took for granted. We've lost dancing. We've lost dancing. All these things all these things that will be marvelous.
satisfied. So I stepped on in and showed her a good time. I gave her what she needed while you couldn't provide. Her hips had me hypnotized. Her clothes, her body shakes as I taste the thighs. I look into her pale blue eyes.
Look at me, much I go. I feel hypnotized, circles in my eyes. I'm losing my mind. I feel hypnotized, blinded by your light, holding on for life. The more I fight it, the deeper I go. I'm spiraling down and I lose all control. I feel hypnotized, I'm losing my mind. These broken dreams don't need a remedy. Don't take away my darkest memories. The more I fight it, the deeper I go. I'm spiraling down, I lose all control. The more I hide it, the weaker I go. This perfect illusion, don't wanna let go. I feel hypnotized, circles in my eyes. I'm losing my mind. I feel hypnotized, blinded by your light, holding on for life. The more I fight it, the deeper I go. I'm spiraling down and I lose all control. The more I hide it, the weaker I go. It's perfect illusion, don't wanna let go. I feel hypnotized, circles in my eyes. I'm losing my mind. I feel hypnotized, circles in my eyes. I'm losing my mind. I feel hypnotized, blinded by your light, holding
hal, hal, hal. Hal, mic test, hal, hal, hal. Hal, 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 mic test, hal, 1, 2, 3, hal, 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 hal. Hari Om, Hari Om, Hari Om. Hal, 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 mic test, hal, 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 hal. Hal, hal. ಹಲ್ ಕೆಕೆ ಫ್ರೆಂಡ್ಸ್ ಮಕ್ಕಳ ಆಯೋಜನೆ ನಡಪುನಂಚಿನ 4ನೇ ವರ್ಷದ ಗ್ರಾಮೀಣ ಕ್ರೀಡೋತ್ಸವ ಕೆಸಡ್ ಎಂಕೆ ಫ್ರೆಂಡ್ಸ್ ತಗಳ ಆಯೋಜನೆ ನಡಪುನಂಚಿನ 4ನೇ ವರ್ಷದ ಗ್ರಾಮೀಣ ಕ್ರೀಡೋತ್ಸವ ಕೆಸಡ ಬಂಜಿ ದಿನದ ಕಾರ್ಯಕ್ರಮದ ಭಾಗವಹಿಸನ ಮಾತ ಬಂದುಲೇನೆ ಬುಡು ಉಡಲ ಮನಸ್ಸಡೆ ಮೋಕೆಡೆದುಕೊಂದಲ ಬಂದುಲೆ ಇತ್ತೆ ತಾನೆ ಮಾಮಾಯಿ ದೇವಸ್ಥಾನ ನಡೆದೆ ಬಾರಿ ಪೊರ್ಲುದ ಭವ್ಯವಾಯಿನಿಂಚಿನ ನೆರಣಿಗೆ ಪಿದಾಡ್ರು ಮಾತ ಗೊಬ್ಬ ಪಂತೋಡು ಭಾಗವಹಿಸಮನಿಂಚಿನ ಮಾತ ಕ್ರೀಡಾಭಿಮಾನಿ ಬಂದು ಕ್ರೀಡಾಪಟು ನಗಲೆ ಕ್ರೀಡಾಭಿಮಾನಿ ಬಂದು ನಿಗಲೆ
ಮಹಾಮಾಯಿ ದೇವಸ್ಥಾನದ ಕೈತಲಪು ಓಡು ಪಂಪನಂಚಿನ ಭಿನ್ನಯ ಮಲ್ತೊಂದುಲ ರಾಜ್ಯ ಬೇದಿದ ಬಳತ ಮಾರ್ಗಲಿ ಪುಣಂಚಿನ ಮಹಾಮಾಯಿ ದೇವಸ್ಥಾನದ ಕೈತಲ್ ನಿಗಲು ಮಾತಿರ್ಲ ಜೊತೆ ಆವಡು ಅಲ್ಪಡ್ದೆ ಭವ್ಯವಾಯಿ ನೆಂಚಿನ ಮೆರವಣಿಗೆ ನಿಗಲು ಮಾತಿರ್ಲ ಪಾಲ್ಪಡಿ ಓಡು ಪಂಪನಂಚಿನ ವಿನಂತಿನ ಮಲ್ತೊಂದುಲ ಹಲ್ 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 ದಯದಿದ್ದು ಗಮನಿಸಲಿ ಅಲ್ಪ ದೇವಸ್ಥಾನದ ಮಾರ್ಗದಲ್ಲಿ ಹಿಡಿದೆ ಒಂಜಿ ಪೊರ್ಲುದ ಮೆರವಣಿಗೆ ಪಿದಡ್ರ ಮುಂಡು ನಿಟಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರನ ಆ ಜೋಡಿ ಇರಲಿನ ಜೊತೆಟ್ ಆ ದೈವ ದೇವರನ ಪ್ರಸಾದನ ಪತ್ತೊಂದು ಈ ಕಂಡುಗ ಪಾಡರೆ ಸಂಘಟಕರನ ಜೊತೆಟ್ ನಿಗಲು ಮಾತಿರಲ ಭಾಗವಹಿಸ ಓಡು ಪಂಪುನಂಚಿನ ಭಿನ್ನಯ ಆ ಮೆರವಣಿಗೆ ನಿಗಲು ಮಾತಿರಲ ಜೊತೆಯಾದ ಈ ಕಾರ್ಯಕ್ರಮ ಒಂಜಿ ಪೊರ್ಲುದಿಂಜ ಓಡು ಪಂಪುನಂಚಿನ ಅರಿಕೆನ ಮಲ್ತೊಂದು ಹಲೋ ಮೈಕ್ ಟೆಸ್ಟ್ ಹಲೋ भद्राय रामचंद्राय वेदसे रघुनाथाय नाथाय सीताय पतये नमः। ರಾಮನಾಮ ಹಾಡಿರೋ ರಾಮ ಬರುವನು, ಅವನ ಹಿಂದೆ ಹನುಮನು ಇದ್ದೇ ಇರುವನು. ವಿಶ್ವ
ವಿಶ್ವರೂಪಿ ವಿಶ್ವವ್ಯಾಪಿ ರಾಮಚಂದ್ರನು, ವಿಶ್ವಕ್ಕೆಲ್ಲ ಮಮ ಮಾದರಿ ಶ್ರೀರಾಮನು. ವೇದ ವೇದಾಂತ ಓಂಕಾರ, ರಾಮನಾಮ ಎಲ್ಲೆಲ್ಲೂ ಸಂಚಾರ, ಹಾಡೋ ಹಾಡೋ ಜೈಕಾರ. ರಾಮನಾಮ ಹಾಡಿರೋ ರಾಮ ಬರುವನು, ಅವನ ಹಿಂದೆ ಹನುಮನ ಇದ್ದೇ ಇರುವನು. ಗುರಿಯನೆಂದು ತಪ್ಪಿಲ್ಲ ಬಿಟ್ಟಿರುವ ಬಾಣ, ಹನುಮಂತ ಸೀತಮ್ಮ ಲಕ್ಷ್ಮಣನೇ ಪ್ರಾಣ. ಏನಾದರೂ ತಪ್ಪಲಿಲ್ಲ ಕೊಟ್ಟಿರುವ ಮಾತು, ಎಂಜಲನ್ನೇ ತಿಂದವನು ಭಕ್ತಿಗೆ ಸೊಂದು. ದಶ ದಿಶೆಯಲ್ಲೂ ಇವ ಮಹಾರಾಜ, ಯುಗ ಪುರುಷನೇ ಈ ಗುಣ ತೇಜ. ಜಯ ಶ್ರೀರಾಮ ಎಂದು ಬರೆದಾಗ ಪ್ರತಿ ಜನುಮಾನು ಶುಭಯೋಗ. ನಂಬಿ ಬಂದವರ ಆಧಾರ, ರಾಮ ಅಂದ್ರೆ ಪಾಪಗಳ ಪರಿಹಾರ. ಬಾರೋ ಹಾಕೋ ಜೈಕಾರ. ಓ ರಾಮ ಬಿಟ್ಟ ಬಾಣಕ್ಕೆ ಸತ್ತ ರಾವಣ, ಆಂಜನೇಯನಲ್ಲವೇ ಗೆದ್ದ ಕಾರಣ. ಜೈ ಶ್ರೀರಾಮ್. ತುಳುದ ನಾಡಿಯೇ ಅವು ತುಳುವ ನಾಡಿಯೇ, ಸಂಸ್ಕೃತಿ ದಿಂಜಿನ ಪುಣ್ಯದ ಮಣ್ಣೇ. ಬಿಳಿನಕೆದ ಮಣ್ಣು ತೂವರ ಅರಂದು ರಟ್ಟು ಕಣ್ಣೇ, ನೇಮ ಕಂಬುಲ ಯಕ್ಷಗಾನದ ನರಪಿನ ಪೊರ್ಲ ನಾಡಿಯೇ. ನಮ್ಮ ತುಳು ನಾಡಿಯೇ ಕಲೆ ದಿಂಜು ಬೀಡಿಯೇ, ಕುಲ ಮುಟ್ಟಿ ಭಾಗ್ಯೇ ನಮ್ಮ ಜನ್ಮ ಸಾರ್ಥಕ.
ಪೊರ್ಲು ಈ ತುಳುನಾಡು ಅಸಾರ ಎಸಳದ ತಾಮರ ನಮ್ಮ ಭಾಷೆ ಪೊರ್ಲು ಈ ತುಳುನಾಡು ಅರಸಾರ ಎಸಳದ ತಾಮರ ನಮ್ಮ ಭಾಷೆ ಖೇದ ಈ ಸಂಪಿಗೆ ಜಾಜಿ ಮಲ್ಲಿಗೆ ಕಮ್ಮೆನಗೆ ತುಳುವೆರೆ ಬಂಗಾರ ಮನಸ್ಸು ತಮ್ಮನ ಮಲ್ಮಾಣದ ಪೊರ್ಲು ತುಲೆ ಪೊರ್ಲು ಈ ತುಳುನಾಡು ಸಾರ ಎಸಳದ ತಾಮರ ನಮ್ಮ ಭಾಷೆ ಪಚ್ಚೆ ಕುರಲ್ದ ಸಿರಿಸಿಂಗಾರಡು ಉಂಡಾದು ಕಲೆ ಸಂಸ್ಕೃತಿ ಪುರಾಣದ ಇತಿ ಆದಿಲಿನ ತರ್ಕೊಂದು ಬತ್ತನಂಚಿನ ಪುಣ್ಯಭೂಮಿ ನಮ್ಮ ತುಳುವನಾಡಿಗೆ ಇಂಚಿತನ ತುಳುವನಾಡದ ಪರತಿರಿತ ಪೊಲಬು ಹೊಸತಿರಿತ ವಿಚಾರಣೆ ಗೊಬ್ಬು ಪಂಥದ ಉರುಟು ಪಸರ್ಪೋಡು ಪಣಪನಂಚಿನ ಅಂಗಲಾಪುಣ ದಿಬೊಂದು ಇನಿತ ದಿನ ತಾನೆ ಎಂಕೆ ಫ್ರೆಂಡ್ಸ್ ತಗಲ ಆಯೋಜನೆ ಮಲ್ತು ದಿಪುನಂಚಿನ 4ನೇ ವರ್ಷದ ಈ ಕೆಸರಡು ಒಂಜಿ ದಿನದ ಕಾರ್ಯಕ್ರಮಕ್ಕೆ ಈ ಪೊರ್ತುಡು ಪಡಿ ಮೂಡು ನಂಚಿನ ಗಳಿಗೆ ಕೈತಲ್ದ ದೇವಿರ್ನ ಪ್ರಸಾದ ಮಹಾಮಾಯಿ ಅಪ್ಪೆನ ಪ್ರಸಾದನೆ ಈ ಕಂಡುಗು ಪಾಡ್ನ ಮುಖಾಂತರ ಇನಿತ ಈ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರೊಂದುಲ್ಲೇನೆ ಮಹಾಮಾಯಿ ದೇವಸ್ಥಾನ ಕುಕ್ಕುದ ಕಟ್ಟೆದ ಆಡಳಿತ ಮುಕ್ತೇಸರ ದಿಪ್ರಂಚನ ಗಣೇಶ್ ಕುಡುಬೇರೆ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರೆ ಗ್ರಾಮ ಪಂಚಾಯತಿದ ನಂದಲಿಗೆ ಗ್ರಾಮ ಪಂಚಾಯತ್ ಸದಸ್ಯರ ದಿಪ್ರಂಚನ ಸಂತೋಷ್ ಶೆಟ್ಟಿ ಗಣ್ಯರ ಸಮಾಕ್ಷಮದ ಹೊರಟು ಇತ್ತೆ ಈ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರಪುಣಂಚಿನ ಗೇಲೆಗಳಿಗೆ ಕಪ್ಪಳ ಕ್ಷೇತ್ರಡು ಕಪ್ಪಳ ಕ್ಷೇತ್ರಡು ವಿಶೇಷ ಮಣಿಂಚಿನ ಸಾಧನೆ ಮಲ್ದನೆ ಇರಲು ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರನ ಇರಲು ಇನಿತ ದಿನ ಈ ಕಂಡುಗು ಜಪ್ಪಣ ಮುಖಾಂತರ ಬಾದೆ ಇನಿತ ಕಂಡುಗು ಚಾಲನೆ ಕೊರೊಂದುಲ ಕಂಬಳ ಕ್ಷೇತ್ರಡು ನಾವೆಡ್ದ ಎಲ್ಲಿಯ ನಾವೆಡ್ದ ಮಲ್ಲ ವಿಭಾಗಡೆ ಬಲುದೆಲ್ಲಿ ವಿಭಾಗದ ಸ್ಪರ್ಧೆ ಮಲ್ತಿದೆ ಬಹುಮಾನನ ಪಡಿನಾರೆ
ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರೆ ಇನ್ನಿತ ದಿನ 6ನ ಎರಲು ಈ ಕಂಡುಗು ಜಪ್ಪನ ಮುಖಾಂತರ ಬಾದಿ ಈ ಕಂಡುಗು ಈ ಪುರ್ತುಗು ಚಾಲನೆ ಕೊರೊಂದುಲ್ಲೆರೆ. ಕಮಲ ಕ್ಷೇತ್ರೋಡು ಸಾಧನೆ ಮಲ್ದನಂಚಿನ ಏರ್ಲು ನಾವೆಡ್ ದಿಲ್ಯಾಂಚನ ನಾಯಡದ ಮಲ್ಲ ಬಲ್ಲುದಿಲ್ಲಿ ವಿಭಾಗದ ಸ್ಪರ್ಧೆ ಮಲ್ತದ ಬಹುಮಾನನ ಪಡಿನಗಲಿ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರೆ ಕೈತಲ್ಲಾರಿ ಇನ್ನಿತ ದಿನ ಈ ಕಾರ್ಯಕ್ರಮಕ್ಕೆ ಒಂಜಿ ಪೊರ್ಲುದ ಮೆರುಗು ಕೊರಡು ಪನ್ಮನಂಚಿನ ಲಿಟ್ 6ನ ಎರಲು ಈ ಕಂಡುಗು ಜಪ್ಪನ ಮುಖಾಂತರ ಬಾದಿ ಕಂಡುಗು ಚಾಲನೆ ಕೊಡ್ತವರ ಮಾತ ಬಂದಿರುವರ ಗಟ್ಟಿ ಚಾಪಾಲೆಡೆ ಆ ಎರಲಿನ ಮೋಕೆಡ್ ಎದುಕೊಂಡು ಇರುತ್ತೆ ಯಜಮಾನ್ರಲಿನ ಮೋಕೆಡ್ ಎದುಕೊಂಡು ಪನ್ಮನಂಚಿನ ಭಿನ್ನಯ ಮಲ್ತೊಂದುಲೆ ಕಮಲ ಕ್ಷೇತ್ರೋಡು ಇನಿ ಸಾಧನೆ ಮಲ್ತನಂಚಿನ ಮನೆತನದಾರೆ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರೆ ಇನ್ನಿತ ದಿನ ಈ ಕಂಡ ಬುದೀಪಣದ ಬಿರ್ನೆಲ್ಲಾದ ನಮ್ಮಡಪ್ಪ ಜೊತೆ ಆತಿರು ಅರೆಲ್ನ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ ನಾವಿಡದಲ್ಲಿ ವಿಭಾಗಡೆ ಬಹುಮಾನ ಪಡೆದೆ ಸರ್ವಶ್ರೇಷ್ಠ ಬಹುಮಾನ ಪಡೆಯಿನಾರೆ ಒಂದು ವರ್ಷ ಚಾಂಪಿಯನ್ ಆಫ್ ದಿ ಇಯರ್ ಪ್ರಶಸ್ತಿನ ಪಡೆಯಿನಾರೆ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರೆ ಬಲ್ಲುದಿಲ್ಲಿ ವಿಭಾಗಡ್ಲ ಸರ್ವಶ್ರೇಷ್ಠ ಬಹುಮಾನ ಪಡೆ ನೆಂಚಿನ ಇರುತ್ತ ಯಜಮಾನ್ರಿ ಇನ್ನಿತ ದಿನ ತಾನೇ ಈ ಇರ್ಲಿನೇ ಕಂಡುಗು ಜಬಡಾದಿರಿ ನಮ್ಮ ಕಂಬಳ ಈ ಕೆಸರದ ಒಂಜಿ ದಿನದ ಕಾರ್ಯಕ್ರಮ ಪೊರ್ಲಾಬೋಡು ಆ ನಿಲೆಟ್ಟೆ ಪುಲ್ಲಿನದ ಪೊರ್ತುಡು ಆ ಇರ್ಲಿನ ಜಪವನ ಮುಖಾಂತರ ಬಾದೆ ಈ ಕಂಡುಗು ಚಾಲನೆ ಕೊಡ್ತೇವೆ ಲತ್ತು ಪ್ರಾಯದ ಜೋಕುಲು ಅಣ್ಣನಗ್ಲ ಅಕ್ಕನಗ್ಲ ಮಾತಿರ್ಲ ಈ ಕಂಡುಗು ಜಪ್ಪೋಡು ನಿಗ್ಲ ಮಾತಿರ್ಲ ಸ್ಪರ್ಧಾ ಕೊಟ್ಟೋಡು ಭಾಗವಹಿಸೋಡು ಪನ್ಮರಚನ ಭಿನ್ನಯ ಮಲ್ತೊಂದುಲ್ಲ ಮಾತಿರ್ಲ ಇನ್ನಿತ ದಿನತ ನಿಗಲೆ ಸುರೂರ್ದು ಕಡೆ ಮುಟ್ಟ ಇತ್ತೊಂದು ಈ ಕಾರ್ಯಕ್ರಮಕ್ಕೆ ಪೊರ್ಲು ಏರ್ಕಾವಡು ಪನ್ಪರಂಚನ ಅಂಗಲಾಪು ಎಂಕಲ್ನ MK ಫ್ರೆಂಡ್ಸ್ ದ ಮುತಾಲಿಕೆ ನಡಪರಂಚನ ಬಾರಿ ಪೊರ್ಲ ದೈಸಿರದ ಲೇಸಿ ಇನ್ನಿತ ದಿನತಾನಿ ಪುಲ್ಯಾನಂದ ಈ ಪೊರ್ತು ಆನಗ ಪಡಿ ಮೂಡುದುಡು ಬಯ್ಯದ ಪೊರ್ತು ಮುಟ್ಟಲ ಬಾರಿ ಅರ್ಥಪೂರ್ಣವಾದ ಗರ್ದೆ ಬಿಡ್ದಿಡೆ ನೆಗೆತ ಬರೆಯರವಂಡು ಮಾತ ಸಜ್ಜನ ಬಂಧುಲು ಈ ಕಾರ್ಯಕ್ರಮದ ಭಾಗವಹಿಸೋಡು ಪನ್ಪರಂಚನ ಭಿನ್ನಯ ಇನ್ನಿತ ದಿನತಾನಿ ಜೋಕ್ಲೆಗ್ ಮಾತ ವಿಶೇಷ ರೀತಿಯ ಗೊಬ್ಬಲು ಪ್ರತ್ಯೇಕ ಗೊಬ್ಬಲು ನಡಪರಬಂಡು ಪೊಂಜೆ ನಗಲಿಗಳ ಪ್ರತ್ಯೇಕ ಗೊಬ್ಬದ ಬೊಟ್ಟುಗು ವಾಲಿಬಾಲ್ ಅಂಚನೆ ಬಲ್ಲು ಬೈತ ಪತ್ತಾಟ ಅಂಜೆ ನಗಲಿಗೆ ವಾಲಿಬಾಲ್ ಅಂಚನೆ ಬಲ್ಲು ಬೈತ ಪತ್ತಾಟ ಪೊಂಜೆ ನಗಲಿಗೆ ಥ್ರೋಬಾಲ್ ಬೊಕ್ಕ ಹಗ್ಗ ಜಗ್ಗಾಟ ಸ್ಪರ್ಧೆ ನಡಪರಬಂಡು ಈ ಸ್ಪರ್ಧೆಯ ಭಾಗವಹಿಸವನಾಗ ನಿಗಲ್ನ ಪುದಾರಣ ಮುಲ್ಪ ತೆರಿಪಾವಡು ನೋಂದಾವಣೆ ಮಲ್ಪಡು ಪನ್ಮನಚಿನ ಭಿನ್ನಯ ಮಲ್ತೊಂದುಲ್ಲೆ ಥ್ರೋಬಾಲ್ ಹಾಗೂ ಹಗ್ಗ ಜಗ್ಗಾಟ ಸ್ಪರ್ಧೆಯಲ್ಲಿ ಭಾಗವಹಿಸುವಂತ ಮಹಿಳೆಯರು ತಮ್ಮ ತಂಡದ ಹೆಸರನ್ನು ಇಲ್ಲಿ ನೋಂದಾಯಿಸಬೇಕು ಜೊತೆಯಲ್ಲಿ ಹಗ್ಗ ಜಗ್ಗಾಟ ಹಾಗೂ ವಾಲಿಬಾಲ್ ಸ್ಪರ್ಧೆಯಲ್ಲಿ ಭಾಗವಹಿಸುವಂತ ಪುರುಷರು ತಮ್ಮ ತಂಡದ ಹೆಸರನ್ನು ಇಲ್ಲಿ ನೋಂದಾವಣೆ ಮಾಡಬೇಕಾಗಿ ತಮ್ಮಲ್ಲಿ ವಿನಂತಿ ಮಾಡಿಕೊಳ್ಳುತ್ತಾ ಇದ್ದಾನೆ ಮನ್ನ ಕಮ್ಮೆಣದ ಐಸರನೆ ಜನಮಂದಿರೆಗೆ ಇನಿ ಮನಮುಟ್ಟೌಡು ಪನ್ಮನಂಚಿನ ನೆಲೆಟೆ MK ಫ್ರೆಂಡ್ಸ್ ತಗಲೆ ಈ ಗುಬ್ಬು ಪಂತನು ಆಯೋಜನೆ ಮಲ್ತೊಂದುಲ್ಲೇನೆ 4ನೇ ವರ್ಷಕ್ಕೂ ಪಾದಾರ್ಪಣೆ ಮಲ್ದ ನಂಚಿನ ಪಜ್ಜಿನ ಪಾಡ್ದ ನಂಚಿನ ಈ ಗುಬ್ಬುದ ರಸರಂಗೆ ಇನ್ನಿತ ದಿನ ತಾನೇ ದೇವರನ್ನ ಆ ಪ್ರಸಾದನೆ ಕಂಡುಗು ಪಾಡುನ ಮುಖಾಂತರ ಪಡಿ ಮೂಡುವುದು ಕಡೆ ಮುಟ್ಟಲ ಮಲ್ಪನಂಚಿನ ಕಾರ್ಯಕ್ರಮಕ್ಕೆ ಒಬ್ಬೇ ರೀತಿಯ ವಿಘ್ನ ಬರಂದಿ ಲೆಕ್ಕ ನಮ್ಮ ನಂಬಿನಂಚಿನ ಆರಾಧನೆದ ದೈವ ದೇವರ ಅನುಗ್ರಹ ಸದಾಕಾಲ ಇಪ್ಪಡು ಪನ್ಮನಂಚಿನ ಪ್ರಾರ್ಥನೆದ ಮುಖಾಂತರ ಇನ್ನಿತ ಈ ಗುಬ್ಬುಗು ಚಾಲನೆ ಕೊರೊಂದಿಲ್ಲ ಮಾತ ಕಿನ್ನಿ ಪ್ರಾಯದ ಜೋಕು ನಿಗಲು ಕಂಡುಗು ಜಪ್ಪೋಡು ಈ ಸ್ಪರ್ಧೆಯ ಭಾಗವಹಿಸೋಡು ಜೊತೆ ಅಕ್ಕನಗಲ್ಲ ಅಣ್ಣನಗಲ್ ನಿಗಲ ಜೊತೆಯಾದೆ ಈ ಸ್ಪರ್ಧಾ ಕೂಟರು ನಿಗಲೆ ಪಾಲ್ಪಡೆಯೋಡು ಪನ್ಮನಂಚಿನ ಭಿನ್ನಯನ ಮಲ್ತದು ಹಲೋ ಹಲೋ Suruh bersata manita kamena Kulu nada kol tak jatuh tanah Kali pardu marli
ಪಟ್ಟಣ ಜನ ಅಡ್ಡಿಡು ಬಾಲದ ಮರ್ತಿಗೆ ಒಟ್ಟುಡು ಮೆತ್ತದ ಗಂಜಿಗೆ ಬಚ್ಚಿರೆ ದೊಡ್ಡು ಸುಣ್ಣದ ಬೆರಕೆ ಜವನೆರೆ ಬಲೆ ತೋಜನಲ್ಲಿಗೆ ಒಂದ್ಸತಿ ಗಿಡ ಅವರು ಎಸ್ ಕರಿನ ವರ್ಷ ಮರುಪಾಡುಗಳ ವಿಭಾಗದ ಭಾಗವಹಿಸ ನೆಚ್ಚಿನ ಇರು ಇಣಿತ ದಿನ ತಾನೇ ಎಲ್ಲೇ ವಿಭಾಗದ ಸ್ಪರ್ಧೆ ಮಲ್ತೊಂದು ಪ್ರತಿಷ್ಠಿತ ಕಂಬಳ ಕೂಟೋಡು ಮಾತ ಜಿಲ್ಲೆದ ಮಾತಾ ಕಂಬಳೆಲ್ಲ ಭಾಗವಹಿಸ ಒಂದು ಬಹುಮಾನ ಪಡೆದು ಬತ್ತಿನಾರು ನಿಟ್ಯ ಪರಪಾಡಿ ಸುರೇಶ್ ಕೋಟ್ಯಾನ್ರಿ ಇಂಚಿತ್ತಿನ ಕಾರ್ಯಕ್ರಮ ಮಾತ ಸಹಕಾರ ಕೊರ್ಮಣಂಚಿನ ಮಲ್ಲ ಮನಸ್ತಾರೆ ಇನಿತ ದಿನ ತಾನಿಲ್ಲ ನಮಕ್ಕೆ ಈ ಕಾರ್ಯಕ್ರಮ ಕೊಂಚ ಮೆರುಗು ಕೊರಡು ಪನ್ಮನಂಚಿನ ದಿಟ್ಟಿನಿಧಿ ಒಂದು ಆ ಎರ್ಲಿನ ಜೊತೆಟ್ಟೆ ಇನಿತ ಈ ಕಾರ್ಯಕ್ರಮದ ಬತ್ತದ ಪಾಲ್ಪಡೆ ಒಂದು ಆರ್ನ ಎರ್ಲಿನ ಆ ತೆರೆದು ಈ ತಾರೆ ಮುಟ್ಟ ಗಿಡತ್ತದೆ ಈ ಸ್ಪರ್ಧಾ ಕೂಟಗೂ ಬಲಿಪುಣ ಪಂತಗೂ ಚಾಲನೆ ಕೊರಿಯರೋಲೇರು ಇನಿತ ದಿನ ತಾನೇ ಮಾತೆರೆಗಳ ಮನೋರಂಜನೆದ ಸಬಿಬಿತ್ತಾರ ಮಲ್ಪಡು ಪನ್ಮನಂಚಿನ ನೆಲೆಟೆ ಈ ಗೊಬ್ಬು ಪಂತನು ಆಯೋಜನೆ ಮಲ್ತೊಂದುಲ್ಲಿರೆ ಮನುಷ್ಯನ ಬೇನೆ ಬೆಸರನ ಕಲೆ ಪುಣಂಚಿನ ಸುಲಭ ಸಾಧನ ಒಂದು ಕೆಂಡ ಮನೋರಂಜನೆ ಎಂದು ಪಂತಿರು ಅಂಚಿತ್ತಿನ ಮನೋರಂಜನೆದ ಸಬಿ ಇನಿ ಬಿತ್ತಾರ ಆವರ ಬಂಡು ಈ ಪುಲ್ಯ ನಡೆದ ಬಯ್ಯ ಮುಟ್ಟ ನೆಗಲಿಗೆ ಏತ್ ಪೊರ್ತುಲ ಈ ಕಂಡೋಡು ಗೊಬ್ಬುನಂಚಿನ ಅವಕಾಶ ಉಂಡು ಅಂಚ ದಿಪ್ಪಣಗ ಪ್ರತಿ ಊರಿಲ ಸ್ಪರ್ಧೆಯಲ್ಲಿ ಭಾಗವಹಿಸಬಹುದು ಪನ್ಮನಂಚಿನ ಇರಾದೆ ಎಂಕಲ್ನ ಮಾತಿರಲ್ಲ ಇನಿತ ಈ ಕಾರ್ಯಕ್ರಮಕ್ಕೆ ಕೊಡೋರ ಬುಡು ಉಡಲ ಮನಸ್ಸಿನ ಮೋಕೆ ಎದುಕೊಂದುಲ ಬತ್ತು ಸೇನಂಚಿನ ಮಾತ ಬಂಧುಲೆಗೆ ಸ್ವಾಗತ ಆತ್ಮೀಯ ಸುಸ್ವಾಗತ ಬೂರ್ತೆರೆ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂದ್ರನ ಬಲ್ಲುಜಲ್ಲಿ ಭಾಗದಲ್ಲಿ ಕರೆಕ್ಟ್ ಬರೋದು ಕೂಡ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಲ್ಲಲ್ಲ ಎರಳು ಮಂಜಟ್ಟಿ ಬಿಡತ್ತೀಯ ಸುರೇಶ್ ಮಂಜಟ್ಟಿ ಮಾತ್ರ ಬಾರಿ ಎತ್ತರ ಉಂಟು ಯೋಗೇಶ್ ಸಫಾಲಿಗ ಇರೆ ವೇದಿಕೆಗೆ ಬೋರ್ಡು ಮುಂಚೆ ವಿನಂತಿ ಮಲ್ತೊಂದುಲೆ ಈ ಕಾರ್ಯಕ್ರಮದ ಜೊತೆ ನೆಂಚಿನ ಗಣೇಶ್ ಕುಡುವ ಆಡಳಿತ ಮುಕ್ತೇಸರ್ ಶ್ರೀ ಮಹಾಮಾಯಿ ದೇವಸ್ಥಾನ ಕುಕ್ಕದಕಟ್ಟೆ ಇರೆ ವೇದಿಕೆಗೆ ಬೋರ್ಡು ಮುಂಚಿನ ಭಿನ್ನ ಮಲ್ತೊಂದುಲೆ ಸುರೇಶ್ ಕೋಟ್ಯಾನ್ ನಿಟ್ಯ ಪರಪಾಡಿ ಇರಲ ಮತ್ತರಮೆಗೆ ಬೋರ್ಡು ಅಂಚನೆ ನಂದಲಿಕೆ ಗ್ರಾಮ ಪಂಚಾಯತ್ ಸದಸ್ಯರಾದ ಪಣಂಚಿನ ಸಂತೋಷ್ ಶೆಟ್ಟಿ ಇರಲ ವೇದಿಕೆಗೆ ಬೋರ್ಡು ಮುಂಚಿನ ಭಿನ್ನ ಮಲ್ತೊಂದುಲೆ ಇನ್ನಿತ ದಿನ ಈ ಕಾರ್ಯಕ್ರಮಕ್ಕೆ ಸುರೂತ ಚಾಲನೆ ಕೊಡ್ತು ನಂಚಿನ ಭಿನ್ನೆರೆ ಆ ದೇವರನ ಪ್ರಸಾದನೆ ಕಂಡುಗೋಪಾಡಿನ ಮುಖಾಂತರ ದೇವರನ ಪ್ರಸಾದನೆ ಕಂಡುಗೋಪಾಡಿನ ಮುಖಾಂತರ ಬದ ಕಂಡುಗು ಚಾಲನೆ ಕೊಡ್ತು ನಂಚಿನ ಆ ಕಂಡನು ಉದ್ಘಾಟನೆ ಮಲ್ದ ನಂಚಿನ ಗಣ್ಯ ಭಿನ್ನೆರೆ ನಿಗಲೆ ಮತ್ತರಮೆಗೆ ಬಳುವ ಪರ್ಮನಂಚಿನ ಭಿನ್ನಯ ಬರ್ಪು ನಂಚಿನ ಊರುಗು ಬರ್ಪು ನಂಚಿನ ಮಾರಿನ ಗಿಡಪ್ಪು ನಂಚಿನ ಅಪ್ಪೆ ಮಹಮ್ಮಾಯಿ ಇನಿ ಅನಗ ಕೋರೆಕೋಟೆಲೆ ಸೀಕ್ ಸಂಕಟಗೆ ತಡೆಬೇಲಿಯಾದ ನಮಕ ಮಾತ್ರೆಗಳ ರಚನೆಯಾದಿ ಪುಣಂಚನ ಅಪ್ಪೆ ಮಹಮ್ಮಾಯಿನ ಪುಣ್ಯ ಸಾನ್ನಿಧ್ಯ ಕುಕ್ಕುದ ಕಟ್ಟೆ ಒಂದಿತ ಆಡಳಿತ ಮುಕ್ತೇಸರಾದ ಪುಣಂಚನ ಗಣೇಶ್ ಕುಡುವೇರಿ ನಮ್ಮಡಪ ವೇದಿಕೆ ಉಪಸ್ಥಿತರಾದುಲೇರಿ ಅರಣ್ಯ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತದರು ಅಧ್ಯಕ್ಷರೇ ಸಂತೋಷನ ಗಣೇಶ್ ಕುಡುವರೆಗೆ ಒಂದು ಶಾಲದ ಮಾನಾದಿಗೆ ಮಲ್ಪಡು ಈ ಕಾರ್ಯಕ್ರಮಕ್ಕೆ ಎದುಕೊಂಡು ಬಂದ ಮನುಷ್ಯನ ಭಿನ್ನಯ ಮಲ್ತದಲ್ಲೇ ಇನ್ನಿತ ದಿನ ತಾನೇ ನಮ್ಮಡಪ್ಪ ಮಹಾಮಾಯಿ ದೇವಸ್ಥಾನದ ಆಡಳಿತ ಮುಕ್ತೇಸರ ಜೊತೆ ಅರೆಗೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯ ಸ್ವಾಗತ ಸುಸ್ವಾಗತ ಎಂಕೆ ಫ್ರೆಂಡ್ಸ್ ಕಾರ್ಯದರ್ಶಿಗಳು ಸಚೀಂದ್ರ ಅಮೀನ್ ಈರೆ ವೇದಿಕೆಗೆ ಬೋರ್ಡು ಬಂದ ಮನುಷ್ಯನ ಭಿನ್ನಯ ಮಲ್ತದಲ್ಲೇ ಈ ಕೂಟದ ಕಾರ್ಯಂತೀರೆ ಸಚೀಂದ್ರ ಅಮೀನ್ ಈರೆ ಮತ್ತರ್ಮೆಗೆ ಬೋರ್ಡು ಬಂದ ಮನುಷ್ಯನ ಭಿನ್ನಯ ಮಲ್ತದಲ್ಲ ಅಂಚನೆ ಈ ಪುರ್ತು ನಮ್ಮಡಪ್ಪ ವೇದಿಕೆ ಉಪಸ್ಥಿತರಾದ ಪುಣಂಚನ ಇನ್ನಿತ ಕಾರ್ಯಕ್ರಮದ ಮಲ್ಲ ಭಿನ್ನರೆ ಇರುತ್ತ ಜೊತೆಟ್ಟಿ ಈ ಕಾರ್ಯಕ್ರಮಕ್ಕೆ ಒಂಜಿ ಪೊರ್ಲುದ ಮೆರುಗುಣ ಕೊಡ್ತುನಾರೆ ಪೊರ್ಲ ದೇಕಿನೆ ದಿಂಜಾದನಾರೆ ಸುರೇಶ್ ಕೋಟ್ಯಾನ್ರೆ ಕಂಬಳ ಕ್ಷೇತ್ರದ ಇರುತ್ತ ಯಜಮಾನರಾದೆ ಬಹುಮಾನ ಪಡೆಯೊಂದು ಬತ್ತನಾರೆ ನಾವೆಡ್ದ ಎಲ್ಲಿಯಂಚನೆ ಬಲದಲ್ಲಿ ಭಾಗಡೆ
ಸರ್ವಶ್ರೇಷ್ಠ ಬಹುಮಾನ ಪಡೆಯಂಚಿನ ಇರುತ್ತ ಯಜಮಾನ್ರೆ ಇಂಚಿತ್ತಿನ ಕಾರ್ಯಕ್ರಮಕ್ಕೆ ಧಾರ್ಮಿಕ ಕ್ಷೇತ್ರಗಳ ಸೇವೆಯನ್ನು ಮಲ್ಪನಂಚಿನ ಮಲ್ಲ ಮನಸ್ತಾರೆ ನಿತ್ಯ ಪರಪಾಡಿ ಸುರೇಶ್ ಕೋಟಿ ಅಂಡ್ರಲ್ಲಿ ನಮ್ಮಡಪ್ಪ ವೇದಿಕೆ ಉಪಸ್ಥಿತರಾದ ಆತ್ಮೀಯ ಸ್ವಾಗತ ಶಿವತರಿಗಳ ಗೌರವದ ಶಾಲನ್ನು ಪಾರ್ದೆ ಈ ಕಾರ್ಯಕ್ರಮಕ್ಕೆ ಎದುಕೊಂಡು ಬಂದ ಭಿನ್ನಯ ಮಲ್ತದಲೆ ಅಂಚನೆ ನಂದಲಿಕೆ ಗ್ರಾಮ ಪಂಚಾಯತ್ ಬುಲೆಚಿಲಿಡಿ ಗ್ರಾಮ ಅಭಿವೃದ್ಧಿದ ಪಿರವಡು ಕೆಲಸ ಕಾರ್ಯವನ್ನು ಮಲ್ತು ನಿಪುಣಂಚನ ನಂದಲಿಕೆ ಗ್ರಾಮ ಪಂಚಾಯತ್ ಸದಸ್ಯರೇ ಸಂತೋಷ್ ಶೆಟ್ಟಿ ಇಮೆಲ್ಲ ನಮ್ಮಡಪ್ಪ ವೇದಿಕೆ ಉಪಸ್ಥಿತರಾದುಲ್ಲೇರು ಅರೆಲ್ಲ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಆತ್ಮೀಯ ಬಾಧ್ಯ ಸ್ವಾಗತ ಮಲ್ತದಲೆ ಶಿವತರಿಗಳ ಅಧ್ಯಕ್ಷರೇ ಸಂತೋಷ್ ನಂದಲಿಕೆ ಗೌರವದ ಶಾಲನ್ನು ಪಾರ್ದಿ ಈ ಕಾರ್ಯಕ್ರಮ ಎದುಕೊಂಡು ಬಂದ ಭಿನ್ನಯ ಈ ಕೂಟದ ಪಿರವಡು ಜವಾಬ್ದಾರಿಯುತ ಕೆಲಸವನ್ನು ಮಲ್ತು ನಿಪುಣಂಚಿನ ಕಾರ್ಯಂತೆರೆ ಸಚೀಂದ್ರ ಅಮೀನ್ ಇಮೆರ್ಲ ವೇದಿಕೆ ಉಪಸ್ಥಿತರಾದುಲ್ಲೇರು ಅರೆಲ್ಲ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತಂದಲೆ ಶಿವತರಿಗಳ ಸಂತೋಷ್ ನಂದಲಿಕೆ ಗೌರವದ ಶಾಲನ್ನು ಪಾರ್ದಿ ಇಲ್ಲಿ ಎದುಕೊಂಡು ಬಂದ ಭಿನ್ನಯ ಇನ್ನಿತ ಕಾರ್ಯಕ್ರಮದ ಬಗ್ಗೆ ಈ ಕಾರ್ಯಕ್ರಮದ ಜೊತೆ ನೆಂಚಿನ ಗೌರವಾನ್ವಿತ ಸಂತೋಷ್ ಶೆಟ್ಟಿ ನಂದಲಿಕೆ ಗ್ರಾಮ ಪಂಚಾಯತ್ ಸದಸ್ಯರು ಒಂದು ಕಾರ್ಯಕ್ರಮದ ಬಗ್ಗೆ ಒಂದು ಎರಡು ಪಾತಿರೋಡು ಬಂದು ನೆಂಚಿನ ಭಿನ್ನಯ ಮಲ್ತದ್ರು ಬಂದುಲೆ ಸಂತೋಷ್ ಶೆಟ್ಟಿ ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ ಮಲ್ಪಡ ಮನುಷ್ಯನ ಭಿನ್ನಯ ಮಲ್ತದ್ರು ಓಂ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ದೇವರೇ ಒಕ್ಕ ಅಪ್ಪೆ ಮಹಾಮಾಯನ ಎದುರು ಒಂದು ವೇದಿಕೆ ಕುಲ್ದಿನ ಮಾತಾ ಗಣ್ಯ ವ್ಯಕ್ತಿಗಳನ್ನ ಅಂತಂದು ಬೊಕ್ಕ ಎದುರುಡೊಂದು ದಿನ MK ಫ್ರೆಂಡ್ಸ್ ಸದಸ್ಯರು ಬೊಕ್ಕ ನಮ್ಮ ಕೆಸರಡು ಗೊಬ್ಬನಂಚಿನ ಉಮೇದ್ವಾರ ಜವನಿಯರೆಗಳ ಬೊಕ್ಕ ಮಹಿಳೆಯರೆಗಳ ಪ್ರತಿಯೊಬ್ಬರಿಗೆ ಅಭಿನಂದನೆ ಮಲ್ತಂದು ಯಾನ್ ಫಸ್ಟ್ ಅದು ನಮ್ಮ ದಿವಾಕರ್ ಶೆಟ್ರಿಗೆ ಒಂಜಿ ಬಾರಿ ಒಂಜಿ ನಮನ ಮಲ್ತೊಂದುಲ್ಲೆ ದಾಯ ಬಂಡಾರ ಸತತ 4ನೇ ಸರಿ ಅಂಕಲೆಗ್ ಕಂಡಕ್ಕೆ ಅನ್ನಗಾರು ಬುಡ್ಚಿಂದ ಬಂತಿಜರು ಅಂಚಿನಂಜಿ ವ್ಯಕ್ತಿಗೆ ನಮ್ಮ ಸಮಾಜದ ಉಪ್ಪುನಾಗ ನಮ್ಮ ಈ ಜವನಿಯರು ಓಲ್ಲಾ ಪೋತುಲ ಒಂಜಿ ಕೆಲಸ ಮಲ್ಪೊಲಿ ಎಂಚಿನಲ್ಲ ಒಂಜಿ ಕ್ರೀಡಾಕೂಟ ಮಲ್ಪೊಲಿ ಪಂಪಿನ ಒಂದು ಆಶ್ವಾಸನೆ ಒಂದು ಅರಿಗೊಂಜಿ ಮಾತಿನಲ್ಲಿ ಕೊಡೊಂಜಿ ಅಭಿನಂದನೆ ಒಂದು ಸತತ 4ನೇ ಸರಿ ಅನ್ನ ಬಾರಿ ಒಂಜಿ ಖುಷಿ ಆಪುಂಡು ಖುಷಿ ದೇ ಆಪುಂಡು ಬಂಡ ಸಂತು ಒಂದು 2 ವರ್ಷ ಫಸ್ಟ್ 2ನೇ ವರ್ಷದ ಕೆಸರು ಗದ್ದೆಗೆ ಯಾಲ್ನ ಬಾರಿ ಬೆಂದಿನಿ ಗುಡುವರೆ ಇರುವ ದಿನ ಡೆಂಗು ಜ್ವರ ಬಂದ್ರೆ ರಜೆ ಬಾರ್ದು ಈ ಕೆಸರು ಗದ್ದೆ ಬೇನೋ ಅಂತೆ ಆಂಡ ಬೇಸರದ ಸಂಗತಿ ಬಂಡ ಏನು ಬಂಡ ಏನು ಸ್ಟೇಟಸ್ ಪಾಟ್ರೆ ಒಂದು ಜಂಕ್ ದೇ ಬಂಡ ಡೆಂಗು ಜ್ವರತೆ ಕೆಸರು ಗದ್ದೆಡಿ ಏನೋ ಮಲ್ತೊಂದು ಲೇವಣ್ಣದು ಅಂಚ ಈ ಜವನಿಯರು ಮಾತೆರ್ಲ ಒಟ್ಟಾದ ಮಲ್ದೇರಿ MK ಫ್ರೆಂಡ್ಸ್ ಆಗಲು ನೆಕ್ ಸಂತು ಬಕ್ಕ ಸುದೇಶನ ಒಂಜಿ ಮಸ್ತ್ ಕೊಡುಗೆ ಉಂಟು ನೆಕ್ ಕಂಬಿಳ್ಳ ಒಂಜಿ ತಿಂಗಳಿಂಚಿ ಬಾರಿ ಪೊರ್ಮು ಇರಗುಲ್ಲ ಪ್ರತಿ ವರ್ಷ ಒಂದು ಕೆಸರು ಗದ್ದೆ ಮಲ್ಪಂಡ ಕುಶಾಲದ ಬೇಲೆ ಹತ್ತು ಖಾಲಿ ನಟದೆ 4 ಜನ ಒಟ್ಟು ಬಾರ್ದು ಮಲ್ಪಣ ಬೇಲೆ ಹತ್ತು ಇಡೀ ಪ್ರಪಂಚ ನಾವು ತೋಜ ಹೊಡು ಮಾತಾಡಲ್ಲ ನಮ್ಮ ತಾಲೂಕು ಮಟ್ಟ ಜಿಲ್ಲಾ ಮಟ್ಟಗಳು ತೋಜಿನಂಚಿನ ಪರಿಸ್ಥಿತಿ ಬರೋದು ಆತೆ ಬೆನೋಡು ನಮ್ಮಲ್ಲ ಐತೊಟ್ಟಿಗೆ ಮಸ್ತ್ ಸಾಧನೆಗಳುಂಡು ಅವು ಮಾತಾಡಲ ಆಪಿನ ಹತ್ತವು ನೆಕ್ಕಲ ಒಂಜಿ ದೇವೇರನ ಶಕ್ತಿ ಬೋಡಗಲೇಗ ಅಂಚೆನ ಶಕ್ತಿ ನನ್ನಲ್ಲ ಹೊರಡು ಪಣದೆ ಅಂತ ದೇವೇಡ ನಂಬುದು ಎನ್ನ 2 ಪಾತ್ರನು ಮುಗಿತಂದುಲ್ಲ ಕಾರ್ಯಕ್ರಮದ ಜೊತೆಯಾದಿ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ ಮಲ್ತ ನಂಚಿನ ಸಂತೋಷ್ ಶೆಟ್ಟಿಗೆ ವಂದನೆ ಅಭಿನಂದನೆ ಸಂದೈತ ಮಲ್ತೊಂದು ಈ ಕಾರ್ಯಕ್ರಮದ ಜೊತೆ ನೆಂಚಿನ ಕೊಡೊಂಜಿ ಬಿನ್ನೆರೆ ಅಪ್ಪೆ ಮಹಮ್ಮಾಯಿನ ಪುಣ್ಯ ಸಾನ್ನಿಧ್ಯದ ಆಡಳಿತ ಮುಕ್ತೇಸರೇ ಗಣೇಶ್ ಕುಡುವೇರಿ ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ ಮಲ್ಪಡುವ ನೆಂಚಿನ ವಿನಂತಿ ಮಲ್ತೊಂದ್ರು మా అమ్మాయిన నెనపల్తందు ಅಂಚ ನಮ್ಮ ಊರ್ದ MK ಫ್ರೆಂಡ್ಸ್ ಮಕ್ಕಳು ಈ ಕೆಸರಡು ಒಂದಿನ ಕಾರ್ಯಕ್ರಮನು ಆಯೋಜನೆ ಮಾಡಿದರು ಭಾರಿ ಖುಷಿ ಆಪುಂಡು ಮಾತ ಇನ್ನು ಒಗ್ಗಟ್ಟೆಡು ಒಟ್ಟುಗಾದ ಕಾರ್ಯಕ್ರಮ ಮಲ್ತಂದು ಬತ್ತಿನಂಚಿನ ನಮ್ಮ ಸ್ಟೇಜ್ ಹಿಡಿತಿನ ಮಾತ ಗಣ್ಯರಿಗಳ ಅಂಚನೆ ಊರ್ದ ಪರ ಊರ್ದ ಕುಲುವಲ ಬತ್ತೆಂಕಲ್ಲ ಒಟ್ಟು ಕಾರ್ಯಕ್ರಮ ಸೇರಿದರು ಅಕಲೇಗ್ಲ ಮಾತ್ರೆಗಳ ಎನ್ನ ಪರವಾದ ಧನ್ಯವಾದ ಪಣದೊಲ್ಲ
ಈ ಕೆಸರಡು ಒಂಜಿ ಕಾರ್ಯಕ್ರಮ ಮಲ್ತಿನೆಟ್ಟು ಇನಿ ಕೆಸರಡು ದುಂಬು ಕಂಡೋಡು ಮಾತ ನಮ್ಮ ಇಲ್ಲಾಡು ನಮ್ಮ ಕಂಡೋಡು ನಮ್ಮ ಕೆಸರಡು ಗೊಬ್ಬಂದಿತ್ತ ಅಂಡ ಇನಿತ್ತ ಕಾಲೋಡು ಆ ಪರಿಸ್ಥಿತಿ ಇಜ್ಜಿ ಪೂರ ಮಿಷನ್ ಅವನುಂಡು ನಾನೊಂಜಿ 10 ವರ್ಷ ಪೋಂಡ ಎರ್ಲು ಒಲ್ಲನ ಎರ್ಲೆನ ತೂವಡಣ ನಮ್ಮ ಫೋಟೋಟು ತೂವಡಾತೆ ಇಂಚ ತೂವರ ಕಣ್ಣಾರ ತೂವರ ಏರೆಲ್ಲ ತಿಕ್ಕು ಅಂಡ ಇನಿತ ಈ ಕಾರ್ಯಕ್ರಮ ಅರ್ಥಪೂರ್ಣ ಕಾರ್ಯಕ್ರಮ ಮಾತೆಲ್ಲ ಈ ಜೋಕುಲ ತೂಪಿನಂಚಿನ ಕಾರ್ಯಕ್ರಮ ಈ ಅರ್ಥಪೂರ್ಣವಾದ ಭಾಗವಹಿಸೋಡು ಅಂಚನೆ ನಮ್ಮ ಹಿಂದುಳು ಮಾತ ಒಟ್ಟುಗಾದ ಇನಿ ಉಂಡತೆ ಈ ಕಾರ್ಯಕ್ರಮನ ಒಟ್ಟುಗಾದ ಮಲ್ಪನ ಒಂಜಿ ಮಲ್ಲ ಒಂಜಿ ದಾದ ಬಂಡ ನಾನು 10 ವರ್ಷ ಪೋಂಡ ಹಿಂದುಲೆಗ್ ಒವ್ವೇ ಕಾರ್ಯಕ್ರಮ ಮಲ್ಪರ ಒವ್ವೇ ಪೊಲೀಸ್ ಸ್ಟೇಷನ್ ಇಟ್ಟ ಕಾರ್ಯಕ್ರಮ ಇತ್ತೇನೆ ಬೈದು ಡಾಯ್ ಬಂಡ ನಮ್ಮ ಮೈಕ ದಿವರ ಇಜ್ಜಿ ಅವು ಮಲ್ಪರ ಇಜ್ಜಿ ಇಂದು ಇಜ್ಜಿ ಮಲ್ಪಡು ನಮಗೆ ಗೊತ್ತಾಪನತೆ ಯಾನ್ ದೇವಸ್ಥಾನದ ಕಾರ್ಯಕ್ರಮ ಮಲ್ಪಡ ಬಾರಿ ಭಂಗ ಬರೋದು ಅದೇ ಗೊತ್ತುಂಡೆ ಒಂಜಿ ಮೈಕ ಸೆಟ್ ಪರ್ಮಿಷನ್ ಆಡೋಣ 4 ದಿನ ಮಲ್ಪಡೆ ಸ್ಟೇಷನ್ಗೆ ಒಂಜಿ ಕೋರ್ದಟ್ಟ ಮಲ್ಪಡಲ್ಲ 4 ದಿನಕ್ಕೂ ಸ್ಟೇಷನ್ ಹೋದು ಆಯನ ಇಮ್ಮನ ಕೈಕಾಲು ಬತ್ತೋಳು ಇಂದೇ ಪರಿಸ್ಥಿತಿ ನನ್ನ ಬರ್ರೆ ಬಲ್ಲಿದ ನಮ್ಮ ಮಾತೆಲ್ಲ ಹಿಂದುಳು ಮಾತ ಒಂಜಾವಡು ಆಯ ಮಲ್ತಿನ ಕಾರ್ಯಕ್ರಮ ಸರಿ ಟೀಕಾಸ್ತ ಮಲ್ಪನತ ನಮ್ಮಲ್ಲ ಇನ್ನೂಡು ಒಂಜಿ ಮಲ್ಲ ಒಂಜಿ ತಪ್ಪುಂಡು ದಯ ಬಂಡ ಏರ್ಲ ಒಂಜಿ ಕಾರ್ಯಕ್ರಮ ಎಡ್ಡ ರೀತಿ ಮಲ್ಪಡ ಆಯನೊಟ್ಟು ನಮ್ಮ ದಾಯ ಸೇವಡು ಮನ್ಪನ ಒಂಜಿ ಮಲ್ಲ ಒಂಜಿ ಅಕಲ ದುರುದ್ದೇಶ ಇಪ್ಪುಂಡು ದಯ ಬಂಡ ನಮ್ಮ ಸೇರುಜ ಅವೇ ಬೇತೆ ಜಾತಿ ಇಡ ತುಳ್ಳಿ ಬೇತೆ ನೆಟ್ಟು ಅಕಲು ಒವ್ವೇ ಆವಡು ಒವ್ವೇ ದ್ವೇಷ ಇಪ್ಪಡು ಅಂಡ ಒಂಜಿ ಸಂಘಟನೆ ಬಂಡ ಅಕಲು ಮಾತ ಒಟ್ಟುಗಾಪೇರು ಅವೇ ನಮ್ಮಂತ ಕಾರ್ಯಕ್ರಮ ಯಾನು ಮಾತಾಡ ಒಂದೇ ಪ್ರಾರ್ಥನೆ ಮಲ್ಪಂದಾದ ಬಂಡ ನಮ್ಮ ಮಾತೆಲ್ಲ ಒವೇ ಕಾರ್ಯಕ್ರಮ ಆಡು ಒಟ್ಟುಗಾದು ಎಡ್ಡ ರೀತಿಯಲ್ಲಿ ಕಾರ್ಯಕ್ರಮ ಮಲ್ಪಗ ಒಂದೇ ರೀತಿ 5 ವರ್ಷ ಅಣ್ಣ ನಾನಲ್ಲ ಒಂಜಿ 10 ವರ್ಷ ಎಲ್ಲ ಒಂದೇ ರೀತಿ ಎಡ್ಡ ರೀತಿಯಲ್ಲಿ ಕಾರ್ಯಕ್ರಮ ನಡಪಾಡು ಮಾತಾಡ ಕೇಳುವ ಇಂಜನೆ ನಮ್ಮನೊಟ್ಟಿಗೂ ಕಂಬಳದಕ್ಕಲ್ಲ ಬತ್ತು ನಮ್ಮೊಟ್ಟು ಸೇರಡು ಮಾತೆಲ್ಲ ಬತ್ತು ನಮಗೆ ಅರ್ಥಪೂರ್ಣವಾದ ಕಾರ್ಯಕ್ರಮ ಮಲ್ತುಕೊರಡು ಎಂದು ಮಾತಾಡ ಕೇಳುವ ಇನ್ನಿಡು ಕಾಂಡಿಡು ಭಯಮುಟ್ಟ ಮಾತೆಲ್ಲ ಒಟ್ಟುಗಾದ ನಿಕಡುವ ಪಂಡು ಎನ್ನ ರಡ್ಡು ಪಾತ್ರ ಪಿಂಚ್ ಮಾಡ್ತೇನೆ ಸೊಲ್ಮೆಲು ಗಣೇಶ್ ಕುಡುವೆರೆಗೆ ವೇದಿಕೆ ಮುನಚನ ಮಾತ ಗಣ್ಯರಿಗಳ ನೆಂಪುದ ಕಾಣಿಕೆನ ಸಂದೈತ ಮಲ್ಪಡು ಪಣದೆ ಸುದೇಶ್ ಶೆಟ್ಟಿ ನಂದಲಿಕೆ ಒತ್ತು ಗುರಿಕರಿ ಇಡಕ್ಕೆ ನೊಂದುಲೆ ವೇದಿಕೆ ಜೊತೆ ನೆಂಚನ ಗೌರವ ನಿಮಿತ್ತ ಗಣೇಶ್ ಕುಡುವೆರೆಗೆ ಸೇರಿದ ಸಮಸ್ತ ಬಂಧುನ ಪ್ರಭಾದ ಆರ್ಥಿಕ ವಂದನೆ ಅಭಿನಂದನೆ ಈ ಪುರ್ತೂರು ಸಂದೈತ ಮಲ್ತೊಂದುಲೆ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲೆ ನಿಟ್ಯ ಪರಪಾಡಿ ಸುರೇಶ್ ಕೋಟಿ ಅಂಡ್ರೆಗಳ ವಂದನೆ ಪುರ್ತೂರು ಸಂದೈತ ಮಲ್ತೊಂದುಲೆ ಸೊಲ್ಮೆಲು ಸಾರಾ ಸೊಲ್ಮೆಲು ಅಂಚನೆ ಗ್ರಾಮ ಪಂಚಾಯತ್ ಸದಸ್ಯರಾದಿ ಪಣಂಚನ ಸಂತೋಷ್ ಶೆಟ್ಟಿ ಇರೆಗಳ ಸೇರಿದ ಸಮಸ್ತ ಬಂಧುನ ಪ್ರಭಾದ ಸೊಲ್ಮೆಲು ಕಾರ್ಯಂತರ ಈ ಕೂಟದ ಕಾರ್ಯಂತರಾದಿ ಪಣಂಚನ ಸಚೀಂದ್ರ ಅಮೀನ್ ಇರೆಗಳ ಸೇರಿದ ಸಮಸ್ತ ಬಂಧುನ ಪ್ರಭಾದ ಸೊಲ್ಮೆಲಿನ ಸಂದೈತ ಮಲ್ತೊಂದು ಸಾಂಕೇತಿಕ ನೆಚ್ಚಿನ ಈ ಕಾರ್ಯಕ್ರಮ ಈ ಪುರ್ತೂರು ಮುಗಿತಲ್ಲ ಮಲ್ತೊಂದುಲ್ಲ ಬಂದುಲ ನನ್ನ ಕೆಲವೇ ಪುರ್ತೂರು ಈ ಕಾರ್ಯಕ್ರಮದ ವೇದಿಕೆದ ಉದ್ದೀಪನ ನಡಪರಗೊಂಡು ಇತ್ತೆ ಕಂಡದ ಉದ್ದೀಪನ ಆತನೆ ಅಂಚಾದಿ ಪುನಗ ಮಾತ ಲತ್ತು ಪ್ರಾಯದ ಜೋಕುಲು ಅನ್ನ ನಗ್ಲ ಅಕ್ಕ ನಗ್ಲ ಮಾತೆಲ್ಲ ಕಂಡೋಗು ಜಪ್ಪುಡು ಬರ್ಮನಂಚನ ಭಿನ್ನಯ ಮಲ್ತೊಂದುಲೆ ಪರುಪಾರ್ದನ ಜೋಕ್ಲು ಹಿಡ್ದು ಪರುಕಲ್ದಿನ ಪರಬೇರೆ ಮುಟ್ಟ ಗೊಬ್ಬುನಂಚಿನ ಅವಕಾಶ ಉಂಟು ಅಂಚಾದಿ ಪುನಗ ಪ್ರತಿ ಊರಿಲ ಕಂಡುಡು ನಿಗಲಿ ಸ್ಪರ್ಧೆಯಲ್ಲಿ ಭಾಗವಹಿಸೋಡು ಮಾತೆಲ್ಲ ಹೊರ ಕಂಡುಗು ಜಪ್ಪಲೆ ಸ್ಪರ್ಧೆಗೆ ಚಾಲನೆ ಕೊರಿಯರಲ್ಲ ಇತ್ತೆ ಸುರೂತ ಸ್ಪರ್ಧೆ ದಾದಾ ಪನ್ಪಣ ಇತ್ತ ನಿರ್ಧಾರ ಇತ್ತ ಮಲ್ಪ ಆ ಸ್ಪರ್ಧೆ ನಿಗಲಿ ಮಾತೆಲ್ಲ ಅನಿಯಾದಿ ಪುಡು ಪನ್ ಮನುಷ್ಯನ ವಿನಂತಿನ ಮಲ್ತೊಂದು ಇನ್ನಿತ ಥ್ರೋಬಾಲ್ ಸ್ಪರ್ಧೆಯ ಭಾಗವಹಿಸುವ ಪೊಂಜೆನಗಲಿ ನಿಗಲ ತಂಡದ ಪುದರಣ ಮುಲ್ಪ ನೋಂದಾವಣೆ ಮಲ್ಪಡು ವೇದಿಕೆದ ಬಳತ ಮರ್ಗಿಲಿ ನಿಗಲಿ ಪುದರಣ ನೋಂದಾವಣೆ ಮಲ್ಪಡು ಪನ್ ಮನುಷ್ಯನ ಭಿನ್ನಯ ಮಲ್ತೊಂದುಲೆ ಅಂಚನೆ ಹಗ್ಗ ಜಗ್ಗಾಟ ಸ್ಪರ್ಧೆಯ ಭಾಗವಹಿಸುವ ಅಂಚನೆ ಪೊಂಜೆನಗಲಿ ವಾಲಿಬಾಲ್ ಸ್ಪರ್ಧೆ ಅಂಚನೆ ಹಗ್ಗ ಜಗ್ಗಾಟ ಭಾಗವಹಿಸುವ ಅಂಚನ ಆಂಜೆನಗಲಿ ನಿಗಲ ತಂಡದ ಪುದರಣ ಮುಲ್ಪ ನೋಂದಾವಣೆ ಮಲ್ಪಡು ಪನ್ ಮನುಷ್ಯನ ಭಿನ್ನಯ ಮಲ್ತೊಂದು ಬಂದಲೆ ಇನ್ನಿತ ಕಾರ್ಯಕ್ರಮಕ್ಕೆ ಒಂಜಿ ಪೊರ್ಲುದ ಮೆರುಗು ಕೋರಿ ನೆಂಚಿನ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟಿ ಅಂಡ್ರನೆ ಇರ್ಲು ಕಂಬಳ ಕ್ಷೇತ್ರ ಕರಿನ ವರ್ಷ ಪರುಪಾಡನ ವಿಭಾಗದ ಸ್ಪರ್ಧೆ ಮಲ್ತ ನೆಂಚಿನ ಇರ್ಲು ಇನ್ನಿತ ದಿನ ತಾನೆ ಕರಿನ ವರ್ಷ ಗುರುಪುರದ ಕಂಬಳಡೆ ಪರುಪಾಡನ ವಿಭಾಗಡೆ ಸ್ಪರ್ಧೆ ಮಲ್ತದ ಬಹುಮಾನ ಪಡಿ ನೆಂಚಿನ ಇರು ಇನ್ನಿತ ದಿನ ನಮ್ಮ ಕಂಡೋಗು ಜೊತೆ ಕಂಡೋಗು ಚಾಲನೆ ಕೊಡ್ತು ಪಂಡ ನಮಕ್ ತಿಗಿದ ನಂಚಿನ ಒಂಜಿ ಸೌಭಾಗ್ಯ ಅಂದಲ ಪನೋಲಿ ದಯನ್ ಪಂಡ ಪ್ರತಿಷ್ಠಿತ ಕಂಬಳ ಇನಿ ಜನಮಾನಸುಡು ಜನಮಂದಿರ ಮಾತ ಮನ ಸಂತೋಷ ಪಡೆಯುವ ನಂಚಿನ ಒಂಜಿ ಕ್ರೀಡೆ ಇತ್ತಂದಂಡ ಅವು ನಮ್ಮ ಕಂಬಳ ಅಂಚಿತ್ತನ ಜೋಡುಕರೆ ಕಂಬಳಡೆ ಗುರುಪುರದ ಅಡ್ಡೂರು ಮೂಳೂರು ಜೋಡುಕರೆ ಕಂಬಳ ಕೂಟಡೆ ನಾ ಪರುಪಾಡನ ನಾವೆರ್ದ ವಿಭಾಗದ ಭಾಗವಹಿಸದ ಬಹುಮಾನ ಪಡಿ ನೆಂಚಿನ ಇರು ಇನ್ನಿತ ದಿನ ಕಂಡೋಗು ಜೊತೆ ಬಾರಿ ಪೊರ್ಲುದ ಚಾಲನೆ ಕೊಡ್ತು ನಂಚಾದಿ ಪುನಗ ಇರ್ಲೆಗ್ ಬರ ಸೇರಿದ ಮಾತ ಮಂದುಲು ಬರ ಗಟ್ಟಿ ಚಪ್ಪಾಲೆಡೆ ಅಭಿನಂದಿಸೌಡ ಮನುಷ್ಯನ ಭಿನ್ನಯ ಮಲ್ತೊಂದುಲೆ ನನಗಿಚ್ಚಾವಲಿ ಈ ಸ್ಪರ್ಧೆಯ ಭಾಗವಹಿಸನ ನಿಟ್ಟ ಪರಪಾಡಿದ ಮಾತ ತಂಡದಗಳಿಗೆಲ್ಲ ತುಂಬ ಹೃದಯದ ವಂದನೆ ಅಭಿನಂದನೆಯನ್ನು ಸಂದಾಯಿತ ಮಲ್ತೊಂದುಲ್ಲ ನನ್ನ ದುಂಬಗಳ ನಿಗಲ ಸಹಕಾರ ಇಪ್ಪಾಡು ಎರ್ಲಿನ ಕಟ್ಟದೆ ಕೂಡ ಇಡೇ ಬರ್ತದೆ ನಿಗಲಿ ಸ್ಪರ್ಧೆಯ ಭಾಗವಹಿಸೋಡು ಫುಲ್ಲು
ಎರ್ಲೇನು ಕಟ್ಟದು ಇಡೇ ಬತ್ತದು ನಿಖಿಲ ಸ್ಪರ್ಧೆಯಲ್ಲಿ ಭಾಗವಹಿಸೋಡು ಮುಂಚಿನ ವಿನಂತಿ ಒಂತೆ ಬರ್ತರು ಪ್ರದರ್ಶನಗೋಸ್ಕರ ಮಾತೆರೆಗೊಲ್ಲರ ತೂಪರಿಗೋಸ್ಕರ ಅಲ್ಪ ಉಂತಲೆ ಅವಿಡ್ದು ಬೊಕ್ಕ ನಿಖಿಲಿಪಿದಡುಲಿ ಸ್ಪರ್ಧೆ ಮಾತೆರ್ಲ ಭಾಗವಹಿಸೋಡು ಮಾತೆರ್ಲ ಅವರ ಕಂಡೋಗು ಜಪ್ಪಡು ಮುಂಚಿನ ಭಿನ್ನ ಕಿನ್ನಿ ಪ್ರಾಯದ ಜೋಕಲ್ನ ಗಮನಗೆ ಕಂಡೋಡು ನಿಧಿ ದಪ್ಪಾದೀತೆರು ಏರಗಲ ಮುಕ್ತವಾದ ಅವಕಾಶ ಉಂಡು ಪಣವದ ಗಂಟೆನೆ ಕಂಡೋಡು ತಪ್ಪದೀತೆರೆ ಅವೇ ನಾಡದ ಪತ್ಯಾರ್ನ ನಿಗಳಿಗೆ 1,000 ನಗದು ಬಹುಮಾನದ ಜೊತೆಟೆ ಶಾಶ್ವತ ಫಲಕ ಉಂಡು ಅಂಜಾದಿ ಪುಣಗ ನಿಧಿ ನಾಡರೆ ನಿಗಲೆ ಪ್ರಾರಂಭ ಮಲ್ಪೊಲಿ ಹೆಸರಡೆ ಇಣಿತ ಕಾರ್ಯಕ್ರಮ ಸುತ್ತುಮರ್ಗಿಲಿದ ಮಾತೆರೆಗಳ ಒಂದು ತೂಪುಣಂಚಿನ ಸುವರ್ಣ ಅವಕಾಶ ಇಲ್ಲಡ್ಕೊಳ್ಳೋದಲ್ಲ ಯೂಟ್ಯೂಬ್ ದ ಮುಖಾಂತರ ಬದುತು ಬೋಲಿ ಅತ್ತು ನನ್ನ ಪರದೇಶ ಇತ್ತಿನಗ್ಲಿಗಳ ಒಂದು ಯೂಟ್ಯೂಬ್ ದ ಮುಖಾಂತರ ನೇರ ಪ್ರಸಾರ ಮಲ್ತೊಂದುಲ್ಲೇರಿ ತುಳುನಾಡ ವಾರ್ತಾ ಚಾನಲ್ ದಾಗಲಿ ಅಗಲಿಗಳ ಆತ್ಮೀಯವಾಣಿಂಚಿನ ಸ್ವಾಗತ ಅಂಚನೆ ದಕ್ಷ ಚಾನಲ್ ದಾಗಲ ನೇರ ಪ್ರಸಾರ ಮಲ್ತೊಂದುಲ್ಲೇರಿ ಅಗಲಿಗಳ ಆತ್ಮೀಯವಾಣಿಂಚಿನ ಸ್ವಾಗತ ಸುಸ್ವಾಗತ ಇಣಿತ ದಿನ ತಾನಿ ನಡಪಡೊಂಚಿನ ಕಾರ್ಯಕ್ರಮಕ್ಕೆ ಒಂದು ಪೊರ್ಲುದ ತಾಂಗಣು ಕೊರಿಯರೆ ಪೊರ್ಲುದ ದೇಕಿನ ಕೊರಿಯರ್ ನಮ್ಮಡಪ್ಪ ಚೆಂಡೆ ಬಳಗ ಚಿಂತನ ಚೆಂಡೆ ಬಳಗ ಮುನ್ಕೂರು ತನ್ನದಗಳ ಬತ್ತದ ಜೊತೆ ಆತಿರಿ ಅಗಲಿಗಳ ಆತ್ಮೀಯವಾಣಿಂಚಿನ ಸ್ವಾಗತ ಅಬ್ಬರದ ಸ್ವರ ಲಕ್ಕದ ಕೇನುಣು ಕೆಂಬಿಕೆ ಇಂಪು ಇಂಚಿತ್ತನ ಸಂಸ್ಥದ ವ್ಯವಸ್ಥೆ ಮಲ್ತೊಂದಿಪಣಂಚಿನ ಧ್ವನಿ ವರ್ಧಕದ ಅಗಲಿಗಳ ಆತ್ಮೀಯವಾಣಿಂಚಿನ ಸ್ವಾಗತ ಸುಸ್ವಾಗತ ಈ ಪೊರ್ತರು ಬಯಕೊಂದುಲ್ಲ ಪ್ರಥಮವಾದಿ ಜೋಕಲ್ನ ಬಲಿಪುಣ ಸ್ಪರ್ಧೆ ಪ್ರಾರಂಭ ಆಗುಡು ದಯದಿದೆ ಗಮನಿಸಲೇ ಜೋಕಲ್ ಮಾತ ಕಂಡೋಗು ಜಪ್ಪಲೆ ನಿಖಿಲ್ನ ಸ್ಪರ್ಧೆ ಇತ್ತ ಪ್ರಾರಂಭ ಆಗುಡು ಮಾತೆರ್ಲ ಕಂಡೋಗು ಜಪ್ಪಡು ನನ್ನ ಕೆಲವೇ ಪೊರ್ತರು ನಮ್ಮ ಮಾತಿನಲ್ಲ ಮೋಕ್ಯದ ತುಳು ರಂಗಭೂಮಿದ ಬರೀ ಅದ್ಭುತ ಕಲಾವಿದೆ ಸಿನಿಮಾ ಯಕ್ಷಗಾನ ಬೊಕ್ಕ ರಂಗಭೂಮಿದ ಬರೀ ಅದ್ಭುತ ಕಲಾವಿದೆ ಅರವಿಂದ ಬೋಳಾರ್ ತುಳುನಾಡ ಮಾಣಿಕ್ಯ ಅರವಿಂದ ಬೋಳಾರ್ ಎಂಬೆರ್ಲ ಜೊತೆ ಅವರೊಳ್ಳೆರಿ ಅನಂತ ದಯದಿದ್ದು ಜೋಕುಲ್ ಮಾತ ಕಂಡುಗು ಜಪ್ಪಲೆ ನಿಖಿಲ್ನ ಬಲಿಪುಣ ಸ್ಪರ್ಧೆ ಪ್ರಾರಂಭ ಆಗ್ಬಿಡು 1ನೇ ತರಗತಿದ್ದು 7ನೇ ತರಗತಿ ಮುಟ್ಟ 8 ಹೊಡೆದು 10ನೇ ತರಗತಿದ್ದು ಜೋಕುಲ್ ನಿಖಿಲ್ ಕಂಡುಗು ಜಪ್ಪಲೆ ನಿಖಿಲ್ಗಿತ್ತ ಸ್ಪರ್ಧೆ ಪ್ರಾರಂಭ ಆಗ್ಬಿಡು
ತೀರ್ಪುಗಾರನ ಗಮನಗೆ ಇತ್ತೆ ಸ್ಪರ್ಧೆ ಜೋಕುಲ್ನ ಸ್ಪರ್ಧೆ ಪ್ರಾರಂಭ ಆಗುಂಡು ಒಂಜೆ ಹಿಡ್ದು 4ನೇ ತರಗತಿ 5ರ್ದು 7ನೇ ತರಗತಿ ಮುಟ್ಟ ಬೊಕ್ಕ 8ರ್ದು 10ನೇ ತರಗತಿ ಸ್ಪರ್ಧೆ ಪ್ರಾರಂಭ ಮಲ್ಪಡು 1ರ್ದು 4 5ರಿಂದ 7 8ರಿಂದ 10 ವಿಜಯ ಕರ್ನಾಟಕದ ವರದಿಗಾರರೇ ಉದಯ ಪೂಜಾರಿ ಮುಣ್ಕೂರು ಆರ್ಲ ಈ ಕಾರ್ಯಕ್ರಮ ಜೊತೆ ಆತಿರಿ ಅರೆಗಳ ಸೇರಿದ ಸಮಸ್ತ ಬಂಧುಲ ಪ್ರಭದ ಆತ್ಮೀಯ ಸ್ವಾಗತ ನೀ ಪೊರ್ತುಡು ಬೈಕೊಂದುಲ್ಲ ದೈದಿದ ಮಾತೆಲ್ಲ ಕಂಡುಗು ಜಪ್ಪಡು ಇತ್ತೆ ಸ್ಪರ್ಧೆ ಪ್ರಾರಂಭ ಮಲ್ಪುವ ಸ್ಪರ್ಧೆಗೆ ಪ್ರತಿ ಊರಿಲ್ಲ ತಯಾರದಿಪ್ಪಡು ನಮ್ಮಡಪ್ಪ ಇನ್ನಿತ ದಿನ ತೀರ್ಪುಗಾರರಾದ ನಿತಿನ್ ಕುಮಾರ್ ಜಯರಾಜ್ ಪ್ರದೀಪ್ ನಿತೇಶ್ ಬೊಕ್ಕ ಸಂದೇಶ್ ನಮ್ಮಡಪ್ಪ ತೀರ್ಪುಗಾರರಾದ ಜೊತೆ ಅಗಲಿಗಿಲ ಸೇರಿದ ಸಮಸ್ತ ಬಂಧುಗಳ ಪ್ರಭದ ಆತ್ಮೀಯ ಸ್ವಾಗತ ಸುರೂರ್ದು ಕಡೆ ಮುಟ್ಟ ನಡಪುನಂಚಿನ ಕಾರ್ಯಕ್ರಮಕ್ಕೆ ನಿಷ್ಪಕ್ಷಪಾತ ಬಯಣಿಂಚಿನ ತೀರ್ಪುಗಾರನಾಗಲಿ ಒವ್ವೇ ರೀತಿಯ ಲೋಪದೋಷ ಬರಂದಿಲೆಕ್ಕ ಈ ಕಾರ್ಯಕ್ರಮ ಸುಧಾರಿಕೆ ಮಲ್ಪುನಂಚಿನ ನಮ್ಮಡಪ್ಪ ತೀರ್ಪುಗಾರನಗಳ ಜೊತೆ ಆತಿರಿ ಅಗಲಿಗಳ ಆತ್ಮೀಯ ಸ್ವಾಗತ ಸುಸ್ವಾಗತ ನೀ ಪೊರ್ತುಡು ಬಯಕೊಂದುಲ್ಲ ದೈದಿದೆ ಜೋಕುಲಗೀತೆ ಸ್ಪರ್ಧೆ ಪ್ರಾರಂಭ ಆಗ್ಬಿಡು ಒಂಜೆ ಹಿಡ್ದು 4ನೇ ತರಗತಿ ಮುಟ್ಟ ಇಂಚನೆ 5ನೇದು 7ನೇ ತರಗತಿ 8ರಿಂದ 10 ಜೋಕುಲು ಮಿತ್ತಿಡ ಜಾಸ್ತಿ ಇಲ್ಲಿರಿ ತಿರ್ತಿ ಕಂಡೋಡು ಕಮ್ಮಿ ಇಲ್ಲಿರಿ ನಿಖಿಲ್ ದಾನೆ ತಿರ್ತ ಮಿತ್ತು ತುದುನು ಜಪಜಾರ ತಿರ್ತ ಜಪಲಿ ಇದ್ದವ್ರಿ ಬರ್ಪೇರಿ ನಿಖಿಲೇನು ಜಬಡವ್ರ ಹಾ ಪೋಷಕರನ ಗಮನಕ್ಕೆ ದೈದಿದ್ದ ಆ ಜೋಕ್ಲಿನ ಮಾತ್ರ ಕಂಡೋಗು ಜಪಡಲಿದೆ ಇಂದಕ್ಕೆಂಡ ಆ ಕಂಡದ ಕಮ್ಮೆಣದಾದ ಆ ಕಂಡದ ಸತ್ವ ಶಕ್ತಿದಾದ ಅಂತ ಪನ್ಪನೇನೆ ಆ ಜೋಕ್ಲಿಗೆ ಇನಿ ನಮ್ಮ ತೆರಿಪಾವುಡ ಐಕೋಸ್ಕರ ಪೋಷಕರನಗಳು ಮಾತ್ರ ನಿಗಲ್ನ ಇಲ್ಲದ ಜೋಕ್ಲಿನ ಲೆತ್ತೊಂದು ಬತ್ತಿದ್ದಾರ ಅಂಡ ಆ ಕಂಡೋಗ ಆ ಜೋಕ್ಲಿನ ಜಬಡಾವಡು ಈ ಸ್ಪರ್ಧಾ ಕುಟ್ಟುಡು ಅಗ್ಲೆಗಲ್ ಒಂಜಿ ಸುವರ್ಣ ಅವಕಾಶನೇ ಮಲ್ತುಕೊರಡು ಅಗ್ಲೆಗಲ ಈತ್ ಜನತೆ ಎದುರು ಆ ಸ್ಪರ್ಧೆ ಮಲ್ಪುಣಂಚಿನ ಧೈರ್ಯ ಪುಟ್ಟವಡು ಐಕೋಸ್ಕರ ನಿಗಲ ವಿನಂತಿನ ಮಲ್ತುಂದುಲ ದೈದಿದೆ ಆ ಜೋಕ್ಲಿನ ಮಾತ್ರ ಕಂಡೋಗು ಜಬಡಾವಡು ಮನ್ಪುಣಂಚಿನ ವಿನಂತಿ ಇತ್ತೆ ಸ್ಪರ್ಧೆ ಕೆಲವೇ ಕ್ಷಣಟ್ಟು ಪ್ರಾರಂಭ ಆಗುಡು ಸ್ಪರ್ಧೆ ಪ್ರಾರಂಭ ಆಯ್ ನಡೆದು ಬೊಕ್ಕ ಬಯ್ಯ ಮುಟ್ಟ ನಿರಂತರವಾದ ಬೇತೆ ಗೊಬ್ಬುಲು ಮಾತ ನೆಗೆತ ಬರೆಯರುಂಡು ಅಂಚ ದಿಪ್ಪಣಗ ಆ ಪ್ರತಿ ಒಂಜಿ ಸ್ಪರ್ಧೆ ಇರ್ಲ ಅಗ್ಲಿ ಪಾಲ್ ಪಡೆಯೋಡು ಐಕೋಸ್ಕರ ಇತ್ತೇನೆ ಪುಲ್ಯನದ ಪೊರ್ತುಗು ಆ ಜೋಕುಲಿನ ಕಂಡೋಗು ಜಪಡಾಲೆ ಮನ್ಮನಂಚಿನ ಭಿನ್ನಯ ಜೊತೆಟಿ ನಿಗಲ್ಲ ಕಂಡೋಗು ಜೊತೆ ಸ್ಪರ್ಧೆ ಭಾಗವಹಿಸೋಡು ಮನ್ಮನಂಚಿನ ಭಿನ್ನಯ ಅಕ್ಕನಗಳಿಗೆ ಅಣ್ಣನಗಳಿಗೆ ಪ್ರತ್ಯೇಕ ವೈನಿಂಚಿನ ಗೊಬ್ಬು ಪಂತುಲು ರಂಗೇರುಡು ಅಂಚ ದಿಪ್ಪಣಗ ಪ್ರತಿ ವರಿಲ ಈ ಸ್ಪರ್ಧೆ ಪಾಲ್ ಪಡೆಯೋಡು ಇನಾಮು ಗೆಂದಿಲೆ ನಿಧಿ ಶೋಧ, ಕರದರ್ಪಣ ಸ್ಪರ್ಧೆ, ಸಂಗೀತ ಕುರ್ಚಿ, ಹಿಂಬದಿ ಓಟ, ಹಿಮ್ಮುಖ ಓಟ, ಉಪ್ಪು ಮೂಟೆ,
ಬೊಕ್ಕ 5 ಮೀಟರ್ ಬಲಿಪುನ ಸ್ಪರ್ಧೆ ಒಂಟಿ ಕಾಲಿನ ಓಟ ಈತ ಸ್ಪರ್ಧೆಯಲ್ಲಿ ನಡಪರಬಂಡು ದೈದಿದೆ ಮಾತಿರ್ಲ ಈ ಸ್ಪರ್ಧೆ ನಿಗಲು ಭಾಗವಹಿಸೋಡು ಪನ್ಮನಚಿನ ಭಿನ್ನೆ ಮಲ್ತೊಂದುಲ್ಲೆ ದೈದಿದೆ ವಾಲಿಬಾಲ್ ಸ್ಪರ್ಧೆ ಭಾಗವಹಿಸವನಾಗಲಿ ಪುದಾರು ಕೊರಿಯರ ಬಾಕಿತ್ತನಾಗಲಿ ಕಡೆತ 2 ನಿಮಿಷದ ಮಾತ್ರ ಅವಕಾಶ ಇಪ್ಪಡು ನಿಗಲಿ ಆಯ್ನಾತ್ ಬೇಕು ಬತ್ತ ಪುದಾರು ನೋಂದಾವಣೆ ಮಲ್ಪಡು ದಯನ್ ಪಂಡ ಇತ್ತೆ ಕೇವಲ ಒಂದು 10 ನಿಮಿಷಡೆ ವಾಲಿಬಾಲ್ ಸ್ಪರ್ಧೆ ಪ್ರಾರಂಭ ಆಗ್ಬಿಡು ಬೊಕ್ಕ ನಿಗಲು ಬತ್ತಿದ್ದು ಎಂಗ್ಲಿಗೆ ಭಾಗವಹಿಸೋಡು ಪನ್ನೆಂಡಲ ನಿಗಲಿಗೆ ಅವಕಾಶ ತಿಕ್ಕಂದು ಅಂಚಾದಿ ಪುನಗ ನಿಗಲಿ ಭಾಗವಹಿಸೋರ್ನ ಇತ್ತನೇ ಬತ್ತು ನಿಗಲಿನ ತನ್ನದ ಪುದಾರ ಮುಲ್ಪ ನೋಂದಾವಣೆ ಮಲ್ಪಲೆ ನಿಗಲಿಗೆ ಅವಕಾಶ ಉಂಟು ಅಂಚನೆ ಥ್ರೋಬಾಲ್ ಸ್ಪರ್ಧೆ ಭಾಗವಹಿಸವನ ಅಕ್ಕನಾಗಲ್ಲ ನಿಗಲ ತನ್ನದ ಪುದಾರ ನೋಂದಾವಣೆ ಮಲ್ಪಡು ತಳಕು ಪಟ್ಟಿ ರಚನೆ ಆಯ್ನ ಹಿಡಿದು ಬೊಕ್ಕ ನಿಗಲಿನ ತಂಡನ ಸೇರ್ಪಡೆ ಮಲ್ಪ ರಾಬುಜಿ ಅಂಚಾದಿ ಪುನಗ ಅವಿಡ್ ದುಂಬೆ ನಿಗಲಿನ ಪುದಾರ್ನ ಮುಲ್ಪ ತೆರಿಪಾಲೆ ಭುಜಂಗಿರಿ ರಮೇಶ್ ಶೆಟ್ರೆ ಎಲ್ಲಾರು ಸಂತೋಷ್ ಕುಲಾಲ್ ಅಣ್ಣ ನಿಗಲಿ ಆ ಸ್ಪರ್ಧೆನ ಪ್ರಾರಂಭ ಮಲ್ಪಡು ಜೋಕಲ್ನ ಜನತ ಭುಜಂಗಿರೆ ಒಂದೊರ್ದು 4ನೇ ತರಗತಿ ಮುಟ್ಟೈತ ಸ್ಪರ್ಧೆ ಸ್ವರೂಪ ಬಲಿಪುಣ ಜೋಕಲ್ನ ಐತ ಬೆರಿಕೆ 5 7 8 10 ಐದು ಬೊಕ್ಕ ಪೊಂಜನಂಗ್ಲ ವಿಭಾಗದ ಸ್ಪರ್ಧೆ ಪ್ರಾರಂಭ ಆಗುಡು ಐಟಿ ಕಾಲೇಜು ವಿಭಾಗದಾಗೆಲ್ಲ ಭಾಗವಹಿಸವಲ್ಲಿ ಒಂದೊರ್ದು 4 ತರಗತಿ ಜೋಕಲ್ ಪೋಲೆ ಎತ್ತಿರ್ತೆ ಭುಜಂಗರ ಒಂಜಿ ಬದಲಾವಣೆ 1/5 ತರಗತಿಗೆ ಯಾವೆ 1/5 ఒక 6/10 ಸುರು ಕಾಂಜೋಕಲ ಸ್ಪರ್ಧೆ ಪಂಜೋಕಲ ಸ್ಪರ್ಧೆ ಅಚ್ಚ ಸ್ಪರ್ಧೆನ ಪ್ರಾರಂಭ ಮಲ್ಪಡು ನನ್ನ ಕೆಲವೇ ಪೊರ್ತರು ಈ ವೇದಿಕೆ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ನೆಗೆತು ಬರೆಯರುಂಡು ಆ ಕಾರ್ಯಕ್ರಮದ ಅಧ್ಯಕ್ಷ ಪೀಠ ಇಪ್ಪೇರೆ ನವಿ ಮುಂಬೈದ ಅವರಿ ಉದ್ಯಮಿ ಹೋಟೆಲ್ದ ಉದ್ಯಮಿ ಸುಖೇಶ್ ಶೆಟ್ರೆ ದೀಪ ಪ್ರಜ್ವಲನೆ ಮಲ್ಪೇರೆ ಮನೋಜ್ ಕೊಡಿಕೆರೆ
ಸ್ಥಾಪಕ ಅಧ್ಯಕ್ಷರು ಮಂಜನಾ ಸೇವಾ ಬ್ರಿಗೇಡೆ ಮಂಗಳೂರು, ಮಲ್ಲಬಿನ್ನೆರೆ ಸಾಲಿಡೆ, ಪ್ರಕಾಶ್ ಶೆಟ್ಟಿ ಶೆಟ್ಟಿ ಕಾಂಪೌಂಡ್ ಬಜಗೊಳಿ ಉದ್ಯಮಿ ಪೂರ್ಣ, ದಿವಾಕರ್ ಶೆಟ್ಟಿ ಉದ್ಯಮಿ ಇನ್ನ, ವಿಖ್ಯಾತ್ ಶೆಟ್ಟಿ ಉದ್ಯಮಿಲು ಕಾರ್ಕಳ, ಗುರುಪ್ರಸಾದ್ ನಾರಾವಿ ಹಿಂದೂ ಮುಖಂಡರು, ಅರುಣ್ ಕುಮಾರ್ ನೆಟ್ಟೆ ಉದ್ಯಮಿ ಕಾರ್ಕಳ, ರತ್ನಾಕರ ಅಮೀನ್ ಹಿಂದೂ ಮುಖಂಡರು. ಅಂಚನೆ ವಿಶೇಷ ಆಕರ್ಷಣೆಯಾದ ಆ ಪೊರ್ತುಡು ತುಳುನಾಡ ಮಾಣಿಕ್ಯ ಅರವಿಂದ್ ಬೋಳಾರ್ ಆ ಕಾರ್ಯಕ್ರಮದ ಭಾಗವಹಿಸವರಲ್ಲಿರು ದೈದಿದು ಮಾತಿರ್ಲ ಸ್ಪರ್ಧೆಯ ಭಾಗವಹಿಸಲೆ ಆ ಪೊರ್ತುಡು ಒಂಜಿ ವಿರಾಮ ಕೊರ್ಪ ಇನ್ನಿತ ಕಾರ್ಯಕ್ರಮದ ಸಭಾಲೇಸದ ಅಧ್ಯಕ್ಷರಾದಿ ಪುಣಂಚನ ಗೌರವಾನ್ವಿತ ಸುಖೇಶ್ ಶೆಟ್ಟಿ ಕಾರ್ಯಕ್ರಮ ಜೊತೆ ಆತಿರ ಅರಿಣೆ ಗೌರವ ಆಧಾರ ಪೂರ್ವಕ ಬಂದು ವೇದಿಕೆಗೆ ಆಹ್ವಾನ ಮಾಡ್ತಂದ್ರೆ ಅಂಚನೆ ಗುರುಪ್ರಸಾದ್ ನಾರಾವಿ ಹಿಂದೂ ಮುಖಂಡರು ಕಾರ್ಯಕ್ರಮದ ಮಲ್ಲ ಬಿನ್ನೆರು ಆರ್ಲ ಜೊತೆ ಆತಿರ ಅರಿಣ ಈ ಕಾರ್ಯಕ್ರಮದ ವೇದಿಕೆಗೆ ಆಹ್ವಾನ ಮಾಡ್ತಂದಿಲ್ಲ ಇರ್ಲ ವೇದಿಕೆಗೆ ಬೋರ್ಡು ಓಪನ್ ಮನುಷ್ಯರು ಭಿನ್ನಯ ಮಾಡ್ತಂದ್ರು. ವಾಲಿಬಾಲ್ ಸ್ಪರ್ಧೆ ಇತ್ತ ತಾನೇ 20 ತಂಡದಗಳ ಪುನರ್ ನೋಂದಾವಣೆ ಮಲ್ದಿರೆ ಆ 20 ತಂಡಲೇನ ತಳಕು ಪಟ್ಟಿ ಅರ್ಥಾತ್ ಲಾರ್ಡ್ಸ್ ಮಲ್ತೊಂದುಲಿರಿ ಆ ಲಾರ್ಡ್ಸ್ ಮುಕ್ತಾಯ ಆಯಿ ಕೊಡ್ಲೆ ಕ್ರಮ ಸಂಖ್ಯೆದ ಪ್ರಕಾರವಾದ ಸ್ಪರ್ಧಾಕೂಟನ ಪ್ರಾರಂಭ ಮಲ್ಪ ದೈದಿದ್ದು ಗಮನಿಸಲೆ ಆ ಪೊರ್ತು ನಿಗಲು ತಯಾರದಿಪಡು ಇಂಗ್ಲು ಎಪ್ಪುನಗ ನಿಗಲು ಬತ್ತಿಜರ್ನಾಂಡ ಇತ್ತಿನ ತಂಡನು ವಿಜಯ ತಂಡ ಘೋಷಣೆ ಮಲ್ಪ. ಅಲ್ಪ ದಯದಿದ್ದು ಜೋಕುಲ್ನ ಗಮನಗೆ ಏರ್ಲ ಮಣ್ಣು ತಕೊಂಡ್ರ ಬಲ್ಲಿ ದಯದಿದ್ದು ಗಮನಿಸಲ್ಲ ಜೋಕುಲೆ ಏರ್ಲ ಒರಿಯಕೊರಿ ಮಣ್ಣು ತಕೊಂಡ್ರ ಬಲ್ಲಿ ಅಂಚ ಕೀಟ್ಲೆ ಮಲ್ಪುಣ ನಿಗಲ್ ಮಿತ್ತು ಬರುಡು. Ivanovsky, the music gamble. ಚೇರ್ ಬಾಯ್ ಚೇತು ಈ ಕಾರ್ಯಕ್ರಮದ ಉದ್ಘೋಷಕರೇ ಕಾರ್ಯಕ್ರಮಕ್ಕೆ ಒಂದು ಪೊರ್ಲುದ ಮೆರುಗು ಕೂರ್ಪುಣಂಚಿನ ಒಂದು ನಿರೂಪಕರೇ ಚಿಯರ್ ಬಾಯ್ ಚೇತು
ಈ ಕಾರ್ಯಕ್ರಮ ಜೊತೆ ಹತ್ತಿರ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಿಲ್ಲ. the exclusive and hottest IDs. பொருளுடு பொருளு பொருளு ತುಳುನಾಡು ಹಸಾರ ಎಸಳದ ತಾಮರ ನಮ್ಮ ಭಾಷೆ பொருளுடு பொருளு பொருளு ತುಳುನಾಡು அரசார ಎಸಳದ ತಾಮರ ನಮ್ಮ ಭಾಷೆ ಕೇದಗಿ ಸಂಪಿಗೆ ಜಾಜಿ ಮಲ್ಲಿಗೆ ಕಮ್ಮೆನಗೆ ತುಳುವೆರೆ ಬಂಗಾರು ಮನಸ್ಸು ತಮ್ಮನ ಮಲ್ಮಾಡದ ಪೊರ್ಲು ತುಲೆ ಪೊರ್ಲುಡು ಪೊರ್ಲು ಪೊರ್ಲು ಈ ತುಳುನಾಡು ಹೆಸಾರ ಎಸಳದ ತಾಮರ ನಮ್ಮ ಭಾಷೆ ಪೊರ್ಲುಡು ಪೊರ್ಲು ಪೊರ್ಲು ಈ ತುಳುನಾಡು ಸ್ಪರ್ಧೆ ಪ್ರಾರಂಭವರನ್ನು ದಯವಿದೆ ಏರ್ ಮಾತ್ರ ಸ್ಪರ್ಧೆಯಲ್ಲಿ ಭಾಗವಹಿಸುವವರನ್ನು ನಿಮಗೆ ಕಂಡು ಜಪ್ಪಡು ಐತ ಜವಾಬ್ದಾರಿ ರಮೇಶ್ ಶೆಟ್ಟರ್ ತೆಲ್ಲಾರೆ ಅವರ ಜೊತೆ ಅವರ ಸಂಘಟಕರ ಜೊತೆಯಾದ ಆ ಸ್ಪರ್ಧೆಯನ್ನು ಪ್ರಾರಂಭ ಮಾಡ್ಕೊಂಡು ಬರ್ಬಿಡೋ ವಿನಂತಿ ಮಾಡ್ತದ್ದು ಅಣ್ಣ ಚೆಂಡ ಚೆಂಡ ಹಲೋ 1ರಿಂದ 5ನೇ ಕ್ಲಾಸ್ ವರೆಗಿನ ಮಕ್ಕಳು ಗದ್ದೆಗೆ ಇಳಿಬೇಕು. ಆಟೋಟ ಸ್ಪರ್ಧೆ ಶುರುವಾಗಲಿದೆ. ಸಭಾ ಇರೋಲ್ಲರು ಮುಲ್ಲೆ ಮುಲ್ಲೆ ನೀವು ಎಲ್ಲಿದ್ದೀರಿ? ರಮೇಶ್ ಶೆಟ್ಟಿ ತೆಳ್ಳಾರ್ ಚೂರಿಡಬೆಲೆ ರಮೇಶ್ ಶೆಟ್ರೆ ಓಟೆಗೆ ಒಂಜಿ ಪ್ಲೇಸ್ ದ ಪುದರ್ ಮಲ್ನೆ ಯಾರು ಓಟೆಗಿಂದ ಬರಡು ಈ ಒಲ್ಪ ಪಾತ್ಯರನ್ನು ಗೊತ್ತಾಗ್ತೀರಿ ಗದ್ದೆದ ಕಾರ್ನರ್ ಅಡುಲ್ಲೆ ಬಲೆ ಬಲೆ ಅಂದ ಒಂಜಿ ಅಶರೀರ ವಾಣಿಕೆ ಒಂದು ಒಲ್ಪ ಗೊತ್ತಾಗ್ಬೋದು.
ಕಾಂತಾರದಾರ ರಮೇಶ್ ಶೆಟ್ಟಿ ಬೋಡು ಈರ್ನ ಜೊತೆ ಚೇರ್ ಬಾಯ್ ಚೇತುಲ ಬರ್ಪೇರಿ ಸ್ಪರ್ಧೆ ಪ್ರಾರಂಭ ಆದ ಕಡೆ ಮುಟ್ಟಲ್ಲ ನಿಗಲಿ ಇಪ್ಪಡು ಬಂದ್ಬರಂಚಿನ ಇರಾದೆ ಎಂಕಲ್ನ ವಿಶೇಷ ಆಕರ್ಷಣೆ ರೀತಿದ ಗೊಬ್ಬಲು ಪ್ರಾರಂಭ ಆಯ್ ನಡೆದ ಬೊಕ್ಕ ಏಕಕಾಲಡೆ ಥ್ರೋಬಾಲ್ ಬೊಕ್ಕ ವಾಲಿಬಾಲ್ ಸ್ಪರ್ಧೆಲ ಪ್ರಾರಂಭ ಆಬುಡು ಬಯ್ಯದ ಪೊರ್ತು ಅನಗ ಹಗ್ಗ ಜಗ್ಗಾಟ ಅರ್ಥಾತ್ ಬಲ್ಲು ಬೊಯ್ತ ಪತ್ತಾಟ ಪಂತೋಲ ನಡೆಪೆರಬುಂಡು ಪುಂಜನಗಳಿಗೆ ಆಂಜನಗಳಿಗೆ ಸ್ಪರ್ಧೆ ಆಯ್ಕೆ ಮಲ್ದಿರಿ ವಾಲಿಬಾಲ್ ಸ್ಪರ್ಧೆದ ಒಂದನೇ ಬಹುಮಾನ 7,777 ಪಣವದ ಬಟ್ಟುಗು ಟ್ರೋಫಿ ಎರಡನೇ ಬಹುಮಾನ 4,444 ಪಣವದ ಬಟ್ಟುಗು ಟ್ರೋಫಿ ಪುರುಷನ ವಿಭಾಗಡೆ ಹಗ್ಗ ಜಗ್ಗಾಟದ ಒಂದನೇ ಬಹುಮಾನ 7,777 ಪಣವದ ಬಟ್ಟುಗು ಟ್ರೋಫಿ ಎರಡನೇ ಬಹುಮಾನ 4,444 ಪಣವದ ಬಟ್ಟುಗು ಟ್ರೋಫಿ ತೃತೀಯ ಬೊಕ್ಕ ಚತುರ್ಥ ಮೂಜಿ ಬೊಕ್ಕ ನಾಲ್ಕನೇ ಬಹುಮಾನ ನಗದುದ ಬಟ್ಟುಗು ಶಾಶ್ವತ ಫಲಕ ಪುಂಜನಗಳ ವಿಭಾಗದ ಥ್ರೋಬಾಲದ ಒಂದನೇ ಬಹುಮಾನ 3,330 ಮೂಜಿ ಪಣವದ ಬಟ್ಟುಗು ಟ್ರೋಫಿ ಎರಡನೇ ಬಹುಮಾನ 2,222 ಪಣವದ ಬಟ್ಟುಗು ಟ್ರೋಫಿ ಮೂಜನೇ ಬಹುಮಾನ 3,330 ಮೂಜಿ ಪಣವದ ಬಟ್ಟುಗು ಟ್ರೋಫಿ ಹಗ್ಗ ಜಗ್ಗಾಟದ ಪ್ರಥಮ ಬಹುಮಾನ ಹಗ್ಗ ಜಗ್ಗಾಟದ ದ್ವಿತೀಯ ಬಹುಮಾನ 2,222 ಪಣವದ ಬಟ್ಟುಗು ಟ್ರೋಫಿ ಸ್ಪರ್ಧೆಡೆ ಭಾಗವಹಿಸಾಲೆ ಇನಾಮು ಗೆಂದಿಜಿನ್ನಲ ಸ್ಪರ್ಧೆಯ ಭಾಗವಹಿಸಾನ ಬಂದಿನ ನೆಮ್ಮದಿ ನಿಗಲಿಗೆ ತಿಕ್ಕುನು ಈತ ಜನ ಪ್ರೇಕ್ಷಕ ಅಭಿಮಾನಿಗಳ ಆಶೀರ್ವಾದ ನಿಗಲಿಗೆ ಪುಣ ಅಚಾದಿಪುಣಗ ಪ್ರತಿ ಒರಿಲ ಸ್ಪರ್ಧೆಯ ಭಾಗವಹಿಸಾವುಡು ಪನ್ಮನಂಚಿನ ವಿನಂತಿ ಎಂಗಲ್ನ ಸಶಿರ ಓವೋ ನೆಟ್ ಜೋಕುಲ್ ಬಲ್ಪನಾಯ್ಕಲಿಗೆ ಫಸ್ಟ್ ಸೆಕೆಂಡ್ ಥರ್ಡ್ ಅಥವಾ ಫಸ್ಟ್ ಸೆಕೆಂಡ್ ಫಸ್ಟ್ ಇಲ್ಲ ಸೆಕೆಂಡ್ ಇಲ್ಲ ರಡ್ಡ್ ಪ್ರಥಮ ಬೊಕ್ಕ ದ್ವಿತೀಯ ಬಹುಮಾನ ಮಾತ್ರ ಆಯ್ಕೆ ಮಲ್ದಿರಿ ಬೊಕ್ಕ ಕಂಡೋಡು ಒಂಜಿ ಬೊಳ್ಳಿದ ಪಾತ್ರೆಡ್ ಪುರಾತನ ಕಾಲದ ನಗ ನಾಣ್ಯ ದೀತೆರು ಪುರಾತನ ಕಾಲದ ನಗ ನಾಣ್ಯ ಬಂಗಾರದ ಬೊಳ್ಳಿದ ರತ್ನ ಮುತ್ತು ರತ್ನ ಪುರೋಂಡು ಅವಲ ಬೊಳ್ಳಿದ ನಗ ನಾಣ್ಯ ಬೊಳ್ಳಿದ ತಟ್ಟೆ ಐಟ್ ದೀತೆಡು ಬೊಳ್ಳಿದ ಲೋಟೆನ ಬೊಳ್ಳಿದ ತಟ್ಟೆ ಉಂಡು ಒಂಜಿ ಚತುರ್ಕೋನದ ಬೊಳ್ಳಿದ ತಟ್ಟೆ ಅವು ಬೊಳ್ಳಿದ ತಟ್ಟೆ ಪಿರಕೊರೋಡಿಗೆ ನಗ ನಾಣ್ಯ ದೆತ್ತಿನಗ್ಲೆಗೆ ನಾಡು ಬತ್ತನಗ್ಲೆಗೆ ಕೂಡ 1,000 ರೂಪಾಯಿ ಕೊರ್ಪೇರಿಗೆ 1,000 ಇನಿ ವಾರ ಮೊಲ್ಲ ಖರ್ಚು ಮಲ್ಪೊಲಿ ಇನ್ನಿ ಹತ್ತಂದ 1 ವಾರ ಜೋಕ್ಲಿಗೆ ಅವು ಕೂಡ ನಾಡು ಬತ್ತನಗ್ಲೆಗೆ ಸ್ಟೇಜ್ ಲೆಪ್ಪುವರಿಗೆ ಫೋಟೋ ದೆಪ್ಪುವರಿಗೆ ರೀಲ್ಸ್ ಮಲ್ಪುವರಿಗೆ ಏತೇತು ವಿಧಕಲು ಕಾರ್ಯಕ್ರಮ ದಿವಂದಿರು ನಿಧಿ ನಾಡ್ನಗ್ಲೆಗೆ ಐತ ಜೊತಿಟ್ಟು ಬಂಗಾರದ ಲೆಕ್ಕ ಮಿನ್ಕುನ ಶಾಶ್ವತ ಫಲ ಕಲ ಉಂಡುಗೆ ಭುಜಂಗೆರೆ ಅಂಚಂಡ ಜೋಕುಲಿತ ನಾಡ್ರ ಸುರುಮಲ್ಪೇರ ಅಂದ್ ಜೋಕುಲು ನಾಡ್ಲೆ ನಾಡ್ರ ಸುರುಮಲ್ತದೆ ನಾಡಿದೆ ಬಹುಮಾನ ಗೆಂದಿರ್ನಲ್ಲ ಎಲ್ಲ ಮಾತ್ರ ಶಾಲೆ ಬೋರ್ಡು ನಾನು 1,000 ಒಂದು ಖರ್ಚು ಮಲ್ತೊಂದು ಇಲ್ಲಡಿಗಳು ನತ್ತೆ ಅವಳು ಅಂದ್ ಬೊಕ್ಕ ಅವು ಬಂಗಾರದ ನಾಣ್ಯಲ್ಲೂ ಮಾರೋಲೆಗ್ಲು ಮಾರಜ್ಜ ನಮಕ್ ಬಹುಮಾನ ತಿಕ್ಕೊಂಡತ್ತೆ ಈ ಬಂಗಾರದ ನಾಣ್ಯಲು ಬೊಲ್ಲಿದ ನಾಣ್ಯ ಮಾತ್ರ ನಮಕ್ ಬಹುಮಾನ ತಿಕ್ಕೊಂಡತ್ತೆ ಅವು ನಮಕ್ ತಿಕ್ಕಿನಂಚಿನ ಗೌರವ ನಮ್ಮ ಐನೆ ಶಾಶ್ವತ ಬಾದಿದಿ ಶಾಶ್ವತ ಫಲಕ ಬಂಡದಾದೆ ಅವಿನ್ನು ತೂವಡು ನಮ್ಮ ಏಪಲ ತುವಾರ ಅವೊಂಜೆ ನಮಕ್ ಒಂಜಿ ಫಲಕವಾದಿಪ್ಪುನು ಏಪಲ ತುವಾರ ನಮಕ್ ಐಕ ಅವಕಾಶ ತಿಕ್ಕೊಂಡು ಐಕೋಸ್ಕರ ಆ ಶಾಶ್ವತ ಫಲಕ ಅಂದಿಪ್ಪುನು ಐಟ್ ಕೆಲವು ನಾಣ್ಯಲುಲ್ಲ ಅಗುಲು ಮಾಲೆ ಮಂತದ ಇಲ್ಲದ ಬಾಕಿಲಿಗೆಲ್ಲ ಕಟ್ಟೋಲಿ ತೋರಣದಂಚ ಅಂದ ಒಂಜೆ ಹಿಡ್ದೆ 5ನೇ ತರಗತಿ ಜೋಕುಲಿಗೆ ಸ್ಪರ್ಧೆ ಭುಜಂಗನ 5 ಬೊಕ್ಕ ಆಜೆ ಹಿಡ್ದು 10ನೇ ತರಗತಿ ಜೋಕುಲಿಗೆ ಪ್ರತ್ಯೇಕ ಸ್ಪರ್ಧೆ 5 ಬೊಕ್ಕ 1ರಿಂದ 5ನೇ ತರಗತಿಯವರು ಬೊಕ್ಕ ಗದ್ದೆಯ ಕೊನೆಗೆ ಬರಬೇಕು ಗದ್ದೆಯ ಕೊನೆಗೆ ಬೊಕ್ಕ ಪೂರ ಒಟ್ಟಿಗೆ ಸಾರ್ವಜನಿಕ ಹಲೋ ವಾ ನಮಸ್ಕಾರಕ್ಕೂ ಪ್ರತಿ ನಮಸ್ಕಾರ ರೆಡಿಯಾ 1ರಿಂದ 5ನೇ ಕ್ಲಾಸಿನ ಮಕ್ಕಳು ಗದ್ದೆಯ ಕೊನೆಯ ಭಾಗಕ್ಕೆ ಬನ್ನಿ ಅದಕ್ಕೆ ಬರ್ಪೇರಿ ನಿಖಿಲ ಒಟ್ಟುಗಿತ್ತೆ ಚೇತು ಚಿಯರ್ ಬಾಯಿ ಚೇತುಲ ಬರ್ತೇರಿ ನಮಸ್ಕಾರ ಮಾತೇರೆಗ್ಲ ಎಂಚೊಲ್ಲರು
ತೋರೆಜ್ಜಿ ಪೂರ ಕಪ್ಪೆ ಪೂರ ಅಡಿಗೆ ಸನ್ನಿಧಿ ಅಂಚ ಬಂಡ ಏನ ಕೈಟ್ ಮೈಕ್ರೋಫೋನ್ ಉಂಡನ್ನ ಅದನ್ನ ಕೈಟ್ ದಾಲೆ ಜಗಲ್ ನಮಸ್ಕಾರಗೂ ಪ್ರತಿ ನಮಸ್ಕಾರ ಬನ್ಯವ್ ಕೇನು ಜಾತಿ ಆಂಡ ಕಲ್ಕನ ಒಂಚೂರು ಗಮ್ಮತ್ ಆಪುಣತೆ ಅಂದಪ್ಪ ಕಲ್ಕರ ಅಪನ್ ಕಲ್ಕಲೆ ಮೈಕ್ ಹಾ ಜೋಕುಲು ಪೂರ ಅಲ್ಪ ಅಲ್ಪಲ್ಲ ಹಾ ಇತ್ತೆ ಹೋಗಿತ್ತೆ ಸ್ಪರ್ಧೆ ಹೋಗಿ ಹೋಗಿತ್ತ ಒಂದನೇ ಕ್ಲಾಸ್ ಹಿಡಿದು 5ನೇ ಕ್ಲಾಸ್ ಸ್ಪರ್ಧೆ ಹಾ ಬಲೆ ರೇಸ್ ಬಲೆ 1 ಹಿಡಿದು 5ನೇ ಕ್ಲಾಸ್ ತಗ್ಲು ಬರೋಡು ಜೋಕುಲು ಚೇತನ್ರೆ ಮೀಸೆ ಬರ್ಪಿನಾತಿ ಚೇತನ್ರೆ ಹುಡುಗರು ಬಲಿಪುಣ ಸ್ಪರ್ಧೆ ಆಣ ಜೋಕಲ್ನ ಇತ್ತೆ ಆತು ದೂರ ಹೊಡೆದು ಬರ್ತಿ ಭುಜಂಗೆರೆ ಕೈತಾಲ್ದಿಲ್ಲ ತೊಂದ್ರೆ ಜ ಮಲ್ಲಗ್ಲೆ ಮಾತ್ರ ದೂರ ಹೊಡೆದಿಲ್ಲ ಅದು ಪಂಡ ಅಗಲು ಇರ್ನ ಅರ್ಥ ಏನ ಕಿನ್ನಿಡು ಬಲ್ಪು ಜೇರು ಮಲ್ಲಯ್ಯ ಬೊಕ್ಕ ಬಲ್ಪೇರು ಬನ್ಪಿನ ಅತ್ ಇತ್ತೆ ಬಲ್ಪರ ಆತಾಗ್ಲಿಕ್ಕೆ ದಮ್ಮಿಜ್ಜಿ ಒಂಜೆ 5ನೇ ತರಗತಿ ಇರೆಗೆ ವಿಷಯದಾದ ಮಣ್ಣ ಮಾತಿಲ್ಲ ಒಂಜೇ ತಕ್ಕಟ್ಟು ತೂಕ ರಾಬ್ಜಿ ಕೆಲ ವಸ್ತುಲಿನ ಮಲಮಲ್ಲ ತಕ್ಕಡ್ಡಿ ತೂಕೊಡು ಕೆಲ ವಸ್ತುಲಿನ ಎಲ್ಲೆಲ್ಲೇ ತಕ್ಕಡ್ಡಿ ತೂಕೊಡು ಎಲ್ಲೇ ತಕ್ಕಡ್ಡಿ ತೂಕಿನ ಮಲ ತಕ್ಕಡ್ಡಿ ತೂಕರಾವು ಅದೇ ಪ್ರಶ್ನೆ ಅಂಚದೀಪನಗ ಒಂತೆ ಒಂಚೂರು ಕೈತಲ್ದಿ ಕತೆ ಅಗ್ಲೆಗೆ ಏನ ಪಂಡ ಕೊಂಚಿ ಸ್ಪರ್ಧೆಗಳ ಒಂಜಿ ಮಾನದಂಡ ಅಂತ ಪನ್ಪನ ಉಂಡು ಅತೆ ಬೊಕ ಪೂರೈಕ್ಲ ಒಂಜಿ ಮುಂದೆ ನೀ ಅಲ್ಲ ಉಣ್ಲ ಬಲೆ ಅಗಲ್ ಟೂರಿಸ್ಟ್ ಆಗ್ಲಿಡೆ ಬಲೆ ಒಂಜಿ ನಾನು ಗೊಬ್ಬುದು ಬಾಡು ನಮಸ್ಕಾರ ಈ ದಯ ಗೊತ್ತುಂಡ್ರಿ ಈ ಜೋಕ್ಲೇನ್ ಮಾತ ಸ್ಪರ್ಧೆಗೆ ತಂದು ಬರೋಡು ಜೋಕ್ಲೇನ್ ಮಾತ ಪೋಷಕರನ್ನಾಗ್ಲಿ ಕಂಡುಗು ಜಬಡವಡು ಈ ಸ್ಪರ್ಧೆಗೆ ಅವಕಾಶ ಮಲ್ತುಕೊಂಡು ದಯನ್ ಪಂಡ ಇನಿ ಈ ಜೋಕಲಿ ಸ್ಪರ್ಧೆ ಭಾಗವಹಿಸಿದ ದುಮ್ಮದ ದಿನಕ್ಲೇಡು ಒವೇ ಒಂಜಿ ಹಂತಕ್ಕೆ ಬತ್ತಿ ಎತ್ತಾರೆ ಸಾಧ್ಯತೆ ಉಂಟು ಖಂಡಿತವಾದ್ಲ ಆಗ್ಲ ಪ್ರತಿಭೆ ಎಂಚ ಸ್ವಲ್ಪ ಅಡಕವಾದ ಎರೆಗ್ಲ ಗೊತ್ತುಜ್ಜಿ ಅದಕ್ಕೋಸ್ಕರ ಸುವರ್ಣಾವಕಾಶನ MK ಫ್ರೆಂಡ್ಸ್ ಆಗ್ಲಿ ಮಲ್ತು ಕೊಡ್ತೀರಿ ಮಾತೆಲ್ಲ ಸ್ಪರ್ಧೆ ಭಾಗವಹಿಸೋಡು ಶಾಲೆಯ ವಾರ್ಷಿಕೋತ್ಸವದ ಕಾರ್ಯಕ್ರಮ ಪ್ರಾರಂಭನಿಗೆ ಮಲ್ಕೊಂಡು ಒಂದು ನಿಘಂಟು ಮಲ್ತೀರಿ ಶಾಲಾ ಅಭಿವೃದ್ಧಿ ಸಮಿತಿ ಬೊಕ್ಕ ಶಿಕ್ಷಕ ವೃಂದದಾಗ್ಲಿ ಒಟ್ಟು ಸೇರೊಂದು ಒಂದು ಶಾಲೆಯ ವಾರ್ಷಿಕೋತ್ಸವದ ಕಾರ್ಯಕ್ರಮ ಮಲ್ಪೊಂದು ನಿಘಂಟು ಮಲ್ತೀರಿ ಜೋಕಲ್ನ ಮಾತಲ್ಲಿ ಎತ್ತಿಕೇಂಡಿರಿ ಏರಗೆ ಮಾತ ನಾಟಕದ ಅಭಿನಯ ಮಲ್ಪರ ಆಸಕ್ತಿ ಉಂಡು ಕೆನ್ನಾಗ ಒಂಜಿ ಬಾಲ ಕೈದಿರ್ತು ಪಂಡಿಗೆ ನನಗೆ ನಾಟಕದಲ್ಲಿ ಅಭಿನಯ ಆರ್ ಬರ್ಪೇನು ಒಂಚೂರು ರುತ್ತುಲಿ ನನಗೆ ನಾಟಕದಲ್ಲಿ ಅಭಿನಯ ಮಾಡೋದಕ್ಕೆ ಆಸಕ್ತಿ ಇದೆ ಎಂದು ಪಂಡಿಗೆ ಅಪಕ ಟೀಚರ್ ಬಾರಿ ಖುಷಿ ಅಂಡಿ ದಾದಾ ಪಂಡ ಇಂಗ್ಲ ಶಾಲೆಡಿ ಈತೊಂದು ಧೈರ್ಯದ ಜೋಕುಲು ಉಳ್ಳಿರತ್ತ ಪಂಡದು ಬಾರಿ ಖುಷಿ ಅನ್ಗೆ ಆತನಗ ಬೊಕ್ಕದ ಜೋಕುಲ ಮಾತ ಅಭಿನಯ ತುಯ್ಯಿರಿ ಆಗ್ಲಿಗೆ ಒಂಜೊಂಜಿ ಪಾತ್ರ ಕೊರಿಯರಿ ಈ ಕೈದೆರ್ದಿನ ಬಾಲೆಗೆ ಆ ಪೌರಾಣಿಕ ನಾಟಕ ನಾರದನ ಪಾತ್ರ ಕೊರಿಯರಿದ ನಾರದಿ ತ್ರಿಲೋಕ ಸಂಚಾರಿ ಆ ನಾಟಕದ ಅಭಿನಯ ಮಲ್ಪೊಡ ಆತ ಚಾಣಕ್ಯ ಮಂತೆ ಆದಿಪೊಡು ಖಂಡಿತ ಅಂಚಿತ್ತಿನ ಚತುರ ಉಲ್ಲೆತ್ತ ಬಂಡದ ಕೊಂಚ ನಾರದನ ಪಾತ್ರ ಕೊರಿಯರಿ ನಾಟಕ ಸ್ಟಾರ್ಟ್ ಆಂಡ್ರಿ ಬ್ರಹ್ಮನ ಡೈಲಾಗ್ ಮಾತ ಮುಗಿದಾನ್ರಿ ನಾರದನ್ ಎಂಟ್ರಿ ಉಂಡು ನಾರದನ್ ಎಂಟ್ರಿ ಪುನಗ ನಾರದನ್ ನಾಡುವೇರಿ ಬೇರೆ ನಾರದೆ ಭಾರತನ ಹುಡುಗಿಜ್ಜಿ ಆಯೊಂಜಿ ಮೂಡಿಯರು ಕುಲ್ಲೊಂದು ಗಡಗಡ ನಡ್ಕೊಂದುಲ್ಲೆಗೆ ಚಳಿ ಜ್ವರನ ಚಳಿ ಜ್ವರ ಆಯ್ ಸಭೆನು ತೂತಿ ವೇಷ ಭಾರತ ಬಾತ ಸಭೆನು ತೂತು ಆಯ್ಕೆ ಪೋಡಿಗೆ ಸುರಾತನು ಮಾರ್ಕ ಬಾತ ಆತನು ನನ್ನ ಯಾನು ಪೋಜಿ ಬಂದು ನಿಗಂಟು ಮಲ್ತು ಮೂಡಿಯರು ಕುಳುದೆ ಟೀಚರೇ ಮಂಡ್ಯ ಬೆಚ್ಚಾನಿಗೆ ಸೀದ ಕೊನತೆ ಸ್ಟೇಜಿಗೆ ನೂಕೇರು ಸ್ಟೇಜಿಗೆ ನೂಕುನಾಗ ಬ್ರಹ್ಮನ ಡೈಲಾಗ್ ನಾರದ ನೀನು ಏನು ಬಂದದ್ದು ನಾರದೆ ಪ್ರಾರ್ಥನೆ ಗಡಗಡ ನರ್ಗೊಂದು ಪನ್ಪೆ ನಾನಾಗಿ ಬಂದದ್ದೆಲ್ಲ ನನ್ನನ್ನು ಟೀಚರು ದೂಡಿದ್ದು ನಾರದ ಪರ್ಚ ನಾರದತ್ತೆ ನಾಟಕ ಪರ್ಚ ಹಲೋ ಇತ್ತೆ ಕಿಂಜ ಜೋಕುಲ್ನ ಬಲಿಪುಣ ಸ್ಪರ್ಧೆ 5ನೇ ಮುಟ್ಟದ ಜೋಕುಲ್ ತಯಾರಾತ ಇತ್ತೆ ಬುಡ್ರೆಗೆ ಇರೇ ಬಲಿಪುಣ ಬಂದಾಗ ಕೆಲವು ವಿಧದ ಬಲಿಪುಣ ಉಂಡು ಈರು ಪಂಡ ನಾರದೆ ಮೂಲ್ಪ ಬತ್ತೆ ಇರ್ತದೆ ಅವು ನಾರದೆ ಒಂದು ನೀರ್ದೆ ನೀರಿಡು ಬೂರ್ದೆ ನನ್ನ ನೆಕ್ಸ್ಟ್ ನನ್ನ 1ನೇ ಕ್ಲಾಸ್ 5ನೇ ಕ್ಲಾಸ್ ಜೋಕುಲ್ಲರೆ ಎಲ್ಲ ಬರೋಡು ಅವಿತ ಒಂಜನೆ ಐತಾ ಅವು ಬುಡ್ನೆವು ಇತ್ತೆ 1ರಿಂದ 5ನೇ ತರಗತಿ ಒಳಗೆ ಇತ್ತೆಲ್ಲ ಬ್ಯಾತ ಜೋಕುಲುಲ್ಲೆರೇನಂತುವರೆಗೆ ಅತ್ತೆ ಸತಿಜಣ್ಣ ಕುಡೆಂಜಿ ಗಮ್ಮಟ ಮಿತ್ತಡು ರೈನ್ ಕೊಡಬಾರ್ದು ಉಂತುದೇರ್ತುಲೆ ಅಂದೆ 1ರಿಂದ 5ನೇ ತರಗತಿ ಪಣ್ಣಗ ಕಟ್ಟದ ಮೀಸೆ ಬೋದಿನಾಗ ಪನ್ಪಿನಿ ಮಗಳು 1ನೇ ಕ್ಲಾಸ್ 5ನೇ ಕ್ಲಾಸ್ ಅಂದ ಓ ದೇವರೇ ಅಯ್ಯ ಅಗ್ಲೆಗ್ಲ ಇತ್ತೆ ನೆಕ್ಸ್ಟ್ ಪೊಣ್ಣು ಓಯ್ चेतन रे चेतो क्या हो गया माइक क्या हो गया अरे ओ भैया ये बातुगोल्दले का नडु कंडोडु तंदु ऐस मन्नेडि मिनी तूनोंदंड जोक्ले मात मंडे दैन पतुंदु बोवे ಹಲೋ ಎಂಜಿನ ಇರೆ ಇತ್ತೆ ಬತ್ತನೆ ಇರೇನ ಬ್ಯಾಂಡ್ ಒಟ್ಟುನ ಕರೆಂಟ್ ಬೋದಿತ್ತನೆ ಕರೆಂಟ್ ಬೋದಿತ್ತನಲ್ಲ ಬೊಕ್ಕ ದೇಪಣ್ಣಗ ಮನ್ಸನೇ ಧೈರ್ಯ ಪೂಜ ಅಂಜಾದಿಪ್ಪನ ಮೈಕ ಧೈರ್ಯ ಪುಣ ಅಂಜ
ಸೆಲ್ ವೀಕಾಂಡ ಸೆಲ್ಲಿ ಬೀಕಾಂಡ ಇತ್ತ ನೆಕ್ಸ್ಟ್ Connect ಒಂದು ಏತ್ನೇದಿತ್ತೆ ಒಂದೆರಡು ಏತ್ನೇ ಕ್ಲಾಸ್ ಬರೆಯಪ್ಪನಾಗಲಿ ಬರೆಯೊಂದಿಲ್ಲ ಇರತ್ತ ಅಂದ ಬರೆಪಿನಾಗಲು ಬರೆಯೊಂದಿಲ್ಲ ಇರತ್ತಾ ಅಂದ ನಾವು ಬಿಡು ಮಾರೆ ಸುರು ನಾವು ಒಂಜಿ ಮೇನ್ ಓಕೆ ಬೊಕ್ಕ ಬಯ್ಯಾನಗ ನೆಕ್ಸ್ಟ್ ಗಿತ್ತೆ ಒಂದು ಏತ್ನೇ ಹಿಡಿತೆ ಒಂದಿತ್ತೆ ಏತ್ನೇದ 6 ರಿಂದ 7 ಸಸ್ಯನ್ನ ಓ ಬೋ ಒಂಜಿ ಐನಾತನತೆ ನಾನು ಆಜಿರ್ದೆ ಹೇಳ್ದೆ ಪೋಡು ಆಜೆ ಹಿಡ್ದೆ ಮತ್ತೆ 1 ರಿಂದ 5 ಆಜೆ ಹಿಡ್ದು ಬೊಕ್ಕ 10 ಅಂದು 7 ಗೆತ್ತನ ಬೈ ಎಡಮಂಟ ಬಿಟ್ಟು ರನ್ನಿಂಗ್ ರನ್ನಿಂಗ್ ಬೊಕ್ಕ ಅಂದು ಅಂಚ ಪೂರ ನವಲ ಆಗ್ಲಿಕ್ಕೆ ಹಾ ಅಡ್ಡ ಬತ್ತನ ಜಾಗ್ರತೆ ರಟ್ಟ ಸರ್ತಿ ಬಿಡ್ಪೇರು ಹಾ ಉಂಡಿಸಿ ಏತ್ನೇ ಜೋಕುಲು 6 ರಿಂದ 10 ಆಜೆ ಹಿಡ್ದು 10 ಸಸ್ಯನ್ನ ಆವೋ ಬರೆಯಪ್ಪನಾಗಲಿ ಬರೆಯ ಒಂದಿಪ್ಪಡು ಅಂದ ಬರೆಯಪ್ಪನಾಗಲು ಮೈನ್ ಬರೆಯೋಡು ಇನಿ ವಿಶೇಷ ಆಕರ್ಷಣೆ ದಾದ ಗೊತ್ತಿದೆ ನೆಟ್ ರಡ್ಡು ಸುತ್ತುಂಡು ಆಜೆ ಹಿಡ್ದು 10 ಚೇತನ್ರೆ ಒಂದು ವಿಶೇಷ ಆಕರ್ಷಣೆ ದಾದ ಅಂದಕ್ಕೆಂಡ ಏನಾಗ ಪುಲ್ಯನ ಕಾರ್ಯಕ್ರಮ ಪ್ರಾರಂಭ ಆನಾಗ ನಿಟ್ಯ ಪರಪಾಡಿ ಸುರೇಶ್ ಕೋಟೆ ನಿರ್ಲು ಕಂಡೋಗ ಜತ್ತ ಮಾತರಿಗೆಲ್ಲ ಖುಷಿ ಅನ್ನುತ್ತದು ಎರ್ಲೇನು ತೂಪನ ಅಪರೂಪ ಆತ ನಿತ್ತೆ ಅತೆ ಅವಳ ಇಂಚಿತನ ಕಂಡೋಡು ಎರ್ಲು ಇಚ್ಛೆ ನಿತ್ತೆ ಸೆಕೆಂಡ್ ಮಾತ್ರನ ಥರ್ಡ್ ಉಂಡ आणि ಏರೆ ನಡುಟು ಮಿನಿ ಭಾತಿಯನ್ನ ಜಾಗ್ರತೆ ಕೇಂದ್ರ ಫಸ್ಟ್ ಸೆಕೆಂಡ್ ಥರ್ಡ್ ಉಂಡ ಕೇಳೊಂದಿಲ್ಲ ಉಂಡ ಏರಿಯವು ಎಕಡೆ ಬನ್ಯತ್ತ ಒಂಜಿ ಫಸ್ಟ್ ಸೆಕೆಂಡ್ ರಡ್ಡೆ ಒಮ್ಮೆ ಹೇಳಿದ ಅರ್ಥ ಆಗುದಿಲ್ವ ನಿಮ್ಗೆ ಮತ್ತೆ ಎಂತ ಪದೇ ಪದೇ ಚೊರೆ ಮಾಡುದೆ ಅಂತ ಇದು ಒಳ್ಳೆ ಆಗ್ತದ ಒಳ್ಳೆ ಇಲ್ಲ ಇಲ್ಲಿ ಬಲ್ಲೆ ಸಜ್ಜನ ಅಂಚ ಅಪಕಾರಣ ಎರು ಜಾತದ ಪುಲ್ಯನ ಕಾರ್ಯಕ್ರಮ ಉದ್ಘಾಟನೆ ಅಂಡ್ 7 ಜನಕ್ಕೂ ಖುಷಿ ಎತ್ತುದು ಅದೇ ಇತ್ತೆ ತೂಪುನ ಎರ್ಲಿನ ತೂಪುನ ವ್ಯಾಪಾರ ಅಂಚಿತ್ ಅವಲ ಇಂಚಿತನ ಕಂಡೋಡು ಎರ್ಲು ಇಜ್ಜನಿತ್ತೆ ಇಂಚಿತನ ಕಂಡೋಡು ಟ್ರ್ಯಾಕ್ಟರ್ ಟ್ರಿಲ್ಲರ್ ಅಂತ ಬತ್ತದಾತನ ಎರ್ಲಿನ ತೂಪನ ಕಂಬಳಗೆ ಬೋಡು ಇತ್ತೆ ಈ ಕಂಡೋ ಜಾಪರೆಗೆಲ್ಲ ಜೋಕುಲೆಗೆ ಉರುವಾಪುನ್ ದೈಗೆ ದೇಪಣ್ಣಗ ಒಂದಿತ್ತೆ ಜೋಕುಲೆಗೆ ಕಂಡವು ಕೆಸರು ಕಂಡವು ಗೊತ್ತುಜಿ ಆಗಲ್ ಖಾಲಿ ಕಡೆ ಗೊಬ್ಬುದು ಜಾಲದ ಸಿಮೆಂಟೆಡ್ ಗೊಬ್ಬುದು ಇತ್ತೆ ಜೋಕುಲೆಗಿತ್ತೆ ಕಂಡ ಹೋಗು ಬಂದು ಮದತ್ತು ಬೋತು ಐಕಲ್ ವಿಷಯದಾದ ಗೊತ್ತುಂಡ್ರಿ ನೆಟ್ಟ ಕೆಸರದ ಮಣ್ಣುಂಡತೆ ಈ ಕಂಡದ ಮಣ್ಣುಂಡತೆ ಅಲ ಬಿಡ್ತೇರೆ ಅಯ್ಯೋ ದೇವಾ ಎಂಕೊಂಚೂರು ಆಯ್ನ ಡೌಟ್ ಉಂಡು ಮಾರೆ 7 10 ಬಂದಿರು ಆ ಸೆಂಟ್ರಿಂಗ್ ಬೇಲೆ ಒಪ್ಪಿನ ಕೊಲ್ಲಿ ಕೆಂಪು ಚಟ್ಟಿದಾರ್ ಒಂದ್ ದಿವಸ ಕೂಡ ಆಜೇರ್ದು ಭತ್ತ ಅವ್ರು ರಡ್ಡು ಸರ್ತಿ ಉಂಡು ಅಲ್ಪ ಬರೆಪಿನಾಗಲಿ ನೆಟ್ ಫಸ್ಟ್ ಸೆಕೆಂಡ್ ಥರ್ಡ್ ಮೂಜಿ ಮಾತ್ರ ಚಾಯ್ಸ್ ಮಲ್ಪ್ಲಿ ಚೇತನ್ರೆ ವಾಲಿಬಾಲ್ ದ ಸುರೂತ ಪಂದ್ಯಾಟಗೆ ಕಲ್ಯಗರಡಿ ಫ್ರೆಂಡ್ಸ್ ತಗಲ ಸ್ಟ್ರೈಕ್ ಅಟ್ಯಾಕರ್ಸ್ ನೀರ ತಂಡದಗಳ ತಯಾರೋಡು ಬಲೆ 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 ಪುದರ್ ಲೆತ್ತಿ ಬೆಟ್ಟು ಪಟ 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 ಬರೋಡು ವಾಲಿಬಾಲ್ ಪನ್ಪಿರಂಜಿ ಬಾರಿ ಶೋಕದ ಕ್ರೀಡೆ ಅಂಜದ ಇಪ್ಪನ ಐಕದ ಲೇಟ್ ಮಲ್ಪೇರೆ ಬರೋಡು ಆಯ್ನತ್ ಬೇಗ ಸ್ಟ್ರೈಕ್ ಅಟ್ಯಾಕರ್ಸ್ ತಂಡದಗಳ ಕಲ್ಯಗರಡಿ ಫ್ರೆಂಡ್ಸ್ ತಗಲ ಪಂದ್ಯಾಟಕ್ಕೆ ತಯಾರೋಡೋಣ ಹಲೋ ಚೇತನ್ರೆ ಹಲೋ ಅರವಿಂದ್ ಅನ್ನೇ ಬರ್ತೀರಿ ಅದೇ ಆ ರೋಜು ನಮ್ಮ ತುಳುನಾಡಿದ ಮಾಣಿಕ್ಯ ನಮ್ಮ ತುಳುನಾಡಿದ ಮಾಣಿಕ್ಯ ಅರವಿಂದ್ ಬೋಳಾರ್ ಈ ಕಾರ್ಯಕ್ರಮದ ಜೊತೆ ಆತೇರಿ ರಂಗಭೂಮಿಡೆ ಸಿನಿಮೋಡು ಯಕ್ಷಗಾನಡೆ ಪ್ರತಿ ಒಂಜಿ ವಿಧಾನಲ್ಲ ಅಭಿನಯ ಮಲ್ಪೊಣಂಚಿನ ತುಳುನಾಡದ ತುಳುವೇರಣ ಮಾಣಿಕ್ಯ ಇಣಿತ ವಿಶೇಷ ಆಕರ್ಷಣದ ಬಿನೆರೆ ಅರವಿಂದ್ ಬೋಳಾರ್ ಈ ಕಾರ್ಯಕ್ರಮದ ಜೊತೆ ಆತೇರಿಗೆ ಆತ್ಮೀಯ ಸ್ವಾಗತ ಒಂಜೆಡ್ದು ಫೈನಲಾ ಒಂಜೆಡ್ದು ಐನದ ಪೊಣ್ಣು ಜೋಕಲಿತ್ತನ ಪಾರ ಬರೋಡು ರೇಗು ಹಲೋ ಚೇತನ್ರೆ ಪಲ್ಲೆ ಬೋಳಾರ್ ಬತ್ತದ ಅವರು ಕುಲ್ಲು ದಾಂಡ್ರೆ ಚೆಂಡದಾಗ ನಲ್ಲ ಉತ್ತಾವಜೇರು ಅದೇ ఒక పన్యాన్ అంది అయితే పొన్ను జోకులకి ಒಂಜೆರ್ದು 5ನೇ ಕ್ಲಾಸ್ ಜೋಕುಲಿತ್ತನ ದೈದಿದು ರನ್ನಿಂಗ್ ರೇಸ್ ಗೆ ಬರೋಡು ಹಲೋ ಬಲ್ಪುಣ ಬಂತ ಥ್ರೋಬಾಲ್ ಸ್ಪರ್ಧೆ ಮೂಜಿ ತಂಡದಾಗ ಪುದರನ್ನು ಕೊಡ್ತೇರಿ ಪಲ್ಲೆ ಟೀಮ್ ವನಶ್ರೀ ಕೆಕೆ ಫ್ರೆಂಡ್ಸ್ ಶಿರ್ವಾ ಸೋಮನಾಥೇಶ್ವರ ಬೋಳ
ಮೂಜಿ ತಂಡದಾಗ ಪುದಾರು ಕೊಡ್ತೀರಿ ಎರಡಲ್ಲ ಪುದಾರು ಕೊರಿಯರ ಬಾಕಿ ನನ್ನ ಕೂಡ್ಲೆ ಬತ್ತು ಕೊರೋಡು ಬರಡು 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 ತಡಮಲ್ ಪರಬಲ್ಲಿ ಪೊಣ್ಣು ಜೋಕುಲಿತೆ ಉಳ್ಳೇರ ಒಂದೆರಡು 5ನೇ ಕ್ಲಾಸ್ ಬಲ್ಪ್ನಾಗಲಿ ಓಕೆ ಇಚ್ಚತಾ ಆಜೇರ್ದು ರೂಲ್ಸ್ ಕೇಳನೆ ದಯದಿದ್ದು ಅಲ್ಪನಿಕಲು ಫಿನಿಶಿಂಗ್ ಪಾಯಿಂಟ್ ತಲ್ಪ ಲಾಗೆರೆಗಿಜ್ಜಿ ಬಲ್ಬಹುದು ಕೈ ಟಚ್ ಅವನಿಗೆ ಅಲ್ಪಬಹುದು ಹಲೋ ಚೇತನ್ ರೇ ಅರವಿಂದ್ ಬೌಲರ್ ಪಂಡೇರು ಎಂಕ್ ಈ ಪೊರ್ತು ಬರ್ರ ಅಭಿಯಾನ ಒಂದು ಬೇಗ ಬರ್ಪೇಂದು ಇಜ್ಜೆ ಜನಕ್ಕೆ ಮುಲ್ಪದ ಸಂಘಟಕ್ಕೆ ಒತ್ತಾಯ ಇತ್ತಿಂದ ಅದನ್ನು ಪಂಡ ಎಂಗ್ಲು ಈ ಪೊರ್ತು ಒಂದು ಸಭಾ ಕಾರ್ಯಕ್ರಮ ಮಲ್ಪ ಇರು ಒಂದೇ ಪೊರ್ತಕ್ಕೆ ಬರೋಡು ಒಂದು ಬಂಡೇರಿ 11 ಗಂಟೆಗೆ ಕಾರ್ಯಕ್ರಮ ಶುರು ಮಲ್ಪಡ್ದ ನಾನು 11 ಗಂಟೆಗೆ ಬತ್ತಿದ್ದೆ ಎತ್ತುವೆ ಅಂತ ಬಂಡೇರಿ 10 ಗಂಟೆ 50 ನಿಮಿಷಕ್ಕೆ ಬತ್ತಾರು ಎತ್ತದಿರಿ ಅಂದೆ 1 ನಿಮಿಷ ಬೇಗ ಬತ್ತೇರಿ ನಂಡ ಆರು ಸಮಯಕ್ಕೆ ಸರಿಯಾದ ಬರ್ಪೇರಿ ಸಮಯಕ್ಕೆ ಮಹತ್ವ ಕೊರಪೇರಿ ಅಂತ ಐತ ಅರ್ಥ ಖಂಡಿತವಾದಲ್ಲ ಇತ್ತ ಆಜೇರ್ದು 10ನೇ ಕ್ಲಾಸ್ ತಗಲ ಫೈನಲ್ ನೆಟ್ ಫಸ್ಟ್ ಸೆಕೆಂಡ್ ಥರ್ಡ್ ಉಂಡ ಐಜತ ಫಸ್ಟ್ ಸೆಕೆಂಡ್ ಮಾತ್ರ ಅಲ್ಲ ಬರ್ತೀರಿ ಫಸ್ಟ್ ಸೆಕೆಂಡ್ ಆಂಡ್ ಬುಧರಂಜಿ ಬರಗೆ ತೊನ್ಲೆ ಒಂಜೆ ದೈನದ ಪುಂಜೋಕುಲುಲ್ಲರ ಆಜೇರ್ದು ಪತ್ಯದ ಲೇಡೀಸ್ ಪುಂಜೋಕ್ ಆಜೇರ್ ಪತ್ಯದ ಪುಂಜೋಕುಲುಲ್ಲರ ರೆಡಿ ಆಯ್ತಾರ ಉನ್ನಿತ ಒಂಜಿ ರೌಂಡ್ ಇತ್ತು ನಾ ಕಾಲ್ ನೆಟ್ಟು ಫಸ್ಟ್ ಸೆಕೆಂಡ್ ಮಾತ್ರ ಮಲ್ಪುಗ ಅವೇ ಬಲೆ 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 ಪೊಣ್ಣು ಜೋಕುಲೆಗೆ ಮುಕ್ತ ಅವಕಾಶ ಉಂಡು ಏರ್ಲ ಪಿರ ಜಾರೋರ್ಚಿ ಒಂದು ಬಾರಿ ಶೋಕುದ MK ಫ್ರೆಂಡ್ಸ್ ದಗಲ ಒಂಜಿ ಕನ್ನಡೊಂಜಿ ದಿನ ಪಂಪಿನ ಬಾರಿ ಶೋಕದ ಒಂಜಿ ವ್ಯವಸ್ಥಿತ ಕಾರ್ಯಕ್ರಮ ನಿಖಿಲ್ ಮಾತೆರ್ಲ ಪಾಲು ಪಡೆಯವನೇ ಆಗಲೇ ಕೊಂಚ ಖುಷಿ ಅಂಚ ದೀಪ ನಿಖಿಲ್ ಮಾತೆರ್ಲ ಬರೋಡು ಅಂದೆಲ್ಲ ಸಾಲ ರಜೆನ ಉಂದಿತ್ತ ಪುಂಜೋಕುಲ್ನ ನೆಟ್ ಫಸ್ಟ್ ಸೆಕೆಂಡ್ ಮಾತ್ರ ಅಂಚಿಂಚಿ ಜೋಕುಲ್ ಅಡ್ಡ ಬಲ್ ಬೇರೆ ಬಲೆ ರೆಡಿ ಅಲ ಬರ್ತಾರೆ ಅಯ್ಯೋ ಬಲೆ ಬಾರಿ ಶೋಕುಡು ಪಾರ್ದ್ ಫಸ್ಟ್ ಸೆಕೆಂಡ್ ಇನ್ನೊಮ್ಮನಿಗೆ ತೊಂದಿ ರಂಜನೆ ಪಾಲು ಪಡೆಯನಗಲೆಗಲ ನೆಟ್ ವಿನ್ ಆಯನಗಲೆಗಲ ಅಭಿನಂದನೆ ನೆಕ್ಸ್ಟ್ ದ ಮಲ್ಲಗಲೆ ಓಪನ್ 10ನೇ ಕ್ಲಾಸ್ ಮಿತ್ತದಗಲೆ 7 ಜನಕ್ಕಲ ಆನ್ ಜೋಕುಲೆಗೆ ಬಲ್ಪುನ ಅವಕಾಶ ಅಂಜನೆ ಪುಣ್ಣು ಜೋಕುಲೆಗಲ ಬಲೆ ರಾಮಗುಟಂ ಬಲ್ಪೋಲಿ ಆತ ಆನ ಒಂದು ಕೆಸರದ ಕಂಡ ನೆಟ್ ಬಲ್ಪುನ ಇಕ್ಕಲ ನಮ್ಮ ಲೆವೆಲ್ದ ನೆಲಟು ಬಲ್ಪುನ ಇಕ್ಕಲ ಪರಕುಂಡು ನೆಲಟ್ ಬರೋಣ ಪೆಟ್ಟ ನೆಟ್ ಪೆಟ್ಟ ಆಪುಜಿ ಆಂಡ ವಿಷಯ ಬಣ್ಣಗ ಬಾರಿ ಶೋಕದ ವ್ಯಾಯಾಮ ಸಿಕ್ಕುಣ್ಗೆ ಈ ಕೆಸರದ ಕಂಡೋಡು ಬಲೆ ಆಣಿ ಜೋಕುಲು 10ನೇ ಕ್ಲಾಸ್ ಮಿತ್ತಿ 7 ಜೋಕುಲು ಆಪುಂಡು ಬಲೆ ಅಂಚೆ ನೆಕ್ಸ್ಟ್ ಪೊಣ್ಣು ಜೋಕುಲು ರೆಡಿ ಆವಡು ದಯದಿದ್ದು ಅಲ್ಪ ಆಣಿ ಜೋಕುಲು ದಯದಿದ್ದು ಕೆಪಿಕೊಂಡೆ ಅಂತ ಕೇಳು ಫಿನಿಶಿಂಗ್ ಪಾಯಿಂಟ್ ಅಲ್ಪ ನಿಗ ಲಾಗೆರೆಗಿಜ್ಜಿ ಫಿನಿಶಿಂಗ್ ಕರೆಕ್ಟ್ ಟಚ್ ಆವಡು ನೆಟ್ ಒಂದು ಪೂರಗಲೆ ಮಾತ್ರನಾ ಫಸ್ಟ್ ಸೆಕೆಂಡ್ ಉಂಡ ಅರಟೇತಾ ಒಂದು ಫೈನಲ್ ಆಣಿ ಜೋಕುಲ್ನ ಮಲ್ಲಗಲ ಇಣಿತಲೇಸದ ಮಲ್ಲ ಬೆನ್ನಿರ ಗೌರವಾನ್ವಿತ ಅಜಯ್ ಶೆಟ್ಟಿ ಉಡುಪಿ ಈ ಕಾರ್ಯಕ್ರಮ ಜೊತೆ ಅರಣ್ಯ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಾಡ್ತದಲ್ಲ ಚೇತನ್ರ ಒಂದು ಬಲಿಪನ ಸ್ಪರ್ಧೆ ಆಗಿ ಕೂಡ್ಲೆ ಅವರ ಮ್ಯಾಚ್ ಉಂತ ಒಡವೆ ಅವ ಒಂಜಿ ಎಲ್ಲಿ ಸಭಾ ಕಾರ್ಯಕ್ರಮ ಪರೋಡು ಈರಿ ಕಂಡೊಡಿತ್ತಿನ ಮಾತ್ರ ಅವರ ಮಿತ್ತು ಬರೋಡು ಅವೇ ಜೋಕುಲಿನ ಮಾತ್ರ ಮಿತ್ತು ಕಡಬಿಡೋಡು ಚೇತನ್ರ ಬಗ ಅಲ ಬರ್ತಾರೆ ಆಣಿ ಜೋಕುಲ್ನ ಮಲ್ಲಗಲ ಪಂತ ಅಡೆ ಇದ್ದ ಪೂರ ಜೋಕುಲು ಒಂಜಿ ಸಸಣ್ಣ ಪೊಣ್ಣು ಜೋಕುಲ್ ಒಂಜಿ ಮಲ್ತು ಬಿಡ್ಕನ ಮಣಿಪುಗದ ಪೊಲಿ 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 ಬೇಗ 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 ಆಯ್ನತ್ ಬೇಗ ಬೋಡು
RHS. ಕೆಲವು ಮಿತ್ರ ರೈಕೋಡ್ ಪಾಡೊಂದು ಪಾಪ ಅಗಲೆಗಿಲ ಇತ್ತು ದಪ್ಪಡ ಬರ್ಚ ಬಂದು ಕುಲ್ದೇರಿ ಅಗಲೆ ಮಾತೆರೆಗಳ ಅವಕಾಶ ಉಂಟು ಮೂರಗಲ ಬರಡು ಹಾ ಇದು ಪುಣ್ಯ ಜೋಗುಲ್ಲ ನೆಟ್ ರಡ್ ರೌಂಡ ಜನ ಮಸ್ತುಲ್ಲಿ ಇರತ್ತಾ ಒಂಜೆ ರೌಂಡ ತೂಲಿ ಜನ ತೂಲಿ ಬೇಗ ಬೋಡು ಬೇಗ ರನ್ನಿಂಗ್ ರೇಸ್ ತಕ್ಕೆ ಪೋಲಿ ಬೇಗ ರಡ್ ರೌಂಡ್ ಜೋಕಲ್ಲಿ ಸ್ವಲ್ಪ ಬೇಗ ಬೋಲೆ ಚೇತನ್ರ ಹಾ ಬನ್ನಿ ಮುಗಿನ ಲಾಸ್ಟ್ ಒಂದು ಫೈನಲ್ ಆಗ್ಲೇ ಮಾತು ಬಿತ್ತಿಲೆ ಪಡವೆ ಓ ಸರಿ ಬೇಗ ಉಲ್ಲರ ಬೇಗ ಅವು ಬಣ್ಣು ಲೈಟ್ ಬಲ್ಬ್ ನಕಲು ಆತೇನಾ ಅಲ್ಪ ದಯದೀದ ಅಲ್ಪ ಕಣ್ಣಿಗೆ ಪುರ ಕೆಸರು ದಕ್ಕರೆ ಬಲ್ಲಿ ಜೋಕುಲು ಪತ್ನೇ ಕ್ಲಾಸ್ ಮಿತ್ತದಗಲ ಜೋಕುಲ್ನ ಪುಣ್ಯ ಜೋಕುಲ್ನ ಬಲಿಪುಣ ಸ್ಪರ್ಧೆ ಆಯ್ತು ರೆಡಿ ಅಲ ಬಿಡ್ತೇರೆ ಅಲ ಆಂಡ್ ಇಡೆಗ್ ಬಲಿಪುನ ಸ್ಪರ್ಧೆ ಮುಗಿಡು ಮಾತಾ ಜೋಕುಲು ಅಂಚನೆ ಕಂಡುಡಿಪ್ಪುನ ಪೂರಗಲ್ಲ ಒಂಜಿಗಳಿಗೆ ವೇದಿಕೆದ ಮುಂಭಾಗ ಬತ್ತದ ಉಂಟೋಡು ದಯಪಣ್ಣಗೈತೆ ಸಭಾ ಕಾರ್ಯಕ್ರಮ ಉಂಡು ಅಂಚದಿಕ್ಲು ಮಾತೆ ಎಲ್ಲ ಬರೋಡು ಬಲಿ ಪೂರಗಲ್ಲ ಪೂರ ಮಿತ್ತು ಬಾಡು ಜೋಕುಲು ಪೂರ ಡಿಯರ್ಲ ಒಂತ ರೆಜ್ಜಿ ಚೂರು ಪೂರ ಮಿತ್ತು ಬೇಗ ಅಲ್ಪ ಅಂಚಿತ್ರ ಬಲಿ ಜೋಕುಲು ಮಲ್ಲಗುಲು ಪೂರ ವಿಕ್ಕಿ ಫ್ರೆಂಡ್ಸ್ ಮುನ್ಕೂರು ಬೊಕ್ಕ ನೆಲ್ಲಿಗುಡ್ಡೆ ಫ್ರೆಂಡ್ಸ್ ಆಗಲಿ ನಿಗಲಿ ವಾಲಿಬಾಲ್ ಸ್ಪರ್ಧೆಗೆ ತಯಾರಾಡು ದಯವಿಟ್ಟು ಗಮನಿಸಲಿ ವಿಕ್ಕಿ ಫ್ರೆಂಡ್ಸ್ ಮುನ್ಕೂರು ಬೊಕ್ಕ ನೆಲ್ಲಿಗುಡ್ಡೆ ಫ್ರೆಂಡ್ಸ್ ಆಗಲಿ ಸಭಾ ಕಾರ್ಯಕ್ರಮ ಎಲ್ಲಿ ಸಭಾ ಕಾರ್ಯಕ್ರಮ ಉಂಡು ಅವು ಮುಗಿ ಕೂಡಲೇ ವಾಲಿಬಾಲ್ ಸ್ಪರ್ಧೆ ಪ್ರಾರಂಭ ಆಪಣ ಅಪಗ ನಿಗಲಿ ತಯಾರಾದಿ ಪಡು ಬಂದ ಮುಂಚೆ ವಿನಂತಿ ಮಲ್ತುಂದುಲ್ಲ ಪೂರ ಪುಂಜೋಕುಲು ಪೂರ ಮಿತ್ ಬೇಗ ಚೇತನ್ರೆ ಇನಿತೆ ಈ ಕಾರ್ಯಕ್ರಮಗೆ ಹಿಂದುತ್ವದ ಸಿಡಿಲ ಮರಿ ಸದಾಕಾಲ ಹಿಂದುತ್ವದ ಪಿರವಾಡಿ ಕೆಲಸನ ಮಲ್ದು ನಂಚಿನ ಪ್ರವೀಣ್ ಬಾಲ್ಕೆ ಅರ್ನ ಕುಟುಂಬ ಸಮೇತರಾದ ಇನಿತೆ ಈ ಕಾರ್ಯಕ್ರಮ ತುವರೆ ನಮ್ಮಡಪ್ಪ ಜೊತೆ ಯಾತಿರಿ ಪ್ರವೀಣ್ ವಾಲ್ಕೆ ಬೊಕ್ಕ ಅರ್ನ ಕುಟುಂಬದಾಗಲಿ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯ ಸ್ವಾಗತ ಸುಸ್ವಾಗತ ಬಯಕೊಂದುಲ್ಲ ಚಪ್ಪಾಳೆ ಈ ಒಂಜಿ ಸ್ಪರ್ಧೆಗೆ ಸೇರಂದಿನಗಲ್ಲ ಚಪ್ಪಾಳೆ ಪೊಟ್ಟದು ಒಂಜಿ ಸಾಕಾರ ಮಲ್ಪಡು ಅಂಚನೆ ಅಂತಾರಾಷ್ಟ್ರೀಯ ಮಟ್ಟದ ಆಟಗಾರ್ತಿ ಭಾರತ ದೇಶಗೂ ಚಿನ್ನದ ಪದಕನೆ ಕೊಣತ್ತುಕೊಂಡು ನೆಂಚಿನ ಅಕ್ಷತ ಪೂಜಾರಿ ಬೋಳ ಈ ಕಾರ್ಯಕ್ರಮ ಜೊತೆ ಯಾತಿರ ಅರೆಗೆಲ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತುಂದುಲ್ಲ ಹಲೋ ಚೇತನ್ರೆ ಹಲೋ ಆಗ್ಲೇ ಕಡಪುಲೆ ಮಿತ್ ಅರವಿಂದ್ ಬೋಲಾರನ ಒಂಜಿ ಪೊರ್ಲುದ ಪಾತೆರ ಕೇಂದ್ರ ಉಂಡು ಕುಸಲಾಟಿಗೆ ಒಂಜಿ ಪೊರ್ಲುದ ಪಾತೆರ ಅನ್ನ ಸಿರಿಕಂಟೋಡು ಬರ್ಬಿಡು ಅಂಚ ಅದಿಪ್ಪುನಾಗ ಮಾತೆರ್ಲ ಐನೆ ಸಬೀತ ನೋಡು ಮಾತೆರ್ಲ ವೇದಿಕೆಗೆ ಬೋಡು ಬಂದು ನಂಚಿನ ಭಿನ್ನಯ ಮತ ಬಾಡು ಜೋಕುಲ್ ಪೂರ ಇಂಚಿ ಬಲ್ಲಮ್ಮ ಜೋಕುಲ್ ಪಣ್ಣೆಗೆ ಏನು ದಯದೀದಲ್ಪ ಸಂಘಟಕರು ಗಮಟೆ ಪಂಚನೆ ಕತ್ತೇರಿ ಮುಲ್ಪೈಪುನ ರೆಫ್ರಿ ನಗಲೆಗೂ ಕೋಡು ಬಂದು ಕೇಳೋದಿಲ್ಲ ನಿಗಲ್ಡ ಚಂದು ರೆಫ್ರಿ ಮೇರುಲೆ ಅರುಡ ದಯದೀದ್ ಕತ್ತೇರಿ ಅಂಚನೆ ಗಮಟೆ ಎಂಕೆ ಫ್ರೆಂಡ್ಸ್ ತಗಲೆ ಆಯೋಜನೆ ಮಲ್ತೊಂದು ఇప్పుడు ಅಂಚನ 4ನೇ ವರ್ಷದ ಗ್ರಾಮೀಣ ಕ್ರೀಡೋತ್ಸವ ಕೆಸಡ ಒಂಜಿ ದಿನದ ಪನ್ಬರಂಚನ ಈ ಗರ್ದು ಬಿಡ್ದದ ಅರ್ಥಪೂರ್ಣ ಮಣಿಚಿನ ಕಾರ್ಯಕ್ರಮದ ಈ ಪುರ್ತುಡ ಒಂಜಿ ಸಭಾ ಕಾರ್ಯಕ್ರಮ ಈ ಚಾವಡಿ ಲೇಸೆ ಉದೀಪಣದ ಕಾರ್ಯಕ್ರಮಕ್ಕೆ ಬೋಡಾದೆ ಬಿನ್ನೆರಿನೆ ಇಣಿತ ಈ ಸಭಾ ಮತ್ತೆರ್ಮೆಗೆ ಬಾಮಿಂತುದುಲೆ ಲೇಸದ ಗುರುಕರ್ಮೆದ ಗದ್ದಿಗೆಡೆ ಬತ್ತದ ಬಾಲಗೌಡ ಪಣದೆ ನವಿ ಮುಂಬೈದ ಒರಿ ಪೆರ್ಮೆದ ಉದ್ಯಮಿ ಸಮಾಜ ಸೇವಕರೇ ಸುಕೇಶ್ ಶೆಟ್ಟಿ ಇರಿನೆ ತಮ್ಮಣದ ಪೀಠಗ ಬತ್ತದ ಬಾಮಿಂತುದುಲೆ ಇರೆ ವೇದಿಕೆಡೆ ಬತ್ತದ ಆಸಿನ್ ರಾವುಡ ಪನ್ಮನಂಚನ ಬಿನ್ನೆ ಮಲ್ತುದುಲೆ ಸಂಘಟಕರೇ ಬಿನ್ನೆರೆನೆ ವೇದಿಕೆಗೆ ಎತ್ತಂದು ಬರಡು ಪನ್ಮನಂಚನ ಅರಿಕೆಯನ್ನು ಮಲ್ತುದುಲೆ ವಿಶೇಷ ಆಕರ್ಷಣೆ ಆಹ್ವಾನಿತರಾದಿ ಪಣಂಚನ ಗೌರವಾನ್ವಿತ ಅರವಿಂದ ಬೋಳಾರ್ ತುಳುನಾಡ ಮಾಣಿಕ್ಯ ಅರವಿಂದ ಬೋಳಾರ್ ಇರಳ ಈ ಪುರ್ತರು ಮತ್ತರ್ಮೆಗೆ ಬಾಮಿಂತುದುಲೆ ಅಂಚನೆ ಇನ್ನದ ಉದ್ಯಮಿಲಾದಿ ಪಣಂಚನ ದಿವಾಕರ್ ಶೆಟ್ಟರ್ಲ ಈ ಪುರ್ತರು ಮತ್ತರ್ಮೆಗೆ ಬಾಮಿಂತುದುಲೆ ಅಂಚನೆ
ಕೃಷ್ಣ ಶೆಟ್ಟಿ ಮುಡಾರು ಇರೆಲ್ಲ ಮೊತ್ತರಮೆಗೆ ಬಾಮಿಂತುದಲೆ ಅಜಯ್ ಶೆಟ್ಟಿ ಉಡುಪಿ ಇರೆಲ್ಲ ಈ ಪುರ್ತೂರು ಚಾವಡಿಗೆ ಎದುಕೊಂದುಲೆ ಗುರುಪ್ರಸಾದ್ ನಾರಾವೆ ಹಿಂದೂ ಮುಖಂಡರು ಇರೆಲ್ಲ ಮೊತ್ತರಮೆಗೆ ಬಾಮಿಂತುದಲೆ ಅರುಣ್ ಕುಮಾರ್ ನಿಟ್ಟೆ ಉದ್ಯಮಿಲು ಕಾರ್ಕಳ ಇರೆಲ್ಲ ಈ ಪುರ್ತೂರು ಚಾವಡಿಗೆ ಬಾಮಿಂತುದಲೆ ಅಂಜನೆ ಅಜಯ್ ಶೆಟ್ಟಿ ಉಡುಪಿ ಚಂದ್ರಶೇಖರ್ ಶೆಟ್ಟಿ ಕಾರ್ಕಳ ಇರೆಲ್ಲ ಮೊತ್ತರಮೆಗೆ ಬಾಮಿಂತುದಲೆ ರಂಜಿತ್ ಶೆಟ್ಟಿ ಇರೆಲ್ಲ ಈ ಪುರ್ತೂರು ಮೊತ್ತರಮೆಗೆ ಬಾಮಿಂತುದಲೆ ಸಂತೋಷ್ ಶೆಟ್ಟಿ ಇರೆಲ್ಲ ಈ ಪುರ್ತೂರು ಚಾವಡಿಗೆ ಬಾಮಿಂತುದಲೆ ಎಂಕೆ ಫ್ರೆಂಡ್ಸ್ ಅಧ್ಯಕ್ಷರೇ ಸಂತೋಷ್ ಶೆಟ್ಟರ್ಲ ಇನ್ನಿತ ಚಾವಟ್ಟು ಬತ್ತದ ಬಾಲಗಾವಡು ಪನ್ಮನಚನ ಭಿನ್ನಯ ಮಲ್ತದ ಎಂಕೆ ಫ್ರೆಂಡ್ಸ್ ಅಧ್ಯಕ್ಷರೇ ಸಂತೋಷ್ ನಂದಲಿಕೆ ಇರೆಲ್ಲ ಈ ಪುರ್ತರು ಮೊತ್ತರಮೆಗೆ ಬಾಮಿಂತದಲೆ ಬಂದುಲೆ ಪಚ್ಚೆ ಪಜೆರೆಡೆ ಮಿಣ್ಕೊಂದಿಪ್ಪಣಂಚಿನ ಭೂಮಿ ನಮ್ಮ ತುಳುನಾಡು ಭರತ ಖಂಡದ ತೊಟ್ಟಿಲಿ ಭಾರತಾಂಬೆನ ಮಟ್ಟಿಲಿ ಗಟ್ಟಾಬೈಲು ಮಳೆ ತರುಟು ಪಚ್ಚೆ ಪಜಿರ ಸೇರಿ ನಡುಟು ಆನ ತೆರೆ ಪೊಣ್ಣ ನೆರೆ ಕಾಪುಣಂಚಿನ ಭಯಭಕ್ತಿದ ಭೂಮಿ ನಮ್ಮ ತುಳುವನಾಡು ಈ ತುಳುವನಾಡದ ಆಚಾರ ವಿಚಾರಣೆ ಪಿಂದೊಡು ಅವೇನೆ ಜನಮಂದಿರಿಗೆ ಮನಮುಟ್ಟಾಡು ಪಣ್ಪುಣಂಚಿ ನೆಲೆಟಿ ಈ ಕೆಸರಡು ಒಂಜಿ ದಿನದ ಲೇಸನೆ ಅಟ್ಟನೆ ಮಲ್ದಿರಿ ಕರಿನ ಮೂಜಿ ವರ್ಷದಿಂದ ಕಾರ್ಯಕ್ರಮನೆ ಆಯೋಜನೆ ಮಲ್ದಿನಂಚಿನ ಸಂಘಟನೆ ಇನ್ನೇ 4ನೇ ವರ್ಷಕ್ಕೂ ಪಜ್ಜನೆ ಪಾಡ್ದಿರಿ ಇಂಚಿತ್ತನ ಎಡ್ಡೆ ಕಾರ್ಯಕ್ರಮದ ಪೊರ್ತುಡು ಒಂಜಿ ಸಭಾಲೇಸನೆ ಈ ಪೊರ್ತುಡು ತರ್ಕೊಂದುಲೇರಿ ಸಭಾಲೇಸದ ಉದೀಪನದ ಏಲ್ಯ ಇಂಚಿತ್ತನ ಪೊರ್ಲುದ ಕಾರ್ಯಕ್ರಮಕ್ಕೆ ಈ ಪೊರ್ತುಡು ಪಡಿ ಮೂಡುನಂಚಿನ ಶುಭಗಳಿಗೆ ಮಲ್ಪುಣಂಚನ ಕಾರ್ಯ ಕಜ್ಜು ಒವ್ವೆ ವಿಘ್ನದಾಂತೆ ನಿರ್ವಿಘ್ನ ನಡಪಡು ನಂಡ ದೇವರ ಜ್ಞಾನ ಮಲ್ಪೊಡುಗೆ ದೇವರ ಪಂಡ ಕಣ್ಣುಗು ತೋಜಂದಿನ ಮಾಯ ಕೈಕಿ ತಿಕ್ಕಂದನ ಶಕ್ತಿ ಮಾಯದ ಮದಿಟ್ಟು ಕೊಲ್ಲುದು ಲೋಕನು ಕಾಪುಣಂಚಿನ ಸತ್ಯೋ ರಾಪಿ ಪಕ್ಕಿಲಿಗೆ ತೆಗುಲು ದಿಪ್ಪಣಂಚನ ದೈ ಮರಕ್ಕೆ ಈ ಭೂಮಿದ ಶ್ರೇಷ್ಠ ಜನ್ಮ ಮನುಜ ಕುಲಕ್ಕೆ ದೇವರೇ ಆಶೀರ್ವಾದದ ನಿರಳಾದಿಪ್ಪೇರೆ ಆ ದೇವರನ್ನ ಈ ಪೊರ್ತುಡು ಉಡಲ ಮಂಟ ಮೆಡೆ ಸುಗಿಪುಣಂಚಿನ ಪೊರ್ತು ಪ್ರಾರ್ಥನೆದ ಬುರುಟು ಇನ್ನಿತ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರಡು ಬಣದೆ ವೈಷ್ಣವಿ ಇರಣೆ ಮತ್ತರ್ಮೆಗೆ ಬಾಮಿಂತುದಿಲ್ಲ विघ्नेशा तव शरणं विघ्नविनाशक तव शरणं विघ्नेशा तव शरणं विघ्नविनाशक तव शरणं ताळतंबूरी ಕೈಯೊಳಗೆ ವಿಠಲನ ಭಜನೆ ಮನದೊಳಗೆ ತಂಬೂರಿ ಕೈಯೊಳಗೆ ವಿಠಲನ ಭಜನೆ ಮನದೊಳಗೆ ವಿಘ್ನೇಶ ತವ ಶರಣಂ ವಿಘ್ನ ವಿನಾಶಕ ತವ ಶರಣಂ ವಿಘ್ನೇಶ ತವ ಶರಣಂ ವಿಘ್ನ ವಿನಾಶಕ ತವ ಶರಣಂ ಲಂಬೋದರನೆ ಅಂಬಾಸುತನೆ ಕವಿಜನ ಪ್ರಿಯನೆ ತವ ಶರಣಂ ಲಂಬೋದರನೆ ಅಂಬಾಸುತನೆ ಕವಿಜನ ಪ್ರಿಯನೆ ತವ ಶರಣಂ ವಿಘ್ನೇಶ ತವ ಶರಣಂ ವಿಘ್ನ ವಿನಾಶಕ ತವ ಶರಣಂ विघ्नेशा तव शरणं विघ्नविनाशक तव शरणं विघ्नविनाशक तव शरणं विघ्नविनाशक तव शरणम् ದೇವರನ ಪ್ರಾರ್ಥನೆದ ಮುಖಾಂತರ ಈ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊಡ್ನೆಂಚಿನ ವೈಷ್ಣವಿ ಇಂಬೆರೆಗೆ ಸೊಲ್ಮೇಲು ಸಂದೈತ ಮಲ್ತೊಂದು ಬಂದುಲೆ ಮೂಜಿ ವರ್ಷದೊಕ್ಕ ಈ ಮನ್ನ ಕಮ್ಮೇಣದ ಈ ಕೆಸರದ ಬುಂಜಿ ದಿನದ ಕಾರ್ಯಕ್ರಮನ ಆಯೋಜನೆ ಮಲ್ದನಂಚಿನ ಎಂಕೆ ಫ್ರೆಂಡ್ಸ್ ಏನೇ ಅನಗ 4ನೇ ವರ್ಷದ ಕಾರ್ಯಕ್ರಮನೆ ಆಯೋಜನೆ ಮಲ್ತೊಂದುಲ್ಲೇರಿ
ಸುತ್ತುಮೂಡುದ ಮಾತಾ ಬಂಧುಲೇನು ಲೆತ್ತು ಕೊಂಡಾಡೋಡು ಅಕ್ಲಿಗೆ ಮನನಿಲಿಕೆ ಇರ್ಮೆನ ಪಸೆರ್ಪಡು ಪನ್ಮನಂಚಿನ ನೆಲೆಟೆ ಮನೋರಂಜನೆದ ಸಬಿಬಿತ್ತಾರ ಮಲ್ಪುಣಂಚಿನ ಈ ಪೊರ್ಲುದ ಕಾರ್ಯಕ್ರಮನ ಆಯೋಜನೆ ಮಲ್ದಿರಿ ಇನಿ ಮನುಷ್ಯನ ಬೇನೆ ಬೇಸರಿನ ದೂರ ಮಲ್ಪುಣಂಚಿನ ತಾಕತ್ತೆ ಮನೋರಂಜನೆಗೆ ಉಂಡುಗೆ ಅವೆಟ್ಲ ಈ ಮಣ್ಣದ ಕೆಸರಡ ದಾದ ಶಕ್ತಿ ಮುಂಡೊಂದು ಕೆಂಡ ಆ ಚರ್ಮಗ ಬರ್ಬುಣಂಚಿನ ಚರ್ಮ ವ್ಯಾಧಿ ಕಾಯಿಲೆನ ಮಾತ ದೂರ ಮಲ್ಪುಣಾತ ತಾಕತ್ತಲ ಈ ಕೆಸರಡ ಉಂಡುಗೆ ಬಿನ್ನಿ ಬಿನ್ಪುಣಂಚಿನ ಕಂಡೋಡು ಇನಿ ಅಣಗ ಆ ಬಿನ್ನಿ ಬುಳೆತ ಆನಿ ಕಾಲದ ನಡತು ಬತ್ತಿನ ಐತ ಶಕ್ತಿದಾದ ಸತ್ವದಾದ ಒಂದಿನ ಮಾತ ಆ ಜೋಕಳಿಗೆ ತೆರಿಪೌಡು ಪನ್ಮನಂಚಿನ ನೆಲೆಟ್ಟಿ ಆ ಕೆಸರದ ಗೊಬ್ಬುನು ಆಯೋಜನೆ ಮಲ್ದಿರಿ ಇಂಚಿತ್ತನ ಪೊರ್ಲುದ ಕಾರ್ಯಕ್ರಮದ ನಮ್ಮಡಪ್ಪ ಬಿನ್ನೇರು ಬತ್ತಿದ ಚಾಬಡ್ಡ ಬಾಲಗಾತಿರಿ ಲೇಸ ಚಾಬಡಿದ ಗುರ್ಕರ್ಮದ ಗದ್ದಿಗೆಡೆ ಬಾಲಗಾತನಾರೆ ಸುಕೇಶನ್ನೆ ಇನಿ ಸುಕೇಶ್ ಶೆಟ್ರೆ ತನ್ನ ವೈವಾಹಿಕ ಜೀವನಗೂ ಪಜ್ಜನಿ ದೀಪಣಂಚಿನ ಪೊರ್ತುಡು ಅವಿಯತ್ತು ಬಡ ಬಂಧುಲಿಗೆ ಸಹಾಯಧನ ಮಲ್ದಿರಿ ಆತೆ ಅತ್ತಂದೆ ಅವಿಯತ್ತು ಬಡ ಬಂಧುಲಿಗೆ ಒಂದು ಇಲ್ಲದ ನಿರ್ಮಾಣ ಮಲ್ತು ಕೊಡ್ತೀರಿ ಆತೆ ಅತ್ತಂದೆ ಬರವು ಕಲ್ಪನಂಚಿನ ಜೋಕ್ಲಿಗೆ ಸಂಪೂರ್ಣವಾಯಿನಂಚಿನ ವೆಚ್ಚ ಆ ಜೋಕ್ಲಿಗೆ ಬರವು ಕಲ್ಪನ ಐತೆ ಪಿರವಡು ದೇನಿಗೇನು ಕೊಡ್ತೀರ ಆ ಜೋಕಲ್ನ ಕಡೆಮುಟ್ಟ ಬರವುಗೂ ಯಾಣ ಉಲ್ಲೆ ಪಣ್ಬುಡಂಚಿನ ಭರವಸೆದ ಪಾತಿರ ಬೊಟ್ಟುಗಿ ನಾ ಜೋಕ್ಲಿಗೆಲ್ಲ ತಾಂಗುಣು ಕೊರ್ಬುಣಂಚಿನ ಧರ್ಮಾತ್ಮೇರಿ ನವಿ ಮುಂಬೈದ ವರಿ ಹೋಟೆಲ್ದ ಉದ್ಯಮಿಯಾದೆ ಈ ಭಾಗದ ಅವಿಯತ್ತು ಕಾರ್ಯಕ್ರಮಕ್ಕೆ ಸಹಕಾರ ಮಲ್ಪನಂಚಿನ ಮಲ್ಲ ಮನಸ್ತಾರೆ ಇನಿತ ಕಾರ್ಯಕ್ರಮದ ಗುರುಕರ್ಮದ ಪೀಠದ ಬಾಲಗಾತನಂಚಿನ ಸುಕೇಶ್ ಶೆಟ್ರೆ ಅರೆಗೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತದಲೆ ಶ್ರೋತರಿಗೆ ಗೌರವದ ಶಾಲೆಯನ್ನು ಪಾರ್ದಿ ಕಾರ್ಯಕ್ರಮಕ್ಕೆ ಎದುಕೊಂಡು ಬಂದದೆ ಸುದೇಶ್ ಶೆಟ್ಟಿ ನಂದಲಿಗೆ ಎರಡನೇ ಚಾವಡಿಗೆ ಬಾಮಿಂತಂದಲೆ ಲೇಸದ ಈ ಕೂಟದ ಬೊತ್ತು ಗುರಿಕಾರ್ರೆ ಸುಕೇಶ್ ಅಣ್ಣನೆ ಮೋಕೆ ಎದುಕೊಂಡು ಬಂದ ಮನುಷ್ಯನ ಭಿನ್ನಯ ಮಲ್ತದಲೆ ಇನ್ನಿತ ಕಾರ್ಯಕ್ರಮದ ವಿಶೇಷ ಆಹ್ವಾನಿತರೆ ಅಂಚನೆ ಈ ಕಾರ್ಯಕ್ರಮದ ಉದೀಪಕರೆ ಆದಿ ಪುಣಂಚಿನ ಅರವಿಂದ ಬೋಳಾರ್ ಮೇಲಿನ ಬಗ್ಗೆ ಪನೂರ್ನಿಜ್ಜಿ ತುಳುವ ಕಲಿತ ಕಲಾಕುರಳೆ ತನ್ನ ಕಲಾ ಚಾತುರ್ಪದ ಬರುಟು ರಂಗಭೂಮಿಡೆ ಯಕ್ಷಗಾನಡೆ ಸಿನಿಮಾಡ್ಲ ಅಭಿನಯ ಮಲ್ದಿನಾರೆ ಆತೆ ತಂದೆ ಇನಿ ಅವಿಯತೋ ಜನಕುಲ್ನ ಉಡಲು ಗೆಂದಿನಂಚಿನ ಬರೀ ಅದ್ಭುತ ಕಲಾಕರೆ ಇತ್ತು ನಂಡ ಅವು ತುಳುನಾಡ ಮಾಣಿಕ್ಯ ಅರವಿಂದ ಬೋಳಾರ್ ಒಂದು ದಿನ ಕಲಾರತ್ನ ಪುನೀತ್ ರಾಜ್ಕುಮಾರ್ ಪನ್ಪೇರ್ ಎಂಚಾಂದ್ ಕೆಂಡ ಅರವಿಂದನ ಅಭಿನಯ ತೋದು ಎಂಕುಲು ಎನ್ನ ಸಿನಿಮಾಡು ಅರೆಗೊಂದು ಅವಕಾಶ ಮಲ್ತು ಕೊರ್ಪೆ ಎಂದು ಪನ್ಪುಣಂಚನ ಪಾತೆರ ಪಂತೆರ್ ನಂಡ ಮೇರ್ನ ಅಭಿನಯದ ಚತುರತೆ ಆ ಹಂತೋಗ ಎತ್ತದಿಂದ ಅರ್ಥ ಅಂಚಿತ್ತಿನ ಬರಿ ಅದ್ಭುತ ಕಲಾವಿದೆ ನಮ್ಮಡಪ್ಪ ಉಳ್ಳೇರೆ ಅರವಿಂದ ಬೋಳಾರ್ ಇಮೇರಿನ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಆತ್ಮೀಯವಾದೆ ಸ್ವಾಗತ ಮಲ್ತೊಂದಲೆ ಶ್ರೋತರೇನೆ ಪೃಥ್ವಿ ಶಿಂಬಿರ್ ಬತ್ತದೆ ಗೌರವದ ಶಾಲೆನ ಪಾರ್ದಿ ಕಾರ್ಯಕ್ರಮಕ್ಕೆ ಮೋಕೆ ಎದುಕೊಂಡು ಪನ್ಮನಂಚಿನ ಭಿನ್ನ ಎಲ್ಲ ಜೀವನ ಮತ್ತೊಂದು ಮಲ್ಲ ಸಾಧನೆ ಮಲ್ತನಂಚಿನ ವರಿ ಕಲಾಕಾರೆ ಅರವಿಂದನ್ನೇ ಅರೆಗೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯ ಸ್ವಾಗತ ಅಂಚನೆ ಈತ ಲೇಸ ಚಾವಟ್ ನಮ್ಮಡಪ್ಪ ಬಿನ್ನೆರೆ ಪೀಠೊಡಿಪ್ಪನಾರು ಇನ್ನದ ವರಿ ಉದ್ಯಮಿಯಾದ ಈ ಕಾರ್ಯಕ್ರಮದ ಬೆನ್ನೆಲುಬಾದ ಸಾಕಾರ ಮಲ್ಪನಂಚಿನ ಮಲ್ಲ ಮನಸ್ಸಾರೆ ದಾನ ಧರ್ಮದ ನಿರಲೆಡೆ ಲೋಕ ಎಡ್ಡೆಪುತ್ತು ನೆಂಚಿನ ಬರಿ ಧೀಮಂತ ನಾಯಕರೇ ದಿವಾಕರ್ ಶೆಟ್ಟಿ ನಮ್ಮಡಪ್ಪ ವೇದಿಕೆ ಉಪಸ್ಥಿತರಾದುಲ್ಲೇರೆ ಅರೇನ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲೆ ಶ್ರೀತರಿಗೆ ಸಚೀಂದ್ರ ಅಮೀನ್ ಇಮೇರ್ ಬತ್ತದ ಗೌರವದ ಶಾಲೆನ ಪಾರ್ದಿ ಈ ಲೇಸಿಗೆ ಎದುಕೊಂಡು ಬಂದ್ಮನಂಚಿನ ಭಿನ್ನಯ ಮಲ್ತೊಂದಲೆ ವೇದಿಕೆ ಪುಣಂಚನ ಕೊಡೊಂಜಿ ಬಿನ್ನೆರೆ ಹಿಂದುತ್ವದ ಯುವ ಶಕ್ತಿಯಾದೆ ಇಂಚಿತ್ತನ ಯುವ ತರುಣರಿಗೆ ಇನಿ ಪೂರ್ಣ ರೀತಿಯ ಮಾಹಿತಿನ ಕೊಡ್ದು ಯುವ ತರುಣರೆನೆ ಇನಿ ಸಂಘಟನೆ ಪತ್ತುಕೊಡ ಪುಣಂಚಿನ ಬರಿ ಯುವ ಸಂಘಟಕ್ಕೆ ಹಿಂದೂ ಮುಖಂಡರೆ ಹಿಂದುತ್ವದ ಯುವ ಶಕ್ತಿ ಗುರುಪ್ರಸಾದ್ ನಾರಾವಿ ಈ ಕಾರ್ಯಕ್ರಮದ ಜೊತೆ ಯಾತ್ರೆ ಚಂಡಿಕಾ ಯಾಗದ ಕಾರ್ಯಕ್ರಮ ಮಲ್ತದೆ ಲೋಕ ಕಲ್ಯಾಣ ತೂಪುನಲ್ಪ ಮಲ್ಲ ಕೆಲಸ ಮಲ್ದಿನಾರೆ ಗುರುಪ್ರಸಾದ್ ನಾರಾವಿ ಅರೇಣ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲೆ ಶಿವತರಿಗೆ ಯೋಗೀಶ್ ಸಫಾಲಿ ಗಂಭೀರ ಬತ್ತದ ಗೌರವದ ಶಾಲನ ಪಾರ್ದಿ ಲೇಸಿಗೆ ಎದುಕೊಂಡು ಬಂದ ಮನುಷ್ಯನ ಭಿನ್ನಯ ಮಲ್ತೊಂದಲೆ ಅಂಚನೆ ನಮ್ಮಡಪ್ಪ ಕೊಡೋರಿ ಬಿನ್ನೆರೆ ಅರುಣ್ ಕುಮಾರ್ ನಿಟ್ಟೆ ಸೌಮ್ಯ ಸ್ವಭಾವದ ಬರಿ ವ್ಯಕ್ತಿ ಇಂಚಿತ್ತಿನ ಸಂಘಟನೆದ ಜವನೇರ ಬಹು ಕಾರ್ಯಕ್ರಮ ಮಲ್ಪುನಂಡಲ ಐಕೆ ಪೂರ್ಣ ರೀತಿಯ ಸಾಕಾರ ಮಲ್ಪುನಂಚಿನ ಮಲ್ಲ ಮನಸ್ಸುದಾರೆ ಗೌರವಾನ್ವಿತ ಅರುಣ್ ಕುಮಾರ್ ನಿಟ್ಟೆ ಯುವ ಬುದ್ಧಿಮಿಲು ಪೆರ್ಮೆದ ಕಾರ್ಯಕ್ರಮಕ್ಕೆ ಪೂರ್ಣ ರೀತಿಯ ಸಾಕಾರ ಕೊಡ್ಪುನಂಚಿನ ಮಲ್ಲ ಮನಸ್ಸದ ಅರುಣನನ್ನು ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಲೆ ಶ್ರೋತರಿಗೆ ರಾಕೇಶ್ ಕುಲಾಲ್ ಮೇರ್ ಬತ್ತದ ಗೌರವದ ಶಾಲನ ಪಾರ್ದಿ ಕಾರ್ಯಕ್ರಮಕ್ಕೆ ಎದುಕೊಂಡು ಪನ್ಮನಂಚಿನ ಭಿನ್ನಯ ಮಲ್ತೊಂದಲೆ ಅಂಚನೆ ಕೃಷ್ಣ ಶೆಟ್ಟಿ
ಮುಡಾರು ಅಗಲ ಸಂಸಾರ ಸಮೇತರಾದೆ ಈ ಕಾರ್ಯಕ್ರಮ ತೋಡೇ ಪಂಪುಣಂಚಿನ ಅಂಗಲಾಪನು ಇದೆ ಈ ಕಾರ್ಯಕ್ರಮ ಬತ್ತಿದ ಭಾಗವಹಿಸೊಂದುಲ್ಲೇರಿ ಆತೆಯ ತಂದೆ ಜವನೇರ್ನ ಜೊತೆಟಿ ಇನಿ ಬೆರೆತೊಂದು ಅಗಲಿಗೆ ತಾಂಗುಣು ಕೊರ್ಬುಡಂಚಿನ ಬಿರಿಬಲನು ಕೊರ್ಬುಡಂಚಿನ ಮಲ್ಲ ಮನಸ್ತಾರೆ ನಮ್ಮ ಮಾತಿನಲ್ಲ ಮೋಕೆದ ಕೃಷ್ಣ ಶೆಟ್ಟಿ ಮುಡಾರು ಅರಣ್ಯ ಸೇರಿದ ಸಮಸ್ತ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು ಶ್ವೇತರಿಗೆ ಸುರೇಶ್ ಕುಕ್ಕುದ ಕಟ್ಟಿ ಬೇರೆ ಬತ್ತಿದ ಗೌರವದ ಶಾಲನ ಪಾರ್ದಿ ಈ ಲೇಸಿಗೆ ಎದುಕೊಂಡು ಮನಸ್ಸಿನ ಭಿನ್ನಯ ಮಲ್ತೊಂದಲೆ ಉದಾರ ದಾನಿಲು ಸಮಾಜ ಸೇವಕರೇ ನಮ್ಮ ಮಾತಿನಲ್ಲ ಮೋಕೆದ ಕೃಷ್ಣ ಶೆಟ್ಟರಿಗೆ ಸೇರಿದ ಸಮಸ್ತ ಬಂಧುಲ ಪರವಾದ ಆತ್ಮೀಯ ಸ್ವಾಗತ ಕಿನ್ನಿ ಪ್ರಾಯುಡೆ ಉದ್ಯಮದ ಉತ್ತುಂಗದ ಮೇಲ್ತಟ್ಟಡಿ ಇತ್ತೊಂದು ಇನಿ ಕಾರ್ಯಕ್ರಮಡೆ ವೇದಿಕೆ ಡಿಪ್ಪಣಂಚಿನ ಕೊಡಂಜಿ ಗಣ್ಯರೇ ಅಜಯ್ ಶೆಟ್ಟಿ ಉಡುಪಿ ನಮ್ಮ ಕಾರ್ಯಕ್ರಮದ ಜೊತೆಯಾದರೆ ಅರಣ್ಯ ಸೇರಿದ ಸಮಸ್ತ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ ಶ್ವೇತರಿಗೆ ಅನಿಲ್ ಕುಕ್ಕದ ಕಟ್ಟಿ ಬೇರೆ ಬತ್ತದ ಗೌರವದ ಶಾಲನ ಪಾರ್ದಿ ಈ ಲೇಸಿಗೆ ಎದುಕೊಂಡು ಪನ್ಮನಂಚಿನ ಭಿನ್ನಯ ಮಲ್ತೊಂದುಲೆ ಇನಿ ಆನಾಗ ಸಾಮಾಜಿಕ ಧಾರ್ಮಿಕ ಶೈಕ್ಷಣಿಕ ಕ್ಷೇತ್ರದ ಮುತ್ಸದ್ದಿಯ ದಿಪ್ಪಣಂಚಿನ ಗೌರವಾನ್ವಿತ ಅಜಯ್ ಶೆಟ್ಟಿಗೆ ಸೇರಿದ ಸಮಸ್ತ ಬಂಧುಲ ಪರವಾದ ಆತ್ಮೀಯ ಸ್ವಾಗತ ನಮ್ಮ ವೇದಿಕೆಡೆ ಜೊತೆ ಆತನಂಚಿನ ಕೊಡಂಜಿ ಬಿನ್ನೆರೆ ಮಾತ ಗುರುವಣ್ಣನ ಜೊತೆಟೆ ಸಂತೋಷರ್ನ ಜೊತೆಟೆ ಮಾತಿನ ಜೊತೆಟೆ ಇನಿ ಬಿರಿಮುಲ್ಲಾ ದಿಪ್ಪುನಾರ್ ಏರಂದಿಕೆಂಡ ಚಂದ್ರಶೇಖರ ಶೆಟ್ರೆ ಇನಿ ಒವೇ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಆಬುಣದಂಡ ಐತ ಸಂಪೂರ್ಣವಾಗಿ ನಂಚಿನ ಜವಾಬ್ದಾರಿ ದೆತ್ತೊಂಡು ಐನೆ ನಿಭಾಯಿಸವನಂಚಿನ ಸಾಮರ್ಥ್ಯದ ವ್ಯಕ್ತಿ ಏರಂದಿಕೆಂಡ ನಮ್ಮ ಕಾರ್ಲದ ಚಂದ್ರಶೇಖರ ಶೆಟ್ರೆ ಆರ್ಲ ವೇದಿಕೆಡೆ ಉಪಸ್ಥಿತರಾದುಲ್ಲೇರೆ ಅರೆಗಳ ಸೇರಿದ ಸಮಸ್ತ ಬಂಧುಲ ಪರವಾದ ಆತ್ಮೀಯ ಸ್ವಾಗತ ಶ್ವೇತರಿಗೆ ಸುಖೇಶ್ ಶೆಟ್ಟಿ ಬೇರೆ ಬತ್ತಿದ ಗೌರವದ ಶಾಲನ ಪಾರ್ದಿ ಈ ಲೇಸಿಗೆ ಎದುಕೊಂಡು ಮನುಷ್ಯನ ಭಿನ್ನಯ ಮಲ್ತೊಂದಲೆ ನಮ್ಮ ಚಾವಡ್ಡೆ ರಂಜಿತ್ ಶೆಟ್ಟರ್ಲ ವೇದಿಕೆಗೆ ಉಪಸ್ಥಿತರಾದುಲ್ಲೇರು ಮಂಜಣ್ಣ ಸೇವಾ ಬ್ರಿಗೇಡ್ ದವರಿ ಅಧ್ಯಕ್ಷಿಯಾದ ಇನಿ ಮಂಜಣ್ಣ ಸೇವಾ ಬ್ರಿಗೇಡ್ ಪಂಡ ಕೋಟಿಗಟ್ಲೆ ಪಣವು ಬರವು ಕಲ್ಪನಂಚಿನ ಜೋಕ್ಲಿಗೆ ಬಡಬಗ್ಗೆರೆಗೆ ಇನಿ ಪಟ್ಟು ನಂಚಿನ ಮಲ್ಲ ಸಂಸ್ಥೆನೆ ಮಂಜಣ್ಣ ಬ್ರಿಗೇಡ್ ಒಂದೇತ ಅಧ್ಯಕ್ಷರೇ ನಮ್ಮ ಚಾವಡ್ಡುಲ್ಲೇರೆ ರಂಜಿತ್ ಶೆಟ್ರೆ ಅರಣ್ಯ ಸೇರಿದ ಸಮಸ್ತ ಬಂಧುಲ ಪರವಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ ಶ್ವೇತರಿಗೆ ತಿಲಕ್ ಸಾನೂರಿ ಮೇರೆ ಬತ್ತದ ಗೌರವದ ಶಾಲನ ಪಾರ್ದಿ ಕಾರ್ಯಕ್ರಮ ಎದುಕೊಂಡು ಮನುಷ್ಯನ ಭಿನ್ನಯ ಮಲ್ತೊಂದುಲ ಸಮಾಜಮುಖಿ ಕಾರ್ಯ ಚಟುವಟಿಕೆಗೆ ಮುಂಚೂಣಿ ಪುಡಂಚಿನ ಮಂಜನ ಬ್ರಿಗೇಡ್ ಒಂದಿತ ಅಧ್ಯಕ್ಷರೇ ರಂಜಿತ್ ಶೆಟ್ಟರಿಗೆ ಆತ್ಮೀಯ ಸ್ವಾಗತ ಅಂಚನೆ ಒರಿ ಎರುತ್ತ ಯಜಮಾನಿಯಾದ ಕಂಬಳ ಕ್ಷೇತ್ರದ ಭಾಗವಹಿಸೋದಿಪ್ಪುನಾರು ಇಂಚಿತ್ತದ ಈ ಭಾಗದ ಅವ್ಯತೋ ಕಾರ್ಯಕ್ರಮಗಳ ಸಾಕಾರ ಕೊರ್ಮಣಂಚಿನ ಮಲ್ಲ ಮನಸ್ಸಾರೆ ನಾವೆಡದಲ್ಲಿ ಭಾಗಡೆ ಬಲದಲ್ಲಿ ಎಲ್ಲಿ ಭಾಗಡೆ ಸರಣಿಶ್ರೇಷ್ಠ ಬಹುಮಾನ ಪಡೆ ನಿಂಚಿನ ಎರುತ್ತ ಯಜಮಾನರೇ ಇನ್ನಿತ ದಿನ ಒಂದು ಪೊರ್ಲದ ಮೆರುಗುನು ಕೊಡ್ತೀರಿ ಎರ್ಲಿನ ಕರೆಗೆ ಜಬಡಾದೆ ಅವು ನಿಟ್ಟೆ ಪರಪಾಡಿ ಸುರೇಶ್ ಶೆಟ್ರೆ ಆರ್ಲ ವೇದಿಕೆ ಅರಗಲ ಸೇರಿದ ಸಮಸ್ತ ಬಂಧನ ಪರವಾದ ಆತ್ಮೀಯ ಸ್ವಾಗತ ಶ್ವೇತರಿಗೆ ಸಂತೋಷ್ ಕುಲಾಲಿ ಬೇರೆ ಬತ್ತದ ಗೌರವದ ಶಾಲನ ಪಾರ್ದೆ ಈ ಲೇಸಿಗೆ ಎದುಕೊಂಡು ಮನಂಚಿನ ಭಿನ್ನಯ ಮಲ್ತದ ಸುರೇಶ್ ಕೋಟ್ಯಾನ್ರಿಗೆ ಆತ್ಮೀಯ ಸ್ವಾಗತ ಸುಸ್ವಾಗತ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾನ್ರಿಗೆ ಆತ್ಮೀಯ ಸ್ವಾಗತ ಸುಸ್ವಾಗತ ಅಂಚನೆ ಈ ಕಾರ್ಯಕ್ರಮದ ಅಧ್ಯಕ್ಷರೇ MK ಫ್ರೆಂಡ್ಸ್ ದವರಿ ಅಧ್ಯಕ್ಷೆ ಇಂಚಿತ್ತಿನ ಒಂದು ಕಾರ್ಯಕ್ರಮ ಮಲ್ಪಡು ಪನ್ಮನಂಚಿನ ಒಂದು ಆಲೋಚನೆ ಪಟ್ಟುನಾಗ ಎಗಲ ಒಟ್ಟಿಗೂ ಜವನಿರುವಲ್ಲಿರೆ ಒರಿಯ ಕೊರಿಯ ತಾಂಗಣು ಕೊರಿಯ ದಂಡ ಕಾರ್ಯಕ್ರಮ ಮಲ್ಪರ ಸಾಧ್ಯತೆ ಬಂಡು ಎಂಚಿನ ಒತ್ತಡ ಬತ್ತನಲ್ಲ ಐನು ಎದುರಿಸಾದ ಕಾರ್ಯಕ್ರಮ ಮಲ್ಪನಂಚಿನ ಒರೆ ದಿಟ್ಟತನದ ವ್ಯಕ್ತಿಯರೆಂದುಕೊಂಡ ಸಂತೋಷ್ ನಂದಲಿಕೆ ಈ ಕಾರ್ಯಕ್ರಮ ನಮ್ಮಡಪ್ಪ ವೇದಿಕೆ ಅರೆಗೆ ಸೇರಿದ ಸಮಸ್ತ ಬಂಧುಲ ಪರವಾದ ಆತ್ಮೀಯ ಸ್ವಾಗತ ಸುಸ್ವಾಗತ ಶ್ವೇತರಿಗೆ ಪ್ರಶಾಂತಿ ಮೇರೆ ಬತ್ತದ ಗೌರವದ ಶಾಲನ್ನು ಪಾರ್ದಿ ಕಾರ್ಯಕ್ರಮ ಎದುಕೊಂಡು ಪನ್ಮನಂಚಿನ ಭಿನ್ನಯ ಮಲ್ತದಲೆ ಬತ್ತು ಸೇನಂಚಿನ ಪತ್ರಿಕಾ ಮಿತ್ರರಿಗೆ ಅಂಚನೆ ಮಾಧ್ಯಮದಗಳಿಗೆ ನೇರ ಪ್ರಸಾರದಗಳಿಗೆ ಅಂಚನೆ ಸಂಸ್ಥೆಗಳಿಗೆ ಬತ್ತು ಸೇನಂಚಿನ ಮಾತ ಕ್ರೀಡಾಭಿಮಾನಿ ಬಂಧುಗಳಿಗೆ ಆತ್ಮೀಯ ಸ್ವಾಗತ ಸುಸ್ವಾಗತನ ಬಯಕೊಂದು ಕಾರ್ಯಕ್ರಮ ಮುಂದುವರಿಸುವುದಿಲ್ಲ ತುಡರ ಉದ್ದೀಪನದ ಮುಖಾಂತರ ಈ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರಡು ಬಣ್ಣದೆ ಅರವಿಂದ ಬೋಳಾರಿ ಮೇರಡ ಕೆನೊಂದುಲೆ ನಿನ್ನೆ ತುಡರ ಉದ್ದೀಪನೆ ಮಲ್ಪನ ಮುಖಾಂತರ ಬಾದಿ ಈ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರಡು ವೇದಿಕೆ ಪಣಂಚಿನ ಮಾತ ಗಣ್ಯರ್ಲ ಒಟ್ಟುಗು ಜೊತೆ ಓಡು ಪಣಂಚಿನ ಭಿನ್ನಯ ಮಲ್ತದ ತುಡರ ಬುದಿಪ್ಪು ಭೂಮಿಗೆ ಬೊಲ್ಪು ಅಜ್ಞಾನ ತಡೆತದೆ ಜ್ಞಾನವನ್ನು ಇರ್ಕವನವು ತುಡರೆ ಕತ್ತಲಿನ ಮಾಜಾದ ಬೊಲ್ಪು ದಿಂಜವನವು ತುಡರೆ ದೈವ ದೇವರೇ ಆರಾಧನೆಗೆ ಬೋಡು ಭಕ್ತಿದ ತುಡರೆ ಮನಸ್ಸಿಡಿಪ್ಪಿ ಬೇನೆ ಬೆಪ್ಪು ಕಲೆವಡು ಅಂಡ ಭಕ್ತಿದ ತುಡರ ಅರ್ಲಾದ ನಂಬಿ ಶಕ್ತಿಯನ್ನು ಸುಗ್ಗಿಪಡುಗೆ ಅಂಚಿತ್ತಿನ ತುಡರ ಅರ್ಲಾವನ ಮುಖಾಂತರ ಈ ಕಾರ್ಯಕ್ರಮದ ಚಾಲನೆ ಕೊಡು ಮಾಡಬೇಕು ಅನ್ನೋದಿಲ್ಲ ಅರವಿಂದ ಬಳ್ಳಾರ್ ಒಟ್ಟು ವೇದಿಕೆ ಮನುಷ್ಯನ ಮಾತು ಗಣ್ಯರ ನಗಲ ಈ ಕಾರ್ಯಕ್ರಮದ ಜೊತೆ ಓಡ ಮನುಷ್ಯನ ಭಿನ್ನಯ
आरोग्यं धनसम्पदः शत्रुबुद्धिविनाशाय दीपज्योतिर्नमोऽस्तु ते दीपज्योतिर्नमोऽस्तु ते दीपज्योतिर्परब्रह्म दीपज्योतिर्जनार्दनः दीपज्योतिर्परब्रह्म दीपज्योतिर्जनार्दनः दीपो हरतु मे पापं सन्ध्यादीपनमोऽस्तु ते ओ दीपब्रह्मरूपस्त्वं ज्योतिषां प्रभुरव्ययः ओ दीपब्रह्मरूपस्त्वं ज्योतिषां प्रभुरव्ययः आरोग्यं देहि पुत्रांश्च मतिं स्वच्छां हि मे सदा रवेरस्तं समारभ्य यावत् सूर्योदयो भवेत् रवेरस्तं समारभ्य यावत् सूर्योदयो भवेत् ತೊಡರ ಉದೀಪನ ಮಲ್ದನಂಚಿನ ಮಾತ ಗಣ್ಯರಿಕಲ ಸೊಲ್ಮೆಲು ಸಾರ ಸೊಲ್ಮೆಲು ಸಂದೈತ ಮಲ್ತೊಂದು ಬಂದುಲೆ ಕರಿನ ವರ್ಷ ಈ ಕಾರ್ಯಕ್ರಮದ ಭಾಗವಹಿಸಾದೆ ಈ ಕಾರ್ಯಕ್ರಮದ ಈ ಕಣ್ಣುನ ಉದೀಪನ ಮಲ್ದನಂಚಿನ ಒಂದು ವ್ಯಕ್ತಿ ಇನ್ನೇ ನಮ್ಮಡ ಪೈಜೇರಿ ಕಾಮಿಡಿ ಕಿಲಾಡಿಗಳು ಪಣಮನಂಚಿನ ಆ ಕಾರ್ಯಕ್ರಮಡೆ ಪ್ರಥಮ ಬಹುಮಾನ ಪಡೆಯಿನ ಒರೇ ಅದ್ಭುತ ಕಲಾವಿದೆ ನಮ್ಮ ಕರಾವಳಿ ಭಾಗದ ಒರೇ ಕಲಾವಿದೆ ನಾಟಕದ ಸಿನಿಮಾಡು ಮಾತಟ್ಲ ಅಭಿನಯ ಮಲ್ತಿದೆ ಮಾತಿನಲ್ಲ ಉಡಲಿಗೆಂದಿನಂಚಿನ ಒರಿ ಕಲಾವಿದೆ ರಾಕೇಶ್ ಪೂಜಾರ್ರೆ ಇನಿ ದೇವರನ ಪಾದಗೂ ಸೇರಿದ್ದೇನೆ ಹುಟ್ಟಿದಾಗ ಜಾತಕ ಮಧ್ಯದಲ್ಲಿ ನಾಟಕ ಅಂತ್ಯದಲ್ಲಿ ಸೂತಕ ಅನ್ಪನ್ಪ ಪುಟ್ಟುನಗ ತಿಕ್ಕ ನಾವು ಜಾತಕಗೆ ಐತ ನಡುಟಿಪ್ಪು ನಾವು ದಾದ ಅಂದಕೆಂಡ ಜಗವೇ ಜೀವನ ನಾಟಕ ರಂಗ ಅಂದ್ ಬಂತೇರಿ ಮಿತ್ತಡೆ ಒರಿ ಸೂತ್ರಧಾರಿ ನಮ್ಮನೆ ಗೊಬ್ಬ ಒಂದಿಪ್ಪೇರು ನಮ್ಮ ಐತ ತೀರ್ಥದ ಪಾತ್ರಧಾರಿರ ಆದಿಪ್ಪು ಅವು ನಾಟಕ ರಂಗ ಅಂದ್ ಬಂಡೇರಿ ಅಕೆರಿಗೆ ತಿಕ್ಕು ನವ್ವಿ ಸೂತಕದ ಛಾಯೆಗೆ ಅಂಚಿತ್ತಿನ ಸೂತಕದ ಛಾಯೆಲ ಈ ಕರಾವಳಿ ಭಾಗಕ್ಕೆ ಬತ್ತಿತ್ತಿದೆ ಅವು ರಾಕೇಶ್ ಪೂಜಾರಿನ ಕಲೆವನಂಚಿನ ಸಂದರ್ಭ ಬಂಜಿನ ಜನನ ಬೆರಿಟ ಮರಣ ಅಂದ್ ಬಂತೀರಿ ಇನಿ ನಮ್ಮನ ಅಗತ್ಯದ ನಂಚಿನ ಆ ದಿವ್ಯಾತ್ಮಗೆ ಚಿರ ಶಾಂತಿನ ಬಯಕು ನಾವು ನಮ್ಮ ಕರ್ತವ್ಯ ಅಂಚ ದಿಪ್ಪನಾಗ ಮಾತೆಲ್ಲ ಅವರ ಲಕ್ಕದು ಮುಂತದು ಅರ್ನ ಆತ್ಮಗೂ ಚಿರ ಶಾಂತಿನ ಬಯಕೊಡು ಬಂದು ನಂಚಿನ ಭಿನ್ನ ಏನು ಮಂತದಲ್ಲಿ ಓಂ ಶಾಂತಿ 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 ಅರ್ನ ಆತ್ಮಗೋ ಚಿರ ಶಾಂತಿ ತಿಕ್ಕಡೆ ಅರ್ನ ಅಗಳುವಿಕೆದ ದುಃಖನು ಮದಪುನಂಚನ ಕ್ಷಣನೆ ಅರ್ನ ಇಲ್ಲದಗ್ಲೆ ಕುಟುಂಬದಗ್ಲೆ ಬೊಕ್ಕ ಅರ್ನ ಅಭಿಮಾನಿಲೆಗೆ ದೇವರ ಒದಗಿಸಬಡ ಪಣಪುನಂಚನ ಪ್ರಾರ್ಥನೆಯನ್ನು ಮಲ್ತೊಂದು ಅರ್ನ ಆತ್ಮಗೋ ಚಿರ ಶಾಂತಿ ತಿಕ್ಕಡನ್ನು ಪಣದು ಪ್ರಾರ್ಥನೆ ಮಲ್ತೊಂದಲ್ಲ ಕಾರ್ಯಕ್ರಮದ ಸುರೂಕು ಒಂಜಿ ಉದೀಪನದ ಪಾತೆರ ಬಂದುಲೆ ನಮ್ಮ ಮಾತೆಲ್ಲ ತೂದಿಪ್ಪುನಂಚಿನ ಒಂಜಿ ವ್ಯಕ್ತಿ ಯಕ್ಷಗಾನಗಳ ಸೈ ನಾಟಕಗಳ ಸೈ ಸಿನಿಮಾಗಳ ಸೈ ಪಣಪುನಂಚಿನ ಬರಿ ಅದ್ಭುತ ಕಲಾಕಾರೆ ನಮ್ಮ ತುಳುನಾಡ ಮನ್ನಡಿ ಇತ್ತು ನಂಡ ಅವು ತುಳುನಾಡ ಮಾನ್ಯಕ್ಕೆ ಅರವಿಂದ ಬೋಳಾರ್ ಇನಿ ಅಭಿನಯದ ಚತುರತೆದ ಬುರುಟು ಅವ್ಯತ್ತು ಕಲಾಭಿಮಾನಿಲಿನ ಮನಸ್ಸು ಉಡಲಿಗೆಂದಿನಚಿನ ಒರಿ ಅದ್ಭುತ ಕಲಾವಿದರೆ ಎಂಗಳ ಕಾರ್ಯಕ್ರಮಕ್ಕೆ ಬರುಡು ಈ ಕಾರ್ಯಕ್ರಮಕ್ಕೆ ಒಂಜಿ ರಡ್ಡು ಪಾತೆರ ಕಾರ್ಯಕ್ರಮ ಶುಭಹಾರಕ್ಕೆ ಮಲ್ಪಡು ಈರ್ನ ಉಪಸ್ಥಿತಿ ಅವು ಎಂಗಳಿಗೆ ವಿಶೇಷ ಆಕರ್ಷಣೆದ ಉಪಸ್ಥಿತಿ ಆದಿಪ್ಪು ಬರಡು ಪಂಪುನಂಚಿನ ಲೆಪ್ಪುಗು ಎಂಗ್ಲು ಲೆಪ್ಪು ಕೊರ್ದಿತ್ತ ಆ ಲೆಪ್ಪುಗೂ ಬೆಲೆ ಕೊರ್ದು ಬತ್ತು ನಮ್ಮಡಪ್ಪ ವೇದಿಕೆಡುಲೇರೆ ಉದೀಪನದ ಪಾತೆರೋಡು ಪಂಪುನಂಚಿನ ಭಿನ್ನಯ ಅರವಿಂದ ಬೋಳಾರಿಗೆ ವೇದಿಕೆನೆ ಬಿಡ್ದು ಕೊಡೋದಿಲ್ಲ ಸುರುಕಾದೆ ಭೂಮಿ ಅಪ್ಪೆನೆ ಮನಸಾರಿ ಸ್ಮರಿಸೊಂದು ಅಂಚನೆ ವೇದಿಕೆಡು ಸುಮಾರು ಜನ ಗಣ್ಯರುಳ್ಳೇರೆ ಮಾತೆರೆಗಳ ತರೆತಗ್ಗ ಒಂದು ಅಂಚನೆಯನ್ನು ಜನ್ಮ ಕಾಣ್ರಾಣಿ ಅಂಚಿನ ಪಿದಿ ಅಪ್ಪೆಮ್ಮನೆ ಮನಸಾರಿ ಸ್ಮರಿಸೊಂದು ಇನ್ನಿತ ಕಾರ್ಯಕ್ರಮ ಎಡ್ಡೆ ಕಾರ್ಯಕ್ರಮದ ಇದನ್ನು ಕೆಂಡ ಕೆಸರಡು ಒಂಜಿ ದಿನ ನಮ್ಮ ನಿಜವಾದ ಯಾಪಲ ಇಟ್ಟೆ ಉಪ್ಪುನಿ ಸತ್ಯವಾದ ಬಂದ್ಬಿಡು ದಯಗಂದಿಗೆಂಡ ಆಯನಾಯನ ಕಾಯಕ ಹೇಗ ಮಲ್ಲಗೆ ದಯಂದಿಗೆಂಡ ನಿತ್ಯ ಕಾಯಕನು ಏರು ಸರಿಯಾದ ಮಲ್ಪುವೆ ಆಯಗ ನುಪ್ಪುಗೂ ದಾಲ ತೊಂದರೆ ಹೆಜ್ಜಿಂದ ಪಂಪುನ ಒಂಜಿ ಕ್ರಮ ದಯಗಂದಿಗೆಂಡ ನಂಗೆ ನುಪ್ಪುದ ಪಡಿ ತಿಕ್ಕೊಡು ಅಂದಾಂಡ ನಮ್ಮ ನಿತ್ಯ ಕರ್ಮಲೇನು ಮಲ್ಪೊಡ್ಗೆ ಅವೇ ಕಾಯಕ ಅಂದ್ ಪಂಪೇರು ಅಂಚಾದ ಎಡ್ಡೆ ವಿಷಯದ ಆದ ಅಂದಿಗೆಂಡ ವರ್ಷಕ್ಕೆ ಒಂಜಿ ದಿನ ಆನ್ಲೈನ್ ಒಂಜಿ ಕೆಸರಿಗೆ ಜಪ್ಪತ್ತ ಅವು ವಿಶೇಷ ಮುಲ್ತ ಮೆಡಲ್ నేను ಮಾತ್ರ ತೂನ ಕಾಪುಂಡು నేను ಗೆಂದಿನೇ ತುಂಬೊಂದು ಎಂಚ ಪೋಪೆಪ್ಪ
ಮೊಂಡ ಆ ನಮ್ಮನದ ಮೆಟ್ಲು ನಾನು ಫಸ್ಟ್ ಟೈಮ್ ಇಡೀ ಬತ್ತುತ್ತಿದೆ ಮೊಂಡ ವಿಶೇಷತೆ ಎಲ್ಲಿಯೊಡ್ದು ಮಲ್ಲ ಮುಟ್ಟಲ್ಲ ಯಾಕೆಂದ ಆ ಕಡೆಯಕ್ಕೆ ಹೆಚ್ಚಿನ ಅಂಶ ಬಲ್ಲೋಯ್ ಪುನಕ್ಲೇ ದೀತಿರ್ತೋ ಜೋಡು ಅಂದ ಅಯ್ಯೋ ಇಪ್ಪೇನಾ ಅಂಚದು ಅಂಚಿನ ಮೆಡಲ್ ತೋನಾಗ ಏರೆಗಲ ಗೊಬ್ಬುಜಿಂದ ಬತ್ತಿನ ಏಗಲ ತನಕ ನಿಜವಾದ ಆವಡು ಮನಸ್ಸು ಎಂಕ ಗೊಬ್ಬೊಡೆ ಇತ್ತಿಲೆ ಕಾಣ ನಮಲ ಮುಕ್ಲೊಟ್ಟು ಸೇರೋನ್ಗ ಅಂಚಿನ ಎಡ್ಡೆ ಮನಸ್ಸು ಪುಟ್ಟುನಂಚಿನ ಒಂದು ಜಾಗ ಅಂಚಾದ ಈ ನಂದಳಿಕೆಡು ಕರಿ ವರ್ಷ ಎನ್ನ ಒಟ್ಟುಗು ಎನ್ನೊಂಜಿ ಆಂಟಿ ಒಂಜಿ ಜನ ಉಂಡು ನಿಗ್ಲೆ ಗೊತ್ತುಪ್ಪು ಆ ಮನುಷ್ಯ ಎಲ್ಲ ಮುಲ್ತಾನೆ ಮನುಷ್ಯ ಬರ್ಬು ನಂದಳಿಕೆ ಆಚೆ ನಾನು ಪೋಯ್ ಸರ್ತಿಲ್ಲ ಇದ್ರಿಗೆ ಅಂಚ ಆಚೆನ ದಾಲ ಪಂತಿಜು ತೋಜೋಡು ಐಕೆ ಈ ಸರ್ತಿ ನಾನು ಪನ್ಪಾಯರ ಬೋಡದಲ್ಲಿ ಇದು ಇಂತೋಜು ತೋಣಗ ಅಂದಾಜ ಆಪುನು ಅಂಚಾದ ಈ ಕೆಸರಡು ದಿನ ಕಾರ್ಯಕ್ರಮದ ಬಗ್ಗೆ ವಿಶೇಷತಾದ ಪನ್ಪುಣಿಯಿಂದ ಬಂಡ ಕೆಸರನ್ನು ಪಂಡಿ ಪೆಟ್ಟಿಗೆ ನಮ್ಮ ಪ್ರತಿಯೊಂದು ಮನುಷ್ಯಲ ಕೆಸರಡ್ದೇ ಬತ್ತಿನಕ್ಲಿಂದ ಪನ್ಪೇರು ಒಂಜಿ ರೀತಿಡು ಆಂಡ ನಮಗ್ ಇತ್ತೆ ಇಂಚಿನ ಆತನ ಕೇಂಡ ಕೆಸರು ಒಂಜು ಮೇಯ್ಕ್ ತಾಗಿ ಬೆಟ್ಟಿಗೆ ಅವು ಒಲ್ತು ಪೂರ್ಣಂದು ಅವು ಕೋಪನೆ ಬರ್ಪುನು ಮೇಕಿಂದ ರೋಡ್ ನಮ್ಮ ಪೋಪ ಅಂದಾಂಡ ಏರ್ಲ ಗಾಡಿ ಪಂಡ ಇತ್ತದ ರೋಡ್ ಇಂಚ ಅಂದ್ಕೇಂಡ ರೋಡ್ ಏತುಂಡ ಆತ ಗುರಿಕುಲುಂಡು ಅಂಚಾದ ಅಯ್ಯಕ್ಕೆ ಪಾಡೊಂದು ಪೋಣ ಕೆಸರು ರಟ್ಟು ನಾವು ಇತ್ತಿನೇ ಆಂಡ ಅಯ್ಯ ಕೆಸರು ರಟ್ಟ ನನಗೆ ಮಾತ್ರ ಪನ್ಪುಣ ಪಾತ್ರ ಅವು ವರ್ಷ ರಟ್ಟ ಒಂದು ಹೋಯ್ ತುಳಿ ಅವಳು ಆಗ ಆತ ನೆರಪ ಮೂಳು ಕೆಸರಿಗೆ ಬೂರುವ ಒಂದು ವಿಶೇಷತೆ ದಾಯಗಂದಿಕೆಯಿಂದ ಅವು ತತ್ಕಾಲ್ ಒಂದು ಒರಿಜಿನಲ್ ಒಂದು ಅಗತ್ಯ ದಾಯಗಂದಿಕೆಯಿಂದ ನಮ್ಮ ಏತೋ ವರ್ಷದ ಪಿರಾಕಡ್ದು ನಮ್ಮ ಭೂಮಿಡ್ ಆಯ್ನ ಕೃಷಿಕುಲೆಡ್ದು ನಮ್ಮ ತಿನ್ನೊಂದಿಲ್ಲ ಇತ್ತೆಲ್ಲ ನಮ್ಮ ತಿನ್ನೊಂದಿಲ್ಲ ಆಯ್ತಾ ಮಣ್ಣು ಪನ್ಪುನವು ನಮಕ್ ಮರ್ದವು ನಿಜವಾದ ಎಲ್ಲ ಏತೋ ಕಂಡೋಡು ಗೊಬ್ಬದಿನ ದೇಗಂದಿಗೆಂಡ ಎಂಕಲ್ನ ಅಜ್ಜೇರಿಗೆ ಕಂಡ ಪುರ ಇತ್ತಂದ್ರೆ ನಾನು ಎಲ್ಲಿ ಒಪ್ಪನಾಗ ಕಂಡೋಡು ಏರು ಬೇಲೆ ಮಲ್ಪಿರಾಕ್ಲಿ ಚಾಕೋನು ಒಂದಿತ್ತಿನೆ ಅಂಚಾದ ಹೆಂಗೆ ಇತ್ತೆಗಲ ನೆನಪುಂಡು ಕೆಸರ್ದೆ ನಮ್ಮ ಕಂಡೋಡು ಗೊಬ್ಬುನಾಗ ನಮ್ಮ ಕಂಡೋಡು ಗೊಬ್ಬು ಅಂದಾಂಡ ನಮಕೈತೊಂದು ಖುಷಿಯೇ ಬೇತೆ ಅಪ್ಪಂಡ ಕಾರು ಜಾರೊಂದು ಪುಂಡು ಅವೇ ಮಣ್ಣದ ಲೆಕ್ಕಂತಿನ ಮಣ್ಣು ಆ ಭೂಮಿಡು ಅಂಚಾದ ನಮಕ್ ಆ ಖುಷಿಯೇ ಬೇತೆ ಅಂಚಾದ ಒಂಜಿ ಅವು ನಮಕ್ ಮರ್ದು ಬೊಕ್ಕೊಂಜಿಂಚಿನ ಅಂದ ಕೇಂಡ ನಮ್ಮ ಇನ್ನಿತ್ತ ದಿನ MK ಫ್ರೆಂಡ್ಸ್ ಮುಕ್ಕಳು ಮಾತೆರ್ಲ ಸೇರ್ದು ಒಂಜಿ ಮಲ್ಲ ಕೆಲಸವನ್ನು ಮಲ್ತೊಂದುಲ್ಲೇರು ದಾದಾ ಅಂದಿಕೇಂಡ ನಮ್ಮ ಒಟ್ಟುಗು ಸೇರ್ದು ಗೊಬ್ಬುಗ ಅಂದ ದಾಯಂದು ಪಂಡ ನಮ್ಮ ಮಾತೆರ್ನ ಮನಸ್ಸು ಒಂಜೇತಿ ಕಡೆ ಖುಷಿ ಟುಪ್ಪಾಡು ಒಂದು ಬೋರ್ಡು ದಾಯಗಂದಿಕೇಂಡ ಇತ್ತ ಮನಸ್ಸಡು ಪ್ರತಿ ಒರಿಯಗಲ ಒರಿಯೊರಿಯನೇ ಸಮಸ್ಯೆಲು ನೂದುಪ್ಪುಂಡು ಆಂಡ ಇನ್ನಿತ್ತ ದಿನ ಇನ್ನು ಪೂರ ಮದತದು ನಮ್ಮ ಒಟ್ಟು ಗೊಬ್ಬುನ ಕೆಂಚಾಪುಂಡ ನಮ್ಮ ಒಂಜೇ ಇಲ್ಲಲ್ದಕ್ ಲೆಕ್ಕ ಒಟ್ಟು ಸೇರ್ದು ಗೊಬ್ಬೊಂದುಲ್ಲ ಒಂದು ನಿಜವಾದ ಮಲ್ಪೊಡಾಯಿನ ಎಡ್ಡೆ ಕೆಲಸ ಅಂಚಾದ MK ಫ್ರೆಂಡ್ಸ್ ದಕ್ಲು ಇಂಚಿನ ಕಾರ್ಯಕ್ರಮ ಇಂದು 4ನೇ ವರ್ಷತ್ತು 40 ವರ್ಷ ಅವಡು ಅತ್ತು 400 ವರ್ಷನೇ ಮುಂದುವರಿಸದು ಪೋಪಿಲೆ ಕಾವಡನ್ ಯಾನ್ ದೇವೇಡ ನಟ್ಟುವೆ ದಯನ್ನಿಕೆಂಡ ವರ್ಷಗೊರ ನಮ್ಮ ಗೊಬ್ಬುನಿ ಮಾತ್ರ ನಮ್ಮನ್ನು ಮಾತೆರಲ್ಲ ಒಟ್ಟುಗು ಮಲ್ಪು ಇರತ್ತ ನೆಕ್ ನಮ್ಮ ಮುಕ್ಳಿಗೆ ಬೆರಿ ಪೊಟ್ಟೋಡು ಒಂದು ಬೋರ್ಡು ದಯಗಂದಿಕೆಂಡ ಇತ್ತೆಂಚಿನ ಅಂದಿಕೆಂಡ ಮಾತಾ ಸ್ವಾರ್ಥ ತಿಂಗಿನ ನಮ್ಮ ಜಗತ್ತಡು ನಮ್ಮ ಒಟ್ಟು ಗಾಪುನಿ ಬಾರಿ ಕಮ್ಮಿ ಆಯನ ತೂಂಡ ಒಮ್ಮೆ ಗಾಪುಜಿ ಒಮ್ಮೆನ್ ತೂಂಡ ಆಯ ಗಾಪುಜಿ ಇಂಚಿನ ಒಂಜಿ ಟೈಮ್ ಉಡುಪ್ಪುನಾಗ ನಮ್ಮ ಇಂಚಿನ ಮಾತ ಎಡ್ಡೆಡ್ಡೆ ಕೆಲಸಲು ಮಲ್ತೊಂದಾಂಡ ನಮ್ಮ ಬೊಕ್ಕೊರಿಯನ್ ನಮ್ಮ ದೂರು ಜೇರಿ ನಮ್ಮನ ಅಕ್ಲ ಆತಾಣ ಮಲ್ತಿರತ್ತ ಇತ್ತೆಂಚಿನ ಅಂದಿಕೆಂಡ ಸಂತೋಷರಿ ಮಲ್ಪ ವೇದಿಕೆ ಕುಲ್ಲುದು ನಮ್ಮ MK ಫ್ರೆಂಡ್ಸ್ ಅಧ್ಯಕ್ಷರಾದ ಆ ಕೆಲಸನು ಅರೆಗೆ ಮಲ್ಪೊಡೊಂದಿಜ್ಜಿ ದಾಯಗಂದಿಕೆಂಡ ನಂದು ಲಾಭಗು ಬೋಡಾದ ಮಲ್ಪುನಂಚಿನ ಕೆಲಸ ನಮ್ಮ ಒಟ್ಟುಗು ಮಲ್ಪುನಂಚಿನ ಕೆಲಸ ದಾಯಗಂದಿಕೆಂಡ ಮಾತೆರ್ಲ ಸೇರ್ನಲ್ಪ ಒಗ್ಗಟ್ಟುಪ್ಪುನು ಒಂಜಿ ಬೊಕೊಂಜಂಚಿನ ಅಂದಿಕೆಂಡ ಮೋಕ್ಯ ನಮ್ಮ ಉಲ ಹಿಡ್ದು ಜಿಂಜಿದು ಬರ್ಪುನು ಅಂಚಾದ ಈ ಕಾರ್ಯಕ್ರಮ ನನ್ನ ದುಂಬಗ ವರ್ಷ ಪ್ರತಿ ವರ್ಷಲ ನಡಪುನಂಚಿನ ಆ ನಡಪುಲೆಕ ಆ ದೇವರ ಮಲ್ಪಡಂದು ಯಾನ್ ಪ್ರಾರ್ಥನೆ ಮಲ್ಪೆ ಆಯ್ತ ಒಟ್ಟು ಗೆಂಚಿನ ಅಂದ ಕೇಂಡ ಬೊಕ್ಕ ನಮ್ಮ ಮಕ್ಕಳಿಗೆ ದಾದಾ ಅಂದ ಕೇಂಡ ನಮ್ಮ ಮಕ್ಕಳಿಗೆ MK ಫ್ರೆಂಡ್ಸ್ ಅವಡ ಅತ್ತ ಬೇತೆ ಬೇತೆ ಸಂಸ್ಥೆಯಲ್ಲಿ ಮತ್ತು ಪುಟ್ಟದು ಬರ್ಪ ಆಂಡ ಪುಟ್ಟದ ಆಯ್ ಬೊಕ್ಕ ಐಕ್ ಜುವ ಬರೋಡು ಆಂಡ ಐಕ್ ಸಹಾಯ ಮಲ್ಪುನಕಲ್ ಬೋಡು ಸಹಾಯ ಮಲ್ಪುನಕ್ಲು ಇಜ್ಜಿಂದಾಂಡ ಯಾಪಗಲು ಅವು ಬೆಳಗರೆ ಸಾಧ್ಯ ಇಜ್ಜಿ ಬೇಗಂದಿಗೆಂಡ ಕೆಲವು ಸಂಸ್ಥೆಗಳು ಪುಟ್ಟುಂಡು ಸೈಪುಂಡು
ಅಂಚಾಯರ ಬಲ್ಲಿ ಅಂಚಾದ ನೆಕ್ಕಿ ಏರು ಮಾತ ಪಿರೌಡ್ದು ಬಿರಿಸಾಯ ಅದು ಉಳ್ಳಿರ ಅಕ್ಲೆಕಲ ದೇವರು ಖಂಡಿತವಾದ್ರ ಎಡ್ಡೆ ಮಲ್ಪೊಡು ಏಕೆಂದ ಅಕ್ಕಲ್ನ ಪುದರ್ ಶಾಶ್ವತವಾದ ಒರಿಯೋಡು MK ಫ್ರೆಂಡ್ಸ್ ದಕ್ಲ ಮುಕ್ಲು ಹಿಡ್ದು MK ಫ್ರೆಂಡ್ಸ್ ದಕ್ಲೆ ಮುಕ್ಲು ಸಹಾಯ ಏರು ಮಲ್ಪಿಡ್ತುಲೆ ಅಕ್ಕಲ್ ನಿಜವಾದ ನೆತ್ತ ಮಲ್ಲ ಬೆರಿಮುಳ್ಳು ಏರು ಎಂದಿಕೆಂಡ ಅಕ್ಕಲ್ ನಮಕೆಂಜಿನ ಅಂದಿಕೆಂಡ ನಮ್ಮ ಮಲ್ಪುನ ಕಾರ್ಯಕ್ರಮಗೂ ಜನ ಸೇರ್ಪಾವನ ಒಂಜಿ ಕಾರ್ಯಕ್ರಮ ಅಂದಾಂಡ ಐಕ್ ಏತೋ ಖರ್ಚಿಲುಂಡು ಆ ಖರ್ಚಿನ ಮಾತ ನಮಕ್ ಸಹಾಯ ಮಲ್ಪಿರತ್ತೆ ಅವು ನಿಜವಾದ ಗ್ರೇಟ್ ಅವು ದೇವರು ಮೆಚ್ಚುನಂಚಿನ ಕೆಲಸ ದೇವರು ಮೆಚ್ಚುನಂಚಿನ ಕೆಲಸ ನಮ್ಮ ಮಲ್ತಾ ಅಂದಾಂಡ ದೇವರನ್ನ ಸಂಪೂರ್ಣ ಆಶೀರ್ವಾದ ನಂಗೆ ಕೊಂಡೊಂದು ಲೆಕ್ಕ ಅಂಚಾದ ಎಡ್ಡೆ ಕಾರ್ಯಕ್ರಮ ಮಲ್ತೊಂದುಲ್ಲರೆ ಪಕ್ಕ ಒಂಜು ಪನ್ಪೇನೆ ಕ್ರೀಡೆ ಎಂದು ಪನ್ಪುನವು ಗ್ರಾಮೀಣ ಕ್ರೀಡೋತ್ಸವ ಎಂದು ಪಾಡ್ತಾರೆ ಐಟ್ ಆರೋಗ್ಯಕರವಾಯಿನಂಚಿನ ಕ್ರೀಡೆ ಅದು ಪೊಡು ದಯಗಂದಿಕೆಂಡ ಒಂಚೂರು ನಮ್ಮ ವ್ಯತ್ಯಾಸ ಅಂಡಲ ನಮಕ್ ಜೋಗುದಾಲ ತೊಂದರೆ ಆಂಡಂದಾಂಡ ನಮಕ್ ನಮನೇ ಹೊಣೆಯಿಂದ ಪೈಕ್ ಗೊಬ್ಬುನ ಜೋಕುಲಾವಡು ಮಲ್ಲಕಲಾವಡು ಬಾರಿ ಪೊರ್ಲುಡು ಆರೋಗ್ಯಕರವಾದ ಗೊಬ್ಬುಡು ಯಾನ ಕರಿವರ್ಷಣದ ಅನ್ನ ಒಂಜಿ ಕ್ರೀಡೆದಡೆ ಪೋದಿತ್ತೆ ಅವಳು ಇಂಜಿನ ಅಂದ ಕೇಂಡ ಮುಲ್ಪೈತ ಪುಂಜೋಳು ಮತ್ತು ಬಾರಿ ಕಮ್ಮಿ ತೋಜೊಂದು ಗೊತ್ತು ಜಂಕ ಅಂಡ ಕರಿವರ್ಷದ ಒಂಜಿ ಕ್ರೀಡೆ ದಲ್ಪ ತೂತೇನೆ ಕಂಡನಿ ಬೊಡೆದು ಕೆಸರಡು ನಡಪುನ ಒಂಜಿ ಸ್ಪರ್ಧೆ ದಿತ್ತೀರಿ ದಯಗೆಂದು ಕೇಂಡ ಅಕಲ ನಿಜ ಜೀವನೋಡು ಅಕಲ ಎಂಚ ನಡಪೇರಿಂದು ಮೂಲು ಗೊತ್ತಾಪುಣಂದು ಅಕಲ್ ಪನ್ಪೇರು ನಾದ ಪಂಡ ಬೊಡೆದಿ ಪೂರ್ಣಗ ಕಂಡನಿ ಅಲೆನು ಆಧರಿಸುನಿ ಕಂಡನಿ ಪೂರ್ಣ ಸಂತೊಂತುಲಿ ಸಾವು ಪಂಡ ಮೋಲ್ದಾಯ ಪನ್ಪಲೆಂದು ಪಂಡ ಕಂಡನ ಮರ್ಯಾದೆ ಪೋಪುನ ಪೊಡ್ಚಿ ಬೂರ್ದು ಸೈತೇನ್ ಸಾವು ಐಕ್ ಪೋಡದು ಮೋಳು ಅರಡ ಪನ್ಪುಣಿ ಆರು ಮೊಳ್ಳ ಪನ್ಪುಣಿ ಅವು ಎಡ್ಡೆ ಒಂಜಿ ಎಡ್ಡೆ ಸ್ಪರ್ಧೆ ದಾಯಗನ ಕೇಂಡ ಕಂಡನಿ ಬಡಿದಿ ಆಪಲ ಇಂಚ ದೂರೋಡು ತೂನಗ ಪೊರ್ಲು ತೋಜ ನಿಜ ಜೀವನೋಡಕ್ಕಲ ಇಂಚ ಒಪ್ಪಿರೆಂದು ಪನ್ಪುನೇನು ಇಂಚಿನ ಕೆಸರ್ದ ಕಂಡೋಡ್ಲ ಮಲ್ತು ತೋಚಿಪೋರಿಂದಾಂಡ ಅವು ವಿಶೇಷ ನಿಜವಾದ ಐಕ್ ನಮ್ಮ ಮಲ್ಲ ಬಹುಮಾನ ಐಕದಿ ಓಡು ದಯಗನಿಕೆಂಡ ನಿಜ ಜೀವನೋಡಕ್ಕಲಿ ಇಲ್ಲಲ್ಲಿ ಎಂಚಲ ಪಡು ಆಂಡ ಜನಕುಲು ಸೇರ್ ನಲ್ಪ ಮುಕ್ಕಲು ಎಂಚ ಒಪ್ಪುರು ಕೆಲವರು ಏತೋತಿ ಕಡೆ ನಮ್ಮ ತೂಪ ಕಂಡನಿ ಎದೂರುಡು ಪೋಪೆ ಬೊಡದಿ ಬಿರಾವಡ್ದು ಪೋಪುನಿ ಮೋಲು ಕಂಡಾನ್ಯ ಆಯ್ ಬೊಡೆದಿಯ ದೇವರಿಗೆ ಗೊತ್ತು ಪಂಡ ಅಂಚಿನ ಕನ್ಫ್ಯೂಷನ್ ಉಂಡು ಕೆಲವು ಕಡೆ ಕಂಡನಿ ಬಾಲೆನ್ ತುಂಬ ಒಂದು ಪಿರಾವುಡು ಬರ್ಪುಣಿ ಬೊಡೆದಿ ಇಂಚ ಪೋಪುನಕಲ್ಲ ಉರ್ಲೇರು ಏರ್ಲ ಬೇಜಾರು ಮನ್ಪೋಚಿ ಎತ್ತಿನ ವಿಷಯ ನಡಪ್ಪುನ ವಿಷಯ ಅಂಚಾದ ಪೊರ್ಲುದ ಕ್ರೀಡಾ ಕಾರ್ಯಕ್ರಮ ಅಂಜನೆ ಕೆಸರಡೊಂಜಿ ದಿನ ದೀತಾರೆ ಈ ಕಾರ್ಯಕ್ರಮ ವರ್ಷ ಒಂದು ಪಡೆ ಬೂರುಂಡ ಲಕ್ಕಂಡ ನಮ್ಮ ಕೆಸರಡು ಬೂರಿ ಪೆಟ್ಟಿಗೆ ಎನ್ನ ಲೆಕ್ಕನೆ ತೆಲ್ತೊಂದೆಪ್ಪುಲಿ ದಯಗಂದಿಗೆಂಡ ತೆಲ್ತಿ ಪೆಟ್ಟಿಗೆ ಮಾತ ಮರಪುಂಡು ನಮ್ಮ ತೆಲಿಕೆ ಮೋನೆಡಿಜ್ಜಿಂದಾಂಡ ವಾಕೆಲ್ಲ ಸೊಗಲು ಆಯ್ಕೆ ನಾನು ಯಾಪಲ ಪನ್ಪುಣಿ ಆ ಮನುಷ್ಯನ್ ತೂನಗ ತೆಲಿಕೆ ಬರ್ಪುಂಡು ಎಂಕ ತೆಲಿಕೆ ಬರ್ಪುಣತ್ತೆ ಎನ್ನ ಮೋನೆನೇ ತೆಲಿಕೆ ಸಾವು ಅವು ದಯಗಂದು ಗೊತ್ತಜ್ಜಿ ಎನ್ನ ಜನ್ಮ ಕಾಂಡನಿತ್ತಿನ ಅಪ್ಪೆಮ್ಮಡನೆ ಕೇನೋಡು ಅಕಲ ಕೇನ್ಗ ಬಂಡ ಅಕಲ್ ಪೋದಾತನ ನನ್ನ ಯಾ ನಡೆ ಪೋದು ಕೇನೋಡಾತೆ ಪಾತ್ರರೆಲ್ಲ ಪೋಡಿಗ ಬಂಡ ಹಿತ್ತೆ ಸತೀಶ್ ಹೊಸ್ಮಾರು MC ಮಲ್ಪುನಗ ಬಂಡೇರೆ పోయి ಸರ್ತಿ ರಾಕೇಶ್ ಬತ್ತಿತ್ತೆ ಈ ಸರ್ತಿ ಇಜ್ಜಿಂದು ಬರ್ಪಿ ಸರ್ತಿ ಯಾನು ಉಪ್ಪೇನ ఆయన మెల్లగా ಆಡ ಹೌದಾಯ ಪನಿಯರಿಜಿದಾಗಿಂದ ಪ್ರತಿ ಒರಿಯಾಗ ನೆಟ್ಟು ಏತ್ ಬರೀತೀರಿ ಆತ್ ಮಾತ್ರ ಆಂಡ ಬತ್ತದೆ ನಮಕ್ ಯಾಪಲ ಬಾಲ್ಯ ಯೌವನ ಮುಪ್ಪು ಒಂದು ಪನ್ಪ ಆತ್ ಪೊರ್ತುಡು ನಮ್ಮ ಬೈದ ಎಂಚ ಪೋತ ಎಂಚ ಅವು ಜನಕುಲೆಡ ನೆನೆಪುಡತ್ತು ಒರಿಪುನಿ ನಮ್ಮ ಮಧ್ಯುಡು ಎಂಚ ಉಪ್ಪುವ ಜನಕುಲ್ನ ಸಂಪರ್ಕೋಡು ನಮ್ಮ ಎಂಚ ಒಪ್ಪುವ ಜನಕುಲ್ ನಮ್ಮ ಮೆಚ್ಚಿದೇರಾ ಜನಕುಲು ಮೆಚ್ಚು ಲೆಕ್ಕ ನಮ್ಮ ಉಲ್ಲನ ಒಂದು ಮಾತ್ರ ಲೆಕ್ಕೋಗು ಬರ್ಪುನ ತಂದೆ ಐ ಪುಟದೆ ಎಂಚ ಐ ಪೋತೆ ಎಂಚ ಅಂದೇರ್ಲಾ ಕೇಣುಜೇರು ఆయన నిజ జీవనుడ ఎంచ ఎత్తేన్ అంచాది దేవుడి దేటే ఇంచిన కార్ಯಕ್ರಮಗೂ ಭಾಗವಹಿಸುನ ಇನಿ ಮೂಲ ಮಾತ್ರತ್ತೆ ಬೇತ ಕಾರ್ಯಕ್ರಮಲ ಉಂಡು ಐಕಬೋಡ ಧ್ಯಾನ ಚುರುಕಾದ MK ಫ್ರೆಂಡ್ಸ್ ದಕ್ಲ ಸಾರಿ ಕೇನು ದಯ ಬಂಡ ಯಾನ ಕಾಂಡೆ ಬತ್ತು ಪೋಪೆಂದು ಬಂತೆ ಅಕಲ ಅಪಗ ಬಂತೇರೆ ಕಾಂಡ ದಾಲಜ್ಜಿ ಕಾಂಡ ದೇವಸ್ಥಾನ ಒಂಜಿ ಕೈ ಮುಗಿನಿ ಮೂಲ ಬತ್ತದೆ ಕಂಡವು ಜಪ್ಪು ನೀನ್ 5:11 ಗಂಟೆಗೆ ಬಲೆಂದು ಬಂಡೇರ ಅವು ಎಂಕು ಬೋಡದು ಮಲ್ತೇರ ಅಂಡ ನಿಕ್ಲೆ ಇನ್ವಿಟೇಷನ್ ತೂನಕ ಡೌಟ್ ಆವುದ ಬಂಡ ಐಟ್ ಟೈಮಿಂಗೇ ಬೇತೆ ಉಂಡು
ಅಂಚ ಅದು ಎಂಕ್ ಪೋಡದು ಮಲ್ದೇರ ದಾದ ಗೊತ್ತು ಜೆಂಕ್ ಅಂಡ ಈ ಕಾರ್ಯಕ್ರಮಗೂ ನಮಕ್ ಬರೋಡುಂದೆ ಆಸೆ ಇತ್ತಂದ್ರೆ ಬೈದ ಒಂಜಿ ನಿಖಿಲೇನು ತೂಪಿನಂಚಿನ ಭಾಗ್ಯಲ ಈ ಪೊರ್ತುಗೆ ಎಂಕ್ ತಿಕ್ಕಂಡು ಈ ಕಾರ್ಯಕ್ರಮ ನನಾತು ವರ್ಷ பொருளோடு தும்பு நடப்படு பண்ணுது என்ன பாத்திர முகிப்பு அஞ்சனை ஏர்ல தீர்த்து பூரியா இருந்தாண்டா தால போடுச்சு ஈத்தே பண்ணி ఐదు పక్క గొప్పునగా చెప్పున పల్లె లైఫ్ ఈజ్ సింగాలాలా ಇಂಚ ಪನೊಂದು ಖುಷಿ ಟೇಪುಲೆ ಬಯ್ಯಾಯನ ಪೊರ್ತುಗ್ಲ ನಿಕ್ಲಿ ಗೊತ್ತಾ ಬಂದು ನಿಕ್ಲಿ ಮಾತಿರಗಲ ದೇವಿ ರೆಡ್ಡೆ ಮಲ್ಪಡು ನಿಕ್ಲಿ ಒಟ್ಟುಗು ಎಂಕ್ಲೆಲ್ಲ ದೇವಿ ರೆಡ್ಡೆ ಮಲ್ಪಡು ಪಂಡದು ಎನ್ನ ಪಾತ್ರೆ ಮುಗಿಪು ಅಯ್ಯೋ ದೇವ ಬಾರಿ ಪೊರ್ಲುಡು ಪಾತಿರಿ ಅರವಿಂದನ್ನೇ ಇತ್ತಿನ ವಿಚಾರಣೆ ಇತ್ತಿ ಲೆಕ್ಕ ಬಾರಿ ಪೊರ್ಲುಡು ನಮಗೆ ತೆರಿಪಾದು ಕೊಡ್ತೀರಿ ಅರವಿಂದ್ ಅನ್ನಗೆ ಸೇರಿದ ಸಮಸ್ತ ಬಂಧುಲ ಪರವಾದೆ ವಂದನೆ ಅಭಿನಂದನೆ ಸಂದಾಯಿತು ಮತ್ತೊಂದಿಲ್ಲ ಬಂಧುಲೆ ಈ ಕಾರ್ಯಕ್ರಮದ ಜೊತೆ ಏನಂಚಿನ ಗೌರವಾನ್ವಿತ ದಿವಾಕರ್ ಶೆಟ್ಟಿ ಉದ್ಯಮಿ ಇನ್ನಿತ್ತ ದಿನ ಈ ಕಾರ್ಯಕ್ರಮ ನಡಪೋಡು ನನ್ನ ನೆಕ್ಕೆ ಮೂಲ ಕಾರಣೀಭೂತರಾರು ಹೆಚ್ಚಂದಕ್ಕೆಂದ ಒಂಜಿ ದಿನ ಗೊಬ್ಬರ ಕನ್ನಡ ಬುಡು ಕೊಡ್ತು ನಂಚಿನ ಬರೀ ಧರ್ಮಾತ್ಮೇರೆ ನಮಕ್ ಗೊಬ್ಬು ನಂಚಿನ ಸುವರ್ಣಾವಕಾಶ ಮಲ್ತುಕೊಂಡು ನೆಚ್ಚಿನ ಪುಣ್ಯಾತ್ಮೇರೆ ದಿವಾಕರ್ ಶೆಟ್ಟಿ ಆರು ಬೇತೆ ಕಾರ್ಯಕ್ರಮ ಭಾಗವಹಿಸಾರು ಅಂಚಾದ ಪುನಗ ಅರೆಗೆ ನೆಂಪುದ ಕಾಣಿಕೆಯನ್ನು ಕೊಡ್ದು ಈ ಲೇಸರದ ಕೈ ಹಿಡಿದ ಕಡಪಡ್ದು ಕೊಡೋದಿಲ್ಲ ಸಚೀಂದ್ರ ಅಮೀನ್ ನಿಂಬೇರು ಬತ್ತದೆ ಶಿವತರಿಗೆ ನೆಂಪುದ ಕಾಣಿಕೆಯನ್ನು ಸಂದಾಯಿತ ಮಲ್ಪಡು ಬಂದ ನಂಚಿನ ಭಿನ್ನ ಮಲ್ತದಲ್ಲ ಬಂದಲೆ ಕಾರ್ಯಕ್ರಮ ಮುಂದುವರಿಸ ಒಂದು ನಾನು ತುಂಬದ ಭಿನ್ನ ಪಾತ್ರೆಯೋಡ ಮನುಷ್ಯನ ಭಿನ್ನಯ ಬರೀ ಉದ್ಯಮಿಯಾದೆ ಇನ್ನಿತ ಕಾರ್ಯಕ್ರಮದ ಒಂಜಿ ಮೋಕೆದ ಲೆಪ್ಪುಗ ಬಿಲೆ ಕೊರ್ದು ಬತ್ತು ನಮ್ಮಡಪ್ಪ ಜೊತೆ ಎಣಿಚಿನ ಗೌರವದ ಭಿನ್ನರೆ ಅಜಯ್ ಶೆಟ್ಟಿ ಉಡುಪಿ ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ ಮಲ್ಪಡು ಮನುಷ್ಯನ ಭಿನ್ನಯ ಮಲ್ತದ್ದು ಓಂ ಜಪಾಕುಸುಂ ಸಂಕಾಶಂ ಕಾಶಪೇಯಂ ಮಹಾದ್ಯುತಿಂ ತಮೋರಿಂ ಸರ್ವ ಪಾಪಗ್ನಿಂ ಪ್ರಣತೋಸಿ ದಿವಾಕರಂ ಒಂದು ಭಗವಾನ್ ವೇದವ್ಯಾಸರು ಸೂರ್ಯದೇವರಿಗೆ ರಚನೆ ಮಲ್ದಿನ ಗ್ರಹ ಮಂತ್ರ ಓ ಪನ್ಪುಂಡು ಸೂರ್ಯದೇವರು ಕಾಶಪ ಋಷಿಪಿ ನಮಗೆ 6 ದಾಸವಾಳದ ಲೆಕ್ಕ ಉಲ್ಲೇರು 6 ತೇಜಸ್ವಿ ಉಲ್ಲೇರು 6 ಕತ್ತಲೆಯನ್ನು ದೂರ ಮಲ್ಪೇರು ಅಂಚಿನ ಸ್ವಯಂ ಪ್ರಕಾಶಿತ ಆಯ್ನ ಸೂರ್ಯದೇವರಿಗೆ ನಮ್ಮ ನಮಸ್ಕಾರ ಮಲ್ಪ ಏರ್ ನಮ್ಮ ಪೂರ ಪಾಪನು ದೂರ ಮಲ್ಪೇರು ಸೂರ್ಯದೇವರು ಏತ್ ನಂಗೆ ಮಹಾತೋಲ್ಲೆರಂದು ವಿಜ್ಞಾನ ಐತೆ ಪನೊಂದುಂಡು ನಮ್ಮ ತಿನ್ಪುನ ತರಕಾರಿ ಆಡು ಫಲ ಆಡು ಐಕ್ ಶಕ್ತಿ ಒಲ್ತು ಬರ್ಪುಂಡು ನಂಗೆ ಆಹಾರ ಶಕ್ತಿ ಒಲ್ತು ಬರ್ಪುಂಡು ಪಂಡ ಸೂರ್ಯದೇವರೇಡು ಬರ್ಪುಂಡು ಅಂಚೆನೆ ನಮ್ಮ ತುಳುನಾಡು ಸೂರ್ಯದೇವರನ್ನ ಅರ್ಥ ಮಲ್ಪೋಡಾಂಡ ನಮ್ಮ ತುಳುನಾಡದ ಬಾವುಟ ಅಂತೂ ಓಡು ಐಟ್ ಚಂದ್ರಲ ಸೂರ್ಯ ರಡ್ಲೊಂಡು ಹೋಯ್ತು ಅರ್ಥದಾದ ಪಂಡ ಚಂದ್ರ ಸೂರ್ಯ ಏಪ ಮುಟ್ಟ ಒಪ್ಪುಂಡು ಅದ ಮುಟ್ಟ ತುಳುನಾಡು ಒಪ್ಪುಂಡು ಧರ್ಮ ಒಪ್ಪುಂಡು ದಾಪನ ತುಳುನಾಡು ದಾದ ಪಂಡ ಒಂಜಿ ಧರ್ಮದ ಜಾಗ ಕುಡಂಜಿ ನಮಕ್ ಮಾತು ಅರ್ಥ ಮಲ್ಪಡಾಂಡ ಸೂರ್ಯದೇವರನ ತುಳುನಾಡದ ತಿಂಗಳಲು ಹೋಯ್ತ ಆಧಾರದ ಮೆತ್ತುಂಡು ಸೂರ್ಯದೇವರನ ಮೆತ್ತುಂಡು ಸೂರ್ಯದೇವರು ಪದ್ರಾಡ ರಾಶಿಲ್ ಒಯ್ಟು ನಮ್ಮ ಪುಟ್ಟುವ ಐಟು ಒಯ್ಟು ಉಪ್ಪೇರು ಐತ ಮಿತ್ತು ಆ ತಿಂಗಳದ ಪುದರ್ ಬರ್ಪುಂಡು ಉದಾಹರಣೆಗೆ ಇತ್ತಿನ ಇಟ್ಟು ತುಳುನಾಡದ ಮಹತ್ವವಾಯಿನ ತಿಂಗಳು ಓಪಂಡ ಆಟಿದ ಅರ್ಥದಾದ ಪಂಡ ಸೂರ್ಯದೇವರು ಏಪ ಕರ್ಕಟ ರಾಶಿ ಉಡುಪ್ಪೇರು ಅವ ಆಟಿ ಒಂಜಿ ಬಾರಿ ಪೊರ್ಲುದ ತುಳುನಾಡದ ತಿಂಗಳು ಲಾಯಕದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಆಪುಂಡು ಆ ಟೈಮ್ ಕೃಷಿ ಓಲ ಆ ಒಂದು ಪೂಜಿ ಪೂರ ಪರಿವಾರದ ಮಿತ್ರರು ಪೂರರ ನಮ್ಮ ಒಟ್ಟಿಗೆ ಸೇರುವ ಅದಾಗ ಗೊಬ್ಬುವ ಸುಮಾರು ಒಂದುಂಡು ಮಹತ್ವಲುಂಡು ಅಂಚೆನ ಆಟಿದ ಅಮಾವಾಸ್ಯೆಲುಂಡು ಆಟಿ ಕಲಂಜೆ ಉಂಡು ಆಟಿಗೆ ಬಗೆ ಬಗೆಯ ಒಂದು ತರಕಾರಿಲು ಒಂದು ಮಾತ ತಿಕ್ಕೊಂಡು ಓ ಬೇತೆ ಟೈಮ್ ನಂಗೆ ತೂರ ತಿಕ್ಕುಜಿ ನೀ ಆಯ್ತ ಬಗ್ಗೆ ಹೆಚ್ಚಿನಕ್ಲಿಗೆ ಗೊತ್ತುಜ್ಜಿ ಉದಾಹರಣೆಗೆ ಬಂಡ ಕನೆಲು ಉಪ್ಪಡು ಪಚ್ಚಿರು ಒಂದು ಪುರ ಬಾರಿ ಕಮ್ಮಿ ಆದ್ದು ತೂರ ತಿಕ್ಕೊಂಡೊಂಡಿತ್ತೆ ಅಂಡ್ ಆಟಿದ ಒಂಜಿ ಟೈಮ್ ಒಂದು ದುಂಪು ಇತ್ತುಂಡು ಅಂಚೆನೆ ಆಟಿಗೆ ಪನ್ನರೆ ಪೋಂಡ ಮಸ್ತ್ ಅಂಚಿನ ಸಾಂಸ್ಕೃತಿಕ ತುಳುನಾಡಿಗೆ ಒಂಜಿ ಲಿಂಕ್ ಆದುಂಡು ಬೇತೆ ಪಂಡ ಚೆನ್ನಮನೆ ಆಡು ಒಂದು ಹುಲಿದನ ಆಡು ಕಾಗೆ ಗಿಳಿ ಆಡು ಲಗೋರಿ ಆಡು ಇಂಚಿನ ಪುರ ಸುಮಾರು ಕಾರ್ಯಕ್ರಮಲು ಗೇಮ್ಸ್ಲು ನಮ್ಮ ಆಟಿಡು ಒಟ್ಟು ಸೇರಿದು ಗೊಬ್ಬ ಪೂರ ಪರಿವಾರ ಪೂರೆಲ್ಲ ಒಟ್ಟುಗ ಅಪ್ಪ ಅಂಚಾದುಪ್ನಂಗೆ ಇನ್ನೀ ಅವು ತೂವರೆ ಕಮ್ಮಿ ತಿಕ್ಕೊಂದುಂಡು ಅಂಚಾದುಪ್ರಂಗೆ ನಿಂಗೆ ಮಸ್ತ್ ಖುಷಿ ಒಂದುಂಡು ಪನರೆ ಕಿಯ ಫ್ರೆಂಡ್ಸ್ ತಕ್ಕಲಿ ಬಾರಿ ಒಂಜಿ ಶೋಕದ ಕಾರ್ಯಕ್ರಮ ಮಲ್ದೇರು ಕೆಸರದ ಒಂಜಿ ಆಟ ಒಂಜಿ ದಿನ ಅಂದು
ಬಾರಿ ಪೊರ್ಲು ದೇಪನ ಪೂರೆರ್ಲ ಒಟ್ಟಾದ್ ನಂಗೆ ಬರ್ರೆ ತಿಕ್ಕೊಂದುಂಡು ಬೊಕ ನಂಗೆ ಇತ್ತಿನ ಇಟ್ಟು ಮಹತ್ವದಾದ ಪಂಡ ಪ್ರಕೃತಿ ಈ ಕೆಸರು ಈ ಮಣ್ಣು ಹಿಡ್ದು ಈ ತುಳುನಾಡ್ದ ನಂಗೆ ಪ್ರಕೃತಿ ದೊಡ್ಡಗು ಒಟ್ಟಾಪನ ಒಂಜಿ ಅವಕಾಶ ಉಂಡು ಒಂಜಿ ಪೊರ್ಲುಡು ನಮ್ಮ ಉಪ್ಪೊಲಿ ನೀ ಒಂಜಿ ದಿನ ಏತು ಬರ್ಸ ಬತ್ತಿನಲ್ಲಿ ಈತು ಜನ ಸೇರ್ದ ಜೋಕುಲ ಏತು ಖುಷಿ ಇಟ್ಟು ಗೊಬ್ಬೊಂದುಲೇರ ಅಂತದ್ದು ಮಸ್ತ್ ಖುಷಿ ಆಂಡ್ MK ಫ್ರೆಂಡ್ಸ್ ಒಂಜಿ ಜೋರಾದ ಚಪ್ಪಾಳೆ ಮಲ್ತದ್ದು ಏನ ಧನ್ಯವಾದನು ಪನ್ಪೆ ಅಂಚನೆ ಕೊನೆಯದು ತುಳುನಾಡನ್ನು ಸೃಷ್ಟಿ ಮಲ್ತನ ಪರಶುರಾಮ ದೇವರಿಗೆ ನಮಸ್ಕಾರ ಪಂದನ ಪಾತೆರ ಮುಗಿಪಾವೆ ಅಗ್ರತ ಚತುರೋವೇದ ಪೃಷ್ಠತ ಶಶರಂ ಧನು ಇದಂ ಬ್ರಾಹ್ಮಂ ಇದಂ ಶಾಸ್ತ್ರಂ ಶಾಪದಾಪಿ ಶರದಪಿ. ಅರ್ಥಗರ್ಭಿತವಾದ ನೆಂಚಿನ ಪಾತೆರದ ಬೊರುಟು ಈ ಲೇಸಿಗೆ ಶುಭ ಹಾರೈಕೆ ಮಲ್ತ ನೆಂಚಿನ ಗೌರವಾನ್ವಿತೆ ಅಜಯ್ ಅಣ್ಣಗೆ ಸುಲ್ಮೇಲು ಸಾರ ಸುಲ್ಮೇಲು ಸಂದೈತ ಮಲ್ತೊಂದು ಬಂದುಲೆ ಈತ ಪುರ್ತು ಮುಟ್ಟಿ ಇತ್ತೊಂದು ಈ ಕಾರ್ಯಕ್ರಮಕ್ಕೆ ಎಡ್ಡೆಪ್ಪುನು ಬಯಕಿದೆ ಈ ಲೇಸಿರದ ಆಗತ್ತೊಂದುಲೆರೆ ತುಳುನಾಡ ಮಾಣಿಕ್ಯ ಅರವಿಂದ ಬೋಳರ್ ಅರೆಗೆ ನೆಂಪುದ ಕಾಣಿಕೆನೆ ತಿಲಕ್ ಸಾನೂರು ಇಂಬೇರೆ ಸಂದೈತ ಮಲ್ಪುಡು ಬಂದ್ಮನಂಚಿನ ಬಿನ್ನೆ ಮಲ್ತೊಂದುಲೆ ಅವರ ಗಟ್ಟಿ ಚಪ್ಪಾಲೆಡೆ ಅರವಿಂದ್ ಬೋಳರ್ಗೆ ಅಭಿನಂದಿಸಬಹುದು ಬಂದ್ಮನಂಚಿನ ಬಿನ್ನೆ ಸುಲ್ಮೇಲು ಅರವಿಂದ ಬೋಳರ್ ಇಂಬೇರೆಗೆ ಮೊದಲೇ ಕಾರ್ಯಕ್ರಮದ ದುಂಬುಗು ಹಿಂದುತ್ವದ ವರಿ ಯುವ ಶಕ್ತಿಯಾದೆ ಕಾರ್ಕಳ ತಾಲೂಕು ಹಿಂದುತ್ವದ ಕ್ರಾಂತಿನ ಪುಟ್ಟ ನೆಂಚಿನ ಯುವ ಸಂಘಟಕ್ಕೆ ಗುರುಪ್ರಸಾದ್ ನಾರವಿ ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ ಮಲ್ಪಡು ಬಂದ ವಿನಂತಿ ಮಲ್ತೊಂದಿಲ್ಲ ಇರಿ ಫಟ ಬೋಡು ಅರವಿಂದ್ ನನಗೆ ಗುರುಪ್ರಸಾದ್ ನಾರವಿ ಮೇರೆ ಹಿಡಿದು ನನ್ನ ದುಂಬುಗು ಭಿನ್ನ ಪಾತಿರ ಈ ಜಾಗದ ಮಾತಾ ದೇವಿ ಶಕ್ತಿಯಲೆಗೆಲ್ಲ ತರಣ ಬಗ್ಗ ಒಂದು ವೇದಿಕೆ ಮಿತ್ತಿಪ್ಪನಂಚಿನ ಮಾತಾ ಗಣ್ಯರೇ ಮೂಲ ಸೇರಿದಿಪ್ಪನಂಚಿನ ಮಾತಾ ಕ್ರೀಡಾಭಿಮಾನಿಲೆ MK ಫ್ರೆಂಡ್ಸ್ ಮೊಗಲಿನ ನೇತೃತ್ವಡು ಸುಮಾರು 4 ವರ್ಷದ ಬೊಕ್ಕ ಈ ಕೆಸರಡು ಒಂಜಿ ದಿನ ಕಾರ್ಯಕ್ರಮ ಆಯೋಜನೆ ಮಲ್ತೊಂದುಲ್ಲೇರಿ ಇನಿ ಒರಿ ಶಿಲ್ಪಿ ಕಲ್ಲನ ಕೆತ್ತುವೆ ಕಲ್ಲು ಕೆತ್ತದು ಐಕೊಂಜಿ ಬಾರಿ ಆಯ್ನ ಆ ಏತ್ ಸುತ್ತಿಕೆಡೆ ಕಲ್ಲು ಕೆತ್ತುವೆನಾ ಐದು ಬೊಕ್ಕ ಐಕೊಂಜಿ ಬಾರಿ ಎಡ್ಡೆ ರೂಪ ಬರ್ಪುಂಡು ಇನ್ನು ಅಂಚನೆ ಇನ್ನು MK ಫ್ರೆಂಡ್ಸ್ ಒಂಜಾತ್ ಪ್ರಥಮವಾದ ಒಂಜಾತ್ ಅಪಮಾನಗಳು ಒಂಜಾತ್ ಆದಾಯವಕ್ಕ ಈ 4 ವರ್ಷಲ ಮೂಲು ಗಟ್ಟಿಯಾದ ಉತ್ತುದುಂಡ ಐತ ಪಿರಾಡ್ದೆ ಇಪ್ಪುನಂಚಿನ ಕಾರ್ಯಕರ್ತರು ಇನಿ ಶಿಲ್ಪಿ ಎಂಚ ಕೆತ್ತದ ಒಂಜಿ ರೂಪ ಕನಪೆನ ಅಂಚನೆ ಇನಿ MK ಫ್ರೆಂಡ್ಸ್ ಅನೇಕ ವರ್ಷದಿಂಚಿ ಒಂಜಾತ್ ಕಾರ್ಯಕ್ರಮ ಮಲ್ತದ ಇನ್ನೊಂಜಿ ಇಡೀ ತಾಲೂಕೊಡು ಒಂಜಿ ಎಡ್ಡೆ ಸಂಘಟನೆ ಬುಳಿಯೋದುಂಡು ಇನ್ನು ಕೆಸರಡು ಒಂಜಿ ದಿನ ಕಾರ್ಯಕ್ರಮ ದುಮ್ಮುದ ಕಾಲೋಡು ಈ ಕೆಸರಡೆ ನಮ್ಮ ಜೀವನ ಮಲ್ತಂತ ಇನಿ ಆ ಕೆಸರಡ್ಗೆ ಜಪ್ಪರಗೋಸ್ಕರ ಒಂಜಿ ಕಾರ್ಯಕ್ರಮ ನಮ್ಮನ ಜೀವನ ಪದ್ಧತಿಲ ಒಂಜಾತ ಸಮಯಡು ಬದಲಾವಣೆ ಆತಂಡು ನಮ್ಮನ ದುಮ್ಮುದು ಕೆಸರಡು ಬೆಳೆದು 110 ವರ್ಷ ಬದುಕೊಂತೇರಿ ಇನಿ ನಮ್ಮನ ಜೀವನ ಪದ್ಧತಿಲು ಒಂಜಾತ ಚೇಂಜ್ ಆದ ಇನಿ ನಮ್ಮ ತೂಪ 40 ವರ್ಷಡು 20 ವರ್ಷಡು ಹಾರ್ಟ್ ಅಟ್ಯಾಕ್ ಒಂಜಾತ ಬೇತೆ ಸೀಕ ಬತ್ತದ ನಮ್ಮ ಜೀವನೇ ನಾಶ ಆಪುನಂಚಿನ ತೂಪ ಅದಕ್ಕೋಸ್ಕರ ಬಂಡ ನಮ್ಮನ ಇತ್ಯದ ಜೀವನ ಪದ್ಧತಿ ಇನಿ ಇಂಚಿನ ಕಂಡುಲು ಇಜ್ಜಿ ನಮ್ಮ ತೂಪ ಹೀಗೆ ರೋಡ್ ಸೈಡ್ ಪೋಂಡ ಕಂಡುಲು ಪೂರ ನಿಗಿತದ ಇನಿ ಬಿಲ್ಡಿಂಗ್ ಆತಂಡು ದಬಣ್ಣ ನಮ್ಮ ದಾದಣ್ಣದ ತಿನ್ನೋಡಂಡ ಈ ಕಂಡಡ್ದಿ ಓ ಬಿಲ್ಡಿಂಗ್ ಕಟ್ಟದು ದಾದ ಬಂಡ ಐಟೆ ದಾಲ ಬುಳೆಯರ ಸಾಧ್ಯಜ್ಜಿ ಇನ್ನು ಕಂಡಡು ಮಾತ್ರ ಬುಳೆದ್ ನಮ್ಮ ಜೀವನ ಮಲ್ಪೊಲಿ ಅಂಚಾದ ಇನ್ನು ಕೆಸರಡು ಒಂಜಿ ಕಾರ್ಯಕ್ರಮನ ಆಯೋಜನೆ ಮಲ್ದಾರು ನೆತ್ತೊಟ್ಟುಗುಲ ಒಂಜಿ ಕೃಷಿದ ಬಗ್ಗೆಲ ಒಂಜಿ ಮಾಹಿತಿ ಒಂಜಿ ಕಚೇರಿ ಮಲ್ತದ 3 ಬರ್ಪುನಂಚಿನ ಜನಕ್ಲೆಗೆ ಕೃಷಿದ ಬಗ್ಗೆಲ ಒಂಜಿ ಮಾಹಿತಿ ಕೊರ್ಪುನಂಚಿನ ಕಾರ್ಯಕ್ರಮಲ ನೆಕ್ಸ್ಟ್ ದಿನ ಆವೋಡು ಇನಿ ಬಾರಿ ಪುರ್ಲಾಯಿನಂಚಿನ ಕಾರ್ಯಕ್ರಮ ಆಯೋಜನೆ ಮಾಡ್ತಾರೆ ಅದಕ್ಕೋಸ್ಕರ ನಿಮ್ MK ಫ್ರೆಂಡ್ಸ್ ದ ಮಾತ ಕಾರ್ಯಕರ್ತರಿಗಳ ಅಭಿನಂದನೆ ಮನ್ಪೆ ಏನಾನ್ ಲೆತ್ತದ ರಡ್ಡು ಪಾತ್ರ ಅನುಮಲ್ತ ಕೊರ್ನಿ ಅಂಚಿನ ನೇಕರು ಈಗಲೇ ಮಾತೆರೆಗಳ ವಂದಿಸದು ಎನ್ನ ರಡ್ಡು ಪಾತ್ರ ಮುಗಿಪೆ ಜೈ ಶ್ರೀರಾಮ್
ಪೊರ್ತುದ ತುರ್ತುನ ಅರಿತೊಂದು ಬಾರಿ ಪೊರ್ಲದ ಪಾತಿರಂಚನ ಗುರುಪ್ರಸಾದ್ ನಾರವೀರಿಗೆ ಸೊಲ್ಮೆಲ ಸಂದೈತ ಮಲ್ತೊಂದು ಬಂದುಲೆ ನಮ್ಮಡ ಪೈ ಪೊರ್ತುರು ಹಿಂದೂ ಮುಖಂಡರೆ ರತ್ನಾಕರ ಅಮೀನ್ರೆ ಕಾರ್ಯಕ್ರಮದ ಜೊತೆಯಾತಿರಿ ಅಜಕಾರೊಂದು ಪಂಡ ಅವು ಯಕ್ಷಗಾನದ ಸ್ವರ್ಗ ಅಂದಿನೇ ಪುದರ ಪಡೆ ಒಂದುಂಡು ಅಂಚಿತ್ತಿನ ಪುದರ ಪಡೆದ ಇಕ್ಕೆ ಮೂಲ ಕಾರಣೀಭೂತರೆ ರತ್ನಾಕರ ಅಮೀನ್ ಯಕ್ಷ ಶ್ರೀರಾಮ ಯಕ್ಷ ಅಭಿಮಾನಿ ಬಳಗ ಪಣಬುಲಂಚಿನ ಒಂಜಿ ಕೂಟವನ್ನು ಕಟ್ಟಿದೆ ವರ್ಷಗೂ 14 ಯಕ್ಷಗಾನನ ಆಯೋಜನೆ ವರಿ ಸಂಘಟಕರಿ ನಂದ ರತ್ನಾಕರ ಅಮೀನ್ರೆ ಹಿಂದೂ ಮುಖಂಡರೆ ಹಿಂದುತ್ವದ ಪಿರವಡು ಸದಾಕಾಲ ಬೆನ್ನಿ ಬೆನ್ಪುಣಂಚಿನ ಹಿಂದುತ್ವದ ಮಾತ ಜವನೇರ್ನ ವರಿ ಮಾರ್ಗದರ್ಶಕರೇ ನಮ್ಮ ಮಾತಿನ ಮೋಕ್ಯದ ರತ್ನಾಕರ ಅಮೀನ್ರೆ ಕಾರ್ಯಕ್ರಮದ ಜೊತೆ ಯಾತ್ರೆ ಅರಣ್ಯ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು ಶಿವತರಿಗೆ ಆನಂದ್ ಬೇರೆ ಬತ್ತದ ಗೌರವದ ಶಾಲನ ಪಾರ್ದಿ ಇಲೇಸಿಗೆ ಎದುಕೊಂಡು ಬಂದ್ಮನುಷ್ಯನ ಭಿನ್ನಯ ಮಲ್ತೊಂದುಲೆ ಭಿನ್ನರೆ ಪೊರ್ತುದ ಮಿತಿ ಮೀರೊಂದುಂಡು ಅಂಚದ ಇಪ್ಪನಾಗ ಒಂದು 2 ಪಾತಿರದ ಬುರುಟಿ ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ ಮಲ್ಪೊಂಡು ನನ್ನ ದುಂಬುಗು ರತ್ನಾಕರ ಅಮೀನ್ರಿ ಈ ಕಾರ್ಯಕ್ರಮಕ್ಕೆ ಎಡ್ಡೆಪ್ಪುದ ನುಡಿಪುರ್ಪುನ ಬಿರ್ಕೊಂಡು ಬಂದ್ಮನುಷ್ಯನ ಭಿನ್ನಯ ಮಲ್ತೊಂದು ಹೊರ ನಮ್ಮ ಮಾತ ಭಾರತ ಮಾತೆಗೆ ಹೊರ ಜೈಕಾರ ಪಾಡ್ಗ ಮಾತ ಬರ್ಸ ಬರೋದುಂಡು ಅನ್ನ ಚಳಿತ ನಡುಟ್ಲ ಹೊರ ಮಾತೆಲ್ಲ ಕೈದಿರ್ತದೆ ಭಾರತ ಮಾತೆಗೆ ಜೈಕಾರ ಪಾಡ್ಗ ಧನ್ಯವಾದಗಳು. MK ಫ್ರೆಂಡ್ಸ್ ಮಕ್ಕಳ ನೇತೃತ್ವಡು ನಡಪನಂಚಿನ 4ನೇ ವರ್ಷದ ಈ ಕೆಸರಡು ಗೊಬ್ಬು ಒಂದು ಲೇಸು ಬಾರಿ ಪೊರ್ಲುಡು ನಡತೊಂದುಂಡು ಈ ಲೇಸದ ವೇದಿಕೆ ಇಡಿಪುನಂಚಿನ ಮಾತ ಗಣ್ಯಾತಿ ಗಣ್ಯರೇ ಸೇರಿದಂಚಿನ ಮಾತ ಬಂದುಲೆ ಒಂಜಿ MK ಫ್ರೆಂಡ್ಸ್ ಬಂದ ಒಂಜಿ ಹಿಂದುತ್ವದ ಈ ಭಾಗಡು ಹಿಂದುತ್ವದ ಶಕ್ತಿ ಆದ ಜವನೇರನೆ ಒಟ್ಟು ಮಂತದ ಒಂದು ಕಾರ್ಯಕ್ರಮನ ಕರಿನ 4 ವರ್ಷದ ಇಂಚೆ ಮಂತೊಂದುಲೇರು ಬಾರಿ ಪೊರ್ಲುದ ಲೇಸು ಆಯ್ತ ನಡುಟು ಈ ಧಾರ್ಮಿಕ ಚಟುವಟಿಕೆದ ನಡುಟು ಧರ್ಮನ ಜಾಗೃತಿ ಮಲ್ಪನಂಚಿನ ಕಾರ್ಯನ ಈ MK ಫ್ರೆಂಡ್ಸ್ ಸದಸ್ಯರ ನಮ್ಮನ ಸಂಘಟನೆದ ಜೊತೆ ಬಾರಿ ಪೊರ್ಲುಡು ನಡತ ಒಂದುಲೇರು ಹಿಂದುತ್ವಗೆ ಓಲಾಂಡ ಅನ್ಯಾಯ ಅಂದಾಂಡ ಅಪಮಾನ ಅಂದಾಂಡ ಇಡೀ ಈ ಜವನೇರನ ಕೂಟ ಹೋರಾಟಕ್ಕೂ ಸಿದ್ಧ ಬನ್ಪನಂಚಿನ ಒಂದು MK ಫ್ರೆಂಡ್ಸ್ ಒಂದು ಉತ್ತಮವಾದ ಒಂದು ಎಡ್ಡ ಕೆಲಸನು ಈ ಭಾಗಡು ಮಲ್ತೊಂದುಂಡು ನನಾತ್ ಎಡ್ಡ ಕೆಲಸ ಈ ಜಾಗಡೆ ಈ ಭಾರತ ಮಾತೆನ ಒರಿಪವನಿ ಭಾರತ ರಕ್ಷಣಾ ಮಲ್ಪನಂಚಿನ ಕಾರ್ಯನು ನನಾತ್ ಜವನೇರು ಮುಗಲೊಟ್ಟು ಕೈ ಜೋಡಿಸಾದ ಈ ದೇಶ ಈ ಧರ್ಮ ಈ ಸಂಸ್ಕೃತಿ ಒರಿಯಿಂದ ಮಾತ್ರ ನಮ್ಮ ಇಂಚಿನ ಲೇಸುಪುರ ಮಲ್ಪರ ಸಾಧ್ಯ ಉಂಡು ದೇಶನೇ ಒರಿಜಿ ದಂಡ ನಮ್ಮ ದಾಳ ಮಲ್ಪರಜ್ಜಿ ಇಂಚಿನ ಕಾರ್ಯಕ್ರಮ ಮಲ್ಪರನಿಜ್ಜಿ ನಮ್ಮನ ಬೇತೆ ರಾಜ್ಯಗಳ ತೂಪ ಬೇತೆ ದೇಶಗಳ ತೂಪ ನಮ್ಮ ಪಶ್ಚಿಮ ಬಂಗಾಳ ಇಪ್ಪು ಕೇರಳ ಇಪ್ಪು ಇಂಚಿನ ಕಾರ್ಯಕ್ರಮ ಮಲ್ಪನ ಅವಶ್ಯಕತೆ ಅವು ಮಲ್ಪರ್ನೆ ಬುಡ್ಪೂಜರ್ ಅಂಚಿನ ಸ್ಥಿತಿ ನಿರ್ಮಾಣ ಆತನು ಐಕ್ಬಾಡಾದ ನಮ್ಮ ಈ ದೇಶನ ಒರಿಯೋಡು ಈ ಧರ್ಮ ಒಡೆಯೋಡು ಈ ಸಂಸ್ಕೃತಿ ಒರಿಯೋಡು ಬಂದು ಪ್ರತಿಷ್ಠಿತ ನಮ್ಮಾತ ನಮ್ಮ ಜಾತಿ ನಮ್ಮನ್ನ ಇಲ್ಲಾಡಿಪಡು ಪಕ್ಷ ನಮ್ಮ ಬದುಕದಿಕ ನಮ್ಮ ಹಿಂದೂ ಬನ್ಪನ ನಿನ್ನಟ್ಟು ನಮ್ಮ ಒಟ್ಟಾಪನಂಚಿನ ಅನಿವಾರ್ಯತೆ ಉಂಡು ಆದಿಶ್ವರ ನಮ್ಮ ಮಾತ ತುಂಬದಿನಟ್ಟು ಈ ದೇಶನ ಜಾಗೃತಿ ಮಲ್ಪನ ಈ ಧರ್ಮನ ಜಾಗೃತಿ ಮಲ್ಪನ ಈ ಸಂಸ್ಕೃತಿని ಒರಿಪವನಿಂಚಿನ ಕೆಲಸ ನಮ್ಮ ಮಾತ ಒಟ್ಟಾದ ಮಲ್ಪುಗ ಬನೊಂದು ವಿನಂತಿ ಬಂದು ಹೆಂಗೆ ಅವಕಾಶ ಮಂತ ಕೊರನೆ ಮಾತ ಬಂದಲೇಗ್ಲ ಸ್ವಲ್ಪ ಸಂದೋನ 2 ಪಾತ್ರ ಮುಗಿಪೆ ಸುಲ್ಮೆಲು ರತ್ನಾಕರ್ ಅಮೀನ್ ಇಂಬೆರೆಗೆ ವೇದಿಕೆ ಪಣಚನ ಮಾತ ಗಣ್ಯರನ್ನು ಒಪ್ಪಿಗೆಯನ್ನು ಪಡೆಯೊಂದು ಲೇಸದ ಅಕೇರಿದ ಪಾತ್ಯರದೊಂಚೆ ಪಜ್ಜೆಯನ್ನು ಪಾಡೊಂದುಲ್ಲ ರಾಪಿ ಪಕ್ಕಿಲೆಗೆ ರೆಕ್ಕೆದ ಬಲ ಮುಚ್ಚಬುಲ್ಲಾಪಣಂಚನ ಕಣ್ಣಿಗೆ ಕಣ್ಣ ರೆಪ್ಪೆದ ಬಲ ತೆಗಳೊಂದಿಪಣಂಚನ ಮರಕ್ಕೆ ಬೇರದ ಬಲ ಬೆನ್ನಿ ಬೆನ್ಪುಣಂಚನ ಕಂಡುಗು ಪುನೀತ ಬಲ ಲೇಸ ಚಾವಡಿಗೆ ಗುರ್ಕರ್ಮೆದ ಬಲ ಬಲದಿಂಜಯನಾರೆ ನವಿ ಮುಂಬೈದ ವರಿ ಪೆರ್ಮೆದ ಉದ್ಯಮಿ ಸುಖೇಶ್ ಶೆಟ್ರೆ ಗುರ್ಕರ್ಮೆದ ಪಾತ್ರೆಡು ಪಣಂಚನ ಭಿನ್ನಯ ಮತ್ತೊಂದು ವೇದಿಗಡಿಪ್ಪನ ಮಾತ ಹಿರಿಯರೇ ಅಂಚನೆ ಮೂಲ ಸೇರಿದ ಅಂಚಿತ್ತನ ಮಾತ ಊರ್ದ ಜವನೇರು ಬೊಕ್ಕ ಕ್ರೀಡೆನ ಗೊಬ್ಬರ ಬೈದನಂಚಿತ್ತನ ಕ್ರೀಡಾಭಿಮಾನಿಲೆ ಇನ್ನಿತ್ತ MK ಫ್ರೆಂಡ್ಸ್ದಾಗಲು ಕೆಸರಡು ಒಂಜಿ ದಿನ ಆ ಮಹಾಲಿಂಗೇಶ್ವರ ದೇವರನ್ನ ಮಟ್ಟಿಲ್ಡು ಮಾನಬೆಟ್ಟು ಗದ್ದೆ ಮಾವಿನಕಟ್ಟೆ ನಂದಳ್ಳಿಗೆ ಆಯೋಜನೆ ಮಲ್ದೇರು ನಿತ್ತ ಬಗ್ಗೆ ಯಾನದಾಲ ಹೆಚ್ಚಿಗೆ ಪಂಡ್ರೆ ಬೋಪೂಜಿ ಈ ಆಯೋಜನೆದ ಮುಂದಾಳು ಹೊತ್ತನು ನಮ್ಮ
ಸಂತೋಷಣ್ಣೆ ದೆತ್ತೊಂದೇರು ಈ ಸಂತೋಷಣ್ಣೆ ಏರಿಕೆಂಡ ಅಂಡ ಆರ್ ಈ ನನ್ನಳಿಗ ಗ್ರಾಮಡು ಪುಟದು ಬಲಾಯಿನಾರು ಆರ್ನ ಪೂರ್ವಜರು ತಮಿಳದಗಳು ಆಂಡ ಅರೆಗೆ ಕಲ್ಪಾನೆಂಚಿತ್ತನ ಸಂಸ್ಕಾರ ಸಂಸ್ಕೃತಿ ಈ ತುಳುನಾಡದ ಮಣ್ಣದ ಪರಿಮಳನ ಅರೆಗೆ ಆರ್ನ ಜನ್ಮ ಕೊರ್ತಿನ ಅಪ್ಪಮ್ಮೆ ಕಲ್ಪಾದು ಕೊರಿಯರು ಆ ಕಲ್ಪಾದು ಕೊರ್ಪನ ಅಂಚಿತ್ತನ ಎಡ್ಡ ಪ್ರೇರಣೆನೆ ಇನಿತ ದಿನೊಟ್ಟು MK ಫ್ರೆಂಡ್ಸ್ ಬನ್ಪನಂಚಿತ್ತನ ಒಂಜಿ ಸಂಘಟನೆ ಅದು ಇನಿ 4ನೇ ವರ್ಷಗೂ ಪಾದಾರ್ಪಣೆ ಮಲ್ತದ ಇನಿ ಒಂಜಿ ಬಾರಿ ಪೊರ್ಲುದ ಕೆಸರಡು ಒಂಜಿ ದಿನ ಆಯೋಜನೆ ಮಲ್ತೊಂದುಲ್ಲೇರು ನೆತ್ತ ಪಿರಡ ಅವ್ಯತೆ ಜವನೇರುಲ್ಲೇರು ಆಂಡನ್ನ ಅಂಡ ಉಂದೆಲ್ಲ ಒಂಜಿ ದಾದನ ಒಂಜಿ ಅಡಚಣೆ ಕನವಡು ಇಂಚಿನ ಒಂಜಿ ಶ್ರೇಯಸ್ಸದ ಕೂಟನು ಎಂಚಾಂಡಲ ಮಲ್ತದ ಒಂಜಿ ರೀತಿಡೆ ಉಂತಾವನಂಚಿತನ ಬೇಲಾವುಡು ಪಂಡದಿಂದಲ ಕೆಲವರ ನೆಕ್ ಪ್ರಯತ್ನಲ ಮಲ್ತೇರು ಆನಂದ ಅಂಡ ಈ ಮಣ್ಣದ ಈ ಗ್ರಾಮದ ಸತ್ಯಲು ಅಡತ್ತಡ ಆಡನ್ನ ಅಂಡಲ ಅವಕ್ಕೆ ಎಡ್ಡೆ ರೀತಿದ ತಾದಿನ ಈ ಕಾರ್ಯಕ್ರಮವನ್ನು ಮಲ್ಪನಂಚಿತನಲ್ಪ ಒಲ್ಪಲ ತೊಂದರ ಒಂದು ಲೆಕ್ಕ ದೇವರ ಕಾತದ ಕೊರಿಯರೆಂದು ಪಣಂದು ಈ ಎಡ್ಡೆ ಲೇಸಿಗೆ ನಿಗಲು ಮಲ್ಪನಂಚಿತ್ತನ ಪೊರ್ಲಗಂಟದ ಲೇಸಿಗೆ ಎಂಕಲ್ನ ಏಪಲ ಬೆರಿಸಾಯದು ಉಂಡೊಂದು ಪನಂದು ರಡ್ಡು ಪಾತೆರಗೂ ಚುಕ್ಕಿದೀಪೆ ಸುಲ್ಮೆಲು ಸುಕೇಶ್ ಅಣ್ಣಗೆ ಬಂದುಲೆ ಕಾರ್ಯಕ್ರಮದ ಅಕೇರಿಗೆ ಧನ್ಯವಾದ ಸಮರ್ಪಣೆ ಧನ್ಯವಾದ ಪಂಪಣ ಇತ್ತ ನಡಪನಂಚಿನ ಸಭಾ ಕಾರ್ಯಕ್ರಮಕ್ಕೆ ಮಾತ್ರ ಧನ್ಯವಾದ ಆದಿಪುಂಡು ನನ್ನದು ನಡಪನಂಚಿನ ಕಾರ್ಯಕ್ರಮಕ್ಕೆ ಎಡ್ಡೆ ಮುಹೂರ್ತ ಆವಡು ಪಣದೆ ದೇವರಡ ಪ್ರಾರ್ಥನೆ ಮಲ್ತೊಂದು ಈ ಲೇಸದ ಗುರುಕರ್ಮೆದ ಗದ್ದಿಗೆಡೆ ಒಳಗಾದೆ ಗುರುಕರ್ಮೆದ ನುಡಿಪೂರ್ಪಣ ಬಿರಿಕಿನಂಚಿನ ಸುಕೇಶ್ ಶೆಟ್ಟರಿಗೆ ಸೇರಿದ ಸಮಸ್ತ ಬಂಧುಗಳ ಪ್ರವಾದೆ ಧನ್ಯವಾದನೆ ಸಮರ್ಪಣೆ ಮಲ್ತೊಂದು ಶಿವತರಿಗೆ ಅಜಿತಿ ಮೇರೆ ಬತ್ತಿದೆ ನಿಂಪದ ಕಾಣಿಕೆನ ಸಂದೈತ ಮಲ್ಪುಡು ಮನಚಿನ ಭಿನ್ನ ಮಲ್ತೊಂದಲೆ ಭಿನ್ನರಾದ ಜೊತೆ ನೆಂಚಿನ ಗುರುಪ್ರಸಾದ್ ನಾರಾವಿ ಇಮೆರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪ್ರವಾದೆ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲೆ ಶಿವತರಿಗೆ ಕೃಷ್ಣ ಇಂಬೇರು ಬತ್ತದ ನೆಂಪದ ಕಾಣಿಕೆನೆ ಸಂದೈತ ಮಲ್ಪುಡು ಮನಚಿನ ಭಿನ್ನ ಮಲ್ತೊಂದುಲೆ ಅಂಚನೆ ಅರುಣ್ ಕುಮಾರ್ ನೆಟ್ಟೆ ಉದ್ಯಮಿ ಕಾರ್ಕಳ ಮೆರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪ್ರವಾದೆ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲೆ ಶಿವತರಿಗೆ ಹರೀಶ್ ಶೆಟ್ಟಿ ಮೇರೆ ಬತ್ತದೆ ನೆಂಪದ ಕಾಣಿಕೆನೆ ಸಂದೈತ ಮಲ್ಪುಡು ಮನಚಿನ ಭಿನ್ನ ಮಲ್ತೊಂದುಲೆ ಅಂಚನೆ ರತ್ನಾಕರ್ ಅಮೀನ್ ಹಿಂದೂ ಮುಖಂಡರೇ ಅರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪ್ರವಾದೆ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲೆ ಶಿವತರಿಗೆ ಸಚೀಂದ್ರ ಅಮೀನ್ ಎಂಬರು ಬತ್ತಿದ್ದ ನೆಂಪದ ಕಾಣಿಕೆನೆ ಸಂದೈತ ಮಲ್ಪುಡು ಮನಚಿನ ಭಿನ್ನ ಮಲ್ತೊಂದುಲೆ ಅಂಚನೆ ಪೆರಿಯಾರು ನಮ್ಮ ಚಾವಡದ ಬಿನ್ನೆರೆ ಕೃಷ್ಣ ಶೆಟ್ಟಿ ಮುಡಾರು ಎಂಬೆರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪ್ರವಾದೆ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲೆ ಶಿವತರಿಗೆ ಧರ್ಮರಾಜ್ ಎಂಬರು ಬತ್ತಿದೆ ನೆಂಪದ ಕಾಣಿಕೆನ ಸಂದೈತ ಮಲ್ಪುಡು ಮನಚಿನ ಭಿನ್ನ ಮಲ್ತೊಂದುಲೆ ಅಂಚನೆ ಅಜಯ್ ಶೆಟ್ಟಿ ಉಡುಪಿ ಎಂಬೆರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪ್ರವಾದೆ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲೆ ಶಿವತರಿಗೆ ಸುದೇಶ್ ಶೆಟ್ಟಿ ಮೇರೆ ಬತ್ತದ ನೆಂಪದ ಕಾಣಿಕೆನೆ ಸಂದೈತ ಮಲ್ಪುಡು ಮನಚಿನ ಭಿನ್ನಯ ಅಂಚನೆ ಚಂದ್ರಶೇಖರ್ ಶೆಟ್ಟಿ ಕಾರ್ಕಳ ಇಮೆರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪ್ರವಾದೆ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲೆ ಶಿವತರಿಗೆ ತಿಲಕ್ ಸಾನೂರು ಮೇರೆ ಬತ್ತದೆ ನೆಂಪದ ಕಾಣಿಕೆನೆ ಸಂದೈತ ಮಲ್ಪುಡು ಮನಚಿನ ಭಿನ್ನಯ ಮಲ್ತೊಂದುಲೆ ಅಂಚನೆ ಮಂಜನ ಬ್ರಿಗೇಡ್ ಅಧ್ಯಕ್ಷರೇ ರಂಜಿತ್ ಶೆಟ್ಟರಿಗೆ ಸೇರಿದ ಸಮಸ್ತ ಬಂಧುಗಳ ಪ್ರವಾದೆ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲೆ ಶಿವತರಿಗೆ ರಾಕೇಶ್ ಎಂಬೆರೆ ಬತ್ತದ ನೆಂಪದ ಕಾಣಿಕೆನೆ ಸಂದೈತ ಮಲ್ಪುಡು ಮನಚಿನ ಭಿನ್ನಯ ಮಲ್ತೊಂದುಲೆ ಅಂಚನೆ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರಲ್ ನಮ್ಮ ಪೊಲ್ಲೇರು ಅರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪ್ರವಾದೆ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲೆ ಶಿವತರಿಗೆ ಪ್ರತಿವಿಷಯ ಬೇರೆ ಬತ್ತದ ನೆಂಪದ ಕಾಣಿಕೆನೆ ಸಂದೈತ ಮಲ್ಪುಡು ಮನಚಿನ ಭಿನ್ನಯ ಮಲ್ತೊಂದುಲೆ ಈ ಕೂಟದ ಅಧ್ಯಕ್ಷರೇ ಸಂತೋಷ್ ನಂದಲಿಕೆ ಇಮೆರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪ್ರವಾದೆ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲೆ ಅಂಚನೆ ಶಿವತರಿಗೆ ಯೋಗೇಶ್ ಸಫಲಿಗೆ ಮೇರೆ ಬತ್ತದ ನೆಂಪದ ಕಾಣಿಕೆನ ಸಂದೈತ ಮಲ್ಪುಡು ಮನಚಿನ ಭಿನ್ನಯ ಮಲ್ತೊಂದುಲೆ ಪ್ರತ್ಯಕ್ಷ ಪರೋಕ್ಷವಾದ ಸಹಾಯ ಮಲ್ದನಚಿನ ಮಾತು ಬಂಧುಲೆಗೆ ಈ ಪುಲ್ಯಾನಂದ ಪೊರ್ತುನಿಗಳಿಗೆ ಸುರ್ಮೇಲು ಸಂದೈತ ಮಲ್ತೊಂದು ನನ್ನ ದುಂಬುಗು ಗುಬ್ಬುದ ಕಲಟ್ಟಿ ಕಂಡುಡು ಗುಬ್ಬುಗು ಚಾಲನೆ
ಚೇತನ್ ಚೇತು ಉಡುಪಿ ಗುಬ್ಬುಗು ಚಾಲನೆ ಈರ್ನ ಮುಖಾಂತರ ಬಾದೆ ಆ ಕಿನ್ನಿ ಪ್ರಾಯದ ಜೋಕಲ್ನ ಬರಿದಿನ ಸ್ಪರ್ಧೆ ಪ್ರಾರಂಭ ಮಲ್ಪಡ ಪನ್ಮನಂಚನ ಭಿನ್ನಯ ಮಲ್ತುದಲ ಈತ ಪುರ್ತಮುಟ್ಟ ಶಾಂತ ರೀತಿ ಇತ್ತೊಂದು ಈ ಕಾರ್ಯಕ್ರಮ ಸಭಿತು ನಂಚನ ಮಾತ ಪ್ರೇಕ್ಷಕ ಅಭಿಮಾನಿ ಬಂಧುಲಿಗೆ ಅಂಚನೆ ಗುಬ್ಬು ತಂಕುದ ಬಿಡ್ಸರಿಗೆ ಮಾತೆರೆಗಳ ಸುಲ್ಮೆಲು ಸಾರ ಸುಲ್ಮೆಲು ಸಂದೈತ ಮಲ್ತು ನಿಗಲು ಮಾತೆಲ್ಲ ಕಡೆ ಮುಟ್ಟ ಇಪ್ಪಡು ಇಲ್ಲೇಸಿಗೆ ಪೊರ್ಲು ದಿಂಜ ಉಡ ಪನ್ಮನಂಚನ ಭಿನ್ನಯ ಮಲ್ತೊಂದು ಇತ್ತೆ ಜೋಕುಲ ಸ್ಪರ್ಧೆಗೆ ಕೊಡರ ಚಾಲನೆ ಕೊರೊಂದುಲ್ಲ. ಹಲೋ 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 ಓ అయితే జోకుల స్టార్ట్ ఆపనిసే గేమ్స్ ಅಂದೆ ಜೋಕುಲ್ನ ಸಂಗೀತ ಕುರ್ಚಿ ಸ್ಪರ್ಧೆ ಪ್ರಾರಂಭ ಮಲ್ಪೊಡುಗೆ ಸಂಗೀತ ಕುರ್ಚಿ ಬೋದು ಕುರ್ಚಿ ಕೆಸರಾತನಿಸೆ ಓ ದೇವಾ ಅಯ್ಯೋ ದೇವ ಅಯ್ಯೋ ದೇವ ಬಲೆ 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 ಗೈಸ್ ಕಮ್ ಆನ್ ಅಂದ ಜೋಕುಲ್ ರೆಡಿ ಆತ ಎಲ್ಲ ನಿಗಂಟುಂಡು ಡಿಸಿ ರಾಜೆ ಈರು ಬರ್ರ ಬನ್ನಿ ಕಮಾನ್ ಅಂದವು. ಹಲೋ ಈರು ಲೆತ್ತಿನೆ ಕಮಾನ್ ಅಂದತ ಕಮಾನ್ ಈರ್ನ ಮಾತ್ರ ಅಂಗಿ ಕೋಮಾನದ ಲೆಕ್ಕೊಂಡು ಆತ ಪಟ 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 ಗೀಟಿ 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 ಇಟ್ಟು ಅದು ಆತ ಅಣ್ಣ ಮೂಲ ಕುಸ್ತಿ ಸ್ಪರ್ಧೆಜಿ ಅಣ್ಣ ಸೋಮನಾಥೇಶ್ವರ ಬೋಯ್ ಎರಡ ಲಾರ್ಡ್ಸ್ ಉಂಟಲ್ಪ ಲಾರ್ಡ್ಸ್ ಕೊಡ್ತೀರಾ ವಾಲಿಬಾಲ್ದ ಲಾರ್ಡ್ಸ್ ಉಂಡ ಲೆಬುಲೆ ಏರು ಬರೋಡು ಏರು ಬರ್ರಬಲ್ಲಿ ಮೊದಲನೇ ಪಂದ್ಯಾಟ ಕಳ್ಳ ಗರಡಿ ಫ್ರೆಂಡ್ಸ್ ಹಾಗೂ ಸ್ಟ್ರೈಕರ್ ಅಟ್ಯಾಕರ್ಸ್ ನೀರೆ ಬಲೆ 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 ಕಳ್ಳ ಗರಡಿ ಫ್ರೆಂಡ್ಸ್ ಅಂತಾನೆ ಸ್ಟ್ರೈಕರ್ ಅಟ್ಯಾಕರ್ ಬಲೆ ಸಂಗೀತ ಗುರ್ತಿಗೆ ರೆಡಿ ಆಗ್ತೀರಿ ಜೋಕುಲ ಛಾಯರ್ತ ವ್ಯವಸ್ಥೆ ಬರೋದುಂಡು ಬಲೆ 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 ಬೇಗ ಫಸ್ಟ್ ಪಂದ್ಯಾಟ ಒಂಜಿ ಮಲ್ಪುಗ ಬಲೆ ಬಲೆ ಗೈಸ್ ಬಲೆ ಬಲೆ ಬರ್ವೇರತ ಬಲೆ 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 ಜೋಕುಲ್ ರೆಡಿ ಇಲ್ಲೇರಿ ವಾಲಿಬಾಲ್ ಮೊದಲನೇ ಪಂದ್ಯಾಟ ವಾಲಿಬಾಲ್ ಲೆಕ್ಕ ಲೇಟ್ ಮಾಡ್ಬಿಡ್ತಿ ದೇವಣ್ಣಗ ಮ್ಯಾಚ್ ನನಾತ್ ಕಂಡಪಟ್ಟ ಮ್ಯಾಚ್ ಉಂಟು ಟೀಮ್ ದಾಗ ಲೈನಾತಿ ಬೇಗ ನಿಗಲ ತಯಾರಿ ಆಡು ಬಕ್ಕ ಲೇಟ್ ಆಡು ಅಂಚೆ ಬಂದ್ರೆ ಜಾಯ್ನಾತಿ ಬೇಗ ಮಾಡು. ಹಲೋ ಹಲೋ ಪಲ್ಲೆ ಪಲ್ಲೆ ವಾಲಿಬಾಲ್ ಫಸ್ಟ್ ಪಂದ್ಯಾಟ ಬಲೆ ಚೇತನ್ ರೇ ಪಲ್ಲೆ ಪ್ರಕಾರ ವಾಗ್ಮಿ ಸದಾಕಾಲ ಪಾತೆರದ ಬುರುಟು ಅಭಿಯತು ಯುವ ಪೀಳಿಗೆ ಲಗದು ಮುಂತಾಯಿ ನೆಂಚಿನ ಬರೀ ಪಾತೆರದ ಬಿಡಿಸಿರಿ ಶ್ರೀಕಾಂತ್ ಶೆಟ್ಟಿ ಕಾರ್ಕಳ ಈ ಕಾರ್ಯಕ್ರಮದ ಜೊತೆ ಆತಿರಿ ಇರಿ ವೇದಿಕೆಗೆ ಬರಡು ಪನ್ಮನಂಚಿನ ಭಿನ್ನಯನ್ನು ಮಲ್ತೊಂದಿಲ್ಲ ಧರ್ಮ ದೊಂಪದ ಕೊಡಿ ಅಡಿಟಿ ದೈವೊಲೆ ದಡಿ ದರ್ಶನಗೆ ಮದಿಪು ಪಟ್ಟು ನಂಚಿನ ಮಧ್ಯಸ್ಥಿರಿ ಅವು ಶ್ರೀಕಾಂತ್ ಶೆಟ್ಟಿ ಕಾರ್ಕಳ ಇರಿ ಮತ್ತರ್ಮೆಗೆ ಬರಡು ಪನ್ಮನಂಚಿನ ಭಿನ್ನಯ ಮಲ್ತೊಂದಿಲ್ಲ ಒಂಜಿ ಗೌರವನ ಸ್ವೀಕಾರ ಮಲ್ಪರೆ ಇರನೆ ವೇದಿಕೆಗೆ ಆಹ್ವಾನ ಮಲ್ತೊಂದಿಲ್ಲ ಆತ್ಮೀಯ ಸ್ವಾಗತ ಶ್ರೀಕಾಂತ್ ಶೆಟ್ಟಿಗೆ. ಬಲೆ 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 ಜೋಕುಲ್ನ ರೆಡಿ ಅವಡು ಸಂಗೀತ ಕುರ್ಚಿ ಮ್ಯೂಸಿಕಲ್ ಚೇರ್ ಅಂಜನೆ ವಾಲಿಬಾಲ್ ದಾಗಲ್ಲ ಪುದರ್ಲೆತ್ತಿನ ಟೀಮ್ ದಾಗಲ್ಲ ಟೈಮ್ ಟು ಟೈಮ್ ಬರಡು ಟೈಮ್ ಟು ಟೈಮ್ ಬತ್ತಿದಿಂದ ಅಂಡ ಇತ್ತಿನಗ್ಲೆ ವಿಜಯ್ ತನ್ನಂದು ಘೋಷಣೆ ಅಲ್ಪ ದಯಂದಿಕೆಂಡ 16 ಗಂಟೆ ಅಂಡಿ ಆ ಬಯ್ಯಾಡ 6 ಗಂಟೆ ಕತ್ತಲೆ ಆಮಡು ನಾನು ಒರಿದ ನಂಚಿನ 6 ಗಂಟೆಗೆ ಪಂದ್ಯ ಕುಟ್ರಲ್ ಮಾತ ಮುಕ್ತಾಯ ಆವಡು ಅಂದ ಬಯ್ಯಾಡ ಬಕ್ಕ ಬಯ್ಯನಗಲೆ ಉಂತುಜೇರು ನಾವು ಊರ್ದಾಗಲು ಉಂತುವೇರಾ ಬಾಯ್ ಸಭಾ ಬಯ್ಯನಗಲ್ ದೂರ ಹೋಗ್ಬೇರಿ ಬಯ್ಯನಗಲ್ ಬಯ್ಯ 90 हम लोग माल पिएंगे ಮಾಲ್ ಪಿಯೆಂಗೆ ಥ್ರೋ ಬಾಲ್ ದಾಗಲ್ಲ ಬರಡು ಇತ್ತೆ ನನ್ನ ಬರ್ಮುಣು ಇತ್ತೆ ಮುಗುಡು ಡೆಂಜಿ ಬುರು ಅದೇ ನನ್ನ ಬರಡು ಬಣ್ಣಗ ಇತ್ತೆ ನಮ್ಮ ಒಂಜಿ ಬರ್ಸ ಬತ್ತದು ಪೂರಗಲ್ಲಿ ಚಲಿ ಬತ್ತದನು ಅಂತೆ 5 ದಿನ ಕತೆ ಗೊತ್ತು ಚೇತನ್ ರೇ ಕೆಲವು ಮಾತ ಜೋಕುಲ್ ಪುಲ್ಯ ಕಾಂಡೆ ಜತ್ತದ ಈ ಮಧ್ಯಾಹ್ನದ ಬತ್ತು ಜೋಕ್ಲೇನ್ ಮಾತ ತೂಲೆಗೆ ಮಡೆಂಜಿ ದಕ್ಕಪ್ಪ ಕೆಲವು ಮಡೆಂಜತ್ ಈ ಬಾಲಮಂಗಲದ ಡಿಂಗಲೆ ಕಾತ ಆತ ಬೊಕ ಕೆಲವು ಜೋಕ್ಲೇನ್ ಮಾತ ತೂಲೆ ಅಂಚೆನ ಆತ ಕೆಲವು ಮಂಗನ ಕಾತ ಅಂದ ಇತ್ತೆ ಒಂಜಿ ಪೂರಗಲಿತ ಕೆಸರದ ಕಂಡೋಗುಲ್ಲೇರು ಡಿಜೆ ದಕ್ಕಲ ಒಂಜಿ ಲಾಯ್ಕದ ಒಂಜಿ ಬಾರಿ ಶೋಕದ ಒಂಜಿ ಪದ ಬಾಡೋ ರೆಡಿ ಕಮನ್ ಡಿಜೆ ನ ಬೋಜೆ ನನ್ನ ಅಂಜನೆ ಸಂಗೀತ ಕುರ್ಚಿ ಅಂಜನೆ ಮೂರನೇ ಮ್ಯಾಚ್ಗೂ ಮೂರನೇ ಮ್ಯಾಚ್ ಫೋರ್ ದ ಗುಡ್ ಟೈಮ್ಸ್ ಮುಗಿದ ರೆಡಿ ಆಗಿಪ್ಪಡು ಮೂರನೇ ಮ್ಯಾಚ್
పొట్టు జోకులకి ఫస్ట్ ఆద్యತೆ కొన్ని జోకులు ఆయన వేగవరుడు ಚೇತನ್ ಪಟೇಲ್ ಅಂಚನೆ ಮನೀಶ್ ನಿಗಲಿ ವೇದಿಕೆಗೆ ಬೋರ್ಡು ಮನಚಿನ ಭಿನ್ನ ಅಮಲ್ತೊಂದಲೆ ಈ ಕಾರ್ಯಕ್ರಮ ಜೊತೆ ನೆಚ್ಚಿನ ಶ್ರೀಯುತ ಚೇತನ್ ಪಟೇಲ್ ಇಂಬೇರಿನ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಆತ್ಮೀಯ ಸ್ವಾಗತ ಮಲ್ತೊಂದಲ ಅಂಚನೆ ಮನೀಶ್ ಇಂಬೇರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಆತ್ಮೀಯ ಸ್ವಾಗತ ಸುಸ್ವಾಗತ ನಿಗಲಿ ವೇದಿಕೆಗೆ ಬೋರ್ಡು ಒಂದು ಗೌರವನೆ ಸ್ವೀಕಾರ ಮಲ್ಪಡು ಮನಚಿನ ವಿನಂತಿ ಮಲ್ತೊಂದಲ భలే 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 పుంజోకులు బరడమ్మ భలే ಸಂಗೀತ ಕುರ್ಚಿ ಅಂಚನೆ ಸಂತೋಷ್ ಕೆಮ್ಮನ್ನು ಇವೆಲ್ಲ ಏನಿದೆ ಲೇಸಿಗೆ ಜೊತೆ ಆತಿರಿ ಅರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ವಾಲಿಬಾಲ್ ಸೋಮನಾಥ ಬೋಳ ತನ್ನದಗಳ ನನಗೆ ರೆಫ್ರಿ ಮೈಕ್ ಸ್ಟ್ಯಾಂಡ್ ಅಂತ ಕೈ ತಲಬೋಡಣ ಒಂಜಿ ಕಡೆಟ್ಟೆ ವಾಲಿಬಾಲ್ ಕುಡಂಜಿ ಮೈಟ್ ಪುರುಷರ ವಿಭಾಗ ವಾಲಿಬಾಲ್ ಸೆಕೆಂಡ್ ತಂಡ ಪಂದ್ಯಾಟಕ್ಕೆ ಬನ್ನಿ ಅಣ್ಣ ಚೆಂಡೆ ಬೊರ್ಚಾನ ವಿಕ್ಕಿ ಫ್ರೆಂಡ್ಸ್ ಫುಲ್ಕಿ ಹಾಗೂ ನೆಲ್ಲಿಗುಡ್ಡೆ ಫ್ರೆಂಡ್ಸ್. ಹಲೋ ಹಲೋ ಚೇತನ್ ರೇ ಇಂದೇ 16 ಗಂಟೆ ಅಂಡಿ ನಮ್ಮ 11 ಗಂಟೆಗೆ ಸ್ಪರ್ಧೆ ಪ್ರಾರಂಭ ಮಲ್ಪ ಅಂಚಿನ ಸೂಚನೆಯನ್ನು ಕೊಡ್ತಾ ಒಂದು ಸಭಾ ಕಾರ್ಯಕ್ರಮ ಇತ್ತು ನಡೆದವರ 16 ಗಂಟೆಗೆ ಪ್ರಾರಂಭ ಒಂದುಂಡು ಇರುವ ತಂಡದಲ್ಲಿ ವಾಲಿಬಾಲ್ ಸ್ಪರ್ಧೆಗೆ ಪುದರನ್ನು ಕೊಡ್ತೀರಿ ಇರುವ ತಂಡದಲ್ಲಿ ಅಲ್ಪ ತಳಕು ಪಟ್ಟಿ ರಚನೆ ವಿಕ್ಕಿ ಫ್ರೆಂಡ್ಸ್ ಬೊಕ್ಕ ನೆಲ್ಲಿಗುಡ್ಡೆ ಫ್ರೆಂಡ್ಸ್ ಒಂಜಿ ವಾಲಿಬಾಲ್ ಟೀಮ್ ದಾಗಲು ಒಂಜಿ ತೀರ್ಥ ಬಲೆ ವಾಲಿಬಾಲ್ ದಾಗ್ಲಿ ಲೆಪ್ಪಣಗಾಗ್ಲಿ ಬಚ್ಚಿಜೇರ್ದಂಡ ರಡ್ಡಿ ತಂಡದಾಗ್ಲಿ ಇಜ್ಜೇರ್ದಂಡಾಗ್ಲಿ ಬಿದೆ ಬಿಡ್ಕಾಗ್ಲಿ ಟೈಮಿಂಗ್ಸ್ ಕೊರ್ಕ ಒಂಜಿ ವೇಳೆ ಒಂಜಿ ತಂಡದಾಗ್ಲಿ ಇತ್ತು ಅದು ಫಸ್ಟ್ ಮ್ಯಾಚ್ ಇತ್ತು ಒಂದು ಸೆಕೆಂಡ್ ಮ್ಯಾಚ್ ದಲ್ಲಿ ಎತ್ತೀನಿ ಸೆಕೆಂಡ್ ಮ್ಯಾಚ್ ದಾಗಲು ಇಜ್ಜೇರಾ ಆ ಫಸ್ಟ್ ಮ್ಯಾಚ್ ಬಕ್ಕ ಪುದರ್ ಏರ್ನೆ ಕೊರ್ಪಿನಿ ಮಗಳು ದಾಯಗ್ ಮಗಳು ಪುದರ್ ಕೊಡ್ತೇರು ಮಾರ ದಾಯಿ ಊರುದ ಮುದ ಮರ್ಯಾದೆ ರೇಷನ್ ಕಾರ್ಡ್ ಮಗಲ ಮಾತ್ರ ಕೊರ್ಪೇರು ದಾಯಿ ಪುದರ್ ಕೊರಿಬೇಕು ಮತ್ತದು ಗೊಬ್ಬೋಡು ನೆಲ್ಲಿಗುಡ್ಡೆ ಫ್ರೆಂಡ್ಸ್ ಅಡೆ ಬೋಡಣ್ಣ ಮೂರು ಸಂಗೀತ ಕುರ್ಚಿಡು ವಾಲಿಬಾಲ್ ಗೊಪ್ಪೇರ ಆಪಣ ಅಡೆ ಬೋಲೆ ಅಯ್ಯೋ ಆ ಜೋಕಲ್ ಒಟ್ಟುಗಾಗ್ಲಿ ಗೊಬ್ಬುನ ಆಯ್ತಾ ಸಂಗೀತ ಕುರ್ಚಿಗೆ ರೆಡಿ ಆಯ್ತೇರಿ ಏ ಬನ್ನಿರಾ ನೀವೆಂತವ ಮಲೆಜಿ ಮೂಜಿನ ಮ್ಯಾಚ್ ದಾಗಲು ಉಲ್ಲೇರ ಮಲ್ಲೆದುಗ ಬ್ರದರ್ಸ್ ಟೋಕೂರ್ ಬೊಕ್ಕ ಕೋರ್ದಬ್ಬು ಫ್ರೆಂಡ್ಸ್ ಮುಡ್ಕೋರು ಮೂಲಂಜಿದುಲೆ ಮುಗುಡು ಬರೊಂದುಂಡು ಮೂಕುಡೀತು ಸುಯಿಂತೊಂದು ಬೊಕ್ಕ ಏನಕ್ಕೆ ಅಲ್ಲೇ ರೆಡಿ ರೆಡಿ ಮ್ಯೂಸಿಕ್ ತಗ ರೆಡಿ ಪ್ಲೇ ಒಂದು ಮ್ಯೂಸಿಕಲ್ ಚೇರ್ ಆಬಿಡು ಎಲ್ಲಿ ಹೆಸರು ಕೊಡ್ಲಿಕ್ಕೆ ಎಲ್ಲಿ ಅಲ್ಲಿ ಕೊಡು ಮಾರಯ್ಯ ಚೇತನ್ ರೇ ಮ್ಯೂಸಿಕ್ ಬೋರ್ಡ ಬಿಸಿಲ್ ಯಾಬುಡ ವಿಸಿಲ್ ಯಾವತ್ತ ವಿಸಿಲ್ ಇತ್ತು ನಗೆ ವಿಸಿಲ್ ಉಳ್ಪಾಡು ಅರೆ ಮೇರಿ ನಮ್ಮ ಭುಜಂಗನೆ ಉಳ್ಳೇರಿ ಮ್ಯೂಸಿಕ್ ಆರ್ನ ಕಣ್ಣು ಕುಂಟು ಕಟ್ಲೆ ಏತ್ ಬರ್ತಗು ವಿಸಿಲ್ ಪಾಡೋಡ ಅಪ್ಪ ಪಾಡ್ರ ಬಲ್ಲಿ ಆರ್ ಪಾಡೋಡ ಆರ್ನಾತಿಗೆ ಅಪ್ಪ ಔಟ್ ಆಯ್ನಗ್ಲ ಔಟ್ ಆಪೇರು ಓಕೆ ಅಂಚ ಅಲ್ಪಗ ಆನ ಕಣ್ಣು ಮಾತ್ರ ಕುಂಟು ಕಟ್ಟೋಡು ಗೊತ್ತಾರ ಅಲ್ಲಿ ಅವರಿಗೆ ಅದೇ ವಾ ಏರೇರು ಒಲ್ಪ ಚಾರ್ತ ಕೈತಲ್ಲಿ ಉಳ್ಳೇರ ಐತೇರ ಅಂತ ಅರೇ ಗೊತ್ತಾರ ಬಲ್ಲಿ ಕರೆಗೆ ಬೊಡಿ ಚಾರ್ತ ಕೈತಲ್ಲಿ ಇಪ್ಪನಗಾರು ವಿಸಿಲ್ ಬಾಡಿ ಅಂಡ ನೆತ್ತಪುರಂಜಿ ಬರೆಗೆ ತೊಂಡ್ರಿಗೆ ನೆಲ್ಲಿಗುಡ್ಡೆ ಫ್ರೆಂಡ್ಸ್ ಉಂಡು ವಿಕ್ಕಿ ಫ್ರೆಂಡ್ಸ್ ಹಾಕಲು ಉಲ್ಲಾರ ಆಗಲು ಪುದರ್ ಕೊಡ್ತಾರತ್ತ ಓಲ್ಲೇರನ್ನ ಬಲೆ ಪುದರ್ ಕೊಡ್ತ ನಾಕು ನನಲ ಬೈಜಾರು ಎಕಡ್ ಇಂಚಿ ಲೆತ್ತೋನುಂಡು ಅಂಚ ಬಂಡ ಆಪುಣ ಇತ್ತ ವಿಸಿಲ್ಡೆ ನಿಗಲಿಗೆ ಮ್ಯೂಸಿಕಲ್ ಚೇರ್ಗೆ ಬೊಕ್ಕ ದಾದಾ ಅನ್ಪುಡು ಮ್ಯೂಸಿಕ್ ಬೋರ್ಡ್ ಆಪುಜಿ ಬರ್ಸ ಈ ಕಾರ್ಯಕ್ರಮದ ಇಪ್ಪತ್ತು ನೋಡಪ್ಪ ಪಾಲ್ಪಡೆ ಒಂದಿಲ್ಲ ಗೌರವಾನ್ವಿತ ವಿಖ್ಯಾತ್ ಶೆಟ್ರಿ ಶಿವತೆರೆನೆ ವೇದಿಕೆ ಗಮನ ಮಲ್ತೊಂದಲ ಉದ್ಯಮಿಲು ಕಾರ್ಕಳ ಉದ್ಯಮಿಲ ನೆಂಚಿನ ಗೌರವಾನ್ವಿತ ವಿಖ್ಯಾತ್ ಶೆಟ್ರಿಗೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲ ಸತೀಶಣ್ಣ ಮ್ಯೂಸಿಕ್ ಬೋರ್ಡ್ಗೆ ಎತ್ತೆ ಒಂದು ನಿಮಿಷ ಒಂದು ಗಣ್ಯರ್ ನಗಲು ಬತ್ತಿದ್ದೀರಿ ಸ್ವಾಗತ ಮಲ್ತೊಂದಲ ಶ್ವೇತ ವಿಖ್ಯಾತ್ ಶೆಟ್ರಿಗೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಆತ್ಮೀಯ ನೆಚ್ಚಿನ ಸೊ ಒಂದು ನನೊಂಜಿ ಟೀಮ್ ಪುದರ್ಲೆ ತೊಂದರ್ಲೆ ಆಕುಲಿತ್ನ ಬೆಲೆ ಭಾರತೀಯ ಜನತಾ ಪಾರ್ಟಿದ ರಾಜ್ಯದ ಯುವ ಮೋರ್ಚಾದ ಕಾರ್ಯಂತರ ಪ್ರಧಾನ ಕಾರ್ಯಂತರ ಗೌರವಾನ್ವಿತ ವಿಖ್ಯಾತ್ ಶೆಟ್ರಿಗೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯ ಸ್ವಾಗತ ಸುಸ್ವಾಗತ ಶ್ರೀಯುತರಿಗೆ ಕೊಡೋರ ಸ್ವಾಗತ ಬಯಕೋದಿಲ್ಲ ನೆಕ್ ವಾಲಿಬಾಲ್ ದಾಗಲಿಗೆ 1,000 ರೂಪಾಯಿ ಎಂಟ್ರಿ ಫೀಸ್ ದೀವಳು ಅದಕ್ಕೆ ಪುದಾರ್ ಕೊರ್ಪೇರು ಇಜಿನಾಣ ಒಂದು ಇಂಚೆನೆ ಅಂಚನೆ ಶ್ರೀಯುತ ಆನಂದ ನಾಯಕ ಇಂಬರ್ಲ ವೇದಿಕೆ ಉಪಸ್ಥಿತರಾದುಲ್ಲೇರೆ ಅರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಆತ್ಮೀಯ ನೆಚ್ಚಿನ ಸ್ವಾಗತ ಬಯಕೋದಿಲ್ಲ ಹಲೋ ಮ್ಯೂಸಿಕ್ ಮಾಡೋಡ್ಗೆ
దా బోర్డుకేనా పోజిడే ఆ జోకులు ఎంకల్ మ్యూజికల్ తయారు బర్పు జవన్ పేరు ಅವ ಆಪ್ಜಿಂದೆ ವಿಸಿಲ್ ಪಾಂಡಲ್ ಆಪುಂಡು ಈರ್ನಾಕ ಮೈಕದ ಕೈತಲ್ಲಿ ವಿಸಿಲ್ ಪತ್ತಲೆ ಮ್ಯೂಸಿಕ್ ಪಾಂಡಂದ ದಾದೆ ಗೊತ್ತಿಲ್ಲ ಆತ ಸ್ಪರ್ಧೆ ಮುಗಿನಾಕ ಸುಮಾರು ಪಡ್ತಾಪುಂಡು ಮೂಲು ಗಣ್ಯರ್ ನಗಲು ಮಾತ್ರ ಬರೋಂದಿಪ್ಪೇರು ಅದೇ ಅವತ್ತಾ ಒಂಚು ಜೋಕುಲು ಪಣ್ಣಗೇನು ಓಕೆ ರೆಡಿ ರೆಡಿ ಆಯ್ತಾ ಹಾ ಬೋರ್ಡೆಗೆನಾ ಬೋರ್ಡೆಗೆ ಆ ಪಣ ಪಾಡ್ಗ ರೈಟ್ ಕಮ್ ಬಿಸಿ ಮೂಲು ವಾಲಿಬಾಲ್ ದ 4 ಟೀಮ್ ಲೆತ್ತೆ ಓ ಟೀಮ್ ದಾಗ ಉಲ್ಲ ಬೈಚೇರಿ ನಮ್ಮುತ ಏನಾಲ್ಕುನು ಅಣ್ಣ ವಾಲಿಬಾಲ್ ದಾಗ ಬರಡಣ್ಣ ದಾಗಿಸ ಪಟವಾಡೋನು ಹೊರನಿಗೆ ಪೊರ್ಚಿ ಇಲ್ಲಿಗೆ ಬನ್ನಿ ನಿಟ್ಟೆ ಅನಿಲ್ ಬೊಕ್ಕ ನಿಟ್ಟೆ ಸುರೇಶ್ ಅಣ್ಣ ನಿಗಲೆ ವೇದಿಕೆಗೆ ಬೋರ್ಡು ಒಬ್ಬ ಮನುಷ್ಯನ ಭಿನ್ನಯ ಮಲ್ತೊಂದಿಲ್ಲ ಈ ಕಾರ್ಯಕ್ರಮ ಮಲ್ಪನ ಐತೆ ಪಿರವಡು ಪೂರ್ಣ ರೀತಿಯ ಸಹಕಾರನ ಕೊರತು ನಂಚಿನ ಅನಿಲ್ ಬೊಕ್ಕ ಸುರೇಶ್ ನಿಗಲೆ ವೇದಿಕೆಗೆ ಬೋರ್ಡು ಒಬ್ಬ ಮನುಷ್ಯನ ವಿನಂತಿ ಮಲ್ತೊಂದಿಲ್ಲ ಆಗ್ಲಿಗೆ ಆತ್ಮೀಯ ಸ್ವಾಗತ ಸುಸ್ವಾಗತ ಮ್ಯೂಸಿಕ್ ಸ್ಟಾರ್ಟ್ போடு ஆனத்தா ஓடி அஞ்சோடி ஓடு ಚೈರಿಜ್ಜ ಕಳ್ಳೆಗಾರಡಿ ಫ್ರೆಂಡ್ಸ್ ಸತ್ಯಜಣ್ಣ ಚೈರಿಜ್ಜಿಗೆ ಅಲ್ಪ ರಟ್ಟು ಚೈರ್ ಮಗಲೇನಿ ಕೊರ್ಲಿ ಆತ ಅವಳು ಚಾರಿಜ್ಜಿ ನನ್ನ ಬೇದಿ ಕಡೆ ಚಾರು ನೀಟೆ ಬರಡು ಮಿತ್ ಬರಡು ಕಳ್ಳೆಗಾರಡಿ ಫ್ರೆಂಡ್ಸ್ ಬರಡು ರೈಟ್ ಮ್ಯೂಸಿಕ್ ಬೆಲ್ಮನ್ ಫ್ರೆಂಡ್ಸ್ ನಿರಂಜನ್ ನಗಲ್ನ ರೂಪೇಶ್ ಟೀಮ್ ಆಯ್ನತ್ ಬೇಗ ಬರಡು ಕಲಕ ಜಪ್ಪೋಡು ಕುಲ್ಲರೆಗಿಜ್ಜಿ ಮ್ಯೂಸಿಕ್ ಕೇರ್ ಫೋರ್ ಕಾತೊಂದುಲ್ಲೇರು ಪೂರ ಬೇಗಾಲೆ ಈ ನಿಮ್ಮದೆಂತ ಇಬ್ಬರದು ಜಗಳ ಎಂತ ಹೋಗಿ ಒಬ್ರು ಔಟ್ ಅಲ್ಲ ಹೋಗಿ ಶಾಬಾಸ್ ರೈಟ್ ಕಮಾಂಡ್ ಮ್ಯೂಸಿಕ್ ಮಹಿಳೆಯರ ವಿಭಾಗ ಥ್ರೋಬಾಲ್ ಒಂದಾಟ ಟೈರ್ ಮುಟ್ಟದೆ ಓಡ್ ಬೇಗ ಸ್ಪೀಡ್ ಚೈರಿಜ್ಜ ಸಾಮ್ಯಂದಗಳ ಚೈರ್ ಉಂಡಿ ರೈಟ್ ಮ್ಯೂಸಿಕ್ ಸ್ಟಾರ್ಟ್ ಅಣ್ಣ ವಾಲಿಬಾಲ್ ದ ಟೀಮ್ ದಾಗ ದಯವಿಟ್ಟು ಬರಡು ಲೇಟ್ ಮಾಡ್ಕೊಡ್ತಿ ಬಲ್ಪಡ್ ಬೇಗ ಓಡ್ಬೇಕು ಮ್ಯೂಸಿಕಲ್ ಗೇರ್ ಓಯ್ ಓಡು ಒಂದು ಇಲ್ಲ ಗೋಪಿನತ್ತು ಓಡು ಸ್ಪೀಡ್ ಓಡು ರಾಣು ಆಡತ್ತ ರಾಣು ಅಯ್ಯೋ ವಾ ಆಡತ್ತ ಮಹಿಳೆಯರು ಸೀಟಿಗಾಗಿ ಹೋರಾಟ ಇತ್ತ ನಡಪು ನವ್ವೇತಿ ಅಂದ ಪೂರ ಮಗಲ ಧರ್ಮ ಕೊಡ್ತ ಅಂಜೋಕ್ಲೆ ದಾಲೇಜ್ ಬೋರ್ಡ್ ರೈಟ್ ಬೋರ್ಡ್ ಮ್ಯೂಸಿಕ್ ಸ್ಟಾರ್ಟ್ ಬೋರ್ಡ್ ಬಲ್ಪಡೆ ನಿಗಿಲೆ ಅಲ್ಪನ ಎದ್ರು ಬೋರ್ಡ್ ಅತಕ್ಲೆ ಓಡೆ ಬಲಿಪುನಿ ಅಗ್ಲೆ ಸೊಂಟ ಮುಟ್ಟ ಕೆಸರು ನೀರುಂಡು ಸೊಂಟ ಮುಟ್ಟತ್ತು ಒಂಜಿ ಸ್ಟೈಲ್ ಓಡಿ ಇಲ್ಲಾಡು ಬೋಪಿನಕ ಬೋಂದು ಲೇರು ಈತ ವಯೋಮಿತಿ ಏತವು ಈತ ವಯೋಮಿತಿ ದಾಲೇಜಿ ಒಟ್ರಸಿ ಬೋಂದು ಸಂಗೀತ ಗುರ್ಚಿ ಅಂದ ವಯೋಮಿತಿ ಬಕ್ಕ ದುಃಖ ಯಸ್ ಕಮಾನ್ ಮ್ಯೂಸಿಕ್ ಸ್ಟಾರ್ಟ್ ಸ್ಪೀಡ್ ಬೋರ್ಡ್ ಸಂಗೀತ ಗುರ್ಚಿ ಬಂದಾಗ ಮಗಲ ಇರುವೆ ಸತೀಶಣ್ಣ ಮಚ್ಚ ಬಣ್ಣ ಒಂದ್ ಡೌಟ್ ನೆರೆ ಕರೆದಾಗ್ಲಿ ಅಂದ ಹಾಲ್ ತುಂಬೋಬುಜಲ್ ಎಣ್ಣೆ ಬನ್ನಿ ಹಾಲ್ ತುಂಬೋಬುಜಲ್ ತೆನ್ಪಿ ನೋಡ್ತಿ ಇತ್ತ ಪೂರಕಲ್ಲ ತುಲೆ ಪೂರ ಲಕ್ಕಿ ಮುಂತಲೆ ಇತ್ತ ಡ್ಯಾನ್ಸ್ ಮಂತ ಬೋರ್ಡು ಏರ್ ಸ್ಪೀಡ್ ಡ್ಯಾನ್ಸ್ ಮಂತ ಪೋಪೆರ ಅಗಲಕ್ಕೆ ವಿಶೇಷ ಬಹುಮಾನ ಉಂಟು ಎಸ್ ಕಮಲ್ ಮ್ಯೂಸಿಕ್ ಸ್ಟಾರ್ಟ್ ನೀವು 3 ಜನ ಎಂತ ಮಾಡುದಾ ಇಲ್ಲಿ ಓ ದೇವರೇ ಒಂದು ಡೈಲಿ ತಿಮರೆ ತಿನ್ಪಿನ ಅಂದ ಮಂಡೆ ಚುರುಕುಂಡು ಅದೇ ಅಂದು ಎಸ್ ಕಮಾಂಡ್ ಮ್ಯೂಸಿಕ್ ಸ್ಟಾರ್ಟ್ ತಿಮರೆ ಚಟ್ನಿಯ ಡ್ಯಾನ್ಸ್ ಔಟ್ ಲಾಯ್ಕಿಲ್ಲ ಫುಲ್ಲು ಡ್ಯಾನ್ಸ್ ಮಾಡ್ಕೊಡು
ದುಂಬಲೆ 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 ಹಾ ಬೇಗ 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 ವೇದಿಕೆ ಎದುರು ನನಗೆ ಒಂಚೂರು ನಿಗಲಿ ಜಾಗ ತೆರವುಗೊಳಿಸೋಡು ಅಲ್ಪ ಒಂದು ವಿಡಿಯೋ ಚಿತ್ರೀಕರಣ ಒಂದು ರೈತ ಜೊತೆಗೆ ಗಣ್ಯರ್ನಾಗಲಿ ಆ ಸ್ಪರ್ಧೆಯನ್ನು ತಗೊಂಡು ರಂಜಾದೀಪನಾಗ ಅಣ್ಣ ಎದುಡಿತ್ತು ನಗಲಿ ದಯದಿದ್ದ ನಿಗಲಿ ಅಲ್ಪರ್ದು ಒಂದೇ ಇಂಚು ಬರಡು ಇಲ್ಲಿ ಒಳಗಿಂದ ಬರ್ಲಿಕ್ಕೆ ಇದು ಆಗುಂಬೆಲ್ಲಮ್ಮ ಅಲ್ಲಿಂದ ಬರ್ಬೇಕು ರೈಟ್ ಇಂದ ರೈಟ್ ಒಳಗಿಂದ ಇಲ್ಲ ಆಗುಂಬೆ ಉಲಾಡ್ ಬಾರ ಮೆಲ್ಲ ಚೇರ್ದ ಉಲಾಡ್ ಬಾರಬಹುದು ನಿಂತಿರಿ ಇಂಚಿನ ಅವಸ್ಥೆಯಲ್ಲಿ ಮಾರೆ ರೈಟ್ ಮ್ಯೂಸಿಕ್ ಸ್ಟಾರ್ಟ್ ಕಾಣದಂತೆ ಮಾಯವಾದನು ನಮ್ಮ ಶಿವ ಕೈಲಾಸ ಸೇರಿಕೊಂಡನು ಮಾಡು ಮಾಡು ದೂರ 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 ಕೈ ಕೈ ಓಡು ಕೈಲಾಸ ಬೇಗ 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 ನಿರಂಜನ್ ನಿರಂಜನ್ ಆಯ್ನದು ಬೇಗ ಗಾತದಲ್ಲ ನಿಗ ಟೀಮ್ ಇದರ ವಾಕವ ಬರ್ಪ ಫೋನ್ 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 2 ನಿಮಿಷ ಟೈಮ್ ನಿಗಲೆ ಇದರ ವಾಕವರ್ ಪಿರವರೆಜ್ಜಿ ನಿರಂಜನ್ ನೀರಾಜ್ ಆಯ್ನದು ಬೇಗ ಬರೋಡು ಇದರ ವಾಕವರ್ ಟೀಮ್ ಅಣ್ಣ ನಿಗಲಿ ಟೈಮ್ ಕೊರ್ಲೆ ಇದು ಬತ್ತೆರ್ ನನ್ನ ಗೊಬ್ಬಲ್ ಇದು ನನ್ನ ವಾಕವರ್ ಕೊರ್ಲೆ ಟೈಮ್ ಇಜ್ಜತೆ ನಾನು ಓಯ್ ಓಡೆ ಹಂತಕ್ಕೆ ಎತ್ತಂಡಿ ಚೇತನ್ ಆಡ ಲಾಸ್ಟ್ ಒಂಜಿ 4 ಜನ ಎತ್ತಿದೇರು ಮ್ಯೂಸಿಕ್ ಸ್ಟಾರ್ಟ್ ಬೇಗ ಡ್ಯಾನ್ಸ್ ಮಾಡ್ತಾ ಬೋಡ್ ಕುರಕ್ಕ ಡ್ಯಾನ್ಸ್ ಮಾಡ್ತಾ ಬೋಡ್ ಲೈಕ್ ಮಾಡ್ತಾ ಮಾಡು ಅಲ್ಲಿ ನೂಕಿನಿ ಮೋಲ್ ಅಂದ ಅಂಟ ಮಲ್ಪೆರೆ ವಲ್ಲಿತ್ತಲು ಅಂದಪ್ಪ ಫಸ್ಟ್ ಸೆಕೆಂಡ್ ಪೂರಾ ಅಲ್ಲೆಲ್ಲ ಉಂಡತಿ ಎಂಚೆ ಪಂಡ ಸೀಟು ಏನಲ್ಲ ಮಲ್ಪೇರ್ ಅಂದಪ್ಪ ಇತ್ತ ಫಸ್ಟ್ ಸೆಕೆಂಡ್ ಮಾತ್ರ ಒಂಜಿ ತಯಾರು ಹಲೋ ಹಲೋ ಫಸ್ಟ್ ಸೆಕೆಂಡ್ ಇಜ್ಜಿಗೆ ಒಂಜೇ ಬಹುಮಾನಗೆ ಅವೇ ಒಂಜಿ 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 ಈಗ ಸಂಗೀತ ಕುರ್ಚ ಎಂಜಿನವು ಎಂಜಿನ ಕುರ್ಚಿ ಗೊತ್ತಾವ ಇತ್ತೆ ರೌಂಡ್ ಬರ್ನಾಗ ಉಲೇ ಸೈಡ್ ಪೊರಗಿಜ್ಜಿ ಬಲೆಮ್ಮ ಈ ರಾಜ್ಯ ದೀಪನಾಗಿದಲ್ಲ ತೊಂದರೆ ಜನ ಹೆಜ್ಜಿ ಲೋಡ್ ಮಲ್ಪನ ಮಾತ್ರ ದೆಕ್ಕದು ಕೊರೋಡವೆ ಐನ್ ಕೆಸರ ಮೆತ್ತ ಒಂದು ನನ್ನೊಂದು ಕಾರ್ಯಕ್ರಮ ಕೊರೋಡ ಬರ್ಚ್ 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 ಇಂಚ ಟರ್ನ್ ಇತ ಏರ್ ಓರಿ ನೈಟ್ ರಟ ಜನನ ರಟ ಜನ ಓರಿದರು ಎಸ್ ಕಮ್ ಆನ್ ಮ್ಯೂಸಿಕ್ ಸ್ಟಾರ್ಟ್ ಅಕ್ಕಡೆ ಗುಲ್ಲೋರು ಕೋಡೆ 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 ವಾಲಿಬಾಲ್ ಲೆಕ್ಕಲು ಬರೋಡು ಆಯ್ನದು ಬೇಗ ಸ್ಪೀಡ್ ಬೋರ್ಡ್ ಪಟ ಪಟ ಡ್ಯಾನ್ಸ್ ಮಾಡ್ತಾ ಬೋರ್ಡು ಹಲೋ ಸತೀಶ್ ಸರ್ ಹಲೋ ಓ ಸತೀಶಣ್ಣ ಇತ್ತ ಮುಲ್ಪ ವಾಲಿಬಾಲ್ ಟೀಮ್ ಮೈಕ್ ಏಕಿನ ಕೊರ್ಪಣೆ ವಾಕರ್ ಕೊರ್ಪಣ ಟೀಮ್ ಬರನ ಏನು ವಾಲಿಬಾಲ್ ಟೀಮ್ ಮೈಕ್ ಜೊತೆ ಭಾರಿ ನಸೀಬ್ದಾರ್ ಏನ ಬುದರೇನಾ ಸುಸ್ಮಿತಾ ಮೇರೆ ಸಂಗೀತ ಕುರ್ಚಿಟ್ಟು ಫಸ್ಟ್ ಪ್ರೈಸ್ ಗೆ ಹಲೋ ಬರಗೆ ತೊಲ್ಲೆ ಸುಸ್ಮಿತಾ ಫಸ್ಟ್ ಟೀಮ್ ಸಂಗೀತ ಕುರ್ಚಿಟ್ಟು ಫಸ್ಟ್ ಪ್ರೈಸ್ ನೀರಾಜ್ ವಾಕರ್ ಸತೀಶಣ್ಣ ಬರೆ ಒಂದು ಇಲ್ಲ ರತ ನೆಕ್ಸ್ಟ್ ಮ್ಯಾಚ್ ವಿಕ್ಕಿ ಫ್ರೆಂಡ್ಸ್ ಮುಲ್ಕಿ ಬಕ್ಕ ನೆಲ್ಲಿಗುಡ್ಡೆ ಫ್ರೆಂಡ್ಸ್ ಆಯ್ನದು ಬೇಗ ಬರಡು ಹಲೋ 2 ನಿಮಿಷ ಈಗ ಕಾಲಾವಧಿ ಹಲೋ ವಿಕ್ಕಿ ಫ್ರೆಂಡ್ಸ್ ಮುಲ್ಕಿ ವರ್ಸಸ್ ನೆಲ್ಲಿಗುಡ್ಡೆ ಫ್ರೆಂಡ್ಸ್ ಪೊಂಜು ಮಾತ ಕಂಡೋಗ ಜಪ್ಪಳಿಗೆ ಅಕ್ಕನಾಗಲಿ ಮಾತ ಪೊಂಡು ಹಲೋ ಓಬೋ ಸಂಗೀತ ಕುರ್ಚಿಡು ಫಸ್ಟ್ ಪ್ರೈಸ್ ಸುಷ್ಮಿತಾ ಒಂದೊಂದು ನೋಟ್ ಮಲ್ಪಡು ಬರೆ ಹೊಡು ಅಲ್ಪ ಇರಲ್ಲ ఒక ప్రైజ్ కొరనాక మండే కేసార్ దక్కరలి ఎక్కడ ముగ్గినతే ఐకి బైదిన ఐత రిజల్ట్ బైదిన ರಿಸಲ್ಟ್ ಏರ ಬರೆಗೆ ತೊಂಬೋತೇರು ಸಂಗೀತ ಕುರ್ಚಿಡಿ ಸುಷ್ಮಿತಾ ಸಂಗೀತ ಕುರ್ಚಿಡಿ ಬ್ರದರ್ಸ್ ತೋಕೂರು ವರ್ಸಸ್ ಕೊರ್ದಾಪುರ ಫ್ರೆಂಡ್ಸ್ ಮುನ್ಕೂರು ಆಯ್ನತ್ ಬೇಗ ಬರಡು
ಬೊಕ್ಕೊಂಜಿ ವಿಶೇಷ ಸೂಚನೆ ನಿಧಿ ದೀತೆ ಹಲೋ ದಯಮಲ್ತದಣ್ಣ ವಿಕ್ಕಿ ಫ್ರೆಂಡ್ಸ್ ಮುಲ್ಕಿ ದಯಮಲ್ತದ ಅಧ್ಯಕ್ಷರೇ ರಾಜೇಶ್ ಶೆಟ್ಟಿ ಕಾರ್ಯಕ್ರಮ ಜೊತೆ ಹತ್ತಿರ ವೇದಿಕೆಗೆ ಬರಡು ಬಂದ ಮನುಷ್ಯರ ವಿನಂತಿ ಮಲ್ತೊಂದಲ್ಲೇ ಶಿವತೆರೆ ವೇದಿಕೆಗೆ ಬರಡು ಬರ್ಪಿನ 27ನೇ ತಾರೀಕು ದಾನಿ ಅಜಕಾರಣ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಅರ್ಥಪೂರ್ಣ ಬಣಿಚಿನ ಕಾರ್ಯಕ್ರಮ ವಿಷ್ಣು ಫ್ರೆಂಡ್ಸ್ ದ ಮುತಾಲಿಕೆ ನಡಪರಬುಂಡು ಆ ವಿಷ್ಣು ಫ್ರೆಂಡ್ಸ್ ಅಧ್ಯಕ್ಷರೇ ರಾಜೇಶ್ ಶೆಟ್ಟಿ ನಮ್ಮಪ್ಪ ಜೊತೆ ಹತ್ತಿರ ಬರ್ಪಿನ 27ನೇ ತಾರೀಕು ದಾನಿ ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನದ ಕೈತಲ್ದ ಕನ್ನಡ ಕೆಸಡ್ ಒಂಜಿ ದಿನ ಆಟಿಡೊಂಜಿ ದಿನದ ಕಾರ್ಯಕ್ರಮ ನಡಪರಬುಂಡು ಐತ ಅಧ್ಯಕ್ಷರೇ ರಾಜೇಶ್ ಶೆಟ್ಟಿ ನಮ್ಮಪ್ಪ ಜೊತೆ ಹತ್ತಿರ ಅರೆಗೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತದು. ಬಾಲಿವುಡ್ ಸ್ಟ್ರೈಕರ್ಸ್ ಬೊಕ್ಕ ಕುಕ್ಕುದಗಟ್ಟೆ ಫ್ರೆಂಡ್ಸ್ ಒಂದು 4 ಟೀಮ್ ಬರೋಡಿಡೆ ಹಲೋ ಸತೀಶ್ ಅಣ್ಣ ಜೋಕುಲ್ ಮಾತ ಕಂಡೋಗು ಜೊತೆದೇರಿ 22 ವಾಲಿಬಾಲ್ ಟೀಮ್ ಪುದರ್ ಕೊಡ್ತೀರಿ ಆಣ ಎಂಕಲ್ ಪುದರ್ ಲೆಪ್ಪನಾಗ ಏರ್ಲ ಬರೊಂದಿದ್ದೀರಿ ದಾದೆ ಗೊತ್ತುಂಡೆ ಆಗ್ಲೇ ಬತ್ತಿಜೇರ್ ನಮ್ಮ ಪಿರ ಲೆಪ್ಪಾರಿ ಆಗ್ಲೇ ಒಂಜಿ 2 ನಿಮಿಷ ಟೈಮ್ ಕೊರ್ರ 2 ನಿಮಿಷದೊಲೆ ಆಗ್ಲೇ ಬತ್ತಿರ ಆಗ್ಲೇ ಗೊಬ್ಬರ ಅವಕಾಶ ಕೊರ್ಕ ಬೊಕ್ಕ ಬತ್ತ ತಿಂಗಳ ಟೀಮ್ ಉಂಡು ಪಂಡಿರ ನಮ್ಮೈಕ ಹೊಣೆಗಾರನಾಗ್ಲೇ ಅತ್ತೆ ಖಂಡಿತ ಐತ ಜವಾಬ್ದಾರಿ ಆಗ್ಲೇ ಬೋರ್ಡು ಲೆಪ್ಪನಕ್ ಆಗ್ಲೇ ಬರೋಡು ದಯದಿ ವಾಲಿಬಾಲ್ ದ ಪ್ಲೇಯರ್ಸ್ ನಾಗಲ್ ಅಂಜನೆ ಕ್ಯಾಪ್ಟನ್ ನಾಗಲ್ ಕರೆಕ್ಟ್ ಕೆಬಿ ಗೊಂಡೆ ಮಲ್ತ ಕೇಳಿ ನಿಗಲ ಟೀಮ್ ದ ಪುದರ್ ಕೊಡ್ತೀನಿ ದಯದಿ ನಿಗಲ್ ಕಂಡು ಜಪ್ಪಡಣ್ಣ ಇಜ್ಜರ ನಾಡೆ ಎಂಕಲ್ನ ಬತ್ತು ಬನೋಡು ದೇಪಣ್ಣ 22 ಟೀಮ್ ಉಂಡು ವಾಕ್ವರಾಯ ಬಕ್ಕ ಒವೇ ರೀತಿ ಗೊಬ್ಬರಿಗೆಲ್ಲ ಅವಕಾಶ ಇಜ್ಜಿ ಅಣ್ಣ ಅವಳು ಎದುರು ಊತೊಂದು ನಗ್ಲಿ ಒಂಚೂರು ಜಾಗ ಬುರ್ದು ಕೊಡೋಣ ಮುಲ್ಪ ವೇದಿಕೆ ಗಣ್ಯರ್ನಾಗ್ಲಿ ಈ ಸ್ಪರ್ಧೆನ ವೀಕ್ಷಣೆ ಮಲ್ತೊಂದುಲೇರಿ ಬ್ರದರ್ಸ್ ವೇದಿಕೆದ ಮುಂಭಾಗಡಿತ್ತ ಕೋಡ್ದಬ್ಬು ಫ್ರೆಂಡ್ಸ್ ಮುನ್ಕೂರ್ ಅಂಜನೆ ಬ್ರದರ್ಸ್ ತೋಕೂರ್ದಾಗ ಹಲೋ ಹಲೋ ದುಮ್ಮುದ ದಿನಕುಲೇರ್ ಮಾತ ಏರ್ ಮಾತ ನೇಜಿ ನಡುಂದಿತ್ತೀನಿ ಶರತ್ ಚೇತನ್ ರೇ ಪಲ್ಲೆ ಏರು ಪೊಂಜೆ ನಗ್ಲತೆ ಅತ್ತೆ ಅಂದಾತ ಅಂದು ಇನಿದಾನಿತ ಕಣ್ಣು ಜಪ್ಪುಜೇರಿ ಬಣ್ಣಗ ಪೂರ ಮೇಕಪ್ ಮಲ್ತನ್ನ ಪೂರ ತಿರ್ತು ಪೂರ ಕಂಡೋಡ್ ಜಪ್ಪುನತೆ ಐಕೋಸ್ಕರ ಅಗ್ಲಿ ಜಪ್ಪುಜೇರು ದೇ ಈ ಕೆಸರದ ಈ ಕಂಡದ ಕೆಸರುಂಡತೆ ಮೇಯ್ಕ್ ಮೆತ್ತ ಉಂಡ ಏತ್ ಬೊಲ್ದೇನೆ ನಮ್ಮ ಆಗ್ಲೇ ಗೊತ್ತುಂಡ ಬೊಕ್ಕ ಬಾರಿ ಬೊಲ್ಲೇನೆ ಅಮ್ನತೆ ಬೊಕ್ಕ ಎಂಚಿನ ಪಾರ್ಲರ್ ಪೂರ ಬೋದು ಅಲ್ಪ ಕ್ರೀಮ್ ಪಾರ ಮೆತ್ತನ್ನ ಇದ್ದೆ ನೆಕ್ಕ ಜತೊಂದು ಒಂಜಿ 2 ಸಾರಿ ಪೂಜಿನ ಏತ್ ಬೊಲ್ಲೇನೆ ಅವು ಒಂದು ಬೊಕ್ಕ ನೆರಿಲ ಬರಂದು ಮೋನೇಡಿ ನೆರಿ ಇಜ್ಜಪ್ಪ ಆತ್ ಸ್ವಚ್ಛಂದವಾಗಿ ನಾವು ನಮ್ಮ ಕೆಸರು ಆಂಡ ತುಲೆ ವಾರೋಡು ಆದಿ ದಿನಲ ಧಾರಾವಾಹಿದ ಟಿವಿದ ಮುದೇಳಿ ಇತ್ತದು ಇನಿ ಒಂಜಿ ದಿನ ಐತಾರದಾನಿ ಒಂಜಿ ಕೆಸರದ ಕಂಡೋಗ ಜಪ್ಪರೆಗೆ ಒಂಜಿ ಆಗಲು ಖುಷಿ ಇಟ್ಟು ಎಮ್ಮೆಡು ಒಂಜಿ MK ಫ್ರೆಂಡ್ಸ್ ಆಗಲು ಒಂಜಿ ಬಾರಿ ಶೋಕದ ಕೆಸರದ ಕಂಡದ ಗೊಬ್ಬು ಮಲ್ತೊಂದುಲೇರು ಅಗಲು ಜತ್ತೆರಡ ಒಂಜಿ ಐಕ್ ಒಂಜಿ ಕಲೆ ಬರ್ಪುಡು ಸರಿ ಅದೇ ಮೊಗಲ್ ಅವೇ ಒಂಜಿ ಎಲ್ಲ ಟಿವಿ ದಿಲೆ ಮುಲ್ಪ ಧಾರಾವಾಹಿ ಏತ್ ಜನ ಬೋಡು ಅಂಚ ದಿಪ್ಪನಗ ಮಾತೆರೆಗಳ ಅವಕಾಶ ಉಂಡು ಪೊಣ್ಣು ಪೊರ್ಣೋನಗಲೆಗೆ ಅಂಚನೆ ಅರ್ಜೋನಗಲೆಗೆ ಜವನೆರೆಗೆ ಮಾತೆರೆಗಳ ಮುಕ್ತ ಅವಕಾಶ MK ಫ್ರೆಂಡ್ಸ್ ಆಗಲ್ ಮಲ್ದೇರು ಅದೇ ಪನಿ ಬೆಟ್ಟು ಅಕ್ಕನಗಲ್ ತತ್ತೊಂದು ಇರ್ದುಲೆ ಐಕೊಂಜಿ ಚಪ್ಪಾಳೆ ಬೋಡು ಚಪ್ಪಾಳೆ ಬರೋಡು ಚಪ್ಪಾಳೆ ಬೊಟ್ಟು ನನ್ನ ಆರೋಗ್ಯ ದೃಷ್ಟಿ ಬಾರಿ ಎಡ್ಡೆಗೆ ಕೆಲವೇರು ಇಲ್ಲ ಬೋದ್ಲ ಬೊಟ್ಟು ಬೇರಿ ಅವ್ವಾಬ್ಜತ್ತ ಹೃದಯ ಸಂಬಂಧಿ ಚೇತನ್ ರೇ ಹೃದಯ ಸಂಬಂಧಿ ಕಾಯಿಲೆಗಳು ಮಾತ್ರ ಹೃದಯ ಸಂಬಂಧಿ ಕಾಯಿಲೆಗಳು ಮಾತ್ರ ಚಪ್ಪಾಳೆದ ಮುಖಾಂತರ ದೂರ ಆಗ್ಬಿಡು ಡಾಕ್ಟರ್ BM ಹೆಗ್ಡೇರ್ ನಮಕ್ ತೀರ್ಪಾದ ಕೊಡ್ತೇರಿ ಅಂಚಾದ ಚಪ್ಪಾಳೆ ಬೊಟ್ಟುಡು ಇನ್ನು ಇಂಚಿತ್ತಿನ ಕಾರ್ಯಕ್ರಮ ಮುಗ್ಯ ನಡಪನಗ ಚಪ್ಪಾಳೆ ಮೀನಿ ಬೊಟ್ಟು ಆಗ್ಲೇ ನಮ್ಮ ಪ್ರೋತ್ಸಾಹ ಮಲ್ತಿಲೆ ಕಾಬುಡು ನಮಕ್ಲ ಆರೋಗ್ಯ ದೃಷ್ಟಿ ಎಡ್ಡೆ ಅಗ್ಲೆಗೆ ಒಂಜಿ ನಮ್ಮ ಗೌರವ ಸೂಚಿಸಲೆ ಕಲಾ ಒಂಜಿ ವೇಳೆ ಬಸ್ ಸ್ಟ್ಯಾಂಡ್ ಇಡ್ಕೊಳ್ಳೊಂದು ಒರಿಯಕೊಳ್ಳೊಂದು ಚಪ್ಪಾಳೆ ಬೊಟ್ಟು ನನ್ನ ದಾದ ಮನ್ವೇರಿ ಮರ್ಲಿಂದ ಮನೆಯರ ಅಂಚ ಇನಿ ತಿಕ್ಕಿನ ಅವಕಾಶನ ಸದುಪಯೋಗ ಮಲ್ತು ನೋಡು ಚಪ್ಪಾಳೆ ಬೊಟ್ಟು ಅಪ್ಪಣ ಈತ ಬಣ್ಣ ಕೊಂಜಾಡಲ ಚಪ್ಪಾಳೆ ಅಪ್ಪಣ ನೆಟ್ ಏರ್ಲ ಬಸ್ ಸ್ಟ್ಯಾಂಡ್ ನಗ್ಲಿದ್ದೀರಿ ಒಂದು ಮಹಿಳೆಯರ ವಿಭಾಗ ಥ್ರೋಬಾಲ್ ದ ಒಂಜಿ ಲಾಟ್ಸ್ ಒಂಜಿ ಬಾತಾಲೆ ದಯದೀದು ಒಂದು ನಿಗಲೆಗೆ ವಾಲಿಬಾಲ್ ದಗಲೆಗೆ ಕ್ಯಾಪ್ಟನ್ ನಗಲು ಪೂರ ಕ್ಯಾಪ್ಟನ್ ನಗಲು ವಾಲಿಬಾಲ್ ದ ಕಂಡೋಗ ಬಲೆಣ್ಣ ಪೂರಾಗಲ್ಲ ಆಯ್ನಾತ್ ಬೇಗ
ವಾಲಿಬಾಲ್ ದ ಟೀಮ್ ಕೊಡ್ತಿನ ಕ್ಯಾಪ್ಟನ್ ಆಗಲಿ ಪೂರಾಗಲಿ ಎಂಕಲೆಗ್ ವಾಲಿಬಾಲ್ ದ ಕೋರ್ಟ್ ದಡೆ ಬರೋಡು ಏತ್ ಟೀಮ್ ಉಂಡು ಪೂರ ಟೀಮ್ ದಲ ಕ್ಯಾಪ್ಟನ್ ಮೂಲ ಬಲ್ಲೆ ಚೂರು ಪಂಡ್ರೆಗ್ ಬೇಗ ಆಯ್ನಾತ್ ಬೇಗ 22 ಟೀಮ್ ಕೊಡ್ತೀರಿ ಎಂಚಿನನ್ನ ಬೇಗ ಬಲೆ ಈ ಫೀಲ್ಡ್ ಥ್ರೋ ಬಾಲ್ ಚೇತನ್ ರೇ ಒಂಜಿ ಪೊರ್ತು ಸ್ಪರ್ಧೆ ನಡತೊಂದಿ ಪಡೆ ಇತ ಒಂಜಿ ಸನ್ಮಾನ ಕಾರ್ಯಕ್ರಮ ನಡಪರಬಂಡು ವಾಲಿಬಾಲ್ ಡೇ ಇನಿಯಾನಗ ಪುದರ್ ಪಡೆ ನೆಂಚಿನ ಬರೀ ಆಟಗಾರೆ ಅತೆ ಮೂಲು ಪೊಣ್ಣು ಜೋಕುಲೆಗೆ ದಾದಾನ ಗೇಮ್ಸ್ ಉಂಡ ಆಗಲ್ ರೆಡಿ ಆದ ಉಂಟು ತುಲಿ ಕೆಲವು ಗೇಮ್ಸ್ ನಿಜವಾದ ಆಗಲಿ ಏರ್ಲ ಗೇಮ್ಸ್ ದಾಗಲ ಒಂಜಿ ಲಿಸ್ಟ್ ಬದಂಬಲೆ ವಿಕ್ಕಿ ಫ್ರೆಂಡ್ಸ್ ದೇಪಂಡ ವಾಲಿಬಾಲ್ ದ ಪಿರಿಯಡ್ ಆಗಲು ಅಗ್ಲಿಗೆ ಉಪ್ಪು ಮೂಟೆ ಸ್ಪರ್ಧೆ ಮುಲ್ಕಿ ಉಪ್ಪು ಮೂಟೆ ಸ್ಪರ್ಧೆ ಉಂಟು ಉಪ್ಪು ಮೂಟೆ ಸ್ಪರ್ಧೆ ವಿಕ್ಕಿ ಫ್ರೆಂಡ್ಸ್ ಮುಲ್ಕಿ ರಪ್ಪ ಮೂಲು ಕಾಂಡದ ಬಾರಿ ವಾಲಿಬಾಲ್ ಕೋರ್ಟ್ ದಡೆ ಬರೋಡು ಅಣ್ಣ ವಿಕ್ಕಿ ಫ್ರೆಂಡ್ಸ್ ಆಗ್ಲಿ ಗೊಬ್ಬರ ನನ್ನ ಕಡೆ 1 ನಿಮಿಷದ ಅವಕಾಶ ಉಂಟಣ್ಣ ನಿಗಲಿಗೆ ಸ್ಪರ್ಧೆಗೆ ತಯಾರಾದ್ಬಾರ್ದು ವಿಕ್ಕಿ ಫ್ರೆಂಡ್ಸ್ ಆಗ್ಲಿ ನಿಗಲಿ ಎಂಚಿನೆ ಕಣ್ಣ ಅಣ್ಣ ಆಯ್ನಾತಿ ಬೇಕಲ್ಲ ವಿಕ್ಕಿ ಫ್ರೆಂಡ್ಸ್ ಮುಲ್ಕಿ ಇಲ್ಲ ನೆಲ್ಲಿಗುಡ್ಡೆ ಮೂಲ ರೆಡಿ ಉಂಡು ವಿಕ್ಕಿ ಫ್ರೆಂಡ್ಸ್ ನಾನಲ್ಲ ಬೈಜಿ ಅಣ್ಣ ವೈದ್ಯರ ಬಣ್ಣಗ ಆಪುಣ ಇತ್ತೆಲೆತ್ತರತ್ತೆ 1 ನಿಮಿಷ ಕಾಲಾವಕಾಶ ಕೊರ್ಲೆ ಬತ್ತಿದ್ದೀರ ನನ್ನ ಇತ್ತನ ತನ್ನನ್ನು ವಿಜಯ ತನ್ನದು ಘೋಷಣೆ ಮಲ್ಪಲೆ ಅಂದ ನನ್ನ ಆಗಲೇ ಮರ್ದಾತೆ ಅಲ್ಲಿ ಆಗ್ಲಿ ಬೆಲ್ಮಾಂಡ್ ಬರೋದಿಲ್ಲ ಇರ್ಗತ್ತೆ ವಿಕ್ಕಿ ಫ್ರೆಂಡ್ಸ್ ಆಗ್ಲಿ ಅಂಚ ಬಣ್ಣ ಆಪುಣ ಕುಡರೆ ಗುಡ್ಲಾಡುಲ್ಲೆ ಬನ್ಪಿ ಟೀಮ್ ಕೊರ್ನಗ ಆ ಟೈಮ್ ಉಡು ಆ ಟೈಮ್ ತಕ್ಕಾದ ಬರೋಡಗಲ್ ಅವು ಒಂಜಿ ಕ್ರೀಡೆ ಕೊರ್ಪಿನ ಒಂಜಿ ಮರ್ಯಾದೆ ಮೊಗಲ ಟೈಮ್ ಉಡು ಬರ್ಪೇರ ನನ್ನ ಮ್ಯಾಚ್ ಆಪುಣ ಪೂರಾ ವಾಲಿಬಾಲ್ ದ ಟೀಮ್ ದಗಲೆಗ್ ದಯದೀದ್ ಒಂದೊಂದು ಕೆಪಿಕೊಂಡೆ ಮಲ್ತ ಕೇಳ್ನೆ ಕ್ಯಾಪ್ಟನ್ ಆಗಲು ಆಯ್ನಾತ್ ಬೇಗ ವಾಲಿಬಾಲ್ ದ ಕೋರ್ಟ್ ತಲ್ಪ ಮತ್ತೆ ಪಾತೆರಡು ಸ್ಟೋಕರ್ ಬಕ್ಕ ಕೋರ್ತ ಫ್ರೆಂಡ್ಸ್ ಮುನ್ಕೂರು ಮ್ಯಾಚ್ ಸ್ಟಾರ್ಟ್ ಆಂಡ್ 1 ನಿಮಿಷ ಈ ಒಂದು ಸನ್ಮಾನ ಕಾರ್ಯಕ್ರಮಕ್ಕೆ ನಿಗಲ್ ಬುಡು ಕೊರೋಡು ಓಕೆ ಅವೇ ವಾಲಿಬಾಲ್ ಸ್ಪರ್ಧೆ ಪುದರ್ ಪಡೆ ನೆಂಚಿನ ಬರೀ ಆಟಗಾರಗೆ ಇನ್ನು ಪ್ರಶಸ್ತಿದ ಪಟ್ಟುಡು ಮಿನ್ಕುನಂಚಿನ ಬರೀ ಈ ಭಾಗದ ಬರೀ ಪ್ರತಿಭೆಗೆ ವೇದಿಕೆ ಲೆತ್ತುಕೊಂಡಾಡದ ಅವರಿಗೆ ಸನ್ಮಾನ ಮಲ್ಪುನಂಚಿನ ಕಾರ್ಯಕ್ರಮ ನಡಪರವುಂಡು ಅಂಚಾದಿ ಪುನಗ ಐಕೆ ಒಂದು ಅವಕಾಶ ಮಲ್ತುಕೊಂಡು ಬಂದ ವಿನಂತಿ ಮಲ್ತೊಂದಲ್ಲ ವಾಲಿಬಾಲ್ ಸ್ಪರ್ಧೆ ಪ್ರಾರಂಭ ಪಣಂಚಿನ ಪೊರ್ತುಡು ದಯದಿದೆ ಸೃಜನ್ ಯು ಶೆಟ್ಟಿ ನಂದಲಿಕೆ ಇರೆ ತಮ್ಮಣದ ಪೀಟೋಡು ಬತ್ತಿದ ಬಾಲಗಾವುಡು ಬಂದ ವಿನಂತಿ ಮಲ್ತೊಂದಲೆ ಶ್ರೀಕಾಂತ್ ಶೆಟ್ಟಿ ವೇದಿಕೆಗೆ ಬೋರ್ಡು ಬಂದ ವಿನಂತಿ ಮಲ್ತೊಂದಲೆ ನಮ್ಮನ್ನ ಮಾತಿರನಲ್ಲ ಮೋಕೆದಾರಿ ಪಾತಿರದ ಬಿಡ್ಸೆರೆ ಶ್ರೀಕಾಂತ್ ಶೆಟ್ಟಿಲ ಈ ತಮ್ಮಣದ ಪೊರ್ತುಡು ವೇದಿಕೆ ಉಪಸ್ಥಿತರಾವುಡು ಬಂದ ಭಿನ್ನಯ ಮಲ್ತೊಂದಲೆ KA 53 D 81 50 ನಂಬರ್ದ ಒಂಜಿ ಗಾಡಿಯನ್ನ ನಿಗಲೆ ಅಲ್ಪ ಅಡ್ಡದಿ ತರ ಗಾಡಿನ ಅಲ್ಪ ಪಡೆದು ನಿಗಲೆ ತೆರವುಗೊಳಿಸೌಡು KA 53 D 81 50 ಅಣ್ಣ ಚೆಂಡೆ 1 ನಿಮಿಷ MK ಫ್ರೆಂಡ್ಸ್ ಮಾವಿನಕಟ್ಟೆ ನಂದಲಿಕೆ ಇವರ ಆಶ್ರಯದಲ್ಲಿ ನಡೆಯುತ್ತಿರುವಂತಹ ಈ ಸಮಾರಂಭದಲ್ಲಿ ಶ್ರೀ ಸೃಜನ್ ಯು ಶೆಟ್ಟಿ ನಂದಲಿಕೆ ಇವರಿಗೆ ಅರ್ಪಿಸುವಂತಹ ಸನ್ಮಾನ ಪತ್ರ ಗೌರವಾನ್ವಿತರೆ ನಂದಲಿಕೆ ಗ್ರಾಮದ ಶ್ರೀಮತಿ ಅಮಿತಾ ಹಾಗೂ ಶ್ರೀ ಉದಯ ಶೆಟ್ಟಿ ದಂಪತಿಗಳ ದ್ವಿತೀಯ ಪುತ್ರರಾದ ತಾವು ಎಳೆಯ ವಯಸ್ಸಿನಲ್ಲಿ ವಾಲಿಬಾಲ್ ಆಟಕ್ಕೆ ಆಕರ್ಷಿತರಾಗಿ ಉತ್ತಮ ವಾಲಿಬಾಲ್ ಪಟುವಾಗಿ ಈಗಾಗಲೇ ಹಲವಾರು ರಾಜ್ಯ ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಆಡಿ ಪ್ರಶಸ್ತಿಯನ್ನು ಮುಡಿಗೇರಿಸಿಕೊಂಡಿರುವಿರಿ ಪ್ರೈಮ್ ವಾಲಿಬಾಲ್ ಪಂದ್ಯಾಟದಲ್ಲಿ ಉತ್ತಮ ಪ್ರದರ್ಶನವನ್ನು ನೀಡುತ್ತಾ ಹೈದರಾಬಾದ್ ತಮಿಳುನಾಡು ಮಣಿಪುರ ಸೇರಿದಂತೆ ಮಂಗಳೂರು ಪುತ್ತೂರು ಹಾಗೂ ಅನೇಕ ಕಡೆಗಳಲ್ಲಿ ನಡೆದಂತಹ ಅಂತಾರಾಷ್ಟ್ರೀಯ ಮಟ್ಟದ ವಾಲಿಬಾಲ್ ಪಂದ್ಯಾಟದಲ್ಲಿ ಭಾಗವಹಿಸಿದ್ದು ಇಂಟರ್ ನ್ಯಾಷನಲ್ ಯೂನಿವರ್ಸಿಟಿ ಚಾಂಪಿಯನ್ ಸೌತ್ ಝೋನ್ ಇಂಟರ್ ನ್ಯಾಷನಲ್ ಚಾಂಪಿಯನ್ ಪಂದ್ಯಾಟದಲ್ಲಿ ಪ್ರಶಸ್ತಿಯನ್ನು ಪಡೆದುಕೊಂಡಂತಹ ಅದ್ವಿತೀಯ ಪ್ರತಿಭೆ ಸೃಜನ್ ಯು ಶೆಟ್ಟಿ ನಂದಲಿಕೆ ಇವರಿಗೆ ಅರ್ಪಿಸುವಂತಹ ಸನ್ಮಾನ ಹೊರಸರಿದ ಮಾತ ಬಂಧುಲವರ ಗಟ್ಟಿ ಚಪ್ಪಾಳೆ ಅಭಿನಂದಿಸಬಡ ಮನುಷ್ಯರ ಭಿನ್ನಯ ಮಲ್ತದಲ್ಲ ವಾಲಿಬಾಲ್ ಆಟಗಾರೆ ಇನಿ ಅಂತಾರಾಷ್ಟ್ರೀಯ ಮಟ್ಟದ ಈ ಭಾಗದ ಪುದರನ ತೀರ್ಥ ಮತ್ತೊಂದು ಅರೆಗೆ ಹಾರ್ದಿಕವಾಗಿ ಅಭಿನಂದನೆ ವಂದನೆಯನ್ನು ಅರ್ಪಿಸ ಒಂದು ನನಾತ್ ಇರೆಗೆ ಇಂಚಿತನ ಪ್ರಶಸ್ತಿನೇ ತಿಕ್ಕು ಲೆಕ್ಕ ಎಂಗಳು ನಂಬಿನಂಚಿನ ದೈವದೇವನ ಅನುಗ್ರಹ ಇಪ್ಪಡೆ ಮನುಷ್ಯನ ಪ್ರಾರ್ಥನೆದ ಒಟ್ಟುಗು ಈ ಪ್ರತಿಭಾ ಪುರಸ್ಕಾರ ಇರೆಗೆ ಸಂದೈತ ಮಲ್ತೊಂದುಲ್ಲ ಚಪ್ಪಾಳೆ ಬರಡು ದೇವಣ್ಣ ಬಾತ್ಮಲ್ಲ ಸಾಧನೆ ಒಂದು ಪೂರಗಲೇ ಚಪ್ಪಾಳೆ ಅಣ್ಣ ಬೇತೆ ಮ್ಯಾಚ್ ಓವು ಪುರ ಉಂಡು ಒಂಜಿ ಲೀಸ್ಟ್ ದ ಪತಂ ಬಲೆ ಪೊಣ್ಣು ಜೋಕುಲು ಮುಲ್ಪ ಕಾತುಕೊಲ್ದೇರು ಬರ್ಸಲ ಬುರ್ತುಂಡು
ದಯದಿಂದ ಲೀಸ್ಟ್ ಬತ್ತಂಬರಡು ಲೀಸ್ಟ್ ನೆಕ್ಸ್ಟ್ ಗೇಮ್ ಉಂಡು ಬಂದು ಪೊಣ್ಣು ಜೋಕಲ್ ಮುಲ್ಪ ರೆಡಿ ಆದ ಕುಲ್ತೇರು. ಮುಂದಿನ ಪಂದ್ಯಾಟಕ್ಕಾಗಿ ವಿಕ್ಕಿ ಫ್ರೆಂಡ್ಸ್ ಮುಲ್ಕಿ ಹಾಗೂ ನೆಲ್ಲಿಗುಡ್ಡೆ ಫ್ರೆಂಡ್ಸ್ ರೆಡಿ ಇರಬೇಕು. ಬಲೆ ವೇದಿಕೆಡೆ ಗಣ್ಯರ ಸಾಲಡಿ ಪುಣಂಚನ ಗೌರವಾನ್ವಿತ ಶ್ರೀಕಾಂತ್ ಶೆಟ್ಟಿ ಕಾರ್ಕಳ ಮೇರೆಗೆ ಒಂದು ಗೌರವದ ಶಾಲನ್ನು ಪಡೆದು ಕಾರ್ಯಕ್ರಮ ಎದುಕೊಂಡು ಪಂಚನ ಭಿನ್ನೆ ಮಲ್ತೊಂದಲೆ ಪ್ರಕಾರ ಬಾಗ್ಮಿ ಪಾತಿರದ ಬಿಡಿಸಿರಿ ಮಧ್ಯಸ್ಥರೇ ಟಿವಿ ಮಾಧ್ಯಮದ ವರದಿಗಾರರು ಮಾತ್ರೆಗಳ ಮಾರ್ಗದರ್ಶಕರಾದ ಪುಣಂಚನ ಶ್ರೀಕಾಂತ್ ಶೆಟ್ಟಿ ಕಾರ್ಕಳ ಮೇರೆಗೆ ಆತ್ಮೀಯ ಸ್ವಾಗತ ಸುಸ್ವಾಗತ. ಆರ್ ಯು ರೆಡಿ? ಹಲೋ ಓ ದಯಮಂತದ್ದು ವಿಕ್ಕಿ ಫ್ರೆಂಡ್ಸ್ ಬಕ್ಕ ನೆಲ್ಲಿಗುಡ್ಡೆ ಒಂದು ಉಪ್ಪು ಮುಟ್ಟೆ ಸ್ಪರ್ಧೆ ವಾಲಿಬಾಲ್ ಕೋರ್ಟ್ ಹತ್ರ ಬರಡು. ಉಪ್ಪು ಮುಟ್ಟೆ ಸ್ಪರ್ಧೆ ಹೈಟ್ ದಾಲ ಏಜ್ ಲಿಮಿಟ್ ಉಂಡಾ? ವಾ ಲಿಮಿಟ್ ಉಪ್ಪು ಮುಟ್ಟೆಗ ಅಂದ ಒಂಜಿ ಪನಡು ಅಂದ 3-4ರಲ್ಲಿ ಪಂದ್ಯಾಟ. ಹಲೋ ಹಲೋ ಅವು ಮಲ್ಲಗಲ ಮಾತ್ರಗೆ ಮಲ್ಲಗಲ ಮಾತ್ರನಾ? ಜೋಕುಲೆಗೆ ಇಜ್ಜಿ ಜೋಕುಲೆಗಿಜ್ಜ ಜೋಕುಲು ಒಟ್ಟಿಗೆ ಇಲ್ಲಿ ಜೋಕುಲಿನ ಬಕ್ಕರಿ ತುಂಬುನು ಆಡ ಪಾಪ ಐಕಲ್ ಬೈದತಿ ಓ ಆಗಲ್ಲ ಉಪ್ಪು ಮುಟ್ಟೆ ಜಿಡ ಪುಲಿ ಮುಟ್ಟೆ ಅನ್ಪಕನ ಆವು ಎಂಚಲ ಇರೆಗೆ ಎಂಚಿನ ಆ ಬುಂಡ ಅವಿನ ಮಲ್ಪ ಆಗಲ್ಲ ಪೂರಗಲ ಉಮೇದ್ರು ಇಲ್ಲ ಆಗಲ್ಲ ಗೇಮ್ ಇದ್ದಿತ್ತೆ ಸಮ ಈ ಕಾರ್ಯಕ್ರಮ ಪೊರ್ತು ನಮ್ಮಡಪ್ಪ ಜೊತೆ ಒಂದಿಪ್ಪನಾರು ಹಿಂದೂ ಮುಖಂಡರಿ ಮಹೇಶ್ ಬೈಲೂರು ನಮ್ಮಡಪ್ಪ ಜೊತೆ ಆತರಿ ಗೌರವಾನ್ವಿತ ಮಹೇಶ್ ಅನ್ನನೇ ವೇದಿಕೆಗೆ ಆಹ್ವಾನ ಮಾಡ್ತದಲ್ಲ. ಥ್ರೋಬಾಲ್ ಮ್ಯಾಚ್ ಪೊಣ್ಣುಲ್ಲ 5-4ರಲ್ಲಿ ಪಂದ್ಯಾಟ ಸಾಗಿ ಬರುತ್ತಲ್ಲ ಇದೆ. ಕಾರ್ಕಳ ಉಡುಪಿ ಭಾಗಡೆ ಹಿಂದುತ್ವದ ಭದ್ರ ಬುನಾದಿನ ಪಾಡಿನಾರೆ ಮಹೇಶ್ ಬೈಲೂರು ಹಿಂದುತ್ವದ ಶಕ್ತಿಯಾದ ಕೆಲಸ ಮಲ್ತು ನಿಪುಣಂಚಿನ ಮಹೇಶ್ ಅನ್ನಗೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಕಾರ್ಯಕ್ರಮದ ವ್ಯವಸ್ಥಾಪಕನ ಪರವಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತದಲ್ಲ. ಥ್ರೋಬಾಲ್ ಮ್ಯಾಚ್ ಶ್ರೋತರಿಗೆ ಸಂತೋಷ್ ನಂದಲಿಗೆ ಮೇರೆ ಗೌರವದ ಶಾಲನ್ನು ಪಾರ್ದಿ ಕಾರ್ಯಕ್ರಮ ಎತ್ತುಕೊಂಡು ಪನ್ಮನಂಚಿನ ಭಿನ್ನಯ ಮಲ್ತದಲ್ಲ. ಅಣ್ಣ ಏಳು 5ರಲ್ಲಿ ಪಂದ್ಯಾಟ. ವಾಲಿಬಾಲ್ ಒಂಜಿ ಕನೆಕ್ಟ್ ಆನ್ ಜೋಕುಲ್ಲ ವಾಲಿಬಾಲ್ ಒಂಜಿ ಗೇಮ್ ದ ಲಿಸ್ಟ್ ಒಂಜಿ ಪತಲ್ಯನ ಮುಗಲೆಗೆ ಪೊಣ್ಣು ಜೋಕುಲು ಮುಲ್ಪ ಕಾತೊಂದುಲ್ಲೆರು. ಹಲೋ ಈ ಕಾರ್ಯಕ್ರಮಕ್ಕೂ ನಿರ್ಣಾಯಕರಾದ ಚಂದು 7-7ರ ಸಮಬಲ. ಚೇತು ಬಾಯ್ ಹಾ ಬನ್ನಿ ಅಲ್ಪ ವಾಲಿಬಾಲ್ ತನ್ನದಾಗ್ಲಿ ಬತ್ತೇರಿಗೆ ಬತ್ತೇರು ಮ್ಯಾಚ್ ಆವೊಂದುಂಡು ಆಂಡ ಮುಲ್ಪ ಪೊಣ್ಣು ಜೋಕುಲೆಗ್ ಥ್ರೋಬಾಲ್ ಮ್ಯಾಚಿಗೆ ಜೋಕುಲು ರೆಡಿ ಆದುಲ್ಲ ಅಂಚನೆ ಪೊಣ್ಣು ಜೋಕುಲ ಕಾತೊಂದುಲ್ಲೆರು ಬ್ಯಾತ ಗೇಮ್ಸ್ ಪೂರ ಅಗ್ಲ ಲಾರ್ಡ್ಸ್ ಪಾಡ್ದಾತಂಡ ಅವು ಗೊತ್ತುಜಿ ದಾದ ವಿಷಯ ಅಂದ್ ಏರಂದ್ ಗೊತ್ತುಜಿ ನಿತಿನ್ ಕಡಪುಡ್ಲಿ ನಿತಿನ್ ರೆಡ್ಡಿ ಕೇಳನೆಗೆ ಎರಡ ನಿತಿನ್ ಸರ್ 8-7 ಥ್ರೋಬಾಲ್ಗ್ ಥ್ರೋಬಾಲ್ ದಡೆಗೆ ವಾಲಿಬಾಲ್ ಪಂದ್ಯಾಟದಲ್ಲಿ 8-7ರಲ್ಲಿ ಅಂಕ. ಟೀಮ್ ಬಾಲು ಜಾಲವನ್ನು ಸ್ಪರ್ಶಿಸಿ ಸಮಬಲ ಅಂಕಾಂಶ. ಪೊಣ್ಣು ಜೋಕಲೆ ಬ್ಯಾಟ್ ಗೇಮ್ಸ್ ಇತ್ತನಾಡ ವ್ಯವಸ್ಥಾಪಕರು ರೆಡಿ ಮಾಡ್ಕೊಡು. 9-8ರಲ್ಲಿ ಪಂದ್ಯಾಟ. 9-8 ಕಣದಲ್ಲಿ ಇದಕ್ಕೆ ಈ ಕಾರ್ಯಕ್ರಮದ ಇಡಿತ ಈ ಕಾರ್ಯಕ್ರಮದ ಈ ಕುರಿತು ನಮ್ಮಡಪ್ಪ ವೇದಿಕೆಗೆ ಉಪಸ್ಥಿತರಾಗುವುದಿಲ್ಲರಿ ಭಾರತೀಯ ಜನತಾ ಪಾರ್ಟಿದ ಕಾರ್ಕಳ ಮಂಡಲದ
ಪ್ರಧಾನ ಕಾರ್ಯದರ್ಶಿಗಳು ಬೋಳ ಸತೀಶ್ ಪೂಜಾರಿ ನಮ್ಮಡಪ್ಪ ಜೊತೆ ಆತಿರಿ ಗೌರವಾನ್ವಿತ ಬೋಳ ಸತೀಶ್ ಪೂಜಾರಿನ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಈ ಕಾರ್ಯಕ್ರಮದ ವ್ಯವಸ್ಥಾಪಕನ ಪರವಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತುದು. ಕೋರ್ದಾಬು 9 ಹಲೋ ಥ್ರೋಬಾಲ್ ಮ್ಯಾಚ್ ಇದ ಪೊಂಡು ಜೋಕುಲು ರೆಡಿ ಆದುಲ್ಲೆ 11 ಪಿಚ್ಚರ್ಸ್ ಒಂಜಿ ಬರಡು ಥ್ರೋಬಾಲ್ ಮ್ಯಾಚ್ ಇದ ಪಿಚ್ಚರ್ಸ್. ಹಲೋ ಹಲೋ ಇನ್ನಿತ ಈ ಕಾರ್ಯಕ್ರಮದ ಈ ಪೊರ್ತುಡು ಹಾ ನಮ್ಮಡಪ್ಪ ಭಾಗವಹಿಸೋ ನಿಪುಣಾರೆ ಒಂದರಲ್ಲಿ ಪಂದ್ಯಾಟ ಎರ್ಮಾಳದ ಹೋಟೆಲ್ ವರಿ ಉದ್ಯಮಿಯಾದ ನಲ್ಲೂರದ ಭಾಗದ ಒಂದು ಕೆಸರದ ಗೊಬ್ಬ ಆತನ ಕ್ರೀಡಾಕೂಟ ಆಬುನ ನಂಡ ಈಕೆ ಪೂರ್ಣ ರೀತಿಯ ಸಹಕಾರನ ಕೊರಬಳಂಚಿನ ಮಲ್ಲ ಮನಸ್ಸಾರೆ ನಲ್ಲೂರು ಯಶೋಧರ ಶೆಟ್ಟಿ ನಮ್ಮಡಪ್ಪ ಜೊತೆ ಆತಿರಿ ಈ ವೇದಿಕೆಗೆ ಬೋರ್ಡು ಬಂದ ಮನುಷ್ಯನ ಭಿನ್ನಯ ಮಲ್ತುದಲೆ ಶಿವತರಣೆ ಅತ್ಯಂತ ಗೌರವಾಧಾರ ಪೂರ್ವಕವಾದ ಇನ್ನಿತ ವೇದಿಕೆಗೆ ಬಾಮಿಂತುದಲೆ ಹೋಟೆಲ್ ಉದ್ಯಮಿ ಅವೇತು ಧಾರ್ಮಿಕ ಕಾರ್ಯಕ್ರಮಕ್ಕೆ ಸಹಕಾರ ಮಲ್ಪುನಾರೆ ಸಾರ್ವಜನಿಕ ಗಣೇಶೋತ್ಸವದ ಕಾರ್ಯಕ್ರಮ ನಲ್ಲೂರು ನಡಪುಂದ ಈತ ಮುಂಚೂಣಿ ಡಿಪುಣಂಚಿನವರಿ ದಾನಿಲು ಗೌರವಾನ್ವಿತ ಯಶೋಧರ ಶೆಟ್ಟರಿಗೆ ಸೇರಿದ ಸಮಸ್ತ ಬಂಧುಗಳ ಪ್ರಭಾದೆ ಆತ್ಮೀಯವಾದೆ ಸ್ವಾಗತ ಮಲ್ತುಂದ. ಹಲೋ ಹಲೋ ಚೇತನ್ ರೇ ಪನ್ನೆ ಆಜಿ ತಂಡದಾಗಲಿ ಪುದರ್ನ ಕೊಡ್ತಾರೆ ಪೊಂಜನಗಳನ್ನ ಥ್ರೋಬಾಲ್ ವಿಭಾಗಡೆ ಆ ಆಜಿ ತಂಡದಾಗಲಿ ತಯಾರಾದ ಪೊಣ್ಣಗಳ ಲಾರ್ಸ್ ಪಾಡುವ ಟೀಮ್ ವನಶ್ರೀ ಕೆ ಫ್ರೆಂಡ್ಸ್ ಶಿರ್ವಾ ಸೋಮನಾಥೇಶ್ವರ ಬೋಳ ನಂದಲಿಕೆ ಫ್ರೆಂಡ್ಸ್ ಕಲ್ಯಾ ಫ್ರೆಂಡ್ಸ್ 11-14 ಜನನಿ ಫ್ರೆಂಡ್ಸ್ ನಿಟ್ಟೆ ಪೊಂಜೋಕುಲು ಟೀಮ್ ಪಣ್ಣ ಪುದರ್ದಾಗಲಿ ಪೂರಾಗಲ್ಲ ಥ್ರೋಬಾಲ್ ದ ಕೋರ್ಟ್ ದಡೆ ಬೋರ್ಡ್ ಟೀಮ್ ವನಶ್ರೀ ಕೆ ಫ್ರೆಂಡ್ಸ್ ಶಿರ್ವಾ ಸೋಮನಾಥೇಶ್ವರ ಬೋಳ ನಂದಲಿಕೆ ಫ್ರೆಂಡ್ಸ್ ಕಲ್ಯಾ ಫ್ರೆಂಡ್ಸ್ ಜನನಿ ಫ್ರೆಂಡ್ಸ್ ನಿಟ್ಟೆ. ಹಲೋ ಪೊಣ್ಣು ಜೋಕುಲೆಗ್ ಇತ್ತೆ ಹಿಂಬದಿ ಓಟ ಉಂಡು ಐನ್ ಹಿಡ್ದು 10ನೇ ಕ್ಲಾಸ್ ಮುಟ್ಟ ಹಿಂಬದಿ ಓಟಗ ಅಗಲಿ ತಯಾರವಡು ತಯಾರವಡು ಅಂಚನೆ ಜೋಕುಲು ಬೊಕ್ಕ ಕರದರ್ಪಣ ಸ್ಪರ್ಧೆಗಳ ತಯಾರಾದಿಪ್ಪಡು ತಯಾರವಡು. ಮುಂದಿನ ಪಂದ್ಯಾಟಕ್ಕೆ ವಿಕ್ಕಿ ಫ್ರೆಂಡ್ಸ್ ಹಾಗೂ ನೆಲ್ಲಿಗುಡ್ಡೆ ಫ್ರೆಂಡ್ಸ್ ಅಂಕಣದೊಳಗೆ ಪ್ರವೇಶಿಸಿ. ಪೂರಾಗಲ್ಲ ದಯದೀದು ವಾಲಿಬಾಲ್ ದ ಟೀಮ್ ದ ಕ್ಯಾಪ್ಟನ್ಸ್ ಅಂಚನೆ ಪ್ಲೇಯರ್ ನಗಲು ಕಂಡ ಗುಜಪ್ಪಡಣ್ಣ ಒಂದು ಕೆಸರದ ಕೊಬ್ಬು ಹತ್ತಿ ಹಲೋ ಕೆಸಡ್ ಒಂಜಿದಿಂತ ಗೊಬ್ಬು ಪೂರ ಬಲಿ ರಪ್ಪರಪ್ಪ ಒಂದು ರಡ್ಡ ಟೀಮ್ ದಲ್ಲ ಕ್ಯಾಪ್ಟನ್ ಹಾಕಲು ಪೂರ ಟೀಮ್ ಲ ಒಟ್ಟು ಮೂಲ ಬರೋದು. ಚೇತನ್ ರೇ ವಿಕ್ಕಿ ಫ್ರೆಂಡ್ಸ್ ಒಕ್ಕ ನೆಲ್ಲಿಗುಡ್ ಫ್ರೆಂಡ್ಸ್ ಚೇತನ್ ರೇ ಬೋದಿನಿ. ಹಲೋ ಚೇತು ಬಾಯ್ ಒಂದು ಮಿತ್ತರು ಒಂಜಿ ಡ್ರೋನ್ ಬುಡ್ತೇರು ತುಲೆ ಡ್ರೋನ್ ದ ಮೀನ್ ಅಂದ ಮೂಲ ಇಮೇಟ್ ಉಂಡು ಇತ್ತ ಬರ್ಬುಂಡು ಇರಣಂಚಿ ಇಡೀ ಇನ್ನಿತ ಕಾರ್ಯಕ್ರಮದ ಸಂಪೂರ್ಣವಾಗಿ ನಿಂಚಿನ ಚಿತ್ರೀಕರಣ ಮಲ್ಪಡವು ಅದೇ ಬಾ ಡ್ರೋನ್ ಡ್ರೋನ್ ಪೂರ ಜೋಕುಲಿತ್ತೆ ಬಲೆ ಡ್ರೋನ್ ಬರೋದುಂಡು ಡ್ರೋನ್ ಒಂದೊಂದು ಮುಲ್ಪ ಹಿಂಬದಿ ಓಟ ಜೋಕುಲು 10ನೇ ಕ್ಲಾಸ್ ಮುಟ್ಟ ಅಂದ ಪೊಣ್ಣುಲ್ಲ ಕಾರ್ಯಕ್ರಮದ ಜೊತೆ ನೆಚ್ಚಿನ ವಿಖ್ಯಾತ್ ಶೆಟ್ರೆ ഒരു ಉದ್ಯಮಿಯಾದೆ ಈ ಭಾಗದ ಸಂಘಟಕೆಯಾದೆ ಇನ್ನೇ ರಾಜ್ಯದ ಭಾರತೀಯ ಜನತಾ ಪಾರ್ಟಿದ ಯುವ ಮೋರ್ಚಾದ ಪ್ರಧಾನ ಕಾರ್ಯಂತರಾಧಿಪಂಚಿನ ವಿಖ್ಯಾತ್ ಶೆಟ್ಟಿ ಈ ಕಾರ್ಯಕ್ರಮದ ತುಂದುಲೇರೆ ಅವರಿಗೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ವಂದನೆ ಅಭಿನಂದನೆ ಸಂದೈತ ಮಲ್ತುಂದುಲ. ದಯದೀದು ವಾಲಂಟಿಯರ್ ಅಲ್ಲ ಅಲ್ಲ ಡ್ರೋನ್ ಬತ್ತನ್ ಕಮ್ ಪುರ ಬಲೆ ಓ ಡ್ರೋನ್ ಏನ ಬೊಬ್ಬೆಗೆ ಪಿರಬಲ್ಪು ಮಾರ್ರೆ ಪಿರಬಲ್ಪರೆ ಡ್ರೋನ್ ಅವು ಐ ಪೊಡಿಗೆ ಆಪಜದ ಪೊಡಿಗೆ ಆಪಜಿ ಐಕೆ ಅತಿ ಅವು ಆತ್ಮಿ ತುವಬನ್ ಬಚ್ಚಿ ಜಾಯ್ಕೆ ಪಚ್ಚಂಡ ನೀರು ಪರ್ದು ಕೂಡ ಹೋಗ್ಬಿಡಿ ಅತಿ ಸೀದಾ ಬೆಲ್ಮಾನಗೆ ಹೋವ ಬೆಲ್ಮಾನ ಬೋದು ಅಲ್ಪ ಸರ್ಕಲ್ ಹಾಕಿದ ಒಂಜಿ ಚಾ ಪರ್ದು ಬಿರ ಬರ್ಕು ಅಂದ ಮರಮೀನಿ ಡ್ರೋನ್ ಮಾದಾಣ್ಯ ಬೋತಿನತ್ತು ಅಂದ. ಮುಂದಿನ ಪಂದ್ಯಾಟಕ್ಕಾಗಿ ಕಳ್ಯ ಹಾಗೂ ಶಾಂತಿಗೆರೆ ಫ್ರೆಂಡ್ಸ್ ಅಣ್ಣ ಓಲೆ ಬಲೆ ಜೋಕುಲು ಬಲೆ ಪೊಣ್ಣು ಜೋಕುಲು ಇಮ್ಮಡಿ ಓಟ 5ರಿಂದ 10 ಹಿಮ್ಮುಖ ಓಟ ಹಿಮ್ಮುಖ ಓಟ ಕಳ್ಯ ಬೊಕ್ಕ ಶಾಂತಿಗೆರೆ ಫ್ರೆಂಡ್ಸ್ ರೆಡಿ ಇಪ್ಪೋಡು ದಯದೀದು ವಾಲಂಟಿಯರ್ಸ್ ದಯದೀದು ಚೈರ್ ಒಂಜಿ ಸೈಡ್ ದಿ ಓಡು. ಸೊ ಇತ್ತೆದ ಪಂದ್ಯಾಟ ಸಾಗೊಂದೊಂದು ನೆಲ್ಲಿಗುಡ್ಡೆ ಫ್ರೆಂಡ್ಸ್ ಲ ಮುಲ್ಕಿಯಾತ
ವಿಕ್ಕಿ ಫ್ರೆಂಡ್ಸ್ ಲ ನೆಲ್ಲಿಗುಡ್ಡೆ ಫ್ರೆಂಡ್ಸ್ ಮ್ಯಾಚ್ ಅವನುಂಡು ಅವ ನೆಲ್ಲಿಗುಡ್ಡೆ ಅಂಚಿದ ಇದ ನೆಲ್ಲಿಗುಡ್ಡೆ ತಿರಬಲ್ಲೆ ಅವರು ಹಲೋ ಸತೀಶಣ್ಣ ಓ ಈ ಒಂಜಿ ಕ್ರೀಡೆಗೆ ತೂರೆಗ್ ದೂರದ ಊರುಡು ಪುರ ಹೋಯ್ತಿನಾಗ ಅದೇ ದೇಪಣ್ಣ ಅಗಲ ಊರುಡು ಪುರ ಇಂಚಿತ್ನ ವ್ಯವಸ್ಥೆ ಅಪ್ಪುಜಿ ಅಂದಪ್ಪ ಐಡ್ದಲ ವಿಶೇಷದಾದ ಅಂದಕ್ಕೆಂಡ ಯಾಕಂದ್ರೆ ಕೃಷ್ಣ ಶೆಟ್ಟಿ ಆರ್ನ ಸಂಸಾರ ಸಮೇತರಾದ ಬತ್ತದಿ ಪಂದ್ಯ ಕುಟುನು ನೆನ್ನು ತೂಡೆ ಪನ್ಪುನಂಚನ ಆಸೆ ಆಕಾಂಕ್ಷೆ ಇದು ಬತ್ತೇರಿ ಅದೇ ಹಾ 3-0 ಪ್ರವೀಣ್ ವಾಲ್ಕೆರ್ಲ ಆರ್ನ ಇಲ್ಲದಾಗ್ಲ ಮಾತು ಜೊತೆಯಾದ ಈ ಕಾರ್ಯಕ್ರಮ ತುವರ ಬತ್ತದೇರಿ ದಯಂದು ಪಂಡ ಇಂಚಿತ್ತಿನ ಕಾರ್ಯಕ್ರಮ ನಡಪುನು ಅವು ಮನೋರಂಜನೆಗೋಸ್ಕರ ಒಂದು ಅಪರೂಪ ಬಂದ ಈತ ಗ್ರಾಮೀಣ ಪ್ರದೇಶಡು ಪ್ರತಿಯೊಂದು ಕಡೆಟ್ಲ ಈ ಕಾರ್ಯಕ್ರಮ ನಡಪುನು ಐತಾರ ದಾನಿ ಬರ್ಪಿನ 27ನೇ ತಾರೀಕು ದಾನಿ ಒಂದ್ ಎಡ್ಮ ಕಡೆಟ್ಟಿ ಈ ಕೆಸಡು ಒಂಜಿ ದಿನದ ಕಾರ್ಯಕ್ರಮ ನಡತೊಂದುಂಡು ಅಂಚ ಪ್ರತಿ ವಾರಲ ಇಂಚಿತ್ತಿನ ಕಾರ್ಯಕ್ರಮ ನಡಪುನ ಇನ್ ತುವರ ಬರ್ಪೇರಿ ಇನಿ ಬತ್ತನಾಗ ಬೋರ್ ಆಬಜಿ ಎಲ್ಲ ಕೊಡೋರ ಬರ್ಪೆ ಬೇತೊಂದು ಕಡೆ ಕಾರ್ಯಕ್ರಮ ಒಂಜಿ ಕಡಿತ ಒಂಜಿ ನಮ್ಮದ ರೀತಿ ಉಪ್ಪು ಅಂಚಾದು ನೆಟ್ ಮೇನ್ ಜನದಕ್ಕಲು ಪೂರ ಸೇರಿಯರಂದಾಂಡ ಕುಡಲ ಒಂಜಿ ಬಾರಿ ಖುಷಿ ಆಪುಂಡು ಅಂಚ ಒಂಜೊಂಜಿ ಕಡೆಟ್ ಒಂಜೊಂಜಿ ರೀತಿದ ಅಭಿರುಚಿ ಪೂರ ಇಪ್ಪ ಒರಿಯರಿಯಾಗ ನಮ್ಮ ಕೂಡ ತುಲೆ ದೂರಾಡು ಹೋಯ್ತಾರೆ ತುಲೆ ಬೂದಿಗೆರೆ ಬ್ಯಾಂಗ್ಳೂರ್ದು ಹೋಯ್ತಾರೆ ಕೆಸರದ ಕಂಡದ ಮಾತಲಾಗಲಿ ಚಪ್ಪಳೆ ಒಟ್ಟೊಡಂಜಿ ಬ್ಯಾಂಗ್ಳೂರ್ದು ಬರ್ತದೆ ಚಪ್ಪಳೆ ಒಟ್ಟು ತುಲೆ ಗೊಬ್ಬರಂದೆ ಬರ್ತದೆ ವಾಲಿಬಾಲ್ ತಗ್ಲ ನಿಮ್ಮ ಚಿನ್ನಕ್ಕೆ ನೀವೇ ಜವಾಬ್ದಾರರು ಈಗ ಸ್ವರೂಪದಲ್ಲಿ ಅದಕ್ಕೊಂದು ಜಾಗೃತಿ ಅಗಲೆಗಲ ಪಾಪ ಅಗಲ ಊರುಡು ಇಂಚಿನ ಮಾತ ಇಜ್ಜತೆ ಐಟ್ ಬರೋಡು ಚಿನ್ನ ನಿನ್ನ ಮುಖದಲ್ಲೆಂದು ಪುಟ್ಟ ನಗುಬಿದೆ ಅವಂಚತ್ತ ತಂಗಿ ನಿನ್ನ ಬಟ್ಟಲಲ್ಲಿ ಬಂಗುಡೆ ಮೀನಿದೆ ಮೀನಿಗಾಗಿ ಪುಚ್ಚೆ ಕಾದಿದೆ ಅಂಚವಡು ಹಲೋ ಜೋಕುಲೆಗೆ ಒಂಜಿ ಗೇಮ್ ಮಲ್ಪರೆಗೆ ಏರ್ಲ ಬರೊಂದಿಜ್ಜರತ್ತ ನಲ್ಲ ಬೈಜರ ಏರೇನಾಡಲ ಒಂಜಿ ಕಡಪುಡೋಡು ಇತ್ತೆ ಮೊಗುಲ್ನ ಉಪ್ಪು ಮುಟ್ಟೆ ಸ್ಪರ್ಧೆ ಅಂಡ ಹಲೋ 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 ಹಿಂಬದಿ ಓಟ ಅಂಡ ಜೋಕುಲ್ನ ಆತಿಜಿ ಪಣ್ಣ ವ್ಯವಸ್ಥೆ ಏರ್ಲ ಬರೊಂದಿಜ್ಜರೆ ಎನ್ನಡೆಗೆ ಅಯ್ಯೋ ದೇವ ಅಂಚಾದ ನಮ್ಮ ಭುಜಂಗೇರಿ ದೂರ ಬೈರಿ 9-0 ನೆಲ್ಲಿಗುಡ್ಡೆ ಫ್ರೆಂಡ್ಸ್ ಇನ್ನು ಖಾತೆಯನ್ನು ಓಪನ್ ಮಾಡೇ ಹಿಮ್ಮುಖ ಓಟకు ಬರಡು ಇರಿ ಭುಜಂಗೇರಿ ಲೆಪ್ಪಳಿಗೆ ಭುಜಂಗೇರಿ ಓ ಭುಜಂಗರೆ ಗಿರಂಗದಿಂದ ಕುಲ್ದೇರ ಫ್ರೆಂಡ್ಸ್ 11 ನೆಲ್ಲಿಗುಡ್ಡೆ ಇನ್ನೂ ಖಾತೆ ಓಪನ್ ಮಾಡಿದ್ದಾರೆ ಒಂದು ಅಂಕಣದಲ್ಲಿ ಒಂದು ಡ್ರಾಪ್ ಒಂದು ಅಂಕ ಹಲೋ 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 ಈ ಪೊರ್ತೂರು ನಮ್ಮಡಪ್ಪ ಈ ಲೇಸದ ಬತ್ತದೆ ಪಾಲ್ಪಡೆ ಹೊಂದಿಪ್ಪುನಾರು ಮಂಜಣ್ಣ ಸೇವಾ ಬ್ರಿಗೇಡ್ ಮಂಗಳೂರು ಮುಂದಿತ ಸ್ಥಾಪಕ ಅಧ್ಯಕ್ಷರು ಪುಟ್ಟು ಗುರಿಕಾರ್ರೆ ಮನೋಜ್ ಕೋಡಿಕೆರೆ ನಮ್ಮಡಪ್ಪ ಜೊತೆ ತೆರೆ ಶಿವತೆರಣೆ ವೇದಿಕೆಗೆ ಆಹ್ವಾನ ಮಲ್ತೊಂದಿಲ್ಲ ಇರು ಮತ್ತರ್ಮೆಗೆ ಬಡು ಪನ್ಮನಂಚಿನ ಭಿನ್ನಯ ಮಲ್ತೊಂದಿಲ್ಲ ಸುಧೀರ್ ಸೋನು ಕಾಪು ಅಂಚನೆ ವಿಶ್ವನಾಥ್ ಶೆಟ್ಟಿ ಕೊರಂಗ್ರಬಾಡಿ ಈ ಕಾರ್ಯಕ್ರಮದ ಜೊತೆ ಆತೇರಿ ಆಗ್ಲೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪರಬಾದೆ ಆತ್ಮೀಯವೆನಿಂಚಿನ ಸ್ವಾಗತ ಸುಸ್ವಾಗತನ ಬಯಕೊಂದುಲ್ಲ ಶಿವತ ಸಚಿನ್ ಅಮೀನ್ ಇರಲ್ಲ ಈ ಪುರ್ತರು ವೇದಿಕೆಗೆ ಆಹ್ವಾನ ಮತ್ತೊಂದಿಲ್ಲ ಸಚಿನ್ ಅಮೀನ್ ಇರ್ಲ ಮತ್ತರ್ಮೆಗೆ ಬಡು ಪನ್ಮನಂಚಿನ ಭಿನ್ನಯ ಮಲ್ತೊಂದಿಲ್ಲ ಇರಲ್ಲ ಸೇರಿದ ಸಮಸ್ತ ಬಂಧುಗಳ ಪ್ರಭಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ
ನಾಗೇಶ್ ಅಂಚನೆ ರಮೇಶ್ ನಾಗೇಶ್ ತೋಕೂರು ಇರಲ್ಲ ಈ ಪುರ್ತರು ವೇದಿಕೆಗೆ ಆಹ್ವಾನ ಮಲ್ತೊಂದುಲ್ಲ ರಮೇಶ್ ಸಿದ್ದಕಟ್ಟೆ ಇರಲ್ಲ ಈ ಪುರ್ತರು ಮತ್ತರ್ಮೆಗೆ ಬಾಮಿ ಅಂತಂದ್ರೆ ವೇದಿಕೆಗೆ ಬೋಡು ಪನ್ ಮನುಷ್ಯನ ಭಿನ್ನಯ ಮಲ್ತೊಂದು 13-8ರಲ್ಲಿ ಪಂದ್ಯಾಟ ಇನ್ನು 2 ಅಂಕ ಕನಪೇನ ಕನವರ 14 ಲಾಸ್ಟ್ ಪಾಯಿಂಟ್ ವಿಕ್ಕಿ ಫ್ರೆಂಡ್ಸ್ ಕಂತುಂಡ ವಿಕ್ಕಿ ಫ್ರೆಂಡ್ಸ್ ಈ ಮ್ಯಾಚ್ ಅನ್ನು ಗೆದ್ದಿದೆ. ಹಲೋ, ಥ್ರೋಬಾಲ್ ಪ್ರಥಮ ಪಂದ್ಯಾಕೂಟ ಜನನಿ ಫ್ರೆಂಡ್ಸ್ ಹಾಗೂ ಸೋಮನಾಥೇಶ್ವರ ಫ್ರೆಂಡ್ಸ್ ಆದಷ್ಟು ಬೇಗ ಥ್ರೋಬಾಲ್ ಅಂಕಣಕ್ಕೆ ಬರಬೇಕು. ಜನನಿ ಫ್ರೆಂಡ್ಸ್ ಹಾಗೂ ಸೋಮನಾಥೇಶ್ವರ ಫ್ರೆಂಡ್ಸ್ ಬೋಳ ಆದಷ್ಟು ಬೇಗ ಥ್ರೋಬಾಲ್ ಅಂಕಣಕ್ಕೆ ಬರಬೇಕು. ಶ್ರೀಯುತ ಸಂತೋಷ್ ಬೆಳ್ಮಾನ್ ಇರಲ್ಲ ಈ ವೇದಿಕೆಗೆ ಆಹ್ವಾನ ಮಲ್ತೊಂದಿಲ್ಲ ಈ ಮತ್ತರ್ಮೆಗೆ ಬಡೋ ಪನ್ಮನುಷ್ಯನ ಭಿನ್ನಯ ಮಲ್ತೊಂದಿಲ್ಲ ಸಂತೋಷ್ ಬೆಳ್ಮಾನ್ ಇರಲ್ಲ ವೇದಿಕೆ ಬತ್ತದ ಉಪಸ್ಥಿತರಾವಡು ಪನ್ಮನುಷ್ಯನ ಭಿನ್ನಯ ಶ್ರೀಯುತ ದಯಾನಂದ್ ಇರ್ಲ ವೇದಿಕೆಗೆ ಬಡೋ ಪನ್ಮನುಷ್ಯನ ಭಿನ್ನಯ ಮಲ್ತೊಂದಿಲ್ಲ ದಯಾನಂದ್ ಇರಲ್ಲ ಈ ಪೊರ್ತಲು ಮತ್ತರ್ಮೆಗೆ ಬಾಮಿ ಅಂತಂದಿಲ್ಲ ಹಲೋ ಓ ಇತ್ತೆ ಕೆಲವು ಗೇಮ್ ರೆಡಿ ಆಡು ಇಮ್ಮದಿ ಓಟಗೂ ಜೋಕುಲು ಬರೋಡಿಸೆ ಒಂದೇ ಹಿಡ್ದ ಇನ್ನೇ ಊಟ ಸಾರಿ ಫಸ್ಟ್ಗೆ ಪೊಣ್ಣಿ ಜೋಕುಲು ಆನ್ಲ ಬಲಿ ಹಲೋ ಹಲೋ ಚೇತನ್ ರೇ ಬನ್ನಿ ಎಂಕೆ ಫ್ರೆಂಡ್ಸ್ ಮಗಳನ್ನ ಆಯೋಜನೆ ನಡಪಣಂಚಿನ 4ನೇ ವರ್ಷದ ಕೆಸಡು ಬಂಜಿತಿನತೆ ಈ ಕಾರ್ಯಕ್ರಮದ ಈ ಪೊರ್ತುಡು ವೇದಿಕೆ ನಮ್ಮಡಪ್ಪ ಉಪಸ್ಥಿತರಾವ್ ನಿಪುಣಾರೆ ಮಂಜಣ್ಣ ಸೇವಾ ಬ್ರಿಗೇಡ್ ಮಂಗಳೂರು ಪನ್ಪನಂಚಿನ ಒಂಜಿ ಸಂಸ್ಥೆನ ಕಟ್ಟಿದೆ ಆ ಮುಖೇನ ಅವಿಯತೋ ಬಡ ಬಂಧುಲ್ನ ಕಷ್ಟ ಕಾಲದ ಕಣ್ಣನೇಡ ಮಾಜಾದೆ ಅಕಲ್ನ ಬದುಕಿಗೆ ತಾಂಗುಣ ಕೊಡ್ತನಂಚಿನ ಬರೀ ಧರ್ಮಾತ್ಮೆರೆ ಆತೆ ಆ ತಂದೆ ಬರವು ಕಲ್ಪನಂಚಿನ ಜೋಕುಲಿಗೆ ಬರವುದ ನೀರೇಳಾದ ಸಕಾಯ ಮಲ್ದನಂಚಿನ ಪುಣ್ಯಾತ್ಮೆರೆ ಕೋಟಿ ಕಟ್ಲೆ ಪಣವನ್ನು ಇಡೀ ಸಮಾಜಕ್ಕೆ ಅರ್ಪಣೆ ಮಲ್ದಿರಿ ಇಲ್ಲಿ ಕಲೆ ಒಂದು ನಗಲಿಗೆ ಇಲ್ಲಿ ನಿರ್ಮಾಣ ಮಲ್ತದೆ ಅಗ್ಲನ ಬದುಕದ ಪಡಿಕ ಬೋಡಾದೆ ಅಗ್ಲಿಗೆ ಒಂಜಿ ಇಲ್ಲದ ನಿರ್ಮಾಣ ಮಲ್ತು ಕೊಡ್ತು ನಂಚಿನ ಆ ಕೂಟದ ಸ್ಥಾಪಕ ಅಧ್ಯಕ್ಷರೇ ಮನೋಜ್ ಕೋಡಿಕೆರೆ ನಮ್ಮಡಪಳ್ಳಿರ ಅರಣ್ವರ ಗಟ್ಟಿ ಚಪ್ಪಾಲೆಡೆ ಆತ್ಮೀಯವಾದ ಸ್ವಾಗತಿಸೋಡು ಪನ್ಮನಂಚಿನ ಭಿನ್ನಯ ಶಿವತರಿಗೆ ಗೌರವದ ಶಾಲನ ಪಾಡ್ದೆ ಈ ಕಾರ್ಯಕ್ರಮಕ್ಕೆ ಮೋಕೆಡೆ ಎದುಕೊಂಡು ಪನ್ಮನಂಚಿನ ಭಿನ್ನಯ ಮಲ್ತದಲ್ಲೇ ಇನಿ ಒಂಜಿ ಸಂಸ್ಥೆನ ಕಟ್ಟುನಂತ ಒಟ್ಟುಗು ಅವಿಯತ್ತೋ ಬಂದುಲೆಗಿನ್ನೆ ಆಸರೆ ಯಾದುಲ್ಲಿರಿ ಮಲ್ಪುಣಂಚಿನ ಕೆಲವು ಕಾರ್ಯಕ್ರಮಗಳ ಮಾತ ಸಾಕಾರ ಮಲ್ಪುಣಂಚಿನ ಮಲ್ಲ ಮನಸ್ಸಾರೆ ನಮ್ಮ ಮಾತಿನೆಲ್ಲ ಮೋಕೆದಾರೆ ಪಲಾಯನ ಸ್ಥಾನೋಡಿ ಇಪ್ಪಣಂಚಿನ ಮನೋಜ್ ಕೋಡಿಕೆರೆ ಮೇರೆಗೆ ಸೇರಿದ ಸಮಸ್ತ ಬಂಧುಗಳ ಪರ್ವದ ಆತ್ಮೀಯ ಸ್ವಾಗತ ಸುಸ್ವಾಗತ ಅಂಚನೆ ಸದಾಕಾಲ ಜವನೇರ್ನ ಜೊತೆಗೆ ಬೆರೆಯುತ್ತೊಂದು ಜವನೇರಿಗೆ ಬೆರಿಮುಲ್ಲಾದೆ ಅವಿಯತ್ತೋ ಜವನೇರ್ನ ಕೂಟನ್ನು ಕಟ್ಟಿನಂಚಿನ ಬರೀ ಸಂಘಟಕರೇ ವಿಶ್ವನಾಥ್ ಶೆಟ್ಟಿ ಕೊರಗ್ರಬಾಡಿ ಎಮೆರ್ಲ ವೇದಿಕೆ ಉಪಸ್ಥಿತರಾದುಲ್ಲೇರೆ ಅರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಆತ್ಮೀಯ ಬಾಧ್ಯ ಸ್ವಾಗತ ಮಲ್ತೊಂದುಲೆ ಶಿವತರಿಗೆ ಗೌರವದ ಶಾಲನ್ನು ಪಾಡ್ದು ಈ ಕಾರ್ಯಕ್ರಮ ಎದುಕೊಂಡು ಪನ್ಮನಂಚಿನ ಭಿನ್ನಯ ಸಂತೋಷ್ ನಂದಲಿಕೆ ಮೆರಡ ಥ್ರೋಬಾಲ್ ಟೀಮ್ ಗೊಬ್ಬನ ರೆಡಿ ಆತಂದ್ರೆ ಸ್ಕೋರರ್ ಇಂಚಿತ್ತಿನ ಅವಿಯತ್ತೋ ಕಾರ್ಯಕ್ರಮ ಮಾತ ಆಯೋಜನೆ ಮಲ್ತೊಂದು
ಮನೋರಂಜನದ ಸಬಿತ ಬೊಟ್ಟುಗು ಇನಿ ಮಾತಿನ ಜೊತೆ ಬೆರೆತೊಂದು ದಿಟ್ಟತನದ ನಿರ್ಧಾರದ ಜೊತೆಟೆ ಮಾತಿರಗಳ ಇನಿ ತಾಂಗುನು ಕೊರ್ಪುನಂಚಿನ ಬರಿ ಪುಣ್ಯಾತ್ಮೇರೆ ನಮ್ಮಡ ಪೈಪಡೊಂಚಿನ ಸುಧೀರ್ ಸೋನು ಕಾಪು ಇಮೆರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲೆ ಶ್ವೇತರೆಗಳ ಗೌರವದ ಶಾಲನ ಪಾರ್ದಿ ಕಾರ್ಯಕ್ರಮ ಗೆದ್ದುಕೊಂಡು ಬಂದ್ಮನಂಚಿನ ಭಿನ್ನಯ ಮೋತ್ಯದ ಲೆಪ್ಪಕ್ಕೆ ಹೋಗೋದು ಬತ್ತು ನಮ್ಮಡಪ್ಪ ವೇದಿಕೆ ಉಪಸ್ಥಿತರಾದಲ್ಲಿರೆ ಶ್ರೀಯುತ ಸಚಿನ್ ಅಮೀನ್ ಶ್ರೀಯುತ ಸಚಿನ್ ಅಮೀನ್ ಇಮೆರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲೆ ಶ್ವೇತರೆಗಳ ಶಾಲದ ಮಾನಾದಿಗೆ ಮಲ್ತದೆ ಈ ಕಾರ್ಯಕ್ರಮ ಎದುಕೊಂಡು ಬಂದ್ಮನಂಚಿನ ಭಿನ್ನಯ ಅಂಜನೆ ಅಂಜನೆ ಶ್ರೀಯುತ ನಾಗೇಶ್ ತೋಕೂರು ಇವೆಲ್ಲ ವೇದಿಕೆ ಉಪಸ್ಥಿತರಾದಲ್ಲಿರಿ ಗೌರವದ ಗೆಳೆಯರ ಬಳಗದ ಅಧ್ಯಕ್ಷರೇ ನಾಗೇಶ್ ತೋಕೂರು ಇಮೆರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲೆ ಅಂಜನೆ ಶ್ರೀಯುತ ದಯಾನಂದ್ ಇಮೆರ್ಲಾ ವೇದಿಕೆ ಉಪಸ್ಥಿತರಾದಲ್ಲಿರಿ ಈ ಕಾರ್ಯಕ್ರಮದ ಜೊತೆ ನೆಂಚಿನ ದಯಾನಂದ್ ಇಮೆರ್ಲಾ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲೆ ಅಂಜನೆ ಸಂತೋಷ್ ಬೆಳಮಾನ್ ನಮ್ಮ ಕಾರ್ಯಕ್ರಮದ ಮಹಾಪೋಷಕರೇ ಸಂತೋಷ್ ಬೆಳ್ಮಾನ್ ಇಮೆರ್ಲಾ ವೇದಿಕೆ ಉಪಸ್ಥಿತರಾದಲ್ಲಿರಿ ಅರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಕಾರ್ಯಕ್ರಮದ ವ್ಯವಸ್ಥಾಪಕನ ಪರವಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲೆ ಒಂದೆರಡು ಐದನೇ ಕ್ಲಾಸ್ ಜೋಕುಲು ಮ್ಯೂಸಿಕಲ್ ಚೇರ್ಗೆ ಬರಡು ಆಣ ಜೋಕುಲು ಬೇಗ 4-5 1ರಿಂದ 5 ಮಕ್ಕಳೇ ಬನ್ನಿ ಬನ್ನಿ ಮಕ್ಕಳೇ ಬನ್ನಿ ಬನ್ನಿ ಬಲೆ ಇತ್ತೆ ಆಣ ಜೋಕುಲು ಸ್ಟ್ರಾಂಗ್ ಪ್ಲೇಯರ್ ಬರಡು KA 03 AD 1889 KA 03 ED 188 ನಂಬರ್ದ ಒಂಜಿ ಗಾಡಿ ಅಲ್ಪ ಅಡ್ಡದಿತ್ತರಿಗೆ ನಾ ಗಾಡಿ ನಲ್ಪಡ ನಿಗಿಲ್ ದೆಪ್ಪಡು ರಾಜಮಾರ್ಗದ ಕೈತಲ್ ದಿತ್ತ ನಂಚಿನ ವಾಹನದ ಮಾಲಕೆರಡ ಅತ್ತನ ಚಾಲಕೆರಡ ಒಂಜಿ ವಿನಂತಿನ ಮಲ್ತೊಂದುಲ್ಲ ಆ ರಾಜಮಾರ್ಗಡು ಸಾಗು ನಂಚಿನ ಬೊವೇ ಒಂಜಿ ವಾಹನಗ ಅಡಚಣ ಆವಂದಿನ ರೀತಿಯಲ್ಲಿ ನಮ್ಮ ವಾಹನ ಪಾರ್ಕಿಂಗ್ ಮಲ್ಪಡು ಅಲ್ಪ ವೇದಿಕೆದ ಪಿರದ ಮೈಟೆ ವಿಶಾಲವಾದ ನಂಚಿನ ಮೈದಾನ ಉಂಡು ಅಲ್ಪ ನಿಗಲ ಗಾಡಿನ ಮುಂತಾದ ಸಾಕಾರ ಕೊರಡು ಬಂದ ನಂಚಿನ ವಿನಂತಿನ ಮಲ್ತೊಂದುಲ್ಲ ಹಲೋ ಹಲೋ ಮ್ಯೂಸಿಕಲ್ ಚೇರ್ 1ನೇ ಕ್ಲಾಸ್ 10ನೇ ಕ್ಲಾಸ್ ತವಲೆ ಮುಟ್ಟ ಪೂರ 1ರಿಂದ 10 ಮ್ಯೂಸಿಕಲ್ ಚೇರ್ ಬರಡು ಜೋಕುಲ್ ಬಲೆ 1ರಿಂದ 10 ಮ್ಯೂಸಿಕಲ್ ಚೇರ್ ಸಾಮ್ಯಂದ ಕಲ್ಯಾಣಲ ಸತೀಶಣ್ಣ ಬಂಗತ್ತಿಜಿ ಈ ಕಂಡಗು ಚೇರ್ ಬಾತ ಏರ್ಪಿನ ನಮ್ಮ ವಾಲಂಟಿಯರ್ಗೆ ಬಾರಿ ಬಂಗಾತು ಅಂದ ಪೊಕ ಅಯ್ಯೋ ದೇವ ಅಯ್ಯೋ ದೇವ ವಾಜ್ವಾಲಿ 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 ಕೈ ಕಾಲಿ ಕಿಸೆ ಕಾಲಿ ಅಂಚಿಮಾಲಿ ಇಂಚಿಮಾಲಿ ಅಗಲಿಗಿತ್ತೆ ನಿಘಂಟುಂಡು ಎಂಚ ಇನ್ನಿತ ಪನಿ ಪನಿ ಬರ್ಸೋಗು ಎಲ್ಲ DC ರಜೆ ಕೊರೆಯರ ಕೇಳೋದುಲ್ಲಿರು ಓ ಅಂಚ ರಜೆ ಕೊರ್ಜಿಡಲ್ಲ ನೆಕ್ಕುಲುಂಡತ್ತೆ ಗ್ಯಾರಂಟಿ ರಜೆ ಮಲ್ಪುನ ಕುಲ್ಲ ಅಂದ ಅವೇ ಈ ಶಾಲೆ ಬೋನಗ ಯಾನು ಶಾಲೆ ಬೋನಗ ರಜೆ ಕೊಡ್ತೀರಾ ಕೊಡ್ತಿದ್ದೀರದ DCಗೆ ನಿಘಂಟುಂಡು ಒಮ್ಮೆ ಮುರ್ಕೊಂದಾಂಡಲ ನೀಂದೊಂದಾಂಡಲ ಶಾಲೆ ಬರುವೆ ಬಂದು ಅದಕ್ಕೆ ಅಂಚೆತ್ತನ ಜೋಕುಲು ಆತ ಸ್ಟ್ರಾಂಗ್ ಇತ್ತ ಈ ರಾಣಮಣಿ ಮೀನೊಂದಿತ್ತಾರ ಇತ್ತದ ಜೋಕುಲು ನೂಡಲ್ಸ್ ಫ್ರೈಡ್ ರೈಸ್ ತಕ್ಕಾತ ಎಂಚ ದುಂಬುದ ಜೋಕುಲು ಎಂಚೆತ್ತ ಕಪ್ಪ ರೊಟ್ಟಿ ಮೀಂದ ಕಸಿ ತಿಂತಿನ ಜೋಕುಲು 9-5 ಪಂದ್ಯ ಒಂಜೆರ್ದು 50 ಒಂಜೆರ್ದು 10 1ರಿಂದ 10 ಶ್ರೀಯುತ ಅನಿಲ್ ಸುರತ್ಕಲ್ ಇರಲ್ನ ಈ ಪುರ್ತೂರು ವೇದಿಕೆಗೆ ಆಹ್ವಾನ ಮಲ್ತೊಂದಲ್ಲ ಇರ್ಲ ವೇದಿಕೆಗೆ ಬರಡು ಬಂದ ಮನುಷ್ಯನ ಭಿನ್ನಯ ಮಲ್ತೊಂದಲೆ ಅನಿಲ್ ಸುರತ್ಕಲ್ ಇಮೆರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲ್ಲ ರೆಡಿ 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 ಮ್ಯೂಸಿಕಲ್ ಚೇರ್ ಬೇಬಲಿ ಮ್ಯೂಸಿಕಲ್ ಚೇರ್ ಇತ್ತ ಖಾಲಿ ವಿಸಿಲ್ ಮಾತ್ರ ಮ್ಯೂಸಿಕ್ ಮಾಡಲಿಯಾ ಸತೀಶಣ್ಣ ಒಂದು ನಿಮಿಷ ಓಕೆ ಶ್ರೀಯುತ ಅನಿಲ್ ಸುರತ್ಕಲ್ ಎಂಬರಿಗೆ ಸೇರಿದ ಸಮಸ್ತ ಬಂಧನ ಪರವಾದೆ ಆತ್ಮೀಯ ಬಣಿಚಿನ ಸ್ವಾಗತ ಸುಸ್ವಾಗತ ಈ ಪುರ್ತರು ಬಯಕೋದಲ್ಲ
ಪಡ್ ಉಪ್ಪಡ ಪಡ ಸೇರಾಡು 8 ಜನ ಸೇರಾಡು ಪೂರಗಲ್ಲ ಅವಕಾಶ ಉಂಟು ಚಾಯರ್ ಖಾಲಿ ಅಲ್ಲ ಸೇರ್ಲಿ ಹಾ ಸತೀಶಣ್ಣ ಮ್ಯೂಸಿಕಲ್ ಒಂದೇ ನಿಮಿಷ ಓಕೆ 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 ಓ 5 13-5 ಆಡು ನನ್ನ ಸ್ಟಾರ್ಟೇ ಮ್ಯೂಸಿಕಲ್ ಚೇರ್ ಸ್ಟಾರ್ಟೇ ನನ್ನ ಬಿಸಿಲವ ಕೊನೆಯ ಒಂದು ಅಂಕದ ಅಂಚನೆ ವೇದಿಕೆಡೆ ಹರೀಶ್ ಸಫಲಿಗೆ ಬೆರ್ಲ ನಮ್ಮಡಪ್ಪ ಜೊತೆ ಆತಿರಿ ಅರೆಗೆಲ ಸೇರಿದ ಸಮಸ್ತ ಬಂಧನ ಪರವಾದೆ ಎಂಕೆ ಫ್ರೆಂಡ್ಸ್ ತಗಲ ಪರವಾದ ಆತ್ಮೀಯವಾದ ನೆಚ್ಚಿನ ಸ್ವಾಗತ ಸುಸ್ವಾಗತ ಬಯಕುದು ಕೇವಲ ಒಂದು ಅಂಕ ಪಿರವರ್ರೆಗಿಜ್ಜಿ ಎದುರೇ ಬಲ್ಪರೆಗು ಪಲ್ಲೆ ಹಾ ಇತ ಮ್ಯೂಸಿಕಲ್ ಚೇರ್ ಸ್ಟಾರ್ಟ್ ಆತಂಡು ಒಂಜೆ ಹಿಡಿದು 10ನೇ ಕ್ಲಾಸ್ ಜೋಕುಲು ಯಸ್ ರೆಡಿ ಆತಾ ಮ್ಯೂಸಿಕ್ ಪಾಡ್ಗನಾ ರೆಡಿ ಆತಾ ಮ್ಯೂಸಿಕ್ ಪಾಡ್ಗತ್ತೆ ಎಂಗ್ಳು ರೆಡಿ ಯಸ್ ರೆಡಿ ಕಮ್ ಆನ್ 1 2 3 ಸ್ಟಾರ್ಟ್ Whoa! A pod. Tabakidaba. Aita. Oh. ಏಳು ನಿಗಲಿ ಆನತ ಒಂಜಿ ಪದ್ಯ ಅಣ್ಣ ಪಿರವರ್ರೆಜ್ಜಿ ಬಲ್ಪು ಪಿರವರ್ರೆಜ್ಜಿ ಒಂಚೂರು ಬಲೆ ಆವು ಇದರ ಬೇಟು ಹಾವ ಮುಂಗುಸ್ಯ ಕೇಂದ್ರತ ಪಿರವರ್ರೆಗಿಜ್ಜಿ ಎದುರೇ ಬಲ್ಪರೆಗ್ ಹಾ Let's come on, 1 2 3 start music. Just get your shit. Music gorapet. Yes, come on, ana tayar muttanichi. Bal. Come on. Tayar muttani out agulu. ಕುಕದೈತೆ ಫ್ರೆಂಡ್ಸ್ ಆಗು ಶಿರುವ ಬಲ್ ವಾಲಿಬಾಲ್ ಕೋರ್ಟ್ ಹತ್ರ ಬರಬೇಕು ತಯಾರಿದ್ದ ಬಲ ಮುಲ್ ನೆರಡುಗುಲ್ಲೆ ಬಲೆ Yes, come on, ready, 1 2 3 start music. MK friend. Aati janna. Forward, right, forward. Na, forward, kai bardare ji forward. ಅರೆಗೆ ಆಂಡ ನಿಗಲಿ ಕುರ್ಚಿ ನಾಲ್ದೆ ತಂದುಲ್ಲರ ಇಬ್ಬರ ಜಗಳ ಮೂರನವನಿಗೆ ಟೈರ್ ಮಾತ್ರ ಲಾಭ ಲೆಟ್ಸ್ ಕಮ್ ಆನ್ 1 2 3 ಸ್ಟಾರ್ಟ್ ಮ್ಯೂಸಿಕ್ ಆಡಿನ ನನ್ನ ಮಗನೇ ಪೊನ್ಮಗನೇ ಮುತ್ತಾಯವನೇ ನಿಮ್ಮನ್ ಸೂರಿಗനും ചന്ദ്രനും നായവനെ കാലം കാത്ത് വച്ച രക്ഷകനെ സംഹാരകനെ കണ്ണൽ കണ്ണനായി വന്നവനെ ഭയമേ മാറിക്കൊന്നു എണ്ണൻ വന്നാൽ തിരുത്തുന്നില്ല തിരുത്തി ഇവനെ കൊടുവാനായി മുഞ്ചടത്തിരക്ക് കാലം നടുത്തു വച്ച സ്വർഗം പോലെ போடு ರೈಟ್ ಬಾಲ್ ಇಲ್ಲ ಈ ನಿಕ್ಕಿ ಬಲ್ಪೆರೆ ಗುಡ ಬಲ್ಪು ಬಲ್ತದ ಸೀದಾ ಓಲಲ್ಪ ರೈಟ್ ಬಾಡ್ ಮ್ಯೂಸಿಕ್ ಸ್ಟಾರ್ಟ್ ಅಣ್ಣ ಒಂದು ಲಾಯಕದ ಜೇನಿನ ಗುಡಿ ಮಾಡ್ಲಿ ದಪ್ಪದಲ್ಲಿದೆ ಬಾಡ್ ಬಲ್ಪ್ ಅಣ್ಣ ಬಲ್ಪ್ ಕೊಡು ಹೋಗ್ಬೇಕು ಅಯ್ಯಯ್ಯ ದೇವರೇ ಈ ಆಣಾಗ ಮರ್ಕ ಆತಂಡಿ ಈ ಕೆಸರು ನೀರು ಬರ್ದು ಆಣಾಗ ಅಯ್ಯೋ ದೇವರೇ ಅಯ್ಯೋ ಅಣ್ಣ ಮರ್ಕಾತ್ ನತ್ತನ್ನ ಹಾಗೆ ಬೀತಿನ ಕಾರ್ದೆ ಪರ ಏನಾಗಿದೆ ಮೂಕಲ್ಲೆಲ್ಲ ಸುರಳೆ ಆಗಿದೆ ನೀವು ಸೈಡಲ್ಲಿ ಕುತ್ಕೊಳ್ಳಿ ಮಗುವಲ್ಲಿ ರೈಟ್ ಬಾಡ್ ಮ್ಯೂಸಿಕ್ ಸ್ಟಾರ್ಟ್ ಬೇಗ ಬೋಡು ಬೇಗ ಬೋಡು ಬಲ್ಪಡು ಅಪ್ಪನಾರ್ಕ ಫ್ರೆಂಡ್ಸ್ ಅಧ್ಯಕ್ಷರು ಸಂದೀಪ್ ಪೂಜಾರಿ ವೇದಿಕೆಗೆ ಬೋಡು ಮನುಷ್ಯನ ಭಿನ್ನ ಮಲ್ತಂದಿಲ್ಲ ಈ ಭಾಗಡೆ ಹಲವಾರು ಕಾರ್ಯಕ್ರಮ ಆಯೋಜನೆ ಮಲ್ತಂದಿ ಮನುಷ್ಯನ ಅಪ್ಪನಾರ್ಕ ಫ್ರೆಂಡ್ಸ್ ಒಂದಿತ್ತ ಸಂದೀಪ್ ಪೂಜಾರಿ ವೇದಿಕೆಗೆ ಬೋಡು ಮನುಷ್ಯನ ಭಿನ್ನಯ ಸ್ಟಾರ್ಟ್ ಮ್ಯೂಸಿಕ್ ಸ್ಟಾರ್ಟ್
ಸೌಂಡ್ಗೆ ಕಲರ್ ಕಲರ್ ಲೈಟ್ಗೆ ಟಾಪ್ ಬೇಸ್ ಪಾಡೊಂದು ಗುದ್ದಾದ ನಲ್ಪಲೆ ಶ್ರೀಯುತ ಸಂದೀಪ್ ಪೂಜಾರಿಗೆ ಗೌರವದ ಅಪ್ಪನಡ್ಕ ಫ್ರೆಂಡ್ಸ್ ಅಧ್ಯಕ್ಷರಾದ ಪುಣಂಚನ ಸಂದೀಪ್ ಪೂಜಾರಿ ಗೌರವದ ಶಾಲನ್ನು ಪಾರ್ದಿ ಈ ಕಾರ್ಯಕ್ರಮಕ್ಕೆ ಮೋಕೆ ಹಿಡಿದುಕೊಂಡಲ್ಲ ಆತ್ಮೀಯ ಸ್ವಾಗತ ಸಂದೀಪ್ ಪೂಜಾರಿಗೆ. ಅಲ್ಲ ಕುಡಜಿ ಅಲ್ಲ ಬರಡು ಇಬ್ಬರು ಚೇರ್ ಓ ದೇರ ಆಯ ಕೂಡ ನೂಕೆರೆ ತುಪ್ಪಿದಿಲ್ಲ. ಓ ರೆಡ್ ಸ್ಟಾರ್ಟ್ ಮ್ಯೂಸಿಕ್ ಸ್ಟಾರ್ಟ್. ಕಾಣದಂತೆ ಮಾಯವಾದನು ಶುಭ ಕೈಲಾಸ ಸೇರಿಕೊಂಡನು. ಕಾಣದಂತೆ ಮಾಯವಾದನು ಶುಭ ಕೈಲಾಸ ಸೇರಿಕೊಂಡನು. ಕೊಡುವುದನ್ನು ಕೊಟ್ಟು ಕೈಯಲ್ಲಿ ಕೆಸರು ಕೊಟ್ಟಿ ಓಡಿ ಹೋದನು. ಕೈಯಲ್ಲಿ ಕೆಸರು ಓ ದೇವರೇ ಮಾರೆಯ ಉಂಬೆಗ ಗ್ಯಾರಂಟಿ ನೆಕ್ಸ್ಟ್ ಪಂಚಾಯತ್ ಸೀಟ್ ಸಿಕ್ಕು. ರೈಟ್ ಕಮಾನ್ ಮ್ಯೂಸಿಕ್ ಸ್ಟಾರ್ಟ್. ಗುಜರಾತಿ ಕಾದಳ ಕೆಟ್ಟಿಯ ಮಲಯಾಳಿ ಪೆಣ್ಣಾಣು ನೀ. ಹಲೋ ಹಲೋ ಒಂಜಿ ಗಂಟೆ ಚೇತನ್ರೆ ಮಧ್ಯಾಹ್ನ 1 ಗಂಟೆ ಕರೀಂಡು ಒನಸ ರೆಡಿ ಉಂಟು 4-3 ಒನಸ ರೆಡಿ ಉಂಟು ಬಣ್ಣಗಿತ್ತೆ ಮ್ಯೂಸಿಕಲ್ ತಯಾರಿದ ಜೋಕುಲು ಅಡೆಗೆ ಪಾರ್ ಬರ್ಪ ಆ ಮುಖ್ಯಡಾಗಲ್ಲ ಮುಗಿದು ಬರಡೆ ಮುಗಿತು ಆತ ಮಿತ್ರ ಉಳ್ಳಿರತ್ತ ಅಗಲ್ ಮಾತ್ರ ಒನಸ ಮಲ್ಪೋಡು ನೆಟ್ ಪೂರಗಲ ಒನಸ ಮಲ್ಪೋಡು ಮಾತ್ರಗಳ ಒನಸ ತಯಾರಾತಂಡೆ ಒನಸ ವೇದಿಕೆದ ಎಡತ ಭಾಗಡೆ ದತ್ತ ಮರ್ಗಿಲೆಡೆ ಚಪ್ಪರದ ಇಟ್ಟೆ ವನಸ್ಸು ತಯಾರಾತಂಡೆ ಮಾತೆಲ್ಲ ವನಸ್ಸು ಸ್ವೀಕಾರ ಮಾಡ್ಕೊಡು ಬಂದ್ಮಂಚನ ವಿನಂತಿನ ಮಲ್ತಂದುಲ್ಲ ನಿಖಲ್ನ ಬಂಜಿದ ತನುತನೆ ಪೆರೆ ಬೋಡಾದೆ ಮಧ್ಯಾಹ್ನದ ಪೊರ್ತದ ವನಸ್ಸು ತಯಾರಾತ. ಎಸ್ ರೆಡಿ ಅಂಚನೆ ಮ್ಯೂಸಿಕ್ ಸ್ಟಾರ್ಟ್ ಕಮ್ ಬಲ್ಪಡು ಓ ದೇವರೇ ಅಣ್ಣ ಬಲ್ಪಣ್ಣ ಓ ಓ ಓ ಓ ಅತಿ ಒಳ್ಳೆ ರಿಸೀವ್ ಚೇತನ ಅವು ಕುಳಿಕಿ ತಕ್ಕತ್ತ ಬಂದ ದಾದಿ ಅವು ಕುಳಿಕಿ ತಕ್ಕತ್ತೆ ಮಣ್ಣಾಗ ಅಲ್ಗದ ಲಕ್ಕುನು ಏನ್ ಅಲ್ಪುನು ಅಲ್ಗದ ಲಕ್ಕುನು ಅಲ್ಲದೆ ಲಕ್ಕುನು ಗೀತಾ ಅಂದ ಎಸ್ ಕಮ್ ರೆಡಿ 1 2 3 ಮ್ಯೂಸಿಕ್ ಸ್ಟಾರ್ಟ್. 7-3 ಓ ದೇವರೇ ಸತೀಶಣ್ಣ ಮಲೆ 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 ಸಾಲೆ ಜೋಕುಲು ಒಡೆ ಮುಟ್ಟ ಬಣ್ಣಗ ಈತ್ ಕಲ್ಪರ್ ಈತ್ ಬಲ್ಪರೆ ಸಾಲೆಟ್ಲ ಬಿಡ್ತೀರಿ ಅಂದ ಇನ್ನು 5 ವರ್ಷದ ಓ ಶಿರುವ 5 ವರ್ಷದಾಗಲು ಸ್ಯಾಂಕೋ ಇರುತ್ತೆ ಅಂದೆ ಆ ನಮ್ಮ ಸ್ಯಾಂಕೋನ ಪರಿಸ್ಥಿತಿ ಆತನ ಅಂದ ಐತೆ ಏನ್ ಅಡಿ ಸರಿಗಲ್ಲ ನಿಮ್ಮಲ್ಲಿ ಎಂತ ಸಮಸ್ಯೆ ಅಂತ 9-3 ಬಂದ್ಯಾಟ ಮೂಲಂಚೂರು ತೂಡತ್ತೆ ಸರ್ ಕುಕ್ಕರಕಟ್ಟೆ 9 ಶಿರುವ 3 ಅಪ್ಪಣ ರೀ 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 ಹಲೋ ವನಸ್ಸು ಮಲ್ತದ ಏನ್ ಹಿಡ್ದು ಬೊಕ್ಕ ಉತ್ತಮವಾದ ವ್ಯಕ್ತಿ. ಹಲೋ ಚೇತನ್ ರೇ ತೂಲೆ ಅಲ್ಪ ಬಲ್ಲೆ ವನಸ್ಸು ಮಲ್ತದ ಏನ್ ಹಿಡ್ದು ಬೊಕ್ಕ ವನಸ್ಸು ಮಲ್ತ ನಂಚನ ತಟ್ಟೆದಾದ ಮುಂಡ ಐನ್ ದೆಕ್ಕರೇಜಿ ಐನ್ ದಕ್ಕರ ದಕ್ಕುನು ಮಂಡ ಓಲೋಲ್ ದಕ್ಕರೇಜಿ ಪಿರದ ಮೈಟ್ ಒಂಜಿ ಗುಂಡಿ ಮಲ್ದೇರಿ ವೇದಿಕೆ ಪಿರದ ಭಾಗಡ ಒಂಜಿ ಗುಂಡಿ ಉಂಡು ಐಕೆ ಕೊಂಡದು ಬಾಡು ಅಣ್ಣ ಬಲ್ಪುಲೆನ್ನ ಬೋಡಂಚ ಮ್ಯೂಸಿಕ್ ಸ್ಟಾರ್ಟ್ ಬೋಡು ಓ ಅಣ್ಣ ಎಲ್ಲ 7 ಗಂಟೆ ಬೇಗ ಓಡು ಆ ಬುಡಿ ಬಣ್ಣ ದೀಪುಡಿ
ನಾಲ್ಕರಲ್ಲಿ ಅಂದ ಅವಸರವೇ ಒಡೆ ಬಯಸಕ್ಕೆ ಕಾರಣ ಆಡ 4ರಲ್ಲಿ ಅಂಕಾಂಶ. ಎಸ್ ಕಮ್ ಆನ್ ರೆಡಿ 1 2 3 ಮ್ಯೂಸಿಕ್ ಸ್ಟಾರ್ಟ್. 5-10ರಲ್ಲಿ ಹೊಂಚಾಟ ನಡೆಯುತ್ತಿದೆ. ಪೋಡ್ ದೂರೆಗಿದ್ದಿ ಮ್ಯೂಸಿಕ್ ಮಾಡ್ಲಿ ಪೋಡು ಆತಜಿ ಮ್ಯೂಸಿಕ್ ಪಾಡು ಆತಜ ಪೋಡು 11-5 ಅಂಜಿ ಪೋಡು ಬಲ್ಪೋಡು ಟೈರ್ ಮುಟ್ಟನಜಿ ಟೈರ್ ಮುಟ್ಟನ ಔಟು ಇಜ್ಜಿ 6-11 ಇತ್ತೆ ಮ್ಯೂಸಿಕ್ ಬಂದ್ 7-11ಗೆ. ಓ ದೇವರೇ ಬರೀಟ್ ಬರೆಪ್ನಾರ್ ಪನೊಂದು ಇತ್ತೆ ಅಕೇರಿದ ಒಂಜಿ ಚಾಯರ್ ಓರಿದು ಬಲೆ 7-11 ಲಾಸ್ಟ್ ಒಂದ್ ಚಾಯರ್ ಬೇಗ ಫಸ್ಟ್ ನಿಂತಿದ್ದೀರ ಬಕೇರಿ ಆನ್ ಬಲ್ದಿರಾ ತಡೆಗೋಡೆಯನ್ನು ಭೇದಿಸಿ ಚೆಂಡು 12-7 ಹಿಂದೆ ಸಂಗೀತ ಕುರಿತು ಮುಗಿನ ಲಾಸ್ಟ್ ಒಂಜಿಲ್ಲ ಅಂದ ನೀರಿನಲ್ಲಿ ಅತ್ತಿ ಉನಸುಂಡು ಬಂಡೆ ಗಂಜಿ ಉನಸುಂಡಾವೆ ಹಲೋ ಗಡಿ ಮನೊಂದುಲೇರು ಒನಸುಂಡುಗೆ ಹಲೋ 7 ಊಟ ನೆಕ್ಸ್ಟ್ ಡಿಗ್ರಿ ಮಿತ್ ಪುರ್ಜೋನಾಕಲ್ ಪೂರ ಒಳ್ಳೆ ಎತ್ತುವಿಕೆಯ ಹೌದು ಸ್ವಾಮಿ ಆಟಗಾರ. ಹೌದು ಸ್ವಾಮಿ ಇಲ್ಲಿ ಇಬ್ಬರು ಚರ್ಚೆ ಈಗೂ ಉಂಟೆ. ಲಾಸ್ಟ್ ಪಾಯಿಂಟ್ 14-7ರಲ್ಲಿ ಪಂದ್ಯಾಟ ಕೊನೆಯ ಒಂದು ಅಂಕ ಬೇಕಾಗಿದೆ. ಕುಕ್ಕದ ಕಟ್ಟೆ ಪದ್ಯ ಬರ್ಚ ಇದು ಲಾಸ್ಟ್ ಒಂಜುಂಡು ಜೋಕುಲ್ ನೈಟೇ ಈ ನಮೂನೆ ಆತ ಅಂದ ಹಲೋ ಕುಕ್ಕದಕಟ್ಟೆ ವಿಜೇತರಾಗಿದ್ದಾರೆ ಚೇತನ್ ರೇ ಹಲೋ ಬರ್ಪಿನ 27ನೇ ತಾರೀಕಿದಾನೆ KK ಫ್ರೆಂಡ್ಸ್ ಶಿರ್ವಾ ಮೊಗಲ ನೇತೃತ್ವಡ್ 3ನೇ ವರ್ಷದ ಕೆಸಡು ಒಂಜಿ ದಿನ ಕಾರ್ಯಕ್ರಮ 27/7/2025 ಐತರ STPF ಮುನ್ಕೂರು ಧರ್ಮಸ್ಥಳ ಕಾರ್ಕಳ ಮುಂದಿನ ಪಂದ್ಯಾಟಕ್ಕೆ ಇಲ್ಲಿ ಅಂಕಣದಲ್ಲಿ ಬರಬೇಕು. ಶಿರ್ವಾ ಮೆಲ್ಕಾನ ಬಿಟ್ಟು ಕಂಡುಡು ಆ ಗೊಬ್ಬು ಪಂತ ನಡಪರಬಂಡು ಆಚಾದಿಪುನ ಮಾತೆಲ್ಲ ಗೊಬ್ಬುಡು ಭಾಗವಹಿಸೋಡು ಪಂಪನ ವಿನಂತಿ ಮಲ್ತೊಂದು ಓಕೆ ಒಂದೊಂದು ಕಾರ್ಯಕ್ರಮಕ್ಕೆ ಮಾತೆಲ್ಲ ಬರ್ತದೆ ಸುಧಾರಿಕೆ ಮಲ್ತು ಕೊರಡು ಅತೆ ನಂದು ಅಂಚನೆ ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳ ಪರಶುರಾಮ ಘಟಕ ಕುಂಜಾರುಗಿರಿ ಬೊಕ್ಕ ಸ್ಪಂದನ ಸಾಂಸ್ಕೃತಿಕ ಕಲಾ ವೇದಿಕೆ ರಿಜಿಸ್ಟರ್ ಕುಂಜಾರುಗಿರಿ ಮೊಗಲ ಆಶ್ರಯಡೆ ಬಲೆ ಕೆಸರಡು ಗುಬ್ಬುಗ ಪಂಪನಂಚಿನ ಕಾರ್ಯಕ್ರಮ 10/7/2025 ಐತಾರದನಿ ಬರ್ಪಿ ತಿಂಗಳ 10ನೇ ತಾರೀಕಿದಾನೆ ಪುಲ್ಯನ 1 ಗಂಟೆಗೆ ಪರಶುರಾಮ ದೇವಸ್ಥಾನದ ಕೈತಲ್ದ ಉತ್ತರ ದಿಕ್ಕಿಡಿಪುನಂಚಿನ ಕುರ್ಕಾಲು ಕುಲೇದು ಕೀರ ಬಿಟ್ಟು ಮೂಡು ಮನೆ ಕನ್ನಡ ಈ ಕ್ರೀಡೋತ್ಸವ ನಡಪರಬಂಡು ಮಾತಿರ್ಲ ಕೆಸರದ ಗೊಬ್ಬುಡು ಭಾಗವಹಿಸೋಡು ಮನಂಚಿನ ವಿನಂತಿ ಮಲ್ತೊಂದಲ್ಲ ಬರಡು ಒಂದೊಂದು ಕಾರ್ಯಕ್ರಮಕ್ಕೆ ಮಾತೆಲ್ಲ ಬರಡು ಇದು ಅಂಜಿ ಪಿರಬಲೆ ಅಲ್ಲೊಂಚು ಕುಡಿಂಜ ಸ್ಟಾರ್ಟ್ ಮ್ಯೂಸಿಕ್ ಸ್ಟಾರ್ಟ್ ಮಧ್ಯ ಮಾತ್ರ ಅಲ್ಲಿಗಲ್ಲಿ ಒಂದೊಂದು Let's come on, ready, start music!
ನಿನ್ನ ಹೆಸರೆಂತ? ನಿತಿನ್. ನಿತಿನ್ ಅವರಿಗೆ ಒಂದು ಕಪ್ಪು ಗುಲ್ಗುಸ್ ಕೊಡಿ. ನಿತಿನ್ ಹಾ ನಿತಿನ್ಗೆ ಸಂಗೀತ ಒಂದೇ ಪ್ರೈಸ್ 4-1 ಇಲ್ಲಿ 4-1 ಪಂದ್ಯಾಟ ನಡೆಯುತ್ತಿದೆ. ನನ್ನ ಇತ್ತೆ ಆಣು ಜೋಕುಲೆಗ್ 10ನೇ ಕ್ಲಾಸ್ ಮಿತ್ತದಗಲು ಏರ್ಲ ಇತ್ತಾರಂದಾಂಡ ಅಗಲೆಗೆ ಮ್ಯೂಸಿಕಲ್ ಚೇರ್ ಏರ್ಲ ಆಣ್ ಜೋಕುಲು ಪರ ಬೇರು 85 ವರ್ಷದಾಗಲು ಪೂರಗಲ ಬರು 10ನೇ ಕ್ಲಾಸ್ ಮಿತ್ತದಾಗಲು ಮ್ಯೂಸಿಕಲ್ ಚೇರ್ ಬಲೆ ಬೇಗ ಬರು ಬನ್ನಿ ಅಣ್ಣ ನ್ಯೂಸ್ ಬನ್ನಿ ದೊಡ್ಡವರಿಗೆ ಎಲ್ಲರಿಗೆ ಸೊಂಟು. ಶ್ರೀಯುತ ವಸಂತ ದೇವಾಡಿ 5-2 ಇರೆ ವೇದಿಕೆಗೆ ಬೋಡು ಮನುಷ್ಯನ ವಿನಂತಿ ಮಲ್ತೊಂದಲ್ಲ ಶಿವತರಣ ಸರಿದನ ಸಮಸ್ತ ಬಂಧುಗಳ ಪರ್ವದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲ್ಲ. ಬೇಗ ಬರಡು 10ನೇ ಕ್ಲಾಸ್ ಮಿತ್ತದಾಗಲು ಆಣು ಜೋಕುಲೆಗ್ 6-2 10ನೇ ಕ್ಲಾಸ್ ಮಿತ್ತದಾಗಲೆಗ್ ಆಣು ಜೋಕುಲೆಗ್ ಅರ್ಜವನಗಲೆಗ್ 15 ವರ್ಷದ ಮಿತ್ತದಾಗಲೆ 15 ವರ್ಷದ ಮೇಲ್ಭಾಗದ ಮಕ್ಕಳು ಹುಡುಗರು 7-2 ಬಲೆ 7-2 ಪಂದ್ಯಾಟ ಧರ್ಮಸ್ಥಳ 2 STPF ಮಣಕೂರು. ಬೇಗ ಬಲೆ ಅರ್ಜವನಗಲೆ ಬಲೆ ರಪ್ಪ ಬಲೆ ಕಂಡೋಗ ದಪ್ಪಡು. ಹಲೋ ಕೆಸರದ ಕಂಡೋಡು ಗೊಪ್ಪುಡು. ಹಲೋ ಒನಸ್ ಮಲ್ತು ದೈನದ ಬೊಕ್ಕ ಏರ್ಲ ಪವರಬಲ್ಲಿ 8-2 ಕಡೆ ಮುಟ್ಟ ಇಪ್ಪಡು ಈ ಪಂದ್ಯಾಕೂಟನು ವೀಕ್ಷಣೆ ಮಲ್ಪಡು ಅತ್ತು ನನ್ನ ಇಟ್ಟುಕೊಡು ಇನಿ ಏರ್ ಮಾತ ಪ್ರಾಮುಖ್ಯ ಕೆಂಡ ಚೇತನ್ರೆ ತೂಪನ ಪ್ರೇಕ್ಷಕರ ಪ್ರಾಮುಖ್ಯ ಖಂಡಿತ ಗೊಬ್ಬುನಂಚಿನ ಆಟಗಾರನಗಳ ಪ್ರಾಮುಖ್ಯ ಸಂಘಟನೆ ಮಲ್ದನಂಚಿನ ಸಂಘಟಕರನಗಳ ಪ್ರಾಮುಖ್ಯ ಪ್ರತಿ ಊರಿಲ ಪ್ರಾಮುಖ್ಯದ ಒಂದು ಭಾಗನೆ ಖಂಡಿತವಾದ ತೀರ್ಪುಗಾರನಗಳ ಪ್ರಾಮುಖ್ಯ ಅಂಚ ದಿಪ್ಪುನಗ ಮಾತಿರ್ಲಿ ಇತ್ತನ ಮಾತ್ರ ಇಂಚಿತ್ತಿನ ಒಂದು ಕ್ರೀಡಾಕೂಟ ಮಲ್ಪರ ಸಾಧ್ಯತೆ ಉಂಡು ಐಕೋಸ್ಕರ ಪ್ರತಿ ಊರಿಲ ಕಡೆ ಮುಟ್ಟ ಇಪ್ಪಡು ಈ ಕ್ರೀಡಾಕೂಟವನ್ನು ಸಬಿತು ನೋಡು ಪನ್ಮುನಂಚಿನ ಭಿನ್ನ ಮಲ್ತೊಂದುಲ್ಲ ಇನಿ ಮನುಷ್ಯಗೆ ಮನೋರಂಜನೆದ ಒಂದು ಸಬಿತಿ ಅಣ್ಣ ಅವು ರನ್ನಿಂಗ್ ಪಾಯಿಂಟ್ ಬೋಡ ಮನೋರಂಜನದ ಸಬಿ ಬಿತ್ತಾರ ಮಲ್ಪುಣ ದಯನ್ ಪಂಡ ಪ್ರತಿವರ್ಯನ ಮನಸ್ಸಿಗೆ ನೆಮ್ಮದಿ ಕೊರಡು ಪನ್ ಮನುಷ್ಯ ನೆಲೆಟಿ ಖಂಡಿತ ಇಂಚಿತ್ತಿನ ಮನೋರಂಜನದ ಕಾರ್ಯಕ್ರಮ ಮಾತ ನಡಪಡು ಒಂಜಿ ಪಂತೆರು ತುಲೆ ಸುಭಾಷಿತಗಾರರು ಒಂಜಿ ಪೊರ್ಲದ ಪಾತೆರ ಬಂತೆರಿ ಸಂಗೀತ ಸಾಹಿತ್ಯ ಕಲಾ ವಿಹೀನ ಸಾಕ್ಷಾತ್ ಪಶು ಭುಕ್ಷ ವಿಷಾನಹೀನ ತದ್ಭಾಗದೆಯ ಪರಮಂ ಪಶು ನಾಂದ್ ಬಂತೆರಿ ಏರೆಗ್ ಮಾತ ಸಂಗೀತ ಸಾಹಿತ್ಯ ಕಲೆಟ್ಟು ಆಸಕ್ತಿ ಅಭಿಮಾನ ಇಜ್ಜ ಆಯೆ ಪೆತ್ತಗ ಸಮಾನಂದ ಐತ ಅರ್ಥಗೆ ಮನುಕುಲೋಡ್ ಇತ್ತಂಡಲ್ಲ ಐ ಕೊಂಬು ಬೊಕ್ಕ ಬೀಳದಂತ ನಂಚಿನ ಒಂಜಿ ಪೆತ್ತ ಅನ್ ಬಂಡಿರಿ ಐಕ್ ಬೋಡ ಅದೇ ಇನಿ ಅವ್ಯತು ಕಡೆಟಿ ಇಂಚಿತ್ತಿನ ಕಾರ್ಯಕ್ರಮ ಸಾಂಸ್ಕೃತಿಕ ಆದಿಪು ಈ ಕ್ರೀಡಾಕೂಟಲು ಮಾತ ನಡಪುನು ಒರಿಯಾಗ ಮನೋರಂಜನದ ಕೊರಿಯರೆ ಹಾಗೆ ಆಸಕ್ತಿ ಪುಟ್ಟಾರ ಸಲುವಾದೆ ಇಂಚಿತ್ತಿನ ಕಾರ್ಯಕ್ರಮ ನಡಪುಡು ಈ ಪನ್ಪಿನ ಬಣ್ಣಗ ಪೂರಗಲೆಗೆ ಒಂಜಿ ಅಭ್ಯಾಸ ಕೆಲವರಿಗೆ ವಾಲಿಬಾಲ್ ಗೊಬ್ಬನ ಅಭ್ಯಾಸ ಕೆಲವರಿಗೆ ಕಬಡ್ಡಿ ಗೊಬ್ಬನ ಅಭ್ಯಾಸ ಕೆಲವರಿಗೆ ಓಸಿ ಕಟ್ಟು ನಂಜಿ ಅಭ್ಯಾಸ ಕೆಲವರಿಗೆ ಅವಳೊಂಜಿ ಅಭ್ಯಾಸನ ಕೆಲವರಿಗೆ ಕೋರ್ದಟ್ಟ ಒಪ್ಪಿನ ಅಭ್ಯಾಸ ಅಂಚ ಪೂರಗಲೆಗಳ ಅಭ್ಯಾಸ ಒಂಜಿ ನಮ್ಮಿಂದ ಉಪ್ಪುಡು ಅನ್ನಪ್ಪ ಅಂಚ ದಿನಿತ ನೀ ಕೆಸರದ ಕಂಡೋಗು ಮಾತೆರ್ಲ ಇಡಗ ಮಾತೆರ್ಲ ಅವಕಾಶ ಅತಿ ನಂಚಿನ ಒಂದು ಆಸಕ್ತಿ ಇತ್ತು ನನ್ನ ದಾದ ಅನ್ಪೇರಿ ದಾದ ಅನ್ಪೇರಿ ಯಾಕೆ ಮರಲು ನೋನ್ ವಿಜಯ ಇರೇಗಿತ್ತೆ ಕ್ರಿಕೆಟ್ ಗೊಬ್ಬುನ ಮರಲು ಅತ್ತ ನನ್ನ ಕ್ರಿಕೆಟ್ ತೂಪುನ ಮರಲು ಆ ಮರಲಿನ ಮಣ್ಣು ಐತೆ ಅರ್ಥದಾದ ಅಂದಕ್ಕೆಂಡ ಆಯ್ಕೆ ವಿಶೇಷವಾದ ಆಸಕ್ತಿ ಉಂಟು ಐಟು ಉಂಡು ಅತಿಯಾದ ಆಸಕ್ತಿ ಉಂಡು ಅಂತ ಅರ್ಥ ದಯದೀದು 15 ವರ್ಷದ ಮಿತ್ತದಾಗಲು ಆಣು ಜೋಕುಲು ಬರಡು ಬೊಕ್ಕ ದಯದೀದು ಮಣ್ಣನ್ನು ದಕ್ಕೊರ್ಚಿ ಆಣಮಿಲ್ಲ ದಕ್ಕರೆತ್ತುಂಡ ನಿಗಲ ಇಲ್ಲದ ಗೋಡೆ ದಕ್ಕಲೆ ಗೋಡೆಗೆ ಅಂದ ಗೋಡೆಗೆ ಅಪಘಾತ ಪೆಟ್ಟಿ ದಿಂಪೆರೆ ಅಂದ ಅದಕ್ಕೆ ಆಗಲೇ ಪೆಟ್ಟು ಬರ್ತಾರ ಗೊತ್ತಾಪುಂಡು ಏನೇ ಗೊತ್ತುಂಡೆ ಮಣ್ಣೆ ದಕ್ಕ ಎರಡ ಕಣ್ಣಿಗೆ ಕೆಬಿಕ್ ದಕ್ಕಂಡ ಚೇತನ್ರೆ ಇನಿ ಏನೆತ್ತನಲ್ಲ ಜೋಕುಲ್ನ ದಿನ ಎಲ್ಲ ಮೊಗಲ್ನ ಅಪ್ಪೆಮ್ಮನ ದಿನ ಎಲ್ಲಂಜಿ ಮಾಸ್ಟರ್ನ ದಿನ ಏರಿಟ್ಪು ಪ್ರತಿ ಸರ್ತಿ ಡಿಸಿ ನಡಿ ಹೋಗ್ಬಾರ ಆಡ ತುಲೆ ಡಿಸಿ ಯಾಪ ರಜೆ ಕೊರ್ಪೇರು ಆನಿ ಜೋಕುಲಿ ಇನಿ ಮುಟ್ಟ ಬರ್ಸಬಹುದುನಾ ಹೌದಾದ ಅಲ್ಪಡವರೆಗೆ ಆಯ್ತಾ ಗೊತ್ತಿಪ್ಪುಂಡ ಇನಿ ಬರ್ಸ ಬರ್ಬಜಿ ಅಣ್ಣ ಅಗಲಿ ಜೋಕುಲು ಬರಡು 15 ವರ್ಷದ ಮಿತ್ತದಾಗಲು ಅಗಲಿ ಕಾನೂನು ಪಾಲಿಸವನು ಏರೆಗಳ ತೊಂದರೆ ಅವರ ಬಲ್ಲಿ ಪನ್ಪನಂತ ದೃಷ್ಟಿಡೆ ಇನ್ನು ಜೋಕ್ಲೆ ಮಾತ ಅವಗಡೋಲ ಅವರ ಬಲ್ಲಿ ಅಗ್ಲಿಗೆ ತೊಂದರೆ ಅವರ ಬಲ್ಲಿ ಪನ್ಪನಂತ ದೃಷ್ಟಿಡೆ ವಿಪರೀತ ವರ್ಷ ಇತ್ತಿನಂಚಿನ ಸಂದರ್ಭ ರಜೆನ ಕೊರ್ಪೇರಿ ಜೋಕುಲು ಜೋಕುಲು ಐನ ಸದುಪಯೋಗ ಮಲ್ತು ನೋಡು ಗೊತ್ತುಂಡೆ ರಜೆ ಕೊರಿಯನು ಬಣ್ಣದ ಇಲ್ಲಡ ಕುಲಿದು ಗೊಬ್ಬುನತ್ತೆ
ಅಲ್ಪ ವಾಲಿಬಾಲ್ ಗೊಬ್ಬರ 20 ದಿನಕ್ಕೆ ದಯದಿದೆ ಮ್ಯೂಸಿಕಲ್ ಚೇರ್ ಉಂಡು ನಿಗಲೆಗ್ ಒಂಜಿ 10-15 ನಿಮಿಷ ಫಿನಿಶ್ ಆಪುಡು ಎಲ್ಲ ಬರ್ಪರ ನಡ ಬರೋಲಿ ಅವಕಾಶ. ಹಲೋ ಒಂಜಿ ಗಾಡಿದ ಕೀ ತೆಗೆದಿನ ಗಾಡಿದ ಕೀ ತೆಗೆದಿನ ಇದು ಗುರ್ತ ಬಂಡದ ಪತ್ತೊಂದು ಬೋಡು ಒಯ್ತ ಗಾಡಿ ಓ ಗಾಡಿ ಎಂಚ ಕೀ ಉಂಡು ತುಗ ಈರ್ ಬಣ್ಣಿಗೆ ಓ ಗಾಡಿದ ಪುದರಿ ಯಾನ್ ಮಾಡ್ಬು ಜಾಗ್ಲಿಗೆ ಕಳೆ ಒಂದು ನಗಲು ಬತ್ತ ಬನ್ನಾಡಿ ಕಳೆ ಒಂದಿನ ಖಂಡಿತವಾದ್ಲ ಬರ್ಪೆ ಗಾಡಿ ಬೋರ್ಡ್ ನಾಡ ಬರ್ಪೆ ಅಕಸ್ಮಾತ್ ಗಾಡಿ ಲೋನ್ ಇತ್ತು ನಾಡ ಬುರ್ದು ಬೋವಿ. ಹಲೋ ಓ ಆಡಲು ದಯದೀದ್ ಬರಡು ಓಟೆಗೆ ಮುಲ್ಪ ಸಂಗೀತ ಗುರ್ಚಿಂಡು ದಯದೀದ್ ಮ್ಯೂಸಿಕಲ್ ಚೇರ್ ದಯಕ್ಕೆ ಅಲ್ಪ ನಮ್ಮ ವಾಲಿಬಾಲ್ ಗೋಪುನಗಲ ಅಲ್ಪ ಏರ್ ಫ್ರೀ ಉಲ್ಲಾರ ದಯದೀದ ಒಂಜಿಗಳಿಗೆ ಬಲೆ ಅಣ್ಣ. ಪ್ರಕಾಶ್ ಮಾವಿನಕಟ್ಟೆ ಇರೇನೆ ವೇದಿಕೆಗೆ ಆಹ್ವಾನ ಮಲ್ತೊಂದುಲ್ಲ ಏರು ಮತ್ತರ್ಮೆಗೆ ಬಡು ಬನ್ಮನುಷ್ಯನ ಭಿನ್ನೆಯನ್ನು ಮಲ್ತೊಂದುಲೆ ಶ್ರೀತರಿಗೆ ಆತ್ಮೀಯ ಸ್ವಾಗತ. ಮಿತ್ತಡು ಉಂತು ದಿನ ಬಿನ್ನೇರ್ನಾಗಲ್ಲ ಕೆಸರ ಕಂಡ ಬಲಿ ರಮೇಶ್ ಪೂಜಾರಿ ಸಿದ್ದಕಟ್ಟೆ ಇರ್ಲ ವೇದಿಕೆಗೆ ಬೋರ್ಡು ಪರ್ಮನಂಚಿನ ವಿನಂತಿ ಮಲ್ತೊಂದುಲ್ಲ ಇರೆಲ್ಲ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಬಲೆ ಬೇಗ ಬಲೆ ಬೇಗ ಬಲೆ ಬೇಗ ಬಲೆ ಬೇಗ ಬಲೆ ಬನ್ನಿ ಬನ್ನಿ ಜನರೇ ಬನ್ನಿ ಬನ್ನಿ. ಆನೋಲ್ನ ಸಂತತಿ ಕಮ್ಮಿ ಆತರಿಸೆ ಬಲೆ ಬೇಗ ಬಲೆ ಬೇಗ ಬಲೆ ಬಲೆ ಬನ್ನಿ ಬನ್ನಿ ಬಲೆ ಬಲೆ ದಾಲಾ ಪೂಜಿ ಒಂದೊಂದು ಜೇನುದ ಗೂಡಿತ್ತಿನ ಜೇನುದ ಗೂಡತ್ತೆ ಮಿತ್ತದೊಂದು ಡ್ರೋನ್ ಬಲ್ತೊಂದು ತುಲೆಗೆ ಡ್ರೋನ್ ಹತ್ತವು ಅವು ಕಂಚಿಗಾರನ ಅವು ಗೆಂದೆ ಗಿಡತಲೆ ಕೊಂಡು ಮರಿ ಕಂಚಿಗಾರ ಅಂಡಾರು ಒಂಜಿ ವೇಳೆ ತಿರ್ತು ಮೀನಿ ಪೋಂಡ ಅಲಕ್ಕಬೋ ಸಸ್ಯಣ್ಣ ಓ ಒಂಜಿ ಆಂಜೋಕುಲೆ ಗೊಬ್ಬರ ಲೆಪ್ಪರೆ ಬಣ್ಣಗೆ ಎಲ್ಲ ಬರೋದಿದ್ದೇರು ದಯ ಪಣ್ಣಗ ದಯಗೆಂದು ಗೊತ್ತುಜಿ ಕೆಲವೇರು ಖಾಲಿ ವಾಲಿಬಾಲ್ಗಿಂದೇ ಗೊಬ್ಬರ ಬೈದೇರು ನಿಜವಾದ ತಪ್ಪು. ದಯಪಣ್ಣಗ ಮಾತಾಡ್ಲ ಅವಕಾಶವನ್ನು ಪ್ರತಿ ಊರಿನ ಪ್ರತಿ ಒಂದು ಸ್ಪರ್ಧೆಯಲ್ಲಿ ಭಾಗವಹಿಸೋದು ಸೋಲು ನಾ ಗೆಲ್ಲುನ ಬಕ್ಕ ಸೋತುಂಡಲ್ಲ ನಮ್ಮ ಖುಷಿ ಪಡೆಯೋಡು ಇನ್ನು ಗೆಂದಂದನ್ನ ನಮಕ್ ಪಾರಿತೋಷಕ ತಿಕ್ಕುಡು ಸೋತಂದನ್ನ ಈತ ಜನ ಪ್ರೇಕ್ಷಕರ ಆಶೀರ್ವಾದ ನಮಕ್ ಇಪ್ಪುಡು ಸಿಕ್ಕುಡು ಐತೊಟ್ಟುಗು ಕುಂಟುಡು ಕೆಸರ್ ಲೊಪ್ಪುಡು ಇಪ್ಪುಡು ಅವು ಇಪ್ಪಡು ಕೆಸರ ಹಾಸ್ಟೆಲ್ ಬಾಯ್ಸ್ ಪರಬಾಡಿ ವರ್ಸಸ್ ತುಳುನಾಡು ಎ ಕೆಸರ ಹಲೋ ಹಲೋ ಬಾಯ್ಸ್ ಬಲೆ ನೆಕ್ಸ್ಟ್ ಮ್ಯಾಚ್ ಬಲೆ ಬಲೆ ಫ್ರೆಂಡ್ಸ್ ಇನ್ನ ವರ್ಸಸ್ ಅಲ್ಪ ಬಲೆ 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 ಒಂದು ಸಂಗೀತ ಬೇಗ ಬರಡು. ಅಯ್ಯೋ ದೇವರೇನೆ ಬಲೆ ಬಲೆ ಗಾಯ್ಸ್ ಹಾಸ್ಟೆಲ್ ಬಾಯ್ಸ್ ಪರಬಾಡಿ ಒಂದು ತುಳುನಾಡು ಎ ಬಾರಿ ಒಂಜಿ ಇನಾಯ ಸ್ಥಿತಿ ಅಣ್ಣ ದಾದನ್ರಿ ಈ ನಮ್ಮನಿ ಫ್ರೀ ಕೊರೊಂದುಲ್ಲೆರ ಅರ್ಜೋನಗಲೆ ಬರ್ಚಿ ಅಂದ ನೆಟ್ಟೆ ಒಂಜಿ ಚೈರ್ಡ್ ದಾದಾನಲ ಮದ್ಯಪಾನ ದೀತುಂಡ ಅರ್ಜೋನಗಲೆ ಎಂಚ ಪಾರ್ಬೋಯ್ದಿವರು ಅತ ಇರೆಗೆ ವಿಷಯ ನಮ್ಮ ಪಾತಿರ್ನ ಅಗ್ಲಿಗೆ ವಾಲಿಬಾಲ್ ಆಗ್ಲತ್ತಲ್ಲ ಸಮಸ್ಯೆ ಬರಂದತ್ತ ಅತ ಅಗ್ಲಿ ಸಮಸ್ಯೆ ಬತ್ತನ ನಮ್ಮ ಪಾತಿರ್ನ ಒಂಜಿ ಉಂತವಜ ಉತ್ತಾರಳಿಜಿ ಅವಾತಿ ಐದು ಮೂರು ಏತು ಜನ ಉಳ್ಳೇರು ಅಡೆಗೆ ಮ್ಯೂಸಿಕಲ್ ಚೇರ್ ಮಲ್ಪ ದೇವಣ್ಣಗ ಕಾತು ಸಾಕಾಂಡು ಏರ್ಲ ಬರ್ಪಿನ ಕಲೆಗೆ ಲಾಸ್ಟ್ ಕರೆಯ ಕೊರೆ ಕೆರೆ ಕೆರೆ ಬಲೆ ಲಾಸ್ಟ್ ಏನನ್ನಲ್ಲ ಒಂಜಿ ನಿಘಂಟು ಮಲ್ತು ಪನೋಡಿರು ಕರೆನ ಕೆರೆನ ಕೊರೆನ ಕರೆ ಶಬರಿ ದೈದಿದನ ಈ ವೇದಿಕೆ ಬೋರ್ಡು ಪರ್ಮನಂಚಿನ ವಿನಂತಿ ಮಲ್ತೊಂದುಲೆ ಈತ ಪೊರ್ಲುದ ಕಾರ್ಯಕ್ರಮ ಅವಡು ನಂಡ ನೆತ್ತ ಪಿರೋಡು ಬಾರಿ ಪೊರ್ಲುದ ಕೆಲಸ ಮಲ್ತನಂಚಿನ ಶಬರಿ ಈ ವೇದಿಕೆ ಬೋರ್ಡು ಪರ್ಮನಂಚಿನ ಭಿನ್ನಯ ಮಲ್ತೊಂದುಲೆ. ಹಲೋ ಬೋ ಹಲೋ ಅಣ್ಣ ಅಣ್ಣ ಬಲೆ ಅಣ್ಣ ನಿಗಲ ಅಲ್ಪ ತೂಪಿನೇನಾ ಕೊಂತರ್ಚಿ ಬಲೆ ಚೇತನ್ ಬೊಕ್ಕೊಂಜಿ ಮೈಕ್ ಎರಡು ಉಂಡು ಬೊಕ್ಕೊಂಜಿ ಮೈಕ್ ನಮ್ಮ ವಾಲಿಬಾಲ್ ಅಂದ್ರೆ ಐಕೆ ರನ್ನಿಂಗ್ ಕಮೆಂಟ್ರಿ ಅಗತ್ಯ ಹೆಜ್ಜಿ ಪನ್ನಡು ಪಾಯಿಂಟ್ ಪನ್ನಡು ತೊಂದ್ರೆ ಹೆಜ್ಜಿ ಅಣ್ಣ ತುಲೆ ಒಂದು ನಿಜವಾದ ಚಪ್ಪಳೆ ಪೊಟ್ಟಡು ಬಲೆ 5-7 ವೇದಿಕೆ ಬೋರ್ಡು ಪರ್ಮನಂಚಿನ ವಿನಂತಿ ಮಲ್ತೊಂದುಲ್ಲ ಸಂಪೂರ್ಣ ಬಯನಿಚಿನ ಸಹಕಾರ ಕೊಡ್ತು ನಂಚಿನ ಶಬರಿ ಮೇರೆಗೆ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯ ಬಯನಿಚಿನ ಸ್ವಾಗತ ಸುಸ್ವಾಗತನೆ ಬಯಕೋದ್ನಲ್ಲ. ದಯದೀದ ನಿಗಲು ಎರ್ನೇರ್ನ ಅಮ್ಮೆರ್ನ ಪುದರ್ ಲೆಪ್ಪರೆ ಬಣ್ಣಚ್ಚಿ ಮಾರಿ ಅಂಕದ ಗೊತ್ತಾಪುಜಿ ಮೂಳು ಧೀರರಾಜ ವಸಂತೆ ಬಣ್ಣಗ ಅವ ಆಬಜ ತಂಚಲೆ ಪರ್ಣವಲ್ಲಿ ಅಂದಂದ ಅಗ ಬಣ್ಣಗ ಗೊತ್ತಿಪ್ಪುಜತೆ ಒಕ್ಕ ಇರಡ ಬತ್ತಿಕೆಯನ್ನು ಅಲ್ಲ ಪಂಡಿನಾರು ಸಿದ್ಧ ಬೋಬೇರು ಸೂರ್ಯ ದೇವರು ಬತ್ತೇರು ಅಂದ ಮಧ್ಯಾಹ್ನ 1:30 ಗಂಟೆ ಉಣಸ್ತ ಹೊರತು ಸೂರ್ಯ ದೇವರು ಬತ್ತಿರತ್ತ ಎಕ್ಕಡ ಮುಟ್ಟ ದಾಲ ಒಂತೆ ದಾಲ ಬಾನೋಡು ಗೇಟ್ ವಾಲ್ ಚಾಲ್ ಮಲ್ದಿನ ಕಾಂಡೆಡ್ ದಿಜ್ಜಿ ಬರ್ಸನಿ ಅಂಚೆ ಪನೋಡ್ಚಿ ಅನ್ನ ಇತ್ತೆ ಬಂದಾತು ಅವು ಪ್ರಕೃತಿದ ನಿಯಮ ಅದು ಪ್ರಕೃತಿದ ನಿಯಮ ಅಂದು ಇತ್ತೆ ಒಂಚೂರು ಜನಕ್ಕುಲು ಕೊಡೆ ಪೂರ ರೈನ್ಕೋಡ್ ಪೂರ ಗೆತ್ತದ ಒಂಚೂರು ಹಿರ್ಮೆನಾಯರ್ ಬೊಕ್ಕ ಕೆಲವು ಸರಿ ಏನೋ ಗೊತ್ತುಂಡೆ ನಮಕ್ ಉಪದ್ರ ಅಂತ ಹೋಜುಂಡು ಇತ್ತೆ ನೀರು ಇಬ್ಬಂದಿನಪ್ಪಗ ನಮಕ್ ಬದುಕರ ಕಷ್ಟ ಅಬುಜ ನಮ್ಮ ಅಪ್ಪಗ ದಾದ ಮನ್ಪ ಹೊರ ಬರ್ಸ ಬರ್ತದಲ್ಲಿ ಯಾತು ಮಾರೆ ಹೊರ ನೀರು ಆತಂದ ಯಾತು ಮನ್ ಜನ ಇತ್ತೆ ಬರ್ಸ ಬರೋದು ಇಪ್ಪನಕ ದಾದ ಮನ್ಪ ಹೊರ ದೊಂಬು ಬರಡೆ ಇನಿ ಬರ್ಚಿ ಬರ್ಸ ಸೋಮಾಡು ಬೊಕ್ಕ ಬರಡೆ ಅಂಚ ಪನ್ವು ಜನ ಅಪಂಡ ದೇವರ ಎಂಚಂದು ಕೊರ್ಬುನಿ ಅರೆಗಲ ಮಂಡೆ ವೆಚ್ಚ ಅಂದ
ಎಸ್ ಕಮ್ ಆನ್ ರೆಡಿ ಮ್ಯೂಸಿಕಲ್ ಚೇರ್ ಅರ್ಜುನಗಲ ಸ್ಟಾರ್ಟ್ ಆತನಿ ಸೆ ಒಂದು ನಿಮಿಷ ಸರಿ ಮಾಡಿ 11:06 ಹಾ ಎಸ್ ಕಮ್ ಆನ್ ಮ್ಯೂಸಿಕ್ ಸ್ಟಾರ್ಟ್ ಹಲೋ ಚೇತನ್ರೆ ಒಂಜಿ ಸೆಲ್ಫಿ ಪಾಯಿಂಟ್ ದೀತೇರಿ ವೇದಿಕೆದ ಮುಂಭಾಗಡೆ ಅಲ್ಪ ಬತ್ತದ ಸೆಲ್ಫಿ ದೇತದೆ ಐನು ವಾಟ್ಸಪ್ ಸ್ಟೇಟಸ್ ಪಾಡೋಡು ಏರೆಗೆ ಹೆಚ್ಚ ಲೈಕ್ ಬರ್ಬಿಡ ವ್ಯೂಸ್ ಬರ್ಬಿಡ ಅಗಲಿಗೆ ಬಹುಮಾನ ಉಂಟು ಒಂದೊಂದು ತುಲೆ ಒಂದು ಏನೇ ಗೊತ್ತುಂಡೆ ಪ್ರೇಕ್ಷಕ ಇರ್ಬೋದೇರು ಅಗಲ ನಿಜವಾದ ಮುಕ್ತ ಅವಕಾಶ ಉಂಟು ಅಗಲ ಫಾಲೋವರ್ಸ್ ನಗಲ್ ಜಾಸ್ತಿ ಇರ್ತಾರ ದಯಗಿಂದು ಪಂಡ ಒಂಜಿನದಾದ ಅಗಲೆಗಳ ಐಟಿ ಬಹುಮಾನ ತಿಕ್ಕುಡು ಎರಡನೇದಾದ ಈ ಕಾರ್ಯಕ್ರಮ ಇಡೀ ಜಗತ್ತಿಗೆ ಪಸೇರ್ನು ಖಂಡಿತ ಚಿತ್ರ ಬರಬಹುದು ಐಕಂಡಲ್ ಒಂಚು ಸಾಕಾರ ಕೊರಡು ಸೆಲ್ಫಿ ಪಾಯಿಂಟ್ ದೀತೇರಿ ಅಡೆಗೆ ಬಲೆ ನಿಗಲ ಮೊಬೈಲ್ ಫೋಟೋ ದೇಪುಲೆ ಐನು ವಾಟ್ಸಪ್ ಪಾಡ್ಲೆ ಆ ಸ್ಟೇಟಸ್ ಪಾಡ್ದೆ ಐಟಿ ಐಟಿ ಏರಿಗೆ ಹೆಚ್ಚ ವ್ಯೂಸ್ ಬರ್ಬಿಡ ನಿಗಲಿಗೆ ಬಹುಮಾನ ಉಂಡು ಬಯ್ಯ 5 ಗಂಟೆ ಮುಟ್ಟ ಮಾತ್ರ 5 ಗಂಟೆ ಮುಟ್ಟ ಮಾತ್ರ ಕಮರಡೆ ಮ್ಯೂಸಿಕ್ ಸ್ಟಾರ್ಟ್ ವೇದಿಕೆ ಗಜಡಾಧರ ಚಂದ್ರಕಲಾಧರ ಶಂಕರ ಭಗವಾನಿ ಸಂಗಡ ಮೀಡಿದ ಮೆಂದಿನ ಬಂಧದ ಸಾಂಬ ಸದಾಶಿವನಿ ಗಜಡಾಧರ ಚಂದ್ರಕಲಾಧರ ಶಂಕರ ಭಗವಾನಿ ಶಂಭೋ ಶಿವ ಶಂಭೋ ಶಿವ ಶಂಭೋ ಶಂಭೋ ಶಿವ ಶಂಭೋ ಶಿವ ಶಂಭೋ ಶಿವ ಶಂಭೋ ಶಂಭೋ ಕನ್ಫ್ಯೂಷನ್ ತೀರ್ಪಣಮೇ Salimos para la carretera, la gente a mí me pregunta y yo le digo que yo estoy en Mariana. ಹಲೋ ಒಣಸಾಯಿನ ಬೊಕ್ಕ ಒಣಸದ ತಟ್ಟೆ ಐನೆ ಒಲ್ಪ ದಕ್ಕರ ಬಲ್ಲಿ ಒಂಜಿ ಸ್ವಚ್ಛ ಭಾರತ ಆಂದೋಲನದ ಕಾರ್ಯಕ್ರಮ ದಯಗಿಂದು ಪಂಡ ನಮ್ಮ ಎಂಚ ಮೈ ಮನಸ್ಸನ್ನ ಎಂಚ ನಮ್ಮ ಸ್ವಚ್ಛತೆ ದೀಪನ ಭೂಮಿಲ್ಲ ಅಂಚೆನೆ ಸ್ವಚ್ಛತೆ ದೀವೋಡು ಪಂಡ ದೃಷ್ಟಿಕೋನ ಹೊಂದಿ ಬಂದು ಆ ಸ್ವಚ್ಛ ಭಾರತ ಆಂದೋಲನದ ಕಾರ್ಯಕ್ರಮ ಆತನಿ ಅಂಚ ಮುಲ್ಪಲ್ಲ ನಮ್ಮ ಸ್ವಚ್ಛತೆಯನ್ನು ಕಾಪಾಡೋಡು ನಿಗಲಿ ತಟ್ಟೆನ ಮಾತ ಒಲ್ಪ ಈ ಗ್ರೌಂಡ್ ಹುಡ್ಕೊಂಡು ದಕ್ಕರ ಬಲ್ಲಿ ವೇದಿಕೆದ ಪಿರದ ಭಾಗಡೆ ಒಂಜಿ ಗುಂಡಿ ಮಲ್ದಿರಿ ಆ ಗುಂಡಿಗೆ ಕೊನೋದು ನಿಗಲಿ ತಟ್ಟೆನ ಪಾಡ್ಲೆ ತಟ್ಟೆ ದೆಕ್ಕರ ತಾವು ದಕ್ಕರ ಅನ್ನೋ ಗುಂಡಿ ಮ್ಯೂಸಿಕ್ ಸ್ಟಾರ್ಟ್ ತುಳುನಾಡು ಇದು ಎರಡು ತಂಡವು ಇಲ್ಲಿ ಬರಬೇಕು ಅಂಚಜ್ಜಿ ಎದುರೇ ಬೋಡು ಓಲುಲ್ಲಾರೆ ಸತೀಶಣ್ಣ ಮೂಲುಲ್ಲ ಚೇತನ್ನ ರೈಟ್ ಕಮ್ ಆನ್ ಮ್ಯೂಸಿಕ್ ಸ್ಟಾರ್ಟ್ I am a disco dancer. I am a disco dancer. जिंदगी मेरा गाना मैं किसी का दीवाना तो झूमो तो नाचो और मेरे साथ नाचो I am a disco dancer. I am a disco dancer. ಓಯ್ ಸತೀಶಣ್ಣ ಮೂಲ ಕುಕ್ಕು ಗೆಪ್ಪೆರೆಗ್ ಡೋಂಟ್ ಕೊಂಡದೇರು ತುಲಿ ಅಂದ ಅಲ್ಲ ಮೂಲ ತುಲಿ ಇತ್ತವಾ ಒಲ್ತ ಕುಕ್ಕವು ಕುಕ್ಕು ಇತ್ತ ಕೆಲ ಉಪ್ಪುಡಿ ಕುಕ್ಕುಲಾವು ಚುಕ್ಕುಲಾವು ಅಂದೆ ನಮ್ಮೊಂಜಿ ವಾಲಿಬಾಲ್ ದ ಕೂಟೋಗು ಸತೀಶಣ್ಣ ಆರಿನ ಬಲಕ್ಕು ಬತ್ತೊಂದು ನೈನ್ ಬಲಕ್ಕು ಬಣ್ಣಗ ಬೂರುನ ಕೆಸರಿಂಟ ಊರ್ರೆಗಾಪುನತೆ ಅಂಚ ಅವು ಕ್ಯಾಮರಾ ಏನನ್ನ ಪೂರ ಭಯಂಕರ ಉಂಡರ್ನ ಈ ಒಂಜಿ ವಾಲಿಬಾಲ್ ದ ಕೂಟೋಗು ಬಾರಿ ಒಂಜಿ ಎಗ್ಗಳಿಕೆದ ತಂಡ ಬೋಳದ ಒಂಜಿ ಜವನೇರು ಗೊಬ್ಬಂದುಲ್ಲೇರು ಬೋಳದ ಜವನೇರು ಪ್ರತಿಷ್ಠಿತ ತಂಡ ಎಸ್ ಕಮ್ ಆನ್ ಮ್ಯೂಸಿಕ್ ಸ್ಟಾರ್ಟ್ ಇನಿ ಮಲ್ಲ ಬಹುಮಾನ ಉಂಟು माल पिएंगे हम तो माल पिएंगे मंगरी कर पार्टी में माल पिएंगे माल
ಮಾಲ್ ಪಿಯಂಗೆ ಮಾಲ್ ಪಿಯಂಗೆ ಮಧ್ಯಾಹ್ನ ಓಟೆ ಮಾಲ್ ಪಿಯಂಗೆ ಮಾಲ್ ಪಿಯಂಗೆ ಕೋಲ್ ಬತ್ತೊಂದು ಬಲ್ಲೆ ಸ್ವಲ್ಪ ಪಿಯಂಗೆ ಕೋಲಿ ರೈಟ್ ಮ್ಯೂಸಿಕ್ ಸ್ಟಾರ್ಟ್. ನಾ ಬೋರ್ಡು ಇರದ ಬಸ್ಸನ್ನು ಹತ್ತಿ ಬಂದ ಚುಕ್ಕದಿ ಕಮಲ ಹಾಸನು ಸಿಗಲಿಲ್ಲ ಯಾಕೆ ಬಾಲಿ ರಾಣಿ ಜನ್ನನ್ನು ನೋಡಿ ನೀವು ನಾಚಿರಿ ದೇವು ಕೊಟ್ಟ ಕಣ್ಣನು ಮುಚ್ಚೋದಿಲ್ಲ ನಂಬಿರಿ ಚರ್ರು ಮುಗಿದ ಮೇಲೂ ಪ್ರೀಮಲ್ಲಿ ಬರುವೆನು ಕನಸಲ್ಲಿ ನಿಮ್ಮ ಕೆನ್ನೆ ಮುದ್ದಾಡಿ ಹೋಗುವೆನು ಡಿಸ್ಟರ್ಬ್ ಮಾಡುತ್ತಿರುವೆ ಐ ಆಮ್ ಸಾರಿ. ಅಂಚನೆ ಸುದೇಶ್ ಪೂಜಾರಿ ಇರಲ ವೇದಿಕೆಗೆ ಬೋಡು ಪನ್ಮನಂಚನ ಭಿನ್ನ ಮಲ್ತೊಂದಲ್ಲಿ ಈ ಕಾರ್ಯಕ್ರಮ ಜೊತೆ ಏನಂಚನ ಗೌರವಾನ್ವಿತ ಸುದೇಶ್ ಪೂಜಾರಿ ಇರೆಗೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾಗಿ ನೆಂಚಿನ ಸ್ವಾಗತ ಇರೇನೆ ಮತ್ತರ್ ಮೇಗೆ ಎತ್ತುಕೊಂಡಾಡುನಲೆ ಓಡು ಇರದ ಬಸ್ಸನು ಹತ್ತಿ ಬಂದ ಸುಂದರಿ ರೇಷ್ಮದಾರ ಹೋಯರು ಎಷ್ಟು ಜನ ಲಾಸ್ಟ್ ರಡ್ಡ ಒಂಜಿ ಚೇರ್ ಲಾಸ್ಟ್ ಅಕೇರಿ ಅಣ್ಣ ಧೈರ್ಯ ಅಣ್ಣ ನೀರು ರಟ್ಟವರೆತ್ತಂಡ ಓಲಲ್ ಪೋಂಜಿ ತುದೆಂಡು ಅಡೆ ಬೋದು ಸಮಾರಟ್ಟಲೆ ಅವೇ ಮೂಜಿ ಜನ ರಡ್ಡ ಚೇರ್ ಓಲ ಅವು ಅವಳ ಓಕೆ ಗೆಟ್ ರೆಡಿ ಕಮ್ ಆನ್ ಮ್ಯೂಸಿಕ್ ಜಾಲಿ ಜಾಲಿ ಅಂದೆ ಆರ ಅಂಚ ನಡತೊಂದು ಬೊಂಡ ಆಯ್ ಜತ್ತವು ಜನ ಪುರುಷ ಫಿಕ್ಸಿಂಗ್ ಅವಕಾಶ ಇಜ್ಜಿ ಇಲ್ಲ. ಮನೆಯಲ್ಲಿ ಸಹ ಒಂದೇ ತೀರ್ಮಾನ, ಕೋರ್ಟಲ್ಲಿ ಸಹ ಒಂದೇ ತೀರ್ಮಾನ, ಖಂಡದಲ್ಲಿ ಸಹ ಒಂದೇ ತೀರ್ಮಾನ. ಅಂತಿಮ ತೀರ್ಮಾನ ಇತ ಲಾಸ್ಟ್ ಕೇರಿಗೆ ಒಲಿದರು ಉಸ್ಕ ನಾಮ್ ಕೆ ಓಯ್ ಪುದರಿ ಶ್ರೀಯುತ ಮೂರ್ತಿ ಮೇಸ್ತ್ರಿಲು ಇರೆ ವೇದಿಕೆಗೆ ಬೋಡು ಪನ್ಮನಂಚನ ವಿನಂತಿ ಮಲ್ತೊಂದಲ್ಲಿ ಇಂಥ ಕಾರ್ಯಕ್ರಮದ ಭಿನ್ನರಾಧನ ಮಾಡಪ ಜೊತೆ ಏನಂತಿನ ಶ್ರೀಯುತ ಮೂರ್ತಿ ಮೇಸ್ತ್ರಿಲೇರ್ನ ಸೇರಿದ ಸಮಸ್ತ ಬಂಧುಗಳ ಪರವಾದಿ ಕಾರ್ಯಕ್ರಮದ ವ್ಯವಸ್ಥಾಪಕನ ಪರವಾದಿ ಗೌರವ ಆಧಾರ ಪೂರ್ವಕವಾದಿ ನಿಂತ ಲೇಸಿಗೆ ಮೋಕೆ ಹಿಡಿದುಕೊಂಡಿಲ್ಲ ಪ್ರತಾಪ್ ಅಂಚನೆ ಉಮೇಶ್ ಎಸ್ ಕಮ್ ಆನ್ ರೆಡಿ ಮ್ಯೂಸಿಕ್ ಸ್ಟಾರ್ಟ್ ಫೈನಲಿ ಮುಂದಿನ ಪಂದ್ಯಾಟಕ್ಕೆ ರೆಡಿ. ಹಲೋ ಸಂಗೀತ ಕುರ್ಚಿಡು ವಿನ್ನಾತಿನಾರು ರೂಪೇಶ್ ಶೆಟ್ಟಿ ರೂಪೇಶ್ ಮಂಡಲಿಕೆ ಇದು ನೆಕ್ಸ್ಟ್ ಗೇಮ್. ಏರ್ಲ ಲೇಡೀಸ್ ಏರ್ಲ ಮಲ್ಲಗಿರಿ ಎಲ್ಲ ಲೇಡೀಸ್ ನಾಗ ಜೋಕುಲ. ಹಲೋ ಇನ್ನಿತಿ ಕಾರ್ಯಕ್ರಮ ಇದೆ ಪಂದ್ಯಾಟ ಇನಿ ವೇದಿಕೆ ತುಣು ನಾನು ಇರಿಗೆಂಚ ತೋಜುಂಡು ಬಾರಿ ರಂಗಾದ ಐಸಿರಾದ ಬಾರಿ ಬೊರ್ಲಾತು ಸಿರಿ ಅನಿತ ಐಸಿರದ ಲೆಕ್ಕ ತೋಜುನತೆ ತಾರೆದ ಸಿರಿಟಿ ಬಾರಿ ಪೊರ್ಲುದ ಅಲಂಕಾರನ ಮಲ್ದಿನಾರು ಕೃತೇಶ್ ಸಾಣದ ಗುಡ್ಡೆ ಇರಿ ವೇದಿಕೆಗೆ ಬೋಡು ಮುಂಚಿನ ಭಿನ್ನ ಏನು ಮಲ್ತೊಂದುಲ್ಲ 15 ಐತದ ಸಿರಿ ಸಿಂಗಾರದ ಈ ಮತ್ತರ ಮೇಲೆ ಲಕುದು ಮುಂತು 40 ಕೈ ಚಾತುರ್ಪದ ಬಲಟೆ ಐಕೊಂಜಿ ಪೊರ್ಲುದ ಎರ್ಕೈನಾರು ಕೃತೇಶ್ ಸಾಣದ ಗುಡ್ಡೆ ಇರಿಗೆ ಸೇರಿದ ಸಮಸ್ತ ಬಂಧುಗಳ ಪ್ರಭದ ಆತ್ಮೀಯ ನೆಂಚಿನ ಸ್ವಾಗತ. ಅಂಚನೆ ನೀರಿದ ವ್ಯವಸ್ಥೆಯನ್ನು ಮಲ್ತುಕೊಂಡು ನೆಂಚಿನ ಜಗದೀಶ್ ಆಚಾರ್ಯ ಈರ್ಲ ವೇದಿಕೆ ಬತ್ತಿದ ಒಂದು ಗೌರವ ಸ್ವೀಕಾರ ಮಲ್ಪಡು ಬಂದು ನೆಂಚಿನ ಭಿನ್ನ ಮಲ್ತೊಂದುಲೆ ಎಸ್ ಒಂಜಿ ಚಪ್ಪಾಳೆ ಬುಟ್ಟೋಡ ಕಲೆಗ್ ಒಂಜಿ ಪರ್ರೆಗ್ ನೀರು ಸ್ಟೇಜ್ ವ್ಯವಸ್ಥೆ ಇನ್ಸೋಕ್ ಮಲ್ದೇರು ಚಪ್ಪಾಳೆ ಒರಿಯಾಗಲ್ಲ ಪುರ್ಸೋತಿ ಇತ್ತ ಪುರ್ಣವನ ಕಲೆಗೆ ಸಂಗೀತ ಕುರ್ಚಿ ಒಂದು ಅಂಕದ ಅವಶ್ಯಕತೆ ಇಲ್ಲಿ. ಅಂಕ ಹೌದು, ಇಲ್ಲಿ ಒಂದು ಹೆಂಗಸು ಸಹ ಬರುದಿಲ್ಲಲ್ಲ. ಇರ್ಲ ಮುಗಿಜ ಸಂಗೀತ ಕುರ್ಚಿ ಆಣಿದೆ ಪೊಣ್ಣು ಜೋಕುಲ ಉಂಡಿಗೆ ಪೊಣ್ಣು ಜೋಕುಲ್ನ ಮಲ್ಲಗಲಿ ಅವು ಒಟ್ಟಿಗೆ ಸುಧಾರ್ದೋಲಿ ಅಂಚೆ ಅಂದ ಆಡ ಬತ್ತು ಜರತ್ತೆ
ಅವು ತೂಕ ಬೊಕ್ಕ ತೂಕ ಬರ್ಪಾದ ನಾಡಗಲ 5 ನಿಮಿಷ ಅವಕಾಶ ಉಂಟು. ನಮ್ಮ ಎಂಚ ಲೆಪ್ಪು ಕೊಡ್ತ ಗೊತ್ತುಂಡಿ ಪರುಪಾರ್ದನ ಜೋಕ್ಲೇಡ್ದೆ ಪರು ಕದ್ದಲ್ದಿನ ಪರಬೇರೆ ಮುಟ್ಟ ಗೊಬ್ಬುನ ಅವಕಾಶ ಉಂಡು. ಪ್ರಾಯದಾಗಲ ಗೊಬ್ಬೊಲಿ ಇನಿ ದಾದ ಗೊತ್ತುನಿ ಖುಷಿ ಆಗುನು ಚೇತನ್ರೆ ಈತ ಮಲ್ಲೊಂಜಿ ಕಾರ್ಯಕ್ರಮ ಆನಗ ಈ ಕಾರ್ಯಕ್ರಮ ಎಂಕೆ ಫ್ರೆಂಡ್ಸ್ ಇನ್ನ ಆಗೋ ಅಗಸ್ತ್ಯ ಕಾರ್ಕಳ ಈ ಕಾರ್ಯಕ್ರಮ ಏತ್ ಜನ ಗೊಬ್ಬುವೇರ ಏತ್ ಜನ ತೂಪೇರ ಏತ್ ಜನ ಇಟ್ಟು ಸಂತೋಷ ಪಡೆಪೇರ ಈತ ಸಭ್ಯ ನಗ್ಲ ಬತ್ತು ಸೇರ್ವರತ್ತೆ ಸಂಘಟಕರಿಗೆ ಅವು ಖುಷಿ ಆಗುನು ಸಂಘಟಕರಿಗೆ ಖುಷಿ ಆಗುನು ಏಪ ಅಂದಕೆಂಡ ಇಂಚಿತ್ತಿನ ಕಾರ್ಯಕ್ರಮ ಮಲ್ಪನಾಗ ಈತ ಜನ ಬತ್ತೇರ್ನಂಡ ಐದು ಮಲ್ಲ ಖುಷಿ ದಾಲೈಜಿ ದುಡ್ಡು ಖರ್ಚು ಆಗುನು ಬೇತ ವಿಷಯ ಖರ್ಚು ಮಲ್ತ ನಂಚಿನ ದುಡ್ಡುಗೂ ದಾದಂಡಲ್ ಒಂಜಿ ಬಿಲೆ ತಿಕ್ಕೋಡು ನಂಡ ಇಂಚ ಆವೋಡು ಖಂಡಿತ ಇಂಚ ಸಭೆ ಸೇರೋಡು ಖಂಡಿತ ದೇವಪ್ಪಣ್ಣಗ ಅಗಲ್ಲ ಇತ್ತೆ ಒಂದು ಕೋಡೆ ಮುರಣಿದ ವಿಷಯ ಅತ್ತಪ್ಪ ಒಂಜಿ ತಿಂಗಳು ಒಂಜಿ ತಿಂಗಳು ಒಂಜಿ ವರ್ಷದ ಪಿರಿಯಡ್ ಪ್ಲಾನ್ ಮಲ್ತದು ಈತ ಒಂಜಿ ಶೋಕದ ಕಾರ್ಯಕ್ರಮ ಎಡ್ಡೆವಾಡು ಬಂದು ಎಂಕೆ ಫ್ರೆಂಡ್ಸ್ ತಗಲೆ ಒಂಜಿ ನಮ್ಮ ಮಾತೇರ್ಲ ಒಂಜಿ ಚಪ್ಪಾಳೆ ಅಯ್ಯೋ ದೇವರೇ ಐತ ಜೊತೆ ದಾದ ಗೊತ್ತುಂಡೆ ಆ ಟ್ರೋಫಿ ದೀತಿರತ್ತೆ ಆ ಟ್ರೋಫಿ ಎಂಜೊಂದು ಮಣ್ಣ ಒಂಜಿ ರಡ್ಡಕ್ಕೆಲ್ಲತ್ತ ಅರಿಪಾರ್ದು ಗಂಜಿ ವೈಪೌಲಿ ಖಂಡಿತ ಕೆಲವೊಂದು ಕೆಸರು ಗದ್ದೆಡು ಉದಯ್ ಕುಮಾರ್ ಶೆಟ್ಟಿ ಕಾರ್ಯಕ್ರಮದ ಜೊತೆ ಹೇಳ್ತಾರೆ ಅಂಚನೆ ಹಾಲು ಉತ್ಪಾದಕರ ಒಕ್ಕೂಟದ ನಿರ್ದೇಶಕರ ಆದಿಪಂಚನ ಸುಧಾಕರ್ ಶೆಟ್ಟಿ ಈ ಕಾರ್ಯಕ್ರಮದ ಜೊತೆ ಹೇಳ್ತಾರೆ ಅವರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಾಡ್ತಾರೆ. ಲಾಸ್ಟ್ ಒಂಜಿ ಕರೆ ಪೊರ್ഞ്ഞോണಗಳಿಗೆ ಸಂಗೀತ ಕುರ್ಚಿಗೆ ಬರ್ಬಾರಂದಾಂಡ ಅವಕಾಶ ಉಂಡು ಇದ್ದಿಂದ ಗೇಮ್ ಕ್ಯಾನ್ಸಲ್ ಮಲ್ಪುವ 2-2 ಸಮಬಲ ಬೇಗ ಪೊರ್ഞ്ഞോണಗಳಿಗೆ ಎಲ್ಲ ಬರ್ಬಾರ ಅವಕಾಶ ಉಂಡು 2 ನಿಮಿಷ ಹಲೋ ಉದಯ ಕೃಷ್ಣಯ್ಯ ಚಾರಿಟೇಬಲ್ ಟ್ರಸ್ಟ್ ಪಂಪನೊಂಚಿನ ಒಂಜಿ ಸಂಸ್ಥೆನ ಕಟ್ಟಿದೆ ಆ ಮುಖೇನ ಅವಿಯತೋ ಬಡಬಂದುಲ ಪಾಲಗ ಆಶಾಕಿರಣವಾದ ಆಸರೆ ಆದಿಪುಣಾರೆ ಮುನಿಯಾಳು ಉದಯ್ ಕುಮಾರ್ ಶೆಟ್ಟಿ ಕಂಬಳ ಕ್ಷೇತ್ರದ ಕರಿನ ವರ್ಷ ಬೊಕ್ಕ ಈ ವರ್ಷ 2 ವರ್ಷ ನಾವೇಡದಲ್ಲಿ ವಿಭಾಗದ ಸರಿನಶ್ರೇಷ್ಠ ಬಹುಮಾನ ಪಡೆ ನೆಂಚಿನ ಇರುತ ಯಜಮಾನ್ರೆ ಕಂಬಳ ಪ್ರೇಮಿ ಕಂಬಳದ ಮಹಾಪೋಷಕರಲಾದಿಪುಣಾರೆ ಈ ಭಾಗದ ಅವಿಯತ್ತು ಕಾರ್ಯಕ್ರಮಕ್ಕೆ ಮಾತ್ರ ಸಹಕಾರ ಮಲ್ಪನಂಚಿನ ಮಲ್ಲ ಮನಸ್ತಾರೆ ರಾಜಕೀಯ ಧುರಿಣೆರೆ ಆತೆ ಅತ್ತಂದೆ ಇಂಚಿತ್ತಿನ ಸಂಘ ಸಂಸ್ಥೆಗಳ ಏಪಲ ಸಹಕಾರ ಮಲ್ಪನಂಚಿನ ಒಂಜಿ ಧರ್ಮಾತ್ಮೇರೆ ಮುನಿಯಾಳು ಉದಯ್ ಕುಮಾರ್ ಶೆಟ್ಟಿ ವೇದಿಕೆ ಉಪಸ್ಥಿತರಾದುಲೆರೆ ಅರೆನಿಸಿದ ಸಮಸ್ತ ಬಂಧುಲ ಪರವಾದೆ ಕಾರ್ಯಕ್ರಮದ ವ್ಯವಸ್ಥಾಪಕನ ಪರವಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತದುಲ ಶಿವತರಿಗೆ ಸಂತೋಷ ನಂದಲಿಕೆ ಮೇರೆ ಗೌರವದ ಶಾಲನ ಪಾರ್ದೆ ಈ ಕಾರ್ಯಕ್ರಮಕ್ಕೆ ಎದುಕೊಂಡು ಬಂದ್ಮನಂಚಿನ ಭಿನ್ನಯ ಮಲ್ತದುಲೆ ಒಂತೆ ಜನ ಬತ್ತೇರು ಪುರ್ഞ്ഞോನಗಲು ನನ ಒಂತೆ ಜನ ಬತ್ತೇರು ಅಂದಾಂಡ ಎಡ್ಡೆ ಒಂಜಿ ಸಂಗೀತ ಕುರ್ಚಿ ಕಾರ್ಯಕ್ರಮ ಆಪುಂಡು ಅಂಚನೆ ನಮ್ಮಡಪ್ಪ ಸುಧಾಕರ್ ಶೆಟ್ಟಿ ಹಾಲು ಉತ್ಪಾದಕರ ಒಕ್ಕೂಟದ ನಿರ್ದೇಶಕರೇ ಆತೆ ಅತ್ತಂದೆ ತಾಲೂಕು ಪಂಚಾಯತ್ ಅವರಿ ಸದಸ್ಯರಾದಲ ತಾಲೂಕು ಪಂಚಾಯತ್ ಬುಲೆಚಿನ್ಲ ಕೆಲಸಕಾರನು ಮಲ್ದಿನಾರೆ ಗೌರವಾನ್ವಿತ ಸುಧಾಕರ್ ಶೆಟ್ಟಿ ಈ ಪೊರ್ತು ನಮ್ಮಡಪ್ಪ ಜೊತೆ ಆತೇರೆ ಅರೆಗಳ ಸೇರಿದ ಸಮಸ್ತ ಬಂಧುಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ ಶಿವತರೆಗಳ ಗೌರವದ ಶಾಲನ ಪಾರ್ದೆ ನೆಂಪುದ ಕಾಣಿಕೆಯನ್ನು ಕೊರದು ಲೇಸಿಗೆ ಎದುಕೊಂಡು ಪನ್ಮನಂಚಿನ ಭಿನ್ನಯ ಮಲ್ತೊಂದುಲೆ ತ್ರೋಬಾಲ್ ಗೊಬ್ಬುದಾತಿನ ಪುಂಜೋಕ್ಲಿಯರ್ಲ ಇತ್ತಿನ ಸಂಗೀತ ಕುರ್ಚಿಗೆ ಬರಕ್ಕೆ ಅವಕಾಶ ಉಂಡು ಲಾಸ್ಟ್ ಬೇಗ ಕಮಾನ್ ರೆಡಿ ಬೇಗ ಮಾಡು ಅಂಚನೆ ಈ ಕಾರ್ಯಕ್ರಮದ ಮಹಾಪೋಷಕರು ಈ ಕಾರ್ಯಕ್ರಮ ಆಪಣೋಯಿತ ಪಿರವಡು ದೇನಿಗೆ ಮಲ್ಪನಂಚಿನ ಮಲ್ಲ ಮನಸ್ಸುದಾರೆ ಶುಭಕರ ದೇವಾಡಿಗ ಆರ್ಲ ಈ ಪೊರ್ತು ನಮ್ಮಡಪ್ಪ ವೇದಿಕೆ ಉಪಸ್ಥಿತರಾದುಲೆರೆ ಅರೆಗಳ ಸೇರಿದ ಸಮಸ್ತ ಬಂಧುನ ಪರವಾದೆ ಕಾರ್ಯಕ್ರಮದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ ಬಲೆ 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 ಆಣ ನಾನೊಂದು ಎಡಮ ಜನ ಮತ್ತೆ ಉಲ್ಲರ ಸಂಗೀತ ಕುರ್ಚಿ ಬೇಗ ಬರ್ಡು ಮ್ಯೂಸಿಕಲ್ ಚೇರ್ ಎರಡು ಪಕ್ಕ ಒಂದೆರಡು ಸಮಬಲ ಅಲ್ಲಿ ನಡೆಯುತ್ತಿದೆ ಇಲ್ಲಿ ಹಿಂಬದಿ ಓಟ 1-5 ಹುಡುಗರಿಗೆ ಮತ್ತು ಹುಡುಗಿಯರಿಗೆ 1-5 ಹಿಮ್ಮುಖ ಓಟ. ಹಲೋ ಎದುರು ಮಸ್ತ್ ಜನ ಒತ್ತೊಂದುಲ್ಲೇರಿ ವೇದಿಕೆ ಗಣ್ಯರ್ನಾಗ್ಲಿ ಉಳ್ಳೇರಿ ಎಕರ್ದ ಬೊಕ್ಕ ನಿಗಲು ಒಂತೆ ತೆರವುಗೊಳಿಸೋಡು ಪಂಡ ಆಗ್ಲ ಉಮೇದು ಉಂಡಾಗ್ಲಿ ಉತ್ತೊಂದಿರಿ ಬೇತೆ ಕಡಿಟ್ ತೂಬುನಂಚಿನ ವ್ಯವಸ್ಥೆ ಹೊರ ನಿಗಲ ವಿನಂತಿಯನ್ನ ವೇದಿಕೆ ಗಣ್ಯರ್ನಾಗ್ಲು ಕುಲೊಂದು ಆ ಗೊಬ್ಬು ನುತ್ತುಬೋಡಂದ ನಿಗಲು ಎದುರು ಉತ್ಯಾರ್ನ ನಿಗಲ ಬೆರಿ ಮಾತ್ರ ತೋಜುನು ಅಗ್ಲ ಗೊಬ್ಬು ತೋಜಿ ಜಂಚಾದಿ ಪುನಗ ನಿಗಲ ಒಂತೆ ಜಾಗನ ತೆರವುಗೊಳಿಸದೆ ಅಗ್ಲೆಗ್ಲ ಈ ಸ್ಪರ್ಧೆನು ತೂಪುನಂಚಿನ ಅವಕಾಶ ಮಲ್ತು ಕೊಡು ಪಂಚಿನ ವಿನಂತಿ ಮಲ್ತೋದಲೆ ಬಲೆ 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 ಆಡ ಓಯ್ ಓಯ್ ನಿಗಲಿದ್ದಾರೆ ಅಲ್ಪೇರ್ ಬಲೆ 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 ಸಂಗೀತ ಕುರ್ಚಿ
ಬೇಗ ಆತಿಜ್ಜಿ. ಹಲೋ ಹಲೋ ಎಂಜಿನ ನಾಡು ಹಾ ಸಾವಿರಾರು ಸಂಖ್ಯೆದ ಜನ ಬರ್ತದೆ ಪಂದ್ಯಾಕೂಟನು ವೀಕ್ಷಣೆ ಮಲ್ತೊಂದುಲ್ಲೇರಿ ಅದೇ ಚೇತನ್ ರೇ ಸಾವಿರಾರು ಸಂಖ್ಯೆದ ಜನಕುಲು ಪಂದ್ಯಾಕೂಟನು ವೀಕ್ಷಣೆ ಮಲ್ತೊಂದಿತ್ತೇನ ಅದೇ ಜನಕುಲು ಅಲ್ಲಿ ತಿರ್ತಿರ್ಲ ಗೊಬ್ಬೊಂದುಲ್ಲೇರಿ ಒಂದು ಈ ಕಾರ್ಯಕ್ರಮಕ್ಕೆ ಒಂಜಿ ರೀತಿಯ ಬಲವನ್ನು ಕೊರ್ಬುಡು ಅಂಚ ಸಂಘಟಕರಿಗೆ ಖುಷಿ ಆತಲಿ ಅಲ್ಲ ಕುಡೆ ನಮ್ಮ ಚಪ್ಪಾಳೆ ಬೊಟ್ಟೊಡಿಸೆ ಕುಂಜವನಗ ಲೆಪ್ಪನಗ ಎಕ್ಕಡೆ ಹೋಯ್ತೇರು ಅಕಲ ಸಮವಸ್ತ್ರ ಮಾಡೋದು ಇತ್ತೆ ಬತ್ತೇರು ಅಕಲ ಚಪ್ಪಾಳೆ ಚಪ್ಪಾಳೆ ಅಕಲ ಪಣ್ಣೇನು ಗೊತ್ತುಂಡಿ ಎಂಕಲ್ ಉಣಸು ಬೋದಿತ್ತ ಪಂಡ ಆಲೆ ಕೊಡು ಸಂಗೀತ ಗುರ್ಚಿ ಬೊಕ್ಕ ಉಣಸು ಬೊಕ್ಕ ಫಸ್ಟ್ ಅಂಚ ಅಂಚ ಐದಿಲ್ಲ ಸೆಲ್ಫಿ ಪಾಯಿಂಟ್ ದಿತ್ತ ಐಟ್ ಬತ್ತದ ಸೆಲ್ಫಿ ದತ್ತಿದೆ ನಿಗಲ ವಾಟ್ಸಾಪ್ ದ ಸ್ಟೇಟಸ್ ಪಾಡ್ದೆ ಏತ್ ಜನ ಐನ ವೀಕ್ಷಣೆ ಮಲ್ಪೇರ ಐಕ್ ಬಹುಮಾನ ಉಂಟು ಏರ್ನ ಸೆಲ್ಫಿನಿ ಜಾಸ್ತಿ ಏರು ತುಯ್ಯರ ಆಗ್ಲಿಕ್ಕೆ ಬಹುಮಾನ ಉಂಟು ಒಂದು ನಿಜವಾದ ಮಿತ್ತುಡು ಅವಕಾಶ ಉಂಟು ಅಂಚನೆ ಈ ಪಂದ್ಯಾಕೂಟದ ಸುರುರ್ದು ಕಡೆ ಮುಟ್ಟದ ಒಂದು ರೀಲ್ಸ್ ಮಲ್ಪೋಡು ರೀಲ್ಸ್ ನಿಗಲೆ ಕಡಬಿಡೋಡು ಆ ರೀಲ್ಸ್ ಕಡಪಡಿ ಅರ್ನಂಡ ಐಕೆ ಒಂಜಿ 10 ಜನತ ತನ್ನನ್ನು ಮಲ್ದಿರಿ ತೀರ್ಪುಗಾರನಗ್ಲು ಮಲ್ದಿರಿ ಅಗ್ಲೆಗೆ ಐನ್ ಕಡಪುಡ್ದು ಐಟ್ದ ಪ್ರಕಾರ ಆಗ್ಲ ಅಂಕೋನು ಕೊರ್ಪೇರಿ ಐಟಿಆರ್ ವಿಜಯಶಾಲಿ ಆಪೇರ ಅಗ್ಲೆಗೆ ನಗದು ಬಹುಮಾನ ಉಂಡು ರೀಲ್ಸ್ ಡೇ ವಿಜಯಶಾಲಿ ಆಯ್ನಗ್ಲೆಗೆ ಶಾಶ್ವತ ಫಲಕ ಒಟ್ಟುಗು ನಗದು ಬಹುಮಾನ ರಡ್ಲುಂಡು ದುಡ್ಡು 11 ಪೋಲಿ ಟ್ರೋಫಿ 11 ಪೋದು ಐನ ಶಾಶ್ವತ ಬದು ತುವೋಲಿ ದುಡ್ಡು ಖರ್ಚು ಮಲ್ಪೋಲಿ ಹಲೋ ನಿಧಿ ದೀತೆರತ್ತ ನಿಧಿ ದೀತೆರಿಗೆ ಕಂಡೋಡು ನಿಧಿ ದೀತೆರಿ 1,25,235 ರೂಪಾಯಿ ಉಂಡು ಬಂದಿರು ಅವು ಒಯ್ಟು ಒಂದು ಗೊತ್ತಿಜ್ಜಿ 1,25,235,000 25,235 ಪೈಸೆ ಏಪ ಈರು ಕೊಡೆ ಲೆಕ್ಕ ಬರ್ತದೆ ಜನ ಪಂಡಿರಿ ಒಂದ ಐಟ್ಲ ಕತೆ ಗೊತ್ತುಂಡಿ ನಿಧಿನ ನಾಡು ಪತ್ತಿರ್ನಂಡ ಅಗ್ಲಿಗೆ 1,000 ನಗದು ಬಹುಮಾನ ಉಂಡು ಬೊಕ್ಕ ಶಾಶ್ವತ ಫಲಕ ಉಂಡು ಬೊಕ್ಕ ಅಂತನೆ ಉರಿಲ ನಾಡ್ರದ ಎಂಚಿದ ನಾಡು ಬತ್ತೀರ ನಿಧಿ ನಾಡು ಬತ್ತ ಗುಲ್ಲೇರ ಬಾಬಾ ನಿಧಿ ಬಂಡ ಬದಿತಿಲ್ಲದ ಪೊಣ್ಣತ್ತು ಕೆಸದ ಕಂಡು ನಿಧಿ ನಿಧಿ ದುಡ್ಡು ಮ್ಯೂಸಿಕ್ ಬಂಗಾರ ಸುಗ್ಗಿ ಕೊಯ್ಯರೆ ಪೋಯಿ ವನದುರ್ಗ ಮುಂಡಗೋಡು ಹಾಗೂ ಫ್ರೆಂಡ್ಸ್ ಮುಲ್ಕೆ ಮುಂದಿನ ರೆಡಿ 1 2 3 ಮ್ಯೂಸಿಕ್ ಸ್ಟಾರ್ಟ್ जानो मुंबई से जानो ವಿಕ್ಕಿ ಫ್ರೆಂಡ್ಸ್ ಮುಲ್ಕಿ ಹಾಗೂ ವನದುರ್ಗ ಅನ್ನ ಪಾತಿಯ ಪಾರ್ಪಾರ್ದು ಕುಲ್ಲುಯ ಅದು ವಾನ ಮುಂದ ಪದ್ಯೋಲು ಮಾತ್ರ ಸೃಷ್ಟಿ ಆತೆ ಕಾಚಲಿಯೇ ಬೆಂಗಳೂರು देखने को let's come on music start ಉಂಟು ಪದ್ಯ ಬಾರಿ ಶೋಕನ ಪದ ಅಂಚನೆ ಜೋಕುಲ್ನ ಗಮನಗು ಅಗಲ ಕಿಕ್ಕಿಲ್ಡ್ ಚೈನ್ ಬಂಗಾರದ ಎತ್ತನ ನಾಡ ದೈದಿದ ಗೆತ್ತದ ಇಲ್ಲದಗಳ ಕೊರ್ದು ಬರಡು ಮುಲ್ಪ ಸೊಸೈಟಿ ಆಂಡಲ ತೀನಿಂದ ಆಂಡಲ ಐಕ್ ನಿಗಲಿಗೆ ಪಣವು ಸಿಕ್ಕು ಕೆಸರ ಕಂಡೋಡು ತಕ್ಕ ಬೋಂಡ ಪಣ ಇಟ್ಟು ಕೆಸರು ಮಾತ್ರ
ದಕ್ಕದ ಮೊಂಡ ಚೈನ್ಲ ಬಂಗಾರ ಓಲ ತಿಕ್ಕಂದು ಅಂದು ಐಕೆ ಪನ್ಮನು ವಸ್ತುಗಳಿಗೆ ನಿಮ್ಮ ಸಾಮಾನುಗಳಿಗೆ ನೀವೇ ಜವಾಬ್ದಾರರು. ಚೌಕದ ಕಾರ್ಯಕ್ರಮ ಆಡತ್ತ ಬಲೆ ನನ್ನ ಲಾಸ್ಟ್ ನಾಕೇರಿದ ಸುತ್ತ ಒಂದು ಎಸ್ ಕಮರ್ ರೆಡಿ ಮ್ಯೂಸಿಕ್ ಸ್ಟಾರ್ಟ್. ಎತ್ತು ಜನ ಬರೀರಿ ರಡ್ಡೆ ಜನ ಒಲ್ಲೆರು ಒಂಜಿ ಟೀಮ್ ದ ಸಮವಸ್ತ್ರ ಪಾಡಂ ಬತ್ತಿನೇಕ್ ಫಸ್ಟ್ ಸೆಕೆಂಡ್ ಗಿತ್ತೆ ತೂ ಓಡಿತ್ತೆ ತುಳುನಾಡು ಬಿ ಹಾಗೂ ಕಲ್ಯ ಗರಡಿ ಫ್ರೆಂಡ್ಸ್ ಬೇಗ ಬನ್ನಿ. ಫಸ್ಟ್ ಮಾತ್ರ ಪ್ರೈಸ್ ಇತ್ತೆ ಲೇಡೀಸ್ ಪಂಜೋನ ಪಂದ್ಯ ಮುಗ್ಗಿ ಕೂಡ್ಲೆ ಏರೆಗೆ ಕಲ್ಯ ಹತ್ತು ಲೇಡೀಸ್ ಪಂಜೋನ ಪಂದ್ಯ ಮುಗಿವಕ್ಕ ಒಂದೆರ್ದು 5ನೇ ಕ್ಲಾಸ್ ದ ಜೋಕ್ಲೆಗ್ ಇಮ್ಮಡಿ ಓಟ ಹಿಮ್ಮುಖ ಓಟ ಇತ್ತ ವಾಲಿಬಾಲ್ ಎತ್ನೇ ಸ್ಪರ್ಧೆ ಯಾವೊಂದುಂಡು ಲೇಡೀಸ್ ಪಂಜ ಬಣ್ಣಗ ದಾದಾಗೆ ಮಚ್ಚ ಅವಾಗಲಾಗ್ಲಿ ರೆಡಿ ಕಮಾನ್ ಮ್ಯೂಸಿಕ್ ಜಾಗ್ರತೆ ಅತಿ ಅವನಿ ಪದ್ಯ ಬತ್ತನು ಮಲ್ಲಮ್ಮ ಪಿತ್ತ ತೆಗೆ ಮಲ್ಲಮ್ಮಗೆ ಪಿತ್ತ ನನ್ನ ಪುನರೊಟ್ಟದ ಸರ್ಬತ್ ಕೊರಡು ಇದು ನನ್ನ ಡಾಕ್ಟರ್ನಲ್ಲಿ ತೊಂದು ಈ ನಮ್ಮನೆ ಗುದ್ದ ನನ್ನ ಮಲ್ಲಮ್ಮನ ಪಿತ್ತ ನೆತ್ತಿಗೆ ಇರಂದ ಒಂದು ಮಲ್ಲಮ್ಮ ಪಿತ್ತಾತಿ ಒಂದು ಡಿಜೆ ದರೆಗೆ ಪಿತ್ತಾತಿ ಸಿತ್ತ ಸಂಗೀತ ಗುರ್ಚಿದ ಇಟ್ಟು ವಿನ್ನೈನಾರು ನಮ್ ಕ್ಯಾಯ್ ವೀಣಾ ಬಿಕೆ ಚಪ್ಪಾಳೆ ನಿಖಿಲ್ ಬಿಕೆ ನ ಎಂಕೆ ನ ತುಳುನಾಡು ಬಿ ಹಾಗೂ ಶಾಂತಿಕೆರೆ ಫ್ರೆಂಡ್ ವೀಣಾ ಎರಡು ಟೀಮು ವಾಲಿಬಾಲ್ ತಂಡದ ಅಂಗಳದ ಹತ್ರ ಬರಬೇಕು ಹಾಗೂ ಮುಂದಿನ ಒಂದೇಟಕ್ಕಾಗಿ ಒಂಜಿನೇರ್ದು 5ನೇ ಕ್ಲಾಸ್ ಆಡು ಜೋಕುಲು ಹಿಮ್ಮುಖ ಓಟಗೂ ಬರಡು 1ರಿಂದ 5ನೇ ತರಗತಿಯ ಮಕ್ಕಳು ಉಲ್ಲರ ಬೇಗ ಬೇಗ 1ರಿಂದ 5ನೇ ತರಗತಿಯ ಮಕ್ಕಳು ಹಿಮ್ಮುಖ ಓಟಕ್ಕೆ ಬರಬೇಕು. ಹಲೋ ಅವು ಸಂಗೀತ ಕುರ್ಚಿಡಿ ಬಹುಮಾನ ಪಡೆಯೀರಿ. ವೀಣಾ ಎನ್ ಬಂಗೇರ ವೀಣಾ ಎಲ್ಲ ವೀಣಾ ಎನ್ ಬಂಗೇರ. ಹಲೋ ಪಲ್ಲೆ ನಿಟ್ಟ ಪರಪಾಡಿ ಸಂದೇಶ್ ಶೆಟ್ಟಿ ಈ ಕಾರ್ಯಕ್ರಮದ ಜೊತೆ ಆತಿರಿ ವೇದಿಕೆಗೆ ಆಹ್ವಾನ ಮಲ್ತಂದಲ್ಲ ಇರಿ ಬರಡು ಪನ್ಮನಂಚಿನ ಭಿನ್ನಯ ಕಮಲ ಕ್ಷೇತ್ರಲ್ಲ ಇರುತ್ತೆ ಯಜಮಾನರದ್ದು ಬಹುಮಾನ ಪಡೆಯಿನಾರಿ ಇನ್ನಿತ ದಿನ ಈ ಕಾರ್ಯಕ್ರಮದಲ್ಲಿ ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟರ್ನ ಎರಲು ಇನಿ ನಾವೆರದಲ್ಲಿ ವಿಭಾಗದ ಸ್ಪರ್ಧೆ ಮಾಡ್ತಿದ್ದು ಬಹುಮಾನ ಪಡೆಯುವುದು ನನ್ನ ಐದು ಸಂಪೂರ್ಣ ಬೈನಂಚ ಜವಾಬ್ದಾರಿ ಹೊತ್ತೊಂದು ಅವೇನೆ ಪಳಗಿಸೈ ನಂಚಿನ ಬರೀ ಚತುರೆ ನಿಟ್ಟ ಪರಪಾಡಿ ಸಂದೇಶ್ ಶೆಟ್ಟರಿಗೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯ ಸ್ವಾಗತ ಸುಸ್ವಾಗತ. ಶಾಂತಿಗೆರೆ ಫ್ರೆಂಡ್ಸ್ ಒಳ್ಳೆರು ಒಂಜೇರ್ದು 5ನೇ ಕ್ಲಾಸ್ ತವಲೆ ಜೋಕುಲು ಉಲ್ಲರ ಶಾಂತಿಗೆರೆ ಬೈದು ತುಳುನಾಡು ಬೀದಾಕುಲು ಬೇಗ ಬಲ್ಲೆ ನಾವು ಇಜಿರ ಮಕ್ಕಳು ಕನ್ಫ್ಯೂಷನ್ ಮಾಡ್ತಿ ಹೆಂಗೆ ಬೆಟ್ಟಿನ ಬಾಲ ಕೊಲ್ಲೇರು ಅತಿ ಚೇತನ್ ರೇ ಹಲೋ
ಚಿಂತನ ಚೆಂಡೆ ಬಳಗ ಮುನ್ಕೂರದಾಗ್ಲಿ ಏರ್ ಗಣ್ಯರು ಬತ್ತೆನಲ್ಲ ಆಗ್ಲಿ ಮುಂಜಾಗ್ರತೆ ಇತ್ತೊಂದು ಚೆಂಡೆ ಬಿಟ್ವಿ ನಿಜವಾದ ಅಗಲೆಗಳು ಒಂದು ಚಪ್ಪಾಳೆ ಬರಡು ಎಂಚಾವು ಚಪ್ಪಾಳೆ ಒರಿಯಾಗಲ್ಲ ಪುರ್ಸೋತಿಜ್ಜಿ ಕೆಲವರು ಮೊಬೈಲ್ ಡುಲ್ಲೇರು ಕೆಲವರು ಉಣಸು ಡುಲ್ಲೇರು ಆಡ ತಿತ್ತದಾಗಲೇ ಬೊಟ್ಟೊಂದುಲ್ಲೇರು ಚೆಂಡೆದಾಗಲು ಅಗಲ ಒಂಜಿ ಜಲಕ್ಕನ್ ತೋಜಾಪಾಡು ರೆಡಿ 1 2 3 ಚಂಡೆ ಅವು ಬೊಟ್ಟಿಯರ್ ಅನ್ನ ಯಾವ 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 ಆಗ್ಲೇ ಪುರ್ಸತ್ ಕೊರ್ಕ ಒಂತನಲ್ಲ ಅಷ್ಟೇ ಯಾಕಂತ ಬೊಕ್ಕ ಬೊಟ್ಟೊಂದುಲ್ಲೇರು ಆಗ್ಲೇ ಪುರಾಣಿ ಬೌಲರ್ ಲಿತ್ತೇರು ಅವಳು ಬಂತೇರು ಇಂಚ ಮಂಡೆ ಇಂಗ್ಲಿಗೆ ಬೊಟ್ರ ನಿಜ ಮಾರೆ ಕ್ಲೋರ್ನೆ ನಂದು ಬೇಗ ಒಂಜಿ ಟೀಮ್ ದಾಖಲೆ ಲೆಪ್ಪುಲೆ ಅಣ್ಣ ಈತ್ ಜನ ನಮ್ಮ ಸೇರೊಂದುಲ್ಲ ಒಂಜಾತು ಜನ ಗೊಬ್ಬೊಂದುಲ್ಲ ರೈಟ್ ಪುರ್ಸೋತ್ ಇತ್ತನಾಗ್ಲಿ ಬತ್ತೆ ಒನಸು ಮಲ್ಪಡೆ ಒನಸು ಮಲ್ತ ಅದು ಕೂಡ ಕಂಡೋಗಿ ಜಪ್ಪಡೆ ಒನಸು ಮಲ್ತಿನ ಹಿಡಿದ ಬೊಕ್ಕ ಏರ್ಲ ಪವರ ಬಲ್ಲಿ ಚೇತನ್ ಪತ್ತೆ ಕ್ಲಾಸ್ ಜೋಕುಲು ಇಮ್ಮುಖ ಓಟಗುಲ್ಲರ ಆಣ್ ಜೋಕುಲು ಹಲೋ ಹಲೋ ಈ ಕಾರ್ಯಕ್ರಮದ ವೇದಿಕೆ ಪುರಚನ ಗಣ್ಯರೇ ಉದಯ ಕೃಷ್ಣಯ್ಯ ಚಾರಿಟೇಬಲ್ ಟ್ರಸ್ಟ್ ದ ಪುಟ್ಟುಗುರಿಕಾರ್ರೆ ಗೌರವಾನ್ವಿತ ಉದಯ್ ಕುಮಾರ್ ಶೆಟ್ಟಿ ಇಂಚಿತ್ತನ ಒಂಜಿ ಪೊರ್ಲುದ ಕಾರ್ಯಕ್ರಮನೇ ಆಯೋಜನ ಮಲ್ದನಂಚಿನ ಬರೀ ಸಂಘಟಕರೇ ಕೆಸರದ ಗೊಬ್ಬುನು ಬೇತೆ ಬೇತೆ ಕಾರ್ಯಕ್ರಮ ಮಾತ ಆಯೋಜನ ಮಲ್ದನಂಚಿನ ಬರೀ ಸಂಘಟಕರೇ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟಿ ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ ಮಲ್ಪುಡು ಮಂಚಿನ ವಿನಂತಿ ಮಲ್ತದಲ್ಲಿ ಒನ್ನೆಡ್ದು 10ನೇ ಕ್ಲಾಸ್ ಆಗಲು ಉಲ್ಲರ 10ನೇ ಕ್ಲಾಸ್ ಆಗಲಿ ಇಮ್ಮುಖ ಓಟಗುಲ್ಲರ ಆಣು ಜೋಕುಲು 5 ರಿಂದ 10 ಸೇರ್ದಿನ ಮಾತೆಯರು ನಮಸ್ಕರಿಸ ಒಂದು ನಮ್ಮಿನ ದೈವ ದೇವರನ್ನು ಮನಸಾರ್ಲಿರಿತೊಂದು ಖಂಡಿತ MK ಫ್ರೆಂಡ್ಸ್ದಾಗೆಲ್ಲ ಬಾರಿ ಪೊರ್ಲುದೊಂಜಿ ಕಾರ್ಯಕ್ರಮ ಅವಲ ಮಾತ ಬತ್ತು ಬೊಬ್ಬನಾಗಲೆಲ್ಲ ಬಾರಿ ಸುಲಭ ಬತ್ತು ಬೊಬ್ಬಲಕ ರೋಡ್ ಸೈಡ್ ಎಡ್ಡೆದ ಒಂಜಿ ಅರೇಂಜ್ಮೆಂಟ್ ಮಲ್ದೇರು ಸುಮಾರು ದಿನಾಡಿಂಚಿ ಸಂತೋಷ್ ಬಕಾರ್ನ ಬಳಗದಾಗಲು ನೆತ ಪಿರೋಡು ಮಸ್ತ್ ಕೆಲಸ ಮಲ್ದೇರು ಐತ ಸಾರ್ಥಕತೆ ಇತ್ತೆ ಗೊತ್ತಾವೊಂದುಂಡು ಒಂದು ಬಹಳ ಮುಖ್ಯವಾದ ವಿಷಯ ದೇಪಂಡ ನಮ್ಮ ತುಳುನಾಡುಲ್ಲ ನಮ್ಮ ಬಾರಿ ಪೆರ್ಮೆಂಡು ನಂಗೆ ತುಳುನಾಡ್ದಾಗಲು ಬಂದ್ರಾಗ ಅವು ಒರಿಯೋಡು ದಾಂಡ ಇಂಚಿನ ಮಾತ ಗೊಬ್ಬು ದುಮ್ಮುದ ಒಂಜಿ ನಮ್ಮನ್ನ ಜನಾಂಗಗಳ ಪರಿಚಯಿಸವರಂಚಿನ ಕೆಲಸ ಅವಡು ದುಮ್ಮ ಮಾತ ಇಲ್ಲಡ್ಲ ಒಂದು ದೈನಂದಿನ ಕೆಲಸ ಆದಿತ್ತನು ಕೆಸರಡು ಗೊಬ್ಬುನ ಕೆಸರಡಿಪ್ಪುನ ಮಾತ ಎಂಗುಲ್ಲ ಕಿನ್ನಿಪ್ಪುನಾಗ ಅಂಡ ಇಲ್ಲಿ ಮಾತಾವು ದೂರ ಒಂದುಂಡು ಆ ಸಮಯಡ್ ಇತ್ತದ ಜನಾಂಗ ಜೋಕ್ಲೆಗ್ ಅಥವಾ ಮಾತೆರ್ಲ ಪರಿಚಯಿಸವರಂಚಿನ ಬೇಲೆ ಅವಶ್ಯಕತೆ ಉಂಡು ಅಂಡ ನೆಕ್ ಏಪಲ ಕಮ್ಮಿ ಇಜ್ಜಿ ಇತ್ತ ಮಾತ ಕರೆಟ್ಲ ಅಲ್ಪ ಅಲ್ಪ ಪ್ರತಿ ವಾರಲ ಈ ಆಟಿದ ತಿಂಗಳು ಬರ್ನಾಗ ಈ ಕೆಸರಡು ದಿನ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು MK ಫ್ರೆಂಡ್ಸ್ ಮಸ್ತ್ ವರ್ಷ ಮಲ್ತ ಬರೋದುಲ್ಲೇರು ಇನ್ನಿಲ್ಲ ಬಾರಿ ಪೊರ್ಲುಡವೇನು ಆಯೋಜಿಸಿದ್ರು ಖಂಡಿತ ಅಗಲು ಖಾಲಿ ಕೆಸರದ ಗುಬ್ಬುಗು ಸೀಮಿತವಾದಿ ಪಂದೆ ನೆಟೆ ಮಾತ ಒಂಜಿ ದೇವಸ್ಥಾನದ ಪಡು ಅಜ್ಜರ ಏರ್ಲ ಕಷ್ಟ ಅಡಿತನ್ನ ಅಗಲಿಗೆ ಸಹಾಯ ಮಲ್ಪನ ಮಲ್ಲ ಮನಸ್ಸರು ಎಡ್ಡೆ ಒಂಜಿ ಜವನೇರ ತಂಡ ಒಟ್ಟು ಮಲ್ತದು ಮಲ್ತೊಂದುಲ್ಲೇರು ಅಗಲು ಮಲ್ಪನ ಬೇಲೆಗೆ ಏಪಲ ದೇವರನ ಆಶೀರ್ವಾದ ಎಪ್ಪಾಡು ನಮ್ಮ ಮಾತ ಅಗಲ್ನ ಪಿರೋಡಿಪ್ಪುಗ ನೆಡ್ಲ ಎಡ್ಡೆ ಕಾರ್ಯಕ್ರಮವನ್ನು ಆಯೋಜಿಸಿನ ಶಕ್ತಿ ನಮ್ಮ ನಂಬಿನ ದೇವರಾಗಲೇ ಕೊರಡು ಎಲ್ಲ ನಿಗಲ್ ಮಲ್ಪನ ಏಪಲ ಎಡ್ಡೆ ಬೇಲೆಡು ನಿಗಲ ಪಿರೋಡು ಇಪ್ಪೆ ಪಂದು ಕೊಡರ ದೇವರಡು ನಿಗಲೆ ಮಾತಿರಲ್ಲ ಎಡ್ಡೆ ಮಲ್ಪಾಡು ಪಂದು ಎನ್ನ ಪಾತಿರುವಂತ ಜೈ ಹಿಂದ್ ಸೊಲ್ಮೆಲು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ರಿಗೆ ಹಲೋ ಒನಸ ಮಲ್ಪರ ಬಾಕಿತ್ತನಾಗಲಿ ಒನಸ ಮಲ್ಪರ ಬರೋಡು ದಯನ್ ಪಂಡ ಐತ ಲೈನ್ ಅಂತ ಕಮ್ಮಿ ಅಂಡ್ರಿ ಸರದಿಲ್ ಅಂತ ಕಮ್ಮಿ ಆಯ ಅಂಜಾದಿ ಪುಡಗ ಏರು ಒನಸ ಮಲ್ಪರ ಬಾಕಿಟ್ಟ ನಿಗಲಿ ಒನಸ ಮಲ್ಪಲೆ ಏರ ದಾಕ್ಷಿಣ ಮಲ್ಪರೆಗೆ ಜತೆ ದಾಕ್ಷಿಣ ಮಲ್ಪರೆಜಿ ಪ್ರತಿ ಒರಿಯಾಗಲ ಒಂದು ಕೆಸರ ಕಂಡ ಗೊಬ್ಬುನಾಯಗಲ ಮಿತ್ರ ಕುಲೊಂದು ತೂಪಿನಾಯಗಲ ಶುಚಿ ರುಚಿ ಏನಂಚನ ಗಂಜಿ ಒಣಸದ ವ್ಯವಸ್ಥೆ ಉಂಟು 5 ರಿಂದ 10ನೇ ಕ್ಲಾಸಿನ ಹುಡುಗರು ಇಮ್ಮುಖ ಓಟಕ್ಕೆ ಬರಬೇಕು ಎಷ್ಟು ಜನ ಇದ್ದೀರಿ ಬೇಗ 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 ಚೇತನ್ರೆ ಈ ಆಟಿಡೊಂಜಿ ಇಂಚಿತ್ತನ ಕಾರ್ಯಕ್ರಮ ಮಾತ ಪ್ರತಿ ಒಂದು ಕಡೆಟ್ ನಡಪುಡು ಕೆಲವು ಕಡೆಟ್ ಆಟಿಡೊಂಜಿ ಕೆಸರದ ಗೊಬ್ಬು ಆಟಿಡೊಂಜಿ ದಿನ ಬೊಕ್ಕ ಕೆಲವು ಕಡೆಟ್ ಆಟಿದ ತಿಂಡಿ ತಿನಸದ ಒಂದು ಪರಿಚಯ ಮಲ್ಪನ ಕಾರ್ಯಕ್ರಮ ಮಾತ್ರ ನಡಪುಡು ಆಟಿ ಪ್ರಾರಂಭ ನಡೆದ ಬೊಕ್ಕ ಪ್ರಾರಂಭದ ಸುರೂತವಾರಣೆ ಸುರೂತವಾರಣೆ ನಂದಲಿಕೆರೆ ಕಾರ್ಯಕ್ರಮ ಆಯೋಜನೆ ಮಾಡ್ತದೆ ತುಳುನಾಡು ಸತ್ಯ ಧರ್ಮದ ಬೂಡು ತುಳುವ ಈ ಮಣ್ಣ ಪೊರ್ಲು ಯಕ್ಷಗಾನ ತುಳುನಾಡೆ ಪೊರ್ಲುವೋ ಕಲೆ ಕುಲ್ನ ಸಾಲು ಈ ನಮ್ಮ ಬಂಡೆ ಒನಸಾವಂದಾಗಲೇ ದಯದಿದ್ದ ಮಾತೆಲ್ಲ ಒನಸ ಸ್ವೀಕಾರ ಮಲ್ಪಡು ಮುಲ್ಪ ಒನಸ ಪಟ್ಟೊಂದುಲ್ಲೇರಿ ಅಲ್ಪ ಒಂಜಿ ರೋಪ್ ಇದ್ದಿಂದ ಒಂಜಿ ರಿಬ್ಬನ್ ಓಲ ಒಂಜಿ ಕೊರ್ಲೆ ಫಿನಿಶಿಂಗ್ ಪಾಯಿಂಟ್
ಮುಲ್ಪ ಒಂಜಿ ಲೈನ್ ಉಂತಾರೆಗ್ ಅಂದ ಒಂಜಿ ಎರಡಲ್ಲ ಹುಡುಗಡ ಕಡ ಪುಡ್ಲಿ ಐನೇರ್ದು ಹಲೋ ಅಲ್ಲುಂತಲಿ ಅಲ್ಪ ಭುಜಂಗೇರಿ ಉಳ್ಳೇರ ಓ ಭುಜಂಗಣ್ಣ ಉಳ್ಳೇರು ಆರು ಮಡಿಕೆ ಕಟ್ಟಣ ಉಳ್ಳೇರು ಅಂದ ಇಲ್ಪ ಒಂದು ರೋಪ್ ಉಂಡ ಕೇಳ್ನೆ ಎರಡ ಅಂದ ಆರು ಐಕೆ ಅಲ್ಲಿ ಮಿತ್ರು ಉಂಡಿಗೆ ಅಲ್ಪ ಅಂದ ರಿಬ್ಬನ್ ಉಂಡಿಗೆ ರಿಬ್ಬನ್ ರಿಬ್ಬನ್ ಓಲ್ಪುಂಡು ಸ್ಟೇಜ್ ಇದಲ್ಪ ಹಾ ವಾ വേറവാ ವಯರ್ ಕಟ್ಟ ತೆಂಚ ಟಿಂಬ ಇದ್ದನತೆ ಮ್ಯಾಚ್ ಸ್ಟಾರ್ಟ್ ಮಾಡ್ಬೇಕತೆ ಹಾ ಮಲ್ಪಿ ಮ್ಯಾಚ್ ಒಂಜಿ ಸ್ಟಾರ್ಟ್ ಮಲ್ಪಿ ಉತ್ತಾರ ಬಲ್ಲಿ ಟೀಮ್ ಒಂಜಿ ಮ್ಯಾಚ್ ಒಂಜಿ ಟಾಸ್ ಮಾಡ್ಲಿ ಓವನ ಹಲೋ ಚೇತನ್ ರೇ ಹಲೋ ಬನ್ನಿ ಒಂದು ನೆಕ್ಸ್ಟ್ ಗಿತ್ತೆ ದಾದಾಗ್ಲಿಗೆ ನೆಕ್ಸ್ಟ್ ಗಿತ್ತೆ ಈಗ ಆಣ ಜೋಕುಲೆಗ್ ಸುರುವುಕು ಆ ಜೋಕುಲಿ ನಿಂತದ ಕೇಳ್ನಿ ಒಣಸಾತನ ಕೇಳ್ನಿ ಐಕ್ಲೆ ಕೆಸರ ತಿಂದಿದೆ ಕೆಸರ ತಿಂದೆ ಐಕ್ಲೆಗ್ ಬಂಜಿ ತಿಂದಿದೆ ಕೆಲವ ಅಯ್ಯೋ ದೇವ ಅವರ ಬಲ್ಲಿ ಅಂದೆ ಪೊರ್ತು ಒಣಸ ಮಲ್ಪಡಿ ಉಣಸಾತಜಿ ಜೋಕುಲೆಗ್ ಉಣಸ ಮಲ್ಪೆರೆ ಬೋಡು ಹಾ ಇತ್ತೆ ಪಂಪಿನ ಕೆಜ್ಜೆ ಇತ್ತಾಗಲೆ ಬಲ್ಪೆರೆ ಗುಂಡು ಅಂದ ಇತ್ತೆ ಉಣತಡೆಗೆ ಬಲ್ಪೆರಲ್ಲಿ ಆಡು ಅವರ ಬಲ್ತು ಒಣಸ ಮಲ್ಪಡವೆ 5ರಿಂದ 10ನೇ ತರಗತಿಯ ಒಳಗಿನ ಮಕ್ಕಳು ಹಾ ಬಲೆ ಆನ್ ಜೋಕ್ಲು ಬಲೆಮ್ಮ ಸತೀಶಣ್ಣ ಒಬ್ಬ ಸತ್ಯಣ್ಣ ನೆಕ್ಸ್ಟ್ ದ ಮ್ಯಾಚ್ ವಾಲಿಬಾಲ್ ದ ಉದಯ್ ಕುಮಾರ್ ಶೆಟ್ಟಿ ಅಭಿಮಾನಿ ಬಳಗ ಬೊಕ್ಕ ಕುಕ್ಕುದಾಟೆ ಫ್ರೆಂಡ್ಸ್ ರಡ್ ಟೀಮ್ ದ ಕುಲ್ಲ ಹಾಜರಾವಡು ಓಬಣ ಓ ಮ್ಯಾಚ್ ಗೆ ವಾಲಿಬಾಲ್ ದ ಮ್ಯಾಚ್ ಗೆ ಉದಯ್ ಕುಮಾರ್ ಶೆಟ್ಟಿ ಅಭಿಮಾನಿ ಬಳಗ ಅವೇ ರೀತಿ ಕುಕ್ಕುದಾಟೆ ಫ್ರೆಂಡ್ಸ್ ವಾಲಿಬಾಲ್ ಕುಲ್ಲ ರೆಡಿ ಆವಡು ಅಂದು ಅನ್ನ ಕುಕ್ಕುತಕಟ್ಟೆ ಫ್ರೆಂಡ್ಸ್ ತಗಲ ಉದಯ್ ಕುಮಾರ್ ಶೆಟ್ಟಿ ಅಭಿಮಾನಿ ಬಳಗ ತಂಡದಾಗಲಿ ನೆತ್ತ ಬೆರಿತ ಪಂದ್ಯ ಆಟೋ ನಿಗಲಿ ತಯಾರಾವಡೋಣ ಸಂದೇಶ್ ನಿಗಲ ಟೀಮ್ ಆವಡು ಕುಕ್ಕುತಕಟ್ಟೆ ತಗಲನ ಹಲೋ ಓ ಒಂಜಿ ರಿಬ್ಬನ್ ಅಂಜಿ ಬರಡೆ ರಿಬ್ಬನ್ ಬರೋಡ ಹಾ ಫಿನಿಶಿಂಗ್ ಪಾಯಿಂಟ್ ದೈಡೆ ಅವೇ ರೀತಿ ಬ್ರದರ್ಸ್ ತೋಕೂರು ಬೊಕ್ಕ ಬೆಳ್ಮಾನ್ ಫ್ರೆಂಡ್ಸ್ ಈ ರಡ್ ಟೀಮ್ ದ ಕುಲ್ಲ ರೆಡಿ ಆವಡು ವಾಲಿಬಾಲ್ ದ ಅಲ್ಪ ಬ್ರದರ್ಸ್ ತೋಕೂರು ಅವೇ ರೀತಿ ಬೆಳ್ಮಾನ್ ಫ್ರೆಂಡ್ಸ್ ನೆಕ್ಸ್ಟ್ ದ ಮ್ಯಾಚ್ ಉದಯ್ ಕುಮಾರ್ ಶೆಟ್ಟಿ ಅಭಿಮಾನಿ ಬಳಗ ಅವೇ ರೀತಿ ಕುಕ್ಕುದಾಟೆ ಫ್ರೆಂಡ್ಸ್ ಜೋಕುಲ್ ರೆಡಿ ಇಲ್ಲರ ಹಿಮ್ಮುಖ ಒಟ್ಟಗು ಹಲೋ ಹಲೋ ಆಟಿಡೊಂಜಿ ದಿನದ ಕಾರ್ಯಕ್ರಮ ಆಟಿಂದ ಪಂಡ ಬಾರಿ ಬಡಪತ್ತದ ಪೊರ್ತುಗೆ ಕಷ್ಟದ ಕಾಲ ಅಂದ್ ಪಂಡಿರಿ ಆಟಿ ತಿಂಗಳು ಅಪ ಮಾತ ದಾದ ಮಲ್ತಿರಿ ಪಂಡ ಈ ಸೊಪ್ಪುದ ಮಾತ ಕಜಿಪುಲಿನ ಮಾತ ಮಲ್ಪರಸುರು ಮಲ್ತೀರಿ ಐತ ತಿಂಡಿ ತಿನಸು ಮಾತ ಮಲ್ಪರಸುರು ಮಲ್ತೀರಿ ಪಂಡ ಕಷ್ಟದಾಯಿಗೆ ಅಪಗ ದಡಿ ಕುಟ್ಟುದು ಬರ್ಪುಣಂಚಿನ ಬರ್ಸಗೆ ಪಿದೈಡ್ ಬೇಲೆ ಮಲ್ಪರ ಕಷ್ಟ ಕಾಲ ಹೊಂದಿತ್ತಿರಿ ಬೆಣ್ಣಿದೆ ಬೇಲೆ ಮಲ್ಪರ ಅಭಿಜಿ ಅತ್ತ ನನ್ನ ಬೇತೆ ಬೇತೆ ಕೆಲಸಲುಲ್ಲ ಪಿದೈಡ್ ಬೇಲೆ ಮಲ್ಪರ ಅಸಾಧ್ಯ ಆಪಣಂಚಿನ ದಿನಕುಲು ಅಪಗ ಕಷ್ಟ ಇತ್ತನೆ ಇಲ್ಲಡೆ ಕುಲ್ಲು ನಂದ ನಮಕ್ ಬಂಜಿ ದಿಂಜೋಡು ನಂದ ನಮಕ್ ಪನವ ಸಂಪಾದನೆ ಮಲ್ತನ ಮಾತ್ರ ತೇನಲ್ ಕೊನಾರ ಸಾಧ್ಯತೆ ಅಪಗ ದಾದ ಮಲ್ದಿರ ಪಂಡ ಈ ಸೊಪ್ಪುದ ಮಾತ ತಿಂಡಿ ತಿನಸನ ಮಾತ ಮಲ್ತದೆ ಆ ಮುಖೇನ ಜೀವನ ಕರಿತೊಂದಿತ್ತೀರಿ ಅವೇನಿ ಇತ್ತ ಪರಿಚಯ ಮಲ್ಪುಣಂಚಿನ ನೆಲೆಟ್ಟಿ ಇನಿ ಗ್ರಾಮೀಣ ಪ್ರದೇಶಡು ಮಾತ ಆಟಿಡೊಂಜಿ ಕೂಟನು ಮಲ್ತದ ಐತ ಪರಿಚಯ ಪೂರ ಮಲ್ತು ಕೊರೊಂದುಲೇರಿ ತಜಂಕದ ಚಟ್ನಿ ಆದಿಪ್ಪು ತಜಂಕದ ಕಸಿಪ ಆದಿಪ್ಪು ಬೊಕ್ಕ ಸೇವದೇರಿತ ಪತ್ರೊಡೆ ಆದಿಪ್ಪು ಅತ್ತ ನನ್ನ ಉಪಡ ಬಚ್ಚಿದ ಕಸಿಪ ಆದಿಪ್ಪು ಇಂಚ ಮೌರ ಮಲ್ತದೆ ಐನ ಪರಿಚಯ ಮಲ್ತು ಕೊರಬುಣಂಚಿನ ಕಾರ್ಯಕ್ರಮ ಇನಿ ನಮ್ಮ ತುಳುನಾಡು ನಡುತ್ತೊಂದುಂಡು ಒಂದು ಆಟಿ ತಿಂಗಳದ ಒಂದು ಮಹತ್ವ ರಿತೇಶ್ ಅನ್ನವರ ವೇದಿಕೆ ಪೃಥ್ವೇಶ್ ಐಟೊಂಜಿ ವಿಷಯ ಪಂಡರಿರು ಅವು ತಿಂಡಿ ತಿನಿಸಿನ ಪೂರ ದೀದು ಒಂಜಿ ನಮ್ಮ ಆಟಿಡ್ ಎಂಚಪುರ ನಮ್ಮ ತಿನಿಸಿನ ತಿನ್ನೊಂದಿತ್ತ ಪಂಪಿನ ಒಂಜಿ ಕಾದೆ ಪಂಡರಿ ಪೂರ ಇತ್ತ ಅವೇ ಚೇಂಜ್ ಆತನು ಇತ್ತ ಐತೊಟ್ಟು ಕೆಲವು ಚಿಕನ್ ಪೆಪ್ಪರ್ ಫ್ರೈ ಬೊಕ್ಕ ಕಬಾಬು ಬೊಕ್ಕ ಇರ್ನ ಮಟನ್ ದಾದಂಡಲ್ಲ ಇಂಚ ಕೋರಿ ಸುಕ್ಕ ಅದಾಗ ಜೋಕುಲೇನೆನ್ನೊಂದಿತ್ತೀರ ಬಣ್ಣಗ ಎಂಚ ಬಡಪತ್ತಡು ಮುಗುಲು ಆಟಿದೊಂಜಿ ಕಾರ್ಯಕ್ರಮ ಇಂಚಿತನೇ ತಿಂಡಿ ಮಂತದ ಲಾಯ್ಕಡ್ ತಿನ್ನೊಂದಿತ್ತೀರ ಬಂದು ಜೋಕುಲಿಂದ ಇತ್ತದ ವಿಷಯ ಅಂಚತ್ತು ಆಂಡ ಅವು ನಮ್ಮ ಅನುಕೂಲಗೂ ಬೋಡಾದಿತ್ತೆ ನಮ್ಮ ಪೆಪ್ಪರ್ ಫ್ರೈ ಕಬಾಬ್ ಪುರ ಮಲ್ತೊಂದುಲ್ಲ ನಿಜವಾದ ಒಂದು ಆಟಿದ ತಿಂಡಿ ಅತ್ತು ಪರಿವರ್ತನೆ ಜಗದ ನಿಯಮ ಅಂದ್ ಮಂಡೇರಿ ಅಣ್ಣ ಪೃಥ್ವೇಶ್ ಎಕರ್ದು ಕಲಿತುಂಡು ಪೃಥ್ವೇಶ್ ಫಿನಿಶಿಂಗ್ ಪಾಯಿಂಟ್ ರಿಪ್ಪನ್ ಪೃಥ್ವೇಶ್ ಉಂಡುಗೆನ್ನ
ಜನ ರಿಬ್ಬನ್ ಪಾತಾನು ಒಡೆ ಓದ್ತು ಮಾರೆ ಅಂದಿ ಅಲ್ಲ ಅಲ್ಲ ಅಣ್ಣ ಅಂಚ ಆನ ಮಾಡಿ ಬರ ಮಣ್ಣು ತಕೊಂಡ್ರ ಬಲ್ಲಿ ಓ ಓ ಅಣ್ಣ ಓ ನಿಗಿಲಿ ಅಂಚ ಮೀನಿ ಮಣ್ಣು ತಕೊಂಡು ನನ್ನ ಸಿದ್ಧ ಮಿತ್ತು ಬರು ನಿಗಿಲಿ ಬೊಕ್ಕರಿಗೆ ಉಪದ್ರ ಕೊರ್ರ ಬಲ್ಲಿ ಕಣ್ಣಗೆ ಪೂರ ರಟ್ಟುಡು ಕೆಬಿಕ್ ದಾಗುಡು ದಯದಿ ಇದು ಪಣ್ಣಕ್ಕೆ ನೋಡು ಜೋಕುಲು ಮನುಷ್ಯ ಸಾಧ್ಯತೆ ನಂಡ ಉಪಕಾರ ಮಲ್ಪಡು ಉಪಕಾರ ಮಲ್ತಿದ್ದಲ್ಲ ಆತೆ ಬೋ ಉಪದ್ರ ಮಲ್ಪರ ಬರಬಲ್ಲಿ ಆಡ ಇತ್ತದ ಕಾಲೋಡು ಏತ ಬಂಗೊಂಡು ಇತ್ತ ಒಂಜಿಗೇಟ ಪೊಯ್ ಎಜ್ಜಿ ಕೆಂಪು ಕಲ್ಲಿಜ್ಜಿ ಹಾ ಹಾ ಅವು ಐಕೆ ನಿಯಮಲು ಬರು ಅತಿ ಅಂಚಿತ್ ನವತ್ತೆ ಆತನು ಆಡ ಕುಡಂಜಿ ದಯದಿ ಅಗಲ ಇಲ್ಲದಗಲು ದಯದಿ ಇದು ಜೋಕುಲ್ನ ಗಮನಪ್ಪಡು ಜೋಕುಲು ಕೆಸರದ ಕಂಡೋಡು ಒಂಚಿ ಒಂಚಿ ಪೋಂದುಲ್ಲನ ದಯದಿ ತೂವೊಂದಿಪ್ಪೊಡು ನಿಗುಲು ಎಂಕಲ್ ಆಯ್ನಾತು ತೂಪ ಕೆಲವೊಂಜಿ ಲಾಸ್ಟ್ ಗೊತ್ತಲ್ಲ ಆಪುಜಿ ಒಲ್ಲ ಪುಡಿಟ್ಟು ಖಾಲಿ ಕಣ್ಣು ಮಾತ್ರ ಇಂಚ ಪಿಲಿ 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 ತೂವೊಂದಿಪ್ಪು ಹಲೋ ಹಲೋ ಮಧ್ಯಾಹ್ನದ ಪೊರ್ತುಡು ಆ ಬಡವನ್ ನೀಗಿಸವರ ಬೊಡಾದೆ ಮಾತೆರೆಗಳ ವನಸದ ವ್ಯವಸ್ಥೆ ಮಲ್ದಿರಿ ಐತ ಸೇವಾರ್ಥರ ಏರಂದಿಕೆಂಡ ಧರ್ಮರಾಜ್ ಧರ್ಮರಾಜ್ ಕುಕ್ಕುದ ಕಟ್ಟೆ ಆ ಧರ್ಮಾತ್ಮೇರಿ ಐತ ಸಂಪೂರ್ಣವಾಗಿ ನೆಂಚಿನ ವೆಚ್ಚವನ್ನು ಕೊಡ್ತೀರಿ ಶಿವತರಿಗೆ ಸೇರಿದ ಸಮಸ್ತ ಬಂಧುಲ ಪರವಾದ ಹಾರ್ದಿಕವಾಗಿ ನೆಂಚಿನ ವಂದನೆ ಅಭಿನಂದನೆ ಸಂದೈತ ಮಲ್ತುದುಲ್ಲ ಈ ಭಾರತ್ ಈ ಚೇತನ್ರೆ ಕೈ ಸಣ್ಣ ಮಲ್ತುದುಲ್ಲ ರೀ ಬಾರುಂಡ ಅತ್ತತ್ತು ಅಲ್ಲೇ ನನ್ನ ಫ್ರೆಂಡ್ಸ್ ನಾಗ ಇಳಿತೇರಿ ಯಾಕಂದ್ರೆ ಪೋಪರ್ ಅಂತ ಕೇಂದ್ರಿಗೆ ಅಂಚ 7-9 ಆನ ಪ್ರತ್ವಿಷ್ ಆನೆ ಪುತ್ತು ಆನ ಕೈಟೆ ಉಂಡು ಗೆತ್ತ ರಿಬ್ಬನೆ ಹಾ ಹತ್ತು 7 ಹಲೋ ಜೋಕುಲ್ನ ಇತ್ತೆ ಇಮ್ಮುಖ ಓಟ ಆಂಡ ಜೋಕುಲ್ನ ಪುಂಜೋಕುಲೆಗಳು ಉಂಡು ಬರೋಡು ಪಕ್ಕ ಹಾ ಪೂರ ಮೆತ್ತಿ ಆಂಡ ಜೋಕುಲ್ನ 5ನೇ ಕ್ಲಾಸ್ ಹಿಡಿದು 10ನೇ ಕ್ಲಾಸ್ ಮುಟ್ಟದ ಇಮ್ಮುಖ ಓಟಗೂ 11 ಪಂದ್ಯಾಟ ನಡೆದುವರೆ ತಳಿದೆ ಇಲ್ಲಿ ವಾಲಿಬಾಲ್ ಪುರುಷರ ವಿಭಾಗ 1 ಅಂಕ ಹೆಚ್ಚಾಗಿದೆ ಇಮ್ಮುಖ ಓಟ ತುಕ ಇಮ್ಮುಖ ಓಟದಾಗಲು ಒಂಜಿ ಸರ್ತಿ ಬಲ್ತದೋ ಜಪ್ಪಲೆ ಇಮ್ಮು ಎಂಚ ಬಲ್ಪುಂತುಕ ಇಮ್ಮದಿ ಓಟ ಎದುರು ಮಾಣೆ ಎದುರು ಪೊಳ್ ಮಾಣ ಅಂಚ ಕ್ಲಾತ್ ಅಂಚ ಬಲೆ ಬಲೆ ಇಂಚಿ ಬಲೆ ಇಂಚಿ ಬಲೆ ಇಂಚಿ ಬಲೆ ಇಡಬಲೆ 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 ಏನು ವನಸಾಂಡ ವನಸ ಮಲ್ಪ ಗೋನೆ ಪುರ್ತು ಬರ್ಕ ಹೌ ಈ ವನಸ ಮಲ್ಪರ ಹೌ ಹೌ ಅಂಚಲವು ಎಂಚಲವು ಅಂಚಲವು ಜೋಕಲ್ ಬಲೆ ಬೇಗ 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 ಇಮ್ಮುಖ ಅಣ್ಣ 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 ಓ ಅಣ್ಣ ಹಲೋ ಹಲೋ ಅಖಿಲ ಭಾರತ ವಿದ್ಯಾರ್ಥಿ ಪರಿಷತ್ ಸರ್ವ ಸದಸ್ಯರನಾಗಲಿ ಈ ಕಾರ್ಯಕ್ರಮದ ಜೊತೆ ಆತಿರಿ ಎಬಿವಿಪಿದ ಮಾತೆರೆಗಳ ಪದುಕರ್ನಗಳಿಗೆ ಸರ್ವ ಸದಸ್ಯರಿಗೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯ ನೆಚ್ಚಿನ ಸ್ವಾಗತ ಇತ್ತ ಅಧ್ಯಕ್ಷರು ಬತ್ತಿದೆ ಈ ಗೌರವವನ್ನು ಸ್ವೀಕಾರ ಮಾಡಿಕೊಡ ವೇದಿಕೆಗೆ ಬಡವ ಶ್ರೇಯಸ್ ವೇದಿಕೆ ಬತ್ತಿದೆ ಗೌರವವನ್ನು ಸ್ವೀಕಾರ ಮಾಡಿಕೊಡುವ ಮಂಚನ ವಿನಂತಿನ ಮಲ್ತೊಂದಲ್ಲ ಬೇಗ ಬಲೆ ಜೋಕುಲು ಇಂಚಿ ಬಲೆ ಬೇಗ ಸ್ಟಾರ್ಟಿಂಗ್ ಪಾಯಿಂಟ್ ಕೊನೆ ಅಂಕ ಇಡಬಲೆ ಜೋಕುಲು ಇಂಚಿ ಬಲೆ ಬೇಗ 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 ತುಳುನಾಡು ಬೋಲಾಬಿ ಪಂದ್ಯಾಟವನ್ನು ಗೆದ್ದಿದೆ ಸೇವಾ ಧರ್ಮ ಸಂಸ್ಥೆದ ಅಧ್ಯಕ್ಷರು ನಂಡ ಐತ ಪದಾಧಿಕಾರಿನಾಗಲಿ ತರ ದಯದಿನಿಗೆ ವೇದಿಕೆಗೆ ಬಡುವ ನಂಚಿನ ಭಿನ್ನಯ ಮಲ್ತೊಂದಲೆ ಸೇವಾ ಧರ್ಮ ಸಂಸ್ಥೆಗಳಿಗೆ ನೆಟ್ ರಟ್ ಲೈನ್ ಪೂರ ಬರ್ಚಿ 11ನೇ ಪಂದ್ಯಾಟ ಉದಯ್ ಕುಮಾರ್ ಶೆಟ್ಟಿ ಅಭಿಮಾನಿ ಬಳಗ ಹಾಗೂ ಕುಕ್ಕದಕಟ್ಟೆ ಫ್ರೆಂಡ್ಸ್ ಅಣ್ಣ ಕುಕ್ಕದಕಟ್ಟೆ ಫ್ರೆಂಡ್ಸ್ ತಗಲ್ಲ ಕುಕ್ಕದಕಟ್ಟೆ ಫ್ರೆಂಡ್ಸ್ ಅಲ್ಲ ಉದಯ್ ಕುಮಾರ್ ಶೆಟ್ಟಿ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟಿ ಅಭಿಮಾನಿ ಬಳಗದಾಗಲಿ ದಯದಿದೆ ನಿಗಲೆ ಕಂಡುಕೋಬೇಡು ಮುನಿಯಾಲ್ದಾಗ್ಲಿ ಬರ್ತಾರೆ ಗತ ಹಲೋ 5ರಿಂದ ಒಂದು ಇಂಚಿ ಬೆಲೆಯ
ಆಡ ಆಡ ಬಾಲ್ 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 ಚೇತನ್ರೆ ಹಾ ಆಗ್ಲ ಅಂಚೆ ತಿರ್ಗಿದ್ ನನ್ನ ಅಂಚೆ ಬಲ್ಪೆ ಇರತ್ತೆ ಅಂಚಿ ಬಲ್ಪಡ ಅಂಚಿ ಬಲ್ತಾನೆ ಅಂಚಿ ಬಲ್ಪಡಲ್ಲ ಸೀದಾ ಅಲ್ಪ ಮಾರ ಮಲ್ಲ ಕೆದು ಮಾತುಂಡು ಕೆದುಟು ನೀನೊಂದು ಬರುವ ಮಾತು ಸರ್ಲೇರ 5ರಿಂದ 10 ಆಡ ಹಾ ಏರ್ ಬಾಕಿದಾಗ ಇಂಚು ಮೇಲೆ ಇಂಚು ಮೇಲೆ ಓಯ್ ಕೇನು ಜನ ಬರ್ತನಾ ಬರ್ತೀನಿ ಚೇತನ್ರೆ ಬಯ್ಯಡೆ ಟಗ್ ಆಫ್ ವಾರ್ ಮ್ಯಾಚ್ ಹಗ್ಗ ಜಗ್ಗಾಟ ಸ್ಪರ್ಧೆ ನಡಪುಂಡು ಕರಾವಳಿ ಭಾಗದ ಪ್ರತಿಷ್ಠಿತ ತಂಡಗಳು ಇನ್ನಿತ ಹಗ್ಗ ಜಗ್ಗಾಟ ಸ್ಪರ್ಧೆಯಲ್ಲಿ ಭಾಗವಹಿಸವರುಲ್ಲೇರಿ ಅವೇನಿ ತೂವರ ಏರ್ಲ ಮದಪರಬಲ್ಲಿ ಇತ್ತಿನಗಳು ಕಡೆ ಮುಟ್ಟ ಉಂತುಲೆ ಈ ಕರಾವಳಿ ಭಾಗದ ಅವೇತು ತಂಡದಾಗಲಿ ದಕ್ಷಿಣ ಕನ್ನಡ ಪಕ್ಕ ಉಡುಪಿ ಜಿಲ್ಲೆದ ಕಾಸರಗೋಡು ಜಿಲ್ಲೆದ ಆ ತಂಡದಾಗಲಿ ಆ ಸ್ಪರ್ಧೆಯಲ್ಲಿ ಭಾಗವಹಿಸವರುಲ್ಲೇರಿ ದೈದಿ ಇದು ಮಾತೆಲ್ಲ ಕಡೆ ಮುಟ್ಟ ಇಪ್ಪಡು ಬರ್ಮನಂಚರಿ ವಿನಂತಿ ಆಗಲ್ಲ ಇತ್ತ ಅಣ್ಣ ಒಂಜೆಡ್ದು ಹೇಳದಾಗ್ಲಿ ಹೇಳದಾಗ್ಲಿ ಹಲೋ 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 ಏರಿನ ಹಗ್ಗ ಜಗ್ಗಾಟ ಬಂದಾಗ ಹಗ್ಗ ಜಗ್ಗಾಟದ ದೈತ್ಯ ಜೀವದಾರ ಬತ್ತೀರಿ ಬತ್ತಾರಾ ಹಾ ಏರ್ ಮಲ್ಲೆ ಮಿಥುನ್ ಪೊಲಿಪು ಹಗ್ಗ ಜಗ್ಗಾಟಕ್ಕೆಲ್ಲ ಸೈ ಕಬಡ್ಡಿಗೆಲ್ಲ ಸೈ ಇತ್ತ ಏಳ್ನೇಡ್ದು ಇತ್ತ ಕಬಡ್ಡಿ ಬರ್ಚಿ ಕ್ಲಾಸ್ ಮುಟ್ಟಲ್ಲ ಅರೆಗೆ ಇತ್ತ ಕಬಡ್ಡಿ ಬರ್ಚಿಗೆ ಬರ್ಚಿ ಏನಾಯ್ತು ಫಿನಿಶಿಂಗ್ ಪಾಯಿಂಟ್ ರೆಡಿ ಎದುರು ತೋರಿದ್ದೆ ಆನ ನಾಲ್ಕು ಫಸ್ಟ್ ಹೋಗಿನ ಮಾತು ಕುದರ್ ರೀ ಮಾಡ್ಕೊಡ್ಗೆ ರೀ ಬಲೆ ರೀ ಒಂದೆರಡು 7ನೇ ಕ್ಲಾಸ್ ಆಗಲಿ ನಿಖಿಲಗೆ ಒಂಜಿ ರದ್ದು ರೆಸ್ಟ್ ಉಂಟು ಚೂರು 1ರಿಂದ 7 1ರಿಂದ 7 ಹಿಮ್ಮುಖ ಓಟ ನಿಖಿಲ ಗೀತೆ ಗೀತೆ ಕೇಳಿ ಚೇತನ್ರೆ ತುಳುನಾಡ ವಾರ್ತೆ ದಕ್ಷ ವಾಹಿನಿದಾಗ್ಲಿ ಈ ಇಣಿತ ಈ ಕ್ರೀಡಾಕೂಟನು ಯೂಟ್ಯೂಬ್ ಚಾನಲ್ದ ಮುಖಾಂತರವಾದ ನೇರ ಪ್ರಸಾರ ಮಲ್ತೊಂದುಲೇರು ಇಲ್ಲಡಿತನಗಳೆಲ್ಲ ತೂವಲಿ ಬೊಂಬೆ ಹಿಡಿತನಗಳೆಲ್ಲ ತೂವಲಿ ಫಾರಿನ್ ಹಿಡಿತನಗಳೆಲ್ಲ ತೂವಲಿ ಆತ ಪೊರ್ಲದ ವ್ಯವಸ್ಥೆ ಆತಂಡಿ ಆಂಡ ಓಯ್ ನೀವು ಬಿಸಿ ಇದ್ದೀರಾ ಇಲ್ಲ ಇಲ್ಲಿ ಸ್ವಲ್ಪ ಅವರವರ ಒಳಗೆ ಮಚ್ಚಿ ಹೌದಾ ಅದಕ್ಕೆ ಸ್ವಲ್ಪ ನಾವು 1 ಸರ್ತಿ ಬಿಡುದ 2 ಸರ್ತಿ ಬಿಡುವುದು ಅಂತ ನೋಡ್ತಿದ್ದೇವೆ ಈಗ ಸ್ಯಾರ್ ಹೇಳಿದ್ರು ಎಂತ ಹೇಳಿದ್ರು 2 ಸರ್ತಿ ಬಿಡುವ ಅಂತ ಹೇಳಿದ್ರು ಹೌದಾ ಹೌದು ಇನ್ನೊಂದು ಸಾರಿ ಹೇಳುದು ಬೇಡ 1 ಸರ್ತಿ ಬಿಡುವ ಆಯ್ತಾಯ್ತು ಯಾಕೆ ಸುಮ್ಮನೆ ಚೊರೆ ಮಾಡುದು ಚೊರೆ ಮಾಡ್ತಾರ ಹೌದು ಹಾಗೆ ಅತಿ ಹಲೋ ಚೇತನ್ರೆ ಈ ಮಾತುಕತೆ ಈ ಪಂದ್ಯಾಕೂಟ ವೀಕ್ಷಣೆ ಮಲ್ಪೊಲಿ ಗಾಡಿ ಬೋನಾಗೆಲ್ಲ ತುವಲಿ ಪ್ಯಾಸೆಂಜರ್ ನಗಲು ತುವಲಿ ಕಂಡಕ್ಟರ್ ತುವಲಿ ಡ್ರೈವರ್ ಮಾತ್ರ ತುವಾರೆಜ್ಜಿ ಆರ್ಬಕ್ಕ ಮನದಾನಿ ತುವೋಡು ಡ್ರೈವರ್ ಒಂದೇ ಇಲ್ಲಡೆ ತುವೋಡು ಇದು ಕತೆ ಗೊತ್ತುಂಡ ಈರೆ ಕಂಡಕ್ಟರ್ ಮೊಬೈಲ್ ಬಾತಿರಲಿ ಬಸ್ ಪೋಂದಿಪ್ಪನಾಗ ದಯ ಬಂಡ ಒರಿಯವರಿಗೆ ಟಿಕೆಟ್ ಬರ್ತು ಕೊರ್ಪೆ ಓಲ ಮೀನು ಡ್ರೈವರ್ ಮೀನು ಮೊಬೈಲ್ ಬಾತಿರಂಡ ಮಾತಿರಗಳ ಒರೋನೆ ಟಿಕೆಟ್ ಕೊರ್ಪೆ ರಗಾಲೆ ಜೇರೆಗಾವ್ ಕಿರಿಕಿರಿ ಅಯ್ಯೋ
ಹಲೋ ಅಲ್ಪ ಒಣಸ ಆಯ್ನಡ್ದು ಬೊಕ್ಕ ನಿಗಲ್ನ ಆ ಪಾಲೆದ ತಟ್ಟೆದಾದ ಉಂಡ ಐನು ತೋಡುಗು ದಕ್ಕೊಂದುಲ್ಲರಿಗೆನ್ನ ಅಲ್ಪ ತಿರ್ತ ಮೇಯ್ಟ್ ಮಾತ ಮೀಯೊಂದುಲ್ಲೆರಿ ಆಗ್ಲೇ ದಯ ನಮ್ಮ ತೊಂದರೆ ಕೊರಡು ಪಾಳೆದ ತಟ್ಟೆ ಅಲ್ಪ ಮಾತ ದಕ್ಕಡೆ ಪಿರದ ಮೇಯ್ಟ್ ಒಂಜಿ ಗುಂಡಿ ಮಲ್ದಿರಿ ಆ ಗುಂಡಿಗೆ ಕೊಣದು ಆ ತಟ್ಟೆನ ಪಾಡ್ಲೆ ಅಣ್ಣ ರೆಡಿಯಾ ಹಲೋ ರೆಡಿ ಆಗ್ತೀರ ಏತ್ ಹಿಡ್ಸ್ ಇಮ್ಮುಕ ಒಂದೇ ಎಡ್ದು ಏಳನೇ ಊಟ ಅತ್ತ ಏತ್ ಒಂದೇ ಹಿಡ್ಸ ರಡ್ಡು ಹಿಡ್ಸ ಒಂದು ರಡ್ಡು ಹಾ ಅಲ್ಲ ಎಷ್ಟು ಖಾಲಿ 10 ಸೆಕೆಂಡ್ ಮಾತ್ರ 10 ಸೆಕೆಂಡ್ ಬರ್ತೇವೆ 10 ಸೆಕೆಂಡ್ ಮಾತ್ರ 10 ಸೆಕೆಂಡ್ ಮಾವಿನಕಟ್ಟೆ ಯುವಕ ಮಂಡಲದ ಅಧ್ಯಕ್ಷರು ಸಜಿತ್ ಪೂಜಾರಿ ಕಾರ್ಯಕ್ರಮದ ಜೊತೆ ಆತರು ಈ ವೇದಿಕೆ ಬೇಡ ಮನುಷ್ಯನ ಭಿನ್ನ ಮಲ್ತೊಂದುಲೆ ಸಜಿತ್ ಪೂಜಾರಿನ ಸೇರಿದ ಸಮಸ್ತ ಬಂಧುಗಳ ಪ್ರಭಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲೆ ಕುಕ್ಕುದಕಟ್ಟೆ ಯುವಕ ಮಂಡಲದ ಅಧ್ಯಕ್ಷರು ಹಲೋ ಪಲ್ಲೆ ಮಲ್ಲೆ ಅಲ್ಪ ಸ್ಕೋರ್ ಬರಪಿನ ಅಲ್ಪ ಉಂದಿತೆ ಅಲ್ಪ ಏದು ಜನ ಸೆಲೆಕ್ಟ್ ಆಯ್ನಿ ಫೋಟೋಗ್ರಾಫರ್ ಅವ್ರಲ್ಲಾರೆ ಈ ಚೆಂಡೆ ಬೊಟ್ಟು ನಗಲ ಒಂಜಿ ವಿನಂತಿ ನಿಗಲು ತುಂಡು ತುಂಡು ಬಟ್ಟಿ ಅರ್ನೆ ಅವು ಭಾರಿ ಉದ್ದ ಬರ್ಚು ಹಲೋ ವಾಯ್ ಹಲೋ ओके हेलो क्या हो गया इधर क्या होगा अभी सेकंड राउंड एक क्लास में 7 क्लास तक हाँ पीछे बल्ब ने कहे हाँ ಒಂದೆರಡು 7ನೇ ಕ್ಲಾಸ್ ತಗಲೆ ಇಮ್ಮುಕ ಓಟೋಗ ಕೂಡ ಸೆಕೆಂಡ್ ರೌಂಡ್ ಉಡುಪಿ ಜಿಲ್ಲಾ ಬೋವಿ ಸಂಘದ ಅಧ್ಯಕ್ಷರೇ ಶ್ರೀನಿವಾಸ್ ದುಪ್ಪದಕಟ್ಟೆ ಇರೆ ವೇದಿಕೆಗೆ ಬೋರ್ಡು ಪಣಮನಚನ ಭಿನ್ನಯ ಮಲ್ತೊಂದುಲೆ ಅರಣ್ಯ ಸೇರಿದ ಸಮಸ್ತ ಬಂಧುಗಳ ಪ್ರಭಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ ಹಲೋ ಹಲೋ ಬುಡ್ಪೇರಿ ಇದೆ ಯಾ ಕುಕ್ಕುದಕಟ್ಟೆ ಮಾವಿನ ಕುಕ್ಕುದಕಟ್ಟೆ ಯುವಕ ಮಂಡಲದ ಅಧ್ಯಕ್ಷರೇ ಅಲ್ಲ ಬಿಡ್ತಾರೆ ಅಲ್ಲ ನಮ್ಮ ಬಲದ ಏಳನೇದು 10ನೇ ಕ್ಲಾಸ್ ತಗಲು 7ನೇದು 10ನೇ ಕ್ಲಾಸ್ ತಗಲು ಹಲೋ ಚೇತನ್ ರೇ ಹಲೋ ಪಲ್ಲೆ ಕುಕ್ಕುದಕಟ್ಟೆ ಯುವಕ ಮಂಡಲದ ಅಧ್ಯಕ್ಷರು ಸಜಿತ್ ಪೂಜಾರ್ ಆರೆ ಅಧ್ಯಕ್ಷರು ಆರು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು ಒರಿ ಗಾಯಕಿ ಕೆಂದಿ ಪರ್ಯಾವ್ ಅರೆ ಒರಿ ಅದ್ಭುತವಾಗಿ ನೆಂಚಿನ ಗಾಯಕಿ ಪದ ಬನ್ಪೇರಿ ಎಂಚ ಅನ್ಪಂಡ ಬಾರಿ ಪೊರ್ಲುದ ಪದ ಬನ್ಪೇರಿ ವಿಶೇಷದಾದಂದಕ್ಕೆ ಆರ್ನ ಪ್ರಯತ್ನ ಉಂಡು ಬೊಕ್ಕ ಬೊಕ್ಕ ದಾದ ಪಂಡ ಅರಿಗೆ ದೇವರನ ಅನುಗ್ರಹ ಉಂಡು ಆರ್ನ ಪಾತ್ರ ನನ್ನ ಪಾತ್ರನಾಗ ತೊಗಲಿಕೆ ಚೇತನ್ ಹಲೋ ಚೇತನ್ ಆರ್ ಪಾತ್ರನಾಗ ತೊಗಲಿಬಿಕೆ ಆಬುಡು ಪಾತ್ರನಾಗ ಕಟ್ಟುಡು ಆಂಡಲ ಪದ್ಯ ಪಣ್ಣಾಗ ಒಂಚೂರ್ಲ ಕಟ್ಟುಜಿದ ಪಂಡ ಅರಿಗೆ ದೇವರನ ಅನುಗ್ರಹ ಆರ್ನ ಪ್ರಯತ್ನ ಉಂಡು ಅಂಚಿತ್ತಿನ ಒರಿ ಗಾಯಕಿ ಇನಿ ಅಯ್ಯ ಯುವಕ ಮಂಡಲದ ಒರಿ ಅಧ್ಯಕ್ಷರಾತಿರನ್ ಪಂಡ ಪೆರ್ಮೆದ ವಿಚಾಯ ಖಂಡಿತ ಖಂಡಿತ ಅರೆ ದೇವರ ಎಡ್ಡೆ ಮಲ್ಪಡೆ ಅರ್ನ ಒಂಜಿ ಸ್ವರ ನಮ್ಮ ಕೇಣಗ ಪದ್ಯ ಕೆನ ಖಂಡಿತ ಖಂಡಿತ ಒಂಜಿ ಪದ್ಯ ಬನ್ಪೇರಿ ಗಾವೆ ಓಕೆ ಪದ್ಯ ಬಣ್ಣಗ ಏರ್ಲ ಪಾತೆರಾಲಿ ಹಾ ಈಗ ಒಂದ್ ನಿಮಿಷ ಒಂಜಿ ಬುಡಂಬ ಬಿಡನ್ ಬುಡ್ಬ ಅರಡಿಯಾ ಇದು ಯಾನ್ ಪದ್ಯ ನೋಡ ಈರ್ ಬಲ್ನಿಗೆ ಬಲ್ನೈತೆ ಬರ್ತಾರೆ ಬೆಂಗಳೂರು ಟೆಕ್ನಿಕೋ ಅಯ್ಯೋ ಪದ್ಯದಾರ ಪದ್ಯ ನಾಡಿದ ಇನ್ನು ಒತ್ತುನಾಗ ಜೋಕುಲ್ ಮತ್ತು ಮೂಲಿಗೆ ಎತ್ತದ ಒಂದೆರಡು 7ನೇ ತಗಲ ಫೈನಲ್ ಲಾಸ್ಟ್ ಆಣ್ ಜೋಕಲ ಒಂದನೇ ಕ್ಲಾಸ್ 7ನೇ ಕ್ಲಾಸ್ ಬಿಟ್ಟು ಫೈನಲ್ ರೌಂಡ್ ಬೇಗ ಬೇಡ ಬೇಗ ಬಿಡ್ಬಲೆ ಬೇಗ ಬಲೆ
ಶ್ರೀಯುತ ಸಚಿನ್ ಬೋಳ ಈ ಕಾರ್ಯಕ್ರಮದ ಜೊತೆ ಆತರು ಇರಣೆ ವೇದಿಕೆಗೆ ಆಹ್ವಾನ ಮೊತ್ತದಲ್ಲ ಶ್ರೀಯುತರೆ ವೇದಿಕೆಗೆ ಬೋರ್ಡು ಪನ್ಮನಚಿನ ಭಿನ್ನ ಮೊತ್ತದಲ್ಲ ಸಚಿನ್ ಬೋಳ ಈ ಮೇರೆನೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದಿ ಕಾರ್ಯಕ್ರಮದ ವ್ಯವಸ್ಥಾಪಕನ ಪರವಾದಿ ಆತ್ಮೀಯವಾದ ಸ್ವಾಗತ ಫೈನಲ್ ರೌಂಡ್ ಏಳನೇ ಕ್ಲಾಸ್ ಆಗಲ್ಲ ಫೈನಲ್ ರೌಂಡ್ ಇಸೆ ಅಗೇರಿದ ಸುತ್ತು ಭಾಗ್ಯ ಬಾಕಿ ವಾಜ್ವಾಲಿ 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 ಕೈಕಾಲಿ ಕಿಸೆಗಾಲಿ ಮಂಡೆಗಾಲಿ ಅಂಚಿಮಾಲಿ ಇಂಚಿಮಾಲಿ ಅನ್ನಿ ಹಿಂಬೆ ಪೋಲಿ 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 ಓಲಿ ಇತ್ತೆ ಪದ್ಯ ಸಾಂಗ್ ದ ರೆಡಿ ಆವಡು ಉಡುಪ ರೆಡಿ ಎಕಡೆ ಮಾತ್ರ ಊಟ 1 ರಿಂದ 7ನೇ ತರಗತಿ ಎಕಡೆ ಮಾತ್ರ ಒಂಜಿ ಪದ್ಯ ನಾಡ್ದು ಒತ್ತರ ಅನಗ ಜೋಕುಲು ಬತ್ತದಿಡೆ ಏತದಾತಂಡು ಇದು ಆಣ ಆಣ ಲಾಸ್ಟ್ ಆಣ ಮುಗಿನ್ ಜೋಕುಲು ಅಂಚಿಂಚಿ ಬಲ್ಪೆರೆ ಬಲ್ಲಿ ಪಂತಿಜರಿಂದೆ ಈರು ಬಂಡರು ದುಂಬು ಬತ್ತಿಂಡು ಇತ್ತೆ ಬರ್ಸ ಬತ್ತಿಂಡು ಅವು ಪ್ರಕೃತಿದ ನಿಯಮ ಬರುಡು ದೇಗೊತ್ತುಲೆ ಕೆಸರು ಮಾತ್ರ ಸ್ವಚ್ಛ ಏತ್ ಮೇಯ್ಟಿ ಕೆಸರುಂಡು ಬರ್ಸ ಬತ್ತಿನ ಮುಂದಿನ ಒದ್ದಾಟಕ್ಕೆ ತಯಾರಿದ್ದೀರಿ ಓ ಪದ್ಯ ಬನ್ನಡತ್ತ ಅನ್ಪಕ ಈ ಜೋಕ್ಲೆನ್ ಕೆಲವು ಮಾತ ಉಣಸ ಕಡಪುಲ್ಲೆ ಜಾಯದ ಬಂಡ ಈ ಜೋಕ್ಲು ಮಾತ ಕೆಲವು ತುಲೆ ಈ ತಾರೈ ಬೊಲ್ಲೋಡು ಬತ್ತಿ ಲೆಕ್ಕ ಮಂಡೆ ಮಾತ್ರ ತೋಜುನು ಮಾರ ಸೀದಾ ಕೋಟುದುಲೆ ಬಲಣ್ಣ ಸುತ್ತುವರ್ಪರು ಏರಿ ಜೋಕಲು ಉಣ ಸಾವಂದಿನಾಗಲ ದಯದಿದ ಉಣ ತಡೆಗೆ ಪೋಡು ಮುಗುಡು ಮಿಂದ ಲೆಕ್ಕ ಮಿಂದೊಂದುಲ್ಲೆ ಉಣ ಸ್ಮಲ್ಪಾಡು ಉಣ ಸಾಯಿ ಪಕ್ಕಗಲೆಗೆ ಕರದರ್ಪೆರಂಡು ಸಜಿತ್ ಪೂಜಾರ್ ಹಿಡಿದು ಬಂಜಿ ಪೊರ್ಲುದ ಗಾಯನ ಇತ್ತೆ ಗಲ್ಸಿ ಇಲ್ಲ ಜನಿಲ್ಲಲ್ಲ ಬೇಗ ಉಳ್ಳ ಬೆಲೆ ಗಲ್ಸ್ ಉಂಟಾ ಗಲ್ಸ್ ಈಗ ನಡೆದಿರುವ ಪಂದ್ಯಾಟ ತೋಕೂರು ಫ್ರೆಂಡ್ಸ್ ಹಾಗೂ ಹಲೋ ಸತೀಶಣ್ಣ ಫ್ರೆಂಡ್ಸ್ ಸಾರಿ ಪದ್ಯ ಬಂಡ್ರೆಗೆ ದಾದಾಂಡು ಪದ್ಯ ಪನ್ಪೇರು ರೆಡಿ ಇರ್ಲಿ ಪನ್ಪೇರು ಆರು ಟ್ರ್ಯಾಕ್ ಉಂಡತ್ತೆ ಟ್ರ್ಯಾಕ್ ಟ್ರ್ಯಾಕ್ ಉಂಟಾ ಟ್ರ್ಯಾಕ್ ಜಾರ ಎಂಚನೆ ಪನ್ಪೇರು ಓಕೆ ಇತ್ತೆ ಒಂಜಿ ಬರ್ಸೋಡು ಭಾರಿ ಖುಷಿ ಕೆಸರದ ಕಂಡು ಇಪ್ಪನಾಗಲಿ ಬರ್ಸೋಕೆ ಒಂಜಿ ಪದ್ಯ ಅನ್ಕ ಮಾಯಾವಿ ಮಿನುಗು ನೀನು ಮುಂಜಾನೆ ಬಿಸಿಲು ನೀನು ಸಾಲದಿರು ಹಾಡು ನೀನು ಬೇಕೆನಿಸು ಸಂಜೆ ನೀನು ಎದೆಯ ದುನಿಗೆ ಬೆಳಕು ನೀನೆ ನೀನಾದೆ ಸೋತೆ ಹೋದೆ ಸೋತೆ ಹೋದೆ ಸೋತೆ ಹೋದೆ ಸೋತೆ ಹೋದೆ ಸೋತೆ ಹೋದೆ ನೀ ಮೊದಲ ಕೊನೆಯಾಸೆ ನನ್ನ ಎದೆಗೆ ಹಿಡಿಸೋ ಭಾಷೆ ಅನುರಾಗದಲ್ಲಿ ಕೊನೆ ಬೀದಿಯಲಿ ನನಗೂ ನಿನಗೂ ಮನೆ ಮಾಡಿರುವೆ ಒಳಗೆ ಬರಲು ತಡ ಇನ್ನೇಕೆ ಕಿಟಕಿಲೇ ನಾಕಾದೆ ಥ್ಯಾಂಕ್ ಯು ಸೋತು ಹೋದೆ ಅಣ್ಣ ಅದೇ ಬಾರಿ ಶೋಕದ ಪದ್ಯ ಇರೆಗೆ ಹಲೋ ಇರೆಗೆ ತಾರ ಪಾತೆರ್ನಾಗ ಕಟ್ಟುನು ಅಂಡ ಪದ್ಯವನ್ನಾಗ ನಿಜವಾದ ಸತೀಶಣ್ಣ ಅರೆಗೊಂಜಿ ನೆಕ್ಸ್ಟ್ ಒಂಜಿ ಓಲ ಒಂಜಿ ಸಂಗೀತ ಸ್ಪರ್ಧೆ ಅರೆಗೆ ಸೇರೋಲಿ ಖಂಡಿತ ಬದಲಾರೆ ಆರ್ಕೆಸ್ಟ್ರಾ ಸಿಂಗರ್ ಮಾತೆರ್ಲ ಒಂಜಿ ಚಪ್ಪಾಳೆ ಬೋಡನೆ ಖುಷಿ ಆತ ಚಪ್ಪಾಳೆ ಕೊಟ್ಟು ದೇಪನ ಆತ ಶೋಕದ ಒಂಜಿ ಪದ್ಯ ಬಂಡೇರು ಅದೇ ಅದೇ ಜೋಕುಲು ಮುನಸ್ ಮಲ್ಪುಜ ಇರ್ಗೆನ ಜೋಕುಲು ಐತೆ ಪುಣ್ಯ ಜೋಕುಲ್ನ ಐತೆ ಒಂಜಿ ಸ್ಪರ್ಧೆ ಉಂಡು ಲಾಸ್ಟ್ ಆಗಲ್ಲ ಈರಿ ಕೆಲವು ಮಾತ ಜೋಕುಲಿನ ತುಣ್ಣು ನನ್ನೊಂದತಿ
ಪುಂಜೋಗುಲು ಬೇತೆಯರು 10ನೇ ಕ್ಲಾಸ್ ಮಿತ್ತದಾಗಲು ಹಿಮ್ಮುಖ ಓಟಗುಲರ 2 ಜನ ಕೆಲವು ಜನ ಬೋಡು ಆನಂದ್ ಹಿಮ್ಮುಖ ಓಟಗು ಉಲ್ಲರ ಪ್ರದೀಪ್ ಪೆರಡೂರು ಈ ಕಾರ್ಯಕ್ರಮದ ಜೊತೆ ಆತೇರಿ ಶಿವತೆರಿ ವೇದಿಕೆಗೆ ಬೋರ್ಡು ಪನ್ಮನಚಿನ ಭಿನ್ನಯ ಮಲ್ತೊಂದುಲೆ ಶಿವತೆರಿನ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಆತ್ಮೀಯವಾದೆ ಸ್ವಾಗತ ಮಲ್ತೊಂದುಲೆ ಪ್ರದೀಪ್ ಪೆರಡೂರು ಈ ಮೇರೆಗೆ ಸಮಸ್ತ ಬಂಧುಗಳ ಪರವಾದೆ ಕಾರ್ಯಕ್ರಮದ ವ್ಯವಸ್ಥಾಪಕಿನ ಪರವಾದ ಆತ್ಮೀಯವಾದ ಸ್ವಾಗತ. ಹಲೋ ಹಲೋ ಈ ಎಂಚಾತನ ಗೊತ್ತುಂಡಿ ಕೆಲವು ಮಾತ ಜೋಕುಲು ಮಿತ್ತು ಬತ್ತು ಗಡಗಡ ನಡಗೊಂದುಲ್ಲ ಚಲಿಟಿ ಎಂಚ ಮಂಡ ಈ ಪುಚ್ಚೆನಿ ನೀರಿಗೆ ಮುರ್ಕಾಯಿಲೆ ಕಾತನಿ ಅದೇ ಪುಚ್ಚೆ ನೀರು ಮುರ್ಕದ ದೆಪ್ಪಲಿಗೆ ಅವ್ ಗಡ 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 ನರ್ಗೋ ನಿಪುಣು ಅಂಚ ಆತನಿ ಪಾಪ ಜೋಕ್ಲಿ ಎಲ್ಲೇ ಶಾಲೆ ನೀರು ಮುರ್ಕವರ ಟೀಚರ್ ಎಲ್ಲೇ ಶಾಲೆ ಪೋಯರ ಎಲ್ಲ ಏನಂದು ಗೊತ್ತಿದ್ದು ಡೌಟ್ ಉಂಡು ಶಾಲೆ పోయిందన్న పెట్టుండు ఒక ಶಾಲೆ ಡಿಜ್ಜಾವಿ ಟೀಚರ್ ಮಾಸ್ಟರ್ ನಗ್ಲಿಕ್ಕೆ ಹಾಕಾರ ಅಧಿಕಾರ ಅವು ಕ್ಯಾನ್ಸಲ್ ಮಾಡ್ದೇರಿ ಅವು ನಮ್ಮ ಫೋನಾಗ ಮಾತ್ರ ಇತ್ತೆಜ್ಜಿ ಇತ್ತ ಉಲ್ಟಾ ಆಗ್ಬಿಡು ಇತ್ತ ಹಾಕೊಂಡ ಕಂಪ್ಲೇಂಟ್ ಆಗ್ಬಿಡು ಇತ್ತ ಹಾಕೆರೆಗೆ ಹೆಜ್ಜಿ ಹಾಕಿ ಗಿಡ ಬಗ್ಗುಲ್ ಹೆಜ್ಜಿ ಓ ಅಣ್ಣ ಓ ಇರೇನತ್ ಏನನ್ನತ್ತ ಬೊಕೇರೇನು ಅವು ಮುನ್ನೊಂಚೂರು ಕೆಸರಟ್ಟಣ ಅಂಚಲ್ಲ ಎತ್ತಿದ ಆಹಾ ನನ್ನ ನೆಕ್ಸ್ಟ್ ಒಣಸ್ ಲೇಡೀಸ್ ಪೊರ್ಣವನಗಲೇ ಹಿಮ್ಮುಖ ಓಟ ಪಿರಬಲ್ಪರೆ ಎದುರು ಬಲ್ಪರೆ ಗಿಜ್ಜಿ ಪಿರಬಲ್ಪರ ಬಂದ ಅಲ್ತಿರ್ದು ಬತ್ತದ ಅಡೆ ಪಿರ ಯಾಕಲಿ ಇಲ್ಲಡೆ ಬಲ್ಪರ ಅಂದತ್ತೆ ಮೋನೆ ಅಂಚಿದಿರ್ದಿ ಇಂಚಿ ಬಲಿಪರ ಅಂದಿ ಹಾಗೆ ಬಲಿಪೇರೆಗೆ ಜನ ನೆಜ್ಜಿ ಬಾರಿ ಗಮ ತಿನಿಸೆ ಸಜ್ಜನ್ನ ಉಡುಪಿ ಜಿಲ್ಲಾ ಹಿಂದೂ ಜಾಗರಣ ವೇದಿಕೆದ ಸಂಚಾಲಕರು ರಾಜೇಶ್ ಉಚ್ಚಿಲ ಈ ಕಾರ್ಯಕ್ರಮದ ಜೊತೆ ಹತ್ತಿರ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತು ಶ್ರೀಯುತರೆ ವೇದಿಕೆಗೆ ಬೋರ್ಡು ಪರಮನಚಿನ ಭಿನ್ನಯ ರಾಜೇಶ್ ಉಚ್ಚಿಲ ಈ ಮೇರೆಗೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯ ಸ್ವಾಗತ. 9-6ರಲ್ಲಿ ಪಂದ್ಯಾಟ ಅಂಚನೆ ಜೊತೆಟೆ ಲೋಕೇಶ್ವರ್ಲ ಈ ಕಾರ್ಯಕ್ರಮದ ಜೊತೆ ಆತರೆ ಅರೆಲ್ಲ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಕಾರ್ಯಕ್ರಮದ ವ್ಯವಸ್ಥಾಪಕನ ಪರವಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲ್ಲ.
ಮುಂದಿನ ಪಂದ್ಯಾಟಕ್ಕಾಗಿ ತುಳುನಾಡು ಎ ಹಾಗೂ ವನ್ಯವಾದಿ ಸ್ಟ್ರೈಕರ್ಸ್ ಮುಲ್ಕಿ. ನೆಕ್ಸ್ಟ್ ಪಂದ್ಯಾಟಕ್ಕಾಗಿ ಟೀಮ್ ಬಲಿಬೇಕ ತುಳುನಾಡು ಬೋಳ ಎ ಬೊಕ್ಕ ವನ್ಯವಾದಿ ಸ್ಟ್ರೈಕರ್ಸ್ ಮುಲ್ಕಿ. ಬೇಗ ಅಂಕಣದಲ್ಲಿ ಬಬಲೆ. பொருளு பொருளு துளுநாடு அசார எசழுத தாமர நம்ம பாசே ತುಳುನಾಡು ಎ பொருளு துளுநாடு அரசார எசழுத தாமர நம்ம பாசே ಕೇದಗಿ ಸಂಪಿಗೆ ಜಾಜಿ ಮಲ್ಲಿಗೆ ಕಮ್ಮೆನಗೆ ತುಳುವೆರೆ ಬಂಗಾರು ಮನಸ್ಸು ತಮ್ಮನ ಮಲ್ಮಾಡದ ಪೊರ್ಲು ತುಲೆ ನುಡು ಪೊರ್ಲು ಪೊರ್ಲು ಈ ತುಳುನಾಡು ಸಾರ ಎಸಳುದ ತಾಮರ ನಮ್ಮ ಭಾಷೆ பொருளு பொருளு துளுநாடு சார எசழுத தாமர நம்ம பாசே அச்சா குடா பாடே நாளி புள்ளங்க That's it, buddy. ಪುರುಷರ ಜನ್ಮಗೂ ಬೈದಿನ ಪುಣ್ಯೋದ ತುಳುನಾಡೆ ಸಾರ ಮಾಣಿ ದೈವೋಳು ಲಾಮೂಳು ನೆಲೆಯಾಗಿ ನಮ್ಮ ಬೂಡು ಆ ಪಚ್ಚೆ ಪಚ್ಚೆ ಪಜಿರೆ ಆ ಸೆಲಿ ಸೆಲಿ ನೀರು ಆ ಊರು ಗೊಂಜಿ ಪುದರೆ ಆ ದೇವರನ್ನ ತೇರೆ ಬಲೆ ಬಲೆ ಜವಾನರೇ ಇತ್ತ ಜೋಕ್ಲೆಗ್ ಕರದರ್ಪಣ ಸ್ಪರ್ಧೆ ಉಂಡು ಒಂಜೆಡ್ದು 10ನೇ ಮುಟ್ಟದಾಗ್ಲಿಕ್ಕೆ ಐಡ್ ಬೊಕ್ಕ ಜೋಕಲ್ ನೆಟ್ ಬಾಲಕಿಯರಿಗೂ ಬೇತೆ ಬೇತೆ ಸ್ಪರ್ಧೆ ಬೊಕ್ಕ ಮಹಿಳೆಯರಿಗುಂಡು ಸ್ಪರ್ಧೆ ರೆಡಿ ಅಲ್ಲಿ ಅಲ್ಪ ಉಂಟದು ಅಗಸ್ತ್ಯ ಕಾರ್ಕಳ ಹಾಗೂ SDPF ಮುನ್ಕೂರು ಎರಡು ತಂಡಗಳು ಆದಷ್ಟು ಬೇಗ ವಾಲಿಬಾಲ್ ಅಂಕಣಕ್ಕೆ ಬರಬೇಕು. ಅಗಸ್ತ್ಯ ಕಾರ್ಕಳ ಹಾಗೂ SDPF ಮುನ್ಕೂರು ಆದಷ್ಟು ಬೇಗ ತಂಡದ ನಾಯಕರು ವಾಲಿಬಾಲ್ ಅಂಕಣ ಹತ್ರ ಬರಬೇಕು.
ರೆಡಿಯಾಗಿ ಬಾಲು ಕಟ್ಟಿ ತಿಮ್ಮಪ್ಪನಗ ಕುರಿದ ಕಟ್ಟಡಿ ಎದುರು ಕುಟ್ಟಗ ಗೆಂದು Fight 2. ಮುಂದಿನ ಪಂದ್ಯಕ್ಕಾಗಿ FPTF ಮುನ್ಕೂರು ಹಾಗೂ ಅಗಸ್ತ್ಯ ಕಾರ್ಕಳ ಎರಡು ತಂಡದ ನಾಯಕರು ಆದಷ್ಟು ಬೇಗ ವಾಲಿಬಾಲ್ ಅಂಕಣಕ್ಕೆ ಬರಬೇಕು. ಈಗಾಗಲೇ ಅಗಸ್ತ್ಯ ತಂಡ ರೆಡಿಯಾಗಿದೆ. SDPF ಮುನ್ಕೂರು ತಂಡದ ನಾಯಕರು ಆದಷ್ಟು ಬೇಗ ತಂಡವನ್ನು ಕರೆತರಬೇಕು. ಆದಷ್ಟು ಬೇಗ SDPF ಮುನ್ಕೂರು ತಂಡದ ನಾಯಕರು ತನ್ನ ಇರುವಿಕೆಯನ್ನು ತಿಳಿಸಿ. SDPF ಮುನ್ಕೂರು A. జోకులు అట్టి కట్ట వదిలేడు అలా పిరాడు మళ్ళీ అట్లా జోకులు అట్టి కట్టారు ಮಣಿಕೋಡಿ ಸ್ಪರ್ಧೆ 5 ಏಜ್ ಏನಂತ ಮೂಲ ಕೊಟ್ಟು ಪಟ್ಟಿ ಲೇಡೀಸಿಗೆ ಮಗ ಜೆಂಟ್ಸಿಗೆ ಎಂಚಾರು SDPF ಮುನ್ಕೂರು ದಯವಿಟ್ಟು ತಂಡದ ನಾಯಕರು ತನ್ನ ಇರುವಿಕೆಯನ್ನು ತಿಳಿಸಿ. SDPF ಮುನ್ಕೂರು A ತಂಡ ಇದೆಯಾ?
12-11. Each. Set point. Set point. Sama. What do you need? Come on, dance, yeah. ಒಂದು ಡೆಡ್ ಪಾಯಿಂಟ್ ಇತ್ತು ಗೊಬ್ಬುನ ಲಾಸ್ಟ್ ಪಾಯಿಂಟ್ ಈತನ್ Set point. ಲಾಸ್ಟ್ ಪಾಯಿಂಟ್ ಕೇವಲ ಒಂದು ಅಂಕ ಬೇಕಾಗಿದೆ. STPF ಮುನ್ಕೂರು ಎ ಬೊಕ್ಕ ಅಗಸ್ತ್ಯ ಕಾರ್ಕಳ. ಮುಂದಿನ ಪಂದ್ಯಕ್ಕಾಗಿ SDPF ಮುನ್ಕೂರು ಬಿ ಹಾಗೂ ವಿಕೆಟ್ ಮುಲ್ಕಿ ಈ ಎರಡು ತಂಡಗಳು ರೆಡಿಯಾಗಿರಬೇಕು. SDPF
ಮುನ್ಕೂರ್ಬಿ ಹಾಗೂ ವಿಕ್ಕಿ ಫ್ರೆಂಡ್ಸ್ ಮುಲ್ಕಿ. ಮುಂದಿನ ಪಂದ್ಯಕ್ಕಾಗಿ SDPF ಮುನ್ಕೂರ್ಬಿ ಹಾಗೂ ವಿಕ್ಕಿ ಫ್ರೆಂಡ್ಸ್ ಮುಲ್ಕಿ ಎರಡು ತಂಡದ ನಾಯಕರು ತಂಡವನ್ನು ಸಜ್ಜು ಮಾಡ್ಕೋಬೇಕು. ದಯವಂತದಣ್ಣ SDPF ಮುನ್ಕೂರ್ಬಿ ಅಂಚನೆ ವಿಕ್ಕಿ ಫ್ರೆಂಡ್ಸ್ ಮುಲ್ಕಿ ಈ ರೆಡ್ ತಂಡದ ನಾಯಕರು ಆದಷ್ಟು ಬೇಗ ವಾಲಿಬಾಲ್ ಅಂಕಣಕ್ಕೂ ಬರೋಡು. ಬನ್ನಿ NGH 2-1. ಮಾತಿನ ಮಲ್ಲ ಹೊಸ್ಮಾರ್ ಸತೀಶೇರಿ ಬರ್ತೀರ ಮನಸ್ಸು ಅಂದಣ್ಣ ಬರ್ತೀರ 2 each. ಸ್ವಲ್ಪದಲ್ಲಿ ಅವಕಾಶವನ್ನು ತಪ್ಪಿಸಿಕೊಂಡ ಪುಡಾದ್ವೇರು ಒಂದು ತತ್ಕೊಂಡು ಬಸ್ಸೇರಿ ಬತ್ತನ ಮಾತಾಡ್ತದೆ. ಐದು 6
MK ಫ್ರೆಂಡ್ಸ್ ತಗಳ ಆಯೋಜನೆದ ಈ ಕೆಸಡ ಒಂಜಿ ದಿನದ ಕಾರ್ಯಕ್ರಮ ಉಮೇಶ್ ಶೆಟ್ಟಿ ಪಾದೆಮನೆ ಈ ಕಾರ್ಯಕ್ರಮದ ಜೊತೆಯಾತಿರಿ ಅರಣ್ಯ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಈ ಕಾರ್ಯಕ್ರಮದ ವ್ಯವಸ್ಥಾಪಕನ ಪರವಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಚೇತನ್ ರೇ ಹಲೋ ಒಂಜೆರ್ದು ಪತ್ನೆ ಮುಟ ಶಾಲದ ಪೊಪ್ಪನ ಜೋಕಲ್ನೆಟ್ ಮೊನ್ ಜೋಕಲ್ನೆಟ್ ಶಿವಾನಿ ಬಂದ್ ಪುನಾರ ಕರ ಬಿಡತ್ತೇರು. ಹಲೋ ಶ್ರೀಯುತ ಮೂರ್ತಿ ಮಾವಿನಕಟ್ಟೆ ಈರ್ಲ ವೇದಿಕೆಗೆ ಬೋರ್ಡು ಪನ್ಮನಶನ ಭಿನ್ನ ಮಲ್ತೊಂದುಲ್ಲ. ಮೂರ್ತಿ ಮಾವಿನಕಟ್ಟೆ ಇಮೇರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯ ಸ್ವಾಗತ. ಇರು ವೇದಿಕೆಗೆ ಬೋರ್ಡು ಪನ್ಮನಶನ ಭಿನ್ನ ಮಲ್ತೊಂದುಲ್ಲ. ಶ್ರೀಯುತ ಮೂರ್ತಿ ಕುಕ್ಕುದಕಟ್ಟೆ. ಹಲೋ ಚೇತನ್ ಹಾ ಸುರಣ್ಣ ಕರ ತರ್ತೀರಾ ದಯದೀದಿ ಏರ್ಲ ಒಂಜಿ 2 ಜನ ಸ್ಕೋರರ್ ನಗಲಿ ಏರ್ಲ ಎತ್ತೆಡ ಪರೋಡು ದೇಪನ 2 ಜನ ಮೂಲ ಅಕ್ಕನಗಲ ಉಣಸಾತಜಿ ಅಂದ ಅಂತ ದೀಪನಗ ಅಗಲೆ ಗೊಂಜಿ 8-6 ಕಡಬುಡುಗ ಕೇಳಲಾತಜಾ ಉಣಸಿ. ಹಲೋ ಚೇತನ್ ರೇ ಹಲೋ ಕರದರ್ಪಣ ಸ್ಪರ್ಧೆ ಮನ್ನದ ಕರಣ ಕಟ್ಟುವೇರೆ ಹಾಕೊಡು ಅಂದೆ ಹಾಕದೆ ಗೆಂದಿನಗ್ಲೆ ಇನಾಮುಂಡು ಇನಿ ಕರದರ್ತ ನಂಡ ಮೊಗಲೆ ಮೂಲ ಪ್ರೈಸ್ ದಿಕ್ಕುಡು ಇಲ್ಲಡಬಹುದು ಕರದರ್ತಿರ ನಂಡ ಇಲ್ಲಡ ಕರದರ್ತಿರ ಮೈಸೂಟಿ ಮೂರು 8-6 ಐಕೆ 10ನೇ ಕ್ಲಾಸಿನ ಮೇಲಿನ ಮಕ್ಕಳು. ಹಲೋ ಹಲೋ ಈ ಕಾರ್ಯಕ್ರಮದ ಇರೆ ಮುರಳಿ ಮಾತ ತೂದಿ ಪರೆವು ಎಡ್ಡೆ ಚಿತ್ರಗಳು ಮಾತ ಬೈದಿನಿ ಎಡ್ಡೆ ಪ್ರಚಾರ ಆತಂಡಿ ಆ ಪ್ರಚಾರದ ಎಡಿಟಿಂಗ್ ಮಲ್ದಿನಾರೆ ಅಭಿಷೇಕ್ ಅರೆಗೆ ಒಂದು ಚಪ್ಪಾಳೆ ಬೊಟ್ಟಡೆ ಚಪ್ಪಾಳೆ ಅರೆ ವೇದಿಕೆ ಬಂದಿದೆ ಗೌರವನ ಸ್ವೀಕಾರ ಮಲ್ಪಡು ಬಣ್ಣ ವಿನಂತಿ ಮಲ್ತದಲ್ಲ. ಆ ಸ್ಕೋರರ್ ಬರ್ತಾರತೆ ಸ್ಕೋರರ್ ಬರ್ತಾರೆ ಬಾಕಿದಾಗಲಿ ಪೂರ ಉಣಸು ಪೂಲೆ. ಹನ್ನೊಂದು 7 ಇತ್ತ 10ನೇ ಕ್ಲಾಸ್ ಮಿತ್ತದಾಗಲೆಗೆ ಕರದರ್ಪಣ ಕಾರ್ಯಕ್ರಮ ವಿಷಯ ಗೊತ್ತುಂಡೆ ಇಡೀ ಕಾರ್ಯಕ್ರಮ ಮುಗಿನಡೆ ಮುಟ್ಟ ಭುಜಂಗೇರಿ ಒನಸ್ ಮಲ್ಪ ರಿಜಿಗೆ ಮಲ್ಪುಜಿ ಅಂತೀರ ಪೂರ್ಣ ಸಂಪೂರ್ಣ ಜವಾಬ್ದಾರಿ ನಮ್ಮ ರಮೇಶ್ ಶೆಟ್ಟಿ ಅರೆಗೆ ಮೋಕೆಟ್ ಲೆಪ್ಪನು ನನ್ನ ಭುಜಂಗೇರಿ ಎಂದು ಲೆಪ್ಪನು 6 ಬಾರ್ ನಾನು ಒನಸ್ ಮಲ್ತ ಬೈದಿರ ಕೂಡ ಕೋಟೆಗೆ ಇದೇ ಗೊತ್ತುಂಡೆ ಉಪವಾಸ ಖಂಡಿತ ಬದಲು ಕುಲ್ಲುವೇರಿ ವ್ರತ ಬತ್ತುವೇರಿ ದೇವರನ್ನ ಆರಾಧನೆ ಮಲ್ಪೇರಿ ವ್ರತಕ್ಕ ಕಟ್ಟಿದ ಅರೆಗೆ ಅಭ್ಯಾಸ ಉಂಡು ಅಂಚ ಅರೆಗೆ ಇನ್ನಿಲ್ಲ ಓನಸ್ ಮಲ್ತಿದ್ದೇನೆ ದಾಲ ಬುಜಿ ಇನಿ ಕಂಡೊಡೆ ಇತ್ತದ ಇಡೀ ಸುಧಾರಿ ಕಿಡಿಪುನಾರ ಭುಜಂಗ ಶೆಟ್ರಿ ಭುಜಂಗನ್ನೇ ಅನ್ನ ಉಮ್ಮಸ್ಸಿಡು ಬಾಕಿದಾಗಲೆಗ್ಲ ಪೂರ ಮತ್ತೆ ಸಾಕಾರ ಲಾಯ್ಕಾಪು ಇನಿ ಫುಲ್ ಬರವಣಿಗೆ ಪೂರ ಆರೆಗೆ ಈ ಇರೆಗೊಂದು ಕತೆ ಗೊತ್ತುಂಡೆ ಮನುಷ್ಯ ವ್ರತೊಟ್ಟು ಕುಲ್ಲುದು ದೇವರನ್ನ ಆರಾಧನೆ ಮಲ್ಪೇರಿ ಉಪವಾಸದ ಕುಲ್ಲುದು ದೇವರನ್ನ ಆರಾಧನೆ ಮಲ್ಪೇರಿ ದಯಂ ಪಂಡು ಎಂಗ್ಲ ಕಷ್ಟ ಕಾರ್ಪಣ್ಯ ಮಾತ್ರ ದೂರ ಓಡು ಪಂಡು ದೃಷ್ಟಿ ಉಪವಾಸದ ಕುಲ್ಲುಂಡ ಬಾರಿ ಎಡ್ಡೆಲ್ಲ ಓಯ್ ತಿಂಗಳು ವರ ಉಪವಾಸ ಕುಲ್ಲುಂಡಲ್ಲ ಬಾರಿ ಎಡ್ಡೆಲ್ಲ ಆಯ್ತು ಜೊತೆ ಆಗ್ಲಿ ದೇವರನ್ನ ಆರಾಧನೆ ಮಲ್ಪೇರಿ ಒಂದು ವಿಷಯದಾದ ಅಂದಕ್ಕೆಂಡ ನಮ್ಮ ವೃತ್ತೊಟ್ಟು ಕುಲ್ಲುದು ದೇವರನ್ನ ಆರಾಧನೆ ಮಲ್ಪನ ಹಿಡ್ದಿಲ್ಲ ನಮ್ಮ ಅಪ್ಪೆಮ್ಮೆ ಉಪವಾಸ ಕುಲ್ಲಂದ ಲೆಕ್ಕ ತೂಪಣವು ನಮ್ಮ ಮಲ್ಲ ಕರ್ತವ್ಯವಾದ ನಮ್ಮ ಉಪವಾಸ ಮಲ್ತದ್ದು ದೇವರನ್ನ ಆರಾಧನೆ ಮಲ್ಪರ ಬಲ್ಲಿಂದಿಜ್ಜಿ ಆಂಡ ನಮ್ಮ ಅಪ್ಪೆಮ್ಮೆ ಉಪವಾಸ ಕುಲ್ಲಂದ ಲೆಕ್ಕ ನಮ್ಮ ಯಪ್ಪ ತೂಪನ ಐಡ್ದ ಮಿತ್ತು ವಾ ದೇವರನ್ನ ಅನುಗ್ರಹ ಅಲೇಜಿ ನಮಕ್ ಸುರೂತ ದೇವರೇರಿಂದಕ್ಕೆನ್ನ ನಮ್ಮ ಅಪ್ಪೆಮ್ಮೆ ಇತ್ತದ ಕೆಲವು ಜೋಕುಲೆಗಳು ಅಂತೀನಿ ಅಪ್ಪೆಮ್ಮನಾಗಲಿ ಖಾಲಿ ನಾರ್ಮಲ್ ಡ್ರೆಸ್ ಮಾಡ ಮತ್ತೆ ಯಾವ್ದು ಮತ್ತೆ ಫ್ಯಾಷನ್ ಆದ ಡ್ರೆಸ್ ಮಾಡ ದೇಪಣ್ಣ ಬ್ಯಾತ ಜೋಕುಲು ಪನ್ಪ ಬಂದ ಅಂಚ ಅಣ್ಣ ಐಕೈಕ ಗೌರವದ ಡ್ರೆಸ್ ಮಾಡನ ಐಕೈಕ ಮಾನ್ಯತೆ ಅದೇ ಖಂಡಿತ ಅಂದು ರೆಡಿ ಮಡಿಕೆ ಹೊಡೆಯುವ ಸ್ಪರ್ಧೆ. ಹಲೋ ಇತ್ತ ಲಾಯ್ಕದ ಒಂಜಿ ಪಿಲಿ ಉಂಡು ಅದ ಮುಟ್ಟ ಮಡಿಕೆ ಕಟ್ಟದ ಮುಟ್ಟ ರೆಡಿ 1 2 3 ಡಿಜೆ ಟೈಗರ್ ಡ್ಯಾನ್ಸ್ ನಿಮಿಷ ಥ್ರೋಬಾಲ್ ಸ್ಪರ್ಧೆ ಒಂಜನೆ ಬಹುಮಾನ ಪಡೆತನಾಗಲಿ KK ಫ್ರೆಂಡ್ಸ್ ಶಿರ್ವತನದಾಗಲಿ ಚಪ್ಪಾಳೆ ಚಪ್ಪಾಳೆ ಚಪ್ಪಾಳೆ. 2ನೇ ಬಹುಮಾನ ಮೀನಾಕ್ಷಿ ಹೆಗಡೆ ಟೀಮ್ ನಿಟ್ಟೆ ಚಪ್ಪಾಳೆ 2 ಟೀಮ್ ದಾಗಲಿ ಚಪ್ಪಾಳೆ ಬಿಟ್ಟುಡು
ಆಯ್ತಾ ಪಿಲಿ ತಗ ರೆಡಿ ಇಲ್ಲರ ಎಸ್ ಕಮ್ ಆನ್ ರೆಡಿ ಡಿಜೆ ಟೈಗರ್ ಡ್ಯಾನ್ಸ್ ಪಿಲಿತ ಹಲೋ ನಲಿಪುನಗಲಿತ್ತಿನ ಬರೋಡುತ್ತೆ ಒಂದು ವಿಷಯ ಹಲೋ ಒಂದು ಪ್ರಕಟಣೆ ವಾಲಿಬಾಲ್ ಸ್ಪರ್ಧೆ ಪ್ರತ್ಯೇಕವಾಗಿ ನೆಚ್ಚಿನ ಬಹುಮಾನ ಒಂದು ಬೆಸ್ಟ್ ಅಟ್ಯಾಕರ್ ಸ್ಮ್ಯಾಶರ್ ಆಲ್ರೌಂಡರ್ ಹೊಡೆತಗಾರ ತಡೆಗಾರ ಸಭ್ಯಸಾಚಿ ಆಟಗಾರ ಓಕೆ ರೆಡಿ ಮಡಿಗೆ ಹೊಡಿನ ಸ್ಪರ್ಧೆ ಸ್ಟಾರ್ಟ್ ಆಗ್ತದೆ ಈ ಕಡೆ ಕೊಂಡು ಜೋಕಲ್ಲ ಪಿಲಿ ಏ ಕಮಾನ್ ಕಮಾನ್ ಒಂದು ಜನ ಮಡಿಕೆ ದರ್ಬರೆಗೆ ಸಜ್ಜಾದ ಮುಂದೆ ಜವಾನೆ ಸುಮತ ನಾಕೆ ಮಡಿಕೆ ದರ್ಬರ ಮಂಡ ದರ್ಬರದು ಯಾರಿವನೋ ಸೂಜಿ ಮಲೆ ಕಣ್ಣವನು ಯಾರಿವನೋ ಸೂಜಿ ಮಲೆ ಕಣ್ಣವನು ಅರ್ನ ಸೂಜಿ ಅಂಟಿ ಹೋಯ್ನಿ ಸೈಡ್ ಹೋಯ್ನಿ ಸೂಜಿ ಹಿಡಿದಿಲ್ಲ ಹಲೋ ಈರಿ ನಲ್ಲಿಪರ ಅಂದ್ ಪದ್ಯ ಬಾಡ್ರ ಮಂಡರ್ ಪಿಲಿ ನಲಿಕೆದ ಪದ್ಯ ಬಾಡಿ ಏರ್ಲ ನಲಿಪನ ಅಂದಾಜಿಜ್ಜಿ ಅವು ಪಂಡ ಆಗ ಜವನೇರು ಪೂರ ಐಪಿಎಲ್ ಮಡಿಕೇಡಿ ಸ್ಪರ್ಧೆಗೆ ಸೇರ್ತೀರಿ ಅಂಚದ ಅಗಲೆ ಕೊಂಚ ಅವಕಾಶ ಕೊರ್ಕ ಕುಡಂಜಿ ಎಂಕಲ ಮಡಿಕೇಡಿನ ಸ್ಪರ್ಧೆ ಸ್ಟಾರ್ಟ್ ಆಗ್ತದೆ ಫೋನ್ ಇಲ್ಲೇರೆ ಕಣ್ಣು ಗುಂಡು ಕಟ್ಟಿದೇರಿ ಎಡಮೋಡು ಫೋನ್ ಇಲ್ಲ ಸ್ಪೀಡ್ ಇತ್ತೆ ಓಯ್ ಅಣ್ಣ ಓಯ್ ಸೈಡ್ ಪೋಯಡ ಆಯ ತಪ್ಪಿದ ಹೊಡೆತ ಅತ ಇದನ್ನ ಪಲ್ಲವಿನಿ ಪೂರ್ಣ ನನ್ನ ಮಡಿಕೆ ಐಡ್ಲ ಐಟೆ ಬಂದು ಬರೀಟಿ ಇತ್ತನಾಗಲಿ ಕೊಂಚ ಜಾಗೃತಿ ಮಲ್ಪಡು ಕರತ್ತ ಬದಲಿಗೆ ಮಂಡೆ ದರಿಯು ಎದುರು ಗರ್ವದಾಗಲಿ ಒಂಥರ ಬಲ್ಲಿ ಕುಡಂಜಿ ಜನ ಪೋತಾರೆ ಬೇರೆ ಮುಲ್ತಾರತ್ ಉತ್ತರ ಕರ್ನಾಟಕದಾರ ಸಂತೋಷ್ ಶೆಟ್ಟಿ ಶಿವಂ ಸೆಕ್ಯೂರಿಟಿ ಬೆಳ್ಮಾನ್ ಈ ಕಾರ್ಯಕ್ರಮದ ಜೊತೆ ಆತಿರಿ ಹಿರಿಯ ವೇದಿಕೆಗೆ ಬೋರ್ಡು ಕೊಂಡು ಮನುಷ್ಯನ ಬೆನ್ನೆ ಮಲ್ತದಲೆ ಸಂತೋಷ್ ಶೆಟ್ಟಿನೇ ಇನ್ನಿತ ಕಾರ್ಯಕ್ರಮದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತದಲ್ಲ ಆ
ಪೂರ್ಣೇಶ್ ಆಚಾರ್ಯ ಅವರ ವೇದಿಕೆ ಬೋರ್ಡು ಬರ್ಮನಂಚಿನ ವಿನಂತಿ ಮತ್ತೊಂದಿಲ್ಲ. ಪೂರ್ಣೇಶ್ ಆಚಾರ್ಯ. ಆ 1 ಆ 2 ಆ 3 ಆ 4 5 ಆ 1 ಸಮಾಧರ್ತೆ ಕರೆಕ್ಟ್ ಅಂತಿನ ಕೈ ಪೂರ ಸಮಸ್ತ ಅಂತ ವೆರಿ ಗುಡ್ ಕೈ ಪೂರಾಗಲ್ಲ ಪೂರ ವೆರಿ ಗುಡ್ ಕೈ ಕೈ ಇಂದ ಹೊರಡು ಕೈಯ ರೆಡಿ 1 2 3 ಪೂರಾಗಲ್ಲ ಇಲ್ಲ ಈಗಾಗಲೇ ಎಕ್ಸಸೈಸ್ ಮಲ್ಪವನ ಅಂತ ನನ್ನ ಪಠ್ಯ ಕಲ್ಪವನ ಜೋಕುಲೆ ವ್ಯಾಯಾಮ ಅಲ್ಲ ಕುಲೋನಿ ಅಲ್ಲ ಕುಡಿಂಜನ ಪಿದರ್ದೇರು ಮಡಕೆ ದರ್ಪೆರೆಗೆ ಏರ್ಲ ಪಾತೆರಚೆ ಆ ದರ್ತಿರೆ ಒಯ್ನೆ ಕಪ್ಪರಂಟೆ ದರ್ತಿರೆ ಇರ್ನ ಬುದರೆ ಹಲೋ ಇನ್ನಿತ್ತ ವಿಶೇಷ ಆಕರ್ಷಣೆಯಾದೆ ನೆತ್ತರಕೆರೆ ಸಿನಿಮಾ ತಂಡದಾಗಲಿ ಬರೋದಿಲ್ಲ ನೆತ್ತರಕೆರೆ ಪಂಪನಂಚಿನ ಒಂಜಿ ಹೊಸ ಸಿನಿಮಾ ಬುಡುಗಡೆ ಅವರುಂಡು ಆ ಸಿನಿಮಾ ತಂಡದಾಗಲಿ ಬರೋದಿಲ್ಲ ಕಾಂತಾರ ಸಿನಿಮಾ ಖ್ಯಾತಿದ ಸ್ವರಾಜ್ ಶೆಟ್ಟಿ ತಂಡದಾಗಲಿ ಈ ಕಾರ್ಯಕ್ರಮ ನನ್ನ ಕೆಲವೇ ಪುರ್ತರು ಜೊತೆ ಅವರು ಬರಂದೆ ಬೋಪೇರವೀರ ಸೆಲ್ಫಿಗೆ ಪೋಡು ಅಗ್ಲ ಇತ್ತ ಸೆಲ್ಫಿದ ನಮ್ಮ ಸುದ್ದಿ ದೆತ್ತ ಸೆಲ್ಫಿ ದೆತ್ತು ಅಂದ ಐನೆ ವಾಟ್ಸಪ್ ದ ಸ್ಟೇಟಸ್ ಪಾಡಿ ಅಂದ ಹೆಚ್ಚು ಜನ ಏರೈನ ವೀಕ್ಷಣೆ ಮಲ್ಪೇರ ಅಗ್ಲಿಗೆ ಬಹುಮಾನ ಉಂಡು ಐಕೆ ಸೆಲ್ಫಿ ಪಾಯಿಂಟ್ ದೀತ ಸೆಲ್ಫಿ ದಗಲೆಗೆ ಒಂತೆ ತೆಲ್ಪಿ ಬೊಕ್ಕನಿ ಕುಲ್ಪಿ ಅಲ್ಲ ಐನೆ ಇರುವಂತೆ ಕಲ್ಪಿ ಬೊಕ್ಕ ಇರುವಂತೆ ಬುಲ್ಪಿ ನಿಜಪ್ಪ ನಮ್ಮ ನಲ್ಪಿ ಕುಡಂಜಿ ಜನ ಬಾರಿ ಗಣಾನು ಕಟ್ಟಿ ಇಟ್ಟ ಮಡಿಕೆ ದರ್ಪೆರೆ ಅಶೋಕ್ ಮಾವಿನಕಟ್ಟೆ ಈ ಕಾರ್ಯಕ್ರಮದ ಜೊತೆ ಆತೇರಿ ಶ್ರೀತೆರೆ ವೇದಿಕೆಗೆ ಬೋರ್ಡು ಪನ್ಮನಂಚಿನ ವಿನಂತಿ ಮಂತದಲ್ಲೇ ಇನ್ನಿತ ಕಾರ್ಯಕ್ರಮದ ಜೊತೆ ನೆಂಚಿನ ಅಶೋಕ್ ಕುಕ್ಕದಕಟ್ಟೆ ಬೆರಗಿ ಸೇರಿದ ಸಮಸ್ತ ಬಂಧುಗಳ ಪರವಾದಿ ಕಾರ್ಯಕ್ರಮದ ವ್ಯವಸ್ಥಾಪಕನ ಪರವಾದಿ ಆತ್ಮೀಯವಾದ ಸ್ವಾಗತ ಮಾಡಿದರು. ಕಾಲಿ ಒಂಜಿಂಚಿಡು ಹೋಯ್ತು ಈರು ಸಿಂಹ ತೂತಾರ ಸಿಂಹ ಅನ್ನಂದೆ ಹೊಲ ಬೋಲ್ತಲೆ ಸಿಂಹದುಲೆ ಸಿಂಹದುಲೆ ಒಲ್ತ ಸಿಂಹದುಲೆ ಪುತರ್ದಾಗೆ ಸಿಂಹದ ಸಿಂಹ ನಾಚಿಗೆ ಆತಂಡಿ ಅಂದ ಹೊಲ ಮೂಲಂಜಿದುಲೆ ಕಿನ್ನ ಹುಡುಗೆ ಮಡಿಕೆ ಸ್ಪರ್ಧೆಗೆ ಪಾಲ್ಪಡತೆ ಏಜೆ ತಂದು ಗೊತ್ತುಜ್ಜಿ ಆಂಡ ಅರೆಗೆ ಮಡಿಕೆ ದರ್ತೆರಂದಣ್ಣ 500 ರೂಪಾಯಿ ಕೊಡ್ಪೇನೆ ಅಂದ್ರೆ ಒಂಜಿ ಅಂಟ ಮಂತೀರಿ ಅರೆಗೆ ಒಂಜಿ ಚಪ್ಪಾಳೆ ಬೊಟ್ಟೋಡು ರಡ್ನೇ ಕ್ಲಾಸ್ ಹೇಗೆ ಆಯ್ ಆ ಕೋಲು ಬತ್ತೊಂದು ಮಲ ಆಯ್ತು ಅಂಚಿಂಚಿ ಜೀತ್ ತುಮಾರ ನಾಮ್ಕೆ ಆಯ ದೋಟಿ ಬತ್ತೊಂದು ಪಾಪ ಆಯ ಪಾಪ ಪೂರಗಳೆಲ್ಲ ಇನ್ನುಂತುತ್ತೇರತೆ ಆಯಲ್ಲ ಒಂಜಿ ಮುಂತುಗ ಆ ಪುಂಡ ಆವಡೊಂದು ಆಯನ ಪ್ರಯತ್ನ ಕೊಡು ಚಪ್ಪಾಳೆ ಕೊರಡು ದರ್ತ ಜಡ ಮಾತ್ರ ಕಲ್ಲುಡು ದಕ್ಕಣ ದರ್ಪಿ ಕಮ ಚಪ್ಪಳೆ ಒಟ್ಟು ದೇವಣ್ಣಗ ಈತ ಜನ ಸೇರ್ತಾರೆ ಆಂಡ ಆಯ ಒಂಜಿ ಪಾಲ್ ಪಡೆತದೆ ಈ ಒಂಜಿ ಸ್ಪರ್ಧೆಗೆ ಬೋಯ್ದೈತೆ ನಮಗೆ ಅವೇ ಖುಷಿ ದೇವಣ್ಣ ಆಯಗಳ ಗೊತ್ತುಂಡಿ ಪ್ರೈಸ್ ಯಾಣಿಗೆ ತೊಂದ್ರೆ ಮೇಲೆ ಬಾಕಿದಗಳಿಗೆ ಅವಕಾಶ ಕೊಡುವಂತ ಚಪ್ಪಾಳೆ ಅಂಚ ಬಂದ್ರೆ ಅಂಚೇನ ಕಟ್ಟು ನಿಮ್ಮೆ ಮಾತ್ರ ಬರೀ ಸ್ಪೀಡ್ ಉಳ್ಳಿ ವಾಡು ಮಂಡ ಆಯ್ ಕೊರ್ಮಿಡಿ ಆಮೇಲೆ ಆಯ್ಸ್ ಆಯ್ತು ಮಂಡೆ ಬೆಚ್ಚೆತ್ತಿ ಏನು ಗೊತ್ತಿಲ್ಲ ಆದರೆ ಎಕ್ಕಡಿ ಫೋಟೋಗೆ ತೊಂದುಂಡು ಒಂಜಿನ ಕೇಳ್ತೀರ ಬಂದ ಮಂಡೆ ದರ್ಪೆರೆ ಗೊತ್ತಿಲ್ಲ ಆಯ್ತು ಕುಡಿಂಜನ ತುಲೆ ಮೇರೆ ಸೊಂಟಗೂ ಕೈಗಟ್ಟಿದೇರು ಐಸ ಮೂಲಂಜಿದುಲೆ ಅದಿ ಮೂದಿಲೆ ಕುಡಿ ತೆಲ್ಪಿ ಐಸ್
ಆಂಡಲ ಒಂಜಿತ್ತೆ ಸೇರ್ದೆ ದುಃಖ ಹಾ ಕೋಡು ಅಲ್ಲೇ ರಗಲೆ ಅಡೆಗೆ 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 ಇದೇ ಕತೆ ಗೊತ್ತುಂಡ ಈ ಕರದರ್ಪರ ಕೈಟ್ ಒಂದು ಕೋಲು ಕೊಡ್ತು ನಮ್ಮ ಕಡಪಡುವತ್ತ ಜೋಕ್ಲೇನ್ ಮಾತ ಅಂದೆ ಆಗ್ಲಿ ಗೆಂಡೋಟ್ ನಡತಿಲ್ಲ ಕನ್ನಡಪುಣ್ ಅತೆ ಏತತ್ ಮೆಲ್ಲ ಕಾರ್ದಿಪುನ್ ಹೊರ ಕಾರ್ದೆ ಪೆಜ್ಜೆ ಪೆಜ್ಜೆ ಎಂಚ ಮಲ್ಪುಂಡು ಇದೆ ಕುಡೊಂಜಿ ಕಿಂಜ ಬಾಲೆ ಓದು ಮಡಿಕೆ ದರ್ಪರೆ ಅಂದ ಆ ಕೋಲ್ ದೆರ್ತು ನಮ್ಮನೇಲಿ ಎತ್ತೊಂದು ಪೋಡ ಗೊತ್ತಾಪುಜಿ ಓ ಓ ಓ ಆ ಒಂದೊಂದು ತುಳುನಾಡು ಬಿ ಅಂಚನೆ ಉಗ್ಗದ ಬೆಟ್ಟು ಸಂಕಲ ಕರಿಯ ರೆಡಿ ಅಣ್ಣ ಅಮೇರ ಮಾತ್ರ ನಿಗಂಟು ತರ್ಬೇರು ತರ್ತೀರಿ ಅಯ್ಯೋ ತರ್ತೀರಿ ನೆಕ್ಸ್ಟ್ ಮ್ಯಾಚ್ ಉದಯ ಕುಮಾರ್ ಶೆಟ್ಟಿ ಮುನಿಯಾಲು ಬಿ ಅಂಚನೆ ತುಳುನಾಡು ಎ ಒಂದು ರೆಡ್ ಟೀಮ್ ರೆಡಿ ಆಗಿ ಕೊಡೋಣ ಅವತ್ತು ಬಂದ್ಕೊಡು ತುಳುನಾಡು ಎ ಅಂಚನೆ ಉದಯ ಕುಮಾರ್ ಶೆಟ್ಟಿ ಮುನಿಯಾಲು ಆತೆಲ್ಲೆಲ್ಲೆ ಜೋಕ್ಲಿಗೆ ಕಣ್ಣಿಗೆ ಕುಂಟು ಕಟ್ಟೋಡ್ದಂಡ ಕುರ್ಚಿದ ಮಿ ತುಂತೋಡ ಅತ್ತ ತಾತ ಅವು ನಿಜವಾದ ಅರೆಗೊಂದು ಚಪ್ಪಲೆ ಕೊಡು ದೇಪಣ್ಣ ಬಾರಿ ಶೋಕು ಎರೇಗಳ ನೆಟ್ಟು ಭೇದ ಭಾವ ಮಲ್ಪಂದೆ ಮಾತೆರೆಗಳ ಒಂದೇ ಲೆಕ್ಕ ಕುಂಟು ಕಟ್ಟೊಂದು ಚಪ್ಪಾಳೆ ಕಣ್ಣಿಗೆ ಕುಂಟು ಕಟ್ಟನಾಗ ಬಿಗಿತ್ತು ಕಟ್ಟುನು ಬಿಡ್ಚು ಬಲ್ಲಿ ಅದ ಬಿಗಿತ್ತು ಕಟ್ಟು ಜೇರಿ ಅವಲ ಆಗಲೇ ಗೊತ್ತು ನಾನ್ ಜೋಕಲೆ ಕಟ್ಟುನಾತ ಕೈತು ಕಟ್ಟುನಾಗ್ಲಿ ಒಂಚೆ ತರ್ಪೇರು ಇಮ್ಮೆ ಇಂಜನ ಕೊರಂಗು ಗಿಡಿ ಯಾರೋ ಒಬ್ಬನು ಇತ್ತೆ ಕೊರಂಗುಡ್ಲ ಮೂಲ ಕಿಂಜ ಕೊರಂಗು ತುಲೇನೆ ಮೂಲದ್ರೆ ಮೂಲ್ತುಲೆ ಕಿನ್ನ ಚಿಕ್ಕರಿ ಬಿಟ್ಟೆ ಹಾಗೆ ದೋಂಟಿ ಮಾತ್ರ ಉದ್ದ ಕೊರ್ಲಿ ದೋಂಟಿ ಉದ್ದ ಹೋತುನು ಆಂಡ ಕೂಲಿ ಮಾತ್ರ ಒಂಜಿ ತಾಲ್ದನು ಅವೇ ಬಂಗಾತೀನಿ ತಾಲ್ದನದ ಇದ್ದೀನ ಆಯ್ತು ಬುತ್ತಾರಿ ನನಗೆ ಓ ಸ್ವಾಮಿ ಇದು 8ನೇ ಕ್ಲಾಸ್ ಇದು ಮಲ್ಲಯ್ಯ ಬಗ್ಗೆ ಏನಲ್ಲ ಬಾರ ಮಲ್ಲ ಕ್ಲಾಸ್ ಅದವಕ ಎಂಜಾಗ ಮಲ್ಲಯ್ಯ ಬಗ್ಗೆ ಮಲ್ಲ ಕ್ಲಾಸ್ ಬರ್ಬೇಕು ಕಾಣುತ್ತ ಹುಷಾರುಲೆ ಗ್ಯಾರಂಟಿ ಒಂಜಿ ದಾದಾಂಡಲ ಒಂಜಿ ಕೀರ್ತಿ ಕೊಣಪಿ ಖಂಡಿತ ಇತ್ತ ಮಾತೆರ್ಲ ಚಪ್ಪಾಳೆ ಬಿಟ್ಟು ಈಗಲೇ ಬ್ಯಾತೆ ಹೆಂಗ್ ದಾಲ ಬಂದ್ಬಿಟ್ಟೆ ಪ್ರೇಕ್ಷಕ ದೇವಣ್ಣಗ ಈತಕ್ಕಿಂತ LKG ಬಾಲೆ ಒಂಜಿ ಮಡಿಕೆ ಹೊಡೆಯುವ ಸ್ಪರ್ಧೆಗೆ ಬರುದಿಲ್ಲ ಬಣ್ಣಗ ನಮ್ಮ ಐಕೊಂಜಿ ಹುಮ್ಮಸ್ಸು ಕೊರಡು ಗೆಂದುನ ಸೋಲುನ ಬೊಕ್ಕದ ವಿಷಯ ಆಂಡಲ ಕವನ್ ಚಪ್ಪಾಳೆ ಅಯ್ಯೋ ದೇವ ಅವ್ ನಿಜವಾದ ಆನೆ ತಪ್ಪತ್ತು ಕೋಲು ಉದ್ದಾನ ಹಲೋ ಹಲೋ ಪತ್ರಿಕೆದ ವರದಿಗಾರರೇ ಒಂಜಿ ನಾಟಕದ ರಚನೆಗಾರರೇ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿನ ಪಡೆಯಿನಾರಿ ಹರಿಪ್ರಸಾದ್ ನಂದಲಿಕೆ ಈ ಕಾರ್ಯಕ್ರಮದ ಜೊತೆ ಆತಿರಿ ಹರಿಪ್ರಸಾದ್ ನಂದಲಿಕೆ ಮೆರಣ ಸರಿದನ ಸಮಸ್ತ ಬಂಧುಗಳ ಪರವಾದ ಕಾರ್ಯಕ್ರಮದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಾಡ್ತದ ಒಂಜಿನಿ ನಾಟಕ ತನ್ನನ್ನು ಕಟ್ಟದಿರಿ ಉಂಬೆ ಹೆಂಗ್ ಡೌಟು ಅಲ್ಪ ಎರ್ನ ಅಂಗಡಿ ದೀತಾರೆ ಅಗಲ ಮಿತ್ತೆ ಎಂಬೆ ಡೌಟ್ ಒಂಜಿ ಕಡೆಟ್ ವಾಲಿಬಾಲ್ ಕುಳಂಜಿ ವೈಟ್ ಕರದರ್ಪಣ ಕಾರ್ಯಕ್ರಮ ವಾಲಿಬಾಲ್ ಒಂಜಿ ವಾಲಿಬಾಲ್ ವಾಲಿಬಾಲ್ ಕುಡಂಜಿ ವಾಲಿಬೆಲ್ಲ ಅತಿ ಅವೊಂದೆ ಯಾಕಂದ್ರೆ ನಮ್ಮ ಪುಲ್ಯನ ಜಪ್ಪನಕ ಬಂತ ಕಂಡೋಡು ನಿಧಿ ದೀತೆ ನಿಧಿ ನಾಡದ ಪತ್ತನ್ನ ಅಂಡ ಅಗ್ಲಿಗೆ ಬಹುಮಾನ ಉಣ್ಣು ಬಂತ ಬಹುಮಾನ ಒಂತೆತ್ತಿ ಒಂಜಿ ಸಾರ ನಗದು ಬಹುಮಾನ ಓ ದೇವರೇ ಓಣಿ ಕುಡಂಜಿ ಆತ ಪಕ್ಕಲ್ಲ ಒಂಜಿ ಅಕ್ಕ ವನ್ಪಿನಿ ಒಲ್ಪ ದೀತೆರಿಗೆ ಒಲ್ಪ ದೀತ ನಮ್ಮದೇ ಪೂಜಾ ನಗಲ ವನ್ಪನ ಇತ್ತ ಅಗಲೆ ಕೊಂಚ ಕುಲ್ದೇರಿತ್ತೆ ಅಪ್ಪನ ಕುಲ್ದಿನಗಲೆ ಕೊಂಚಿತ್ತ ಅವಕಾಶ ಕೊರ್ಕ ಮಾತೆ ಇರ್ಲೈತೆ ಲಕ್ ಕೊಡಿತ್ತೆ ದೇವಪ್ಪಣ್ಣಗ ಕೆತ್ತದ ಕಂಡು ಹೊಡಿತ್ತೆ ಐತೆ ಓಯ್ ಸತೀಶಣ್ಣ ಆಂಜೋಕುಲು ಎತ್ತು ಜವಣರು ಗಟ್ಟಿಲ್ಲೇರು ಬಣ್ಣಗ ಫಸ್ಟ್ ರೌಂಡ್ ಮಡಿಕೆ ದರ್ಪಂದೆ ಸೆಕೆಂಡ್ ರೌಂಡ್ ಬೋತಿರು ಇತ್ತೆ ಒಂಜಿ ದರ್ತ ಜೇಡ ಪ್ರಯತ್ನ ಈಜಿನ ಈರ್ ಕಲ್ಲ ದರ್ಪೊಡಿ ಆನ್ ದರ್ಪೊಡಿತ್ತೆ ಅಯ್ಯೋ ಐರೆ ಎಂಚಿ ತೋಂದಿತ್ತಾರ ಮಾರ ಆಯ್ಜಿ ಹಾಕಿ ಬಿಟ್ಟು ಪಾಪ ಬಲ್ಲಿಗೆ ಪಂಡೇರಲ್ ಇತ್ತೆ ನಿಧಿ ಶೋಧನೆ ಉಂಡು ನಿಂಗೆ ಮಾತೇರಲ್ಲ ಪೋದು ನಾಡೊಂದು ಬೇಡ ಸಿಕ್ಕಣ ನಾಡ ಸಿಕ್ಕುಂಡು ಮಧ್ಯಾಹ್ನ 3 ಗಂಟೆ ಅಂಡ್ ಒಂಜಿ ಕ್ಲೂ ಕೊರಡು ನೆತ್ತ ನಿಧಿತ ಭುಜಂಗೆರೆ ಗೊತ್ತುಂಡು ಆರ್ಡಕೆಲ್ಲಿ ಇತ್ತ ಪಣದುಲ್ಲೇರು ವಾಲಿಬಾಲ್ ದ ಕೋರ್ಟ್ ದ ಲೈನ್ ಆಪೇಲ್ ಒಂದು ಪಡ್ಡೆ ಮುಡೈ ಸೈಡ್ ದ ಕಂಡದ ಲೈನ್ ಉಂಟು ನಿಮಗೆ ಮಾತಿರಲ್ಲ ಇತ್ತೊಂದು ಅವಕಾಶ
ಪಡ್ಡೈ ಸೈಡ್ ಕಂಡ ಬರುಚಿ ವಾಲಿಬಾಲ್ ಕೋರ್ಟ್ ಉಲಾಯಿಜ್ಜಿ ಉಲಾಯಿಜ್ಜಿ ಬೊಕ್ಕ ಥ್ರೋಬಾಲ್ ಕೋರ್ಟ್ ಉಲಾಯಿಜ್ಜಿ ಐತೆ ಉಲಾಯಿ ಪೋಪಲ್ನ ಬುಡ್ಚಿ ಅಂದೆ ಐಟ್ ದಿಂಚಿ ಒಲ್ಲ ನಾಟ್ಲಿ ಆ ಸೈಡ್ ಪೂರ ನಡಂ ಪೋಲಿ ವಾಲಿಬಾಲ್ ದಲ್ಪ ಕೋರ್ಟ್ ಡಿಜ್ಜಿ ಆಯ್ತ ಬದಿತ ಜಾಗಡ್ ಪೂರ ನಡಂ ಪೋಲಿ ಸಿಕ್ಕಣ ನಾಣ 1,000 ರೂಪಾಯಿ ಈ ರಾತ್ರಿ ಪನ್ನಗ 5 ಕೆಜಿ ಕೋರಿ ವರ್ಪುಂಡು ಪೋಲಿ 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 ಬೇಗ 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 ಈ ಕಾರ್ಯಕ್ರಮಕ್ಕೆ ನಮ್ಮಡಪ್ಪ ಧರ್ಮರಾಜ್ ಲೆಮಿನಾ ಈ ಕಾರ್ಯಕ್ರಮ ಜೊತೆ ಹತ್ತಿರ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತಂದುಲ ಶಿವತ ಧರ್ಮರಾಜ್ ಎಂಬರಿಗೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯ ಸ್ವಾಗತ ಸುಸ್ವಾಗತ ಎರೆಗ್ ನಿಧಿ ಶೋಧನೆ ನಿಧಿ ಸಿಕ್ಕುಡ ಅಗಲೆಗ್ ಟ್ರೋಫಿ ಅಂಚನೆ 1,000 ರೂಪಾಯಿದ ಪಣ ಉಂಡು ಡಂಕ ನಕ್ಕ ಡಂಕರ ನಕ್ಕ ಕರೆಕ್ಟ್ ಚೆಂಡಿದಾಗ ಕರೆಕ್ಟ್ ಇತ್ತೆ ಬೊಟ್ಟಿಯರು ಯಾಕಡೆ ಪಂಡ ಬೊಟ್ಟು ನಗ ತುಂಡು ತುಂಡು ಮಲ್ತು ಬೊಟ್ಟೋಡು ಇಡೀ ಇಡೀ ಬೊಟ್ಟುನು ಬೊಡ್ಚಿ ಆತ ಪಂಡದೆ ಕೈದಾಯಿನಿ ಬುಡ್ನಿ ತುಂಡು ತುಂಡು ಬೊಟ್ರ ಸುರು ಮಲ್ತೀರಿ ಇತ್ತ ಸೆಕೆಂಡ್ ರೌಂಡ್ ದ ಪ್ರಯತ್ನ ಪೋಂದುಲ್ಲ ಅಲ್ಲ ಅತುಲೆ ದಬ್ಬಕ್ಕ ದಬ್ಬ ಐಸ ದಬರೆ ದಬ್ಬ ಐಸ ನೀರಿನಲ್ಲಿ ಬಾತು ಕೋಳಿ ನೀರಿನಲ್ಲಿ ಗೋಂಕುರು ಕಪ್ಪೆ ನೀರಿನಲ್ಲಿ ಕರಿ ಕಂದುಡಿ ಒಂದು ಪೋಯಿನೆ ನೀರಿನಲ್ಲಿ ಆನೆದ ಕಿನ್ನಿ ಇತ್ತದುಲೆ ಸಿಂಹ ಬರೋದುಂಡು ಸಿಂಹ ಅಯ್ಯೋ ದೇವರೇ ಈರಿ ನಿಧಿ ಶೋಧ ಅಂತ ಪಂಡರತ್ತ ಪಂಡದ ಒಂಜೆ ಎಲ್ಗಾನಗ ಕೆಲವು ಜೋಕುಲ್ ಮಾತ ನಾರ್ನೆ ಪೆಟ್ಟು ಗೊತ್ತು ನೀರಿಗೆ ಈ ಬೈತ ಮುಟ್ಟಿಟ್ಟು ಸೂಜಿ ನಾರ್ಲೆಕ್ಕ ನಾಡೋದಿಲ್ಲ ದೇಪಣ್ಣಗ ಐದು 1,000 ರೂಪಾಯಿ ಎಲ್ಲ ಬೊಕ್ಕ ಒಂಜಿ ಟ್ರೋಫಿ ದೀತೀರ್ ಬೊಕ್ಕ ಕೂಡ ಐತೆ ದೀತನ ಗಂಟೆಡ್ಲದ್ದು ಬಂಗಾರ ಉಂಡು ಬಂಗಾರ ಬೊಲ್ಲಿ ಪೂರ ಬ್ಯಾಂಕ್ ಸಿಂಹ ಬೋಂದುಂಡು ಸಿಂಹ ದೂರ ಮಡಿಕೆ ದರ್ಪೆರೆ ಮಡಿಕೆ ದರ್ಪೆರೆಗ ಕಲ್ಲು ದರ್ಪೆರೆಗ ಗೊತ್ತಾಬುಜಿ ಕಲ್ಲು ಬಾಡು ಮನಿ ಬಡ್ಚೀರು ನವೀನ್ ಬಸ್ ತಗಲೆ ಪೂರ ತಾಟ ಮಲ್ಪ್ಲೆ ಅಯ್ಯೋ ಅಯ್ಯೋ 8 ಆಣು ಜೋಕುಲು ಮಾತ್ರ ಸೆಕೆಂಡ್ ರೌಂಡ್ ಉಡ್ಲ ಏರ್ಲಾ ಬರೊಂದಿಜ್ಜರತ್ತ ಅಂದ ಒಂದು ಬಾರಿ ಒಂಜಿ ಪ್ರೆಸ್ಟೇಜ್ ಕಮ್ಮಿ ಆಪುಣಿಸ ಅಂದ ಅಂದಂದು ಎತ್ತೆ ಪ್ರೆಸ್ಟೇಜ್ ಕಮ್ಮಿ ಅಂದ ಬೈಯಡ್ ಪ್ರೆಸ್ಟೇಜ್ ಉಂಡತ್ತ ಅಲ್ಲ ಒಂದು ಗ್ಯಾರಂಟಿ ಬನ್ಪೆ ಒಂದು ಎಕ್ಕಡ ಆರು ಕಾರ್ನದಾರು ಬೇರೆ ಏನನ್ನ ಕೊಡ್ತಿಜಿ ಆಯ್ಕೆ ಸರ್ ಅಂಗಡಿ ದಡಿಗೆ ಕೋಲ್ ಪತ್ತಂಪಿದಡ್ನಿ ಅಂದ ಅಂದ ಸಾಬಾ ಸೀಟ್ ಕಾರ್ನ್ ದಡಿ 8 ಮ್ಯಾಚ್ ಪಾಯಿಂಟ್ ಈ ಪಂಪಂಚ ಗೊತ್ತುಂಡೆ ಎಲ್ಲ ಭೇದವ ಮರೆತು ಬನ್ನಿರಿ ನಾವು ಒಂದಾಗೋಣ ಐಕ್ಯ ಸಲುವಾದ ಈ ಕಾರ್ಯಕ್ರಮ ಆಯೋಜನೆ ಮಲ್ಪು ಜಾತಿ ನೀತಿ ಪನ್ಪುನಂಚಿನ ತಾರತಮ್ಯ ಇಪ್ಪರಬಲ್ಲಿ ಮಾತಿರ್ಲ ನಮ್ಮ ಸಮಾನತೆ ಇಪ್ಪಡು ಪನ್ಪುನಂಚಿನ ದೃಷ್ಟಿ ಒಂದು ಇನಿ ಸೌಹಾರ್ದತೆ ಕ್ರೀಡಾಕೂಟ ಆಯೋಜನೆ ಮಲ್ಪೇರಿ ಕ್ರೀಡೆ ಪನ್ಪುನ ದಯಗೆ ಚೇತನ್ರೆ ಸೌಹಾರ್ದ ಪಕ್ಕ ಸ್ನೇಹ ಬಾಂಧವ್ಯತೆಗೆ ಬೋಡೋದು ಕ್ರೀಡಾಕೂಟ ಐಟಿ ವಾ ಜಾತಿ ವಾ ಪಕ್ಷಲಿಜ್ಜಿ ಇಜ್ಜಪ್ಪ ಮಾತೆರೆಗ್ಲ ಅವಕಾಶ ಐಟಿ ಸಾಮರಸ್ಯ ಎಲ್ಲ ಉಂಡು ಸ್ವಾರಸ್ಯ ಎಲ್ಲ ಉಂಡು ಅಂದೆ ಐಕ್ಕೆ ಕೆಲವರೆಗೆ ಎತೋ ಜನಕ್ಕೆ ಸೋಮಾಡು ಶನಿವಾರ ಮುಟ್ಟಲ್ಲ ಅಗಲೆ ಅಗಲೆ ಆಯ್ನ ಒಂಜಿ ಕಷ್ಟ ಸುಖ ಒಪ್ಪುಣಿಗೆ ಕೆಲವರಿಗೆ ಬೇಲದ ಒತ್ತಡ ಕೆಲವರಿಗೆ ಶಾಲೆ ಬೋನಗ ಶಾಲೆ ಇನ್ನಿತ ಒಂಜಿ ದಿನ ಒಂಜಿ ಖುಷಿ ಕೆಲವರ ಆಫೀಸ್ ಡ್ರೈವರ್ ನಗಲು ಮಾತಾ ರೀತಿ ತಗಲೆ ಒಂಜಿ ನಮ್ಮ ಮುಂದೆ ಒಂಜಿ ಒತ್ತಡ ಆಂಡ ಪೂರ ಬುಡ್ದು ಇನಿ MK ಫ್ರೆಂಡ್ಸ್ ತಗಲು ಒಂಜಿ ಹೆಸರದ ಕೊಬ್ಬು ಮಂದಿನ ಈ ಕೂಟಕ್ಕೆ ಬೈದರತೆ ತನ್ನ ಬೇನೆ ಬೆಸರನ್ನು ಪೋದು ಪೂರಗಲ್ಲಿ ಹೆಂಗ ಒಂಜಿ ಜೋಕುಲಕ್ಕೆ ಒಟ್ಟಾದ ಮೂಲ ಗೊಬ್ಬರ ಪಂಪಿನ ಒಂಜಿ ಅಭಿಪ್ರಾಯ ಮಾತ ಸೇರ್ತೀರು ಅವು ಒಂಜಿ ಖುಷಿ ಇದಕ್ಕೆ ವಿಷಯದ ಅದು ಗೊತ್ತುಂಡೆ ಆಜಿ ದಿನ ಶಾಲೆಗೆ ಪೋಪುನಂಚಿನ ಜೋಕುಲು ಒಂಜಿ ದಿನ ರಜೆ ಇಪ್ಪು ಆ ಒಂಜಿ ದಿನ ರಜೆ ಇಂಚಿತ್ತಿನ ಕಾರ್ಯಕ್ರಮ ಭಾಗವಹಿಸೇರ್ನಂಡ ಆಗಲ ಆಜಿ ದಿನ ಇತ್ತಿನಂಚಿನ ವಿದ್ಯೆದ ಒತ್ತಡದಾದ ಉಂಡ ಅವು ದೂರ ಅವರ ಸಾಧ್ಯತೆ ಉಂಡು ಉದ್ಯೋಗ ಉದ್ಯಮ ಮಲ್ತೊಂದು ಇತ್ತಿನಗಲ ಅಂಚನೆ ಆಜಿ ದಿನ ಆಗ್ಲ ವಾರೋಡು ಉದ್ಯೋಗ ಉದ್ಯಮದ
ಕೆಲಸಕಾರರು ಇಪ್ಪೇರಿ ಒಂಜಿ ದಿನ ಇಂಚಿತ್ತಿನ ರಜಾ ಕಾರ್ಯಕ್ರಮ ಬತ್ತದ ಭಾಗವಹಿಸ್ಯಾರಂದ ಎಂಚಿನ ಮಾತಾಕಲ್ನ ಉದ್ಯೋಗ ಉದ್ಯಮದ ಮಾತ ಒತ್ತಡಲುಲ್ಲನ ಅವು ದೂರ ಅವರ ಸಾಧ್ಯತೆ ಉಂಡು ಐಕ್ ಬೋಡದು ನಮ್ಮ ಮನೋರಂಜನದ ಕಾರ್ಯಕ್ರಮದ ಭಾಗವಹಿಸೋಡು ಪಂಪನಂಚಿನ ಮಲ್ಲ ಒಂಜಿ ಪಾತೆರ ವಿನಂತಿಲ ಅಂದೆ ಐಕ್ ಬೋಡದು ಇಂಚಿತ್ತಿನ ಕಾರ್ಯಕ್ರಮ ಮಾತ ಆಯೋಜನೆ ಆಬುಡು ಈ ಕಂಡೋಡು ನಮ್ಮ ಬೆನ್ನಿ ಬೆಂದೊಂದಿತ್ತಿನಗಲಿ ನಟ್ಟಿ ಸಾಗುಲಿ ಪೈರು ಫಸಿಲಿಟಿ ಬೆನ್ನಿ ಬೆಂತಿನಂಚಿನ ಕಂಡ ಒಂದು ಇನಿ ಕಂಡದ ಪರಿಚಯ ಇತ್ತದ ಜೋಕಲೆ ಗೊತ್ತುಜ್ಜಿ ಪಂಪನೆಯ ದೃಷ್ಟಿಡೆ ಆಗ್ಲೇ ಗೊತ್ತು ಮಲ್ಪರ ಸಲವಾದ ಕ್ರೀಡಾಕೂಟನ ಆಯೋಜನೆ ಮಲ್ಪುನು ಈ ಮನ್ನಡಿಪುನಂಚಿನ ಸತ್ವಶಕ್ತಿದಾದ ಉಂದಾಗ್ಲಿ ತೆರಿಯೋಡು ಪನ್ಪುನಂಚಿನ ಮಲ್ಲ ಉದ್ದೇಶಗೋಸ್ಕರ ಈ ಕ್ರೀಡಾಕೂಟನ ಆಯೋಜನೆ ಮಲ್ತೊಂದುಲ್ಲಿರಿ ನೆಟ್ಟಿ ಏತ್ ಬುಲ್ಲೆ ಬೆನ್ನೊಂದಿತ್ತೇರಿ ಏತ್ ಸಾಗುವಲಿ ಮಾತ ಮಲ್ತೊಂದಿತ್ತೇರಿ ನಟ್ಟಿ ಮಲ್ತೊಂದಿತ್ತೇರಿ ಐತ ಮುಖಾಂತರ ಜೀವನ ಕರಿತೊಂದಿತ್ತು ನಂಚಿನ ಕೃಷಿ ಪದ್ಧತಿದ ಜನಮಂದಿರ ನಮ ಅಂಚಿತ್ತಿನ ಜನಮಂದಿರ ನೋಡುಟ್ಟು ಇತ್ತನ ಈ ಮನ್ನಡಿ ಇನಿಯಾನಗ ಈ ಗೊಬ್ಬುನ ಆಯೋಜನೆ ಮಲ್ದಿರಿ ಇತ್ತೆ ಕೃಷಿಲ ನಶಿದು పోతునిತ್ತೆ ಕೃಷಿ ಪನ್ಪಿನ ಅಂದಂದಿ ಆಗಲ್ಲ ಊರುಡು ನೀರಿಜ್ಜಿ ಎಂಕಲೆ ಮುಳ್ಳು ಇತ್ತೆ ಕೆಸರಿಜ್ಜಿ ಒಂದು ರಗಲೆಜ್ಜಿ ನಿಧಿ ಒಲ್ಪೆತ್ತಂಡ ಯಾನ್ ಪಣಪುಜನ ಅಂದ ಆ ಸೈಡ್ ಇಡುಂಡು ವಾಲಿಬಾಲ್ ಕೋಟ್ ಉಡಿಜ್ಜಿ ನೆತ್ತ ಪುರಂಡು ನಿಧಿ ನಮಕ್ ಗೊತ್ತಿತ್ತಂದ ನಮಕ್ ಒಂಜಿ ಸಾರ ಕಾಯಿಂಡ 1,000 ಅಲ್ಲ ಬಕಾಯಿ ತೊಟ್ಟುಗು ಬಾರಿ ಒಂಜಿ ಶೋಕದ ಒಂಜಿ ಟ್ರೋಫಿ ಕೊರ್ಪೇರು ಅಂಚ ನಮಕ್ ಒಂಜಿ ಸಾರ ಕಾಯಿಂಡ ನಮ್ಮ ನಾಡು ಜನ ಅಂತ ನಮ್ಮ ಅಗ್ಲೇ ಮನ್ ಏನದಿ ತಿನ್ಗೆ ಏರೆ ಬೊಳ್ಳಿದ ತಟ್ಟೆ ಬೊಳ್ಳಿದ ತಟ್ಟೆ ಬಂಗ ಒಂದು ಕಂಚಿಗಾರದ ಬೇರತ್ತು ಅದೇ ಗಾಡಿ ಗಾಡಿ ಕಂಚಿಗಾರ ವರ್ಪಿನಿ ಅಂದ ಜೋಕುಲು ಫೋರ್ತ್ ದಾಲವಲ್ಲಿ ನಿಧಿ ಶೋಧನದಗಲೆಗೆ ಜೋಕುಲಿಗೆ ಈರೆ ಫೋಡಿ ಕೆಟ್ಟವರು ನಿಧಿ ಶೋಧನದಗಲೆಗೆ ಬೊಳ್ಳಿದ ತಟ್ಟೆಡು ಬಂಗಾರದ ಕಾಯಿನನ್ನು ದೀತೇರು ಏತೆ ಬಂಗಾರದ ಕಾಯಿನ ಒಂಜಿ ಬೊಕ್ಕ 1,000 ರೂಪಾಯಿ ಪಣವು ಅಲ್ತರ ಬೊಕ್ಕ ಒಂಜಿ ಬಾರಿ ಶೋಕದ ಒಂಜಿ ಟ್ರೋಫಿ ಈತ ಮಾತ ಉಂಡು ಈತ ಮಾತ್ರ ಒಂಜಿ ಸಾರ ನಿಗ್ಲಿಗೆ ಜೋಕ್ಲಿಗೆ ಮಾತ ಒಂಜಿ ತಿಂಗಳಿಗೆ ಅವು ಬೊಕ ಒಂಜಿ ಸಾರ ಒಂಜಿ ತಿಂಗಳಿಗೆ ಅವು ತುಂಬದ ಕಾಲ ಬಿತ್ತೆ ಇತ್ತೆ ಒಂಜಿ ದಿನಲ್ಲಿ ಒಂಜಿ ಲಾಯ್ಕದ ಒಂಜಿ ಪದವರಡು ಯಸ್ ಕಮಾನ್ ಮಾತಿರ್ಲ ಪೂರ ಬಲೆ ಪೂರ ರೌಂಡ್ ಪುದರ್ ಬಲೆ ಅಣ್ಣ ಪ್ರಣವ್ ಪಂಪಿನ ಬಾಲೆ ಮಡಿಕೇರಿ ಸ್ಪರ್ಧೆ ಫಸ್ಟ್ ಪ್ರೈಸ್ ಗೆದ್ದರು ಎಟ್ಟೆ ಒಂಜಿ ಸಾಂಗ್ ಇತ್ತೆ ಪೂರ ಜೋಕುಲು ಡ್ಯಾನ್ಸ್ ರೌಂಡ್ ಬಲೆ ಪೂರ ಲೆಮಿನದಾರ ಲೇಡೀಸ್ ಪೂರ್ಜವನಾಗಲೆಗ ಒಂಜಿ ಎಟ್ಟೆದ ಲಾಯ್ಕದ ಪದ ಮಾಡ್ಲಿ ಪಿಲ್ಲಿಲ ಓಲೋ ಇದು ವಾಲಿಬಾಲ್ ದಂಚಿ ತುಯ್ಯಾರ ವಾಲಿಬಾಲ್ ದಂಚಿ ಅವನುಂಡು ಯಾತ್ತಾರ ಬೋರ್ಡ್ ಒಂಜಿ ಪಾಟ ಹಾಕಿರು ಪೆಟ್ಟು ಬಂದು ವಾನ ಮುಂದ ಅತತೆ ಆಪದ ಮೇಟ್ ತುಲೆಗೆ ವಾಲಿಬಾಲ್ ಬಂದಾಗ ಒಂಜಿ ಮೇಟ್ ಚಿಕ್ಕಮಂಗಳೂರುದ ರಾಕಿ ಒಕ್ಕೊಂಜಿ ಬೋಳದ ಟೀಮ್ ನಗಲ್ಲ ಒಕ್ಕೊಂಜಿ ವಿಕ್ಕಿ ರಕ್ಷೀತ್ ಸುವಾಸ್ ಬಾರಿ ಹಲೋ ಹಲೋ ಕಂಡೋದ ಮಿತ್ತಿಡೆ ಇತ್ತೆ ಡ್ರೋನ್ ಒಂಜಿ ಪಾಸ್ ಆಪುಂಡು ಡ್ರೋನ್ ಬುಡ್ಪೇರಿ ಐಟಿ ಚಿತ್ರೀಕರಣ ಮಲ್ಪೇರಿ ತಿರ್ತಿರಿತ್ತಿನ ಮಾತ್ರ ನಲ್ಪೊಡುತ್ತೆ ನಲ್ಪುವ ಎಂಕಲ್ ಯಾನ್ ಅದ ಮುಟ್ಟ ಮಗಲೇ ರೆಡಿ ಮಿತ್ತಿರಿತ್ತನಗಲೆ ಐಕ ಕೈ ಸನ್ನೆ ಮಲ್ಪುಲೆ ನಿಗಲ ವಿಶ್ವ ಮಲ್ಪುಲೆ ತಿರ್ತಿರೆ ಡ್ರೋನ್ ಬುಡ್ಪೇರಿ ಕಂಡದ ಮಿತ್ತಿಡೆ ಮಾತ್ರ ನಲ್ಪೊಡು ಎಡ್ಡೆ ತುಳು ಪದ್ಯ ಬಾಡ್ಗ ಪೂರ ಲಾಯ್ಕ್ ಮಂತ್ ಕೈ ಬತ್ತೊಂದು ಲಾಯ್ಕ್ ಮಂತ್ ನಲ್ಪೊಡು ಪೂರ ಆಣ್ ಜೋಕುಲು ಪೊಂಜ್ ಜೋಕುಲು ಪೂರ ಕೈ ಬತ್ತೊಂದು ಕೈ ಫಸ್ಟ್ ಗೊಂಜಿ ಪಿಲಿ ಬರ್ಚಿ ಫಸ್ಟ್ ಗೊಂಜಿ ಬ್ಯಾತೆ ಓಲೆ ಅಡ್ಡ ತುಳುತ ಸಾಂಗ್ ಪಾಡ್ಲಿ ಅಲ್ತರ ಪಕ್ಕ ಪಿಲಿ ದಾಲ್ ಹಾಪುಜಿ ಜೇನಿನ ಗೂಡು ಬಾಡ್ಲೆ ಜೇನಿನ ಗೂಡು ಓಲೋ ಪಿಲ್ಲಿ ಬಕ್ಕ ಪಿಲ್ಲಿ ಫಸ್ಟ್ ಇಜ್ಜಿ ಪಿಲ್ಲಿ ರೆಡಿ 1 2 3 ಸ್ಟಾರ್ಟ್ ಕೈ ಬತ್ತು ಕೈ
ಹೋಲಿತೆ ಮ್ಯೂಸಿಕ್ ಜಾಸ್ತಿ ಆಗ್ತದೆ. ಎಕ್ಕ ಸಾಕಾಗ್ಲಿ ಸಾಕಾದ್ವು ಸಾಕಾದ ಬೋಣು ಪಿಲಿಗೆ Billy, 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 Billy! Oh!
ರಿಲೇ ಸ್ಪರ್ಧೆ ತಮ್ಮ ಪ್ರಾರಂಭ ಮಲ್ಪೊಡುಗೆ ಹಾ ರಿಲೇ ರಿಲೇ ಈ ಕಾರ್ಯಕ್ರಮಕ್ಕೆ ನಮ್ಮಡಪ್ಪ ಬೆಳ್ಮಂದ ಉದ್ಯಮಿಲು ಗೌರವಾನ್ವಿತ ನಿತ್ಯಾನಂದ್ ಶೆಟ್ಟಿ ಈ ಕಾರ್ಯಕ್ರಮದ ಜೊತೆ ಆತೇರಿ ಅರಣ್ಯ ಸೇರಿದ ಸಮಸ್ತ ಬಂಧುల ಪ್ರಭಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ ಶಿವತರೆ ವೇದಿಕೆಗೆ ಬೋರ್ಡು ಪನ್ಮನಂಚಿನ ಭಿನ್ನ ಮಲ್ತೊಂದುಲ್ಲ ರಿಲೇ ರಿಲೇ ನಿತ್ಯಾನಂದ್ ಶೆಟ್ಟಿ ಅತ್ಯಂತ ಗೌರವಾಧಾರ ಪೂರ್ವಕ ಬದಿ ನಿತ್ಯ ವೇದಿಕೆಗೆ ಬಾಮಿಂತೊಂದುಲ್ಲ ರಿಲೇ ಒಂಜಿ ಲಾಸ್ಟ್ ಒಂಜಿ ಡ್ಯಾನ್ಸ್ प्रेम नाते पास आते हेलो प्रेम नाते पास आते मल्लकास बोलते एक नाते बंजारा दिलते इतना खुशी में पटोड़ीते एटी माता निपुगरीते एटी माता निपुगरीते एटी माता निपुगरीते ಅಣ್ಣ ನನ್ನ ಇತ್ತ ಈರ್ನ ಪದವ ನೋಡಿದ್ದೆ ಏರ್ನ ಈರ್ನ ಎನ್ನ ಎನ್ನ ಪದವ ನೋಡ ಈರ್ ಮಧ್ಯವಲ್ಲಿ ಹಾ ಮೋಕೆದ ಸಿಂಗಾರಿಗೆತ ಮೋಕ್ಯದ ಸಿಂಗಾರಿಂದತ್ತು ಈರ್ನನೇ ಕೆಲವು ಪದಕುಲು ಉಲ್ಲತ್ತ ಐನ್ ಬಲ್ನಿ ನಮ್ಮ ಚೆಂಡದಾಗಿ ಬೋಡನ್ನು ಬಿಟ್ಟುವೇರು ಕೆಲವು ನೆನೆ ಪಾಪುಜಿ ಚೆಂಡದಾಗಿ ಬಿಟ್ಟುವೇರ ಹಾ ಬಿಟ್ಟುವೇರು ಹಾ ಅವ್ರನ್ನ ತೀರ್ನ ಕುಲಿಕ್ಕಿ ತಕ್ಕತ್ತಾಯ್ ಪುಳಿಕ್ಕಿ ತಕ್ಕತ್ತೈ ಚೆಂಡದಾಗಿ ಒಂದು ನಿಮಿಷ ಚೆಂಡದಾಗಿ ಬಿಟ್ಲೇನ ಬಿಟ್ಲಿ ದಯ ಗೊತ್ತುಂಡೆ ಎಕಡೆ ತುಳು ಪದ್ಯ ನಮ್ಮ ಪಾಡ್ಯ ತುಳು ಪದ್ಯ ಏತೊಂದು ಅರ್ಥಪೂರ್ಣವಾದ ಬತ್ತಿಂಡಿ ಐಕ್ ಜೋಕುಲು ನಲ್ತಿಜರ ಕೆಲವು ಪದಕುಲು ಬತ್ತ ನನ್ನ ಅರ್ಥನೇ ಇಜ್ಜೈಕ್ ಐಕ್ ಕೇವಲ ಆಯ್ತಾ ಮ್ಯೂಸಿಕ್ ಮಾತ್ರ ಕೇಳು ನಮಕ್ ಅಂಚ ನಮ್ಮ ಅರ್ಥಾಪೂರ್ಣ ಪದ್ಯ ಪಾಡೋಡು ಅವು ಜನಕ್ಲೆ ಮನ ಮುಟ್ಟೋಡು ದುಮ್ಮದ ರಾಜಕುಮಾರ್ನ ಕೆಲವು ಪದಕುಲು ಮಾತ್ರ ಪಂತೇರಿ ಆ ಪದಕ್ಕೆ ಏತೊಂದು ಅರ್ಥೋಲ್ಲ ಅವು ಕೇಂದ್ರಗಡೆ ಬಾರಿ ಅಂತ ಖುಷಿ ಅಮ್ಡು ಹಸಿರಿನ ಬನಸಿರಿಗೆ ಒಳಿದು ಸೌಂದರ್ಯ ಸರಸ್ವತಿ ಧರೆಗಿಳಿದು ಅಂತ ಏತೊಂದು ಪದ್ಯ ಐಕೆ ಏತ್ ಅರ್ಥೊಂಡು ಸತೀಶಣ್ಣ ಹಲೋ ಬಾರಿ ಒಂಜಿ ವಿಷಯ ವಾಲಿಬಾಲ್ ದ ಟೀಮ್ ಹಲೋ ಹಲೋ ಇಣಿತ ಕಾರ್ಯಕ್ರಮ ಈ ಪುರ್ತು ನೋಡಪ್ಪ ಜೊತೆ ಅವನುಲೇರೆ ಕಾರ್ಕಳ ಭಾರತೀಯ ಜನತಾ ಪಾರ್ಟಿದ ಮಂಡಲದ ಅಧ್ಯಕ್ಷರೇ ನವೀನ್ ನಾಯಕರೇ ಈ ಕಾರ್ಯಕ್ರಮದ ಜೊತೆ ಆತೇರೆ ಅರಣ್ಯ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದುಲ್ಲ ಭಾರತೀಯ ಜನತಾ ಪಾರ್ಟಿದ ಕಾರ್ಕಳ ಮಂಡಲದ ಅಧ್ಯಕ್ಷರೇ
ಉದ್ಯಮ ಇಲಾಧಿಪಂಚನ ಗೌರವಾನ್ವಿತ ನವೀನ್ ನಾಯಕರಿಗೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯ ಸ್ವಾಗತ. ಇತ್ತ ಚೆಂಡದಾಗಲು ರೆಡಿ ಇಲ್ಲರೇ? ನಿಮ್ಮ ಹಾಡು ಪ್ರಾರಂಭ ಆಗಲ್ಲ. ಅಗಸ್ತ್ಯ ಕಾರ್ಕಳ ಅಂಚನೆ ಯುವಮೋರ್ಚಾದ ರಾಕೇಶ್ ಶೆಟ್ಟರ್ ನಮ್ಮ ಜೊತೆ ಅವರಿಗೆ ಆತ್ಮೀಯ ಸ್ವಾಗತ. ಬಟ್ಲೆ ಪುಳಕ್ಕಿದ್ದ ಕತ್ತೈ ಪುಳಕ್ಕಿದ್ದ ಕತ್ತ ಪುಳಕ್ಕಿದ್ದ ಕತ್ತೈ ಪುಳಕ್ಕಿದ್ದ ಕತ್ತ ತಗದಗ ದಿಕ್ಕಿತ್ತ ತಗದಗ ದಿಕ್ಕಿತ್ತ ತಗದಗ ದಿಕ್ಕಿತ್ತ ಕತ್ತ. ಯಾರಿವನೋ ಯಾರಿವನೋ ಸೂಜಿ ಮಲೆ ಕಣ್ಣವನೋ, ಯಾರಿವನೋ ಯಾರಿವನೋ ಸೂಜಿ ಮಲೆ ಕಣ್ಣವನೋ. ಕಾಮವ ಜಾಯಿಲ್ಲ ಉಸಿರ ಜಾಯಿಲ್ಲ, ಕಾಮವ ಜಾಯಿಲ್ಲ ಉಸಿರ ಜಾಯಿಲ್ಲ. ಹೋಗುತ್ತೋಯ್ ರಿಕ್ಷಾವಾಲಾ, ಹೋಗುತ್ತೋಯ್ ರಿಕ್ಷಾವಾಲಾ, ಹೋಗುತ್ತೋಯ್ ರಿಕ್ಷಾವಾಲಾ. ಅನನ ಪಾತಿಯ ಅಮನ ಪಾತಿಯೇ ಅಮನ ಅಮನ ಪಾತಿಯೇ ಓಡೆ ಪೋತಿ. ನೆಕ್ಸ್ಟ್ ಯಾರಿವನೋ ಯಾರಿವನೋ ಸೂಜಿ ಮಲೆ ಕಣ್ಣವನು. ಲಿಂಗವ ಕಳೆ ಲಿಂಗವ ನೀಲವ ಕಳೆ ನೀಲವ ಮದುವೆ ಒಂದಾಗತೈತೆ, ಓ ಓ ಓ ಮದುವೆ ಒಂದಾಗತೈತೆ. ಎಕ್ಕ ಸಕ್ಕ ಎಕ್ಕ ಸಕ್ಕ ಎಕ್ಕ ಸಕ್ಕಲ ಅಕ್ಕ ಪಂಡದು ಲೆಪ್ಪು ನಕಲು ಬತ್ತೆರಿತ್ತೆಲ. ಎಕ್ಕ ಸಕ್ಕ ಎಕ್ಕ ಸಕ್ಕ ಎಕ್ಕ ಸಕ್ಕಲ. ಇಲ್ಲಿಗೆ ವಾರ್ತಾ ಪ್ರಸಾರ ಮುಕ್ತಾಯವಾಯಿತು. ವಾರ್ತಾ ಪ್ರಸಾರ ಮುಕ್ತಾಯವಾಯಿತು ಅಂದ್ ಬಂದಾಗ ಚೆಂಡದಾಗ್ಲಿ ಬೊಟ್ಟಿಯರಿ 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 ಈರ್ನ ತಾಳ ತತ್ತನಿ ಮಲ್ಲೆಜ್ಜಿ ಮಲ್ಲೆಜ್ಜಿ ಉಪ್ಪಾಡ ನೆಕ್ಸ್ಟ್ ಬೊಕ್ಕ ಕೂಡ ತೂಕ ಆಯ್ತು. ನೆಕ್ಸ್ಟ್ಗೆ ರಿಲೇ ರಿಲೇ ಅಂಚನೆ ಒಂದು ಎರೆಗಿತ್ತೆ ಮಡಿಕೆ ಹೊಡೆಯುವ ಸ್ಪರ್ಧೆ. ಲೇಡೀಸ್ ಲೇಡೀಸ್ ಪೊಂಜು ಮಲ್ಲಗಲೆ ಲೇಡೀಸ್ ನೆಗಲೆಗೆ ಲೇಡೀಸ್ ಪೊಂಜು ಮಲ್ಲಗಲೆ ಜೋಕಲತ್ತು ಮಲ್ಲಗಲೆ ಮಲ್ಲಗಲೆ. ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಬಾರಿ ಜನ ಬತ್ತದ ವೀಕ್ಷಣೆ ಮಲ್ದೇರಿ. ರಾಜ ಬೀದಿದ ಕೈತಲ್ರಿ ಈ ಕಾರ್ಯಕ್ರಮ ಮಲ್ಪುನಾಗ ಮಾರ್ಗುಡು ಗೋಪುನಾಗಲ ಹೊರ ಒಂದು ದಾದ ಅಂತ ಪನ್ಪುಣಂಚಿನ ಒಂಜಿ ಆಕಾಂಕ್ಷದ ಮಿತ್ತ ಬತ್ತು ತೂಪೇರಿ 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 ತೂಡು ದೇಪಣ್ಣಗ ನಮ್ಮ ತುಳುನಾಡು ರಿಂಚಿನ ಅವಕಾಶ ಉಂಡು. ನಮ್ಮ ಬೇತೆ ಬೇತೆ ಊರಿಗೂ ಪೋಣುಂದಾಂಡ ಅಕಲೆ ಕೊಂಚಿ ದಾದನ ಒಂಜಿ ವಿಶೇಷ ಕೆಸರದ ಕಂಡೋಡು ಮುಗುಲ್ ದಾದನ ಗೊಬ್ಬೊಂದುಲೇರಿ ಆಂಡ ನೆತ್ತ ಉಲಯದ ವಿಷಯ ಆಗಲೇ ಗೊತ್ತುಜ್ಜಿ ಗೊತ್ತಿದ್ದ ಅಕಲ್ ಕುಡೋರ ಬರಂದೆ ಕುಲ್ಲೇರಿ ನೆತ್ತ ಒಳವರ್ಮ ತುಳುನಾಡು ಜೈ ತುಳುನಾಡು ಬೋಲೋ ತುಳುನಾಡು ಕಿ ಜೈ. ಒಂದು ಡಿಜೆ ಬೂಡು ಉಳುವ ಈ ಮಣ್ಣ ಯಕ್ಷಗಾನ ತುಳುನಾಡೆ ಪೊರ್ಲುವೋ ಕಲೆ ಕುಲ್ನ ಸಾಲು ಈ ನಮ್ಮ ತುಳುನಾಡು ಪರಶುರಾಮ ಸೃಷ್ಟಿದ ಬೂಡು. ಒಂದು ಸಮಯ ಪ್ರಜ್ಞೆ ಅಂತ ನಮ್ಮ ಹೆಚ್ಚಿನ ಪಂಡ ಐಕೆ ಬೋಡಾನಾಗ ಬೋಡಾಯಿನ ಪದೋಕುಲೇನಿ ಏಪ ಐಕೆ ಪ್ರೆಸೆಂಟ್ ಮಲ್ಪೇರ ನೆಕ್ ಸಮಯ ಪ್ರಜ್ಞೆ ಅಂತ ಮಾಡ್ಕೊಂಡು ನಮ್ಮ ಯಾಲ್ನೇ ಇರ್ಲ ಪಾತೆರ್ನ ಕೇಳೋಡುಂದಾಂಡ ಜನಕುಲೆಗ್ ನಿಜವಾದ ಬೋಡು ಆಡ ಕುಡಂಜಿ ವಿಷಯ ಅದೇ ಕೆಸರದ ಕಂಡೋಗು ಭಾರಿ ವಾಲಿಬಾಲ್ ದಿಗ್ಗಜರು ಬತ್ತಿದ್ದೀರಿ. ಇರ್ನ ಸ್ಟೇಟ್ ಗೊಪ್ಪು ದಿನಗಳು ಕರ್ನಾಟಕ ಗೊಪ್ಪು ದಿನಗಳು ಆಡ ಒಂದು ಕೆಸರದ ಕಂಡ ಅಂಜಾದಿ ಪನಗ ಕೆಸರದ ಕಂಡೋಡು ನಮ್ಮನೆ ಊರ್ದ ಬೋಳದಾಗಲು ಅಗಲಿಂದ ಸೋಪಾಯರು ದೇಪಣ್ಣಗ ನಮಕೊಂಜಿ ಖುಷಿ. ದೇಪಣ್ಣಗ ಈ ಕಂಡೋಡ್ಲ ದೇಪಣ್ಣಗ ಈ ಲೆವೆಲ್ ಮ್ಯಾಚ್ ಗೊಪ್ಪು ನಾಯ್ಕಲ ಕೆಸರದ ಕಂಡೋಡು ಗೊಪ್ಪು ನಾಯ್ಕಲ ಪರಕೊಂಡು ಕ್ರೀಡೆ ಪನ್ಪಿನ ಆತ ಸುಲಭಜ್ಜಿ ನೆತ್ತರೆಕೆರೆ ತಂಡದಾಗ್ಲಿ ಬತ್ತೀರಿ ಬರೋ ಒಂದು ಲೇರಿ ಬಲೆ ವಿತ್ತಂಜಿ ಬಾರಿ ಗಮ್ಮತ್ತಾಣತ್ತಿ. ನಮ್ಮ ರಿಲೇಕ್ ತಾರಾಯ ಚೆಪ್ಪು ಲೆಕ್ಕ ಕೊಣದೇರು ತಾರಾಯ್ಲಿ ಇತ್ತ 28 ರೂಪಾಯಿ 30 ರೂಪಾಯಿ ಆತನ ನಲ್ಪ ಮುಟ್ಟಾತನ ಸೋತಿನ ನಿಘಂಟ್ ತಾರಾಯ ಗೊರ್ಪುಜಿ. ಇತ ಮಡಿಕೆ ಹೊಡೆಯುವ ಸ್ಪರ್ಧೆಗೆ ಲೇಡೀಸ್ ಪೂರ್ಣವನಾಗಲು ರೆಡಿ ಇಲ್ಲರಾ? ರೆಡಿಯಾ? ಎಸ್ ಕಮಾನ್. అద్దలా మేడలున్నాయే మేడల్లా
ಹಲೋ ಚೇತನ್ರೆ, ಹಲೋ ನನ್ನ ಕೆಲವೇ ದಿನೊಟ್ಟು ಬುಡುಗಡೆ ಆವರ ಇಪ್ಪನೊಂಚಿನ ಸಿನಿಮಾ ಜಗತ್ತಿಗೆ ಒಂಜಿ ಹೊಸ ದೇಕಿಡೆ ಪ್ರದರ್ಶನ ಆಪಣಂಚಿನ ಒಂಜಿ ಪೊರ್ಲುದ ಸಿನಿಮಾ ನೆತ್ತರೆಕೆರೆ. ಆ ನೆತ್ತರೆಕೆರೆ ಸಿನಿಮಾದ ತಂಡದಾಗಲಿ ಕಾರ್ಯಕ್ರಮಕ್ಕೆ ಬರ್ತಿದ್ದಾರೆ. ಆಗ್ಲೇನೆ ಅತ್ಯಂತ ಗೌರವಾಧಾರ ಪೂರ್ವಕವಾದ ಕಾರ್ಯಕ್ರಮದ ವೇದಿಕೆಗೆ ಬಾಮಿಂತದಲ್ಲ. ಚಪ್ಪಾಳೆ ಚಪ್ಪಾಳೆ ಬೊಟ್ಟೋಡು, ಚಪ್ಪಾಳೆ ಬೊಟ್ಟೋಡು. ಅಣ್ಣ ಅಕ್ಕ ಜೋಕ ಹಂಚಿ ಬೋಲಿ ಅಮ್ಮ, ಹಂಚಿ ಬೋಲಿ. ಅಲ್ಲ ಆಯ್ತಾ ಮಡಿಕೋಡಿ ಸ್ಪರ್ಧೆಗೆ ಬಾಣ ತೂದು ಪೋಂದಿಲ್ಲ. ಅಯ್ಯೋ ದೇವಾ, ಇದ ಮಡಿಕೋಡಿ ಸ್ಪರ್ಧೆಗೆ ಪೊಣ್ಣು ಜೋಕುಲು ಮಡಿಕೆ ದರ್ಪೆರ ಮಂಡೆ ದರ್ಪೆರ ತೂಕ. ಹಲೋ ಚೇತನ್ರೆ, ನೆತ್ತರೆಕೆರೆ ತಂಡದಾಗಲಿ ಈ ಕಾರ್ಯಕ್ರಮಕ್ಕೆ ಬತ್ತದ ಜೊತೆ ಆತೀರಿ. ನನ್ನ ಕೆಲವೇ ದಿನೊಟ್ಟು ಸಿನಿಮಾ ರಂಗೋಡು ಸಿನಿಮಾ ಥಿಯೇಟರ್ ಬುಡುಗಡ ಆವರಿಪುಂಚಿನ ಚಿತ್ರಮಂದಿರ ಬುಡುಗಡ ಆವರಿಪುಂಚಿನ ನೆತ್ತರೆಕೆರೆ ತಂಡದಾಗಲಿ ಐಟ್ಲ ವಿಶೇಷವಾದ ಆ ಸಿನಿಮಾದ ನಿರ್ದೇಶಕರೇ ನಾಯಕ ನಟಿಯಾದಿಪುಂಚಿನ ಸ್ವರಾಜ್ ಶೆಟ್ಟಿ ನಮಕ್ ಮಾತಿರಗೆಲ್ಲ ಪರಿಚಯತೆರೆ. ಕಾಂತಾರ ಸಿನಿಮಾದ ಗುರುವನ ಪಾತ್ರಧಾರಿ, ಶಿವದತ್ತ ಗುಳಿಗೆ ನಾಟಕದ ಗುಳಿಗನ ಪಾತ್ರಧಾರಿ, ಕಿರುತೆರೆ ಕಲಾವಿದೆ, ರಂಗಭೂಮಿದ ಕಲಾವಿದೆ, ಸಿನಿಮಾ ನಟರೆ ಸ್ವರಾಜ್ ಶೆಟ್ಟಿ ಈ ಕಾರ್ಯಕ್ರಮದಲ್ಲಿ ಅರಣ್ಯ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು ಇಡೀ ನೆತ್ತರೆಕೆರೆ ತಂಡದಾಗಲಿ ಹೊರ ಸೇರಿದ ಮಾತ ಬಂಧುವರ ಗಟ್ಟಿ ಚಪ್ಪಾಲೆಡೆ ಸ್ವಾಗತಿಸೋಡ ಪರಮನೆಚ್ಚಿನ ಭಿನ್ನ ಮತ್ತೊಂದಲ್ಲ ಆತ್ಮೀಯ ಸ್ವಾಗತ ಚಪ್ಪಾಲೆ ನೆತ್ತರೆಕೆರೆ ತಂಡದಾಗಲಿ. ಮೂಲೊಂಜಿ ಮಡಿಕೆ ದರ್ತೀರಿ ಆರು ದರ್ತಿನತ್ತು ಕುಡಿಯರಿನ ಕೋಲು ಸಾಕದು ದರಿದೀತೆ ಮಡಿಕೆ ಅಪ್ಪಂದ ಬಿಸಲೆ ಕಟ್ಟುನ ಪರಿಸ್ಥಿತಿ ಬೋದುನು. ಇಲ್ಲಿಗೆ ವಾರ್ತಾ ಪ್ರಸಾರ ಮುಕ್ತಾಯವಾಗಿದೆ. ನೆಕ್ಸ್ಟ್ ಮಲ್ಲೆ ಮಲ್ಲೆಜಿ ಅದಮಟ ರಿಲೇ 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 ರೆಡಿ ಮಾಡ್ಬೇಕಣ್ಣ. ಚೇತನ್ರೆ, ತುಳು ಭಾಷೆ ಒರಿಯೋಡು, ತುಳುವ ಸಂಸ್ಕೃತಿ ಒರಿಯೋಡು, ತುಳುವ ಸಂಸ್ಕಾರದಾದ ಮುಂಡ ಅವು ಬುಲೆವಡು ಪನ್ಮುನಂಚಿ ನೆಲೆಟಿ ಇನಿ ಯಕ್ಷಗಾನ ಆದಿಪ್ಪು ರಂಗಭೂಮಿ ಆದಿಪ್ಪು ಮಲ್ಲ ಪ್ರಯತ್ನ ಬರೋದು ಪೊರ್ಮಾಟ ಮಲ್ತೊಂದು ಐತೆ ಜೊತೆಟಿ ಇನಿ ತುಳು ಸಿನಿಮಾ ಕೂಡ ಮಲ್ಲ ಪುದರ್ ಮಲ್ತೊಂದು ಆ ತುಳು ಸಿನಿಮಾದ ಮುಖಾಂತರ ಬಾದೆ ನಮ್ಮ ಭಾಷೆ ಒರಿಯೋದುಂಡು. ನಮ್ಮ ಭಾಷೆ ಒರಿನಿಂಚ ಅಂದ್ಕೆಂಡ ತುಳು ಸಿನಿಮಾ ಬಿಡುಗಡೆ ಆಯ್ನ ಬೊಕ್ಕ ನಮ್ಮ ರಾಜ್ಯಡು ಮಾತ್ರ ತಂದೆ ಪರ ರಾಜ್ಯಗೂ ಹೋಗ್ಬಿಡು, ಪರ ದೇಶಗಳು ಅವು ಸಿನಿಮಾ ಹೋಗ್ಬಿಡು, ಚಿತ್ರಮಂದಿರಡೆ ಅವು ಪ್ರದರ್ಶನ ಆಗ್ಬಿಡು. ಆಮಕೇನ ಅವಿಯತ್ತು ಬಂದುಲು ಬರ್ತದೆ ಆ ಸಿನಿಮಾನು ತೂಪೇರೆ ತುಳು ಭಾಷೆಗೆ ಪ್ರೋತ್ಸಾಹ ಮಲ್ಪೇರಿ ಅಂಚಿತ್ತಿನ ಒಂಜಿ ಸಿನಿಮಾ ಇತ್ತ ತಾನೇ ಬಿಡುಗಡೆ ಅವರುಂಡು. ಕನ್ನಡ ತುಳು ಪಂಚಮ ಭಾಷೆಡೆ ಆ ಸಿನಿಮಾ ಬಿಡುಗಡೆ ಅವರುಂಡು. ನೆತ್ತರೆಕೆರೆ ಅಸ್ರಾ ಗ್ರೂಪದ ಯಜಮಾನಿರಿ ಲಾಂಚೋ ಲಾಲ್ ಇಮೆರನ ಪ್ರೊಡಕ್ಷನ್ ದ ಆ ಸಿನಿಮಾ ಲಾಂಚುಲಾಲ್ ಪಂಡ ಮಾತರಿಗೆಲ್ಲ ಪರಿಚಿತರಿ. ಸಿನಿಮಾ ರಂಗಡು ಇನಿ ಅನಗ ಹೊಸ ಆಯಾಮನು ಕೊನಂತನಾರೆ ಆತೆ ಅತ್ತಂದೆ ಮಂಗಳೂರದ ಪ್ರದೇಶಡೆ ಶುರುವಾದೆ ಒಂಜಿ ಉಚಿತವಾಗಿ ನೆಂಚಿನ ಆಂಬ್ಯುಲೆನ್ಸ್ ದ ವ್ಯವಸ್ಥೆ ಮಲ್ದ ನೆಂಚಿನ ಧರ್ಮಾತ್ಮರಿತಂದ ಅವು ಲಾಂಚುಲಾಲ್ ಆತೆ ಅತ್ತಂದೆ ಅಲ್ಪದ ಅವಿಯತ್ತು ಬಡ ಬಂಧುಲೆಗಿನ ಆಸರೆ ಆದಿ ಪುಣಂಚಿನ ಬರೀ ವ್ಯಕ್ತಿ ಬರವು ಕಲ್ಪನಂಚಿನ ಜೋಕುಲೆಗಿಲ್ಲ ಇನಿ ಸಹಾಯ ಮಲ್ಪನಂಚಿನ ಮಲ್ಲ ಮನಸ್ತಾರೆ. ಆರ್ನ ಈ ಸಿನಿಮಾ ನನ್ನ ಕೆಲವೇ ದಿನೊಟ್ಟು ಬಿಡುಗಡೆ ಅವರುಂಡು. ಇಡೀ ತಂಡದಾಗಲಿ ಕಾರ್ಯಕ್ರಮಕ್ಕೆ ಬತ್ತು ಜೊತೆ ಆತಿರಿ. ಸಿನಿಮಾದ ವಿಶೇಷವಾಗಿ ನೆಂಚಿನ ಆಯಾಮ ಉಂಡು. ಅವೇತ ಬಗ್ಗೆ ಸ್ವರಾಜ್ ಶೆಟ್ಟಿ ನಮಕ್ ಮಾತ ತಿರಿಪಾರುಳ್ಳೇರಿ ಐದು ತುಂಬು ಆ ವೇದಿಕೆದ ಮುಂಭಾಗಡಿ ತನಗಳನ್ನ ನಿಗಲೆ ಒಂಜ ಅಲ್ಪ ಕುಲ್ಲು ಲೇಜಿ ಒಂಚೂರು ಜಾಗ ಬಿಡ್ದು ಕೊಡ್ಲೆ ದಯನ್ ಪಂಡ ಆ ಚಿತ್ರ ತಂಡದಾಗಲಿಗೆ ಆ ಕಾರ್ಯಕ್ರಮದಾದ ಉಂಡ ಅವು ತೂಪರಿಕೆ ಅವಡು ಅಕಲ ಕಣ್ಣ ನೋಟಗಳು ಅವು ಬೂರೋಡು ಅಕಲೆ ಖುಷಿ ಅವಡು. ಖಂಡಿತ ಒಂದೊಂದು ತುಳು ಪಿಕ್ಚರ್ಗೆ ನಮ್ಮ ಮಾತೆರ್ಲ ಪೋದು ತೂದು ಅಗಲಿಗ್ಲ ಸಪೋರ್ಟ್ ಮಾಡ್ಕೊಡು ಅಂಜನೆ ತುಳು ಅಪ್ಪೆ ಈ ಭಾಷೆದ ತುಳುದ ಪಿಕ್ಚರ್ ನಮ್ಮ ಗೆಂದಾದು ಕೊಡು ಅದೇ ಸಿನಿಮಾನು ಗೆಂದಾದು ಕೊಡು ಖಂಡಿತವಾದ್ಲ. ಆ ಮಡಿಕೆ ಸ್ಪರ್ಧೆಗೆ ಒಂಜಿ ಮಡಿಕೆ ಧರ್ಮೋದರ್ತಿಯರು
ಇತ್ತ ಸೆಕೆಂಡ್ ಮಡಿಕೆ ದರ್ಪೆರೆಗೆ ಈ ಕಾರ್ಯಕ್ರಮಡೆ ಪ್ರಭಾಕರ್ ಶೆಟ್ಟಿ ಇಂದಾರು ಜೊತೆ ಆತರಿ ಈ ವೇದಿಕೆಗೆ ಬೋಡು ಪನ್ಪನಂಚಿನ ಭಿನ್ನಯ ಮಲ್ತೊಂದುಲೆ ಉದ್ಯಮ ಇಲಾದೆ ನಮ್ಮಡಪ್ಪ ಪಾಲ್ಪಡೊಂದಿ ಪನಂಚಿನ ಪ್ರಭಾಕರ್ ಶೆಟ್ಟಿನೇ ವೇದಿಕೆಗೆ ಆಹ್ವಾನ ಮಲ್ತೊಂದುಲೆ ನೆಕ್ಸ್ಟ್ ರಿಲೇ ಮ್ಯಾಚ್ ಉಂಡು ಆಣ್ ಜೋಕುಲೆಗ್ ಮಲ್ಲಗಲೆಗ್ ಪೊಣ್ಣು ಜೋಕುಲೆಗ್ಲ ಮಲ್ಲಗಲೆಗ್ ಉಂಡು ಬೇಗ ನೆಚ್ಚನಿಗಲ್ ಟೀಮ್ ತಯಾರಾದ ಉಪ್ಪೋಡು ರಿಲೇ ರಿಲೇ ಜೋಕ್ಲೆ ಇಜ್ಜಿ ಮಲ್ಲಗಲೆ ಮಾತ್ರ ಮಲ್ಲಗಲೆ ಮಾತ್ರ ಶ್ರೀಯುತ ಪ್ರಭಾಕರ್ ಶೆಟ್ಟಿಗೆ ಸೇರಿದ ಸಮಸ್ತ ಬಂಧುನ ಪ್ರಭಾದೆ ಕಾರ್ಯಕ್ರಮದ ವ್ಯವಸ್ಥಾಪಕನ ಪ್ರಭಾದೆ ಅತ್ಯಂತ ಗೌರವಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಮೌಕೆ ಎಡೆದುಕೊಂಡಿಲ್ಲ ಇತ್ತೆ ಜನಸಂದಾಣಿ ಅಂತೆ ಜಾಸ್ತಿ ಆತನು ದೇಪಣ್ಣಗ ಪೂರಗಲ್ಲ ಪ್ರೇಕ್ಷಕರು ಬಾರಿ ಹುಮ್ಮಸ್ಸಡು ಬಾರಿ ಶೋಕದೋಜಿ ಕಾರ್ಯಕ್ರಮ ತೂವೊಂದುಲ್ಲೇರು ಅಗಲೇಗಲ ಇವನಿ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತಾನಲ್ಲ ಏನೇ ಸಿಕ್ಕನು ಓಂಡು ಮುಳ್ಳು ನಿಧಿ ಸಿಕ್ಕದಂಗೆ ನಿಧಿ ಅವು ನಿಧಿಯ ಹತ್ತು ಗೋಂಕೂರು ಕಪ್ಪೆನ ಗೊತ್ತುಜ್ಜಿ ಒಲ್ಪಂಡಿತ್ತಿನ ಯಾನ್ ಬತ್ತಾರ ಪೂಜೆನಾ ಅಗಲ ಮನ್ಪನ ಒಲ್ಪುಂಡು ನಿಧಿ ಒಲ್ಪುಂಡು ಅಂದಪ್ಪ ಒಂಜಿ ಸಾರ ಪ್ರೈಸ್ ಉಂಡು ಒಂಜಿ ಸಾರ ನಮಕ್ ಕಾಯ್ಡೋ ಅಂದು ನಮಕ್ ನಮ ಜನ ನಿಧಿ ಕಟ್ಟೋಡು ಮಾತ್ರ ಉಂಡು ನಿಗಲೆ ಅಗಲಿಗೆ ಮಲ್ಲೆ ಕಂಡದ ಮಿತ್ತಡು ಅವು ನಿಧಿ ಬ್ಯಾತೆ ಅಗಲಿಗೆ ನಿಧಿ ಬ್ಯಾತೆ ಇತ್ತ ಕ್ಲೂ ಕೊಡ್ತುಂಡು ಕಂಡ ಒಂದು ನಾಡ್ದಾಣ ಖಂಡಿತವಾದ ನಿಧಿ ಉಂಡು ಬೊಳ್ಳಿ ತಟ್ಟೆಡು ಒಂಜಿ ಬಂಗಾರದ ಕಾಯಿನ್ ₹1,000 ಅಂಚನೆ ಬಾರಿ ಶೋಕದ 25,000 ರೂಪಾಯಿ ಎಲ್ಲ ಬ್ಯಾಂಕ್ ಕಟ್ರಿ ನಿಧಿ ನಾಡ್ರೆತ್ತಿನಾಗಲು ವಾಲಿಬಾಲ್ ಕೋಟದ ಅಂಚಿಂಚಿಡ ನಾಡ್ಲೆ ಆಣತ ವಾಲಿಬಾಲ್ ದ ಕೋಟದ ಅಂಚಿಂಚಿಡ ನಾಡೋಲಿ ಬ್ಯಾಚರಿಗೆ ಅವಕಾಶ ಉಂಡು ₹1,000 ಹತ್ತಿ ಬೊಳ್ಳಿದ ತಟ್ಟೆಡು ಬಂಗಾರದ ನಾಣ್ಯಲುಲ್ಲ ವಾಲಿಬಾಲ್ ಕೋಟದ ಅಂಚಿಂಚಿ ಮಂಡ ಒಂಚಿಂದ ಅವಡೆ ವಾಲಿಬಾಲ್ ಕೋರ್ಟ್ ಒಂಚಿ ಗೊಪ್ಪೊಂದಿಲ್ಲ ಸರ್ವಿಸ್ ಮಾಡೋದಿಲ್ಲ ಅಂಚಿಡ್ಲ ಇಂಚಿಡ್ಲ ಒಲ್ಪ ಲಾಪುಂಡು ಕೋರ್ಟ್ ಬುಡ್ದು ಅಗಲೇ ನಿಧಿ ಸಿಕ್ಕಿಜಿಡ ಅಲ್ಪ ಊರ್ದಿನ ಬೊಂಬ ತಟ್ಟೆ ಉಂಡು ಬೊಂಬ ತಟ್ಟೆ ಕೊಣತನ್ನು ಸೈಡ್ ಬಾಡು ಅವನಿ ಬೇಲೆ ಅಲ್ಪ ಅದೇ ಸ್ವಚ್ಛತೆ ಆಪುಂಡು ದಯచేసి ಮೂಲ್ಕೆಯಲ್ಲಿ ಮಡಿಕೆ ದರ್ಪಣಗಲು ಎಂಕಲು ವಿಸಿಲ್ ಪಾಡಿ ಪೆಟ್ಟು ಅಲ್ಲಿ ಉಂತವಡು ದರ್ತಂ ಓಪಿನತ್ತು ಓಕೆ ರೆಡಿ ವಿಸಿಲ್ ಪಾಡು ಮುಲ್ಪ ವಿಸಿಲ್ ಯಾ ಪಾಡು ವಿಸಿಲ್ ಉರ್ಪನಗ ಉಂತಲೆ ಈಜಿನ ಮಂಡೆದರಿ ಹೂ ಬೇತಕಲ್ಲ ಹಲೋ ಹಲೋ ನಮ್ಮ ತುಳು ಭಾಷೆ ಒರಿಯೋಡು ಪನ್ಪುನಂಚಿನ ದಿಟ್ಟಿಡು ಇನಿ ಬರ್ಯಾತ ಕಡೆಟ್ಟಿ ಪ್ರಯತ್ನ ಒಂದುಲ್ಲ ಕೇವಲ ನಮ್ಮ ಭಾಗಡು ಮಾತ್ರ ಆತು ಬೆಂಗಳೂರದ ಪ್ರದೇಶಡ್ಲ ಇನಿ ಅಲ್ಪ ತುಳುನಾಡ ಕೂಟನ್ನು ಕಟ್ಟುವೇರಿ ತುಳುಕೂಟ ಆದಿಪ್ಪು ತುಳುವೇರಿ ಚಾವಡಿ ಆದಿಪ್ಪು ಅತ್ತ ನನ್ನ ಕರಾವಳಿ ವೇದಿಕೆ ಆದಿಪ್ಪು ಇಂಚಿತ್ತನ ಜೈ ತುಳುನಾಡು ಸಂಘಟನೆ ಮಾತ ಕಟ್ಟಿದೆ ಆ ಭಾಗಡ್ಲ ಹಲವಾರು ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರಿ ಚೇತನ್ರೆ ಪರದೇಶಡ್ಲ ಅಂಚಿತನ ಕಾರ್ಯಕ್ರಮ ಮಲ್ಪೇರಿ ಐತ ಜೊತೆ ಬೇತೆ ಬೇತೆ ರಾಜ್ಯೋಡು ಮಾತ ಈ ತುಳು ಸಂಘಟನೆಯಲ್ಲಿ ಬೊಲಿಚಿಲ ಆದೆ ಬೊಂಬೈ ಆದಿಪ್ಪು ಗುಜರಾತ್ ಆದಿಪ್ಪು ಇಂಚಿನ ರಾಜ್ಯೋಡು ಮಾತ್ರ ನಮ್ಮ ತುಳು ಸಂಘಟನೆ ಪೂರ ಲಕ್ಕದು ಬಂತುದು ತುಳುದ ಕಾರ್ಯಕ್ರಮ ಮಾತ ಅಟ್ಟೆನೆ ಮಲ್ಪೇರಿ ಇಂಚ ಪಡ್ದು ಬೊಕ್ಕ ಇತ್ತೆ ಆಟಿದ ಕೂಟ ಆಟಿ ಪ್ರಾರಂಭ ಆತನು ಆಡ ಬೊಂಬೈಡ್ ಮಾತ್ರ ಒಂಜಿ ಕೆಸರು ಕಂಡ ಮಲ್ಪೇರೆ ಬಂಗ ಅಪ್ನಂದು ಹೌದಾ ಹೀಗೆ ಅಲ್ಲ ಕಂಡ ಉಂಡ ಐಕಲ ವ್ಯವಸ್ಥೆ ಉಳ್ಳು ಅಲ್ಪ ಕಂಬಳ ಮಲ್ಪುಂಡು ಬೇದಾರ್ದೇರಿ ಐಕಲ ಅಲ್ಪ ಜಾಗ ನಾಡ್ದಿತ್ತೇರಿ ಸದ್ಯಕ್ಕೆ ಅವರೆಲ್ಲ ಸಾಧ್ಯತೆ ಉಂಡು ಅಂಚಿನ ಅಲ್ಪ ಒಂಜಿ ಕೆಸರು ಗ್ಯಾರಂಟಿ ಕಂಡೋಡು ಮಂತ್ ಜೇಡ ಸ್ಲಾಪದ ಮಿತ್ತುಡು ಮಣ್ಣು ಬಾರ್ದು ಅಂಚಿ ದೇವಸ್ಥಾನ ಮಲ್ಪೆಂದು ಗುಲ್ಲೇರು ಅಂದ ಒಂಜತ್ತೊಂದಿನ ಉಪ್ಪು ಇಪ್ಪು ಖಂಡಿತವಾದಲ್ಲ ಸ್ಲಾಪದ ಮಿತ್ತರಿ ಎರು ಬಲ್ತಿದ್ದೆ ತೂಪನೆ ಓಲ್ ತೂಪುನಿ ತಿತ್ತಿರಿ ತೂವಾಡು ಮಡಿಕೆ ಹೊಡುವ ಸ್ಪರ್ಧೆ ಒಂಜಿ ಪೊಣ್ಣು ಬಾಲೆ ಕೋಲು ಬತ್ತೊಂದು ಪಿದಾಡ್ತಂಡು ಅಂದ ಅಯ್ಯೋ ದೇವಾ ಕೂತ ಮಂಡ್ಯಾಡ ಒಂಜಿ ಇಂಚಿಡ ಅಂಚಿ ಇಂಚ ಆಣತ ಅರೆಗೆ ಏನದ ಒಲಿಂಪಿಕ್ ಮೆಡಲ್ ಮಿಸ್ ಆಯ್ನ ಒಂಜಿ ಫೀಲಿಂಗ್ ಅವನು ಕುಡಂಜಿ ಅಕ್ಕ ಪಿದಾಡ್ತೇರು ಮಡಿಕೆ ದರ್ಪೆರೆಗೆ ಈ ತುಳುನಾಡದಾಗ್ಲಿ ಅತ್ಯಂತ ಬುದ್ಧಿವಂತರಿಗೆ ಅಂದೆ ಬಾರಿ ಬುದ್ಧಿವಂತರು ಏರನ್ಕೆನ್ನ ತುಳುನಾಡದಾಗ್ಲಿ ಖಂಡಿತ ಇನಿ ವಿದ್ಯಾಭ್ಯಾಸಡೆ ಬಾರಿ ಸ್ಥಾನಮಾನ ನೋಡಿಪನಾಗ್ಲಿ ತುಳುನಾಡದಾಗ್ಲಿ ಈ ತುಳುನಾಡದ ಜೋಕುಲ್ ಮಾತೆ ಇನಿ ರಾಜ್ಯೋಡ ಪ್ರಥಮ ಸ್ಥಾನವನ್ನು ಪಡೆತ ದ್ವಿತೀಯ ಸ್ಥಾನದಲ್ಲಿ ಇಪ್ಪನು ನಮ್ಮ ಭಾಗಗೆ ಅಂಜಾದಿಪ್ಪನಾಗ ಅತ್ಯಂತ ಬುದ್ಧಿವಂತರಿನ ಜಿಲ್ಲೆ ನಮ್ಮ ಜಿಲ್ಲೆ ಅಂತ ಪಂತ
ಸ್ವರೂಪ್ ಶೆಟ್ಟಿ ವೇದಿಕೆಗೆ ಬೋರ್ಡು ನಂಚಿನ ಭಿನ್ನ ಮಲ್ತೊಂದಲೆ ಯುವ ಉದ್ಯಮಿಲು ಸ್ವರೂಪ್ ಶೆಟ್ಟಿ ಸೇರಿದ ಸಮಸ್ತ ಬಂಧುಗಳ ಪರವಾದಿ ಕಾರ್ಯಕ್ರಮದ ವ್ಯವಸ್ಥಾಪಕನ ಪರವಾದಿ ಆತ್ಮೀಯವಾದಿ ಸ್ವಾಗತ ಮಲ್ತೊಂದಲೆ ಶಿವತರಣಿ ಪುರ್ತುಡು ಈ ವೇದಿಕೆಗೆ ಎಳೆತ್ತು ಕೊಂಡಾಡುದಲ್ಲ ಮಡಕೆ ಒಡೆಪನಾಗ ಕೋಲು ಅಡ್ಡ ಬೀಜ ಹೋಚಿ ಕೋಲುನು ಸರ್ತಾನೆ ಬೀಜ ಮಡಿಕೆ ದರ್ಪಣಗಳು ಸರ್ತಾನೆ ಕೋಲು ದರ್ಪಡು ಅಡ್ಡ ಬೀಜದ ನಿಗಲ ಮಂಡೆಗೆ ಕುಟುಂಬದ ಮಂಡೆ ದರ್ಪಲಿಚ್ಚಿ ಸ್ವರೂಪ್ ಶೆಟ್ಟರಿಗೆ ಗೌರವದ ಶಾಲನ ಪಾಡ್ದು ಅಧ್ಯಕ್ಷರೇ ಸಂತೋಷ್ ನಂದಲಿಕೆ ಪುರ್ತುಡು ಆತ್ಮೀಯವಾದ ಕೊಂದುಲೇರ ಆತ್ಮೀಯ ಸ್ವಾಗತ. ಅತ್ಯಂತ ಬುದ್ಧಿವಂತನ ಜಿಲ್ಲೆ ನಮ್ಮ ಜಿಲ್ಲೆ ಚೇತನ್ರೆ. ಹಲೋ ನೀವು ಕರೆ ಮಾಡಿದ ಚಂದಾದಾರರು ಇಜಿನಾಲ ಸಾಮ್ಯಂದರ ಕೋಲ್ ತುಂಡಾತು ದಾಯಿಗೆ ಆ ರಾನಮನಿ ಬೋತೀರ ಅಪಲ್ಲೆ ಸಜ್ಜನ ಅಂಚ ವಿಷಯದ ತಂದು ಪಂಡ ಒಂಜಿ ಹೆಡ್ಡೆ ಜಾತಿ ದೇರುಕು ಇರ್ ಬರಿಯಬಹುದು ಮಂಡೆ ದರ್ದಾರ ಒಂಜಿ ಬುದ್ಧಿ ಕಲ್ಪಾದೆ ಐನೆ ಇನಿಗೆ ಕಂಬ್ಲಡೆ ತೊಜಪಾದು ಕೊರ್ಪ ಆ ಮುಖೇನ ಪುದರ್ ಗಳಿಸ ಒಂದುಲ್ಲ ಒಂಜಿ ಎರುಕು ಪಿರಪೋಲ ಅಂದ್ ಬಣ್ಣ ಪಿರ ಬೋಮುಂಡು ಎದುರು ಬಲ ಅಂದ್ ಬಣ್ಣ ಎದುರು ಬರ್ಮುಂಡು ಮುಂಡು ಪಾಡ್ಲ ಅಂದ್ ಬಣ್ಣ ಮುಂಡು ಪಾಂಡು ಲಕ್ಕಲ ಅಂದ್ ಬಣ್ಣ ಲಕ್ಕುಂಡು ಜೆಪ್ಪುಲ ಅಂದ್ ಬಣ್ಣ ಜೆಪ್ಪುಂಡು ಈತ್ ಬುದ್ಧಿ ಕಲ್ಪ ನಂಚಿನ ಬುದ್ಧಿವಂತನ ಜಿಲ್ಲೆ ನಮ್ಮ ಜಿಲ್ಲೆ ಅದೇ ఒక ಏತು ಬುದ್ಧಿ ಉಂಡು ತುಲಿ ಒಂಜಿ ದಿನ ಒಂಜಿ ಇಲ್ಲಡೆ ಕರೆಂಟ್ ಬೋಂಡು ಒಂಜಿ ಇಲ್ಲಡೆ ಅಲ್ಪ ಕರೆಂಟ್ ಬೋಂಡು ಹೋದ ಬಿಟ್ಟಿಗೆ ಒಂಜಿ ಇಲ್ಲದಾರೆ ಫೋನ್ ಮಲ್ತದ್ದು ಲೈನ್ ಮಂಟ ಬಂದಿರಿ ಗಂಡ ಕರೆಂಟ್ ಬೋತು ಏತ್ ಬರ್ತು ಬರೋ ಒಂದು ಒಂದೇ ಬರ್ತು ಮುಟ್ಟ ಕಾಪುಲೆ ಕರೆಂಟ್ ಬರ್ಬುಂಡು ಒಂದೇ ಇಲ್ಲದಾರು ಲೈನ್ ಮ್ಯಾನ್ ಬಂದಿರಿ ಸುಮಾರು ಬರ್ತಾನಲ್ಲ ಕರೆಂಟ್ ಬತ್ತಿಜಿ ಲೈನ್ ಮ್ಯಾನ್ಗೆ ಕುಡೋರು ಇಲ್ಲದಾರು ಫೋನ್ ಮಲ್ತಿಕ್ಕೇಂದ್ರಿ ಗಣ್ಣ ಕರೆಂಟ್ ಬತ್ತಿಜಿ ಏತು ಬರ್ತು ಬರೋ ಒಂದು ಇರಿಗ ಮಸರದಾನೆ ಕರೆಂಟ್ ದಾಂತ ನಮಗೆ ಇರು ಕುಲ್ಲು ಜರ ಒಂದೇ ಬರ್ತು ಕಾಪಲೆ ಕರೆಂಟ್ ಬರ್ಬುಂಡು ಬಂಡೇರು ಸುಮಾರು ಬರ್ತು ಮುಟ್ಟ ಮೇರೆ ಕಾತೇರಿಯೇ ಕರೆಂಟ್ ಬತ್ತಿಜಿ ಆತ ನಗ ಪಿರ ಲೈನ್ ಮ್ಯಾನ್ಗೆ ಮೇರೆ ಇಲ್ಲದಾರ ಫೋನ್ ಮಲ್ತು ಪಂಡೇರಿಗೆ ಅಣ್ಣ ಕರೆಂಟ್ ಮೀನಿ ಬತ್ತಿದಿಂದ ಎನ್ನ ಪೊಪ್ಪಯ್ಯನ ಮಲ್ದೇರೆ ಅವೈ ನಾನು ಮಲ್ಪೆ ಬಂಡೇರು ಆತ ನಗ ಲೈನ್ ಮ್ಯಾನ್ ಪೋಡಿಗಾನ್ ಮೇರ್ನ ಪೊಪ್ಪೋಲ ಮಲ್ಲ ಪೊಲಿಟಿಷಿಯನ್ ಆದಿಪ್ಪೋಡು ಆರೆ ದುಂಬುದ ಲೈನ್ ಮ್ಯಾನ್ ವಲ್ಲ ಟ್ರಾನ್ಸ್ಫರ್ ಮಲ್ತಿಪ್ಪ ಅತ್ತಂದ ಆರೆ ಸಸ್ಪೆಂಡ್ ಮಲ್ತಿಪ್ಪರ ಸಾಧ್ಯತೆ ಉಂಡು ಪಂಡಿದೆ ಬಾರ್ ಪೋಯರು ಮೇರೆ ಬೇಲೆ ಮಲ್ತು ಕರೆಂಟ್ ಕೊರಿಯರಿಗೆ ಕರೆಂಟ್ ಕೊಡ್ತು ಬತ್ತಿದ್ದು ಇತ್ತ ಲೈನ್ ಮ್ಯಾನ್ ಇಲ್ಲದರೆ ಫೋನ್ ಮಲ್ತೇರಿ ಉಲ್ಟಾನ್ ಇತ್ತ ಲೈನ್ ಮ್ಯಾನ್ ಇಲ್ಲದರೆ ಫೋನ್ ಮಲ್ತೀನಿ ಅಣ್ಣ ಕರೆಂಟ್ ಬತ್ತಂಡ ಬತ್ತಂಡಿ ಇರೇ ಖುಷಿ ಅಂಡ ಖುಷಿ ಅಂಡ ಅತ್ತೆ ಕರೆಂಟ್ ಬೋದಿ ಪುನಗ ಇರ್ನ ಪಪ್ಪ ದಾದ ಮಲ್ದೇರಿ ಕೆಂಡರಿಗೆ ಕರೆಂಟ್ ಬೋದಿ ಪುನಗ ಎನ್ನ ಪಪ್ಪ ಚಿಮಿನಿ ಬತ್ತದೇರಿ ಒಂದು ನಮ್ಮ ತುಳುನಾಡು ಅವು ಬುದ್ಧಿವಂತಿರ್ನ ಜಿಲ್ಲೆ ಅಂದ್ ಬುದ್ಧಿವಂತಿಗೆ ಪ್ರಯೋಗ ಮಲ್ತೀರಿ ಅವೇ ಬ್ಯಾತಾಗಲ್ಲ ಇಲ್ಲ ಬತ್ತದ್ವಿ ಏನನ್ನಲ್ಲ ಮಲ್ದ್ವೇರಿ ಅದಾ ತುಲೆ ಮೂಲಂಜಿ ಕೊಕ್ಕರೆ ಜೀವದ ಒಂಜಿ ಪೊಣ್ಣು ಹೋಂದುಂಡು ಮಡಿಕೆ ದರ್ಪಣ ಆತ್ ಏನ ದರ್ಪಣ ತೂಕ ಬಾರಿ ಪೆಜ್ಜೆಡು ಆ ಒಂದು ಆ ಎರಡು ಹಲೋ ಮೂರು ಹಲೋ ಹಗ್ಗ ಜಗ್ಗಾಟ ಸ್ಪರ್ಧೆಡೆ ಎಡಮ ತಂಡದ ಕುದಾರಣೆ ಕೊಡ್ತೇರಿ ಪುರುಷರ ವಿಭಾಗಡೆ ತುಳುನಾಡು ಫ್ರೆಂಡ್ಸ್ ಬೋಳ ಎ ತುಳುನಾಡು ಫ್ರೆಂಡ್ಸ್ ಬೋಳ ಬಿ ಮಹಿಷಮರ್ದಿನಿ ಶೃಂಗೇರಿ ತುಳುನಾಡು ಫ್ರೆಂಡ್ಸ್ ಬೋಳ ಸಿ ಜೋಕಲ ಕಂಬಳ ಪಟ್ಟೆ ಶ್ರೀ ಧೂಮಾವತಿ ಫ್ರೆಂಡ್ಸ್ ಎಡಮೇರಿ ಎ ಶ್ರೀ ಧೂಮಾವತಿ ಫ್ರೆಂಡ್ಸ್ ಎಡಮೇರಿ ಬಿ ಮಹಾಲಿಂಗೇಶ್ವರ ಇನ್ನ ಪೊಂಜೇನಗಲ ವಿಭಾಗಡೆ 4 ತಂಡದ ಪುದರ್ ಕೊಡ್ತೇರಿ ತುಳುನಾಡು ಫ್ರೆಂಡ್ಸ್ ಎ ತುಳುನಾಡು ಫ್ರೆಂಡ್ಸ್ ಬಿ ಮಹಮ್ಮಾಯಿ ಫ್ರೆಂಡ್ಸ್ ಕೈರಬೆಟ್ಟು ಕೆಕೆ ಫ್ರೆಂಡ್ಸ್ ಶಿರ್ವಾ ಹಲೋ ಈ ಕಾರ್ಯಕ್ರಮದ ಬಗ್ಗೆ ನೆತ್ತರಕೆರೆ ತಂಡದ ಒಂದು ಅಭಿಪ್ರಾಯಕ್ಕೆ ನೋಡು ಐತ ಜೊತೆಟಿ ಆ ಚಿತ್ರಡು ಮೂರ್ದು ಬರ್ಪುಣ ಅಂಚಿನ ಆ ವಿಚಾರಧಾರೆದ ಬಗ್ಗೆ ನಮಕ್ಕೆ ತಿಳಿಯೋಡು ನಮ್ಮ ಸ್ವರಾಜನ್ನ ಒಳ್ಳೆರಿ ಅರಡ ಪಾತಿರ ಪೌಣಂಚಿನ ಪೊರ್ತು ಒಂಜಿ ಕಲಾವಿದ ಎಂಚ ಅಂದ್ ಪಂಡ ಸ್ವರಾಜನ್ನ ಬಲಿ ಬಾರಿ ಶೋಕದ ಫಿಲಿನಲ್ಪುಯರು ಫಿಲಿನಲಿಕೆ ಬಾರಿ ಉಸರ್ಲಿರಿ ಇನ್ನು ಕಲಾವಿದ ಎಂಚ ಅಂದ್ ಕೆಂಡ ಕಿರುತೆರೆಟ್ಟು ಪ್ರಾರಂಭ ಮಲ್ತೀರಿ ರಂಗಭೂಮಿಲ ಅಭಿನಯ ಮಲ್ತೀರಿ ಆ ಶಿವದೂತಗಳಿಗೆ ನಾಟಕಕ್ಕೆ ಒಂಜಿ ಪೊಸತ್ತೆ ದೇಕಿನ ಕೊಣತು ಕೊರಿನಾರೆ ಒಂಜಿ ಗತ್ತು ಗಾಂಭೀರ್ಯತೆ ಕೊಣತು ಕೊರಿನಂಚಿನ ಆ ಗುಳಿಗನ ಒರಿ ಪಾತ್ರಧಾರಿ ಆದೆ ಇನಿ ಕಿರುತೆರೆಡ್ಲ ಅಭಿನಯ ಮಲ್ದಿರಿ ಸಿನಿಮಾ ರಂಗಕ್ಕೆ ಬತ್ತೀರಿ ಸಿನಿಮಾಡ್ಲ ಹಲವಾರು ಸಿನಿಮಾ ಅಭಿನಯ ಮಲ್ತೀರಿ ಐಟ್ಲ ಇನಿ ಆನಾಗ ಪುದರ್ ಪುಗರ್ತೆ ಬಡಿ ನೆಂಚಿನ ಕಾಂತಾರ ಸಿನಿಮಾದ ಗುರುವನ ಪಾತ್ರಧಾರಿ ಆದೆ ಐಕ ಸೂಕ್ತವಾಗಿ ನೆಂಚಿನ ಒಂದು ಬಿಲೆನು ಕೊಣತುಕೊಂಡು ನೆಂಚಿನ ಬರೀ ಅದ್ಭುತ ಕಲಾವಿದೆ ಇತ್ತು ನಂದ ಸ್ವರಾಜ್ ಶೆಟ್ಟಿ ಅರಗವರ ಗಟ್ಟಿ ಚಪ್ಪಾಲಿಡೆ ಈಗಲೇ ಸ್ವಾಗತಿಸಬಹುದು ನೆಂಚಿನ ಭಿನ್ನಯ ಇತ್ತೆ ಸ್ವರಾಜ್ ಶೆಟ್ಟಿ ಹಿಡಿದು ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ ಬೊಕ್ಕ ಚಿತ್ರದ ತಂಡದ ಬಗ್ಗೆ ಐತೆ ಜೊತೆಟಿ ಆ ಚಿತ್ರದ ಬಗ್ಗೆ ಒಂಜಿ ವಿಚಾರಧಾರೆ ವೇದಿಕೆದ ಮಿತ್ತುಪುನ ಗಣ್ಯರಿಗೆ ಎದುರುಪುನಂಚಿನ ಮಾತಾ ಎನ್ನ ಮೋಕೆದ ಕಲಾಭಿಮಾನಿಗಳಿಗೆ ಅಡ್ಡ ಬರೋದಿಲ್ಲ MK ಫ್ರೆಂಡ್ಸ್ ನಂದಲಿಕೆ 4ನೇ ವರ್ಷದ ಈ ಒಂಜಿ ಗ್ರಾಮೀಣ ಕ್ರೀಡೋತ್ಸವಕ್ಕೆ ಎಂಕ್ಲೆಲ್ಲ ಇದ್ದಾರೆ ಮಸ್ತ್ ಖುಷಿದ ವಿಷಯ ಸುರುಕಾದಿ ಎಂಕುಲು ಈತ ಕಾರ್ಯಕ್ರಮಕ್ಕೆ ಪೋದು ಬತ್ತ ಈತ ಜನಸಂಖ್ಯೆ ತುಯಿನ ಎಂಕುಲು ಈ ಕಾರ್ಯಕ್ರಮ
ಮಸ್ತ್ ಖುಷಿ ಒಂದುಂಡು ಈತ ಜನನ ಸೇರ್ಪವಡುಂದಾಂಡ ಮಕ್ಕಳನ್ನ ತಂಡದ ಒಂಜಿ ಪವರ್ ದಾದ ಬಂದ ಮಲ್ಪ ತೊಜ್ಬೋದು ಕೊರ್ಪಾರ ನಿಕುಲು ಮಸ್ತ್ ಖುಷಿ ಅನ್ನಕಲು ಅಲ್ಪಡ್ದ ಬನ್ನಗಳೇ ಆತ ಜಾಗ ಈತ ಜನ ಹೆಚ್ಚಿನ ಕಾರ್ಯಕ್ರಮಕ್ಕೆ ಲೆತ್ತಿನಕ್ಕೆ ಸುರುಕಾದ ಸೊಲ್ಮಿನ ಚಂದ ಆಗುದಿಲ್ಲ ಶಿವದೂತ ಗುಳಿಗೆಯಾದ ಏನಂತುಯ್ಯಾರೆ ಕಾಂತಾರಡೆ ಗುರುವೇ ಆದ ತುಯ್ಯಾರೆ ಇತ್ತ ನೆತ್ತರೆಕೆರಟೆ ಗುಣೆ ಪನ್ಪಿನ ಒಂಜಿ ಕ್ಯಾರೆಕ್ಟರ್ ಮಂತೋದಿಲ್ಲ ಅವೆನ್ ತೂಪರ್ ನಿಕುಲು ಸೊ ಗೂ ಪನ್ಪಿನ ಅಕ್ಷರದ ಲಕ್ಕಿ ಅದಾದನ ಗೊತ್ತುಜಿ ಸೊ ಮೂಜಿನ ಸರಿಗ್ಲ ಗೂ ಪನ್ಪಿನ ಅಕ್ಷರಡೆ ಪುದರ್ದೀತನು ನಾಟಕ ರಂಗ ಮಸ್ತ್ ತೀರ್ಥ ಜತದುಪ್ಪನ ಒಂಜಿ ಕಾಲಕಟ್ಟಡೆ ಶಿವದೂತ ಗುಳಿಗೆ ಪನ್ಪಿನಂಚಿನ ಒಂಜಿ ನಾಟಕ 705 ಪ್ರದರ್ಶನ ಆನಂದ್ ಪಂದಾಂಡ ಅವ್ ನಿಖಿಲೇಡ್ದ ಹತ್ರ ದಯಪಂಡ 10 ಗಂಟೆಗೆ ಶುರು ಆವಡತ್ತೆ ಕಾಣೆ 4 ಗಂಟೆಗೆ ಶುರು ಆವಡು 3 ಸಾರ 10 ಸಾರ 15 ಸಾರ ಜನಕ್ಕೂ ತೂಯಿನೆಡ್ದ ಹತ್ರನೇ ಆ ನಾಟಕ ಇಡೀ ಮುಟ್ಟ ಯಶಸ್ಸಾಯಿನಿ ಸೊ ನಾಟಕ ರಂಗಡ್ ಶಿವದೂತ ಗುಳಿಗೆ ಎಂಚ ಬದಲಾವಣೆ ಮಂತಂಡ ಸಿನಿಮಾ ರಂಗಡ್ಲ ಆ ಬದಲಾವಣೆ ಬೋಡು ನಮ್ಮ ಸಿನಿಮಾಲ ಬೇತ ಭಾಷೆಲೆಡ್ ಬರೋಡು ಪಂದ ಒಂಜಿ ನಿಟ್ಟಿಡ್ ಎಂಕಲಿ ತಂಡನ ಕಟ್ಟೊಂದ ನೆತ್ತೆರೆಕೆರೆ ಪನ್ಪಿನಂಚಿನ ಒಂದು ಸಿನಿಮಾ ಖಾಲಿ ತುಳುಟು ಮಾತ್ರ ತಂದೆ ಆಗಸ್ಟ್ 22 ತಾರೀಕಿಗೆ ತುಳುಟು ರಿಲೀಸ್ ಆಪುಂಡು 5 ಬೊಕ್ಕ ಒಂಜಿ 2-3 ತಿಂಗೊಲ್ಲಡೆ ಆಜಿ ಭಾಷೆ ರಿಲೀಸ್ ಆವೊಂದುಂಡ್ರು ಪಂಡ್ರೆ ಎಂಕ್ಲು ಖುಷಿ ಪಡೆಪ ದ ಫಸ್ಟ್ ಪ್ಯಾನ್ ಇಂಡಿಯಾ ಸಿನಿಮಾ ತುಳುಟು ಇತ್ತನ ಪಂದಾಂಡ ಅವು ನೆತ್ತೆರೆಕೆರೆ ಅವಳ ನಿಖಿಲೆಡ್ದೆ ಸಾಧ್ಯ ಆಪಿನಿ 22 ತಾರೀಕಿಗೆ ರಿಲೀಸ್ ಆಪಿನ ಸಿನಿಮಾನ ನಿಖಿಲ್ ಮಾತಿರ್ಲ ಒಂಜಿ ತೂದು ಥಿಯೇಟರ್ಗೆ ಬತ್ತು ತುಲೆ ದಯಮಂತದ ಎನ್ನ ಸಿನಿಮಾ ಅಂದತ್ತ ಇತ್ತ 11 ತಾರೀಕಿಗೆ ಧರ್ಮಚಾವಡಿ ಬರೋದು ನಾವೆಲ್ಲ ತುಲೆ 1 ತಾರೀಕಿಗೆ ನಾನ್ ವೆಜ್ ಬರೋದುಂಡು 25 ತಾರೀಕಿಗೆ ನಮ್ಮನೆ ಕುಡ್ಲದೊಕಲು ಮಂತಿ ನಂಚಿನ ಸಿನಿಮಾ ಸುಪ್ರಂಸು ಅವಲ ಬರೋದುಂಡು ಒಬೇ ಒಂಜಿ ಸಿನಿಮಾ ನಮ್ಮ ಮಕ್ಕಳು ಬತ್ತಿರಲ್ಲ ದಯಮಂತದೆ ಒಂಜಿ ಪುರುಸೋತುಡು ಪೋದು ಸಿನಿಮಾಲೆಂತುಲೆ ನಮ್ಮ ಮಕ್ಕಳಿಗೆ ಮಾತ್ರೆಗಳ ಪ್ರೋತ್ಸಾಹ ಮನ್ಪ್ಲೆ ಅಂತ ಕೇಳೋದಿಲ್ಲ ಸೊ ಮದ ಪೊಚ್ಚಿ ನೆತ್ತರೆಕೆರೆ 22 ತಾರೀಕಿಗೆ ಆ ನೆತ್ತರೆಗೆರೆ ಬರ್ಪರ್ ಬಂದೋಣ ಅವರ ಜೋ ಚಪ್ಪಾಳೆ ಎಂಕ್ಲೆಗೋಸ್ಕರ ಪ್ಲೀಸ್ ಚಪ್ಪಾಳೆ ಥ್ಯಾಂಕ್ ಯು ಸೋ ಮಚ್ ಮದಪೆರೆ ಪೋಚಿ ಆಗಸ್ಟ್ 22 ನೆತ್ತರೆಕೆರೆ ಈಗ ಮಾತೆಲ್ಲ ಬರ್ಪರ ಬಂದೇನು ಈಗ ಮಾತೆಲ್ಲ ಆಶೀರ್ವಾದ ಎನ್ನಮೆ ತುಪ್ಪಡು ಮುಲ್ಪ ಗೊಬ್ಬು ನಕ್ಲಿಗೆ ಅಂಚನೆ ಇಡೀ ತಂಡದಕ್ಲಿಗೆ ಆ ನಂಬು ನಂಚಿನ ಕುಪ್ಪಡ್ದೇನಲ್ಲ ಅಂಚನೆ ಆ ಗುಳಿಗನ ಆಶೀರ್ವಾದ ಏಪಲ ಉಪ್ಪಡನಕ್ಕೇನು ದಯಮಂತ ಥ್ಯಾಂಕ್ಸ್ ಓಯ್ ಒಂಜಿ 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 ಡೈಲಾಗ್ ಆಡು ಓ ಡೈಲಾಗ್ ಓಯ್ ಓಯ್ ಡೈಲಾಗ್ ಬಂದವು ಅದಾ ಆಯ್ತು ಪಾತೆರೆಜ್ಜಿ ಕಾಲಿಕ ಅರೆದ್ದಾರ ಮಾತ್ರ ಸೊಲ್ಮೆಲು ಸ್ವರಾಜನ್ನ ಇಡೀ ತಂಡದಗ್ಲಿಗೆ ಕೊಡೋರ ನಿಗಲೆ ಗಟ್ಟಿ ಚಪ್ಪಾಲಿಡ ಅಭಿನಂದನೆ ಕೊಡು ಎಂಚಾಂದಕ್ಕೆ ಎಂದ ಚಿತ್ರಮಂದಿರಗೂ ಪೋದು ನಿಗಲ ಸಿನಿಮಾನು ತೂಪಾರೆ ತೂವೋಡು ಆ ಸಿನಿಮಾನು ನಿಗಲೆ ಗೆಂದಾವಡು ನಿಗಲ ಮಾತ್ರ ಸಿನಿಮಾನು ಗೆಂದಾಲೆ ಬಾರಿ ಆತೆ ಖರ್ಚು ಮಲ್ತದೆ ಸಿನಿಮಾ ಮಲ್ಪೇರಿ ಅವು ತುಳುನಾಡದ ಭಾಷೆ ಒರಿಪಾರೆ ಆತೆ ತಂದೆ ಎಡ್ಡೆಡ್ಡೆ ಕಲಾವಿದರಿಗೆ ಒಂದು ವೇದಿಕೆ ಮಲ್ತು ಕೊಡ್ತೀರಿ ಆ ಕಲಾವಿದರನ್ನ ಕಲಾ ಚಾತುರ್ಪ ನಮ್ಮ ಏಪಲ ಪೂರ್ಣ ಬಲನ್ನು ಕೊರ್ಕ ಬೆಂಬಲನ್ನು ಕೊರ್ಕ ಆ ಸಿನಿಮಾನು ಗೆಂದಾಗ ಪರಮರಂಚನ ವಿನಂತಿದ ಬೊಟ್ಟುಗು ಕೊಡೋರ ಇಡೀ ನೆತ್ತರಕೆರೆ ತಂಡದಾಗ್ಲೆಗೆ ಕೊಡೋರ ವಂದನೆ ಅಭಿನಂದನೆ ನೇಪಡ್ತರು ಸಂದಾಯಿತ ಮಲ್ತೊಂದುಲ್ಲ ಮಂಜಣ್ಣ ಸೇವಾ ಬ್ರಿಗೇಡ್ ಮಂಗಳೂರು ಬಂದಿದ್ದ ಸ್ಥಾಪಕ ಅಧ್ಯಕ್ಷರೇ ಮನೋಜ್ ಕೊಡಿಕೆರೆ ಇರ ವೇದಿಕೆಗೆ ಬೋಡು ಬಂದ ವಿನಂತಿ ಮಲ್ತೊಂದಿಲ್ಲ ಇರ್ಲ ಆ ಸಿನಿಮಾ ತಂಡದ ಒಟ್ಟುಗು ಇರ್ಲ ಎಂಗ್ಲ ಜೊತೆ ವೇದಿಕೆ ಆಸಿನ್ ರಾವುಡು ಬಂದ ವಿನಂತಿ ಮಲ್ತೊಂದಿಲ್ಲ ಈ ಕಡೆ ಕಾರ್ಯಕ್ರಮ ಬತ್ತಿದ್ದೀರಿ ಕಾರ್ಯಕ್ರಮದ ಕೂಡ ಕಡೆ ಮುಟ್ಟ ಉಂತುವೆ ಬಂದ ಎಡ್ ಪಾತಿರದ ಒಟ್ಟಿಗೆ ನಮ್ಮಡಪ್ಪ ಮನೋಜನ್ನೆ ಅಂಜನೆ ಅಮ್ಮನ ನೆರವು ಚಾರಿಟೇಬಲ್ ಟ್ರಸ್ಟ್ ದ ಅವಿನಾಶ್ ಶೆಟ್ಟಿ ಕಾರ್ಕಳ ಈರ್ಲ ವೇದಿಕೆಗೆ ಬೋರ್ಡು ಪನ್ಮನಂಚಿನ ಭಿನ್ನೆಯನ್ನು ಮಲ್ತೊಂದಲ್ಲೇ ಸೂರ್ಯಕಾಂತ್ ಶೆಟ್ಟಿ ಕೆದಿಂಜೆ ಈರ್ಲ ವೇದಿಕೆಗೆ ಬೋರ್ಡು ಪನ್ಮನಂಚಿನ ಭಿನ್ನೆ ಮಲ್ತೊಂದಲ್ಲೇ ಸೂರ್ಯಕಾಂತ್ ಶೆಟ್ಟಿ ಕೆದಿಂಜೆ ಅಂಚನೆ ದೇವೇಂದ್ರ ಶೆಟ್ಟಿ ಬೆಳಮಾನ್ ಇರಲ ಈ ಪುರ್ತರು ಅತ್ಯಂತ ಗೌರವಾಧಾರ ಪೂರ್ವಕವಾದ ಇನ್ನಿತ ಕಾರ್ಯಕ್ರಮದ ವೇದಿಕೆಗೆ ಭಮಿಂತಂದಲೇ ಇರ್ಲ ವೇದಿಕೆಗೆ ಬೋರ್ಡು ಪನ್ಮನಂಚಿನ ಭಿನ್ನೆಯನ್ನು ಮಲ್ತೊಂದಲ್ಲೇ ಇರ್ಲ ಮತ್ತರ್ಮೆಗೆ ಬತ್ತದ ಎಂಗ್ಲ ಕಾರ್ಯಕ್ರಮದ ಜೊತೆ ಓಡು ಪನ್ಮನಂಚಿನ ವಿನಂತಿನ ಮಲ್ತೊಂದಲ್ಲೇ ಪೋಯ್ ವರ್ಷದ ವಿಜೇತರಿಗೆ ಮಡಿಕೇರಿ ಸ್ಪರ್ಧೆಡು ಈ ವರ್ಷದ ಆದ ಮಲ್ಪೇರು ತೂಕ
ಈ ಸರ್ತಿ ಶ್ರೀಯುತ ಸೂರ್ಯಕಾಂತ್ ಶೆಟ್ಟಿ ಮೇರೆಗೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಆತ್ಮೀಯ ಸ್ವಾಗತ ಸುಸ್ವಾಗತ ಅವರಿಗೆ ಗೌರವದ ಶಾಲನೆ ಪಾರ್ದೆ ಈ ಕಾರ್ಯಕ್ರಮಕ್ಕೆ ಎದುಕೊಂಡು ಬಂದ ಭಿನ್ನಯ ಸಂಘಟಕರ ಅಂಚನೆ ಈ ಕಾರ್ಯಕ್ರಮದ ಜೊತೆ ನೆಂಚಿನ ದೇವೇಂದ್ರ ಶೆಟ್ಟಿ ಎಂಬೆರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತುಂದಲ್ಲ ಅರೆಗಳ ಗೌರವದ ಶಾಲನ ಪಾರ್ದೆ ಈ ಕಾರ್ಯಕ್ರಮಕ್ಕೆ ಎದುಕೊಂಡು ಬಂದ ಭಿನ್ನಯನ್ನು ಮಲ್ತುಂದಲೆ ಅಂಚನೆ ಎಂಕಲ ಅಕ್ಕ ಬಿದಾಡ್ದೇರು ಪೂರ ಬಿದಾಡ್ದೇರು ಗೊತ್ತಿ ಅಂಚನೆ ಅಮ್ಮನ ನೆರವು ಚಾರಿಟಬಲ್ ಟ್ರಸ್ಟ್ ಪನ್ಪಂಚಿನ ಮುಖಾಂತರ ಇನಿ ಈ ವರ್ಷ ಒಂದು 14 ಲಕ್ಷ ಪಣವನ್ನು ವಿದ್ಯಾರ್ಥಿಗಳಿಗೆ ದೇಣಿಗೆನ ಕೊರತು ನಂಚಿನ ಬರೀ ಧರ್ಮಾತ್ಮೇರೆ ಅವಿನಾಶ್ ಶೆಟ್ರೆ ಪಟಕಿ ಪರ್ಬದ ಸಂದರ್ಭಡೆ ಪಟಕಿ ಮಾರಾಟ ಮಲ್ತದ ಐಟು ಉಳಿತಾಯ ಆಯ್ನಿಂಚಿನ ಪಣವುದಾದ ಮುಂಡ ಅವೇನೆ ವಿದ್ಯಾರ್ಥಿಗಳಿಗೆ ಆ ವಿದ್ಯಾ ಜೀವನಗೂ ಬೋಡಾದೆ ಐನಿ ದೇಣಿಗೆ ಕೊರ್ಪುಣಂಚಿನ ವಿದ್ಯಾನಿಧಿಯಾದೆ ವಿದ್ಯಾರ್ಥಿ ವೇತನ ಕೊರ್ಪುಣಂಚಿನ ಬರೀ ಧರ್ಮಾತ್ಮ ರೀತಿಂದ ಅವಿನಾಶ್ ಶೆಟ್ರೆ ಈ ಪುರ್ತನ ನಮ್ಮಡಪ್ಪ ವೇದಿಕೆ ಉಳ್ಳೇರೆ ಅರೆಗೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಕಾರ್ಯಕ್ರಮದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲ್ಲ ಚಪ್ಪಳೆ ಚಪ್ಪಳೆ ಬೊಟ್ಟೋಡು ಜನಕ್ಕೂ ದೇವಣ್ಣಗ ಈತೊಂಜಿ ಹಲೋ ಕಾರ್ಯಕ್ರಮ ಅಂತ ಚೇತನ್ರೆ ನೆತ್ತರೆಕೆರೆ ಟೀಮ್ ದಾಗ್ಲಿ ತಂಡದಾಗ್ಲಿಗೆ ಬೇತ ಕಾರ್ಯಕ್ರಮದ ಭಾಗವಹಿಸವರ ಉಂಡು ಅಂಚದೆ ಪುನಗ ಈ ಲೇಸರದಾಗ ತುಂದುಲೇರೆ ಅಗ್ಲಿನೆ ಕೈಯೆಡ್ದು ಕಡಪುರದು ಕೊರೊಂದುಲ್ಲ ನಮ್ಮ ಮಾತೆರ ಒಟ್ಟು ಸೇರೋಣಗ ಚಿತ್ರಮಂದಿರಗೂ ಪೋಯಿ ಆ ನೆತ್ತರೆಕೆರೆ ಸಿನಿಮಾನು ತೂಕ ಸಿನಿಮಾ ತಂಡನೆ ಗೆಂದಾಗ ಪಣಬರಂಚಿನ ವಿನಂತಿನ ಮಲ್ತುಂದುಲ್ಲ ನೆತ್ತರೆಕೆರೆ ತಂಡದಾಗ್ಲಿಗೆ ಕೊಡೋರ ಆತ್ಮೀಯವಾಣಿಚಿನ ಧನ್ಯವಾದನ ಸಮರ್ಪಣೆ ಮಲ್ತುಂದುಲ್ಲ ರಡ್ಡೆ ರೌಂಡ್ ಸದಿಸಣ್ಣ ಕರದರ್ಪಣ ತೋಜಿ ಅಲ್ಲ ಬಿಸಲೆ ದರ್ಪಿರೋದು ಓಡಿದ್ದೆ ನೆಕ್ಸ್ಟ್ ಪೊರ್ñೋನ ಅಂಚನೆ ಅರ್ñೋನಗಲ ರಿಲೇ ಸೊ ಪೊಂಜೋನಾಕುಲು ಒಂಜಿ 4 ಜಂತ ಟೀಮ್ ಮಲ್ಪಲೆ ರಿಲೇಕ್ ರೆಡಿಯಾದಿಪ್ಪೊಡು ಅರ್ñೋನಗಲ ಅಂಚನೆ ಪೊಂಜೋನಗಲ ರಿಲೇಕ್ ರೆಡಿಯಾದಿಪ್ಪೊಡು ರೆಡಿ అయిన ಪೆಟ್ಟಿಗೆ ಸ್ಟಾರ್ಟ್ ಆಪು ಅರೆ ಓಡೆ ಅದು ನೋಡಿ ಅವೆಡ್ ನಿಂಗೆ ಅಡಿಗೆ ಬೋಲೆ ಕೈತಲೆ ಆ ಪಡ ಸೆಕೆಂಡ್ ರೌಂಡ್ ಸತೀಶಣ್ಣ ಮಡಿಕೆ ಹೊಡೆಯುವ ಸ್ಪರ್ಧೆ ಸೆಕೆಂಡ್ ರೌಂಡ್ ಮಗಲೆ ಗೊಂಜಿ ಮಡಿಕೆ ದರ್ಪೆರಾತಜಿ ಬೊಗಲು ಇತ್ತೆ ವಾಣಮ ದರ್ಪೆರ್ದು ಓಡಿತ್ತೆ ಇಲ್ಲಡಾತನ ಈತು ಬರ್ತು ಬಾಜನ ದರ್ತಾತು ಬಿಸಾಲೆ ದರ್ತದ ರೆಡಿ ಪಾಡೆ ಆ ಒಂದು ಆ ಎರಡು ಆ ಮೂರು ಆ ನಾಲ್ಕು 5 6 7 8 9 10 ಕುಮಾರ್ ಮಾವಿನಕಟ್ಟೆ ಈ ಕಾರ್ಯಕ್ರಮದ ಭಿನ್ನರಾದ ನಮ್ಮಡಪ್ಪ ಜೊತೆ ಆತಿರಿ ಶ್ರೀಯುತ ಕುಮಾರ್ ಮಾವಿನಕಟ್ಟೆ ಇರಣಿ ವೇದಿಕೆಗೆ ಆಹ್ವಾನ ಮಲ್ತೊಂದುಲ್ಲ ಇರಿ ಮತ್ತರ್ಮೆಗೆ ಬಡವ ಮನುಷ್ಯನ ಭಿನ್ನಯ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಕಾರ್ಯಕ್ರಮದ ಸಂಘಟಕರನ್ನ ಪರವಾದೆ ಈಗ ಆತ್ಮೀಯ ವಣಿಚಿನ ಸ್ವಾಗತ ಸುಸ್ವಾಗತನ ಬಯಕೊಂದುಲ್ಲ ಒಂಜಿಗಟ್ಟೆ ವಾಲಿಬಾಲ್ ಬಲಿಷ್ಠ ರಟ್ಟು ತಂಡಲು ಒಂಜಿಗಟ್ಟು ಬೋಳ ಕುಡಿಜಿಗಟ್ಟೆ ರಟ್ಟು ಟಿವಿಯ ಪಾಯಿಂಟ್ ಎಂತ ಪಾಯಿಂಟ್ 20 14 16 15-16 15-16 ಭಾರಿ ಶೋಕದ ಫೈಟ್ ಮ್ಯಾಚ್ ಅವನುಂಡು ವಾಲಿಬಾಲ್ ಒಂಜಿ ಎಡ್ಡ ಟೀಮನು ಅಲ್ಲ ಈ ಕಾರ್ಯಕ್ರಮ ನಮ್ಮಡಪ್ಪ ಶ್ರೀಯುತ ಅರುಣ್ ಇಂಬೆರ್ಲ ಜೊತೆ ಆತೇರಿ ಇರೆಲ್ಲ ವೇದಿಕೆಗೆ ಆಹ್ವಾನ ಮತ್ತೊಂದುಲ್ಲ ಬಿನ್ನಿರಾದೆ ನಮ್ಮಡಪ್ಪ ಜೊತೆ ಆತ ನಂಚಿನ ಗೌರವಾನ್ವಿತ ಶ್ರೀ ಅರುಣ್ ಇಂಬೆರೆಗೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಕಾರ್ಯಕ್ರಮದ ವ್ಯವಸ್ಥಾಪಕನ ಪರವಾದೆ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದುಲ್ಲ ಸತೀಶಣ್ಣ ವಾಲಿಬಾಲ್ ದಲ್ಪ ಭಾರಿ ಮ್ಯಾಚ್ ಅವನುಂಡು 16 ಪಾಯಿಂಟ್ ಎದಂಡೆ ಅಲ್ಲ ನಡು ನೆತ್ತಿಯ ಮೇಲೆ ಪರಗತ್ತಿ ಹೊಡೆತ
ವಾಲಿಬಾಲ್ ಪಾಯಿಂಟ್ ಪಾಯಿಂಟ್ ಪೊಂಜವನಕುಲು ರಿಲೇ ಕೊಂಜಿ ಟೀಮ್ ಮಲ್ತಲೇ ಬೇಗ 4 ಜಂತ ಟೀಮ್ 16-17 16-17 ನೌ ದ ಸರ್ವಿಸ್ ಬೋಳಾ ಆಡುಲ್ಲ ಮಲ್ಪಲೆ ಪೊಣ್ಣುಲ್ಲ. ಹಲೋ ಹಲೋ ಈ ವಾಲಿಬಾಲ್ ಸ್ಪರ್ಧೆ ಬಾ ಹಂತೋಡು ಉಂಡು ಒಂದು ಗೊತ್ತು ನೀರಿಗೆ ಇತ್ತೆ ವಾಲಿಬಾಲ್ ಸ್ಪರ್ಧೆ ಸೆಮಿಯಾ ಒಂದುಂಡು ಸೆಮಿಯಾ ಒಂದುಂಡತ್ತ ಸೆಮಿಯಾ ಒಂದುಂಡು ಇತ್ತೆ ಕೂಡ್ಲೆ ಹಗ್ಗ ಜಗ್ಗಾಟ ಸ್ಪರ್ಧೆ ಪ್ರಾರಂಭ ಮಲ್ಪಡು ದಯನ್ ಬಣ್ಣ ಪೊರ್ತು ಕಡೆಸೊಂದುಂಡು ಹಗ್ಗ ಜಗ್ಗಾಟ ಸ್ಪರ್ಧೆ ಇತ್ತೆ ಪ್ರಾರಂಭ ಮಲ್ತು ದಯನ್ ಹಿಡಿದು ಬೊಕ್ಕ ಪೂರ ಸ್ಪರ್ಧೆಯಲ್ಲಿ ಮುಕ್ತಾಯ ಆಗ್ಬಿಡು ಅಂದು ಅದೇ ಅಜ್ಜಿ ಅವಳ ಪಕ್ಕ ಐತೆ ನಮ್ಮ ಒಂದುಂಡು ರಿಲೆ ರಿಲೆ ಐನಿತೆ ಗೊಬ್ಬಲೆ ಐನ್ ಗೊಬ್ಬಲೆ ರಿಲೆ ಗೊಬ್ಬಲೆ ಗೊಬ್ಬರಿಗ ರಿಲೆತ್ತ ಪೊರ್ಣವನಗಲ ಅಂಜನೆ ಅರ್ಜವನಗಲು ತಯಾರಾದ ಬರಳು ಕೂಡ್ಲೆ ಇನ್ ಮಲ್ಪಡು ಐನಾತ್ ಬೇಗ ಆಯ್ನಾತು ಬೇಗ ರಿಲೇ ಕೊಂಜಿ ಟೀಮ್ ಮಲ್ಪಲೆ ಬೇಗ ರಿಲೇ ಸ್ಟಾರ್ಟ್ ಆಗುತ್ತೆ. ಸೆಮಿಫೈನಲ್ ಮ್ಯಾಚ್ ಒಂದುಂಡು ವಾಲಿಬಾಲ್ ಭಾರಿ ರಟ್ಟು ಗನಾನ ಗಟ್ಟಿಲ್ಲ 4 ಜನ ರಿಲೆಕ್. ಹಲೋ ಹಲೋ ರಿಲೆ ಜೋಕ್ಲಿಗೆ ಇಜ್ಜಾವೆ ಜೋಕಲಿಗೆ ಇಜ್ಜಿ ಮಲ್ಲಕಲಿಗೆ ಮಾತ್ರ ಜೋಕುಲು ಅಲ್ಪ ರಿಲೇಟ್ ಒಡೆ ಬಲ್ತಂದು ಗೊತ್ತಾವ 18+ ಮಲ್ಲಕಲೆ ಮಾತ್ರ 18+ ರಿಲೇ ಹಗಲು ಬುಲೆವು ರಿಲೇ ತಗಲು ಆಯ್ನತ್ ಬೇಗ ಆಂಜೋಕುಲು ದಯದೀದು ಖಾಲಿ ನಿಖಿಲು ವಾಲಿಬಾಲ್ ಅವೇನೇ ಗೊಬ್ಬರ ಚೆನ್ನ ಇಂಚಿದ ರಿಲೇ ತೈಕ್ ಬರ ಸೇರ್ಲಿ ನೆಟ್ ಎರೇಗ್ಲ ವಾರಿ ತಾರೈ 21 ಬಲ್ಪರ ರಿಲೇಟ್ ತಾರೈ ಹಾ ಗೆಂದಿನಾಗ್ಲೇ ತಾರೈ ಇಲ್ಲ ಪದವರ ಉಂಡೊಂದು ಸಂತಣ್ಣೆ ಬಂದವಲ್ಲಿರವಲು ಸ್ಟೇಜ್ ಉಂಟೊಂದು ಓಡ. ತಾರೈ ಅಗ್ಲೇಗ ಗೆಂದಿನಾಗ್ಲೇಗ ತಾರ ರಿಲೇಟ್ ತಾರೈ ಪದ ಬಲ್ಪರೆಗೆ ತಾರೈ ಎರೆಗ್ ಬಂಗಾರದ ರೇಟ್ ಆತ ಅಂಚೆ ಕೊನೋರು ಉಂಡು ಇಜ್ಜ ಅಗ್ಲಿಗೆ ಬಹುಮಾನ ಉಂಡು ತಾರ ಇದೆ 8+1 ಬಂಗಾರದ ರೇಟ್ ಉಂಟು ಗೆತ್ತೆ. ಹಲೋ ಓ ತುಲೆ ವಾಲಿಬಾಲ್ ದ ಕಂಡೋಡಂಜಿ ಕೊರ್ಂಗು ತುಲೆ ಉದ್ದದ 10 ನಂಬರ ಏತ್ತು ಮಲ್ಲ ಕುರ್ಂಗಪ್ಪ ಶಬಾಸ್ ವಾಲಿಬಾಲ್ ಗಂದೇ ಬೋದಿನೇ ಅಂದ ನಮ್ಮಂಚಿಂದ ಕಂಡ ಒಂದು ಅಲ್ಲ ನಾನಡಿ ಮೇಲೆ ಪರಗತ್ತಿ ಪಾಡ್ಬೆಟ್ಟು ಆ ಅಲ್ಲ ಒಂದು ವಾಲಿಬಾಲ್ ಅವರು ಬಿಡಲ್ಲ ಇವರು ಕೊಡಲ್ಲ ವಾಲಿಬಾಲ್ ಭಾರಿ ಫೈಟ್ ಇದೆ ಮ್ಯಾಚ್ ಅಣ್ಣ ಪಾಯಿಂಟ್ ಐತೆ 2019 ಪಂದ್ಯಾಟ ಯಾಬಾ ಇರುವ 14 ಓವೋ ಟೀಮಿ ಒಂಜಿ ಬೋಳದ ಟೀಮಿ ಬೊಕ್ಕೊಂಜಿ ಬೊಗೋಲ್ಲ ಅಗಲೆಟ್ ಕೊಕ್ಕರೆತ್ತನ್ನ ಈ ಪೆದೈಟ್ ಮರ ಕೊಡಕ್ಕೆ ಎಂಚಿನ ಮಾತ ಪುದರ್ದೀಪರ ಅತ್ತೆ ಒಂದು ಎಡ್ಡದೊಂದು ಟೀಮ್ ಬತ್ತಿತ್ತಲು ಹಾ ಎಡ್ಡದ ಟೀಮನ್ನು ಬೋಳದಾಗಲು ಭಾರಿ ಶೋ ಕೊಡಗಲೇನು ಹಾ ಎದುರು ಗೆಂದಿಯರು ಒಂದುಲೆತ್ತೆ ಭಾರಿ ಫೈಟ್ ಇದೆ ಮ್ಯಾಚ್ ತಡೆಬೇಡಿ ತಡೆಗೋಡೆಯಲ್ಲಿ ಬಿರುಕು ಬಿರುಕಿಲ್ಲ ಸ್ವಾಮಿ ಪಾಯಿಂಟ್ 21-20 ಬಿಸ್ಕಿಟ್ ಅಲ್ಲ 21-20 ನಾವು ದ ಸರ್ವಿಸ್ ಅಲ್ಲ ಅನಾಥವಾಗಿ ಬಿದ್ದ ಚೆಂಡು ಅನಾಥವಾಗಿ ಬಿದ್ದ ಚೆಂಡು 21-21ರಲ್ಲಿ ಸಮಬಲ ಓ ಮಾಬಲ ಹೊರ ಇಂಚಿ ಬಲ ಹೊರ ಕಂಡೋ ಬಲ 21-21ರಲ್ಲಿ ಮತ್ತೆ ಪಂದ್ಯಾಟ ಚುರುಕಿನ ಜಾಳ್ಮೆ ಇದು ವಾಲಿಬಾಲ್ ಸಿಂಗಲ್ ಪ್ಯಾಕ್ ಸಿಂಗಲ್ ಅದವರ ರಿಲೇ ಸ್ಪರ್ಧೆಗೆ ಪುರುಷರು 21-20ರಲ್ಲಿ ರಿಲೇ ಸ್ಪರ್ಧೆ ಇದೆ. ರಾಜೇಶ್ ಕೆಮ್ಮಣ್ಣು ಅಮೃತ್ ಮಳಿಗೆದ ರಾಜೇಶ್ ಕೆಮ್ಮಣ್ಣು ಈ ಕಾರ್ಯಕ್ರಮದ ಜೊತೆ ಆತರು ಎರಡು ವೇದಿಕೆಗೆ ಆಹ್ವಾನ ಮಂತುದಿಲ್ಲ ಶ್ರೀಯುತ ರಾಜೇಶ್ ಕೆಮ್ಮಣ್ಣು ಈ ಮೇರೆಗೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಕಾರ್ಯಕ್ರಮದ ವ್ಯವಸ್ಥಾಪಕನ ಪರವಾದೆ ಆತ್ಮೀಯವಾದ ಸ್ವಾಗತ ಮಂತುದಿಲ್ಲ 21-20ರಲ್ಲಿ ಮತ್ತೆ ಪಂದ್ಯಾಟ ಆರಂಭವಾಗಿದೆ ಮತ್ತೆ 21-21ರಲ್ಲಿ ಮತ್ತೆ ಸಮ 22-22 22 ಒಂದು ಗ್ಯಾರಂಟಿ ಮುಪ್ಪಾಪುಡು 22-22ರಲ್ಲಿ ಪಂದ್ಯಾಟ ಸೆಮಿಫೈನಲ್ ಶ್ರೀಯುತ ರಾಜೇಶ್ ಕೆಮ್ಮಣ್ಣಿ ಮೇರೆಗೆ ಆತ್ಮೀಯ ಸ್ವಾಗತ ನೀ ಪೊರ್ತರು ಬಯಕೊದುಲ್ಲ ಗೌರವದ ಶಾಲನ ಪಾರ್ದೆ ನೆಂಪುದ ಕಾಣಿಕೆದ ಒಟ್ಟುಗು ಈ ಗೌರವ ನೆರೆಗೆ ಸಂದೈತ ಮಂತುದಿಲ್ಲ ದಯದೀದಿ ನಿರ್ಣಾಯಕರ ತೀರ್ಮಾನವೇ ಅಂತಿಮ ತೀರ್ಮಾನ ದಯದೀದಿ ಯಾರ ಚರ್ಚೆ ಮಲ್ಪೆರೆ ಜಣ್ಣ ಹಲೋ ಓಯ್ ನಟ್ಟು ಬಿಡ್ಲೆ ಇಂಚ ಮೇಲೆ ನೇ ಅಂಚ ಮಲ್ಪೆರೆಜ್ಜಿ
ಚೇತನ್ರೆ ರಿಲೇಟೆಡ್ ಒಂಜಿ ತಂಡಡೆ 4 ಜನಕ್ಕೆ ಮಾತ್ರ ಭಾಗವಹಿಸರ ಅವಕಾಶ ಆಗ್ಲಪ್ಪ 4 ಜನದ ಪುದರ್ನು ಕೊರಡು ಫಸ್ಟ್ ಸೆಕೆಂಡ್ ಥರ್ಡ್ ಫೋರ್ತ್ ಒಂದಾಗ್ಲ ಅಲ್ಪ ಆಯ್ನಾತಿ ಬೇಗಬಾಡು ಅಂದಂದ ಫಸ್ಟ್ ಇಯರ್ ಬಲಿಪಾರ ಸೆಕೆಂಡ್ ಇಯರ್ ಬಲಿಪಾರ ಥರ್ಡ್ ಇಯರ್ ಬಲಿಪಾರ ಫೋರ್ತ್ ಇಯರ್ ಬಲಿಪಾರ ಮೆನ್ಷನ್ ಮಲ್ಪೋಡು ಅಂದು ಅಣ್ಣ ದಯದೀದ ನಿಗಲ ರೆಫ್ರಿನಗಲ ಚೊರೆಪಟ್ಟ ಮಲ್ಪೆರಗಿಜ್ಜಿ ದೇವಣ್ಣಗ ಆತ್ ಶೋಕದಾಗ ಜಡ್ಜ್ಮೆಂಟ್ ಕೊರೊಂದುಲ್ಲೆ ತೀರ್ಪುಗಾರ ತೀರ್ಮಾನನೇ ಅಂತಿಮ ತೀರ್ಮಾನ ನಿರ್ಣಾಯಕರ ತೀರ್ಮಾನವೇ ಅಂತಿಮವಾಗಿರ್ತದೆ ದೇವಣ್ಣಗ ಫೈಟ್ ಮ್ಯಾಚ್ ಬರ್ನಾಗ ಕೆಲವೊಂಜಿ ನಿರ್ಣಾಯಕರ ನಿಮಿತ್ತ ಪುರ ಅಂಜಿಂಜಿ ಬರೋ ಬರ್ಪುಣು ಆಂಡಲ ಅಗಲ ಅದ್ದಿನ ಕದ್ದಿನ ಮುದ್ದಿನ ತೀರ್ಪುಗಾರರು ಹದ್ದಿನ ಕಣ್ಣಿನ ಮುದ್ದಿನ ತೀರ್ಪುಗಾರರು ಅತ್ತೆ ಬೊಕ ಅತ್ತ ಇತ್ತ ಸುತ್ತ ಮುತ್ತ ಮತ್ತೆ ಸಮ ಉಂದಾಪುಜಿ ಒಂದು ಚೇತನ್ರೆ ಬಲ್ಲೆ ಕರದರ್ಪರ ಅಕ್ಕನಾಗಲಿ ಬಾರಿ ಬಿಡ್ಸಿಡು ಪೋಂದುಲ್ಲೇರಿ ಇಜ್ಜಪ್ಪ ಆಗಲು ಬಿಸಲೆ ಮಾತ್ರ ದರ್ತೊಂಡಿರ್ತೀನಿ ಕರದರ್ಪುಜಿ ರಾಕಿಲ್ಲ ಇನಿ ತೂ ಓಡಿಸೆ ಇತ್ತ ಪಾಯಿಂಟ್ ಎತ್ತ ವಾಲಿಬಾಲ್ 22-22 23-23 23-23ರಲ್ಲಿ ಸಮಬಲ ಅದೇ ರಾಗ ಅದೇ ಆಡು ಮತ್ತೆ ವಾಲಿಬಾಲ್ ಸರ್ವೀಸ್ ನದು ಸರ್ವೀಸ್ ಉತ್ತಮ ಸರ್ವೀಸ್ 24-23 ದಾದಾಂಡಿಯೇ ಭಾರಿ ಫೈಟ್ ದ ಮ್ಯಾಚ್ ಸತೀಶಣ್ಣ ನಿಜವಾದ ವಾಲಿಬಾಲ್ ಆತ್ಮಲ್ಲ ಅಮೌಂಟ್ ದೀತಿನೈಕ್ ನಿಜವಾದ ಸೆಮಿಫೈನಲ್ ಚಪ್ಪಾಳೆ ದೇವಣ್ಣಗ ಚಪ್ಪಾಲೆ ಬೊಟ್ಟೋಡೆ ಅಲ್ಲೊಂಜಿ ಗಮ್ಮತ್ ಆತಂಡಿ ಚಲಿ ಅನ್ನಲ್ಲ ದೂರ ಓ ಪಲ್ಲೆ ಅತ್ತಿಯೇ ಮೂಲು ಮಡಿಕೆ ಹೊಡೆಯ ಸ್ಪರ್ಧೆಡು ಮಡಿಕೆ ಬೂರ್ದು ಮಡಿಕೆ ತರಿದಿಜಿ ಒಂದು ಹೆಂಚಿನ ಭಾರಿ ಮಲ್ಲ ಅವಸ್ಥೆ ಮಾರೆ ಅಂದ ಒಂದು ಅಗಲೆಗೆ ಸತ್ಯ ಮಾಡ ಪುಣ್ಯವನಕಲೆ ಮಡಿಕೆಡು ದೋಷ ಉಂಡು ಮಡಿಕೆ ದರಿ ಒಂದಿಚ್ಚಿ ಮಡಿಕೆ ಕಟ್ಟಿದಿನಿ ಮಡಿಕೆ ಕಟ್ಟಿದಿನೇ ಭಾರಿ ಮಲ್ಲ ಪುಣ್ಯಾತ್ಮಿ ಕಟ್ಟಿದವರು ಯಾರು ನೋಡುವ ಒಂದು ಬ್ರೇಕಿನ ನಂತರ ಅಲ್ಲಿ ತಟ್ಟಿದವರು ಯಾರು ಉಂಟೆ ಓಯ್ ನೋಡಿ ಅಣ್ಣ ಬನ್ನಿ ಅವು ಇತ್ತೆ ರಿಲೇ ಸ್ಪರ್ಧೆ ಮಲ್ಪೊಡಿ ಮಲ್ತನ್ನ ಮಲ್ಪೊಲಿ ಮಲ್ತನ್ನತ್ 4 ಗಂಟೆ ಅನ್ರಿ ಅಪ್ಪಂಡ ಬರ್ಚಿ ಕ್ಯಾನ್ಸಲ್ ಮಲ್ಪುಗ ಬರ್ಚಾ ಉಮೇದಿಲ್ಲ ಜೇರೆಗ್ಲ ಏರ್ಲ ಬರ್ಚಾ ಬರ್ಬಡ್ಜಿ ಅಂದೆ ಕೇಣಿಗಾಗಲ್ಲ ಒಂಜಿ ರಿಲೇ ನನ್ನ ಹಗ್ಗ ಜಗಟ ಸ್ಪರ್ಧೆ ಲಾರ್ಡ್ಸ್ ಮಾಡೋಡು ಆಯ್ತಾ ತೀರ್ಪುಗಾರನಾಗಲ್ ಬಾಡೋಣ ರಿಲೇ ತಗಲು ಉಳ್ಳೇರಿಗೆ ತೂಕ ಒಂಜಿ ಅವಕಾಶ ಕೊರ್ಕ ರಿಲೇ ತಗಲಿತ್ತನ ಬೇಗ ಬಲೆ ಪುದಾರ್ ಗೋರ್ಲೆ ಕರೆಕ್ಟ್ 4 ಟೀಮ್ ಮಾಡಲು ಬೋರ್ಡ್ ಬಲೆ ಅಲ್ಲ ಒಮ್ಮೆ ಚೆಕ್ಔಟ್ ನೊಂದಿಗೆ ಮತ್ತೆ ಉತ್ತಮ ಎತ್ತುವಿಕೆ ಆಟಿ ಪೊಲೀಸ್ ಶಾಟ್ ಮತ್ತೆ ತಡೆಗೋಡೆ ಪಾಯಿಂಟ್ ಎತ್ತು ಪಾಯಿಂಟ್ ಅಂದ 26-25 now the set point ಅಂದ 25-24ರಲ್ಲಿ now the match point ರಿಲೇತ ಪುದರ್ ಅಲ್ಪ ಬರೆಗೆ ತೊಂಡೆಗೆ ಆಪೆಲ್ ಬೋಡು ಜಾನಿ ಎಸ್ ಪಪ್ಪ ಈಟಿಂಗ್ ಶುಗರ್ ನೋ ಪಪ್ಪ ಓಪನ್ ಯುವರ್ ಮೌತ್ now the match point ಒಂಜಿ ಲಾಸ್ಟ್ ದ ಒಂಜಿ ಪಾಯಿಂಟ್ ಫೈನಲ್ ಪ್ರವೇಶ ಮಂದಿರ ವಿಕ್ಕಿ ಪ್ಲಸ್ ತಗಲೆ ಫೈನಲ್ ಪ್ರವೇಶ ಮಂದಿರ ವಾಲಿಬಾಲ್ ಅಣ್ಣ ರಿಲೇ ತಗಲೆ 4 ಟೀಮ್ ಬೋಡು 4 ಟೀಮ್ ಅವಳು ಸೆಮಿಫೈನಲ್ ಒಂಜಿ ಮುಗಿನ ನಾನು ಸೆಮಿಫೈನಲ್ ಮುಗಿಂಡು ಆಯ್ತಾ ಕೊಡೊಂದು ಸೆಮಿಫೈನಲ್ ಬಾಕಿಂಡು ಸರಿ ಒಂಜಿ ಸೆಮಿಫೈನಲ್ ಅಂತೆ ಹಗ್ಗ ಜಗ್ಗಾಟ ಸ್ಪರ್ಧೆಗೆ ಹಗ್ಗ ಜಗ್ಗಾಟ ಸ್ಪರ್ಧೆಗೆ ಐತೆ ತಾನೇ ಎಡಮ ತಂಡದಲ್ಲಿ ಪುದರನ್ನು ಕೊಡ್ತೀರಿ ಆ ಎಡಮ ತಂಡಲೇನ ಲಾರ್ಡ್ಸ್ ಪಾರೋಡು ತಾಲೂಕು ಪಟ್ಟಿ ರಚನೆ ಅವಡು ಅವರಿ ತೀರ್ಪುಗಾರೆ ಬರೋಡು
ಅಂದ್ ಬೊಕ್ಕೊಂಜಿ ದಾದ ಪನ್ನಗ ಟೀಮ್ ಪುದರ್ ಕೊರ್ತಿನಗಲು ಎ ಬಿ ಕೊರ್ದು ಬೊಕ್ಕ ಬಿ ಇಜ್ಜಿ ಪೂರ ಪಂಡ್ರೆ ಇಜ್ಜಿ ಸತೀಶಣ್ಣ ದೇಪಣ್ಣಗ ಬಾರಿ ಸಮಸ್ಯೆ ಆಪುಂಡು ಖಂಡಿತ ಖಂಡಿತ ಖಂಡಿತವಾದ ನಿಗಲ ಒಂಜಿ ಟೀಮ್ ಪತ್ತೊಂಬತ್ತಿನ ಒಂಜೇ ಟೀಮ್ ಪನ್ನಿ ರಡ್ಡು ಟೀಮ್ ಇತ್ತಿನ ರಡ್ಡ ಟೀಮ್ ಐನ ಟೀಮ್ ಗೊಬ್ಬರ ಅವಕಾಶ ಉಂಡು ಆಂಡ ಸುಳ್ಳು ಒಂಜಿ ಮನೋರ್ಚಿ ಒಂಜಿ ವೇಳೆ ಸಾಕಾಪುಂಡು ಒಂಜಿ ವೇಳೆ ಪುದರ್ ಕೊರ್ದು ಗೊಬ್ಬಿ ಜೇರ್ನಂಡ ಎ ಗೊಬ್ಬುದು ಬಿ ಗೊಬ್ಬಿ ಏರ್ನಂಡ ಅತ್ತ ನಂಡ ಬಿ ಏಗ ಆಗ್ಲೇ ಒಂಜಿ ಟೀಮ್ ಇಜ್ಜಿಂದಂಡ ಐನ್ ದಾದ ಮಲ್ಪುನು ಹಾಗೆ ದಾದ ಮಲ್ಪುಳಕ್ಕೆಜಿ ಹಣೆ ಬರ ಆತೆ ಬನ್ನೋಡು ಇಜ್ಜಿನ ವಾಲಿಬಾಲ್ ತುಲಿ 22 ಟೀಮು ಬೋದುಂಡು ಫಸ್ಟ್ ಮ್ಯಾಚ್ ಜಪ್ಪನನೆ ಎಂಕಲೆಜ್ಜಿ ವಾಕ್ವಾರ್ ಬಂದು ಲಾಸ್ಟ್ಗೆ ಎಂಕಲೆ ಸಿಕ್ಕಿನ ಟೀಮು 15 ಟೀಮು ಬಾರಿ ಬೇಜಾರಾಪು ಐಕೆ ತೀರ್ಪುಗಾರನಗಳು ನಿರ್ಧಾರ ಗೊಬ್ಬರು ಎ ಬಿ ಟೀಮ್ ಕೊರಿಯರ್ ಎ ಬಿ ಟೀಮ್ ತಗಲ ಗೊಬ್ಬಡು ಒಂಜಿ ವೇಳೆ ಒಂಜಿ ಟೀಮ್ ತಗಲ ಗೊಬ್ಬಿ ಜೇರಿ ಬೊಕ್ಕೊಂಜಿ ಟೀಮ್ ತಗಲ ಗೊಬ್ಬುದು ವಿನ್ನಾದಿತ್ತಿರ್ನಂಡಲ್ಲ ಆಗ್ಲಿಕ್ಕೆ ಬೊಕ್ಕೊಂಜಿ ಸ್ಪರ್ಧೆ ಮಲ್ಪರ ಅವಕಾಶ ಇಜ್ಜಿ ಗೊಬ್ಬಂಡ ರಡ್ಡಿ ಟೀಮ್ ತಗಲ ಗೊಬ್ಬಡೆ ಪುದರ್ ಕೊರಿ ಬೊಕ್ಕ ಗೊಬ್ಬಡೆ ದೇಪಣ್ಣ ಈತಮಾಲ ಕಾರ್ಯಕ್ರಮ ಆತ್ಮಲ ಟ್ರೋಫಿ ದೇಪಣ್ಣ ಒಂದು ನಿಜವಾದ ಒಂಜಿ ವಾಲಿಬಾಲ್ ತಗಲೆಗಲ ಪೂರ ಮ್ಯಾಚ್ ತಗಲೆಗಲ ಯಾಂತುವಿನ ಮಟ್ಟದ ಈ ವರ್ಷದ ಮಲ್ಲ ಟ್ರೋಫಿ ಬಣ್ಣಗ ನಮ್ಮ ಎಂ ಕೆ ಫ್ರೆಂಡ್ಸ್ ತಗಲ ಟ್ರೋಫಿ ಆಗಲೇ ಕೊಂಚ ನಿಜವಾದಲ ಜನಕ್ಕುಲೆಗ್ ಏತು ಜನ ಸ್ಪಾನ್ಸರ್ ಮಲ್ಪೇರು ಆಗಲೇ ಕೊಂಚ ಬಾರಿ ಮಲ್ಲ ಟ್ರೋಫಿ ಸಿಕ್ಕೋಡ್ ಪನ್ಪಿನ ಉದ್ದೇಶಕ್ಕೋಸ್ಕರ ಮಲ್ತೊಂದುಲ್ಲೇರು ಅಂದಪ್ಪ ಎಕಡನ್ ಪಂಡೆತ ಒಂಜಿ ಆ ಹಗ್ಗ ಜಗಟ ವಾಲಿಬಾಲ್ ಒಂಜಿ ಟ್ರೋಫಿ ಉಂಡು ಆ ಟ್ರೋಫಿ ರಡ್ಡಿ ಕಿಲ ಅರಿ ಬೈಪೌಲಿ ಆಯ್ತು ರಡ್ಡಿ ಕಿಲ ತರಿನ ಗಂಜಿ ಮಲ್ಪೊಲಿ ಸಾಗರಡ ರಿಲೇಟ್ ತಾರಾಯಿ ಕೊರೋಡಿಗೆ ಅಣ್ಣ ಸಾಗರ್ ಇನಿ ದಾದ ಖುಷಿ ಗೊತ್ತುಂಡೆ ಇನಿ ಎಂ ಕೆ ಫ್ರೆಂಡ್ಸ್ ತಗ್ಲಿ ಖುಷಿ ದಾದ ಅಂದಕ್ಕೆಂಡ ಈತ ಮಲ್ಲ ಕಾರ್ಯಕ್ರಮ ಮಲ್ಪಡ್ದಾನ ಒಂಜಾತ್ ಖರ್ಚುಂಡು ಆಂಡಲ ಮಲ್ಲೆಜ್ಜಿ ಈತ ಜನ ಬತ್ತು ಸೇರಿರತ್ತ ಅವು ಖುಷಿ ಅವು ನಿಜವಾದ ಖುಷಿ ಈತ ಜನ ಮೊಗಲು ಅಭಿಮಾನಿನಗಲೇ ಮೊಗಲು ಸ್ವಚ್ಛಂದ ಅಭಿಮಾನಿನಗಲೇ ಈ ಕಾರ್ಯಕ್ರಮ ಪೊರ್ಲ ಅವರ ಬತ್ತು ಸೇರಿರತ್ತ ಅವು ಖುಷಿ ಎಂ ಕೆ ಫ್ರೆಂಡ್ಸ್ ತಗ್ಲಿಗೆ ನಿಜವಾದ ಸತೀಶಣ್ಣ ಓ ಪೂರಗಳಿಗೆ ನಾನಾ ರೀತಿದ ವ್ಯವಸ್ಥೆ ಅಪ್ಪುನು ಆನಂದ್ ಕಾಸ್ತ ಒಂಜಿ ಮಂಡೆ ವೆಚ್ಚ ಅನ್ನಬ ದಾಲೆಪ್ಪನ್ನ ಮಂಡೆ ವೆಚ್ಚನೆ ಪೂರಗಲೆಗಳ ಮಂಡೆ ವೆಚ್ಚ ಏರೆಗಿಜ್ಜಿ ಗೊತ್ತುಂಡೆ ಏರೆಗಲ ಇಪ್ಪನ್ನ ಮಂಡೆ ಚಿಜ್ಜಿ ಏರೆಗಿಜ್ಜಿ ಒಂಜೆ ಹಿಡಿದು 13 ತರ ವರ್ಷದ ಜೋಕ್ಲಿಗೆ ಇಜ್ಜಿದೆ ಗೊತ್ತುಂಡೆ ಇತ್ತೆ ಒಂಜೆ ಹಿಡಿದು 13 ವರ್ಷದ ಜೋಕ್ಲಿಗೆ ಇಲ್ಲರ್ದು ಪೂರ ಅಂಗಿ ಉಂಟು ಮಾಡಿಯರು ಪೋಯರು ಆಗ್ಲಿ ಶಾಲೆ ಪೋಯರು ಅಲ್ತು ಪಿರ ಬತ್ತಿರು ಕೂಡ ಅಂಗಿ ಉಂಟು ಅಡಿಗೆ ಮೊಗಲೆ ದೆಪ್ಪುನ ಪತ್ತುನ ಪಾರಲ ಇರೆಗೆ ಅಡೆ ಮುಟ್ಟ ಬಿಟ್ಟು ಒಂದಿಜ್ಜಿ ಐಕಾದೆ ವಾಹನಲ್ಲ ಜತ್ತಿ ಪೆಟ್ಟಲ್ಲಿ ಸೋಂಪರೆ ಬುಡ್ರೆಗೆ ಜನ ಒಲ್ಲೇರು ನಮ್ಮ ಶಾಲೆ ಬೋನಾಗ ರಲ್ದು ಪೆಟ್ಟೋಡು ಐದು ಬೊಕ್ಕ ನಮ್ಮ 14 ವರ್ಷ ಕರಿನೆ 18 ವರ್ಷ ಕರಿನೆ ಬೊಕ್ಕ ನಮಕ ಮಂಡೆ ಬೆಚ್ಚ ಎಂಚ ಬೆನೋಡು ದುಡ್ಡು ಕೊನೋರು ಇಲ್ಲಡೆ ಕೊನೋತು ಕೊರೋಡು ದುಡ್ಡು ಬೊಕ್ಕ ಮಂಡೆ ಬೆಚ್ಚ ಸ್ಟಾರ್ಟ್ ಇಲ್ಲಿ ಒಂದು ದೊಡ್ಡ ಸಮಸ್ಯೆ ಶುರುವಾಗಿದೆ ಏನು ನಿಧಿ ಓಂಡು ಅವು ಬೊಂಡು ಜೋಕುಲು ನಿಧಿ ಓಂಡು ಕೇಣು ಅವು ಪುಲ್ಯನ ಸ್ಟಾರ್ಟ್ ಆತನ ಸಮಸ್ಯೆ ಇತ್ತವು ನಿಗಲೆಗೆ ನಿಧಿ ತುಲೆ ಇತ್ತ ವಾಲಿಬಾಲ್ ದ ಈ ಪದ ಮೇ ಕೊಡ್ರು ಬೊಕ್ಕೊಂಜಿ ಅಂಚಿದ ಆತ ಜಾಗಡು ನಿಧಿ ಉಂಡು ಪಂತೇರಿ ಅಂದ್ ಪೂರ ಪಂಡ್ರೆಡ್ ಯಾನೆಗೆ ಪತ್ತರ ಜನ ಪೋಲಿ ಮಡಿಕೇಡಿಯ ಸ್ಪರ್ಧೆಡು ಎಂಚಿನ ನಿಗಲ ಖರಬಿಸಲ ದರ್ದರ ಉಂದನ್ ತರ್ಫರ ನಿಗಲೆ ಹಲೋ ಅಯ್ಯೋ ದೇವ ಎಂಚಿನ ಅವಸ್ಥೆ ಇದ್ದಪ್ಪ ಒಂದು ಮೂಜಿ ರೌಂಡ್ ಅವೇರ್ದ ಆಲೆಕ್ಕೊಡು ಆಡು ಜೋಕುಲೆ ಅವಲಿ ರಡ್ಡೆ ರೌಂಡ್ ದರ್ತ ಪೊಡಿ ಆತು ಮತ್ತ ಅವು ಜೋಕುಲು ಮಾತ್ರ ಮೀನೊಂದುಲ್ಲ ತುಲೆ ಪಾಪ ಆಗಲೇ ಮಂಡೆ ವೆಚ್ಚ ಗೊತ್ತುಂಡೆ ಪೂರ ಫ್ರೀ ಕೊರ್ದು ಈತ ಕರಬಿಸಲೆಲ್ಲ ಫ್ರೀ ಕೊರ್ಪಿನ ಕಾತು ಅಂದಂಚ ಆಯ್ತ ಅತ್ತ ನೋಡಿ ಸ್ವಾಮಿ ಅತ್ತ ನೋಡಿ ನಿಮ್ಮ ಹಿಂಬದಿಯಲ್ಲಿ ನೋಡಿ ಅತ್ತ ಇತ್ತ ಸುತ್ತ ಮೆತ್ತ ಎತ್ತ ನೋಡಿದರೆ ಬಾಬಾ ಚಿತ್ತ ರಡ್ಡು ಜೋಕುಲ್ನ ಕೈಕಾರು ಗೊತ್ತ ಇತ್ತ ಮಾತ್ರ ಐತೆ ಅಣ್ಣ ಅಂಚ ದಯದೀದು ಮಲ್ಪೊರ್ಚಣ್ಣ ನಿಗಲ ದಯದೀದು ನೂಕೊರ್ಚಿ ಡ್ಯಾಪಣ್ಣಗ ನೂಕುನ ಪೋರ್ಚುಡು ದಾದಾನ ಸಮಸ್ಯೆ ಆಪುಡು ಇದು ತೊಂದ್ರೆ ಮೊಬೈಲ್ ಅಗಲ ಕಿಸೆಟ್ ಇಪ್ಪುನ ತೂವಲ್ನೆ ಐಕ ಬನ್ನಿ ಓಕೆ ಜ್ವಾಲಿ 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 ಜಾಲಿ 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 ನೆಕ್ಸ್ಟ್ ಮ್ಯಾಚ್ ರೆಡಿಯಲ್ಲೇ ಹಲೋ ಹಲೋ ಎರಡೆ ಯಾನೊಂಜಿ ಕೇನುವೆ ಕುರ್ಚಿ ಪುಣು ದಾಯಿಗೆ ಕುರ್ಚಿ ಪುಣು ಕುಲ್ಲರತ್ತ ಆಯ್ತಾ ಆರ್ಲ ಅವಸ್ಥೆ ತುಲಿ ಕುರ್ಚಿನ ತರಿಟಿದೆ ಒಂದು ಇರತ್ತೆ ದೇಪಣ್ಣಗ ಅಗಲಿಗೆ ಕೊಡೆತ ಲಕ್ಕ ಮಲ್ತ ಬೋಪಿಂದುಲಿ ಅಗಲ ಮೂಜನಲ್ಲ ಒಂಜೇ ಇಲ್ಲ ಅಂದಿತ್ತೆ ಹಾರಿ ಇಲ್ಲರ್ಲ ಕುರ್ಚಿನ ತರಿಟೆ ಬತ್ತೋನು ಬೇರೆ
ರಿಲೇ ಆಪುಣಿಗೆ ರಿಲೇ ಅನ್ನಾಗ ಜೋಕುಲು ಏರು ಮಾತ ಅಲ್ಪ ನಡುಟುಲ್ಲರ್ ನಿಗಲ್ ಬರಿಕೋಡು ಇತ್ತ ರಿಲೇ ಆಪುಂಡು ಸತೀಶಣ್ಣ ಐತೇಡೆ ಎಕ್ಕಡೆ ಒಂಜಿ ರಡ್ಡು ಜೋಕುಲು ಎಂಕಲೈತೆ ಕಂಬಳದ ಎರುಗಿಡಿ ಪೆರೆಂಡು ಬರಡು ಜೋಕುಲು ಎಕ್ಕಡೆಗೆ ಬಲ್ತಿನಕ್ಕೆ ಬರಡಿತ್ತೆ ರಪ್ಪ ಅಂದ ರಿಲೇ ಇರುತ್ತೆ ಎಂಜಾಯ್ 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 ಜಾಯ್ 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 ವಾಜ್ವಾಲಿ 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 ರಿಲೇ ಹಲೋ ಹಲೋ ಅಲ್ಪ ಮಿತ್ತೊಂದು ಎಕ್ಸ್ಟ್ರಾ ಕರ ಉಂಡು ಅದುಲೆ ತಾರಾಯಿ ಇತ್ತಿನೈಟೆ ಸುಧಾರ್ಪೋಣ ತಾರ ಎತ್ತು ಕರ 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 ನನ್ನ ಬರಿತ ಇಲ್ಲಡಿಗೆ ಬೋಡವು ನನ್ನ ಕರ ಬರ್ಚಿ ಕೊನತನ ಕರ ಮುಗ್ಗಿಂದು ಕುಂಬಾರ ಮಾಡಿದ ಮಡಿಕೆ ಉಂಡ ಅಂದ್ ಕರ ಇದು ಮೂಲು ಕೇಳಲೆ ರಿಲೇ ತಗಲು ಕೆಪಿ ಕೊಂಡೆ ಮಂತ ಕೇಳಲೆ ಫಿನಿಶಿಂಗ್ ಪಾಯಿಂಟ್ ಪೋನಾಗ ತಾರಾಯ ದಕ್ಕರೆಗಿಜ್ಜಿ ತಾರಾಯ ನಿಗಿಲು ಕೈಟೆ ಕೊರಡು ಕೈಟೆ ಕೊನದು ಕೊರಡು ವಿನ್ನಾಯಿ ಬೆಟ್ಟ ತಾರಾಯ ಪತವರೆಗಿಜ್ಜಿ ತಾರಾಯ ರೇಟ್ಲ ಉಂಡು ತಿಲಕರೆ ಸ್ಟೇಜ್ ಅಡಿಟ್ ಅಲ್ಪ ಒಂಜಿ ಮಡಿಕೆ ಎತ್ತನ ಇಂಚಿ ಪತ ಬಲ್ಲೆ ಇತ್ತ ರಿಲೇ ಮಡಿಗೆ ಎಜ್ಜಿಗತೆ ಎಜ್ಜಿಗೆನಾ ಆಹಾ ಆರ್ನ ಮಂಡೆನ ಕಟ್ಟಗನಾ ಏನಾಡು ಅಲ್ಪೇದಾದಾಂಡು ಅತ್ತೂರು ಪರ್ಪಲಗಿರಿ ಟ್ರಸ್ಟ್ದ ಅಧ್ಯಕ್ಷರು ಸುಭಾಷ್ ಚಂದ್ರ ಹೆಗಡೆ ಈ ಕಾರ್ಯಕ್ರಮದ ಜೊತೆ ಆತರು ಅರೇನೆ ಅತ್ಯಂತ ಗೌರವಾಧಾರ ಪೂರ್ವಕವಾದ ಇನ್ನಿತ ಕಾರ್ಯಕ್ರಮದ ವೇದಿಕೆಗೆ ಆಹ್ವಾನ ಮಾಡ್ತಂದುಲ್ಲ ಶಿವಿತರಿಗೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಬಾಯ್ಕೊಂದುಲ್ಲ ರಿಲೇತ ಟೀಮ್ ತಗಲ ತಯಾರಾತೇಡು ಇತ್ತೆ ಕೆಲವೇ ಪೋತು ಎಂಗಲು ಗುಡ್ರೆಕ್ಕುಲ್ಲ ಒಂಜಿ ಗಂಟೆ ಚಾಲೆಂಟ್ ಕುಂಬಾರೊಂದುಲ್ಲೆರು ಓಯ್ पूरा टीम तक खेलने के भी फिनिशिंग पॉइंट ಬರ್ನಾಗ ನಿಗಿಲು ಜಂಪ್ ಮಲ್ಪೆರೆ ಗಿಜ್ಜಿ ಬಲ್ ಟಚ್ ಆವಡು ಬಾಡಿಗೆ ಓ ದೇವರೇ ಓಯ್ ರಿಲೇ ಕೊಂಚ ಭಾರಿ ಮಲ ಮಲ್ಲ ಜನ ಕುಲ್ಬೋದೇರಿ ಏ ಅಣ್ಣ ಜೋಕಲೆ ಚೂರ್ ಸೈಡ್ ಬೋಲೆ ಅಣ್ಣ ಚೂರ್ ಸೈಡ್ ಬೋಲೆ ಚೂರ್ ಸೈಡ್ ಅಣ್ಣ ಅಂಚನೆ ವೇದಿಕೆ ಪೊರ್ತುಡು ಸುರೇಶ್ ಶೆಟ್ಟರ್ ನಮ್ಮ ಜೊತೆ ಆತರು ಅರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತಂದರು ಹಲೋ ಬಲೆ ಬಲೆ ಏರು ತಗಲ ಇಂಚಿ ಬಲೆ ಬಲೆ ಶಿವತ ಸುರೇಶ್ ಎಂಬೆರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಬೇಕು హలో కూటోడు అయిన టీములు నమ్మట్టుకు ಸೇರ್ಪಡೆಯಾಗ್ತಾರೆ ಐನ್ ಟೀಮ್ ರಿಲೇಟ್ ಇತ್ತೆ ರೂಲ್ಸ್ ಕೇಳಿ ದಯದೀದು ನಿಖಿಲ್ ತಾರಾಯಿ ದಕ್ಕರೆಗಿಜ್ಜಿ ಬೊಕ್ಕೊಂಜಿ ಫಿನಿಶಿಂಗ್ ಪಾಯಿಂಟ್ ಬರ್ನಾಗ ನಿಖಿಲ್ ಅಲ್ಲಿ ರೋಪ್ ಉಪ್ಪುಡು ರೋಪ್ ಜಂಪ್ ಅವರೆಗಿಜ್ಜಿ ನಿಖಿಲ್ ಬಾಡಿ ಟಚ್ ಆವಡು ಬೊಕ್ಕ ಜೋಕುಲು ಅಂಚಿಂಚಿ ಬಲ್ಪೆರೆ ಬಲ್ಲಿ ದಯದಿ ಅನ್ನೋ ಓ ದೇವರೇ ಒಂದೊಂಜಿ ನಡ್ಕೊಂಡುಂಡತ್ತ ಒಂಚೂರು ಅಂಚಿ ಬಿಟ್ಟು ಮೂಲಂಜಿ ಕಿಂಜ ಬಾಲೆ ಕಡೆ ಬಂಡೈತಿ ಇತ್ತೆ ಜೋಕುಲು ಮಾತ ಕಂಡೋಗ ಜತ್ತಿರಂದ ಈ ಪುಚ್ಚನ ಮಾತ ನೀರಿಗೆ ಮುರ್ಕಾಯಿ ಲೆಕ್ಕ ಬಂದು ಕಡಗಡ ಇತ್ತೆ ಎಲ್ಲ ಡಿಸಿ ರಜೆ ಕೊರ್ಪಿರಾ ಅಂಚ ಇಜ್ಜಪ್ಪ ರಜೆ ಕೊರ್ಬುಜೇರಿ ಕೊರ್ಬುನಾಥ ರಜೆ ಕೊಡ್ದಾತ ನನ್ನ ರಜೆ ಕೊಡ್ನು ನಂದ ಇತ್ತೆ ಜೋಕುಲೆ ಕೈ ಮುಗಿದು ಬಣ್ಣದಲ್ಲ ಎಂಕಲ್ ರಜೆ ಬರ್ಚಿಂది ರಜೆ ಕೊರಿಯರ್ ಅಂದ ಶನಿವಾರ ಅಲ್ಲ ಐತಾರಲ್ಲ ಪಾಠನೆ ಶನಿವಾರ ಎಂತೂ ಇಪ್ಪಣ ಮಧ್ಯಾಹ್ನ ಮುಟ್ಟ ಐನು ಹಿಡಿದಿನ ಅಲ್ಲ ಆಯ್ದೂರ ಬಲ್ಪಿಣಿ ಎಂತ ಪಾತೆ ಅಲ್ವಾ ನಿಂಗೆ ಸೈಡ್ ಬರ ಅಣ್ಣ ಅಂಚಾಜ್ ಅಣ್ಣ ಅಂಚಾಜ್ ಅಣ್ಣ ನಿಖಿಲ್ ಪನ್ಪಿನಕ್ಕೆ ಕರೆಕ್ಟ್ ಪನ್ನಕ್ಕೆ ನೋಡಿ ಎದುರು ಬಲೆ ಈ ಲೈನ್ ಬಲೆ ಎದುರು ಬಲೆ ಅಣ್ಣ ಎದುರು ಬಲೆ ಅಲ್ಲೇ ಒಂದು ಅಲ್ಲೇ ಒಂದು ಒಂದು ಎರುನಾಡಲ್ಲ ಬುಡಲ್ಲಿ ಸಸ್ಯಣ್ಣ ಬಿಟ್ಟಿರ ಬುಜ್ಜಿ ಬೇಗ ತೋಡು ಅವು ಬಾರಿ ಕಷ್ಟ ಉಂಡು ಏರು ಹುಡುಗನ ಅಲ್ಲ ಬೂರ್ಣ್ಯ ಅಲ್ಲೇ ಲಾಕಿನಿ ಕೂಡ ಬೂರ್ಣಿ
ಮಾತ್ರ ಫಸ್ಟ್ ಸೆಕೆಂಡ್ ಮಾತ್ರ ಅಣ್ಣ ಪುದರ್ ಬನ್ನಿ ಕೊಡ್ಜಾನಾಗ ರೆಡಿ ಆತಾರ ಪುದರ್ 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 ಬನ್ನಿ ಫಸ್ಟ್ ಅಣ್ಣ ಫಸ್ಟ್ ಜಾಗ ಪುದರ್ ಏನಣ್ಣ ಓಯ್ ನಿಗಲ ಪುದರಿನ ಫಸ್ಟ್ ಒಂಜಿ ಬೆಲ್ಮಾನ್ ಓಯ್ ಬೆಲ್ಮಾನ್ ಫ್ರೆಂಡ್ಸ್ ಇತ್ತೆ ಹಾ ಬೆಲ್ಮಾನ್ ಫ್ರೆಂಡ್ಸ್ ಫಸ್ಟ್ ಬೆಲ್ಮಾನ್ ಫ್ರೆಂಡ್ಸ್ ಹಾ ಓಯ್ ನಿಗಲ ನಿಗಲ ಸುಜಿತ್ ಸಂತಕಟ್ಟೆ ಈ ಕಾರ್ಯಕ್ರಮದ ಜೊತೆ ಆತರಿ ಇರणे ವೇದಿಕೆಗೆ ಆಹ್ವಾನ ಮಲ್ತೊಂದುಲ ಶ್ರೀಯುತ ಸುಜಿತ್ ಸಂತಕಟ್ಟೆ ಇಂಬೆರणे ವೇದಿಕೆಗೆ ಆಹ್ವಾನ ಮಲ್ತೊಂದುಲ ಶ್ರೀಯುತರणे ಅತ್ಯಂತ ಗೌರವಾದರ ಪೂರ್ವಕವಾಗಿ ನಿಂತ ವೇದಿಕೆಗೆ ಆಹ್ವಾನ ಮಲ್ತೊಂದುಲ ಕಾರ್ತಿಕ್ ಫ್ರೆಂಡ್ಸ್ ಸುಜಿತ್ ಸಂತಕಟ್ಟೆ ಬೆರೆಗೆ ಸೇರಿದ ಸಮಸ್ತ ಬಂಧನ ಪರವಾದೆ ಕಾರ್ಯಕ್ರಮದ ವ್ಯವಸ್ಥಾಪಕನ ಪರವಾದೆ ಆತ್ಮೀಯ ಸ್ವಾಗತ ಸುಸ್ವಾಗತ. ಹಲೋ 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 ಹಾ ಬಲೆ ಸತೀಶ್ ಅಣ್ಣ ವಾ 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 ಜೋಕುಲು ಒಂಜಿ ಅಣ್ಣ ದಯದೀದ ಅಲ್ಪ ಮಲ್ಲಗಲಿ ಏರ್ಲ ಕೆಸರ್ ದಕ್ಕರ್ಚಿ ಒಂಜಿ ಚೂರು ಅವಕಾಶ ನಿಗಲಿಗೆ ಹಲೋ ದೇವನ ಪೊರ್ಲುದ ಕಾರ್ಯಕ್ರಮ ಚೇತನ್ರೆ ಹಾ ಮುಲ್ಪ ಹಗ್ಗ ಜಗ್ಗಾಟ ಸ್ಪರ್ಧೆಗೆ ಪುರುಷರ ವಿಭಾಗದ ತನ್ನ ಮಹಿಳೆಯರ ವಿಭಾಗದ ಹಗ್ಗ ಜಗ್ಗಾಟ ಸ್ಪರ್ಧೆಗೆ ಪುದಾರು ಕೊರ್ಪನಾಗಲಿ ಇತ್ತೇನೆ 2 ನಿಮಿಷದಲ್ಲಿ ಕೊರಡು ಎಂಗಳು ಲಾರ್ಡ್ಸ್ ರೆಡಿ ಮಲ್ತೊಂದುಲ್ಲ ಪುದಾರು ಕೊರ್ರ ಬಾಕಿ ತನಗಲಿ ಪುದಾರು ಕೊರ್ಲೆ ಬೊಕ್ಕ ಲಾರ್ಡ್ಸ್ ರಚನೆ ನಡೆದ ಬೊಕ್ಕ ನಿಗಲಿ ಪುದಾರು ಉಣ್ಣೊಂದು ಪಂಡ ನಿಗಲಿಗೆ ಅಲ್ಪ ಸೇರ್ಪಡೆ ಮಲ್ಪ ರಾಬುಜಿ ಒಂದು ನಿಖಿಲ್ನ ಗಮನ ಖಂಡಿತ ಖಂಡಿತ ಅಣ್ಣ ದಯದೀದು ಇತ್ತ ಪೊಣ್ಣು ಜೋಕಲ್ನ ಮ್ಯಾಚ್ ಆಪುಡು ಅಂಜೋಕಲ್ ಪೂರಕಲ ಇಂಚಿ ಸೈಡ್ ಬರಡು ಸಂಘಟಕರು ಒಂಚೂರು ಈಜಿನ ಮಲ್ಲಜ ಈಜಿನ ಮಕ್ಕಳ ಕೊಂಚ ಸ್ಪರ್ಧೆ ಮಲ್ಪುಗ ನಿಗಲ ಇತ್ತ ಒಂದೊಂಜು ತುಲೆ ಬಾರಿ ಮಲ್ಲ ಗಣಾನು ಕಟ್ಟಿಲ್ಲ ಕುಟ್ಲದಾಗಲ್ಲ ಇತ್ತ ಬಲ್ಪುನ ಸ್ಪರ್ಧೆ ರೆಡಿ ಮಂಜಣ್ಣ ಬ್ರಿಗೇಡ್ ದಾಗಲು ಜವಣಿ ರೆಡಿ ಆತರ ಲೈನ್ ಅಪ್ ಅಲ್ಪಡಿ ಕಾಲ್ ಇಂಚೆನೆ ಖುಷಿಕ್ಕೆ ಹನುಮಾನ್ ಆತದೆ ಬಂಡ್ರೆಜ್ಜಿ ಹನುಮಾನ್ ಅಂಚಿಕೊಂಡು ಬಿರಬರೋಡು ಅಣ್ಣ ಹಲೋ ಹಲೋ ಆಗ್ಲಿ ಕೂಡ ತಯಾರಾವಡು ಕೂಡ ತಯಾರ ದಮ್ ಕಟ್ಟು ನಿಸೆ ಒಡ್ಜ ಆಗ್ಲಿ ಪೊಂಜೋಕಲ ಸ್ಪರ್ಧೆ ಆಯ್ಕೊಡ್ಲೆ ಆಗ್ಲಿ ಕೂಡ ಬಲಿಪನ ಸ್ಪರ್ಧೆ ಕೂಡ ಬಲಿಪನೆಗ ಪೊಣ್ಣು ಜೋಕಲ ಸ್ಪರ್ಧೆ ಆಯ್ಬಿಟ್ಟು ಎಕ್ಕಡ ಬಲ್ತಿನ ಅರ್ಜೋಕನಗಳಿಗೆ ಕೂಡ ಬಲಿಪನೆಗುಂಡು ವಿಶೇಷ ಬಹುಮಾನ ಉಂಡಿಗೆ ಒಂಜಿ ತಾರಾಯಿ ಪೊಣ್ಣು ಜೋಕಲು ಅಲ್ಲ ದಯದೀದು ರೂಲ್ಸ್ ಕೇಳನೆ ಪೊಂಜೋಕಲು ಬೇಗ ಹಲೋ ಹಲೋ ಒಂಟಿಕಾಲು ಓಟ ಸ್ಪರ್ಧೆ ಬಾಕಿ ಉಂಟು ಒಂಟಿಕಾಲು ಓಟ ಸ್ಪರ್ಧೆ ಬಾಕಿ ಉಂಟು ಅವೇರ್ ತುಂಬು ಅಂಕಿತೆ ಒಂದು ನಮ್ಮ ತಗಫರ್ದ ಐತಪೂರ ರೆಡಿ ಆವಡು ತಗಫರ್ದ ಐಟಮ್ ರೆಡಿ ಆವಡು ಐತೆ ತೀರ್ಪುಗಾರನಾಗ್ಲಿ ಬರೋಡು ಲಾರ್ಡ್ಸ್ ಪಾಡ್ರೋಂಡು ತೀರ್ಪುಗಾರಕ್ಕಿಂತ ನಮ್ಮೆತ್ತ ವಾಲಿಬಾಲ್ ಅವನು ಮ್ಯಾಚ್ ಒಂಜನ ನೆಂಕಲ್ ಕಡಪುಡುವ ಬರೋದಿಲ್ಲೇರು ಸರ್ ಬರೋದಿಲ್ಲ ನಿತಿನ್ ಸರ್ ಬರೋದಿಲ್ಲೇರು ಓಕೆ ರಾಕೇಶ್ ಇನ್ನ ನಂಕೊಳ್ಟುಲ್ಲೇರು ಆರಂಜ್ ಬಾರಿ ಎಂಕಲ್ ಆತ್ಮೀಯರು ಆಯ್ತಾ ಪುಂಜೋಕುಲ್ ಕೇನಡು ತಾರಾಯಿನ ದಕ್ಕೆರೆಗಿಜ್ಜಿ ಫಿನಿಶಿಂಗ್ ಪಾಯಿಂಟ್ ಇಲ್ಲ ಬತ್ತರೆಗಿ ಇವಾಗ ಫಿನಿಶಿಂಗ್ ಪಾಯಿಂಟ್ ಇಟ್ಟು ಲಾಗೆರೆಗಿಜ್ಜಿ ಬಲ್ಲ ಟಚ್ ಔಟ್ ಅಲ್ಪ ದಯದೀದ ರನ್ನಿಂಗ್ ಇಂಚಿ ಬಲ್ಪನಗ ಏರ್ಲ ದಯದೀದ ನಿಗಲು ಅಡ್ಡ ಬಲ್ಪರ್ಚೆ ಅಡ್ಡ ಬಲ್ಪರಜಿ ಓ ಅಣ್ಣ ಒವೇ ಕಾರಣಕ್ಕೆ ಅಡ್ಡ ಬಲ್ಪರ ಜೋಕುಲ್ ಮಾತ್ರ ಪಿರಗಡ ಬುಲ್ಲೆ ಅಂದ ಜೋಕುಲ್ ಪೂರ ಪಿರಬಲೆ ಅಣ್ಣ ಜೋಕುಲ್ ಪೂರ ಪಿರಬಲೆ क्या बारिश है क्या बारिश है घंट मुट्टा पानी हमारा बॉम्बे में फुल्ल आलेंगे मोडाई में तूफान है पट्टाई में बहुत जोर बारिश है आज एमके फ्रेंड्स का मैच है फुल्ल बोल्लडू किचबिची हाँ तुका इंची बले
ರೋಪಾತಿ ಪೂರ ಬೆಂಡುಲ್ಲ ಬೆಂಡು ಸೈಟ್ ಹೊಡಿ क्या बात कर रहे हैं ಇಡಬಲೆ ಹಲೋ ಅಕ್ಕ ಇಂಚು ಬಲೆ ಇಡಬಲೆ ಹಾ ಅಲ್ಲಂತಿ ಹಲೋ ಚೇತನ್ ರೇ ಹಲೋ ಮನುಷ್ಯ ತೆರಿಯೋನ್ರ ಮಸ್ತ್ ವಿಚಾರಗಳು ಉಳ್ಳಗೆ ಹಾ ಐಕೆ ತೆರಿಯೋನ್ರ ಬೋಡಾದ ಇಂಚಿತ್ತಿನ ಮಾತ ಕಾರ್ಯಕ್ರಮ ಆಬುನು ಖಂಡಿತ ಪಂತಿರತ್ತೆ ತೆರಿನಗ್ಲಿ ಹಾ ಅರಿವಿನ ಮಣಿಗಳು ಗುರುವಿನ ಹುಡುಕಾಟ ಅರಿಯದು ಕೂತ ಮನಸ್ಸುಳು ಪೊಳ್ಳು ಯೋಚನೆಗಳ ಅಲೆದಾಟ ಎಲ್ಲಾ ಬಲ್ಲವ ಮೇಲಿರುವಾಗ ನಮ್ಮದು ನಿಮ್ಮದು ಬರೀ ಚದುರಂಗದಾಟವಯ್ಯ ಅನ್ನೊಂಜಿ ಪಾತಿರ ಮುಂಡು ನಮ್ಮ ಏತು ತೆರಿದಿತ್ತನಲ್ಲ ತೆರಿಯೋನ್ರ ಮಸ್ತ್ ವಿಚಾರ ಮುಂಡುಗೆ ನಮಕ್ ತೆರಿದಿತ್ತಿನಂಚಿನ ವಿಷಯ ನಮ್ಮ ಬೊಕ್ಕರಿಗೆ ತೆರಿಪಾವಡು ಆಡ ತೆರಿದಿತ್ತಿನಂಚಿನ ವಿಷಯ ನಮ್ಮ ತೆರಿಯೋನೋಡು ಪನ್ಪನಂಚಿನ ಪಾತಿರದ ತಾತ್ಪರ್ಯ ಐಕೆ ಇನ್ನು ಹಲವಾರು ಕೊಡಿಟ್ಟು ಆ ತೆರಿಪವನಂಚಿನ ಕಾರ್ಯಕ್ರಮ ನಡಪುಂಡು ಆಟಿಡೊಂಜಿ ದಿನತ ಈ ಕಾರ್ಯಕ್ರಮ ಆಟಿದ ಸುರೂತವಾದ ಹಾ ಗೆಟ್ ರೆಡಿ ಅಡಿ ಬುಡಿ ಸತೀಶಣ್ಣ ಒಂಜಿ ರೌಂಡ್ ಮಗಲ ಬುಡೊಂಬೆ ಅಣ್ಣ ರೆಡಿ ಆತ ರೂಲ್ಸ್ ಕೇಳಲೆ ತಾರೈ ತಕ್ಕೊಂಡ್ರೆ ಗಿಜ್ಜಿ ತಾರೈ ಕೈಟ್ ಕೊರಡು ಫಿನಿಶಿಂಗ್ ಪಾಯಿಂಟ್ ಗೆ ಬಲ್ಲ ಟಚ್ ಔಟ್ ಎಸ್ ರೆಡಿ ರೆಡಿ ಮಾರ್ ಸೆಟ್ ಅಲ್ಲ ಕಂಬಳ ಬೇಗ ಬಲೆ ಜೋಕು ಲೆಕ್ಕರ್ದ ಜೋಕುಲು ಅಲ್ಲಿ ಅಂದೆ ಜೋಕುಲ್ ಐತೆ ಭಾರಿ ಶೋಕದ ಕಂಬಳ ಸ್ಪರ್ಧೆ ಉಂಡು ಬೇಗ ಬಲೆ ರಡ್ಡು ಜೊತೆ ಎರುಲ್ಲ ಎಂಕೊಲೊಟ್ಟು ಇತ್ತೆ ಬುಡ್ರೆಗ್ ಹಾ ಓಲರ್ ಹಲೋ ಪುರುಷನ ವಿಭಾಗದ ಹಗ್ಗ ಜಗ್ಗಾಟ ಸ್ಪರ್ಧೆ ವರ್ಮ ತಂಡದಲ್ಲಿ ಪುದರನ್ನು ಕೊಡ್ತೀರಿ ಆ ವರ್ಮ ಟೀಮ್ ದ ಕ್ಯಾಪ್ಟನ್ ನಗ್ಲಿ ಆ ತಂಡದ ನಾಯಕರನಾಗ್ಲಿ ವೇದಿಕೆದ ಕೈತಲ್ ಬರೋಡು ತುಳುನಾಡು ಫ್ರೆಂಡ್ಸ್ ಬೋಳ ಎ ತುಳುನಾಡು ಫ್ರೆಂಡ್ಸ್ ಬೋಳ ಬಿ ತುಳುನಾಡು ಫ್ರೆಂಡ್ಸ್ ಬೋಳ ಸಿ ಜೋಕುಲ ಕಂಬಳ ಪಟ್ಟೆ ಶ್ರೀ ಧೂಮಾವತಿ ಫ್ರೆಂಡ್ಸ್ ಎಡ್ಮೇರಿ ಎ ಶ್ರೀ ಧೂಮಾವತಿ ಫ್ರೆಂಡ್ಸ್ ಎಡ್ಮೇರಿ ಬಿ ಮಹಾಲಿಂಗೇಶ್ವರ ಇನ್ನ ಎ ಮಹಾಲಿಂಗೇಶ್ವರ ಇನ್ನ ಬಿ ಜೈ ತುಳುನಾಡ್ ಕಾರ್ಕಳ ಈತ ತಂಡದಗಳನ್ನ ಐದು ಕ್ಯಾಪ್ಟನ್ ಬಲೆ ಲಾರ್ಡ್ಸ್ ಮಾಡೋದಿಲ್ಲ ನಿಗಲ್ನ ಇರುವಿಕೆಡೆ ಆ ಲಾರ್ಡ್ಸ್ ದೆಪ್ಪುವ ಇದು 2 ಜನ ಮಾತ್ರ ಐದು ಪೂರಾಗಲೇಜಿ ಅಣ್ಣ ಪೂರಾಗಲೇಜಿ ಇಜ್ಜಿ 2 ಜನಕ್ಕೆ ಮಾತ್ರ 2 ಜನ ಆಗಲ್ ಖಾಲಿ ಗಮ್ಮತ್ತು ಒಂದು ಸ್ಪರ್ಧೆ ಇಜ್ಜಿ ಇಜ್ಜಿ ಅಣ್ಣ ನಿಗಲೆ ಬೊಕ್ಕ ತಿರ್ಕಲೆ ಸತೀಶ್ ಅಣ್ಣ ಕಿನ್ನೆ ಜೋಕುಲ್ನ ಎರುಗಿಡುಪುನ ಸ್ಪರ್ಧೆ ಆವೊಂದುಂಡು ತಿರ್ಗಾಡು ಇರ್ನ ಪುದರೇನ ಒಂಜೆ ಮುಡೆ ಕೆರೆಟ್ ರಕ್ಷಾನ್ ಪನಿಪಿನ ಎರು ಪಡ್ಡೆ ಕೆರೆಟ್ ತೇಜಸ್ ಪನಿಪಿನ ಎರು ಇತ್ತ 2 ಸಾಲಾಗ ತಯಾರಾಡು ಅಲಬುರ್ತೀರು ಕತ್ತೆಟ್ಟು ಮುಖಪೂರ ಬಿಚ್ಚದು ಹೋತು ಒಂದು ಎರಡು ಅರುಬೋದಿನತ್ತು ಒಂದು ಕೂಲಿ ಎಂಜೆ ಇಲ್ಲಿ ಒಳ್ಳೆ ಬೋಂಡು ಪಾಪ ನೆಕ್ಸ್ಟ್ ಹಗ್ಗ ಜಗ್ಗಾಟದ ತಯಾರಿ ಆವಡು ಬೊಕ್ಕ ನೆಕ್ಸ್ಟ್ ಮೂಜಿಗಾರದ ಓಟ ಉಂಡ ಆಶಿಕ್ ಶೆಟ್ಟಿ ಇಮ್ಮೆರ್ಲ ಈ ಕಾರ್ಯಕ್ರಮ ಜೊತೆ ಆತಿರಿ ಇನ್ನಿತ ವೇದಿಕೆ ಬಂದ ಮಡಪ ಉಪಸ್ಥಿತರಾದುಲ್ಲೇರಿ ಅರೆಲ್ಲ ಸೇರಿದ ಸಮಸ್ತ ಬಂಧುಗಳ ಪ್ರಭಾದೆ ಕಾರ್ಯಕ್ರಮದ ವ್ಯವಸ್ಥಾಪಕನ ಪ್ರಭಾದೆ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು ಹಲೋ ಚೇತನ್ ಚೇತು
ಒಂಟಿ ಕಾಲಿನ ಓಟ ಉಂಡುಗೆ ಉಂಡಾ ಒಂಜಿ ಕಾಡದ ಬಲಿವು ಹಲೋ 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 ಮೊದಲು ಉಪ್ಪು ಮೂಟೆ ಗೊಬ್ಬರ ರೆಡಿ ಗುಲ್ಬಲೆ ಶ್ರೀಯುತ ಕರುಣಾಕರ್ ಶೆಟ್ಟರ್ಲ ವೇದಿಕೆಗೆ ಬೋರ್ಡು ಪನ್ಮನಂಚಿನ ವಿನಂತಿ ಮಲ್ತೊಂದುಲ್ಲ ಇನ್ನಿತ ಕಾರ್ಯಕ್ರಮದ ಬಿನ್ನೇರೆ ಸಾಲಡಿ ಇರಲ ಜೊತೆ ಅವಡು ಪನ್ಮನಂಚಿನ ವಿನಂತಿ ಸೇರಿದನ ಸಮಸ್ತ ಬಂಧುಗಳ ಪ್ರಭಾದೆ ಕಾರ್ಯಕ್ರಮದ ವ್ಯವಸ್ಥಾಪಕನ ಪ್ರಭಾದೆ ಶ್ರೀಯುತ ಕರುಣಾಕರ್ ಶೆಟ್ಟರ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಉಪ್ಪು ಮೂಟೆ ಗೊಬ್ಬರ ರೆಡಿ ಗುಲ್ಬಲೆ ಪಂಜಾವನ ಕುಲ್ ಅಂಜಾವ್ ನಾಲ್ಕು ಉಂಟು ನೆಕ್ಸ್ಟ್ ಅಂಜಾವ್ ಬಲೆ ಹಲೋ ಸಂತೋಷ್ ಕುಲಾಲ್ರಿ ವಿನ್ನರ್ಸ್ ತಗಲ ಲೀಸ್ಟ್ ನೀಡೆ ಎತ್ತವಡು ಶಿವ ಶಂಭೋ ಶಂಭೋ ಶಿವ ಶಂಭೋ ಶಿವ ಶಂಭೋ ಶಿವ ಶಂಭೋ ಶಂಭೋ ಕನ್ಫ್ಯೂಷನ್ ತೀರ್ಕಣಮೇ ಓ ಕನ್ಫ್ಯೂಷನ್ ತೀರ್ಕಣಮೇ ಉಪ್ಪು ಮೂಟೆ ಗೊಬ್ಬರಿಗೆ ಯಾರಿಗೆ ಇಂಟ್ರೆಸ್ಟ್ ಉಂಟು ಬಲೆ ಪೂರ ಪಣ್ಣೋಲು ಮುಕ್ತ ಅವಕಾಶ ಬಲೆ Yo le digo que yo estoy en Mariana, la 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 Mariana. Yo le digo que yo ಗಜಗಾಧರ ಚಂದ್ರಕಲಾಧರ ಶಂಕರ ಭಗವಾನೇ ಸಂಗಡ ಮೀಬಿತವೆಂದಿರು ತನ್ನದು ಸಾಂಬ ಸದಾಶಿವನೇ ಗಜಗಾಧರ ಚಂದ್ರಕಲಾಧರ ಶಂಕರ ಉಪ್ಪು ಮೂಟೆ ಚೇತನ್ ರೇ ಕರ ಕರ ಬತ್ತನ್ ಕರ ಕರ ಬತ್ತನ ಬತ್ತನ್ ಗಂಜಿ ಬೇಯ್ಪಾಗ ಬಣ ಬರ್ತೇನೆ ನಿಗ್ಲೇವಿತ್ತೆ ಕರ ತಗಲ್ ಬೋದಾತ ಆ ಕೊನಾರ ಬಂದಿದ್ದೆ ಆಯ್ಬೇಕು ಅವು ಎಕಡೆ ಏರ್ ಬನ್ನಿ ಕರ ಬತ್ತಾರೆ ಕರ ಬಂತಿನ ರಮೇಶ್ ಶೆಟ್ಟರ್ ಕೇಳ್ನೆಗೆ ಅವರಿಗೆ ಬೋಡವು ರಮೇಶ್ ಶೆಟ್ರೆ ಇದೆ ಕರ ಬೋಡ ಒಂಟಿ ಕಾಲಿನ ಓಟ ಉಂಡತ್ತೆ ಆ ಆಂಜನಗಳ ವಿಭಾಗದ ಒಂಟಿ ಕಾಲಿನ ಓಟ ಸ್ಪರ್ಧೆ ಪ್ರಾರಂಭ ಮಲ್ಪಡು ಒಂಟಿ ಕಾಲಿನ ಓಟ ಬಲೆ ರಡ್ಡು ಜನಕ್ಕೆ ಕಾರಿಗೆ ಬಲ್ಲು ಕಟ್ಟು ಇಜಿನ ವೈರಸ್ ಕಟ್ಟನಲ್ಲ ಅವು ಮೂರು ಕಾಲಿನ ಓಟ ಮೂರು ಕಾಲು ಓಟ ಐತೆ ಒಂಜಿ ಡಿಜೆ ದಾಗ ಒಂಜಿ ರೆಡಿ ಆವ್ಡು ಎಟ್ಟೆ ಸಾಂಗ್ ರೆಡಿ ಮಾಡ್ಕೊಡು ದೇವಣ್ಣಗ ಜವನೇರು ಬಾರಿ ಉಮ್ಮಸ್ರು ಉಳ್ಳರು ಬಯ್ಯ ಬಯ್ಯ ಪೋನ ಪೊರ್ತಾಂಡು ಬಯ್ಯ ಬಯ್ಯ ಅನ್ನಗ ಈತ ಡಿಜೆ ಬೊಕ್ಕ ಪಾಡ್ಗ ಚೇತನ್ ರೇ ಅಲ್ಪ ಉಪ್ಪು ಮೂಟೆ ಮೂರು ಕಾಲಿನ ಓಟ ಉಂಡತ್ತೆ ಕ್ಯಾನ್ಸಲ್ ಹಾಕೊಂಡು ಅವೇನು ಮಲ್ಪಡು ಓಯ್ ಅಣ್ಣ ಓಯ್ ದಯದಿದ್ ಅಣ್ಣ ಓಯ್ ಬಲ್ಲು ಹಂಚಿದಿಲೆ ಬಲ್ಲು ದಯದಿದ್ ಅವು ಬಾರಿ ಉಪದ್ರಾಪು ನಿಖಿಲ್ ಕರೆಕ್ಟ್ ಒಂಜಿ ಪನ್ಲಿ ಉಪ್ಪು ಮುಡಿ ಹಲೋ ಉಪ್ಪು ಮುಡಿ ಓಟ ಸತೀಶಣ್ಣ ಅವೇನ್ ಚೇಂಜ್ ಮಲ್ತಾ ಏರೇ ತುಂಬಂದು ಪೋಪಾರು ಪಿರಬರ್ನ ಅಗಲೇನೆ ತುಂಬ ಬರೋಡು ಮುಂದೆ ಏರೇಗೆ ಲೇಡೀಸಾ ಏರೇಗೆ ಇತ್ತೆ ಮುಳ್ಕೆಲ್ನೆ ರೂಲ್ಸ್ ಕೇಳ್ನೆ ಒಂದ್ ನಿಮಿಷ ಡಿಜೆ ಪೋದು ನಿಗಿಲು ಪಿರಬರ್ನ ಕಾರ್ಯ ಆರು ಇರೇಂದೇರ್ಪೋಡು ಅಂಚ ರೂಲ್ಸ್ ಅಂಚ ಅವಂಜೆ ಅಂಜಂಜಿ ಕಾಲಿ ದೆರ್ತಂಬರ್ಗಿಚ್ಚಿ ಬರ್ಚಾ ಉಪ್ಪು ಮುಡಿ ಓಟ ಇಂಚ ಕಾರ್ಕಳ ತಾಲೂಕದ ಹಿಂದೂ ಜಾಗರಣ ವೇದಿಕೆದ ಸಂಚಾಲಕರು ಹರೀಶ್ ಕಿಚ್ಚ ಈ ಕಾರ್ಯಕ್ರಮ ಜೊತೆ ಆಯ್ತು ವೇದಿಕೆ ಬೋರ್ಡು ಪರಮನಂಚಿನ ಭಿನ್ನ ಮಲ್ತೊಂದಿಲ್ಲ ಕಾರ್ಕಳ ಹಿಂದೂ ಜಾಗರಣ ವೇದಿಕೆದ ಸಂಚಾಲಕರಾದ ಪ್ರಪಂಚನ ಗೌರವಾನ್ವಿತ ಹರೀಶ್ ಕಿಚ್ಚ ಇವರಿಗೆ ಸೇರಿದ ಸಮಸ್ತ ಬಂಧುಗಳ ಪ್ರಭಾದೆ ಕಾರ್ಯಕ್ರಮದ ವ್ಯವಸ್ಥಾಪಕನ ಪ್ರಭಾದೆ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದುಲ ಉಪ್ಪು ಮುಡಿ ಓಟದೈಕ್ ಇತ್ತ ಉಪ್ಪು ಮುಡಿ ಲಾವು ಮುಡಿ ಉಪ್ಪು ಲಾವು ಮುಡಿ ಉಪ್ಪು ಲಾವು ಖಾಲಿ ಪೋರೆ ಮಾತ್ರ
ಬೋಲಿ ಆಂಜೋಕ್ಲೆಗ್ ಉಂಡ ಆಂಜೋಕ್ಲೆಗ್ ಉಂಡ ಆಂಜೋಕ್ಲೆ ನೆಕ್ಸ್ಟ್ ರೆಡಿ ಓಡು ಹೋದ್ವರೆಗಿಜ್ಜಿ ರಡೇ ವಿಭಾಗ ಪುರುಷರನ ಬೊಕ್ಕ ಮಹಿಳೆಯರನ ವಿಭಾಗ ಅವೇ ಅವಾಗ ಆಪುಜಿ ಎರಗಾಬುಜಿ ಆಂಜೋಕ್ಲೆಗ್ ಪೊಣ್ಣು ಜೋಕ್ಲೆಗ್ ಖಾಲಿ ಒಂಜಿ ರೌಂಡ್ ಬರ್ರೆ ಮಾತ್ರ ದೆರ್ತೊಂದು ಆಣ ಜೋಕ್ಲೆಗ್ ಇಡೆ ಪೋದು ಅಲ್ತದ ಪಿರ ಬರ್ರ ಕೂಡ ಪಿರ ದೆರ್ತೊಂಬೋಡು ಅವ ಇಂಚ ಗೊತ್ತುಂಡೆ ಈ ಮೇಡಿದೆ ಒರಿ ದೆರ್ತೊಂದು ಒಪ್ಪೆತ್ತ ಅಂದೆ ಪಿರ ಬರ್ನಾಗ ಆಯ್ಪು ಗೆಲ್ಲುಗುಲ್ಲೋರು ಅಂದೆ ಆಂಡ ಈರ್ ಪಂಡ ಸಮ ಪೊರ್ಣವನಾಗಲು ಪೋನ ಮಾತ್ರ ಬೋಪೆ ಪಿರ ಬರ್ನ ತುಪ್ಪಾರ್ದು ಬರ್ಪಿರಾಗಲು ಆಯ್ಕಾಕಲೆಗ್ ಒಂಜಿ ರೌಂಡ್ ಮಾತ್ರ ಇರೆಗೆ ದಾಲ ನಂಬಿಕೆ ನಿಜ ತಗಲವಿತ್ತೆ ಈ ಜಾಗಲೆ ಅಗಲೇ ಪನ್ಪಿನಿ ಎಂಕಲೆ ಒಂಜಿ ರೌಂಡ್ ಯಾವ ಬಂದು ಆಂಜೋಕ್ಲೆ ಎಂಕಲ್ 2 ರೌಂಡ್ ಬೋರ್ಡ್ ಬಂದು ನಿಖಿಲ್ ಆತು ದೂರ ದೀವನ ಆಗಲಿ ಎಲ್ಲೇ ಕಾಂತಿ ಬಸ್ ಬರ್ನ 7 ಗಂಟೆ ಅದೇ ಅಂದ್ ಈತ ವಿಶೇಷದಾದ ಗೊತ್ತುಂಡ ಪೊಂಜನಗಲ ವಿಭಾಗಡೆ ಆ ಉಪ್ಪು ಮೂಟೆ ಸ್ಪರ್ಧೆ ಉಂಡತ್ತ ಅಂದ್ ಐಟಿ ಏರ್ ಪಾರ್ಬತ್ತರ ಅರೆಗೆ ಮಾತ್ರ ಪ್ರೈಸ್ ಗೆ ಗೆಲ್ಲು ಕುಲ್ಲಿನರೆಗಿಜ್ಜಿಗೆ ಅರೆಗ್ ಏನ ಗೊರ್ಕ ಒಂಜಿ ತಾರೆ ಉಂಡ ತಾರೆ ಗೊರ್ಕ ಅತ್ತು ಒಂದು ಸತಿಸಣ್ಣ ಆತು ದೂರೋಡು ಉಪ್ಪು ಬರ್ನಗ ದೊರಿಯಂದ ಉಪ್ಪು ದೊರಿನ ಹಿಡಿದಿಲ್ಲ ಒಂದು ಅಡಿತ ಲಾರಿ ಫಾಲ್ಟ್ ಆಯ್ತಂಡೆ ಅಂದ ಮಾರೆ ದಯದಿ ದಲ್ಪ ರೆಡಿ ರಾಟಿ ಏನ 6 ಗಂಟೆಯಲ್ಲಿ ಪೂಜೆಂಕಿದ್ದೀರ ಮಾರ ಈ ನಮೂನೆ ಅಂದು ಮಾರೆ ಅಣ್ಣ ಜೋಕ್ ಲಂಚಿಂಚಿ ಬಲ್ಪೊರ್ಚಿ ಉಪ್ಪುದ ಗೋಣಿ ದಡಿಗೆ ಬುಡ್ದು ನಿಗಲಿ ದಂಡಲಾವರ್ ದಂಡಲಾವ ಅಲ ಬಿಡ್ತೇನೆ ಉಪ್ಪು ಮುಡಿ ಉಪ್ಪು ಮುಡಿ ಉಪ್ಪು ಮುಡಿ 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 ಉಪ್ಪು ಮುಡಿ ಉಪ್ಪು ಮುಡಿ ಉಪ್ಪು ಮುಡಿ ಬೇಡ ನಿಗಲಿ ಆಗಲೇ ಬಿರಾದಾಗೆ ಉಪದ್ರ ಬರೋದು ಬೇಡ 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 ಓಡ ರಿಕ್ಷಾಡು ಉಪ್ಪು ಬತ್ತನೆ ಅಂದ ಒಂದು ಉಪ್ಪು ಮುಡಿದುಲೆ ಡಿಜೆ ದಾರ ನೆಕ್ಕಿ ಅಕ್ಕಡಿ ಪಣ್ಣಕ್ಕನೆ ಡಿಜೆ ಸಟ್ಟ ಮಲ್ತ ದೀತೇರ್ದುಲೆ ರಿಕ್ಷಾ ಹಿಡ್ಕೊಂಡು ದೀತೇರು ಅಂಚನೆ ನೆಕ್ಸ್ಟ್ ತಗಪರ್ ಮ್ಯಾಚ್ ಅವನಲ್ಲ ಅಂಚನೆ ಎಡ್ಡೆ ಪದಕುಲು ಎಡ್ಡೆ ಪುರ ಪರಡು ಬೊಕ್ಕ ಇದ ನೆಕ್ಸ್ಟ್ ಆಣು ಜಕ್ಕುಲ್ನ ಉಪ್ಪು ಮುಡಿ ಮೊಗಲೆ ಮಾತ್ರ ಪಿರ ಎಂಚ ದೆರ್ತಂ ಪೋಪರ ಅಲ್ತಿರ್ ಬರ್ನಾಗ ಏರ್ ದೆರ್ತಂ ಪೋಯ್ ಆಯಪ್ಪ ಗೆಳುಗುಲ್ಲು ಈರ್ ಬೊಬ್ಬೆ ಬರ್ನಾಗ ಬರ್ಬುನ ಇಲ್ಲ ಪಿರ ಬಲ್ಪಿ ಇಜ್ಜ ಪಗಲ್ ರೆಡಿ ಆದ ಉಲ್ಲೇರು ಅಂದ ಈರ್ನ ಕರ್ನಾಟಕ ಒರಿಜಿನಲ್ ಅವು ಮೊಗಲ ಮೇಡ್ ಇನ್ ಇಂಡಿಯನ್ ಹಲೋ ಓಬೋ ಉಪ್ಪು ಮುಡಿ ಕಣ್ಣ ಬಲೆ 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 ಈರ್ನ ಮಂಡ್ಯದಾದಿ ಮಂಡ್ಯದ ನೂಡಲ್ಸ್ ಕುಡಂಜಿನ ಮುಂದುಂಡು ಟಗಪರ್ ಸುರುವನ ಪಾಡಂ ಬರ್ಪ ದೇಪಣ್ಣಗ ಸತಿಸಣ್ಣ ಜನಕ್ಕುಲೆಗೆ ನಮಾರ್ತಿ ಏತ್ ಮನರಂಜನೆ ಕೊರ್ರೆ ಆಪುಣ ಐಕೋಸ್ಕರ ನಮ್ಮ ಪ್ರಯತ್ನ ಅಂದತ್ತೆ ಖಂಡಿತವಾದಲ್ಲ ಬೋರ್ಡ್ ಅಣ್ಣ ಚೂರು ಅಂಚೆ ಬೋಲಿ ಪಂತಿಜರ ಜಾಗ ಮಸ್ತುಂಡು ಎಂಕೆ ಫ್ರೆಂಡ್ಸ್ ತಗಲ ಕನ್ನಡೊಂಜಿ ಕಾರ್ಯಕ್ರಮ ಜಾಗ ಮಸ್ತುಂಡು ಅವಕಾಶ ಉಂಡು ಏತ್ಲ ಅವಕಾಶ ಉಂಡು ಮಕ್ಕಳಿಗೆ ಮಕ್ಕಳಾಟ ಚಂದ ಯವ್ವನಕ್ಕೆ ಯವ್ವನಾಟ ಚಂದ ಮುದುಕನಿಗೆ ಮುಪ್ಪು ಚಂದ ಅನ್ನೊಂಜಿ ಪಾತಿರ ಬಂತೀರಿ ಜೋಕುಲಿಗೆ ಏನೆತ್ತಿನಲ್ಲಿ ಜೋಕುಲಾಟಿಗೆ ಒಂಜಿ ನಿಮಿಷ ಮುಲ್ಕೇಲಿ ಒಂಜಿ ಸತೀಶಣ್ಣ ಒಂಜಿ ನಿಮಿಷ ನಿಖಿಲ್ ಮುಲ್ಕೇಲಿ ಮುಲ್ಪಾರ್ದು ಪೋಯಿನಗಲು ಆ ದಂಡೆ ಉಂಡತ್ತ ದಂಡೆಡು ಕೂಡ ನಿಖಿಲ್ ಪಿರಾವುಡು ಕುಲ್ಲ ಬರೋಡು ಅಲ್ಪ ಏರ್ಲ ನಮ್ಮ ಜನ ಹೊಂತೋಡು ಅಲ್ಪ ಪದ ಹೊಂತೋಡು ಲೆಸರಡು ಪಣ್ಣಿ ಬೆಟ್ಟು ಆ ಪುಜಿನ್ ಪೇರ್ ಮಾರೆ ಒರಿಯಾಂಡ ನಿಖಿಲ್ ಒಡೆಲ ಬಲ್ಪುವಾರ್ ನಿಖಿಲ್ ನೀರಿನಲ್ಲಿ ಬಾತುಕೋಲಿ ನೀರಿನಲ್ಲಿ ಮರಿಮುಗುಡು ನೀರಿನಲ್ಲಿ ಗೋಂಕು ಕಪ್ಪೆ ಕಮಾನ್ ನೀರಿನಲ್ಲಿ ಒಂದು ಕರಿಯಾನೆ ಇದೆ ಅದ ನಿಖಿಲ್ ಉಳ್ಳಾರಾ ಅಪ್ಪಣ ಹತ್ತಿ ಹಲೋ ಏ ಅಣ್ಣ ದಯದಿದ್ದು ನಿಖಿಲ್ ಬಾಕಿ ತಗಲು ಪೂರ ಸೈಡ್ ಹಂಚಿ ಬಲ್ಲಿ ಪೂರ ಇರಿ ಒಂಜಿ ನಿಮಿಷ ಲೈನ್ ಹೊಂತಲೆ ಇರು ಅಡೆ ಬೋದು ದಂಡೆ ಬೋದು ದಂಡೆಡು ಪಿರಾಡು ಕುಲ್ದಿನಾಗಲು ದೆರ್ತೊಂಬರಡು ಅಡ ಅಣ್ಣ ಕಾರ್ಲದ ಬಾರಿ ಮಲ್ಲ ಕೋಟ್ಯಾಧಿಪತಿ ನಮ್ಮೊಟ್ಟಿಗೂ ದೀಕ್ಷಿತ್ ಬಂದು 10 ಕೋಟಿದ ಒಡೆಗೆ ಇತ್ತೆ ಮಾತ್ರ ಒಡೆ ಸಾಂಬಾರ್ ಮಾತ್ರ ಆಡ
ಚೂರು ದುಂಬಲೆ ಇತ್ತೆ ಓಡಿಪೋಯಿ ಆಲ ಬರ್ತಾರ ಮಳ ಮೆಲ್ಲೆ ಉಪ್ಪು ಮೂಟೆ ಬಲ್ತಾರತ್ತ ರಕ್ಕಲ ಬೂರ್ನಿ ಉಪ್ಪುದ ಮೂಟೆಲ್ಲ ಬೂರ್ನಿಯನ ಆ ಬೂರ್ನೇನತ್ತ ಪೂರ ಕಲ್ಲು ಉಪ್ಪು ಬರೋದಿತ್ತ ಆಯ್ತು ಲಾಸ್ಟ್ ಕೊಂಚ ಗಡ್ಡದ ಪೊಡಿ ಉಪ್ಪು ಲವತ್ತೀನಿ ಪೊಡಿ ಉಪ್ಪು ಬರ್ತದೆ ನೀರು ಪೂರ ಉಪ್ಪು ಆತನಿ ಅಂಚ ನೆಕ್ಸ್ಟ್ ಹಲೋ ಶ್ರೀ ಅಂಬಾಭವಾನಿ ಗಾಲಿಮಾರಿ ದೇವಸ್ಥಾನ ಮೊಘಲ ಆಶ್ರಯಡೆ ಅಮ್ಮನ ನೆರವು ಚಾರಿಟಬಲ್ ಟ್ರಸ್ಟ್ ರಿಜಿಸ್ಟರ್ಡ್ ಮೊಘಲ ಸಹಯೋಗಡೆ 14ನೇ ವರ್ಷದ ಗ್ರಾಮೀಣ ಕ್ರೀಡೋತ್ಸವ ಆಟಿಡೊಂಜಿ ಕೆಸರದ ಕೂಟ ಉಂದೇ ಬರ್ಪಿನ ಮೂಜಿ ಎಡಮ 2025 ಐತಾರ ಬರ್ಪಿ ತಿಂಗಳ 3ನೇ ತಾರೀಕಿದಾನೆ ಪುಲ್ಯನ 1 ಗಂಟೆಗೆ ಅಂಬಾಭವಾನಿ ಗಾಲಿಮಾರಿ ದೇವಸ್ಥಾನದ ಮುಂಭಾಗದ ಕನ್ನಡು ಈ ಕೆಸರದ ಗೊಬ್ಬು ನಡಪರವನ್ನು ಮಾತಿರ್ಲ ಆಟಿಡೊಂಜಿ ಕೆಸರದ ಕೂಟಡು ಭಾಗವಹಿಸೋಡು ನಂಚಿನ ವಿನಂತಿನ ಮಲ್ತೊಂದಲ್ಲ ಅಂದೆ ಖಂಡಿತ ಮಾತಿರ್ಲ ಬತ್ತದ ಸೇರೋಡು ಊರಾಗಲ ಅವಕಾಶ ಪಡೆಯೋಡು ಆ 3 ಕಾಲು ಓಟ ಬಲ್ಲು ಓಡತ್ತೆ ಉಂಡ ಎತ್ತುಂಡು ಯಾವಜಿ ಬಲ್ಲ ಕೆಲ ಬೋಡು ಅವು ಯಾವಜಿ ಹಲೋ 4ನೇ ವರ್ಷದ ಎಂಕೆ ಫ್ರೆಂಡ್ಸ್ ತಗಲ ಆಯೋಜನೆದ ಕೆಸರದ ಗೊಬ್ಬುಡು ಬಲ್ಲು ವೈತ ಪತ್ತಾಟದ ವರ್ಮ ತಂಡದ ಕೂಟೋಡು ಭಾಗವಹಿಸಿದರೆ ಭಾಗವಹಿಸಿದ ವರ್ಮ ತಂಡಲಿನ ಸುರೂತ ಸತ್ತಿದ ಸ್ಪರ್ಧೆ ಜೋಕಲ ಕಂಬಳ ಪಟ್ಟೆದಗ್ಲೆಗಳ ತುಳುನಾಡ ಫ್ರೆಂಡ್ಸ್ ಬಿ ತಂಡದಗ್ಲೆಗಳ ಮಹಾಲಿಂಗೇಶ್ವರ ಬಿ ತಂಡದಗ್ಲೆಗಳ ಜೈ ತುಳುನಾಡ ಕಾರ್ಕಳ ತಂಡದಗ್ಲೆಗಳ ಮಹಾಲಿಂಗೇಶ್ವರ ಎ ತಂಡದಗ್ಲೆಗಳ ಧೂಮಾವತಿ ಫ್ರೆಂಡ್ಸ್ ಎಡಮೇರ್ ಬಿ ತಂಡದಗ್ಲೆಗಳ ಧೂಮಾವತಿ ಫ್ರೆಂಡ್ಸ್ ಎಡಮೇರ್ ಎ ತಂಡದಗ್ಲೆಗಳ ತುಳುನಾಡು ಫ್ರೆಂಡ್ಸ್ ಸಿ ತಂಡದಗ್ಲೆಗಳ ಈತ ತಂಡದಗ್ಲೆ ತಯಾರಾದಿ ಪಡೋಣ ಫೈನಲ್ ಸ್ಪರ್ಧೆ ಮುಗಿ ಕೂಡಲೇ ಪುರುಷರ ವಿಭಾಗದ ಹಗ್ಗ ಜಗ್ಗಾಟಡೆ ಸ್ಪರ್ಧೆ ನಿಗಲಿ ತಯಾರಾವಡು ಪೊಂಜನಗಲ ಹಗ್ಗ ಜಗ್ಗಾಟ ವಿಭಾಗಡೆ 5 ತಂಡದಗ್ಲೆ ಭಾಗವಹಿಸದಿರಿ ಸುರೂತ ಸ್ಪರ್ಧೆ ಮಹಾಮಾಯಿ ಫ್ರೆಂಡ್ಸ್ ಕರಬೆಟ್ಟುದಗ್ಲೆಗಳ ಕೆಕೆ ಫ್ರೆಂಡ್ಸ್ ಶಿರ್ವದಗ್ಲೆಗಳ ಸೋಮನಾಥೇಶ್ವರ ಬೋಳ ತಂಡದಗ್ಲೆಗಳ ತುಳುನಾಡು ಫ್ರೆಂಡ್ಸ್ ಬಿ ತಂಡದಗ್ಲೆಗಳ ಬಡು ಪುಣ್ಯೋನಗಲ ಟೀಮುಲ 5 ಗನಾನ ಗಟ್ಟಿಲ ಟೀಮುಲ ಅಂಚನೆ ಅರ್ನೋನಗಲ ಇಟ್ಲ ಎಡಮ್ಮ ತಂಡಲು ಇರೆಗೆ ಪನ್ಪೆ ಸುರು ಇತ ವಾಲಿಬಾಲ್ ಸ್ಪರ್ಧೆ ಮುಕ್ತಾಯ ಆಯಿ ಕೂಡಲೇ ಪುರುಷನ ವಿಭಾಗದ ಹಗ್ಗ ಜಗ್ಗಾಟ ಸ್ಪರ್ಧೆ ಪ್ರಾರಂಭ ಆಗುದು ಪುರುಷನ ಹಗ್ಗ ಜಗ್ಗಾಟದ ಸೆಮಿಫೈನಲ್ ಮುಗಿ ಕೂಡಲೇ ಪುಂಜನಗಲ ವಿಭಾಗದ ಹಗ್ಗ ಜಗ್ಗಾಟ ಸ್ಪರ್ಧೆ ಪುಂಜನಗಲ ವಿಭಾಗದ 2 ಸೆಮಿಫೈನಲ್ ಆಯಿ ಕೂಡಲೇ ಪುರುಷನ ವಿಭಾಗದ ಫೈನಲ್ ಸ್ಪರ್ಧೆ ಆ ಫೈನಲ್ ಸ್ಪರ್ಧೆ ಮುಗಿ ಕೂಡಲೇ ಪುಂಜನಗಲ ವಿಭಾಗದ ಫೈನಲ್ ಸ್ಪರ್ಧೆ ಇತ್ತ ಒಂಜಿ ನಲ್ಪುಣಗಲೆಗ ಅವಕಾಶ ಒಂಜಿ ಡಿಜೆ ರೆಡಿ ಆವಡು ನೆಕ್ ಅಗ್ಗ ಜಗ್ಗಟ್ಟದೈಕ್ ಸತೀಶಣ್ಣ ಸ್ವಯಂ ಸೇವಕರು ಎಂಗಲ್ಟು ಬರ್ತದೆ ಮುಲ್ಪ ಒಂಜಿ ಫಸ್ಟ್ ಅಗ್ಗ ಜಗ್ಗಟ್ಟದ ವ್ಯವಸ್ಥೆ ನಂಜಿ ಮಲ್ತುಕೊರಡು ಮಲ್ಪಡು ಇನಿ ಸುರೂತ ಆದ್ಯತೆ ಕೊರ್ಪುನು ಪೊನ್ನುಲೆಗೆ ಹಲೋ
ಚೇತನ್ರೆ ಹಾ ಪಲ್ಲೆ ಪೊನ್ನುಲೆಗೆ ಸುರೂತ ಆದ್ಯತೆ ನಮ್ಮ ಕೊರ್ಪ ಕೊರ್ಪ ಖಂಡಿತ ಸುರೂತ ಗೌರವ ನಮ್ಮ ಕೊರ್ಪುನ ಏರೆಗೆಂದ ಪೊನ್ನಗೆ ಪೊನ್ನಾಗ ಪೊನ್ನನ್ನು ವಿಶೇಷ ರೀತಿಯಲ್ಲಿ ನಮ್ಮ ಗುರುತಿಸೈನಾಗಲಿ ಗೌರವಿಸೈನಾಗಲಿ ಪೂಜಿಸೈನಂಚಿನ ಧರ್ಮ ನಮನ ಎತ್ರ ನಾರ್ಯಸ್ತು ಪೂಜ್ಯಂತೆ ರಮಂತೆ ತತ್ರ ದೇವತಾ ಪನ್ಬಡಂಚಿನ ಒಂಜಿ ಪೂಜನೀಯ ಭಾವನೆ ನಮ್ಮ ಒಂಜಿ ಪೊನ್ನನ್ನು ತುವರ ಸಾಧ್ಯತೆಯನ್ನು ತೂಪರ್ಲ ಅಂದ್ ಚೇತನ್ರೆ ಎತ್ರ ನಾರ್ಯಸ್ತು ಪೂಜ್ಯಂತೆ ರಮಂತೆ ತತ್ರ ದೇವತಾ ಆ ರೀತಿ ನಮ್ಮ ತೂವೋಡು ನನ್ನ ಪೊನ್ನು ಆ ರೀತಿ ಬೋಡು ಪನ್ಬಡಂಚಿನ ಒಂಜಿ ಹಿರಿಯಕಲ್ನ ಪಾಠ ಅಲ್ಲ ಉಂಡು ಅದೇ ಪೊನ್ನು ಮೇನಿಲಿಕ್ಕೆ ಸೀರೆ ತುತ್ತುದಿ ಪೊಡುಗೆ ತರೆ ಮುಡಿಟೆ ಪೂ ಪಾಡುಡು ಐದನೇ ಜೊತೆಟೆ ಹನ್ನೆಟ್ಟು ಕುಂಕುಮ ಬೋಡು ಮುಂಕುಡು ಮುಂಕುತ್ತಿ ಬೋಡು ಕಾರ್ಡ್ ಗೆಜ್ಜೆ ಬೋಡು ಕೈಟೆ ಕಾಜಿ ಬೋಡು ಮೇನಿಲಿಕ್ಕೆ ಸೀರೆ ತುತ್ತುದಿ ಪೊಡು ಮದಿಮೇನಂಚಿನ ಪೊನ್ನಗೆ ಕೆಕ್ಕಿಲ್ಲಿ ಕರಿಯಮಣಿ ಕಾರ್ಡ್ ಕಾರಂಗಿಲ ಇಂಚಿತ್ತಿನ ಸಂಸ್ಕಾರ ಭರಿತವಾದ ಒಂಜಿ ಪೊಣ್ಣು ಇತ್ತು ನಂದ ಅವಿನ ತುನಗ ನಮಕ್ ಆ ಪೂಜನೀಯ ದೇವತಾ ಭಾವನೆ ನಮ್ಮನ ಮನಸ್ಸಿನ ಪುಟ್ಟುಂಡು ಅದೇ ಖಂಡಿತವಾದಲ್ಲ ಮಾತೃ ದೇವೋಭವ ಪನ್ಬುನಂಚಿನ ಪೂಜನೀಯ ಭಾವನೆ ನಮ್ಮ ತೂತುನಗಲಿ ಇನಿ ಸುರೂತ ಆದ್ಯತೆ ನಮ್ಮ ಅಪ್ಪೆಗೂ ಕೊರ್ಪ ಏನ ಋಣನಲ ಸಂಧಾರ ಸಾಧ್ಯತೆ ಉಂಡುಗೆ ಅಪ್ಪೆನ ಋಣ ಸಂಧಾರ ಸಾಧ್ಯತೆ ಏರೆಗಳೇಜಿ ಅವಂದು ಖಂಡಿತವಾದ ಒರ್ಮ ತಿಂಗಳು ಬಂದಿದ್ದೀವಿ ಒರ್ಮ ತಿಂಗಳು ಒರ್ಮ ದಿನ ಒರ್ಮ ಗಳಿಗೆ ನಾಗ ಒಂಜಿ ಬಾಳೆಗೆ ಜನ್ಮ ಕೊಡ್ದು ನೆತ್ತೆರನ್ನ ಪೇರು ಮಲ್ತದೆ ಮಿರೆ ಪೇರು ಕೊಡ್ದು ಸಾಂಗುನಾಳಿ ಏರೆಂದುಕೆಂಡ ಅಪ್ಪೆ ಅವಂದು ಅಂಚಿತ್ತಿನ ಅಪ್ಪೆನ ಋಣ ಸಂಧವರ ಏರೆಗಳ ಸಾಧ್ಯತೆ ಇತ್ಯದ ಕಾಲಡು ಜೋಕುಲು ಅಪ್ಪೆಮ್ಮೆ ಮಲ್ಲೆ ಮಲ್ಪನ ಮುಟ್ಟ ಮಾತ್ರ ಅಪ್ಪೆ ಅಮ್ಮನ ಗುರ್ತ ಅಲ್ತಿರ ಬೊಕ್ಕ ಅಮ್ಮೆ ಅನಾಥಾಶ್ರಮಡು ಅಪ್ಪೆ ಅನಾಥಾಶ್ರಮಡು ಅಂಚಿತ್ತಿನ ಪರಿಸ್ಥಿತಿ ಅವರೇ ಬಲ್ಲಿ ದೇಪಣ್ಣಗ ಸುರುತ ದೇವರೇ ಕೆನ್ನಗ ಸುರೂಕುನಕ್ ಅಪ್ಪೆಮ್ಮೆಗೆ ಅಪ್ಪೆನೆ ತೋಜುನು ಅಂದು ಅಪ್ಪೆನೆ ಐಕೆ ಬಂತಿರುತ್ತ ಜನನಿ ಜನ್ಮ ಭೂಮಿಶ್ಚ ಸ್ವರ್ಗಾದಪಿ ಗರಿಯಸಿ ನೊಂಜಿ ಪಾತೆರ ಬಂಡು ಚೇತನ್ರೆ ಓ ಚೇತನ್ರೆ ಹಲೋ ಜನನಿ ಜನ್ಮ ಭೂಮಿಶ್ಚ ಸ್ವರ್ಗಾದಪಿ ಗರಿಯಾಸಿ ಪನ್ಮನಂಚಿನ ಪಾತೆರ ಒಂಜುಂಡು ಅದೇ ಎತ್ತ ತಾಯಿ ಹೊತ್ತ ತಾಯಿ ಸ್ವರ್ಗಕ್ಕಿಂತಲೂ ಮಿಗಿಲಾದುದೊಂದು ನಮಗೆ ಜನ್ಮ ಕೊಟ್ಟಂಚಿನ ಅಪ್ಪೆಲ್ಲ ನಮ್ಮ ಬುತ್ತಿನಂಚಿನ ಭೂಮಿಲ ಆ ಸ್ವರ್ಗದಲ್ಲ ಮಿಗಿಲಾಯಿನ ಒಂದು ಆ ಪಾತಿರದ ತಾತ್ಪರ್ಯ ಅಂಚ ವಿಶೇಷವಾಣಿಂಚಿನ ಸ್ಥಾನಮಾನವನ್ನು ಕೊಡ್ತಾ ಇನಿ ವೈಟ್ಲ ತುಲೆ ಪೊನ್ನಗಲ ವಿಶೇಷವಾಣಿಂಚಿನ ಸ್ಥಾನಮಾನ ತಿಕ್ಕೊಂದುಂಡು ಅಧಿಕಾರ ವರ್ಗಗಳ ತಿಕ್ಕೊಂದುಂಡು ಖಂಡಿತ ಆ ಪ್ರತಿ ಒಂದು ರಾಜ್ಯಕ್ಕೆ ಎಲ್ಲ ಆಗ್ಲಿಗೆ ವಿಶೇಷವಾಣಿಂಚಿನ ಸ್ಥಾನಮಾನ ತಿಕ್ಕೊಂದಿಲ್ಲ ಪೂರ ಇಟ್ಲ ಸ್ಥಾನಮಾನ ಉಂಡಿ ಕೋರೊಂದುಲ್ಲೇರೆ ಐನ ಅಗಲೆ ಪೊರ್ಲು ನಿಭಾಯಿಸ ಒಂದಲ್ಲ ಉಲ್ಲೇರು ಅಂತ ಆಣಜೋಕ್ಲೆ ದಾಲೆ ಒಯ್ ದಾದ ಇದ್ದೆ ಅವು ಬಿಡ್ಲಿ ಅವು ಕೆಲವು ಭಾಗ್ಯನ ಮಾತ್ರ ಕೊಡ್ತೇರಿ ದಯಂದಕ್ಕೆಂಡ ಆಗ್ಲಿ ಪಿದ ಜೊತೆ ಬೆಲೆ ಮಲ್ಪ ಜರತೆ ಈರಿ ಚೇತನ್ರೆ ಸಮಸ್ಯೆ ಇಡಲ್ಲಾರ ಹಲೋ ಸತೀಶ್ ಅಣ್ಣ ಫಸ್ಟ್ಗೆ ಪುರ್ಣೋನ ಗಲಕ ಬಲ್ಲು ವೈಪುನ ಪಂತ ಮಲ್ಪುವ ಪುರ್ಣೋನ ಗಲ ಬಲ್ಲು ವೈಪುನ ಪಂತ ಮಲ್ಪುವ ಐಟ್ ಫೈನಲ್ ಬತ್ತಿನಗಲೇನು ಪೆಂಡಿಂಗ್ ಒಂಚೂರು ಉಂತಾವಡು ಅಲ್ತಿರ್ ಬಕ್ಕ ಅರ್ಜೋನ ಗಲ ಬಲ್ಲು ವೈಪುನ ಪಂತ ಸರಿ ಅವು ಪೂರ ಆಯ್ ಬಕ್ಕ ಅವು ಪೂರ ಆಯ್ ಬಕ್ಕ ಅಂಜನಗಲ ಫೈನಲ್ ದ ಸ್ಪರ್ಧೆ ಫೈನಲ್ ದ ಸ್ಪರ್ಧೆ ಆಯ್ ಕೂಡ್ಲೆ ನಲಿಪುನಗ್ಲಿ ನಲಿಪೋಲಿ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ನಡಪುಂಡು ಐತೆ ಜೊತೆಟಿ ಇತ ಒರಿದಿನದಾದಂಡಲ ಪ್ರತ್ಯೇಕ ಸ್ಪರ್ಧೆಲು ಉಲ್ಲನ ಕೆಲ ಪಂಡ ಬೌಲಿಂಗ್ ದ ಪಾಸ್ ಪುರ್ಣೋನಗಲಿಗೆ ಒಂಜುಂಡು ಅಂದ ಅಗಲಿಗೆ ಏತ್ ಟ್ರೋಫಿ ಬತ್ತನಲ ಎಂಕಲೆ ಯಾವಚ್ ಇತ ಬೌಲಿಂಗ್ ದ ಪಾಸ್ ಬಾಲ್ ಇತ್ತಿಂದ ಕೊಕೊನಟ್ ಪಾಸ್ ಮಲ್ಪಲಿ ಬೊಕ್ಕೊಂಜಿ ಕುಡಂಜಿ ವಿಶೇಷ ಪಣ್ಣಗ ದಯದೀದು ಎಕ್ಕಡ ನಿಗಿಲು ಅಂಜೋಕುಲು ಅಂಚನೆ ಪೊಂಜೋಕುಲು ಪುರಗಲ್ಲ ಗೇಮ್ ಹಿಡಿತಾರೆ ಇತ್ತನಿಗೆಲ್ಲ ನಿಧಿ ಶೋಧನೆ ಉಂಡು ನಿಧಿ ಶೋಧನೆ ದೈಟ್ ಏರೆಗ್ ಆ ನಿಧಿ ಸಿಕ್ಕುಂಡ ಅಗಲೆಗ್ 1,000 ರೂಪಾಯಿದ ಇನಾಮ್ ಉಂಡು ಅಂಚನೆ ಟ್ರೋಫಿ ಉಂಡು ಬೊಕ್ಕ ಬಾರಿ ಶೋಕದ ಮಾನಾದಿಗೆಲ್ಲ ಉಂಡು ಇತ್ತ ಆ ನಿಧಿ ಒಲ್ಪೊಂಡೊಂದು ಎಂಕಲಿತ ಕುಡಂಜಿ ಕ್ಲೂ ಕೊರ್ಪ ಅರೆ ನಿಧಿ ನಾಡ್ನಗಲು ಪೂರ ಕಂಡ ಜತ್ತಣ್ಣ ನಿಧಿ ದಿಕ್ಕೊಂಡು ವಾಲಿಬಾಲ್ ಮ್ಯಾಚ್ ಎಲ್ಲ ಮುಗ್ಗಿಂಡು ಕೂಡ ರಡ್ಡೆ ಜನ ಅಲ್ಪ ಕಾತೊಂದು ಒಳ್ಳೆರು ನಾಡ್ನ ತಿಕ್ಕೊಂಡು ಅಲ್ಪ ಈ ಎಕರ್ದು ಕವೇನೆ ಪಣೊಂದುಲ್ಲರು ರಡ್ಡೆ ಜನ ಒಂದೊಂದೇರು ಕಂಡೋಗು ಜಗ್ತನೆ ತಿಕ್ಕೊಂಡು ಪಣೊಂದುಲ್ಲರು ಅದ ನಿಧಿ ನಿಧಿ ದೀತಿನ ಪಂಡಗ ಅಂಚನೆ ಸಿಂಡಿಕೇಟ್ ಬ್ಯಾಂಕ್ ಲಾಕರ್ ದೀನಕ್ಕನಿ ಅವು ಆತ್ ಕಠಿಣ ಎತ್ತನ ಮಾತ್ರ ನಿಧಿತ ಬೆಲೆ ಗೊತ್ತಾಪಿ ನಿಧಿತ ಬೆಲೆ ಅಲ್ಪ ಅಲ್ಪ ದೀತಿನ ನಿಧಿ ಆಪುಣ ಆ ಸ್ಪರ್ಧೆಗೆ ಮಾನದಂಡ ಚೆಲ್ಲಂಟೆ ಆಪುಣ ಆ ಸ್ಪರ್ಧೆಗೆ ಆ ಸರಿಯಾದ ಮಾನದಂಡ ಬೋರ್ಡ್ ನನ್ನ ವಂಚನೆ ಅವಡು ಅಂದು ಐಕೆ ತದ್ವಿರುದ್ಧವಾದ ನಮ್ಮ ಪಾರಜಿ ವಾಲಿಬಾಲ್ ಕೋಟುದ ಆಮೇಲೆ ಪೋಚಿ ನಮ್ಮ ಸ್ಟೇಜ್ ದ ಸೈಡ್ ಮಲೆ ಆಮೆ ಇಟ್ಟು ದಿಕ್ಕೊಂಡು ಅಲ್ಲ ಒಂದು ನಿಗಲೆಗಿತ್ತ ಆಫರ್ ಪೂರಗಲ ಸ್ಟೇಜ್ ದ ಎದುರು ಮೈಟ್ ನಿಧಿ ಉಂಡುಗೆ ನಿಧಿ ಒಂಜು ವೇಳೆ ಇಜ್ಜುಡಲ ಮಿತ್ತಡು ಸಕಂತಲ್ಲ ಸೆಕೆಂಡ್ ಕೊಡ್ತು ಬಲಿ
ಇಲ್ಲತಾ ಇದೆ ಬೌಲಿಂಗ್ ಏರ ಬಾಲ್ ಪಾಸ್ ಮಾಡ್ಕೊನೆ ಗೇಮ್ ಇತ್ತೆ ಪೊಂಜೋಲೆಗೆ ಹಾ ಬೌಲಿಂಗ್ ಪಾಸ್ ಇತ್ತೆ ವೇದಿಕೆ ಎದುರು ಮಣ್ಣ ಮಿತ್ತವರ ಇರತ್ತಗಲಿ ಇಜ್ಜಿ ಇತ್ತೆ ಕಂಡುಂದೇ ಬಲ್ನೆ ಬಲ್ಲು ವೈಪುನ ಪಂತಗೂ ಪುರ್ಣವನಗಲ ಫಸ್ಟ್ ಮ್ಯಾಚ್ ಎತ್ತೊಂದುಲ್ಲ. ಹಲೋ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸಮಿತಿ ರಿಜಿಸ್ಟರ್ಡ್ ಕಾಬೆಟ್ಟು ಕಾರ್ಕಳ ಮೊಗುಲ್ನ 40ನೇ ವರ್ಷದ ಏಕವಿಂಶತಿ ಸಹಸ್ರ ಮೋದಕ ಯಾಗ ಕಾರ್ಯಕ್ರಮ ನಡಪರಗೊಂಡು ಶ್ರೀ ಗಣೇಶ ಮಹೋತ್ಸವದ ಕಾರ್ಯಕ್ರಮ ಬರ್ಪಿ 27 ಎಡಮ 2025 31 ಎಡಮ 2025ನೇ ತಾರೀಕು ಮುಟ್ಟ ಶ್ರೀ ಗಣೇಶ್ ಮೈದಾನ ಶ್ರೀ ಗೋಪಾಲಕೃಷ್ಣ ದೇವಸ್ಥಾನದ ಎದುರು ಕಾಬಿಟ್ಟು ಕಾರ್ಲಡೆ ಈ ಕಾರ್ಯಕ್ರಮ ನಡಪರಗೊಂಡು ಮಾತ ಭಕ್ತಿ ಉಡಲಿದ್ದ ಭಕ್ತ ಜನ ಮಾನ್ಯರೇ ಆ ಕಾರ್ಯಕ್ರಮದ ಭಾಗವಹಿಸುವ ಪನ್ಮನಂಚಿನ ವಿನಯ ಮಲ್ತೊಂದಲ್ಲ ಬಲೆ ಅಂಚನೆ ಫಸ್ಟ್ ದ ಮ್ಯಾಚ್ ಎಂಕಲ್ ಪುರ್ಣವನಗಲ್ ಎತ್ತೊಂದುಲ್ಲ. ಮೈ ಫ್ರೆಂಡ್ಸ್ ಅಂಚನೆ ಕೆ ಫ್ರೆಂಡ್ಸ್ ಇರುವ ಮೊಗಲಿಗೆ ಫಸ್ಟ್ ದ ಕರೆಯನ್ನು ಕೊರೊಂದುಲ್ಲ. ಬಲ್ಲು ಐಪುನ ಪುರ್ಣವನಗಲ ಪಂತಡು 2 ನಿಮಿಷ ಕಾಪುಲೆ 2 ನಿಮಿಷಡು ತಯಾರಾದ ಬರಡು ಕೆ ಫ್ರೆಂಡ್ಸ್ ಇರುವ ಬನ್ನಿ ಬನ್ನಿರಿ ಆಡಿರಿ ಆನಂದಿಸಿರಿ. ಒಂದೊಂದು ವಾನಮ್ದ ಸ್ಪರ್ಧೆ ಎಂದು ಗೊತ್ತಾಪುಜಿ ಅವು ಗಿರಿಪಾಟಿಕೆದ ಸ್ಪರ್ಧೆ ಗಿರ್ತಾಡಿಕೆ ಇತ್ತೆ ಕೆಲವು ಬಾಲಿಂಗ್ ದ ಬಾಸ್ ರೌಂಡ್ ಬೇಗ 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 ಬಲ್ಲು ಐಪುನ ಪಂತೋಡು ಪುರ್ಣವನಗಲ 5 ಟೀములు ಒಂದೆದಾದ ಮಾಮಾಯ್ ಫ್ರೆಂಡ್ಸ್ ಅಂಚನೆ ಕೆ ಫ್ರೆಂಡ್ಸ್ ಇರುವ ಟೀಮ್ ದಾಗ ರೆಡಿ ಆದ ಇಪ್ಪಡು ಅದ ಮುಟ್ಟ ಬಾಲಿಂಗ್ ದ ಪಾಸ್ ಬಾಲ್ ಪಾಸ್ ಮಲ್ಪಲ ಬೇಲ್ ಪಾಸ್ ಇನ್ ದ ಬಾಲ್. ಹಲೋ ಹಲೋ ಈ ಡಾಕ್ಟರ್ಗೆ ತುಳು ಭಾಷೆ ದಾದ ಮನ್ಪೇರಿ ಏನ್ ಅನ್ಪೇರಿ ಎಂಕೇನ್ರೆ ಅನ್ನಿತ್ತು ಪ್ರಶ್ನೆ ಆಯ್ಕೆ ಉತ್ತರ ಬನ್ನೋಡು ಚೆಂಡವಾರವನ ಅಂತ ಅವು ಎಂಚಿನ ನೇಮನ ಈರೊಂಜಿ ಡಾಕ್ಟರ್ಗೆ ತುಳುಟು ದಾದ ಮನ್ಪೇರಿ ದಾದ ಅನ್ಪೇರಿ ಜ್ಞಾನ ಭಂಡಾರ 2 ಉಪ್ಪುನತ್ತೆ ತುಳುಟ ಅತ್ತ ಮಾತೆರಡಲ್ಲ ಉಂಡ ಈ ನಾಡು ಬತ್ತರ ತುಕ ಉತ್ತರ ಬನ್ನ ಉತ್ತರ ಕೊರಿಯರ್ ನಂದ ಡಾಕ್ಟರ್ಗೆ ತುಳುಟು ದಾದ ಪನ್ಪೇರು ಏರ್ಲ ಗೊತ್ತಿತ್ತಿನಗಲು ಸ್ಟೇಜ್ ಮಿತ್ತಬಹುದು ಪಂಡೆರಂದಾಂಡ ಹಾಗಾದ್ರೆ ಪ್ರೈಸ್ ಉಂಡು 1 ಗ್ರಾಮದ ಉಂಗಿಲ ಚೇತನ್ ಚೇರ್ ಬಾಯ್ ಚೇತನ ಲೆಕ್ಕಡು 1 ಗ್ರಾಮ್ ಉಂಗಿಲ 1 ಗ್ರಾಮ್ ಉಂಡಲ್ಲ ಉಂಗಿಲ ಮಲ್ಪರ ಬಂದತೆ ಅಡೆಗೆ ದಿಯರತ ಮುಗುಲ್ತುಲೆ ಮಹಿಳಾ ಮಕ್ಕಳು ರೆಡಿ ಆತೇರು ಬೌಲಿಂಗ್ ದ ಪಾಸ್ ಪಾಸಿಂಗ್ ದ ಬಾಲ್ ಅಯ್ಯೋ ದೇವರೇ ಎಂಚಲಾಡು ಎಂಚಲಾವಡು ಎಂಚಲಾಂಡ ಎಂಚೆಂಚ ನಾವು ನಮ್ಮ ಇತ್ತೆ ಮೊಗಲ ಗೊತ್ತಪ್ಪಡು ಒಗ್ಗಟ್ಟಿನಲ್ಲಿ ಒಗ್ಗರಣೆ ಇದೆ ನೆಕ್ಕೊಂದು 8 ಸಾಂಗ್ ವರ್ಡ್ ಜೇನಿನ ಗೂಡು ನಾವೆಲ್ಲ ಬೇರೆ ಆದರೆ ಮಣ್ಣಿಲ್ಲ. ರೆಡಿ ಏನ ಡಾಕ್ಟರ್ನ ಅರ್ಥ ಪಂಡ್ರೆಗ್ ಒಂಜಿ ಪೊಣ್ಣು ಬಾಲೆ ಪೊಯ್ದಿಂಡು ಪನ್ನೋಡು ಈ ಅಲ್ಪ ಕುಲ್ಲದ ಪಂಡ್ರೆ ಅಲ್ಲಿ ಲಕ್ಕದಂತ ಪನ್ನೋಡು ಅಯ್ಯಯ್ಯ ಜೀವ ವರಿಪಾವ್ ನಂದಿ ಜೀವ ವರಿಪಾವನು ಏರು ಆರು ವೈದ್ಯರು ಅಂದ ಪಂಡೇರು ಡಾಕ್ಟ್ರಿಗೆ ಅತ್ತಿಗೆ ತುಕ ಏರಣ್ಣ ಗೊತ್ತಿತ್ತಿನಾಗಲಿತ್ತನ ಪನ್ಲೆ ಎಸ್ ಮ್ಯೂಸಿಕ್ ರೆಡಿ ಆಡು ಚೂರು ದೂರ ಅಂತಿಲ್ಲ ದೂರ ಈತ ಮತ್ತ ಕಂಡೊಂಡು ರೆಡಿ 1 2 3 ಸ್ಟಾರ್ಟ್ ಮ್ಯೂಸಿಕ್. ಜೇನಿನ ಗೂಡು ನಾವೆಲ್ಲ ಬೇರೆಯಾದರೆ ಜೇನಿಲ್ಲ ಜೇನಿನ ಗೂಡು ನಾವೆಲ್ಲ ಬೇರೆಯಾದರೆ ಜೇನಿಲ್ಲ ಮನಗಳು ಸೇರಿದರೆ
ಒಂದು ಜೇನತ್ತು ಒಂದು ಕಂಚಿಗಾರದ ಗೂಡು ಅಂದ ನೆಟ್ ಜೇನಿಜ್ಜಿ ಜೇನಿಜ್ಜ ಹಾ ಹಲೋ ವಾಲಿಬಾಲ್ದ ಇನ್ನಿತ ಸ್ಪರ್ಧೆದ ಒಂದನೇ ಬಹುಮಾನ ವಿಕ್ಕಿ ಫ್ರೆಂಡ್ಸ್ ಮೂಳ್ಕಿತ್ತನದಗಳಿಗೆ ವಾಲಿಬಾಲ್ದ ಒಂದನೇ ಬಹುಮಾನ ಚಪ್ಪಾಳೆ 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 ವಾಲಿಬಾಲ್ ಸ್ಪರ್ಧೆದ ಎರಡನೇ ಬಹುಮಾನ ಜೈ ತುಳ್ನಾಡ್ ಬಿ ತಂಡದಗಳಿಗೆ ಇನ್ನಿತ ವಾಲಿಬಾಲ್ ಪಂತದ ಎರಡನೇ ಬಹುಮಾನ ಚಪ್ಪಾಳೆ ಬೆಸ್ಟ್ ಅಟ್ಯಾಕರ್ಸ್ ಪ್ರಧಾನ್ ಬೆಸ್ಟ್ ಆಲ್ರೌಂಡರ್ ಸೃಜನ್ ಶರಣ್ ತೊಟ್ಟೆ ನಂಜಿ ಕೇರಳೆ ಮಾರೆ ಉತ್ತಮ ಹೊಡೆತಗಾರ ಗಿರಿ ಎಸ್ ಕಮ್ ಆನ್ ರೆಡಿ ಮ್ಯೂಸಿಕ್ ಸ್ಟಾರ್ಟ್ ಕುಡಿಲ್ಲದ ಚಮೇಲಿಯ ಚಂದ ಬನೋಲಿ ಬುಡಪ್ಪ ಬೆಚ್ಚ ಬನ್ನರನ ಚಳಿ ಯಾನ ಮಂಗಳೂರು ದೊಡ್ಡ ಬನ್ನರ ಪಂಚಾಲಿ ಯಾನ ಮಂಗಳೂರು ದೊಡ್ಡ ಬನ್ನರ ಪಂಚಾಲಿ Come on, dance, yeah. ಮಂಗ ಮಾಡಿದ್ದು ಹಾ ರೆಡಿ 1 2 3 ಸ್ಟಾರ್ಟ್ ಡಿಜೆ ಕಮ್ ಆನ್ ಆಡತ್ತ ಮಂಗ ಮಾಡಿದ್ದಾರೆ ರೆಡಿ 1 2 3 ಸ್ಟಾರ್ಟ್ ಎಸ್ ಕಮ್ ಆನ್ ಮಂಗಳಂ ಏರಣ ಮಂಗಳಂ ಒಂಜಿ ಮಂಗಳಕ್ಕ ಬೋಯ್ರು ರೈಟ್ ಕಮ್ ಆನ್ ಮ್ಯೂಸಿಕ್ ಸ್ಟಾರ್ಟ್ ರಾರ ಬಣ್ಣ ಬರ್ತೀನಿ ಪರ ಅದಿಲ್ಲ ಹಾಗೆ ಆಗಿದೆ ಔಟ ರೆಡಿ 1 2 3 ಸ್ಟಾರ್ಟ್ ಒಂದಿದ್ರಿ ರೀ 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 ದೇಪಣ್ಣ ಬಾಲ್ ದಕ್ಕೆರೆ ಖರ್ಚಮ್ಮ ಬಾಲ್ ಕೊಡ್ಬೇಕು ನಿನ್ನ ಅಕ್ಕವ ಅದು ಅಲ್ಲಲ್ಲ ರೈಟ್ ಸ್ಟಾರ್ಟ್ ಮ್ಯೂಸಿಕ್ ఒక అంచు ఓడేది పిన్ బెల్మానగా ரைட் போட் ரைட் ஐயோ சாமி நீ எனக்கு வேணாம் பொய் பொய்யா சொல்லி ஏமாத்தினது போதும் மனசாட்சி நீ விலை பேசினாய் அட நீ சொல்லு நீ மனசனா ஐயோ சாமி நீ எனக்கு வேணாம் பொய் பொய்யா சொல்லி ஏமாத்தினது போதும் ஐயோ சுவாமி பால் போண்டு ஏ எஸ் கம் ஆன் மியூசிக் ஸ்டார்ட் ಕುಯ್ ಕುಯ್ ನಾಯಿ ಮರಿ ಓಡಿದೆ ಓಡಿದೆ ಮ್ಯೂಸಿಕ್ ಸ್ಟಾರ್ಟ್ ಮತ್ತೆ ಬೇಗ ಬೇಗ ಓಡು ಡಿಜೆ ಆಡತ್ತ ಎಸ್ ಮ್ಯೂಸಿಕ್ ಸ್ಟಾರ್ಟ್ ಮನುಷ್ಯ ತೋಳ ಬಗ್ಗೆ ಮೇಲಗಡಿ ನಾಕ ಮಗ
ಹೌದಾ ಹಾಲ್ ಪ್ಲಕ್ಕೇಜಿ ಹಾ ರೆಡಿ ಸ್ಟಾರ್ಟ್ ಮ್ಯೂಸಿಕ್ ಸ್ಟಾರ್ಟ್ ನೀನು ಆವಾಗದಿಂದ ಹಾಗೆ ಮಾಡಿದ್ದು ತೀರ್ಪುಗಾರರಾದ ಹಗ್ಗ ಜಗ್ಗಾಟ ಸ್ಪರ್ಧೆದ ತೀರ್ಪುಗಾರರಾದ ನಮ್ಮಪ್ಪ ಜೊತೆ ನೆಚ್ಚಿನ ಅವಿನಾಶ್ ವೇದಿಕೆ ಬಂದಿದೆ ಆ ಟೋಪಿನೇ ತೆಗೆದು ನೋಡು ಜವಾಬ್ದಾರಿದ ಕ್ಯಾಪ್ ತೆಗೆದು ನೋಡಿಕೊಂಡ ಅಂಚನೆ ರಂಜಿತ್ ಅಂಚನೆ ಅವಿನಾಶ್ ಹಗ್ಗ ಜಗ್ಗಾಟದ ತೀರ್ಪುಗಾರರಾದ ಈ ಕಾರ್ಯಕ್ರಮದ ಬಾರಿ ಪೊಲರು ಸುಧಾರಿಕೆ ಮಲ್ಪರುಲೇರೆ ನಿಗಲೆ ಆ ಜವಾಬ್ದಾರಿದ ಕ್ಯಾಪ್ ಸ್ವೀಕಾರ ಮಾಡ್ಕೊಂಡು ವಿನಯ ಮಾಡ್ಕೊಂಡಲೆ ಮಕ್ಕಳೆಲ್ಲ ಕೂಡ ಜಾಗಲೆ ಮಾರ ಇದು ಪುಂಜೋಕ್ಲ ಮುಖ್ಯ ಸ್ಟಾರ್ಟ್ ಮ್ಯೂಸಿಕ್ ಸುಟ್ಟು ದಕ್ವೇರು ಹಾ ಹಲೋ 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 ನಾವು ಖಾಲಿ ಡಿಜೆಗೆ ಮಾತ್ರ ಹೇಳುದು ಚಂಡಕ್ಕೆ ಇಲ್ಲ ಮೂಲು ಡಿಜೆ ಉಂಟದೆ ಚಂಡದ ಏಕಲ ಬೋಲ್ ಪಾಸ್ ಅವನೊಂದು ಒಂದು ಅವಸ್ಥೆ ಅಡಿಕೆ ಏಂಡವಿನೇ ಮ್ಯೂಸಿಕ್ ಬೇಗ ಬೇಗ ಇಲ್ಲ ಬೋರೆಗ ಅಪ್ಪನ್ ಪಕ್ಕ ಎಸ್ ಕಮಾನ್ तगड़ी माल मां तेजी गली च निकरागी उठा साल मां ಮಾಲಮ ಮಾಲಮ ಬಾಲ್ ಗೆತ್ತು ದಕ್ಕಮ ಅಣತ್ತ ಒಂದಿದ್ದೇರೆ 10 ನಿಮಿಷ ರೈಟ್ ಸ್ಟಾರ್ಟ್ ಇಂಚಿದಾಗಲೂ ಭಾರಿ ಸ್ಪೀಡ್ ಪಟ ಪಟ ಬಾಲ್ ನಂಗೆ ಗೊತ್ತಿಲ್ಲ ನಾನು ಎಂತ ಮಾಡಿದ್ದೇನೆ ಅಲ್ಲಿ ಕೂಡ ಪಾಸ್ ಮಾಡು ರೈಟ್ ಹೋಗ್ಲಿ ಮ್ಯೂಸಿಕ್ ಭಾರಿ ಏರವು ರೈಟ್ ಸ್ಟಾರ್ಟ್ ಮ್ಯೂಸಿಕ್ ಬೇಗ ಬೇಗ ಪಟ ಪಟ ಮಾಡು ರಾಜಣ್ಣನ ಸೌಂಡ್ಗೆ ಕಲರ್ ಕಲರ್ ಲೈಟ್ಗೆ ಟಾಪ್ ಬೇಸ್ ಪಾಡೊಂದು ಗುದ್ದಾದ ರಾಜಣ್ಣನ ಸೌಂಡ್ಗೆ ಆಡು ಸ್ಟಾರ್ಟ್ ಮ್ಯೂಸಿಕ್ ಸ್ಟಾರ್ಟ್ ರಾಜಣ್ಣನ ಸೌಂಡ್ ರೆಡಿ 2 3 ಸ್ಟಾರ್ಟ್ ಆನತ್ತ ಪೊರ್ಣವನಾಗಲ್ಲ ಒಲ್ಪ ಎತ್ತಿನಲ್ಲ ಶುರುವಾಣಿ ಮುಲ್ಪ ಬಾಲ್ ದಕ್ಕರೆ ಬಾಲಿಂಗ್ ದ ಪಾಸ್ ಬಂತೀನಿ ಎಂಕ್ಲು ಪಿಲ್ಚಂಡಿ ಬಂತಿನತ್ತು ಸ್ಟಾರ್ಟ್ ಮ್ಯೂಸಿಕ್ ಸುಟ್ಟಿ ಕೊಯ್ಯರ ಹೋಯಿ ಸೇರುಣಿಯೇ ಕರಬೈಲೆ ಕುಂದೋಟ ಕೈ ಕೊಯ್ಯರ ಹೋಯಿ ಸುಟ್ಟಿ ಕೊಯ್ಯರ ಹೋಯಿ ಸೇರುಣಿಯೇ ಆನತ್ತ ಪಾಪ ರೆಡಿ ಸ್ಟಾರ್ಟ್ ಮ್ಯೂಸಿಕ್ ಸ್ಟಾರ್ಟ್ ನಿಧಿ ಶೋಧನೆ ನಿಧಿ ಶೋಧನೆ ಮಲ್ಲೆಜ್ಜಿ ದೇ ಮೆಲ್ಲ ದಕ್ಕಲಿ ಮಲ್ಲೆಜ್ಜಿ ದಕ್ಕ ದಕ್ಕದ ಸೊಡ್ಡು ದಕ್ಕೊಡ್ಚೇರ್ನಲ್ಲ ಸ್ಟಾರ್ಟ್ ಮ್ಯೂಸಿಕ್ ಸ್ಟಾರ್ಟ್ DJ rock them and DJ ash ಯಾನು ಕುಡ್ಡಿಲ್ಲದ ಚಮೇಲಿಯ ಚಂದ ಪನೋಲಿ ಬುಡಪ್ಪ ಬೆಟ್ಟ ಬನ್ನರನ್ನ ಚಳಿ ಯಾನು ಮಂಗಳೂರು ದೊಡ್ಡ ಬನ್ನರ ಪಂಚಾಲಿ ಯಾನು ಮಂಗಳೂರು ದೊಡ್ಡ ಬನ್ನರ ಪಂಚಾಲಿ ಎಂತಾಗಿದ್ದು ಸ್ಟಾರ್ಟ್ ಮ್ಯೂಸಿಕ್ ಸ್ಟಾರ್ಟ್ ದಕ್ಕೊಡ್ತಿ ಮೆಲ್ಲ ಬಲ್ಪ್ಲೇ ದಯದಿದ್ದು ನಿಖಿಲ್ ಬಾಲ್ ತಕ್ಕೊಡ್ಚಿ ಅದಕ್ಕ ಗೇಮ್ ಏರಂದೆ ಗೊತ್ತಾಗ್ಬೋದು ಎಡ್ಡೆ ಮಂತ್ ಗೊಬ್ಬಲಿ ಇದಮಟ ಗೊಬ್ಬಾರು ನಮ್ಮ ಫಿದೆ ಪೈ ಸ್ಟಾರ್ಟ್ ಮ್ಯೂಸಿಕ್ ಸ್ಟಾರ್ಟ್
ಕಾಣದಂತೆ ಮಾಯವಾದನು ನಮ್ಮ ಶುಭ ಕೈಲಾಸ ಸೇರಿದನು. ಅಂಚನೆ ಕೆ ಶಿರುವ ಎಸ್ ಹಾ ಅಲ್ಲ ನೀವೇ ಸರಿ ಮಾಡ್ಕೊಳ್ಳಿ. ಮ್ಯೂಸಿಕ್ ಸ್ಟಾರ್ಟ್. ಭಾರಿ ಫೈಟ್ ಅದು ನಮ್ಗೆ ಗೊತ್ತಿಲ್ಲ ಯಾರು ಔಟ್ ಆಗಿದೆ ಅಂತ. ಸ್ಟಾರ್ಟ್ ಮ್ಯೂಸಿಕ್ ಸ್ಟಾರ್ಟ್. ಇವರು ಮೇಡಮ್ ನಂಬರ್ 1. ಸ್ಟಾರ್ಟ್ ಮ್ಯೂಸಿಕ್ ಸ್ಟಾರ್ಟ್. ಅಲ್ಲ ಅಕ್ಕ ಔಟ್ ಆಗಿದ್ದಾರೆ. ಇತ್ತೆ ಒಂದು ಮ್ಯೂಸಿಕ್ ತಗಲಿ ರೆಡಿ ಪ್ಲೇ. ಎಸ್ ಕಮಾನ್ ಸ್ಟಾರ್ಟ್. 80 ಕಿಲೋಮೀಟರ್ ಸ್ಪೀಡ್ ಹೋಗಿ ಬಂದ ಬೈಕ್ ಹಲೋ ಚೇತನ್ ರೇ ನಿಧಿ ನಾಡ್ಲೆ 1,000 ರೂಪಾಯಿ ಉಂಡು ఒక ఆకర్షక ట్రోఫీ ఉండు. చేతబాయ్ పల్లె కొంచెం విశేషమైన స్పర్ధ ఉండు. మూలు ఇత్తినైట్ పొంజనకల విషಯತೆ ಆಂಜನೇಯನೈಟ್ ಏರ್ನ ಮಲ್ಲ ಬಂಜಿಂಡು ಆಗ್ಲಿ ಕೊಂಚ ಬಹುಮಾನ ಒಂದು ಎಂಕಲೆಗೆ ಪೂರ ಮಂತಿನ ಅಂದ ಮಾರೆ ಅವಳತ್ತೆ ಮಲ್ ತೂಕ ವ್ಯವಸ್ಥೆ ಉಂಡು. ರಮೇಶ್ ಅನ್ನೆ ಪಂಡಿರಿ ಮಲ್ಲ ಬಂಜಿದಾಗಲಿ. ಆಲ್ರೆಡಿ ಸ್ಟಾರ್ಟ್ ಮ್ಯೂಸಿಕ್ ಸ್ಟಾರ್ಟ್. ಹಿರೇ ಗೊತ್ತುಂಡೆ ಮಂಜಿ ಪಾತೆರ ಬಂತೇರು ಭಾಗ್ಯೇಶು ಲಭ್ಯತೆ ಭಾಗ್ಯೇಶು ಲಭ್ಯತೆ ನಾ ಪೌರುಷಂ ನಾ ವಿದ್ಯಾ ಮುಂದ್ ಬಂತೇರಿ ಮನುಷ್ಯಕ್ಕೆ ಭಾಗ್ಯ ಒಂಜಿತ್ತಂದ ಒವೆಲ್ಲ ಪಡೆಯರ ಸಾಧ್ಯತೆ ಬುಂಡುಗೆ ಇನಿ ಈ ಸ್ಪರ್ಧೆ ನಮ್ಮ ಮಾತ ಭಾಗವಹಿಸಾಯ ಬಹುಮಾನ ತಿಕ್ಕುನಾಗ್ಲೆ ಮಾತ್ರ ತಿಕ್ಕುನು ಅದೃಷ್ಟ ನಿಗಲೇ ಸುಮಾಲ್ಪಿ ಅದೃಷ್ಟ ಇತ್ತನಾಗ್ಲೆ ಮಾತ್ರ ಬಹುಮಾನ ತಿಕ್ಕುನು. ಸ್ಟಾರ್ಟ್. Give me some time to think. I'm in the bathroom looking at me. Facing the mirror is all I need. Waiting till the reaper takes my life. Never gonna get me out of line. I will live 1,000,000,000 lives. My patience is waning this time. ಓಯ್ ಚುಮ್ನೆಣ್ಣೆ ಪತರೆಗೆ ಲೈನ್ ಉಂಟು ಅತಿ ಚುಮ್ನೆಣ್ಣೆ ವಾನಮ್ಮನೆ ಪತಪಿನ ಸೀಂತುಲೆ ಅಂದ ಐತೆ ಕರೆಕ್ಟ್ ಉಪ್ಪಡು ಬಾಲ್ ದಕ್ಕರೆಗಿಜ್ಜಿ ರೆಡಿ 1 2 3 ಸ್ಟಾರ್ಟ್ ಡಿಜೆ. ಹಲೋ ಹಲೋ ನಿಮ್ಮೊಳಗೆ ಜಗಳ ಬೇಡ, ಶಾಂತಿ ಶಾಂತಿ ಪ್ರಧಾನ. ನಿಧಾನದಲ್ಲಿ ಹೋಗ್ಲಿ. ಮ್ಯೂಸಿಕ್ ಸ್ಟಾರ್ಟ್. ಬೋಲ್ತಾ ಶಾಂತಿ. ನೆಟ್ ಸತ್ಯ ಬನ್ಪೆ ಏರಾ ತಾರಾಯದ ಫ್ಯಾಕ್ಟರಿ ಉಳ್ಳಿರು ಅಂದೆ ಈ ಬೊಕೆರೆ ಕತೆ ಗೊತ್ತುಂಡಿ. ರೆಡಿ ಮುಗ್ಯಾರ ಸ್ಟಾರ್ಟ್ ಮ್ಯೂಸಿಕ್ ಸ್ಟಾರ್ಟ್. ಬಾಲ್ ಕರೆಕ್ಟ್ ಕೈಟ್ ಕೊರಡು ಕೈಟ್ ಕೊರಡು. ಕಾತ ಮೇಲೆ ನೀನೆ ಚೂರು ದೂರ ದೂರ ಬೋಲೆ ದೂರ ದೂರ ಬೋಲೆ ಚೂರು ಚೂರು ದೂರ ದೂರ ಅಂಚ ರೆಡಿ. ದಕ್ಕರೆ ಕೈಟ್ ಅತತ್ ದಕ್ಕರೆ ಇತ್ತೆ ತಕ್ಕೊಡೆ ಅಪ್ಪು ಬಾಲ್ ಪಾಸ್ ಆವಡು. ಬಾಲ್ ಪಾಸ್ ಆವಡು. ಬಾಲ್ ಥ್ರೋ ಅವರಬಲ್ಲಿ ಬಾಲ್ ದ ಪಾಸ್ ಬಾಲ್ ಪಾಸ್ ಥ್ರೋ ಅವರಬಲ್ಲಿ ಅವು ಕೈಟ್ ಕೈಕು ಕೊರ್ರ ಅಪ್ಪಡ ಚೂರು ಕೈತಲ್ಲ ಬಲ್ಲಿ. ರೆಡಿ ಮ್ಯೂಸಿಕ್ ಸ್ಟಾರ್ಟ್. ಅಕ್ಕ ರಾಜ ರಾಣಿ ನನ್ನ ಕೈಯೊಳಗೆ
ದಕ್ಕರೆಜ್ಜಿ ಇತ್ತೆ ದಕ್ಕರೆಗಿಜ್ಜಿ ಕರೆಕ್ಟ್ ಪಾಸ್ ಔಟ್ ರೆಡಿ 1 2 3 ಸ್ಟಾರ್ಟ್ ಮ್ಯೂಸಿಕ್ ಪಾರ್ಟ್ನರ್ ನಿಖಿಲ ಇರುವರೆ ಪನ್ಪಿನಿ ಇತ್ತೆ ನಿಖಿಲ್ ವಾಲಿಬಾಲ್ ಕೋಟದ ಫಸ್ಟ್ ಡೈನ ಒಂಜಿ ಫ್ಲಾಗ್ ಉಂಡು ಐತ ಅಂಚಿ ಇಂಚಿನ ಆಡ್ಲಣ್ಣ ಅರ್ನ 7 ಗಂಟೆ ಮುಟ್ಟಲ್ಲ ನಿಧಿ ಸಿಕ್ಕುಚಿ పొర్లుడు పొర్లు పొర్లు ఈ ತುಳುನಾಡು ಅಸಾರ ಎಸಳಿದ ತಾಮರ ನಮ್ಮ ಭಾಷೆ ಫಿನಿಶ್ ಅಕ್ಕ ಬುದರೇನಿಲ್ಲ ಅತಿ ಇರ್ ದಕ್ಕರೆಜ್ಜಿ ಮನ್ಪರ್ ಜ್ಯೋತಿ ಅಕ್ಕ ಮೇರೆ ಗ್ಯಾರಂಟಿ ಮನ್ಪೆ ಮೇರೆ ತಾರೇದ ಫ್ಯಾಕ್ಟರಿ ಒಳ್ಳೆ ಬೇರೆ ಗಿತ್ತೇರು ಜಪ ಅಂದು ಇರ್ ದಕ್ಕರೆಜ್ಜಿ ಜ್ಯೋತಿ ಅಕ್ಕ ಕೊಂಚ ಬಾತರ ಚಪ್ಪಲೆ ಮುಟ್ಟೋಡು ದೇಪಣ್ಣಗ ನೆಟ್ಟು 35 ಜನ ಮುಟ್ಟೈತೇರು 35 ಜನದ ಇಟ್ಟು ಸುಲಭದ ಬೇರತ್ತು ಆಡ ಬಾರಿ ಶೋಕದ ಒಂಜಿ ಬೌಲಿಂಗ್ ದ ಪಾಸ್ ವಿನ್ ಆತೇರು ಇತ ನೆಕ್ಸ್ಟ್ ಗ ಬಲ್ಲು ಇಪ್ಪಡ ಪಂತಗ ಮುಂಜಾನಗಲ ಫಸ್ಟ್ ಮ್ಯಾಚ್ ಮಾಮಾಯ್ ಫ್ರೆಂಡ್ಸ್ ಅಂಜನೆ ಕೆಕೆ ಫ್ರೆಂಡ್ಸ್ ಶಿರ್ವಾ ಎರಡು ಟೀಮ್ ದಾಗಲು ಬಲಿ ಚೇತನ್ ರೇ ಇರ್ ದಕ್ಕರೆಜ್ಜಿ ಮನ್ನರತ ಚೇತನ್ ರೇ ಬಾಲ್ ಕೈಡ್ದು ಕೈಗೆ ಪಾಸ್ ಮಾಲ್ಪೋಡು ನಮ್ಮ ಪಂಡ ಅಂದು ಈ ಇಪೆದಾರ್ ಅಪೆದಾರಿಗೆ ಪಾಸ್ ಮಾಲ್ಪರನ ಅಪೆದಾರ್ ಪಿರದಂಗು ಬೊಕಾರ ದಾದ ಕೈ ದಕ್ಕೊಡ್ಚ ಬೊಕ ಇತ್ತೊಂಜಿ ಸತೀಶ್ ಅಣ್ಣ ಜವಣೇರು ಒಂಜಿ ಡ್ಯಾನ್ಸ್ ಪಾಡ್ಲಿ ಎಂಕಲ್ ಒಂಜಿನ ಅಲ್ಪ ಇತ್ತ ಪಾಡ್ಗ ದೇಪಣ್ಣಗ ಇತ್ತ ಪಾಡ್ಗ ಅಗಲು ಆತು ಮೋಕೆಡ್ ಕೇಳೋದಿಲ್ಲೇರು ಪಾಡ್ಗ ಅದೇ ನಮ್ಮ ನೆತ್ತರಿಕೆಯನ್ನ ನೆತ್ತರಿ ಕೊರಪ ಸಾಂಗ್ ಕೊರೇನಾ ಕೊರಂದೆ ಎಸ್ ಕಮ್ ಆನ್ ಡಿಜೆ ಸ್ಟಾರ್ಟ್ ತುಳು ಬಂತೇನ ಅವಳು ಅಂದು ಅದಾಗ ಬಂದು ಬಂತೀರ ಡಾಕ್ಟರ್ ಗೈನ ಬುಧರ ಒಂಜಿ ನೋಡಿದಿತ್ತ ಡಾಕ್ಟರ್ ಒಂದೇ ಡಾಕ್ಟರ್ നാടിൻ നന്മകനെ പൊന്മകനെ മുത്തായവനെ നിന്നും സൂര്യനും ചന്ദ്രനും ഒന്നായവനെ കാലം കാത്ത് വച്ച രക്ഷകനെ സംഹാരകനെ ഞങ്ങൾ കണ്ണനായി വന്നവനെ ഭയമേ മാറിപ്പോ നീ അണ്ണൻ വന്നാൽ വിട്ടുന്നില്ല ഇരുത്തി സിറ്റി പാടും രാജാവുക്ക് എല്ലാവരും സുള്ള ഇവനെ തൊടുവാന എന്നും ജനത്തിടക്ക് കാലം അടിച്ചു വച്ച സ്വന്തം പോലെ മട്ടപ്പഴ്
ಟಗ್ ಆಫ್ ವಾರ್ ಬಲ್ಲು ವೈತ ಪತ್ತಾಟ ಅರ್ಥಾತ್ ಹಗ್ಗ ಜಗ್ಗಡ ಸ್ಪರ್ಧೆಗೆ ಅಕ್ಕನಗಲೆ ಸುರೂತ ಸ್ಪರ್ಧೆಗೆ ಏನೇನು ಲೆಪ್ಪು ಕೊಡ್ತಾನೆ ನಿಗಲಿ ಕಣ್ಣುಗು ಜಪ್ಪಡು ಮನುಷ್ಯನ ವಿನಂತಿ ಮಲ್ತದಲ್ಲ ಸುರೂತ ಸ್ಪರ್ಧೆ ನಿಗಲಿ ತಯಾರಾದೆ ಕಣ್ಣುಗು ಜಪ್ಪಲೆ ಐತೆ ಬೆರಿಕ್ ಪುರುಷನ ವಿಭಾಗದ ಹಗ್ಗ ಜಗ್ಗಡ ಸ್ಪರ್ಧೆಗೆ ಅಣ್ಣನಗಲಿ ನಿಗಲಿ ತಯಾರಾವಡು ಹಲೋ ಭುಜಂಗಿರೆ ಹರಿओम ಈರೆ ಕಡೆ ಕೇಂಡರ್ ಹೊತ್ತಾ ಡಾಕ್ಟರ್ಗೆ ತುಳುಟು ದಾದ ಬನ್ಪೇರ್ ಎಂದು ಕೇಂಡರ್ ಐ ಕೊಂಚ ಬಾಲೆ ಬತ್ತದ ಉತ್ತರ ಕೊರಿಯರ್ ಮೂಲು ಸಮರ್ಪಕವಾಗಿ ನೆಂಚಿನ ಉತ್ತರ ಡಾಕ್ಟರ್ಗೆ ತುಳು ಭಾಷೆಡೆ ತಿರಾಸೆರ್ ಎಂದು ಬನ್ಪೇರು ಕರೆಕ್ಟ್ ಬಂಡೇರಾರು ಸಪುರದ ಪುಣ್ಯ ಬಾಲತೆ ತಾಂದ್ ಒರ್ತಿ ಆರಾಧ್ಯ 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 ಸಪುರದಾರು ಅನ್ನಂದ್ ಈರೆ ಅಲ್ಪನೆ ಪನ್ಪಡ್ದಂಡ ಅಲ್ಲಿ ಉತ್ತರ ದಿಕ್ಕುದು ಆರು ಪಂತೇರು ಮೂಲ ಪಂಡ ಮೂಲ 4 ಸಾರಿ ಬಂಡೇರಾರು ಬಕ್ಕ ಇರ್ನಕ್ಕೆ ಬಿಟ್ಟೆ ಪನ್ ಪೆಂದಾಡೆ ಮಿತ್ ಬತ್ತೇರು ಕೊಡೊಂಜಿ ಪ್ರಶ್ನೆಗೆ ಏನುವೆ ಓಯ್ ಭುಜಂಗಿರೆ ಸಸರೆ ವಲ್ಲೆ ಕೊಡೊಂಜಿ ಪ್ರಶ್ನೆಗೆ ಏನುವೆ ವಲ್ಲೆ ಅಂಚೆ ಕಚೇರಿಗೆ ತುಳುಟು ದಾದ ಬನ್ಪೇರು ಅಂಚೆ ಕಚೇರಿಗೆ ತೊಳುಟು ದಾದ ಬನ್ಪೇರು ಪೋಸ್ಟ್ ಆಫೀಸ್ಗೆ ಇರೆಗೆ ಏರಿ ತುಳು ಕಲ್ಪಾತನು ಅವು ಆಂಗ್ಲ ಭಾಷೆ ಅತ್ತ ಅಂದೆ ಎಂಗ ತುಳುಟು ಪೋಸ್ಟ್ ಆಫೀಸ್ ಅನ್ಕೋನು ಅಂದವು ಇರೆಗೆ ಆ ಪಾತ್ರದ ಅಭ್ಯಾಸ ಆತಂಡು ಅಚ್ಚವಾಯಿ ನಂಚಿನ ತುಳುಟು ಐಕೆ ಸರಿಯಾಗಿ ನಂಚಿನ ಅರ್ಥ ಉಂಡು ಐಕೆ ಇನಿ ತುಳು ಲಿಪಿ ಮಾತ ಪ್ರಕಟ ಆವೊಂದುಂಡು ತುಳು ಲಿಪಿನ ಮಾತ ಕಲ್ಪ ಒಂದುಲ್ಲೇರಿ ಭುಜಂಗಿರೆ ಭುಜಂಗಿರೆ ಹಲೋ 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 ನೀವು ಕರೆ ಮಾಡಿದ ಚಂದಾದಾರರು ವ್ಯಾಪ್ತಿ ಪ್ರದೇಶದ ಹೊರಗಿದ್ದಾರೆ ಸ್ವಲ್ಪ ನಂತರದ ಬಳಿಕ ಪ್ರಯತ್ನಿಸಿ ರಮೇಶ್ ಶೆಟ್ರೆ ಹಲೋ ಎಂಗ್ಳು ಕೇನ್ಯ ಪ್ರಶ್ನೆಗೆ ಸಮರ್ಪಕವಾಗಿ ನೆಂಚಿನ ಉತ್ತರ ಕೊರಿಯರ್ MK ಫ್ರೆಂಡ್ಸ್ ನಮ್ಮರ್ಗೆ ಹಿಡಿದು ನಿಗಲಿಗೆ ಬಹುಮಾನ ಉಂಡು ಬಹುಮಾನ ಗಿಟ್ಟಿ ಸಾಲೆ ಪ್ರಶ್ನೆಗೆ ಸರಿಯಾದ ಉತ್ತರ ಪಲ್ಲೆ ಎಂಚಿನ ಮಾರ ಕಜಾವ್ ನೋಡ್ದು ಓ ಶೆಲ್ ಒಂಚೂರು ಡೌನ್ ಇತ್ತಂಡೆ ಓ ದೇವರೇ ಏನ ಪನದಿತ್ತಾರೆ ಅಪ್ಪನ ಯಾನ್ ಎಕಡೆ ಬನ್ನಿ ಸೂಂಬೆ ಯಾನು ಅವನ್ ಇಂಗ್ಲಿಷ್ ಇಡೆ ಬನ್ನಿ ಪೋಸ್ಟ್ ಆಫೀಸ್ ಬಂದು ಅಂದಂದು ಅವು ಇರ ತುಳುಟು ಕೇಂಡ್ ಪಿರ ತುಳುಟು ಕೇಂಡೆ ತುಳುಟೇ ಬೇತೆ ಐಕ ಅರ್ಥಲುಲ್ಲ ಐನ ಪನ್ನೆರಡು ಬಹುಮಾನ ಖಂಡಿತ ಬದಲ ಕೊರಪ ಇತ್ತೆ ತುಳು ಭಾಷೆ ಕಲ್ಪಾರೆ ಭುಜಂಗಿರೆ ಇನಿ ತುಳು ಲಿಪಿ ಪ್ರಾರಂಭ ಆತಂದ್ರೆ ತುಳು ಲಿಪಿ ದುಮ್ಮುರ್ದೊಕ್ಕಲು ಉಂಡು ಅಂಡ ಐಕ್ ಪುನರಪಿ ಐಕ್ ಒಂಜಿ ಹೊಸ ಜೀವಕಲೆ ಕೊರಿಯರೆ ಇನಿ ಅವೇತೋ ವಿದ್ಯಾಸಂಸ್ಥೆ ಮಾತ್ರ ತುಳು ಲಿಪಿ ಕಲ್ಪ ಒಂದುಲೇರು ಬೇತೆ ಬೇತೆ ಕಡೆಟ್ ಮಾತ್ರ ತುಳು ಲಿಪಿ ಕಲ್ಪ ಒಂದುಲೇರು ಕಲ್ಪೊಡ್ಲ ಅಂದ್ ನಮ್ಮ ಅವಲ ಅಂದ್ ಇದು ಜೊತೆ ನಮ್ಮ ಈ ಕೆಲವು ಕಾರ್ಯಕ್ರಮ ಉಂಡತ್ತೆ ಕರಾವಳಿ ಭಾಗದ ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆದ ಒಬೇ ಒಂಜಿ ಭಾಗಡೆ ಒಂಜಿ ಕಾರ್ಯಕ್ರಮ ಆವೊಂದುಂಡು ಅವು ನನ್ನ ದಕ್ಷಿಣ ಕನ್ನಡದ ಮಂಗಳೂರು ಜಿಲ್ಲೆ ಆಬುಂಡು ಒಬೇ ಒಂಜಿ ಕಾರ್ಯಕ್ರಮ ಆಬುಂಡು ಅಲ್ಪ ನಮ್ಮ ತುಳು ಬಾತಿರೋಡು ತುಳುಟೆ ಕಾರ್ಯಕ್ರಮ ಮಲ್ಪೋಡು ಅಪ್ಪಂದ ತುಳುಕ್ ಒಂಜಿ ವಿಶೇಷವಾದ ಮಾನ್ಯತೆ ತಿಕ್ಕುಡು ಖಂಡಿತ ಬದಲು ಎಡಮನೆ ಪರಿಚಯದಕ್ಕೂ ಸೇರ್ಪಡೆ ಆಬುಂಡು ಖಂಡಿತ ಆದ ಅವಡವು MK ಫ್ರೆಂಡ್ಸ್ ಆಗಲು ಸುರುಟ್ಟೆ ತುಳು ಬಾವುಟ ಅಲ್ಪ ರಾಪದೇರು ಇತ್ತ ಶಾಲೆಯ ಕಾರ್ಯಕ್ರಮ ಆವೊಂದುಂಡು ಅಂಡಲ್ಲ ನಮ್ಮ ಐಟಿ ತುಳುಟು ಮಾತೆ ನಮ್ಮದಲ್ಲ ತಪ್ಪಾಬಜಿ ದಯನ್ ಪಂಡ ಮಾತೃಭಾಷೆ ತುಳು ನಮ್ಮ ಹೃದಯದ ಭಾಷೆ ಕನ್ನಡ ನಮ್ಮ ಶಾಲೆ ಪೋನಾಗ ತುಳು ಪಾತೆಂಡ ಟೀಚರ್ ನಗಲು ಆಕದ ಪಿದೆ ಕಾಡ ಪಡುವಂತೇರು ಆಂಡ ಇತ್ತ ಅಂಚೆ ಇಜ್ಜಿ ಇತ್ತ ಹಾಕರಿಜ್ಜತೆ ಆಕರಲೆಜ್ಜಿ ನೆರ್ರಲೆಜ್ಜಿ ಇತ್ತ ಆಹಾ ಹಲೋ ಓ ಬಲ್ಲು ಇಪ್ಪುನ ಬಂತದ ಪುಣ್ಯವನಗಲ ಫಸ್ಟ್ ಮ್ಯಾಚಿಗೆ ಎಕ್ಕಡೆ ಎಂಕಲೆ ಕರೆ ಕೊಡ್ತಾ ಏರ್ ಮಾಮಾಯಿ ಫ್ರೆಂಡ್ಸ್ ತಗಲಿ ಅಂಚನೆ KK ಫ್ರೆಂಡ್ಸ್ ಶಿರ್ವಾ ಮಾಮಾಯಿ ಫ್ರೆಂಡ್ಸ್ ತಗಲ KK ಫ್ರೆಂಡ್ಸ್ ಶಿರ್ವಾ ತಗಲನ ಅಕ್ಕ ಸುರೂತ ಪಂದ್ಯಾಟಕನಿಗೆ ತಯಾರದೆ ಕಂಡುಗು ಬರಡು ಕಲಕ್ಕು ಬರಡು ಬರಡು ಆಯ್ನಾತ್ ಬಾರಿ ಶೋಕದ ನಿಧಿ ತಿಕ್ಕಂಡು ನಿಧಿ ಸಿಕ್ಕಣ ಬೊಳ್ಳಿದ ಬಟ್ಟಲಡು ಬಂಗಾರದ ನಾಣ್ಯಲು ಕರೆಕ್ಟ್ ತೂಲೆ ತಾಮ್ರತ್ತದ ಅತ್ತ ಬೊಳ್ಳಿ ತುಲೆ ಕೆಲಸ ತುಲೆ ಬೊಳ್ಳಿ ಅವು
ತುಕ ಇಡೆ ಬತ್ತಲೆ ಬೊಳ್ಳಿ ಹತ್ರ ನಿಧಿ ತಿಕ್ಕಂಡು ಹಲೋ ಹಾ ಅಂಚೆ ಕಚೇರಿಗೆ ತುಳುಟು ಕ್ಲೂ ಸರಿಟ್ ಅದು ಕೊರ್ತ ಫ್ಲಾಗ್ ದಲ್ಪ ನಾಡ್ಲೆ ಅಂತ ಚೇತನ್ರೆ ನಿಗುಲು ಅಂಚೆ ಅಂಚಿ ಬೋಂಡ ನಮ್ಮದ ಮಲ್ಪರ ಆಪುಜಣ್ಣ ಆ, ಅಂಚೆ ಕಚೇರಿಗೆ ತುಳುಟು ಟಪಾಲ್ ಕೊಟ್ಯ ಅಂತ ಮನ್ಪೇರು ಎಂಜಿನ ಟಪಾಲ್ ಕೊಟ್ಯ ಯಾವ ಗೊತ್ತುಜಿ ಮಾರೆ ಹಿರೇಗು ಇತ್ತ ಗೊತ್ತಾಣತ್ತ ವಾನಾಮದ ಜ್ಞಾನ ಭಂಡಾರ ನಾವ ಅವು ಎಂಗ್ಲೊಂಜಿ ಬಾಲೆ ಬತ್ತದ ಬನ್ನಿ ಅಂದ ಆ ಭವಿಷ್ಯ ಪನ್ಪನ ಹುಡುಗಿ ಅದಕ್ಕೆ ಸರಿಯಾದ ಉತ್ತರ ಕೊರಿಯರು ಚಪ್ಪಾಳೆ ಚಪ್ಪಾಳೆ ಬಿಡ್ಲಣ್ಣ ಚಪ್ಪಾಲೆ ಬೊಟ್ಟು ನನ್ನ ಆರೋಗ್ಯ ದೃಷ್ಟಿ ಬಾರಿ ಎಡ್ಡೆಗೆ ಅಂದಾಗ ಇಲ್ಲ ಒದು ಒಟ್ಟು ಇಲ್ಲ ಬೊಟ್ಟು ನಾವು ಇಡೀ ಸಂದು ಜಾತಿ ಹಾ ರೆಫ್ರಿ ನಗಲು ನಮ್ಮೊಟ್ಟಿಗೆ ಉಲ್ಲೇರು ಅಂಚಾದಿಪ್ಪನಗ ನಿಧಿ ತಿಕ್ಕಂಡು ನಿಧಿ ಪಂತದ ಬಂಗಾರದ ನಾಣ್ಯ ಜಾಗ್ರತೆ ಬತ್ತ ಬೋಲೆ ಇರ್ ಬಂಗಾರ ನಾಣ್ಯ ಕೊಡ್ತಾನೆ ಅಲ್ಲೇ ಗುಲ್ದುವರ್ ಅವಲೇ ಫಸ್ಟ್ ಮ್ಯಾಚ್ ಮಾಮಾಯಿ ಫ್ರೆಂಡ್ಸ್ ಅಂಚನೆ ಕೆ ಫ್ರೆಂಡ್ಸ್ ಇರುವ ಬತ್ತಾರ ಓದೇರು ಬೋದೇರು ಬತ್ತದೇರ ಏರ್ ಬತ್ತೇರಿ ಏರ್ ಬರಡು ಮಾಮಾಯಿ ಫ್ರೆಂಡ್ಸ್ ಕೈರೆ ಬೆಟ್ಟದಾಗಲಿ ಹೆಂಗ್ ಕೊಟ್ಟುಲ್ಲೇರು ಕೆ ಫ್ರೆಂಡ್ಸ್ ಇರುವಾಗಲೇ ಓಲರಮ್ಮ ಆಗ್ಲಿ ಬರೋಡು ಕೆ ಫ್ರೆಂಡ್ಸ್ ತಗ್ಲಿ ಬತ್ತೀರ ಹಲೋ ಕೆ ಫ್ರೆಂಡ್ಸ್ ತಗ್ಲಿ ಬರಡು ಬರೋಡು ಬತ್ತೆ ಬಂದು ಕೈದೆರ್ತನ ಪುಜಿ ಇಡೆ ಮುಟ್ಟ ಬರಡು ಚೇತನ್ರೆ ಯಾ ವಿಶೇಷವಾಯಿನ ಒಂಜಿ ಸಂಗತಿ ನೀ ಪೊರ್ತುಡು ತೆರಿಪ ಹೊಡೆದ ಗೊತ್ತುಂಡೆ ನಮ್ಮ ಕರಾವಳಿ ಭಾಗದ ಒಂಜಿ ಆನಕಲ ಇತ್ತು ನನ್ನ ಯಕ್ಷಗಾನ ಯಕ್ಷಗಾನ ಪ್ರತಿ ಊರಿಲ್ಲ ವೀಕ್ಷಣೆ ಮಲ್ಪೋಡು ಐಟಿ ಎಡ್ಡೆಡ್ಡೆ ಅರ್ಥೋಲು ಬರ್ಪ ನಮಕ್ ಎಡ್ಡೆಡ್ಡೆ ವಿಷಯ ಕಲ್ಪರ ಮಾತ್ರ ಸಾಧ್ಯತೆ ಉಂಡು ಎಡ್ಡೆಡ್ಡೆ ವಿಷಯ ಕಲ್ಪರ ಸಾಧ್ಯತೆ ಉಂಡು ಒಂಜಿ ಸಂಸ್ಕೃತದ ತಿರ್ಲದಾದ ಅವೇನು ಮಾತ ಯಕ್ಷಗಾನೋಡು ತೆರೆಯನ್ರ ಸಾಧ್ಯತೆ ಉಂಡು ಗೊತ್ತುಂಡೆ ಇತ್ತ ನಿಧಿ ನಾಡ್ನಗ ನಿಧಿಕ್ ರಡ್ಡು ಜನದ ಕೈ ಹೋತು ನಡೀಟು ಅಪ್ಪನ ಯಕ್ಷಗಾನ ಉಂತಾಗಾನ ಅಪ್ಪನ ನಿಧಿ ಅರ್ರೆ ಮಂಡೆ ವೆಚ್ಚ ನಿಧಿ ತಾರಿತ್ತು ಒಲ್ಪಲ್ಲೇರು ಆ 1,000 ರೂಪಾಯಿ ಒರಿಯಾಗ ಟ್ರೋಫಿ ಒರಿಯಾಗ ಬಂದ ಮಗುಲಾಗಲೇ ಡಿಸೈಡ್ ಮಾಡ್ಕೊಂಡೇರು ಅತ್ತ ಅವಳು ಒಂಜಿ ಬೇನಲ್ಪಲೆ ದೊಡ್ಡ ಎಂಕಲೆ ಕೊರಡು ಟ್ರೋಫಿ ಆಗಲೇ ಕೊರ್ಲಿ ಟ್ರೋಫಿ ಒರಿ ದೊಡ್ಡ ಒರಿ ಅಂದ್ ಯಕ್ಷಗಾನ ತುಬಡು ಸಂತೋಷ್ ಕುಲಲ್ಲ ಅವಾಗಲಾಗಲೇ ಚೇತನ್ರೆ ಯಕ್ಷಗಾನ ನಮ್ಮ ತುಬಡುದಾಯಿಂದ ಕೆಂಡ ಐಟಿ ಎಡ್ಡೆಡ್ಡೆ ವಿಷಯನ ನಮ್ಮ ತೆರೆಯೋದ್ರ ಸಾಧ್ಯತೆ ಉಂಡು ಒಂಜಿ ಸಂಸ್ಕೃತ ಪಂಡೇರ್ದಂಡ ಇತ್ತ ಸಂಪೂರ್ಣವಾಗಿ ನಿಂಚ ನಡ್ತೋನು ಪನ್ಪೇರಿ ಎಷ್ಟು ಒಂಜಿ ನಿಮಿಷ ಒಂಜಿ ಬಲ್ಲು ಇಪ್ಪನ ಪಂತದ ಫಸ್ಟ್ ಮ್ಯಾಚಿಗೆ ಕೂಡ ಅಡೆಗೆ ಯಕ್ಷಗಾನ ಉಂತಾಗ ಪಾವಲಿನ ಪಾರಾವರಿತೆ ಪಣ್ಣೆ ಲೆಟ್ರ್ ಕೋರ್ಟ್ ಅಂಚಿ ಎಸ್ ಮೂಜಿ ನಿಮಿಷ ಹಲೋ ಹಲೋ ಅಲ್ಪ ಇತ್ತೆ ದಯದೀದು ಒಂಜಿ ರೂಲ್ಸ್ ಉಂಡು ಈಪದ ಮೇಟ್ ಇಪ್ಪನಾಗಲಿ ಏಲ ಒಂದು ತೆಗಿಚ್ಚಿ ಪೂರ ಇಂಚಿ ಮಾಡು ನಿಗಲ ಜೋಕಲ್ ಅವಾರ್ಡ್ ಹತ್ರ ಅಣ್ಣೆ ಮೆಕ್ಕೆ ಅವಾರ್ಡ್ ನಿಗಲ ಕುಟುಂಬದಾಗಲೇ ಅವಾರ್ಡ್ ಬೋಟ ಇಂಚಿ ಬನ್ನಿ ಚೇತುಬಾಯ್ ದಾದೆ ಗೊತ್ತುಂಡೆ ಯಕ್ಷಗಾನದ ಪನ್ಪೇನ್ ಐಟ್ ವಾಲಿಬಾಲ್ ಸ್ಪರ್ಧೆ ಆ ವಾಲಿಬಾಲ್ ಅಲ್ಪ ಗೊಬ್ಬೊಂದುಲ್ಲೆ ಪ್ರಾಕ್ಟೀಸ್ ಮಲ್ತೊಂದುಲ್ಲಿರುತ್ತೆ ಅಕಲ್ನ ಒಂಜಿ ಗಮನಗೆ ಒಬೇ ಕಾರಣಕ್ಕೂ ಚೆಂಡಿ ಈ ಹಗ್ಗ ಜಗ್ಗಾಟದ ಅಂಚಿ ಬರ್ರ ಬಲ್ಲಿ ಅದಾಗ ಬಾಕಿದಾಗಲೇ ಉಪದ್ರ ಹಾಪುಡು ಚೆಂಡೆ ಮೀನು ಇಂಚಿ ಬತ್ತಂದಾಂಡ ಅಗ್ಲ ಮಂಡೆಗೆ ರಟ್ಟು ಅಂತ ಅವೇ ಬಲ್ಲ ಕಾಟ ಮಾಡುವ ಕಮಾಂಡ್ ರೆಡಿ ಬಲೆ 7 ಜನತ ಪೊರ್ಣೋನಗಲ ಇಟ್ಟು 7+1 ಒಂಜಿ ಜನ ಕೋಚಿಂಗ್ 7 ಜನ ಬಲ್ಲು ಒಯ್ಪರಿ ಆಪೆಲ್ ಇಪ್ಪುಣ ಪೊರ್ಣನಗಲ್ ದಯದೀದು ಈಪದ ಮೇಕೆ ಬರೋಡಮ್ಮ ದಯದೀದು ಅಂಚಿಡಿ ಉಪ್ಪುನಗಲ್ ಪೂರ ಇಂಚಿ ಬಲೆ ರಟ್ಟ ಟೀಮ್ ದಾಗಲ್ಲ ಕ್ಯಾಪ್ಟನ್ ರೆಡಿ ಆದತ್ಲೆ ಕ್ಯಾಪ್ಟನ್ ಗೆಟ್ ರೆಡಿ ಬನ್ಪ ನಿಗಲಿಗೆ ರೆಡಿ ಆದಿಪ್ಪಡು ವಿಸಿಲ್ ಪಾಡಿ ಪೆಟ್ಟು ಒಯ್ಪರೆಗೆ ಅವೇಡ್ ಬಕ್ಕ ಆತಜಿ ಅಂಚಾತನ ಇಂಚಾತನ ಬಂಡ್ರೆ ಗೆಜ್ಜಿ ರಡ್ಡ ಟೀಮ್ ದಾಗಲ್ಲ ಒಂಜಿ ಜನಕ್ಕೆ ಕೋಚ್ ಮಲ್ಪರೆ ಅವಕಾಶ ಉಂಡು ಬಾಕಿದಾಗಲ್ಲ ಮಾತೇರ್ಲ ಆಪೆದ ಮೇಕ್ ಬೋಡು ಅದು ಅಲ್ಲ ಆಪುಜಿ ಮ್ಯಾಚ್ ಸ್ಟಾರ್ಟ್ ಮಲ್ಪುಜ ಅಂಚಿತ್ತಿನಾಗಲಿ ಈಪೆದ ಮೇಕ್ ಬರಡು ಮುಡೈದ ಕಂಡ ಬರಡು ದೇಪಣ್ಣಗ ಅಲ್ಪ ಆಫೀಸ್ ಸೈಡ್ ಮ್ಯಾಚ್ ತಗೊಂದುಲ್ಲೇರು ಹಲೋ ಆಫೀಸ್ ಸೈಡ್ ಅಣ್ಣ ಅಣ್ಣ ಅನ್ ಸೈಡ್ ಪೂರ ಇಂಚಿ ಬರನಿ ಹಲೋ ಅಣ್ಣ ತೀರ್ಪುಗಾರರೇ ದೂರದ ಪಯಣ ಇತ್ತೆ ನಡೆದವರ ವಾಲಿಬಾಲ್ ಸ್ಪರ್ಧೆ ಮುಕ್ತಾಯ ಮಲ್ತಿದೆ ಥ್ರೋಬಾಲ್ ಸ್ಪರ್ಧೆ ಮುಕ್ತಾಯ ಮಲ್ತಿದೆ ಈ ಪೊರ್ತುರ್ದು ಅಗತ್ತೊಂದುಲೇರೆ ಶ್ರೀಯುತ ಪ್ರದೀಪ್
ವಿದ್ಯಾಜ್ಯೋತಿ ಕಾಲೇಜ್ ಬಾಮಂಜೂರು. ಅಲ್ಪ ಪಿರಾಡು ಚೈರ್ ಪುರ ಗೆಪ್ಲಿ ಅಣ್ಣ ದಯದೀದ್ ಅಲ್ಪ ಚೈರ್ ಗೆಪ್ಲಿ ದಯದೀದ್ ಥ್ರೋಬಾಲ್ದ ತೀರ್ಪುಗಾರರಾದ ನ್ಯಾಷನಲ್ ರಾಷ್ಟ್ರೀಯ ಮಟ್ಟದ ಬರೀ ಥ್ರೋಬಾಲ್ ತೀರ್ಪುಗಾರರೇ ಇನ್ನಿತ ದಿನ ಥ್ರೋಬಾಲ್ ಬೊಕ್ಕ ವಾಲಿಬಾಲ್ದ ತೀರ್ಪುಗಾರಿಕೆ ಮಲ್ತದೆ ಅಗತ್ತೊಂದರಲ್ಲಿ ವೇದಿಕೆ ಬತ್ತಿದ ಒಂದು ಗೌರವವನ್ನು ಸ್ವೀಕಾರ ಮಲ್ಪಡ ನಂಚಿನ ಭಿನ್ನಯ ಮಲ್ತೊಂದಲೆ ಪ್ರದೀಪ್. ಎಸ್ ಚಪ್ಪಳೆ ಚಪ್ಪಳೆ ಬರಡು ಚಪ್ಪಳೆ ಬೊಟ್ಟೋಡು ದೇಪಣ್ಣಗ ಬಾರಿ ಶೋಕದ ಕಾರ್ಯಕ್ರಮನು ಈತ ಶೋಕದ ಒಂಜಿ ಮ್ಯಾಚಿನ ಪೂರ ಮಲ್ಪದ ಕೊರಿಯರು ಅಂಚಾದ್ ಅಲ್ಪ ಚೈರ್ ಗೆಪ್ಲಿ ಚೈರ್ ಆಜಿ ಚೈರ್ ಗೆಪ್ಪೋಡು ಇಂಚ ಸಮಸ್ಯೆ ಬರಪುಡು ಚೈರ್ ಪೂರ ಗೆಪ್ಪು ಆತ ಜಾತ್ ಜಾತ್ ಎಂಕ್ಲು ಪಣ್ಣಂದೆ ಮುಟ್ಟ ಒಲ್ಪೊಡ್ಚಿ ಚೈರ್ ದೆಪ್ಪೋಡು ಆಮೇಲೆ ಕುರ್ಚಿಲ ದೆಪ್ಪೋಡು ಅಂದು ಕುರ್ಚಿಲ ದೆಪ್ಪೋಡು ಅಣ್ಣ ಫೋಟೋಗ್ರಾಫರ್ ವಿಡಿಯೋಗ್ರಾಫರ್ ಪೂರ ಇಂಚಿ ಬರಡು ಮೇಟ್ ತೂವರೆಗುಲ್ಲೇರು ಆ ಮೇಟ್ ತೂವರೊಲ್ಲೇರು ಈ ಮೇಟ್ಲ ತೂವೊಂದುಲ್ಲೇರು ಅಲ್ಪ ಏರ್ಲ ಕಂಡು ಪರಬಲ್ಯ ಒಂದರೆ ಬಲ್ಯಮ್ಮ ಅಣ್ಣ ಓ ರೈನ್ ಕೊಟ್ಟಿದ್ದಾರೆ ಅಂಚಿ ಬೋಲಿ ಪ್ರದೀಪ್ ಮೇರೆಗೆ ಹಾರ್ದಿಕ ಬೆಣಚಿನ ವಂದನೆ ಅರ್ಪಣೆ ಮಲ್ತೊಂದುಲ್ಲ ರಾಷ್ಟ್ರೀಯ ಮಟ್ಟದ ಬರೀ ಥ್ರೋಬಾಲ್ ತೀರ್ಪುಗಾರರಾದ ಇನ್ನಿಲ್ಲ ತೀರ್ಪುಗಾರಿಕೆ ಮಲ್ದೇರೆ ಅವರಿಗೆ ಆತ್ಮೀಯ ವಂದನೆ ಅಭಿನಂದನೆ. ಅಲ್ಲಿ ದಯದಿದ್ದು ನಮ್ಮ ಸಂಘಟಕರು ಅಲ್ಲಿ ಚೈರನ್ಗೆ ಎಪ್ಪೋಡು ಆ ಜಾಗ ಚೈರ್ಗೆ ಎಪ್ಪೋಡು ಚೂರಂತಲಿ ಅಲ್ಪ ಬ್ಯಾತಿ ಏರ್ಲಾವು ಅಕ್ಕನಾಗ ಒಂಚೂರು ಕೈ ಕೊಡ್ತಂಚಿ ಸೂರು ಅಂಚಿ ಸೈಡ್ ಮಾಡ್ಲಿ ಚೈರ್ ಬಲ್ಲು ಕೈ ಕೊಡ್ತಾರಾ ಬಲ್ಲುಗ ಕೈ ಪತ್ತದೇರು ಬಲ್ಲು ಬಂಡವು ಪೆರ್ಮಾರಿದಲೆ ಕೊಂಡಿ ಅತ್ತಿ ಈ ಪೆದ ಮೇ ಈ ಒಂಚಿ ಬರ್ಪುಂಡು ಮುಡೈ ಮುಡೆ ಎತ್ತಿ ಮುಡೆ ಇಂಚತ ಅಂಚ ಗೊತ್ತು ಜಂಕಿ ಬಡಕಾಯ ತುಳಸಿ ಕಟ್ಟೆ ತುಂಡ ಗೊತ್ತಾವು ಬಡಕಾಯಿ ತೆಂಕಾಯಿ ಹಾ ತೆಂಕಾಯ್ದ ಮೇಟ್ ಶಿರುವದಗಲುಲ್ಲೇರು ಬಡಕಾಯ್ದ ಮೇಟ್ ಮಾಮಾಯ್ ಫ್ರೆಂಡ್ಸ್ ಕನಾರು ಕಟ್ಟಿದಗಲುಲ್ಲೇರು ಈತ್ ವರ್ಷ ಮುಟ್ಟ ತೆಂಕು ಬಡಗು ಕರೆಕ್ ಪುದಾರ್ ಇಜ್ಜಾನ್ ಅತಿ ನನ್ನ ಉಂಡು ಎರ್ಮಾಲ್ ಒಂಜಿ ಬಲ್ಲೆ ಮುಕ್ಕಾಲ ಅಯ್ಯೋ ದೇವ ದೇವಾತೆ ಪದ್ಯದಾರು ಖಾಲಿ ಒಂಜಿ ಸುಚ್ಚಿ ಒತ್ತುದು ಮಾತ್ರ ಅವು ಡುಮ್ಮು ಡಂಗಂ ಪನ್ನಗ ಮೂಲ ಹೋಯ್ತದಾತ ಅದ ತಗಲ ಒಂಜಿ ಏನೇನೆ ಪಾಡು ಟೀಮ್ ಕಟ್ಟದು ಬೈದೇರತ್ತ ಐಕ ನಮ್ಮ ಒಂಜಿ ಚಪ್ಪಾಲೆ ಬೊಟ್ಟು ಮಲ್ಲೇಜ್ ಮಲ್ಲೇಜ್ ಕೈತಲ್ಲಗಲಿ ಸೋಪುಣ ಗೆಲ್ಪುಣ ಪಕ್ಕದ ವಿಷಯ ಮಗಲ ಒಂದೇ ಲೆಕ್ಕದ ಕಲರ್ಸ್ ತೂದು ಆ ಶಿವಾಜಿನ ತೂದಾಗಲು ಬೊಲ್ತಿದೆ ಗೊತ್ತೀರಿ ಇರೇ ಕೊಂಚ ಪನ್ನೋಡೆ ಅದೃಷ್ಟ ಇತ್ತನ ಮಾತ್ರ ಗೆಂದಾರ ಸಾಧ್ಯತೆ ಅದೃಷ್ಟ ಇದ್ದಿಂದ ಗೆಂದಾರ ಆಬುಜಿ ಎಕ್ಕಡ ದಯಗ ಬಂಡ ಬಣ್ಣಗ ಎಕ್ಕಡದ ವಾಲಿಬಾಲ್ ಮ್ಯಾಚ್ ದುಲಿಗೆ ಒಂಜಿ ಮೈಟ್ ಗಣಾನು ಕಟ್ಟಿಲ ರಾಕಿ ಅಂಚಿತ್ತಿನ ಪೂರಗಲ ಎಡೆಡ್ಡ ಟೀಮ್ ದಾಗಲು ಬತ್ತೀರು ಆಡ ಸೋಪೈನೇರು ನಮ್ಮ ಬೋಳದ ಊರ್ದಾಗಲು ಅವು ನಂಗೆ ಕೊಂಚ ಎಮ್ಮೆ ಬಣ್ಣಗ ಅವು ಪೂರ ಇಟ್ಲ ಅದೃಷ್ಟ ಬಂದ ಒಂಜಿ ಲಕ್ಷ್ಮಿ ಚಂಚಲೆ ಅಂಚಿಲ ವಾಲ್ವೋಲು ಇಂಚಿಲ ಮಾಲ್ವೋಲು ಅಂಚ ಏರ್ನ ಕೈಗೆ ಸೇರುವಲು ಪಡೆದು ಗೊತ್ತು ನೆಟ್ ಮಾತ್ರ ಕೆಲವೊಂಜಿ ಕಂಡದ ಗ್ರಿಪ್ಪು ವಾಮೈಟುಂಡುಂದಲ ಗೊತ್ತುಜ್ಜಿ ತಾಕತ್ತಲ ಎರ್ನೊಟ್ಟುಂಡುಂದಲ ಗೊತ್ತುಜ್ಜಿ ತೂಕ ಪೂರ ನಮ ಬಲ್ಲೋ ಇಪ್ಪುನ ಪಂತ ಅಕೇರಿ ಮುಟ್ಟ ದಯದಿದೆ ಚೂರ್ಪಿ ಸತೀಶಣ್ಣ ಮಿತ್ತಡಿ ಇಪ್ಪುನ ಅಂತ ಸಂಘಟಕ ನಮ್ಮ ಬೋಡಪ್ಪನು ಅಂದ பொண்ணு ஜோக்குள்ள மேட்சடே ஈனா மணிக்கு ಅನುಜರು ಆಣು ಜಾಕಲ್ಲ ಮ್ಯಾಚ್ ಬಾರಿ ಬಂಗಾಪನೆ ಕಲಿ ನಿಗೆಲ್ಲ ಕುಟುಂಬದಾಗಲು ಉಪ್ಪಡು ಅತ್ರ ಫ್ಯಾಮಿಲಿ ಉಪ್ಪಡು ಪೂರ ವಿರಬಲಿ ವಿರಬಲಿ ಇಲ್ಲ ತಗಲಂಡಲ್ಲ ಇಜ್ಜಲ್ ವಿರಬಲಿ ಆಪುಜ ಆಪುಜ ಓ ಅಕ್ಕ ದೇ ಚೂರು ಇಂಚು ಬಲೆ ಇಂದೆ ಚೇತನ್ ರೇ ಒಂದು ನಿಮಿಷ ಬುಡ್ಪೆಂಕಲ್ ರೆಡಿ ಕ್ಯಾಪ್ಟನ್ ರೆಡಿ ರೆಡಿ ಯಾನೆ ಕಡೆಯ ಪಂಡತೆ ಅದೃಷ್ಟ ಮಾತ್ರ ಬಹುಮಾನ ಪಡೆಯರ ಸಾಧ್ಯ ಅವು ಎಂಚಿನ ತಂಕದರ್ಪದ ತಂಡ ಇತ್ತು ನನ್ನಲ್ಲ ಒಂಜಿ ಬೊಕ್ಕೊಂಜಿ ತಂಡ ಇನ್ನು ಸೋಲಿಸಾರ ಸಾಧ್ಯತೆ ಉಂಡು ಏತ್ ಗಟ್ಟಿ ಮುಟ್ಟದಾಗ್ಲಿ ಇತ್ತೇನಲ್ಲ ಎದುರುದಾಗ್ಲಿ ಚಲ್ಪಟನಾಗಲ್ಲ ಇನ್ನು ಸೋಲಿಸಾವಿ ಚೇತನ್ ರೇ ಈ ಸ್ಪರ್ಧೆ ಮುಗಿ ಕೂಡ್ಲೆ ಓ ಹಲೋ
ಹಲೋ ಈ ಸ್ಪರ್ಧೆ ಮುಗಿ ಕೂಡ್ಲೆ ಆ ಕಂಡೋಡಿ ಏರು ಮಾತ ಉಳ್ಳೇರಾಗ್ಲಿ ಮಾತ ಮಿತಿ ಕಡಪಡು ಸ್ಪರ್ಧೆಗೆ ಭಾಗವಹಿಸೋಣ ಸ್ಪರ್ಧಾಳು ಮಾತ್ರ ಇಪ್ಪಡೋಯ್ತು ಈತ ಜನ ಉತ್ತೊಂದು ತುವಂದುಲ್ಲೇರು ಆಗ್ಲ ಬೆರಿತು ಬನಾಗ್ಲ ರೆಸ್ಟ್ ಬೋಡ ನಿಕಲ್ ಎರಡು ಟೀಮ್ ಮೊಗಲ್ ಮಾತ ಆಗ್ಲ ಬೆರಿತು ಹೊರ ಬರ್ತದನ ರೆಸ್ಟ್ ಬರ್ತದಾ ನಿಕಲ್ ಬಾಕಿ ದಕಲ ಒಂಜ ಕುಲ್ಲೆ ಅಮ್ಮ ಅಲ್ಪನೆ ಕುಲ್ಲೆ ಪೂರ ಜವಣರ ಕುಲ್ಲೆ ಅಲ್ಪನೆ ಆ ಸೈಡ್ ಕುಲ್ಲೆ ಹಲೋ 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 ನಿಧಿನಾಥ್ ಪಟ್ಟಿಯರತ್ತೆ ನಿಧಿ ಒಂಜಿ ಸತೀಶಣ್ಣ ಸಂತೋಷ್ ಕುಲಾಲ್ ನಿಧಿ ನಾಡದು ಪತ್ತದೇರಿ ಆರಪ್ಪನ ಒಲ್ಪ ಎತ್ತನ ನಿಧಿ ಎತ್ತನ ಪೋ ಪೆರತಿ ಮೇರೇನು ವೈಕಂಡಲ ನಿಗ್ರಹ ದಳಕ್ಕೂ ಸೇರ್ಪವ್ರು ಇತ್ತೆ ಅಂಕಲ್ ಈ ಮ್ಯಾಚ್ ವಿತ್ತ ವಿನ್ನಯನ ಆಗಲಿ ಇತ್ತೆ ಒಂಜಿ ಸಮಾತನ ಅಂತ ದೀಪನಗ ನಿಗಲಿ ರೆಸ್ಟ್ ಬೋಡ ಬರ್ತಿ ಏನ ಬರ್ಚಿಗೆ ಅವು ನಿಜವಾದ ಇತ್ತೆ ಟಾಸ್ ಕೋರ್ಟ್ ಹಲೋ ಆ ಆಟಗಾರನಾಗ್ಲಿ ಮಾತ್ರ ಬೋರ್ಡು ಅಗ್ಲೇನೆ ಅಗ್ಲೇನೆ ಆ ಮೇಟ್ ಉತ್ತಲೆ ಅಂಚೆ ಮೇಟ್ ಉತ್ತಲೆ ಅಕ್ಕನಾಗ್ಲಿ ದಯದಿದ್ದವರು ಆ ಮೇಕ್ ಬೋಲೆ ಅಂಚಿದ ಮೇಕ್ ಬೋಲೆ ತುಳುನಾಡದಾಗಲ ಪಣ್ಣಗ ನಿಗಲ ಪಿರದ ಮೇಟ್ ಈತ ಜನ ಪಂದ್ಯಾಟನ ವೀಕ್ಷಣೆ ಮಲ್ತೊಂದುಲ್ಲೇರಿ ಅಗ್ಲಿಗೆ ತೋಜೊಂದು ಇಜ್ಜಿ ನಿಗ್ಲಿ ಅಡ್ಡ ಒಂದುಲ್ಲರಿ ದಯದಿದ್ದು ಅಲ್ಪಡ್ದು ನಿಂತೆ ಅಂಚಿ ಬೋಲೆ ಪೋಡ್ ಅಕ್ಕನಾಗ್ಲಿ ಅನ್ನನಾಗ್ಲಿ ಪೂರ ಜೋಕಲು ಪೂರ ಅಂಚಿ ಬೋಲೆ ಇತ್ತ ಮಾತ್ರ ಫಸ್ಟ್ ಓಯ್ ಸತೀಶಣ್ಣ ಫಸ್ಟ್ ಮ್ಯಾಚ್ ಈ ನಮೂನೆ ಆನಂದಾಂಡ ನನ್ನತ್ತ ಫೈನಲ್ ಮ್ಯಾಚ್ ಎಂಚ ಸೆಮಿಫೈನಲ್ ಎಂಚಾವು ಓ ದೇವರೇ ನನ್ನೈತ ಮಣ್ಣೋಕ್ಕನಾಗ್ಲಿ ಬರ್ಪೇರತ್ತೆ ನೀರು ಬಲ್ಲು ಹೋಯ್ತು ಗೊತ್ತಾದ ನಿಸೆ ನನ್ನೈತ ಮಣ್ಣು ಗರ್ಭನಾಗ್ಲಿ ಬರ್ಪೇರತ್ತೆ ಇತ್ತ ನನ್ನ ಇತ್ತದಲ್ಲಿ ಆಂಜೋಕುಲ್ ನೈಟ್ ಇರ್ನ ಕೊಟ್ರೆ ಬಿಕಾಸ್ ಬತ್ತ ಬರ್ಪೇರು ಗುರಿ ತೋಡ್ರೇಗ್ ಕಂಗ ನಡ್ರೇಗ್ ಕಾಂಗೆ ತೋಡ್ರೆ ಆಡ ಅಗಲ ಒಂಜಿ ಬಲ್ಲು ಹೋಯ್ಪಿನ ಫುರ್ಲೆ ಬೇತೆ ಅಬ್ಬಾ ಅದೇ ಮೂಲ ಏರ ಪಣ್ಣಿ ಗುರಿ ತೋಡ್ಲೆ ಬಂದು ಮೊಗಲ್ ಗುರಿ ತೋಡ್ರೆ ಶುರುವಾದ ಮೊಗಲ ಕಲ್ತಿರತ್ತೆ ಅಂತ ಮೊಗಲ್ ಗುರಿ ತೋಡು ಮೊಗಲ ಉಗುರು ಪುರ ಅಲಾವ್ ಭಯಂಕರ ಮಾರ ಎಲ್ಲ ಪೂರ ಪೇಶಲ್ ಪೂರ ಪೋರಿಂಡಿ ಕಾಂಡೆ ಅಂದ ಎಲ್ಲೇ ಪವರ್ ಜಾವೆ ಈತ ಮೊಗಲಿ ಈ ನಮ್ಮನಿ ಗೊಬ್ದಿರತ್ತೆ ಎಲ್ಲೇ ಇಂಚ ತೂಲೆ ಬೊಲ್ದು ತೂಜುವೆ ಚೂರು ಇಂಚು ಬಲ್ಲಕ್ಕ ಇಂಚು ಬಲ್ಲ ಅತಿ ಮೊಗಲು ಎಡ್ಡೆ ಸಭ್ಯ ಸಭ್ಯಕರು ಎಂಚ ಪಿರ ಉತ್ತೋಡೊಂದು ಪಂಡನ ಆಗ್ಲಿ ಒಂಜಿ ನಿಮಿಷ ಸತೀಶಣ್ಣ ಅಣ್ಣ ದಯದಿದ ಅಣ್ಣ ನಿಖಿಲ್ ಏರ್ಲೆ ಬೇಜಾರು ಮಲ್ಪರಿದ್ದಿ ಅಣ್ಣ ದೇ ಪಿರಬಲೆ ಹೊರ ಬಣ್ಣ ಆಡ್ತಾವಳು ಪಿರಬಲೆ ಒಕ್ಕಡೆ ಪಿರಬಲೆ ಎಸ್ ಕಮಾಂಡ್ ರೆಡಿ ಕ್ಯಾಪ್ಟನ್ ರೆಡಿ Breathless. ಬಲ್ಲು ಬೈಪಾಟಿಕಡೆ ಬಲ್ಲು ಕಟ್ಟಿದ್ದೇನೆ ನೆಕ್ಸ್ಟ್ ಮ್ಯಾಚ್ಗೆ ನೆಕ್ಸ್ಟ್ ಮ್ಯಾಚ್ಗೆ ಸೋಮೇಶ್ವರ ಬೋಲ ಅಂಚನೆ ತುಳುನಾಡು ಫ್ರೆಂಡ್ಸ್ ಬೋಲ ಬಿ ಸೋಮೇಶ್ವರ ಫ್ರೆಂಡ್ಸ್ ಬೋಲ ಅಂಚನೆ ತುಳುನಾಡು ಫ್ರೆಂಡ್ಸ್ ಬೋಲ ಬಲೆ ನೆಕ್ಸ್ಟ್ ದ ಮ್ಯಾಚ್ಗೆ ಚೇತನ್ರ ನೆಟ್ಟಿತ್ತ ವಿನ್ನಾಯ್ ನೆಟ್ ವಿನ್ನಾಯನಿಸೆ ಮಾಮಾಯಿ ಫ್ರೆಂಡ್ಸ್ ಕೈರಬೆಟ್ಟು ಇರೆಗೆ ಉಡುಪಿದ ತುಳು ಭಾಷೆಗಳ ಇಂಚಿ ಬರ್ನಾಗ ತುಳು ಭಾಷೆಗಳ ಒಂತೆ ವ್ಯತ್ಯಾಸಲ್ಲ ಅಂದ ಮಸ್ತ್ ಅಂದ್ ಇರು ಅಂಚಿ ಇತ್ತೆ ಪಂಡರ್ ಇಸೆ ಅಂದ್ ಬಂಡಾರ ಇಂಚಿ ಬತ್ತನ ನಾವು ಇತ್ತೆ ಅಂದೆ ಇತ್ತೆ ಬತ್ತಿನ ಮಾಮಾಯ ಫ್ರೆಂಡ್ಸ್ ದಗಲು ಸೋಮನಾಥ್ ಬೋಳದಗಲು ಉಲ್ಲೇರಾ ಉಲ್ಲೇತ ತುಳುನಾಡು ಫ್ರೆಂಡ್ಸ್ ಬೋಳದಗಲು ಬಿ ಉಲ್ಲೇರಾ ಸೋಮನಾಥ ಬೋಲ ಅಂಜನೆ ತುಳುನಾಡು ಫ್ರೆಂಡ್ಸ್ ಬೋಲ ಬಿ ಮೊಗಲು ನಮ್ಮ ಕಡೆ ಪಂಡ ಪುರುಷನ ಸುರೂಕು ಸ್ಪರ್ಧೆ ಅಂತ ಬಂದಾಗ ಮಾತ ಅಣ್ಣನಾಗೆಲ್ಲ ಅಂಗಿ ಚಡ್ಡಿ ಪಾಡ್ದೆ ಕಡಕ್ ತಯಾರಾಗ್ತೀರಿ ಬಲೆ
ಓಲೆರು ಓಲೆರು ಬೋಳದಾಗಲು ಓಲೆರಕ್ಕ ತುಳುನಾಡು ಫ್ರೆಂಡ್ಸ್ ಬೋಳ ಎಲ್ಲಿದ್ದೀರಿ? ಎಲ್ಲಿದ್ದೀರಿ? ಕಾಣೆ ಆಗಿದ್ದೀರಾ? ಬನ್ನಿರಿ, ಆಡಿರಿ, ಆನಂದಿಸಿರಿ. ಒಂದು ಪೊಣ್ಣಲ್ಲ ತುಳುನಾಡು ಫ್ರೆಂಡ್ಸ್ ಬೋಳದಾಗಲು ಓಲೆರು ಅಂತ ಓಯ್ ಸತ್ಯಜಣ್ಣ ನಮ್ಮಡು ಒಂಚೂರು ವಾಲಂಟಿಯರ್ ಬೋಡಾಪುನು ದೇವಣ್ಣಗ ಇತ್ತೇನೆ ಮುಗುಲು ಕೇಳೊಂದಿದ್ದೇರು ದೇವಣ್ಣಗ ಮ್ಯಾಚ್ ದ ಸ್ಪಿರಿಟ್ ಇರೆಗೆ ಒಂಜಿ ನೆನಪಿಪ್ಪರೆಗಾವು ಬಲ್ಲು ಇಪ್ಪನ ಪಂತೋಡು ಒಯ್ತೀನಿ ಈ ಸೈಡ್ ಬಲ್ಲು ಬರನೆ ಆ ಸೈಡ್ ಪೋದು ಒಯ್ತು ಬಿಡ್ತೀವಿ ಎಡ್ಡೆ ಮ್ಯಾಚ್ ಪೂರ ಬಾರಿ ಸಮಸ್ಯೆ ಆಪುಡು ಅಂದ ಐಕೆ ಏನು ಗೊತ್ತುಂಡೆ ಯಾನ ఇక్కడ అవే పన్ని ఈ మేట ఉతొందిత్తనగిలిన పూర పిరవ ఆ మేట ఉంతర పల్నే ಅಲ್ಪ ಬೊರ್ಚಿ ಏರ್ ಸ್ಪರ್ಧಾಲ್ನಾಗ್ಲು ಉಲ್ಲೇರ ಬಲ್ಲು ಬತ್ತನಾಗ್ಲಿ ಏರ್ ಉಲ್ಲೇರ ಆಗ್ಲೇ ಮಾತ್ರ ಅವಕಾಶ ಕೊಡ್ಲಿ 8+1 ವರ್ಮ ಜನ ಮಾತ್ರ ಬಡು ಒಂಜಿ ತಂಡಡೆ ಪಕ್ಕದ ಪೂರ ಚಾಯರ್ ದಾಪೆಲ್ ಅಂತಾರೆ ಬನ್ಕ ಇಜಿನ್ ತಂಡ ಬಾರಿ ಬಂಗಾಪು ಅದು ಬಂಗಾಪು ತುಳುನಾಡದಾಗಲು ಓಲೇರು 7+1 ಜಿ 7 ಜನ ಬಲ್ಲು ವೈಪರೆ 1 ಜನ ಕೋಚ್ ಮಲ್ಪರೆಗೆ ಅಣ್ಣ ದೈದಿದೆ ನಿಕೆಲೆ ಕೆಂಕಲ್ ಪನೋಡಂದಿಜ್ಜಿ ಅಣ್ಣ ಇರು ಪೂರ ಪನ್ಲಿ ಅಲ್ತ ಪೂರ ಕಲೆ ಪೂರ ಅವನಿ ಮಲ್ಲ ವಿನಂತಿ ನಮ್ಮನ ದಯದ ಪನ್ನ ಪ್ರತಿ ಒರಿಲ ಪೂರ ಕಲೆ ನೆಟ್ ದಯ ಪನ್ನಗ ಏರ್ಲ ಒಂದು ಮಲ್ಪರೆ ಬೇಗ ಸಮಸ್ಯೆ ಸೃಷ್ಟಿ ಅವರ ಬಲ್ಲಿ ಚರ್ಚೆಗೆ ಅವಕಾಶ ಇಜ್ಜಿ ದೇಪಣ್ಣ ಈ ತೊಟ್ಟಿದ ಕಾರ್ಯಕ್ರಮ ಬಾರಿ ಇದಮುಟ್ಟ ಪುರುಳುಡು ಬತ್ತಡು ಅಂಜದಿ ಪನ್ನಗ ಅಕೇರಿದ ಕಾರ್ಯಕ್ರಮ ಪುರುಳುಡು ಬರಡು ಬಲೆ ಪಿರ ಬಲೆ ಬಿ ಟೀಮ್ ದಾಗ್ಲಿಂಚು ಬನ್ನಿ ಏರ್ ವಿನಯ್ ಸೋಮನಾಥೇಶ್ವರದಾಗಲು ಟಾಸ್ ವಿನ್ ಆತೇರು ಹಲೋ ಸುರುಕೆ ಬನ್ಪಿನಿ ರಡ್ಡು ಟೀಮ್ ದಾಗಲ್ಲ ಸೆಂಟರ್ ಲೈನ್ ಸೆಂಟರ್ ಉಂಟೋಡು ಸೆಂಟರ್ ಚೇತನ್ ರೇ ಇತ್ತೆ ಪುರುಷರ ವಿಭಾಗದ ಹಗ್ಗ ಜಗ್ಗಾಟ ಸ್ಪರ್ಧೆ ಪ್ರಾರಂಭ ಆನಾಗ ಅಲ್ಪ ಏರ್ಲ ಉಂತರ ಬಲ್ಲಿ ಕಣ್ಣೋಡು ಏರ್ಲ ಇಜ್ಜಿ ದಯದಿದ್ದೆ ಗಮನಿಸಲೆ ಕಣ್ಣೋಡು ಏರ್ಲ ಇಪ್ಪರ ಬಲ್ಲಿ ಕೇವಲ ಆಟಗಾರನಾಗ್ಲು ಮಾತ್ರ ಪಡು ದಯಂದಿಕೆಂಡ ಕರಾವಳಿ ಭಾಗದ ದೈತ್ಯ ಪ್ರತಿಭೆಲು ಈ ಪಂದ್ಯಾಕೂಟಡು ಭಾಗವಹಿಸವರುಳ್ಳೇರಿ ಐನು ತೂಪು ನಂಚಿನ ಸುವರ್ಣಾವಕಾಶ ನಮಕ್ ಉಂಡು ಇನಿ ಕರಾವಳಿ ಭಾಗಡೆ ಮಾತ್ರ ತಂದೆ ಆಗ್ಲೇ ಆಮೇಟೆ ಚಿಕ್ಕಮಗಳೂರು ಇಂಚಿತ್ತಿನ ಬೆಂಗಳೂರು ಪ್ರದೇಶಡು ಹಗ್ಗ ಜಗ್ಗಾಟ ಆವೊಂದಿತ್ತು ನನ್ನ ಅಡೆಗೆ ಅವಳು ಪೋದು ಸ್ಪರ್ಧೆ ಮಲ್ತಿದ್ದು ಬಹುಮಾನ ಪಡಿ ನಂಚಿನ ಬಲಿಷ್ಠ ಆಟಗಾರನ ತಂಡಲು ಇನಿತ ಹಗ್ಗ ಜಗ್ಗಾಟ ಪುರುಷನ ವಿಭಾಗಡೆ ಭಾಗವಹಿಸುವುದಿಲ್ಲ ಹಲೋ ಅಣ್ಣ ತೊಲೆ ನಿಕಲೆ ಅಣ್ಣ ಅವೇ ಪಂಪಿನಿ ದೇ ಅಣ್ಣ ಓ ಆಪುಜ ಅಣ್ಣ ನಿಗಲ ಇಲ್ಲ ಸಂಬಂಧಗಳಿಲ್ಲರಾ ಓ ಇಂಚಿ ಬಲ ಪಿರೋಂತೋಡು ಪೃಥ್ವೇಶ್ ಬರೋ ವೇದಿಕೆ ಬಡೋಣ ಅಲ್ಲ ಏರವ್ ಪೃಥ್ವೇಶ್ ಬರೋ ವೇದಿಕೆ ಬಡೋಣ ಪೃಥ್ವೇಶ್ ಹಲೋ ಇತ್ತೆ ಸುರುಕಾದ ಪನ್ಪ ನೆಟ್ ಬ್ಯಾಟ್ ಆಗಲಿ ಏರ್ಲ ಎತ್ತಾಡ ಮ್ಯಾಚ್ ಬಾರಿ ಸಮಸ್ಯೆ ಆಪುಂಡು ಅಂಚದ ಇಪ್ಪನೈತೆ ಮ್ಯಾಚ್ ಸ್ಟಾರ್ಟ್ ಮಲ್ಪುಜ ಪೂರ ಗಲ ಫಿರ ಆಪುಜಿ ಬರಡು ಮಾತಿರ ಪಿದ ಬರಡು ಪೂರ ವಿರಬೋಡು ಆಪುಜಿ ಮೂಲ ಅಣ್ಣ ಅಲ್ಪ ಏರ್ ಮಾತ ಅಕ್ಕನಾಗ್ಲಿ ಅಣ್ಣನಾಗ್ಲಿ ದಯದಿದೆ ಆ ಸ್ಪರ್ಧಾನಾಗ್ಲಿ ಮಾತ್ರ ಉತ್ತಲೆ ಬೊಕ್ಕ ಮಾತ ಪೊಣಿಕೆ ಬಲ್ಲೆ ಈ ಕಾರ್ಯಕ್ರಮ ನಮ್ಮಡಪ್ಪ ಸಾಜನ್ ಶೆಟ್ಟಿ ಉಡುಪಿ ಇಬೇರೆ ಜೊತೆ ಅರಣ್ಯ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಕಾರ್ಯಕ್ರಮದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ ಪಿರಬೇರ ಹಲೋ ಅಕ್ಕ ಆತು ತುರುಡುತ್ತಾರೆ ತೊಂದರೆ ಪಿರಬಲೆ ಅಲ್ಪ ವೈಟ್ ಏರ್ಲಜ್ಜಿ ದೇ ಅಲ್ಪ ಓ ರೈನ್ ಕೊಟ್ಟದಾರು ಓಯ್ ಅಣ್ಣ ಈರ್ ಏನವರಣ್ಣ ಅಣ್ಣ ಓ ಅಣ್ಣ ಪುಂಜೇನಾಗ್ಲಿಕ್ಕೆ ಪುಂಜೆ ಐತಿ ಈರ್ ಕೋಚರ್ ನನ್ನ ಕೋಚ್ದಾರ ಈರ್ ಕೋಚ ಏನೇ ಕೋಚಿಂಗ್ ಹತ್ತಿರ ಅಂದ್ರೆ ಫಿರಬೋಲೆ ಅಣ್ಣ ಬೇಜಾರು ಮಾಡ್ಕೊಡ್ತಿ ಫಿರಬೋಲೆ ನಿಗಲ ಉಮೇದ್ ಅಂಕಲೆ ಕರ್ತಾ ಬಿಡು ಅಣ್ಣ ಫೋಟೋಗ್ರಾಫರ್ ಉದಯನ ಆತ ಜಾತಿ ಒಂದ್ ನಿಮಿಷ ನಮ್ಮ ಹಲೋ ಪಿರಪೋಲೆ ಅಂತ ಬಂದ್ಮ ನಮ್ಮ ಗರ್ವಡ್ ಬಂದ್ಮ ನತ್ತಿ ಒಂದು ಕಾರ್ಯಕ್ರಮ ಪೊರ್ಲುಗು ಬೋಡಾದ ನಿಗಲ ಸಹಕಾರನ ಎಂಗ್ಲು ಯಾತಿ ಸೌಂಡ್ ಅಲ್ಲ ದಬಾಕ ದಬಾ
ಇತ್ತ ವಿನ್ನಯನಿ ತುಳುನಾಡು ಫ್ರೆಂಡ್ಸ್ ಬೋಳಾ ಬಿ ವಿನ್ನಯ್ಯನ ಸುರುತು ಸುತ್ತು ಬೈತನ ಇತ್ತೆ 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 ವಿನ್ನಯನ ಸುರುತು ಸುತ್ತು ನೋಟ್ ಮಲ್ಪ್ಲೆ ಅಲ್ಪ ನೋಟ್ ಮಲ್ಪ್ಲೆ ಹಾ ತುಳುನಾಡು ಫ್ರೆಂಡ್ಸ್ ಬೋಳಾ ಬಿ ಇತ್ತೆ ವಿನ್ನಯನ ಎಂಗ್ಲೆಂಡ ಪಿಕ್ಚರ್ಸ್ ಇಜ್ಜಿ ಹಾ ಇರೆ ಕೊಂಚ ಅಂದಾಜ ಒಂದು ಅಲ್ಪ ಇತ್ತೆ ನೆಕ್ಸ್ಟ್ ದ ಮ್ಯಾಚ್ ಹಾ ತುಳುನಾಡು ಫ್ರೆಂಡ್ಸ್ ಏ ತಗಲ್ಲ ಮಾಮಾಯ ಫ್ರೆಂಡ್ಸ್ ಕಾಬೆಟ್ಟು ತಗಲ್ಲ ಇತ್ತೆ ಮ್ಯಾಚ್ ಎರಡು ಲಾರ್ಡ್ಸ್ ಉಂಡತ್ತೆ ಅಂದೆ ಅವನ್ ಚಂಡಿ ಒಂಜಿ ಮಲ್ ಪೊಡ್ಚಾವೆ ಚಂಡೆ ಆತ ನಿಸೆ ಒಂದು ಮುಲು ಪಿಕ್ಚರ್ಸ್ ಬೇತೆ ಇಜ್ಜೆ ಐಕ ಬನ್ನಿ ಅಪ್ಪಣ ಒಂಜಿ ಇದನ್ನ ಪಟದೈತೆ ಕಡಪಲ್ಲಿ ಇಡೆಗೆ ಉಂಡು ಉಂಡುಗೆ ಉಂಡಾ ಉಂಡು ನಿತಿನ್ ರುಲ್ಲೇರು ಇತ್ತ ತುಳುನಾಡು ಫ್ರೆಂಡ್ಸ್ ಬೋಲ ಏ ತಗಲೆಗಳ ಮಾಮಾಯ ಫ್ರೆಂಡ್ಸ್ ಕಾಬೆಟ್ಟು ತಗಲೆಗಳ ಮ್ಯಾಚ್ ಕೈರೆ ಬೆಟ್ಟು ತಗಲೆ ಹಾ ಬಲೆ ತುಳುನಾಡು ಫ್ರೆಂಡ್ಸ್ ಬೋಳ ಏ ತಗಲೆಗ ಅಂಜನೆ ಮಾಮಾಯಿ ಫ್ರೆಂಡ್ಸ್ ಕಾಬೆಟ್ಟು ಕೈರೆ ಬೆಟ್ಟ ಒಂಜಿ ಬೆಟ್ಟು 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 ಬರ್ತ ನಾನು ಹಾ ಬಲೆ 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 ಬೇಗ ಲೇಟ್ ಮಲ್ಪರಿಜ್ಜಿ ನನಾತ್ 10 ಟೀಮ್ ಉಂಡು ಬೇಗ ಬಲೆ ಬೇಗ ಬಲೆ ಓಯ್ ನಿಕಲ್ ಆಂಡತ್ಯಾಕ ಫಿದೆ ಬಲೆ ಚೂರು ಚೂರು ಹಾ ಚೂರು ಬರಿ ಕುಂತೋಡು ಬೇಜಾರು ಮೇಲೆ ಬರೆ ಬಲ್ಲಿ ಅಂದು ಅಲ್ಲ ಕೆಂಪು ಸಮಾಸ್ತ್ರದಾಗ ಬರುವಂತದೇರ ಅಲ್ಪ ಡೇಂಜರ್ಸ್ ಅಲ್ಲ ಹೆಂಗ ಚಿಯರ್ಸ್ ಕರ್ಲ್ ಚಿಯರ್ಸ್ ಕರ್ಲ್ ಮೂಜಿ ಆ ಕ್ಯಾಪ್ಟನ್ ಬಲಿ ಬಾಬು ಬಾಬು ಏರ್ ಮಾರ ಮಾಮಾಯ ಫ್ರೆಂಡ್ಸ್ ಕೈರೆ ಬೆಟ್ಟದಾಗಲೇ ಟಾಸ್ ವಿನ್ ಆತೇರು ಆಗಲು ಬಡಕಾಯಿ ಬಾಕಿದಾಗಲು ಮಾತೇರ್ಲ ಪೋಲೆ ಎಂಚ ಬಲ್ಲೆ ಬಕ್ಕ ವೈಪರೆ ಅದ ಮುಟ್ಟ ನಿಗಲ್ ನಿಗಲ್ ಪೊಸಿಷನ್ ಉಂತುಲೆ పొర్ణోనగల మ్యాచ్ ముగ్యం బత్తండు ఆణి జోకుల మ్యాచ్ కి టీమ్ కొర్తినగల పూరగల తయారాదు ఇప్పుడు 7+1 J. Yes, come on. Oi, we're pickle padachi. Anna. Yes, ready. Captain ready. ಅಣ್ಣ ದಯದಿದೆ ಅಣ್ಣ ನಿಗಲ್ ಎಕ್ಕಡಿಂಜ ಎಂಗಲ್ ಪಣದುಲ್ಲ ನಿಗಲ್ ಒಂಜಿ ಜನ ಕೋಚ್ ಮಾತ್ರ ಪಾತಾರೆ ಪೂರ ಕುಟುಂಬದಾಗ ಪಾತಾರಿಜ್ಜಿ ಪೂರ ಕುಟುಂಬದಾಗ್ಲೇನಾ ಅಂದು ತಂಡದ ಕುಟುಂಬದಾಗ ಹಲೋ ಇರೇ ಚಾಬರ್ಮನ ಅಭ್ಯಾಸ ಉಂಟಾ ಹಲೋ ಅತ್ತ ಮೊಗಲ ಒಂದು ಬಾರಿ ಮಾಲ ಸಮಸ್ಯೆ ಅಂಡಿ ಆಜಿಗೆನಾ ಸತೀಶಣ್ಣ ಓ ಚಾವಂಜಿ ಗೆತ್ತಿಲ್ಲ ಬರ್ಪೆ ಇರೇ ಅಟಕೆ ಬರ್ಬಿಡು ಹಾ ಅಂದ ಓಕೆ ಓಕೆ ಹಾ ಹಾ ಆತ ಜಾತಿ ಬಂದ್ರೆ ಎರಡು ಟೀಮ್ ದಾಗಲ್ಲ ಹಾ ಲೆಟ್ಸ್ ಕಮ್ ರೆಡಿ ಕ್ಯಾಪ್ಟನ್ ರೆಡಿ Allah! Breathless. ಒಂಜಿ ಪೀಠದ ಬಲ್ಲ ತೆಂಕಾಯ್ ಒಂಜರ ಪೀಠದ ಬಲ್ಲ ತೆಂಕಾಯ್ ನೆಚ್ಚಿಟ್ಟು ಅಲ್ಲ ತೆಂಕಾಯ್ದಾಗ ಒಯ್ತೇರು ಬಾರಿ ರಡ್ಡು ಜನ ರೈನ್ಕೋಟದಾಗಲು ಬೊಬ್ಬೆ ಬಾಡ್ನಾಗ ನಾನು ಅಂದಾಜು ಮಲ್ತೆ ಪುನೀತ್ ಅಣ್ಣ ನೇರ ಪ್ರಸಾರ ಮತ್ತು ನಿಪುಣಚನ ಪುನೀತ್ ದಯದಿದ್ದು ಬರ ವೇದಿಕೆ ಬಡೋಣ ಪುನೀತ್ ಜ್ವಾಲಿ ತುಳುನಾಡದ ಬಾಬುಲ ನಮ್ಮೊಟ್ಟುಲ್ಲೇರು
ಅಲ್ಪ ಓಯ್ ಓ ಅಕ್ಕ ಓ ದೇ ಮೇಡಮ್ ನಿಖಿಲ್ ಒಂಜಿ 4 ಗೆಲ್ಲು ಬತ್ತಲ್ಲಿ ಲಾಯ್ಕ್ ಆಪುಣ ಅಂಜತ್ತಿ ಶೋಕ್ ಆಪುಣ 4 ಗೆಲ್ಲು ಬತ್ತಲ್ಲಿ ಪೋಲಿ ದಾಲೆ ಜಿನಿ ಮಾತ್ರ ಎಲ್ಲೆಜ್ಜಿ ಒಂದು ಮಲ್ಪನ ಮ್ಯಾಚ್ ಮಲ್ಪನ ಚೇರ್ಸ್ ಮಲ್ಪುಡಗಲಿ ಏರೆಗೆ ಅದು ಮುಳ್ಳು ಜೋಕುಲು ಉಂಟುದ ದಯದಿದೆ ಅಣ್ಣ 2 ಜನ ರೈನ್ ಕೊಟ್ಟದಾಗಲು ಭಾರಿ ಸಮಸ್ಯೆ ಕೊಡೋದಿಲ್ಲ 1 ಜನ ಮಾತ್ರ ಕೋಚು ಓ ಅಣ್ಣ ಬೇತಾರ ಮಲ್ಪಡ್ಚಿ ಅರೆಗೆ ದಾದ ಪಂಡ ಉಮೇದು ವಾವ ಉಮೇದಂಡಲ ಒರಿಯಗೆ ಮಾತ್ರ ಅವಕಾಶ ಅಂತ ಪಂಡಿತ ಬೊಕ್ಕ ಒರಿಯೇ ಅಲ್ಪ ಉಯ್ಪೋಡತ್ತೆ ಇಡ್ದೂರು ಬಾಯ್ರು കട്ടം ചായ കുടിക്കിട്ട് ഒട്ടും കടല തിന്നിട്ട് എമ്മല സുദ്ധി ബണ്ണായോ എല്ലും മുള്ളും പൊടിയായോ ಕಾತಾ ಸಾಬೂನ್ ಪಿನೇಲ್ ವಾಮಸತ್ವ ಚಿನ್ನದ ಮಾತ್ರ ಬೀಚಿಂಗ್ ಪೌಡರ್ ತೈಲೆ ಅಂಚಿಗೆ ನೀರು ಬುಡ್ದು ಸೈಲ ಅಯ್ಯೋ ದೇವರೇನೆ ಹಲೋ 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 ಅಣ್ಣ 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 ದಯದಿದು ಇತ್ತು ಕೋಚ್ ಏರು ನೆಟ್ಟು ಬೇಜಾರು ಮಾಡ್ಕೊಡ್ತು ನಿಖಿಲ್ ಫಿರಂತುಲಿ ಕೌನ್ ಹೇ ಕೋಚ್ ಇಜ್ಜ ಪಗಲಿ ಗ್ಯಾಂಡ್ ಪಲ್ಲು ಕೊರಿಯಡಾಗಲು ಹೋಯ್ತು ಬೋಪಿರಿಸಿ ಪಿಕಪ್ ದ ರೋಪ್ ಮೆಲ್ಲ ಮೆಲ್ಲ ರೋಪ್ ಟೈಟ್ ಇತ್ತ ಕಡಪು ಏರ ಅಂತ ಯೋಜನೆ ಅಲ್ಲ ಈ ಗುವೆಲೆಟ್ ಕೊಡಪ ನಡೆದು ನೀರು ಹೋಯ್ತಿಲ್ಲಕ್ಕೆ ಹೋಯ್ತೀನಿ ಫೈನಲ್ ಏಬಿ ತುಳುನಾಡು ಫ್ರೆಂಡ್ಸ್ ಬೋಳ ಏಲ ತುಳುನಾಡು ಫ್ರೆಂಡ್ಸ್ ಬೋಳ ಬಿ ತಗಲ್ಲ 2 ಟೀಮ್ಲ ಫೈನಲ್ ಹೋಯ್ದರು ನಿಗಲೆಗೆ ಬೊಕ್ಕ ಮ್ಯಾಚ್ ಉಂಡು ಒಂಜಿ ಚಪ್ಪಲೆ ಬರಡು ಮಾತ ಜನಕ್ಕುಲ್ಲ ಚಪ್ಪಲೆ ಬರಡು ಬೊಕ್ಕ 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 ಹಲೋ ಕಾರ್ಯಕ್ರಮ ವೀಕ್ಷಣೆ ಮಲ್ತದೆ ಬಾರಿ ಪೊರ್ಲುದ ಕಾರ್ಯಕ್ರಮಕ್ಕೆ ಪೂರ್ಣ ಬಲೂನು ಕೊಡ್తున్నారు ಈ ಕಾರ್ಯಕ್ರಮ ಎಕಾಡದ ಬೊಕ್ಕ ಬಯ್ಯ ಮುಟ್ಟಿತ್ತೊಂದು ಕಾರ್ಯಕ್ರಮ ವೀಕ್ಷಣೆ ಮಲ್ತದೆ ಇತ್ತೆ ಕಾರ್ಯಕ್ರಮದ ಅಗತ್ತೊಂದುಲೇರಿ ಮಂಜಣ್ಣ ಸೇವಾ ಬ್ರಿಗೇಡ್ ಮಂಗಳೂರು ಮಂದಿತ ಸ್ಥಾಪಕ ಅಧ್ಯಕ್ಷರೇ ಮನೋಜ್ ಕೊಡಿಕೆರೆ ಜೊತೆಟೆ ಮಾತ ಅರ್ನ ಜೊತೆ ನಂಚಿನ ಮಾತೆಲ್ಲ ಈ ಕಾರ್ಯಕ್ರಮದ ಅಗತ್ತೊಂದುಲೇರಿ ಅಗಲಿಗೆ ತುಂಬು ಹೃದಯದ ವಂದನೆ ಅಭಿನಂದನೆ ಸಂದಾಯಿತ ಮಲ್ತೊಂದುಲ್ಲ ಹಲೋ ಓ ಕೂಟೋಡು ಒಡಂಬ ತಂಡಲು ಭಾಗವಹಿಸಿದ್ದಾರೆ ಜೋಕುಲ ಕಂಬುಲ ಪಟ್ಟೆ ತುಳುನಾಡು ಫ್ರೆಂಡ್ಸ್ ಬೋಲಾ ಬಿ ದಯದಿದೆ 2 ಟೀಮ್ ಫೈನಲ್ ಆಪುಜಿ ಇತ್ತೆ ಅದು ಬೊಕ್ಕ ಅಂದ ಬೊಕ್ಕ ಗೊಪ್ಪ ಅಂದ ಬೊಕ್ಕ ಇತ್ತೆ ಬರ್ಚಿ ಅಲ್ಲಿ ಮ್ಯಾಚ್ ಆಡುತ್ತೆ ಅವು ಆಪುಜಿ ಓಯ್ ಸತೀಶಣ್ಣ ಅಗಲಿತ್ತೆ ಬೇಗ ಇತ್ತೆ ಗೊಬ್ಬೆ ಒನ್ಪಿನ್ ಇದು ಪುಣ್ಯನ ಆಗಲಿ ಅವ ಲಾಸ್ಟ್ಗೆ ಇಂದೇ ಯಾನಿಡ ಒಂಜಿ ಪನ್ಪೆಕೆಲ್ನಿ ಇತ್ತೆ ಆಗ್ಲಿಕ್ಕೆ ಫೈನಲ್ ಮಲ್ತುಂಡಲ್ಲ ಆಗ್ಲೇ ಬಹುಮಾನ ಇತ್ತ ಕೊರ್ಬುಜಿ ಅವಲಾಯ್ತು ಬೊಕ್ಕ ಆಗ್ಲಿ ಬೊಕ್ಕ ಕೊರ್ಪೇರಿಗೆ ಅದೇ ಉಪ್ಪಡ ಒಂದು ಈತ ದೂರ ಸಂಡೆ ಅನ್ನದ ಆಲ ಆಪುಜಣ್ಣ ದಾದಾಪುನ ಪೂರ ನಿಕ್ಲಿ ಬಾತಿರೋದು ಅದೇ ಜಿ ಇಂದೇ ದಾದ ಪಂಡ ಇರೇ ಪನ್ಪೆನ್ ಕೆಲ್ಲಿ ಅದದು ಬರ್ಚಿ ಒಂತಿಲಿ ಬೊಕ್ಕ ಎಂಕಲ್ ಡಿಸೈಡ್ ಏನ ಮಲ್ದಾವಿ ಓಕೆ ಅವ ಅಗ್ಲಿಗೆ ಫೈನಲ್ ಇತ್ತ ಮುಗ್ಗಿಂಡಲ್ಲ ಅಗ್ಲಿಗೆ ಬಹುಮಾನ ಕೊರ್ಪುನ ಅಕ್ಕೇರಿಗೆ ಚಂಡಿ ಏನೇ ಆ ಪುಲ್ಯಾನ ಜತದ ಆ ಜೋಕುಲು ನಲ್ಲ ಮಿತ್ತು ವೈದ್ಯರು ಆಗ್ಲಿ ಈ ತರ ಚಂಡಿ ಒಂದೇ ಇದ್ದಾರ ಒಂದೊಂದು ಮಲ್ಲ ವಿಷಯನ ಓಕೆ ಮಲ್ಲಜಿ ಜೋಕುಲ ಕಮಲ ಪಟ್ಟೆ ಅಂಚನೆ ತುಳುನಾಡು ಫ್ರೆಂಡ್ಸ್ ಬೋಲಾ ಬಿ ತಗಲು ಪುರುಷರ ವಿಭಾಗದ ಹಗ್ಗ ಜಗ್ಗಾಟ ಸ್ಪರ್ಧೆಗೆ ಜೋಕುಲ ಕಂಬಳ ಪಟ್ಟೆ ತಂಡದಾಗಲೇ ಬರ್ತೀರಿ ಚೇತುಬಾಯ್ ಚೇತನ್ ಚೇರ್ ಬಾಯ್ ಚೇತು ಹಲೋ ಸತೀಶಣ್ಣ ಓ ಒಂದೇ ಅಗ್ಲಿನ ಆ ಮೇಟಿ ಉತ್ತುಂದೆ ಎಬಿ ಟೀಮ್ ರಡ್ಡಲ ಅಗಲು ವೈಪೂಜೇರಿಗೆ ಬೊಕ್ಕ ಬಲ್ಲು ಅಂಚನೆ ಈ ತರ ಟಾಸ್ ಮಾಡೋದು ಟಾಸ್ ಮಾಡೋದು ಅವು ಎಬಿ ಕೆ ಕೊರಡು ಬಂಡೆ ಅಂತ ಅತ್ತೆ ಅಗ್ಲಿ ಬೊಕ್ಕ ವೈಪೂಜೇರತ್ತ ಬೊಕ್ಕ ವೈಪೂಜೇರತ್ತ ಇತ್ತೆ ಆಗ್ಲಿ ಇತ್ತೆ ತುಲೆ ಇತ್ತೆ ವೈಪು ನಡ ವೈಪರಿಗೆ ಬೊಕ್ಕ ನಡ ವೈಪೂಜೇರಿಗೆ ಅಗ್ಲ ಇತ್ತೆ ಹೋಯ್ತಿದ್ದ ಆಗ್ಲಿ ಡಿಸಿಷನ್ ಮಲ್ಪೇರ
ಪ್ರಥಮ ಬಹುಮಾನ ದ್ವಿತೀಯ ಬಹುಮಾನ ಡಿಸಿಷನ್ ಮಲ್ಪೇರ ಅತನ ಏಕ ಪ್ರಥಮ ಬಿಕ್ ದ್ವಿತೀಯ ಮಲ್ಪೇರ ಎಂಚ ಮಲ್ಪೇರ ಅಪನ ವೈಪಾಡು ಅವನ್ ಸ್ಪರ್ಧೆ ಬಾಕಿ ಬರಿ ಅಗಲು ಓಯ್ ಓ ಅಗಲು ನಮಕ ಕಲ್ಪಾಯ ನಿಸೆ ಅಂದ ಅಂಚ ಪಂಡಂದ ವೈಪೆ ಬಕ್ಕ ಮಿತ್ತುವರೆ ಪನ್ಪತ ಅತ ಏನನ್ನಲ್ಲಿ ಇಪ್ಪಾಡು ಒಯ್ಪಾಡು ಬಹುಮಾನ ಮಾತ್ರ ಕಡೇಕೆ ಕೊರ್ಬನ ಇದು ಮುಕೊರ್ರೆಚ್ಚು ಹಾ ಓಕೆ ಬಲೆ ಬಲೆ ಇದು ಅಣ್ಣನಾಗ್ಲಿ ಬರ್ತೀರ ಆಗ್ಲಿ ಒಂಚೂರು ಬರಿ ಕೂತಲೆ ಒಂಜಿ ನಿಮಿಷ ನಿಗಲೆಗೈತೆ ಅಜ್ಞೋನಾಗಲೆಗೆ ಎಂಕಲೆ ನಿಜವಾದ ಲೆತ್ತ ಮಗಳೊಂಜಿ ಮ್ಯಾಚ್ ಮುಗಿದ ಬೆಟ್ಟು ನಿಗಲೆಗಿತ್ತೆ ನಿಗಲಿ ಬೊಕ್ಕಂಡಲ್ಲ ಬರೋಡಿ ಇತ್ತಂತೆ ಬೇಗ ಬರ್ತಾರೆ ಒಂಚೂರು ಸ್ಪರ್ಧೆಗೆ ಅವಕಾಶ ಮಲ್ತು ಕೊರ್ಲಿ ಒಂಜಿ ಕಡೆಟ್ ಬಲಾನು ಗಟ್ಟಿಲು ಜೋಕುಲ ಕಂಬಳ ಪಟ್ಟೆದಗಿಲು ನಮ್ಮೊಟ್ಟು ತಯಾರಾದುಲ್ಲೇರು ಬೊಕ್ಕೊಂಜಿ ಕಡೆಟ್ ತುಳುನಾಡು ಫ್ರೆಂಡ್ಸ್ ಬೋಲಾ ಬೀತಗಲು ತಯಾರಾದುಲ್ಲೇರು ಹಾ ರಡ್ಡು ಗಣಾನು ಗಟ್ಟಿಲ್ನ ಬಲ್ಲು ಇಪ್ಪುಣ ಬಂತ ಇತ್ತೆ ಕೆಲವೇ ಪೊರ್ತುರು ನಗಲ ಫೈನಲ್ ಪಂತ ಫೈನಲ್ ಸ್ಪರ್ಧೆ ಮುಗಿ ಕೂಡ್ಲೆ ಪುರುಷರ ವಿಭಾಗದ ಜಕ್ಕಟ್ಟ ಜವನಿರ್ನ ಬಲ್ಲು ಬೊಯ್ತ ಪತ್ತಾಟ ಸರು ಆಬುಡು ಇತ್ತ ಆ ಮೇಟ್ ಏರ್ ಮಾತ ಉತ್ತೊಂದು ಲೇರಾಗ್ಲಿನ ಪಿರ ಉಂತಾಡು ಈರ್ನ ಪಿರದ ಮೇಟ್ ಉಂಡತೆ ಈರ್ನ ಪಿರದ ಮೇಟ್ ಕೆಲವು ಮಾತ ಜವನಿರ ಕೈತಲ್ ಉತ್ತುದೇರಿ ಆಗ್ಲಿ ಒಂಚೂರು ಪಿರ ಉತ್ತೀರ್ನ ಪಿರ ಉತ್ತೀರ್ನ ಈತ ಸಮಸ್ಯೆ ಪೂರಗಲ ಪಿರ ಬೋಂದುಲ್ಲೇರು ಈ ರಡ್ಡ ರೈನ್ಕೋಟ್ದಾಗ್ಲ ಪಿರ ಬೋಂದಿದ್ದೇರು ಅಯ್ಯೋ ಬಾರಿ ಮಲ್ಲ ಸಮಸ್ಯೆ ಆತಿ ಸಮಸ್ಯೆ ಬಂಡ ಆರೇ ಬಲ್ಲು ಬತ್ತುವೇರದಾದಂದು ಗೊತ್ತಿಜಿತ್ತೆ Captain ready! Captain ready. Pick up the rope! Rope tight! Ready? Allah! Breathless. Breathless. Allah! ಮೊಗುಲು ದಾದನ ಮಲ್ತೀರಿ ಮೊಗುಲು ದಾದನ ಗೇಮ್ ಮಲ್ತೀರಿ ಅಗಲ ಅಗಲ ಉಲೈಡಿ ಮಚ್ಚ ಮಾಚೆ ಅವು ಬೀಡಿ ಕಟ್ಟನಲ್ಲ ಅಂಚೆನೆ ಐತಿ ಅಂದಪ್ಪ ಬೀಡಿ ಕಟ್ಟನಲ್ಲ ಹಿರೆ ಪುಗ್ಗಿರಿ ಅಂಚಿ ಬಾಡು ಇಂಚಿ ಬಾಡು ಜಲಜ ನಿನ್ನ ಹಿರೆ ಎಡ್ಡೆಂಡು ಎಂಗ್ ಪುಗ್ಗೆರೆ ವಿನ್ ಬಿ ಸೆಕೆಂಡ್ ಗೆ ಅಂದ ಬಕ ಬೋಡಿತ್ತಂಡವು ಅಗಲ ಉಲೈಡ್ಲ ಏ ಯಾಪ ಸೋಪರ್ ಬಲ್ಲಿ ಬಿ ಯಾಪ ಸೋಪರ್ ಬಲ್ಲಿ ಓ ದೇವರೇ ಹಾಡು ನಿಖಿಲ್ ಪೋಲೆ ಅಲ್ಪ ಮಿತ್ರಗಲೆ ಬೆಚ್ಚ ಬೆಚ್ಚ ಚಾಗೋರ್ಲೆ ನೆಕ್ಸ್ಟ್ ಜೋಕುಲ ಕಂಬಳ ಪಟ್ಟೆ ರಚನೆ ತುಳುನಾಡು ಫ್ರೆಂಡ್ಸ್ ಬೋಳ ಬೀತಗಲ ಬಲಿ ಇರೆ ಕೊಂಚ ಕತೆ ಗೊತ್ತುಂಡ ಪಳ್ಳೆ ಮೊಗ್ಲಿತ್ತ ಬಲ್ಲು ಹೋಯ್ತಾ ಅನ್ನತ್ತೆ ಮೊಗ್ಲು ಪೋಪೇರ್ ಮೊಗ್ಲಿತ್ತ ಬಲ್ಲು ಹೋಯ್ತಾರತ್ತೆ ಚೇತನ್ರೆ ಮೊಗ್ಲಿತ್ತ ಪಂಜನಗಳು ಬಲ್ಲು ಹೋಯ್ತಾರತ್ತ ಮೊಗ್ಲಿತ್ತ ಪೋಪೇರು ಐಟ್ ಒರಿ ರಡ್ಡು ಜನ ಉತ್ತುದು ಬಹುಮಾನ ಪತ್ತೊಂದು ಬಾಗ್ಲಿ ಬೊಕ್ಕ ಅವೇ ಕಾರಣ ನಿಜವಾದ ನಿಖಿಲ್ ನೆನಪದಿಲೆ ಇತ್ತಾರು ಸತೀಶಣ್ಣೆ ದಾದಾ ಪಂಡರಿಗೆ ಗೊತ್ತಾಂಡಿ ನಿಖಿಲಿತ್ತ ವಿನ್ನರ್ಸ್ ಆತ ರನ್ನರ್ಸ್ ಆತಾರೆ ನಿಖಿಲ್ ಸೀದಾ ಇಲ್ಲ ಬೋಪಿನತ್ ಆ ಟ್ರೋಫಿಗೆ ತಂದು ಈ ಒಂದು ಕಾರ್ಯಕ್ರಮ ಯಶಸ್ಸು ಮಲ್ತುಕೊಡು ಲಾಸ್ಟ್ ಮಟ್ಟ ಉಂತೋಡು ಇತ್ತದಲ್ಲ ಇನ್ನು ದಾರ ಎಲೆಜ್ಜಿ ದಾಲೆಜ್ಜಿ ಆಯ್ತಾರ ದರಾವೇ ಹಿಜ್ಜ ಜೋಕುಲ ಕಂಬಳ ಪಟ್ಟೆದಗಲು ಟಾಸ್ ವಿನ್ ಆತೇರು ಬಡಕ್ಕಾಯಿ ಒಂಜಿ ನಿಮಿಷ ಇತ್ತೆ ನಿಗಲೆ ಒಂಜಿ ನಿಮಿಷ ಅವಕಾಶ ಉಂಡು ನಿಗಲೆಗೆ ಒಕ್ಕೊಲಿ ಹತ್ರ ದಾದ ಬಡ ಮಲ್ಪೊಲಿ ಬಲ್ಲು ಮಾತ್ರ ಬಿಡೋಡು ಬಲ್ಲಿಗೆ ತೊನ್ನಗಲೆ ಬಲ್ಲು ಕೊರ್ಲೆ ಇಣಿತಿ ಕಾರ್ಯಕ್ರಮಕ್ಕೆ ಶಿವಕುಮಾರ್ ಕರ್ಜೆ ಅಂಚನೆ ಪುನೀತ್ ಈ ಕಾರ್ಯಕ್ರಮ ಜೊತೆ ಆತೇರಿ ನಿಗಲೇನೆ ನೆಟ್ ವೇದಿಕೆಗೆ ಆಹ್ವಾನ ಮಲ್ತೊಂದುಲ್ಲ ಒಂಜಿ ದಾದ ವಿಷಯ ಅಣ್ಣ ನಮ್ಮ ಟೀಮ್ ದಾಗ ದಯದಿ ದಾಗಲೆ ಒಂಚೂರು ಸೈಡ್ ಬಲ್ಪರೆ ಬನ್ನೋಡು ಜೋಕುಲ ಕಂಬಳ ಪಟ್ಟೆ ಒಂಜಿ ಕಡೆಟ್ ಕುಡಂಜಿ ಮೈಟ್ ತುಳುನಾಡು ಫ್ರೆಂಡ್ಸ್ ಬೋಳಾಬಿ ರಡ್ಡುಲ ಬಲ್ಲು ವೈಪುಣ ಪಂತದ ದಿಗ್ಗಜರು ವಾರೀತಿಲ್ಲ ಬಲ್ಲನು
ಮೊಗಲು ತೋಟ್ರ ಶುರು ಮಾಡ್ತಿರತ್ತ ಒಂದ್ ನಿಮಿಷ ಅಲ್ಪ ಬಾಯ್ಸ್ ಏತ್ 8+1 ಅನ್ನಂದ ಅವು ಇವರಿಗೆ ಆಮಂತ್ರಣ ಪತ್ರಿಕೆ ಉಂಡತ್ತ 8+1 ಅನ್ನಂದ್ ಮತ್ತೆ ನಿಮ್ಮ ಸಹಪಾಠಿಗಳು ಸೈಡ್ ಅಲ್ಲಿ ನಿಲ್ಬೇಕು. ಹೌದೌದು, ಎಲ್ಲರೂ ಬರೀ ಬದಿಯಲ್ಲಿ ನಿಲ್ಬೇಕು. ಅತ್ತೆ ಗಮ್ಮತ್ತುಲಿ ದಾನಿ ಆ ರಾಯಂಕೋಟದಾರ ಪೋಪುಜರು ರಾಯಂಕೋಟದಾರ ಆಗಲಟ್ಲಲ್ಲಿ ಕೂಡ. ಅಯ್ಯೋ ಬೋಳದ ಟೀಮ್ ಬೋಳನ ಎಸ್ ರೆಡಿ ಕ್ಯಾಪ್ಟನ್ ಒಂದು ಮೂಲ ಸ್ಟಾರ್ಟ್ ಬಣ್ಣಗ ಮುಲ್ತಾಗಲ್ ಫಿರಬೋ ಅಂತ ಸ್ಟಾರ್ಟ್ ಮಾಡಿ ಪೆರಗಿಜ್ಜಿ. ಹಲೋ ನಮ್ಮ ಸಂಘಟ ಕರಿಯರ್ ಪೊಲಿ. ಹಲೋ ಹಲೋ ಒಂಜಿ ಕ್ರಾಸ್ ಆಂಗಲ್ ದ ಪುನಿ ಉಂಡತ್ತ ಐಟ್ ಬ್ಯಾನರ್ ಪಾಡ್ದೇರಿ ತುಲೆ MK ಫ್ರೆಂಡ್ಸ್ ಒಂಜಿ ಬ್ಯಾನರ್ ಪಾಡ್ದೇರಿ ಐತ ಮಿತ್ತರಿ ಕುಲೊಂದಿತ್ತಿನ ಆರ್ಲ ಒಲ್ಲು ಕುಲ್ತಿ ಗೊತ್ತಿನಿ ಪಿಲಿಟೇ ಕುಲ್ತಿನಿ ತಿತ್ರ ಪಿಲಿತಿನ ಗೊತ್ತೇಜ್ಜಿ ಪಿಲಿ ಓಲ್ ಮಾತ ಬಾಯಿ ಬಾಣೊಂದು ಗೊತ್ತಾಬಿ ಆರ್ ಐಕೆ ರಪ್ಪ ಬಲ್ತೀನಿ ಒಂಜನ್ ರಪ್ಪ ಕಾರ್ ಗೆತ್ತಾದ ನನ್ನ ಪಿಲಿ ಕಾರ್ ಬಾಯಿ ಬಾಡ್ನು ಬರ್ಚಿಂದು. ಅಣ್ಣ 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 ಅಲ್ಪ ಪಿರಾಡು ಉಪ್ಪುನಾಗ ತುಲೆಗೆ ನಿಗಿಲ್ ಒಂಚೂರು ಪಿರ ಬಲೆ ದೇಪಣ್ಣಗ ನಿಗಿಲು ಪೂರ ಒಂಜೆಲಕ ಕಲರ್ಸ್ ಮಾಡ್ತಾರೆ ಹೆಂಗೆಲ್ಲ ಗೊತ್ತಾಪುಜಿ ಬೊಕ್ಕ ಏನಾಡಲ್ಲ ಹೆಚ್ಚು ಕಡಿಮೆ ಆರೆ ಬಲ್ಲಿ ಹೆಚ್ಚು ಕಮ್ಮಿ ಆನಂದ ಸಮಸ್ಯೆ ಅಣ್ಣ ಅಣ್ಣ ಕೊಡ್ಲಿ ಬಲ್ಲಿಗೆ ತೊನೆಗಲೆ ಬಲ್ಗೊಡು ಅಣ್ಣ ಅಲ್ಪ ಅಣ್ಣ ಒಂಜನ ಮಾತ್ರ ಅಣ್ಣ ಈ ರೀಪೆಂದೆಮಿಗೆ ಬಲ್ಲಿ ಬಲ್ಗೊರೆ ಇಜ್ಜಪ್ಪ ಆಗಲ್ ನೆತ್ತೆರಿಗೆ ಗೊರಪಿನಾಗ ಬಲ್ಗೊರಂದ ಗುಲ್ವೇರಾ ಕೊರಂದೆ ಬೊಕ್ಕ ವಾ ಬೇರಲ್ಲಿ ಪಾಂತದ ಬೇರತ್ತಿ ಬಲ್ಲು ಬರ್ಲಣ್ಣ ಬಲ್ಲು ಕೊರ್ಲಿ ರೋಪ್ ಕೊರ್ಲಿ. ಹಲೋ ಚೇತನ್ ರೇ ಈತ ಜನ ಪ್ರೇಕ್ಷಕರನಾಗಲು ಮುಲ್ಪ ಕಾತೊಂದು ತೂವೊಂದುಲೇರಿ ಒಂದು ಘಟಾನುಘಟಿಲ ಒಂಜಿ ನಿಮಿಷ ಸ್ಪರ್ಧೆ ಅಣ್ಣ ನಿಖಿಲ್ ಅಲ್ಪ ಲಜ್ಜು ಕುಲ್ಲೆ ಅಣ್ಣ ಪಿರೋದಾಗಲ ತೋಜಿ ಜಲ್ಪ ಒಂಚೂರು ಕುಲ್ಲೆ ನಮ್ಮನೆ ಕಾರ್ಯಕ್ರಮ ದಯ ಗಂಟೆ ಮಲ್ಪರು ಕುಲ್ಲೆ ಅಣ್ಣ ಅನೇಕ ಕುಲ್ಲೆ ನಿಗ್ಲಿ ಪಿರಬಲಿ ಎಸ್ ರೆಡಿ 3 ನಿಮಿಷ ಉಂಡು ಕ್ಯಾಪ್ಟನ್ ರೆಡಿ Yes. Pick up the rope. Ready. Rope tight. Get ready. Ready. Allah. Balle. Balle. Photographer. Timing sija. ಮೂರು ನಿಮಿಷದಾಟವು ಪ್ರಾರಂಭವಾಗಿದೆ. ಜೋಕುಲ ಕಪ್ಪಳ ಪಟ್ಟೆ ಕಡೆಗೆ ಹಂತವಾಳುತ್ತಾ ಇದೆ. ಸರಿಸುಮಾರು ಏತಿಂಚಿ ಈತ ಜನ ಉದುರ್ನಾಗ್ಲೆ ಬೆರಿದುವರ ಉದುರು ನನ್ನ ಉಜೂರು ಮಂಡೇಲೋ ಕೊನೆಯ 2 ನಿಮಿಷದ ಆಟ ಬಾಕಿ ಇದೆ. 1 ನಿಮಿಷ ಮುಗಿಸಿದ್ರೆ 2 ನಿಮಿಷ ಬಾಕಿ ಉಳಿದಿದೆ. ನೀರಿನಲ್ಲಿ ಬಾತುಕೋಳಿ, ನೀರಿನಲ್ಲಿ ಮರಿ ಮುಗುಡು, ನೀರಿನಲ್ಲಿ ಗೋಕುರು ಕಪ್ಪೆ, ನೀರಿನಲ್ಲಿ ಕರಿ ಕಂದೊಡಿ, ನೀರಿನಲ್ಲಿ ಮರಿ ಮುಗುಡು, ನೀರಿನಲ್ಲಿ ಕಪ್ಪರಟ್ಟೆ, ಸಬಕ್ಕದಮ್ಮ, ಆಯ್ಸಾ ಸಬರದಮ್ಮ, ಆಯ್ಸಾ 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 ಮಂಡೇಲೋ ಆರ್ನ ಕೂಡ ಬರ್ತೀರ ಮಾರೆ ಆ ರೀತಿ ರೈನ್ ಕೊಟ್ಟಿದ್ದಾರೆ ಬೇರೆ ಒಬ್ಬನೇ ಈಗ ಬಲ್ಲೆ ಒಂಜಿ ಬಿಟ್ಟ ಬಲ್ಲೆ ಜೋಕುಲ ಕಂಬಳ ಪಟ್ಟೆ ಪಾಂತೆ ಮಲ್ಲ ಪಾಂತೆ ಬಲ್ಲೆ ಕೊನೆಯ 1 ನಿಮಿಷ ಮುಕ್ತಾಯ. ಅಣ್ಣ ಮಿತ್ತುಡುತ್ತು ನಗಲೆಗಿತ್ತು ಪರ್ಸಲೆಜ್ಜಿ ದಾಲೆಜ್ಜಿ ಒಂಜಿ ಮ್ಯಾಚ್ ಆದ ಚಪ್ಪಾಳೆ ಬೊಟ್ಟು ಚಪ್ಪಾಳೆ ಬೋಟಿನ ಚಪ್ಪಾಳೆ ನಗಲೆ ಕೊಂಚ ಖುಷಿ ಆಪು ಆತೆ ಬೊಕ್ಕೊಂಜಿ ಕುಡಂಜಿ ವಿಷಯ ಪನ್ಪೆ ಪಲ್ಲೆ ಬೋಳದಾಗಲು ದಯದೀದ ನಿಗಲ ಒಂಜಿ ಜನ ಕೋಚ್ ಮಾತ್ರ ದಯಪಣ್ಣಗ ಒಂದು ಬೊಕ್ಕ ಸಮಸ್ಯೆ ಆಪು ಖಂಡಿತ ಅದು ದಾದ ಗೊತ್ತುನೆ ಬೇಜಾರು ಮಲ್ಪೋಚಿ ಇರಲ್ಲ ನಿಯಮ ನಿಯಪಲ ಉಲ್ಲಂಘನೆ ಮಲ್ಪಾರಪ್ಪ ಅವರಬಲ್ಲಿ ಒಂಜಿ ಪಂದ್ಯ ಕುಟ್ಟಕ ಒಂಜಿ ಐತನೇ ಐನೆಂಚಿನ ನಿಯಮ ಇಪ್ಪುಡು ಐ ನಮ್ಮ ಪಾಲನೆ ಮಲ್ಪಡು ಒಂಜಿ ಸ್ಫೂರ್ತಿಯುತ ಐನೆಂಚಿನ ಸಹಕಾರ ನಮಕ್ ಕೊರಡು ಒಂಜಿ ವೇಳೆ ಉಲ್ಲಂಘನೆ ಆನಂದಂಡ ನಿಗಿಲ ತಂಡೆಗೆ ಅವು ಲಾಸ್ ಆವು
ಬಕ ದಯಪಂಡ ತನ್ನನ್ನು ಕೈ ಬಿಡ್ಪೇರಿ ಒಂದೇ ಮಿನಿ ಕೋರ್ದಟ್ಟ ಮಿನಿ ಆಪುಣ್ಣ ಬಾಲ್ ಕಟ್ಟದಿತ್ತು ನಾನು ಇದ್ದಾನೆ ಒಟ್ಟು ಬರ್ಪೇರ ಓಲು ಕೈತಲ್ ಬರ್ರ ಹಾ ಬಾಲ್ ಉಂಡೊಂದು ಬೋಡುವೇರು ಅಂದಪ್ಪ ಬಕ ಅಣ್ಣ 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 ಅಂದೆ ದಯದಿ ಇದು ಬಾಕಿ ತಗ್ಲಿಪಿರಬಲಿ ಬೊಕ್ಕ ಅಲ್ಪ ಸಂಘಟಕರ ದಯದಿ ಅಲ್ಪ ಮಿತ್ರರು ಉಂಟು ತೂಪಿನ ಗಲೆಗೆ ತೋಜುಜಿ ಪೂರಗಲ ಪಿರಬರು ಆಂಡ್ ಮುಲು ಇತೆ ಕಲ್ಲಲಾಂಬ ಬೆಜ್ಜರೆ ಬೋದಿರು ಕಲ್ಲಲಾಂಬುಡ್ದುಲ ಮೊಗಲು ತೋಡಿನ ಆ ತೋಡಟಿಗೆ ರತೆ ಅಂದೆ ಐಟಿ ಎಲ್ಲ ಕಂಗು ನಡೋಲಿ ಕಂಗ್ಲ ನಡೋಲಿ ಮೊಗಲ ಈ ಪೇಡ ಪಂಚಾಂಗ ಗುರಿಗೆತ್ತಿನ ಕಲ ಆತನಿಸೆ ಅಂದ ಹಾ ಸಾಬಾಸ್ ಮಾತ್ರ ಒಂಜಿ ರಡ್ಡ ಟೀಮ್ ಒಂಜಿ ಸಮವಸ್ತ್ರ ತುಲೆಗೆ ಅಂದ ಆಸ್ಟ್ರೇಲಿಯಾ ಬೊಕ್ಕೊಂಜಿ ಮೇಟಿ ಒಂದು ಒಲ್ತಾವು ವೆಸ್ಟ್ ಇಂಡೀಸ್ ಜೈ ತುಳುನಾಡು ಬೊಕ್ಕ ಆಸ್ಟ್ರೇಲಿಯಾ ಅಂತ ಬನ್ನೀರು ಅದು ಅವು ಆಪಲ್ ತೋನಗ ಯೆಲ್ಲೋ ಕಲರ್ ತುಂಬುದಾ ವೆಸ್ಟ್ ಇಂಡೀಸ್ ತಲ ಕಲರ್ ಇಂಚನೆ ಪೂರಲ್ಲಿ ಅಂತ ತುಲೆ ವಾಶೋ ಒಂಜಿ ಒಗ್ಗಟ್ಟು ತುಲೆ ಒಗ್ಗಟ್ಟು ಬಂಡ ಇನಿ ಮಾತ್ರ ಅಂದಪ್ಪ ಮುಂದೆ ಮಿನಿ ಇಲ್ಲ ಬೋನ ಮಗಲ ಈ ನಮ್ದು ಒಗ್ಗಟ್ಟು ಉಪ್ಪಡಿಗೆ ಅದ ಒಂಜಿ ಕಬಾಬುನು 4 ಜನ ತಿನ್ಪೇರು ಇನ್ನಿ ತುಲೆಗೆ ವಾನಿ ಬಿಟ್ಟಿದ ಒಂಜಿ ಗುರಿಗೆಪ್ಪನ ಒಂಜಿ ಬಾರಿ ಸೋಕದ ಒಂಜಿ ತುಲೆಗಲ ಬಾರಿ ಅನ್ಯೋನ್ಯತೆ ಅಂದಪ್ಪ ಒಂಜಿ ನಿಮಿಷ ಗುರಿಗೆಪ್ಪನ ಯಾವು ಉಂತಲೆ ಹೆಸರಡೆ ಕ್ಯಾಪ್ಟನ್ ರೆಡಿ ಪಿಕಪ್ ದ ರೋಪ್ ಪಾಡಾಡಿ ಸೊಂಟಗೂ ಬಲ್ಲೆ ಬೇಗ ಬರಡು ಅಣ್ಣ ಹಲೋ ರೆಡಿ ಅಣ್ಣ ಓಲ ಟೂರ್ ಪಿರಬಲ್ ಬೇಜಾರು ಮಾಡಪ್ಪ ಟೂರ್ ಪಿರಬಲ್ ಟೂರ್ ಹೆಸರಡೆ ಕ್ಯಾಪ್ಟನ್ ರೆಡಿ ಪಿಕಪ್ ದ ರೋಪ್ ಡೈಟ್ ಬಲ್ಲಬಾಡು ಎಲ್ಲ ಕತ್ತೇನೆ ಈ ಮಿತ್ತುಡೊಂಜಿ ಗೆಂದಗಿಡ್ಡಿ ರಾವೊಂದು ಇಡೆ ಬರ್ತೇನೆ ಹೆಸರಡೆ ಕ್ಯಾಪ್ಟನ್ ಅಲ್ಲೇ ಕುರುವಾಯಿ ಬರ್ತೇನೆ ಮಿತ್ತನ ಒಂಜಿ ನಿಮಿಷ ತಂದು ಅಗಲೇ ಒಂಜಿ ಲಾಯ್ಕಿ ಒಂಜಿ ಬಲ್ಲು ವೈಪ್ನಾಗಲಿ ಏತ್ ಶೋಕದ ಗಾಳಿ ಬಿಜುಂಡ ಎಸ್ ಕಮಾಂಡ್ ರೆಡಿ ಗಾಳಿ ಬಿಜುನ ಬಿರೇಲ್ ಮೀನು ಕೊರ್ನ ಬಿರೇಲ್ ಕಟ್ಟವು ಕ್ಯಾಪ್ಟನ್ ರೆಡಿ ಫೋಟೋಗ್ರಾಫರ್ ಅವರ ಬರೋಡು ಒಂದು ಬೋರ್ಡ್ ಉಂದೆ ಬರ್ತೀನಿ ಅಂಕಲ್ ಅಣ್ಣ ಬಲ್ಲು ಕೊರಲೆ ಅಣ್ಣ ಬಲ್ಲು ಕೆತ್ತೋನಾಗಲೇ ಬಲ್ಲು ಕೊರಡು ಅಂದ್ ಬರಡು ಅಂದ್ ಬಲ್ಲು ಕೆತ್ತೋನಾಗ ನಮ್ಮ ಸಪೋರ್ಟ್ ಮಾಡ್ಬಿಡು ಬಲ್ಲು ಕೊರು ಅವ್ಲು 10 ಜನ ಎದುರುದಾಯ ಬೈದಿನಿ ಅವು ದೇವ ಬಣ್ಣಾಗ ಅಲ್ಲಿ ಏನನ್ನ ಮಾತ್ರ ಓ ಚೇತನ್ರೆ ಜೀವನ ನಮ್ಮ ಆಯ್ನಾತು ದುಮ್ಮು ಬರಡು ಈ ಸ್ಪರ್ಧಾ ಕೊಟ್ಟೋಗಲ ನಮ್ಮ ಬರಡು ಆಂಡ ಈತು ದುಮ್ಮು ಬರಲಿ ಆಂಡ ಅಲ್ಪ ಸ್ಪರ್ಧಾ ನಗ ನಮ್ಮ ಒಂಚೂರು ಬಿರೋತ್ತುಡು ಹೆಸರಡಿ ಕ್ಯಾಪ್ಟನ್ ರೆಡಿ ರೋಪ್ ಟೈಟ್ ಪಿಕ್ ಅಪ್ ದ ರೋಪ್ ಕ್ಯಾಪ್ಟನ್ ರೆಡಿ ಅಲ್ಲ ಬಲ್ಲೆ ಸೆಂಟರ್ ಲೈನ್ ಮಿಡಲ್ ಲೈನ್ ಒಂಜಿ ಚೂರು ನಡು ಸೆಂಟರ್ ಮಿಡ್ಲ್ ತುಳುನಾಡು ದಕ್ಕಿ ಹೋಗುಂಡು ಒಂಜಿ ಚೂರು ಬಲ್ಲೆ ತುಳುನಾಡು ದಕ್ಕಿ ಒಂಜಿಂಚಿದ ಬಲ್ಲೆ ತುಳುನಾಡು ರಟ್ಟಿಂಚಿದ ಬಲ್ಲೆ ತುಳುನಾಡು ಮೂಕರಿಂಚಿದ ತುಳುನಾಡು ಅಂತರ ಕಮ್ಮಿ ಅಂತ ಚಾವಡಿಗೆ ಮಾಡು ತುಳುನಾಡು ಹಂಚಿಕೊಂಡು ನನ್ನ ಖಾಲಿ 2 ನಿಮಿಷ 1 ನಿಮಿಷದ ಆಟ ಮುಗಿದಿದೆ ಕೂಡ ಬಲ್ಲೆ ಪಟ್ಟೆದಂಚಿ ಹೋಗುಂಟು ಬಲ್ಲೆ ಪಟ್ಟೆದಂಚಿ ಹೋಗುಂಟು ಚಪ್ಪಾಲೆ ಅರೆನೊಂತೆ ಪಿರ ಉಂತಾಲೆ ಅಯ್ಯೋ ಹಲೋ ನೆಕ್ಸ್ಟ್ ದ ಟೀಮು ಹಲೋ ಚೇತನ್ ರೇ ಅಲ್ಪ ಸ್ಪರ್ಧಾಲ್ನಾಗ್ಲಿ ಆ ಸ್ಪರ್ಧಾಲ್ನಾಗ್ಲಿತ್ತು ಮಾತ್ರ ಬೋಡು ಬೊಕ್ಕದಾಗ್ಲಿ ಏರ್ಲ ಇತ್ತೇರ್ ನನ್ನಾಗ್ಲಿ ಮಿತ್ತ ಕಡ ಪುಲ್ಲೆ ಆಗ್ಲಿ ಮಿತ್ತ ಬಚ್ಚೇರ್ ನಂಡ ಎಲ್ಲೆ ಪುಲ್ಲನ ಮುಟ್ಟಲ್ಲ ನಾವು ಮ್ಯಾಚ್ ಮಲ್ಪರಿದ್ವಿ ಅಂದ್ ಖಂಡಿತ ನೆಕ್ಸ್ಟ್ ದ ಮ್ಯಾಚ್ಗೆ ಮಾಲಿಂಗೇಶ್ವರ ಬಿ ಅಂಚನೆ ಜೈ ಆಗ್ಲಿ ದಾಯಿ ಈ ಮೇಟ್ ಉತ್ತೊಂದರ ಗೊತ್ತು ಮುಳ್ಳು ಕ್ಯಾಮರಾ ಉಂಡಣ್ಣ ಕ್ಯಾಮರಾ ಗಡ್ಡ ಒಂದುಲ್ಲರ್ ನಿಗ್ಲಿ ಮಾಲಿಂಗೇಶ್ವರ ಬೆರಿ ಮಂಡೆ ಮಾತ್ರ ಬರೋದು ಕ್ಯಾಮರಾ ಜೈ ತುಳುನಾಡು ಕಾರ್ಕಳ ಬಲೆ ಹಲೋ ಆಗ್ಲಿ ಪಿರ ಕಡ ಪುಡ್ಲೆ
ನಮ್ಮಟ್ಟು ಒಂಚೂರು ಸತೀಶಣ್ಣ ನಮ್ಮಲ್ ಪೇರ್ಲು ಅಂತ ಗಟ್ಟಿ ಜಾವಣ ಇರಬಹುದು ಒಂಜಿ 4 ಜನ ಓಕೆ ದೇಪಣ್ಣಗ ಎದುರು ಬರ್ಪಿನಾಗಲೇನು ದೆತ್ತೊಂಬೋದು ಅಂಚಿ ಬಾಟ್ರೆಗತ್ತು ಚೂರು ಸಮಾಧಾನ ಪಂಡದು ಬದಿಕ್ ಪೋಲೆ ಪನ್ಪಿನ್ ಅಂಚ ದೀಪನಗ ಅಗಲೆ ಕೊಂಚ ಅವಕಾಶ ಕೊರೋಡು ಅದೇ ಮಾಲಿಂಗೇಶ್ವರದಗಲು ಟಾಸ್ ವಿನ್ ಆತೇರು ಹಗಲು ಬರ್ಕಾಯಿ ಕೆರೆನು ಚಾಯ್ಸ್ ಆತ ಮಾಲಿಂಗೇಶ್ವರ ಒಂಜಿ ಕಡೆಟ್ಟು ನೀಲಿ ಅಂಚನೆ ಕೇಸರಿ ಸಮವಸ್ತ್ರಡು ಕುಡಂಜಿ ಕಡೆಟ್ಟು ಬೊಲ್ದು ಅಂಚನೆ ಮಂಜಲು ದೇ ಅಣ್ಣ ಅನಿಗಿಲಿ ಅಲ್ಪ ಅಡ್ಡ ಉತ್ತೊಂದು ನಗಲಿ ಎಂಗ್ಳು ತುಳು ಭಾಷೆ ಪನ್ನೊಂದುಲ್ಲ ದಯದಿದ್ದು ಗಮನಿಸಲ್ಲ ಅಣ್ಣ ಲಕ್ಕೊಟ್ಟಿಗೆ ಲಕ್ಕನಾಗ್ಲಿ ಅಲ್ಲಿ 4 ಜನ ಉತ್ತೊಂದು ಪಾತ್ರ ಅರ್ಥ ಓ ಅಣ್ಣ ದಯದಿದ್ದು ಮೂಜಿ ಅಕ್ಕನಾಗ್ಲಿ ನಿಕಲ್ಡ ಒಂಜಿ ವಿನಂತಿ ಬೇಜಾರು ಮಲ್ಪೊಡ್ಚಿ ಚೂರು ಪಿರಪೋಲೆ ದೇಪಣ್ಣಗ ಅಂಚಿದಗಲಿಗೆಲ್ಲ ಮ್ಯಾಚ್ ಇದು ಬೇರುಂಡು ಪಿರಪೋಲೆ ನಿಗಿಲಿನ ಮಿತ್ತು ಪಗೆಟ್ ಪನ್ಪುಡಂತೆ ಆ ಕಾರ್ಯಕ್ರಮ ಯಶಸ್ವಿ ಆವಡು ಐತ ಜೊತೆಟಿ ಐ ಕೇರಳ ಅಡಚನ್ ಅವರ ಬಲ್ಲಿ ಪನ್ಪನಂಚಿನ ದೃಷ್ಟಿಕೋನೋಡು ಎಂಗ್ಳು ಪನ್ನೊಂದುಲ್ಲ ಒಂಜಿ ವಿನಂತಿಯನ್ನ ನಿಗಲ ಕುಡೋರ ಎಂಗ್ಳು ವಿನಂತಿ ಮಲ್ತೊಂದುಲ್ಲ ಅಲ್ಪ ಏರ್ ಮಾತು ಎದುರು ಉಳ್ಳಾರ ನಿಗಲ್ ದಯದಿದ್ದು ಪೀರ ಬರು 1 ನಿಮಿಷದ ಕಾಲಾವಕಾಶ ಉಂಡು 3 ನಿಮಿಷದ ಮ್ಯಾಚ್ 8+1 1 ಜನ ಕೋಚ್ಗೆ ಅವಕಾಶ ಹಲೋ ಹಲೋ ರಡ್ಡು ಮೈಟ್ ಕ್ಯಾಮರಾ ದೀತೇರು ರಡ್ಡು ಮೈಟ್ ಒಂಜಿ ಆ ಮೈಟ್ ಉಂಡು ಬೊಕ್ಕೊಂಜಿ ವೇದಿಕೆ ಅಲ್ಪ ಕ್ಯಾಮರಾ ಉಂಡು ರಡ್ಡು ಚಾನಲ್ ದಾಗ ರಡ್ಡು ಮೈಟ್ ಕ್ಯಾಮರಾ ದೀತೇರು ಅವು ದಕ್ಷ ತಗಲ್ನ ಒಂದು ತುಳುನಾಡು ವಾರ್ತೆ ತಗಲ್ನ ಕ್ಯಾಮರಾ ನಿಗಿಲ್ ಅಲ್ಪ ಅಡ್ಡ ಉಂತೇರ್ನಂಡ ಈ ಕ್ಯಾಮರಾ ನಿಗಿಲ್ ಮಾತ್ರ ತೋಜು ನನ್ನ ಆಗ್ಲಿ ಬಲ್ಲು ವೈಪು ನಗಲ್ ತೋಜೇರಿ ದಯದಿದ್ದ ಅಲ್ಪ ಲಕ್ಕಲೆ ಅಂದು ದಯದಿದ್ದಣ್ಣ ನಿಕಲ ಮೋನೇನು ಪೊರ್ಲುದ ಮೋನೇನು ನಿಕಲ ಇಲ್ಲದಾಗಲು ಕುಟುಂಬದಾಗಲು ತೂರ್ಚ ಚೇತನ್ರಿ ಆಗ್ಲ ಕೈತಲ್ ಬತ್ತದ ಬಲ್ನಿ ಹಲೋ ಆಗ ಪಣ್ಣೆ ಕೇಳೋದಿಲ್ಲ ದಯದಿದ್ದ ಅಲ್ಪಂಜಿ ಕ್ಯಾಮರಾ ದೀತೆ ಸಟ್ಟು ಮಲ್ದಿರು ಅಂಚ ದೀಪನಗ ಆ ಜಾಗದ ಒಂಚೂರು ಫಿರಬಲಿ ಇದನ್ನ ಕ್ಯಾಮರಾದಾರ ಎದುರು ಬಾರು ಇದ್ರ ಅಲ್ಪಡೆ ಕುಲ್ಲೆ ಅಣ್ಣ ಕುಲ್ಲೆ ಕುಲ್ಲೆ ಕೆಸರಿಗೆ ಬೋದಿನ ಅಂತ ನಿಖಿಲ್ ದಾಲಾಪುಜಿ ಕುಲ್ಲೆ ಆತಾತ ಉದ್ದುಲ್ಲೇರು ಓಡೆ ಕುಲ್ಲೆ ಕುಲ್ಲೆ ಎತ್ತು ಕುಲ್ಲೆ ಕುಲ್ಲುಲೆ ಅಣ್ಣ ಅಣ್ಣ ಈರ್ ಕೋಚಾರ ಈರ್ ಕೋಚ ಅಣ್ಣ ಕೋಚ ಇರು ಆರ್ ಕೋಚ ಅದೇ ದೇವಣ್ಣ ಏರ್ ಕೋಚ್ ಅಂದ್ ಏರ್ ಗೊತ್ತಾಗ್ಬಿಡಿ ಅಂಕಲ್ ಐಕೆ ಒಂದು ನಿಜವಾದ ಲಾಯ್ಕ್ ಲುಂಗಿ ಡ್ಯಾನ್ಸ್ ಹಲೋ ಉತ್ತಮ ತರಬೇತುದಾರಗಳ ವೈಯಕ್ತಿಕ ಬಹುಮಾನ ಉಂಟು ಕ್ಯಾಪ್ಟನ್ ರೆಡಿ ಪಿಕ್ ಅಪ್ ದ ರೋಪ್ ಟೈಟ್ ರೋಪ್ ಟೈಟ್ ಬಲ್ಲು ಕೈಟ್ ಯಸ್ ಆರಂಭ ಬಲ್ಲೆ ತೆನ್ಕಾಯಿ ಬಡಕಾಯಿ ಬಾರಿ ಕನ್ಫ್ಯೂಸ್ ಆಗ್ಬಿಡು ಬಕ್ಕ ದಯದಿದ್ದು ಪಿರಾವಡಿ ಏರ್ಲ ವಿಸಿಲ್ ಬಾಟ್ರೆ ಸ್ವಲ್ಪ ಇತ್ತೆ ಎರಡನೇ ಸುತ್ತು ಏರ್ ಹೋಯ್ತೀರಿ ಇತ್ತೆ ರಡ್ಡೆ ಸುತ್ತಿತ್ತೆ ಎರಡನೇ ಸುತ್ತ ಸುರು ಸುತ್ತು ಏರ್ ಹೋಯ್ತೀನಿ ಫಸ್ಟ್ ಸುತ್ತಿನಾಗಲಿ ಮಹಾಲಿಂಗೇಶ್ವರ ಬಿ ಮಹಾಲಿಂಗೇಶ್ವರ ನಿತ್ಯ ಬೆರೀತ ಪಂದ್ಯಾಟಕ್ಕೆ ಮಹಾಲಿಂಗೇಶ್ವರ ಎ ತನದಗಲ ಧೂಮಾವತಿ ಫ್ರೆಂಡ್ಸ್ ಎಡಮೇರ್ ಬಿ ತನದಗಲ ತಯಾರಾದಿಪ್ಪಡು ತಯಾರಾವಡು ಆಡ ನೆಟ್ಟು ತೆನ್ಕಾಯಿ ಬಡ್ಕಾಯ್ದ ಓವು ಇದ ಮುಟ್ಟಲ ಕಂಡ ಗಟ್ಟಿ ಓ ಗ್ರಿಪ್ ಒಂದು ಆತಿಜಿ ದೇಪಣ್ಣಗ ಸಮಾಪುಜಿ ಬಣ್ಣಗ ಫೈಟ್ ಮ್ಯಾಚ್ ಬರ್ನ ಇಂಚ ಪುಂಡು ಅದ ಅತ್ತೆ ಇರೆಗೆ ವಿಶೇಷದಾದ ಒಂದು ಕೇಂಡಗ ಇನಿ ಕಂಬಳಲ್ಲ ಮೂಡಾಯ ಪಡ್ಡ ಇಂದು ಕರೆ ಅಂದಿ ತೆನ್ಕಾಯ ಬಡಕ ಇಂದ್ಲ ಕರೆ ಈ ಸರಿ ಆವೊಂದುಂಡು
ಅದೇ ತೆಂಕ ಎರ್ಮಾಲ್ಡ್ ಈ ವರ್ಷ ಒಂಜಿ ಹೊಸ ಕರೆಯಾದ ಕಂಬಳ ಕೂಟ ಆವೊಂದುಂಡು ಐಕೆ ಪುದರ್ ತೆಂಕು ಬಡಗು ತೆಂಕು ಬಡಗು ಪಂಪುನಂಚಿನ ಅಜ್ಜೋಡು ಕರೆ ಕಂಬಳ ಅವಡೆ ತೆನ್ಕಾಯಿ ಬಡಕಾಯಿ ತುಳುನಾಡದ ಎಮ್ಮೆದ ಕ್ರೀಡೆ ಒಂದು ಕಂಬಳ. ಲೆಟ್ಸ್ ಕಮ್ ಆನ್ ರೆಡಿ ಕ್ಯಾಪ್ಟನ್ ರೆಡಿ ಪಿಕ್ ಅಪ್ ದ ರೋಪ್ ಆತ ಜಾತಿ ಬಂಡ್ರೆಜಿ ಬರ್ನಗನಿಗೆ 1 ಗಂಟೆ ತುಂಬು ಹೋದರು. ಹಾ ಬಲ್ಲು ಕೊರ್ಲಣ್ಣ ಬಲ್ಲಿಗೆ ಆತಿಜ ಆಪುಜಿನ್ ಬಣ್ಣ ಪೊರ್ತತ್ತಿತ್ತೆ ಆಪುಜಿ ಬಣ್ಣ 7 ಗಂಟೆ ಬಿಟ್ಟಲ್ಲ ಆಪುಜಿ ಹಾ ಹಾ ಆಜಿ ಗಂಟೆ ಬಲ್ಲು ಕೊರ್ಲಣ್ಣ ಈರು ಒಡೆಗೆ ಎಂಚಿನ ಚೂರು ಕೊರ್ಲೆ ಬಲ್ಲೆ ಇಡೀ ತಾರೆ ಸುತ್ತು ಬಾರ್ದಾಗ ಪಾಡೊಂದಿತ್ತ ಆತನ ಆಗಲೇ ಬಲ್ಲಿಜ್ಜಿ ಪಾಪ. ಹಾ ಎಸ್ ಯಾವತ್ತ ಬಲ್ಲೆ ಯಾವತ್ತ ಹಾ ಎಸ್ ಕಮ್ ಆನ್ ರೆಡಿ ಕ್ಯಾಪ್ಟನ್ ರೆಡಿ ಪಿಕ್ ಅಪ್ ದ ರೋಪ್ ಟೈಟ್ ರೆಡಿ ಅಲ್ಲ ಬುಡೇರಿ ಮಗಳು ಬಲ್ಲೆ ಬಡಕೆ ಮತ್ತೆ ಬಲ್ಲೆ ಬಡಕಾಯಿ ದಂಚುಂಡು ಬಲ್ಲೆ ಬಡಕಾಯಿ ಬಲ್ಲೆ ಬಡಕಾಯಿ ದಂಚಿ ಸಾಧಾರಣ 2 ಫೀಟ್ ಬಲ್ಲೆ ಬಡಕಾಯಿ ದಂಚುಂಡು ಒಂಜಿ ಗೀಟಿಗೆ ಅಂತರ ಮುಂಡು ಸಾಧಾರಣ 2 ನಿಮಿಷದ ಮ್ಯಾಚ್ ಉಂಟು 2 ನಿಮಿಷದ ಮ್ಯಾಚ್ ಉಂಟು 2 ನಿಮಿಷದ ಮ್ಯಾಚ್ ಉಂಟು ಬಲ್ಲೆ ಬಡಕಾಯ್ದಂಚಿ ಸಾಧಾರಣ 2 ಫೀಟ್ ಬಲ್ಲುಂಡು ಅಲ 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 ಬಲ್ಲೆ ಬಾರಿ ಬಲ್ಲೆ 2 ಫೀಟ್ ದಂಚಿ ಬಡಕಾಯ್ದಂಚಿ ಬಲ್ಲುಂಡು ಬಲ್ಲನ ಗಟ್ಟಿ ಬದ್ದಿ ಬಲ್ಲೆ ಬಡಕಾಯಿ ದಂಚಿ ಬಡಕಾಯಿ ತಂಡದಾಗ್ಲೇರಿ ಕಾಲ ದಾದಾಂಡೆ ಅಣ್ಣ ದೈದಿದಣ್ಣ ಒಂದೊಂದು ಫ್ರೂಟ್ಸ್ ಆಡ್ತಾರೆ ಅದು ಬೇಜಾರು ಮಾಡಿ ಫ್ರೂಟ್ಸ್ ಆಡ್ತಾರೆ ಲೋಡ್ ಹಿಡಿತು ಲೋಡ್ ಮಾಡಿ ಅಣ್ಣ ಒಂಚೂರು ಸಂಘಟಕರ ಬರ್ತದ ಮೇಲೆ ಒಂಚೂರು ವ್ಯವಸ್ಥೆ ಮಲ್ತಿದ್ದಾರೆ ಎಡ್ಡದ ಒಂಚೂರು ವ್ಯವಸ್ಥೆ ಕುಲ್ಲಾಡು ದೇಪಣ್ಣಗ ಅರ್ನ ಜೋಶು ಎಂಕಲೆ ಅರ್ಥ ಆಪುಡು ಗೋವಿಂದನ್ ಗೋವಿಂದ ಗೋವಿಂದ ಅಯ್ಯೋ ಒಂಜಿ ಓಯ್ ಸದಜಣ್ಣ ಒಂಜಿ ಸಮ ಅಣ್ಣ ಬಲ್ಲು ಸಮ ಅದು ಒಂಜಿ ಜನ ಏರಂದು ಗೊತ್ತಿಜ್ಜಿ ಬ್ಲೂ ಡ್ರೆಸ್ ದರ ಬತ್ತೀರಿ ಬತ್ತದ ಇಂಚಿಗ್ಲ ಬತ್ತೀನಿ ಅಂಚಿಗ್ಲ ಬತ್ತೀನಿ ಯಾನ ಸಮ ಬಲ್ಲು ಬೂರು ಬೇರೆ ಬಂದು ಬತ್ತೊಂಡ್ರೆ ಬಂಡೆ ಅಂಡ್ ಅರೇನಿತ್ತ ಅಭಿಷೇಕ ಮಲ್ತೇರು ನನ್ನ ಎತ್ತೆ ಸೈಡ್ ಬೋದಾರೆ ಗೊಂಜಿ ಕುಲ್ಲ ನೆಟ್ಟೆ ಚೆಕ್ ಆಯ್ತ ನೆಕ್ಸ್ಟ್ ಮಗಳಿಗೆ रेस्ट आन कुड़ा बुरियर माल पिएंगे हम लोग माल पिएंगे बेलमन से हम लोग माल पिएंगे कुल्ले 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 देपण्ण अर्न तप्पिज्जि देपण्णग ಕೆಲವೊಂದು ನಿಯಮಗಳು ದಾಲ ಮಲ್ಪಲಕ್ಕೆಜ್ಜಿ ತಾನುಂತು ಬಾಲೆ ತಾನು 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 ಬಾಬಾ ತಾನು ದಾಸಿ ತಾಂಡ ಬಾನ್ ಮಾಲಿಂಗೇಶ್ವರಾಂಚನೆ ಜೈ ತುಳುನಾಡದಗಲು ಒಂಜಿ ಸರ್ತಿ ಅಗಲು ಬಲ್ಲು ಒಯ್ದರೆ ಒಂಜಿ ಸರ್ತಿ ಮಗಲು ಬಲ್ಲು ಒಯ್ದೆ ಇತ್ತ ಡಿಸೈಡಿಂಗ್ ಸೆಟ್ ಐ ಸಬಾಸ್ ಜೈ ತುಳುನಾಡು ಅಂತ ಪನ್ನಗ ಬಾರಿ ಖುಷಿ ಅವನು ಅತೆ ಒಂಜಿ ಪುದಾರಕ್ಕೆ ಎನ್ನಗ ಖುಷಿ ತುಳುನಾಡು ಪಚ್ಚೆ ಕೊರೊಲ್ಲ ಸಿರಿ ಸಿರಿಸಿಂಗಾಡು ಉಂಡಾದ ಕಲೆ ಸಂಸ್ಕೃತಿ ಪುರಾಣದ ಇತಿಹಾದಿಲಿನ ತರ್ಕೊಂದು ಬತ್ತನಂಚಿನ ಭೂಮಿ ನಮ್ಮ ತುಳುವನಾಡಿಗೆ ಮೂಡಾಯ ಘಟ್ಟದ ಬರಿ ಇருந்து ಪಡ್ಡಾಯ ಕಡಲ ಬರಿ ಮುಟ್ಟ ತೆನ್ಕಾಯಿ ನೀಲೇಶ್ವರದ ಬಡಕಾಯಿ ಬಾರುಕೂರು ಮುಟ್ಟ ಪಸಿರ್ದಿಪ್ಪುನಂಚಿನ ಭೂಮಿ ನಮ್ಮ ತುಳುವನಾಡು ಭರತ ಖಂಡದ ತೊಟ್ಟಿಲಿ ಭಾರತಾಂಬೆನ ಮಟ್ಟೆಲೆ ಗಟ್ಟಾಬೈಲು ಮಲೆ ತರುಟು ಪಚ್ಚೆ ಪಜೀರ ಸಿರಿನ ಡುಟು ಆನ ತರ ಪೊನ್ನ ನೆರೆ ಕಾಪುನಂಚಿನ ಭಯಭಕ್ತಿದ ಭೂಮಿ ನಮ್ಮ ತುಳುವನಾಡು
ದೈವಾರಾಧನದ ಕಟ್ಟೆ ಭೂತಾರಾಧನದ ಮಟ್ಟೆ ದೈವೊಳಗಾವಡು ಪಂಚಪರ್ವದ ಸೇವೆ ಆಗಭೋಗದ ನೇಮ ನಡಾವಳಿ ದೇವರಿಗಾವಡು ಉತ್ಸವ ಬಲಿ ನಾಗದೇವರಿಗೆ ತನು ತಂಬಿಲದ ಸೇವೆ ಇಂಚಿತ್ತಿನ ಭಕ್ತಿ ಆರಾಧನದ ಭೂಮಿಯ ಒಂದು ಕೆಂಡ ನಮ್ಮ ತುಳುನಾಡಿಗೆ ಮೂಡಾಯಿಗೆ ದಿಟ್ಟಿಪಾಡುಂದಾಂಡ ಎತ್ತರದ ಏರಿ ಜಾಗೆ ಆ ಏರಿ ಜಾಗದ ಒಂಜಿ ಪಶ್ಚಿಮ ಘಟ್ಟ ಪಡ್ಡಾಗೆ ದಿಟ್ಟಿಪಾಡುಂದಾಂಡ ಎಡ್ತೆಲ ಜಪ್ಪೆಲ್ದ ಸರೆ ಕಡಲಬ್ಬಡಿ ಬೀಜಂದಿಪ್ಪಿನ ಗಾಳಿ ಮೈ ಮನಸ್ಸಿಗೆ ಇರ್ಮಿನ ದಿಂಜ ಒಂದುಂಡಿಗೆ ಇಂಚಿತ್ತಿನ ಘಟ್ಟ ಬೊಕ್ಕ ಕಡಲ ನಡುತ್ತ ಬುಡಲ ಭಾಗನೆ ನಮ್ಮ ತುಳುವನಾಡೆ. ಈ ತುಳುವನಾಡದ ಈ ನಂದಲಿಕೆದ ಈ ಮನ್ನಡೆ ಇನಿ ಆನಗ ಸಂಭ್ರಮದ ಕಾರ್ಯಕ್ರಮಕ್ಕೆ ಸಾಕ್ಷಿನ ಬರೆದೆ ಅಕೇರಿದ ಸುತ್ತುದಂಚಿ ನಮ್ಮ ಬುಲ್ಲ ಮೊನ್ಬೊಟ್ಟು ಕನ್ನಡೆ MK ಫ್ರೆಂಡ್ಸ್ ತಗಲ ಆಯೋಜನೆ ಮಲ್ತುದಿಪ್ಪುನಂಚಿನ ಬಾರಿ ಪೊರ್ಲುದ ಕಾರ್ಯಕ್ರಮದ ಬಲ್ಲು ಒಯ್ತ ಪತ್ತಾಟದ ಪಂದ್ಯನ ನಮ್ಮ ವೀಕ್ಷಣೆ ಮಲ್ತುಂದುಲ. ಎಸ್ ರೆಡಿ ಅಣ್ಣ ದಯದಿದೆ ಕೇಳಿ ರಡ್ಡು ಬೂರ ಟೀಮ್ ದಾಗಲ್ಲ ನಿಖಿಲ್ ಟಾಸ್ ವಿನ್ ಆಗಿ ಪೆಟ್ಟು ನಿಖಿಲ್ ಗುರಿ ತೋಡ್ಲಿ ಹತ್ರ ಏನೋ ಒಡಮಲ್ ಪ್ಲೇ ಒಂದೇ ನಿಮಿಷ ವಿಸಿಲ್ ಬಾಡ್ನಾಗ ಮೂಳು ರೆಡಿ ಆದಿಪ್ಪು ಆಗ್ಲೇ ಒಂದೇ ನಿಮಿಷದ ಅವಕಾಶ ಬಲ್ಲು ಬೋಜಿ ಕಾರಿಜ್ಜಿ ಬಲ್ಲು ಬಿಡ್ಲಣ್ಣ ಏತ್ ಅತ್ತಿ ಎಂಜಿಂದ ಮರ ವೈಪರ್ ಏದೇದ ಮಲ್ಲ ಬಲ್ಲಿಗೆ ತೊಂಬೇರು ಮೊಗಲಿ ಒಂಜಿ ಬಲ್ಲಿಗೆ ತೊಂಡ್ರೆಗಳ ಅಪ್ಜಿ ಬಣ್ಣಗ ಅಪಾರ್ಥ ನಿನ್ನರ ಬಲ್ಲಿ ಐನ ಅರ್ಥವಾದ ಸ್ವೀಕಾರ ಮಲ್ತೊಂಡು ಬಲ್ಲು ಗೆತ್ತೊಂದು ಮಂಡ ಐನೆ ಬುರ್ದು ಐನ ಒಯ್ತದೆ ತೊನ್ನು ಅಂದವಿ ಯಾನವೇ ಬನ್ನಿ ಅಂಚ ಅಂಚ ಯಾನ ನಾಲಿ ಇರೆಗೆ ಕೆಲವು ಸರಿ ಫೋನ್ ಮಲ್ತದಕ್ಕೆ ಏನು ವೇರು ದಾದ ಮರ ಯಾವಣ್ಣ ಬಲ್ಯಾವ ಅದೇ ಕೆಲವು ಸರಿ ಕಾರ್ಯಕ್ರಮಕ್ಕೆ ಚೇತನ್ರೆ ಕಾರ್ಯಕ್ರಮಕ್ಕೆ ಮೀನು ಬತ್ತಿಜಿಂದಂಡ ಫೋನ್ ಮಲ್ತಕ್ಕೆ ಏನು ಬೇರೆ ದಾದ ಮಾರೆ ಈ ಮುರೆ ನಿನ್ನ ಕಾರ್ಯಕ್ರಮ ಬೈಜನ್ ಅಪಗಾಯ ಪನ್ಪೆ ಅಣ್ಣ ಎಂಕೆ ಪಿಂಕಾರಕ್ಕೆ ಬಾರೆ ಪುರ್ಸೊತ್ತಿಜ್ಜಿ ಮಾರೆ ಓಡೆ ಬರ ಮುನೊಂದು ಅಣ್ಣ ಒಂದು ನಿಮಿಷ ಮೂಲ ರಡ್ಡು ಜನ ಏರಣ್ಣ ಈರು ಅಣ್ಣ ಕೋಚಾರ ಬೊಕ ಆರು ಕೂಡ ಆರು ಡಬಲ್ ಕೋಚಾರ ಒಂದು ನಿಖಿಲ್ ಡಬಲ್ ಕೋಚಾರ ಒಂಜಿ ಜನ ಯಾವಣ್ಣ ಕತೆ ಉತ್ತಗಣ ಕ್ಯಾಪ್ಟನ್ ರೆಡಿ ಪಿಂಕನ್ ಕಿರಿ ಮುಂದೆ ಪಡ ಪಿಕ್ ಅಪ್ ದ rope tight get ready Allah balle barka idakku balle barka idakku raddinchida balle ಭಾರಿ ಫೈಟ್ ಉಂಟು ಬಲ್ಲು ಕೈಟ್ ಉಂಟು ಏರ್ರಿ ಬಡಕಾಯಿ ಮಿಂಟಿಪ್ಪು ಏರಿ ಪ್ರಣಯ್ ಕೊನೆಯ 2 ನಿಮಿಷ ಪ್ರಣಯ್ ನಿಟ್ಟ ಇರನೇ ವೇದಿಕೆ ಗಮನ ಮಲ್ತುದಲ್ಲ ಇದು ವೇದಿಕೆಗೆ ಬೋರ್ಡು ಬಂದ ನಚ್ಚಿನ ವಿನ್ಯಾಸ ಮಲ್ತುದಲ್ಲ ಪ್ರಣಯ್ ನಿಟ್ಟ ಕಾರ್ಕಳ ಜೈ ತುಳುನಾಡ್ ಕಾರ್ಕಳ ಮಹಾಲಿಂಗೇಶ್ವರ ಬಿ ಅವರ ಸಮಾಸಮಾದ ಕೂಡ ಅವರ ಸ್ಪರ್ಧೆ ಅದೇ ಲೆಕ್ಕ ಬಾರಿ ಲೆಕ್ಕ ಬಾರಿ ಗೊತ್ತು ಏರು ಜೈ ತುಳುನಾಡು ಕಾರ್ಕಳದಾಗಲೇ ಸುತ್ತುಗು ತಿರುಗಾಡ್ತಾರೆ ಅಂಜನೆ ಮಹಾಲಿಂಗೇಶ್ವರ ಬೀತಗಳಿಗೆ ಅಭಿನಂದನೆ. ಮಹಾಲಿಂಗೇಶ್ವರ ಧೂಮಾವತಿ ಫ್ರೆಂಡ್ಸ್ ಎಡ್ಮೇರ್ ಬಿ ಅಣ್ಣ ಓಯ್ ವಾಲಂಟಿಯರ್ ಧೂಮಾವತಿ ಫ್ರೆಂಡ್ಸ್ ಎಡ್ಮೇರ್ ಬಿ ಮಹಾಲಿಂಗೇಶ್ವರ ಏತನದಲ್ಲಿ ತಯಾರಳನ್ನ అయితే వెరికి ధూమావతి ఫ్రెండ్స్ ఎడమేరు ఏ ತುಳುನಾಡ ಫ್ರೆಂಡ್ಸ್ ಸಿ ತಂಡದ ತಯಾರವಡು ಮಹಾಲಿಂಗೇಶ್ವರ ಫ್ರೆಂಡ್ಸ್ ಏ ತಗಲ್ಲ ಧೂಮಾವತಿ ಫ್ರೆಂಡ್ಸ್ ಎಡಮೇರು ಬಿ ತಗಲ ಬಲಿ ಬಲೆ ಕುಡಂಜಿ ಮೇಟ್ ಗಣಾನ ಗಟ್ಟಿಲ ಜತ್ತೊಂದುಲ್ಲೇರು ಬಲ್ಲು ವೈಪುನ ಬಂದದ
ತನ್ನ ಚರಿತ್ರೆನೆ ನಿರ್ಮಾಣ ಮಲ್ದಿನಗಲಿ ಮಲ್ದಿನಂಚಿತ್ತಿನ ಕೆಲವಾರು ತಂಡಲು ಭಾಗವಹಿಸೋದಿಲ್ಲ ತುಳುನಾಡು ಬಲ್ಲು ವೈಪುನ ಪಂತ ಬಂಡ ಜಕ್ಕ ಜವನೇರನ ತಂಕ ದರ್ಪುದ ಗೊಬ್ಬು ಬಿರ್ಸಾದಿಗೆದ ಗೊಬ್ಬು ಬಣ್ಣಗ ಬಲ್ಲು ವೈಪುನ ಪಂತ ಒಂದು ಖಾಲಿ ನಮಕ್ ಇಂಚನೆ ಲೈನ್ ಉಂತನಗ ವೈಪುನತ್ ಸತಿಸಣ್ಣ ನೆಕ್ಕ ಆಯಾಯ ರೀತಿಯ ಪ್ರಾಕ್ಟೀಸ್ ಆಯಾಯ ರೀತಿದ ಅಭ್ಯಾಸ ನಿಯಮಲು ಐಕ್ಯ ತಕ್ಕೆತ್ತಿನ ತರಬೇತು ಗ್ರಿಪ್ಪುದ ಹಗ್ಗ ಜಗ್ಗಾಟ ನಡಪಡು ತೋರೊಲ್ಲೆ ಸಪುರಲ್ಲೆ ಬಂದು ವೈಪೆರಗ ಆಪುಜಿ ಸಪುರ ಎತ್ತಿನಗಲ್ಲ ಏತು ತೋರೋದಾಗಲೆಲ್ಲ ವೈಪೇರಿ ಗ್ರಿಪ್ಪುಡು ದೇಪಣ್ಣಗ ಬಲ್ಲು ವೈಪಿನ ಪಂತ ನಮ್ಮ ಬಾರಿ ತುಳುನಾಡು ಪತ್ತಿನ ಕೇರಳ ಮುಟ್ಟಲ ಪೂರಗೊಳ್ಳ ಆತನು ಏನ ನೀಲಿ ಟೀ ಶರ್ಟ್ ಧರ್ಮಿತ ಬತ್ತೇರಿ ನೆಕ್ಸ್ಟ್ ದ ಮ್ಯಾಚ್ ರೆಡಿ ಅವಡು ಲಟ್ಟೆಡ ಬಲ ಇತ್ತನ ಪೊಟ್ಟೆಡ ತಾಕತ್ತು ಇತ್ತನ ಬೆಪ್ಪು ನೆತ್ತೆರದ ಜಕ್ಕಟ್ಟ ಜವನೇರ್ನ ಬಲ್ಲೆ ಒಯ್ತ ಪತ್ತಾಟ ಅಣ್ಣ ಬಲೆ ಕ್ಯಾಪ್ಟನ್ಸ್ ಬಲೆ ಬಲೆ ದಯದೀದು ಇತ್ತೆ ವಾಲಂಟಿಯರ್ ನಗಲು ಬೋಡು ನಂಕ್ ರಟ್ಟು ಸೈಡ್ಲ ಆಪೆದ ಮೇಕತ್ತು ಈ ಮುಡೇದ ಮೇಕ ಬರೋ ನಿಗಲು ದೇಪಣ್ಣ ಗಿಂಚಿದಾಗಲೇ ಬರ್ರಿ ಬಿಡ್ರಿ ಅಲ್ಲಿದ್ದೆ ಅಣ್ಣ ಅಣ್ಣ ಬಲೆ ಬಲ್ಲೆ ಕೈಗೋರಿಯರ ಸುರುಕು ಗರ್ತ ಮಾಲಿಂಗೇಶ್ವರ ಎ ಅಂಚನೆ ಧೂಮಾವತಿ ಫ್ರೆಂಡ್ಸ್ ಎಡಮೇರ್ ಬಿ ಅತ್ತೆ ಪೊರ್ತು ಆ ಒಂದು ಎತ್ತಿಲಕನೆ ಅಗಲಿ ಎದುರು ಬರೊಂದುಲ್ಲಿರುತ್ತ ಪಂಡ ಅಗಲಿ ಇಂಟ್ರೆಸ್ಟ್ ಜಾಸ್ತಿ ಇಂಟ್ರೆಸ್ಟ್ ಇತ್ತನ್ನಲ್ಲ ಬೊಕ್ಕರಿಗೆ ತೊಂದರೆ ಅವರ ಬಲ್ಲಿ ಅತ್ತನ್ನ ತೊಂದರೆ ಪಣ್ಣಗ ಅಗಲ ಅವೇ ಏನ ಮಲ್ಪೆರಂದ ನಂಬರೆ ಆಪುಜಿ ಅಗಲ ಅಭಿಮಾನ ಟಾಸ್ ವಿನ್ ಆತೆ ಅಗಲ ಆಸಕ್ತಿ ಅಭಿಮಾನಗೆ ತರತಗ್ಗವ ಧೂಮಾವತಿ ತಗಲ್ಲ ಮಹಾಲಿಂಗೇಶ್ವರ ಏ ತನ್ನ ತಗಲ್ಲ ಸತ್ಸನ್ನ ಒಂಜಿ ಮೈಟ್ ದಿಗ್ಗಜರ ಪಣ್ಣಲ ತಪ್ಪ ಒಂದು ಪೊಲಿಪುದ ತಂಡ ಇನಿ ಮಾಲಿಂಗೇಶ್ವರ ಸಾರಿ ಧೂಮಾವತಿ ಫ್ರೆಂಡ್ಸ್ ಎಡ್ಮೇರ್ ಸೈಡ್ ಗೊಬ್ಬೊಂದುಲ್ಲೇರು ಎಡ್ಮೇರ್ ಬಿ ಬಾರಿ ಗಣಾನು ಕಟ್ಟಿಲು ಒಂಜಿ ಗೈಟ್ ಗುಂಟಗಾರಿಕೆ ಕಬಡ್ಡಿ ಸೇತ್ರೋಡು ಬಾರಿ ಪುದರ ಮಂದಿ ನೆಂಜಿತ್ತನ ಮಿಥುನ್ ಪೊಲಿಪು ಅಂಚನೆ ಒಂಜಿ ಗೇಟ್ ಜೋಕ್ಲ ಕಮಲ ಪಟ್ಟೆ ಮುಗುಲ್ಲ ಬಾರಿ ಅಂಚನೆ ಬೋಳದಗ್ಲು ಅಂಚತೆ ಇತ ಕೆಲವಾರು ತಂಡಲು ಬೋದ ಅಗಲೆಗ್ ಮಾತೆರೆಗಲ ಈ ಒಂಜಿ ಪೊರ್ಲುದ ಬಲ್ಲು ಐಪಿನ ಪಂತಗು ಮಿಥುನ್ ಪೊಲಿಪು ಇತ್ತ ತಂಡದ ಗೊಬ್ಬರು ಇಜ್ಜತ ಇತ್ತ ಗೊಬ್ಬು ಜರುತ್ತೆ ಇತ್ತ ಗೊಬ್ಬು ಜರು ಅನ್ನ ಉಳ್ಳೇರು ಅಂದ್ ಅವು ಎ ಬಿ ಉಂಟಾಗಲ್ಲ ಕಬಡ್ಡಿದ ಒಂದು ಪ್ರತಿಷ್ಠಿತ ಆಟಗಾರೆ ಆಳ್ವಾಸ್ SDM ತಂಡವನ್ನು ಪ್ರತಿನಿಧಿಸದೆ ಕಬಡ್ಡಿ ಹೊಸ ಚರಿತ್ರೆ ಬರೀ ನೆಂಚಿನ ಒಂದು ಆಟಗಾರೆ ಮಿಥುನ್ ಪೊಲಿಪು ಬಲ್ಲು ಗೊರ್ಲೆ ಬಲ್ಲು ಬರಡು ಧೂಮಾವತಿ ಇರ್ ಚಾಪರ್ಯಾರ ಚಾಪರ್ಯ ಮಾಲಿಂಗೇಶ್ವರ ಎ ಅಂಜನೆ ಧೂಮಾವತಿ ಫ್ರೆಂಡ್ಸ್ ಎಡಮೇರು ಮೂಲೋರಿ ಕೇಂದ್ರಿ ಇರೇಡನ್ ಚಾಪರ್ಯಾರ ಕೇಂದ್ರ ಎಂಗ್ಲೇಕ್ ಉಂಡ ಅನ್ ಬಂದಿರು ನಿಗ್ಲೇಕ್ ಉಂಡು ಹೋಟೆಲ್ ಹೋಟೆಲ್ ಮಾತ್ರ ಚಾಪರ್ಲೆ ದುಡ್ಡು ಕೊರ್ಲಿ ಚಾಪರ್ಲೆ ದುಡ್ಡು ಕೊರ್ಲಿ ಗಟ್ಟಿ ಚಾಪರ್ಲೆ ಬಜಾರ ಅಣ್ಣ ನಿಗಲ ಏನಂದ್ರಿ ಅಣ್ಣ ಗುರಿ ತೋಡ್ರೆಗೆ ನಿಗಲಕ್ಕಿತ್ತ ಒಂದು ನಿಮಿಷದ ಅವಕಾಶ ಕೊಡ್ತು ಬೊಕ್ಕ ಆತಜಿ ಬಂಡ್ರೆಗೆ ಜಿಎಸ್ ಕಮಾನ್ ರೆಡಿ ಕ್ಯಾಪ್ಟನ್ ರೆಡಿ ಎಸ್ ಕಮಾನ್ ಕೋಚ್ ಒಂದು ಜನ ಮಾತ್ರ ಆ ಕುರುವೈ ತಿರ್ತಪುರ ಅಂದತ್ತ ಕುರುವೈ ದಾರಿಗೆ ನೀ ಫುಲ್ಲು ಅಣ್ಣ ಬಲ್ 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 ಅಣ್ಣ ಬಲ್ಲು ಕೊರ್ಲೆ ಅಣ್ಣ ಎಂತಿನ ಅಣ್ಣ ಸೇ ನೆತ್ತರಿಗೆ ಅಣ್ಣ ಕೊರಪಿನಕಲ್ ಬಲ್ಲಕ್ಕೆ ಅಣ್ಣ ಕೊರಂದ ಕೊಲ್ವರ ಅತಿ ಪುಲ್ಯ ನಡ್ದು ಬೊಕ್ಕ ಅವು ಈತ ಪೊರ್ತು ಮೊಟ್ಟಲ ಡ್ರೋನ್ ಶೂಟಿಂಗ್ ಮಲ್ತೊಂದುಲ್ಲಿರುತ್ತೆ ಅಂದೆ ಐಟ್ ನನ್ನ ಗಾಲಿ ಸ್ಟೇಟಸ್ ಪಾಟ್ರ ಒಂದು ನಿಮಿಷದ ಮಾತ್ರನೇ ಬರ್ಬೋದು ಅತೆ ಆತೆ ರೆಡಿ ಮಲ್ತು ಕೊರ್ಪೆ ಎಸ್ ಕಮಾನ್ ರೆಡಿ ಪಿಕ್ ಅಪ್ ದ ಕ್ಯಾಪ್ಟನ್ ರೆಡಿ ರೋಪ್ ಟೈಟ್ ಕೈಟ್ ಫುಲ್ ಫೈಟ್ ಅಲ್ಲ ಬಲ್ಲೆ ಎದುರು ಬರ್ನಾಗ್ಲ ಜೋರು ಜಾಗ್ರತೆ ಫೀಟಿನ ಬಲ್ಲೆ ಧೂಮಾವತಿ ಅಲ್ಲ ಧೂಮಾವತಿ ಹಲೋ ಹಲೋ ಆಂಡ ದೇ ಎಕಡೊಂಜಿ ಕೀ ತಿಕ್ಕಿದಿಂಡು
ಕೀ ನಮ್ಮ ಪಂತ ಕೀ ಬೋದಿನ ಇದ್ದಾರೆ ಕೀ ತಿಕ್ಕದಿಂದ 2011 ಬೋಲೆ ಕಲೆ ಒಂದನಾರ್ ನಲ್ಲ ಬೈಜೇರಿ ಒಂಜಿ ವೇಳೆ ಅರೆಗೆ ಮದ್ಮೆ ಆದಿತ್ತಂದ ಬುಡೆದಿ ನಿಂಚಲ್ಲ ಎತ್ತೊಂದು ಬೋದು ಬುಡ್ದು ಬರಾರ ಅವು ಪ್ರಶ್ನಾರ್ಥಕ ಚಿಹ್ನೆ ಎಂಕ್ ಡೌಟ್ ಕೀ ಯಾರು ಬುಡ್ದು ಬೋತಿರಂದಾಂಡ ಓವಾ ಒಂಜಿ ಬ್ಯಾಂಕ್ ಲೋನ್ ಉಪ್ಪುಡೈಕ್ ಅಂದ ಅದಕ್ಕೋಸ್ಕರ ಅದು ಕೀ ಎರೆ ಸಿಗುತ್ತಂಡ ಅಗಲೇ ಕಟ್ಟಲೆ ಬಂದಾರನ ಅಂದಾಜು ಪೂರು ದಯದಿದು ಬೈಕ್ದ ಕೀ ಸಿಕ್ಕಿನಾಗಲೇ ದಯದಿದು ಪತ್ತ ಪೋಲೆಣ್ಣ ಸೆಕೆಂಡ್ ರೌಂಡು ಬಲ್ಲು ವೈಪುನ ಪಂತ ಒಂಜಿ ಕಡೆಟ್ ಮಾಲಿಂಗೇಶ್ವರೈ ಕುಡಂಜಿಮೇಟ್ ಧೂಮಾವತಿ ಫ್ರಾನ್ಸ್ ಎಡ್ಮೇರು ರಗಾಲೆ ಅಲ್ಲ ಒಂದುಲೆ ಓಯ್ ಒಂದುಲ ಆಯ್ಕೆ ಅಗಲೆ ಗುರಿ ಮಲ್ಪಡು ಮಗಲೆ ಗುರಿ ಮಲ್ತಿದ್ದೆಲ್ಲ ಗೊತ್ತು ಮಗಲಿಗೆ ಅದ ವಾ ಮಗು ಅಗಲೆ ಗುರಿ ಮಲ್ತ ದೀತೆರಗಲೆ ಒಂದಂಜಿ ಮಾರ ತೊಡ್ಡೆ ಒಂಜಿ ಮಾರ ಅಗ್ಗಿನ ಮೀನುಂಡತ ಅದೇ ಅನ್ನೆ ತಂಗಡಿಡೆ ಕೀ ಕೊಡ್ತುನು ತಂಗಡಿ ಐನು ಬಿತ್ತು ಬಾರ್ದಿನ ಎಕ್ಕಡಿಂಚಿ ಒಂಜಿ ಜನ ಬರ್ಪಿನಿ ಮಾರೆ ಯಾನ್ ಎಂಚ ತಿರ್ಕೊಂಡಲ್ಲ ಬತ್ತ ತಿರ್ಕೊಂಡು ಪಿಚ್ಚಾಡ್ಸು ತೂಪಿನಿ ಅಂದ ವಾ ನಮ್ ಯಾನ್ ಬೆರಿಕೆ ಕಟ್ಟೊಮ್ಮೆ ನಾನು ಅಯ್ಯೋ ದೇವು ಅವು ದಯ ಗೊತ್ತು ಎ ಬಿ ಕೊರ್ನ ಒಂದೇ ಸಮಸ್ಯೆ ಎ ಬಿದಾಗ್ಲು ಆಗಲೇ ಕಾಣ ಮೊಗಲೆ ಹತ್ತಜಿ ಮೊಗಲೆ ಹಣ ಅಗಲೆ ಹತ್ತಜಿ ನಿಜವಾದ ಎಕ್ಸ್ಪ್ರೆಸ್ ನಮ್ಮ ಉಡುಪಿ ಹಿಡಿದು ಕುಟ್ಲ ಬೋಪಿನ ಬಸ್ 2 ನಿಮಿಷಕ್ಕೆ ಬಸ್ ಉಂಟು ಅಂಚನೆ ಬಲ್ಲು ವೈಪುನ ಇಟ್ಲ 1 ನಿಮಿಷದಲ್ಲೇ ರೆಡಿ ಆವಡು 1 ನಿಮಿಷ ರೆಡಿ ಆಜಿಂದ ಟೈಮ್ ಕೀಪರ್ ನೆರ್ಪೆ ಕೋಚರ್ ಒಂಜಿ ಮೇಟೆ ಹಗ್ಗ ಜಗ್ಗಾಟ ಸ್ಪರ್ಧೆ ಆವೊಂದು ಇಪ್ಪುಡು ಬೊಕ್ಕೊಂಜಿ ಮೇಟೆ ವೇದಿಕೆ ಒಂದು ಸಭಾ ಕಾರ್ಯಕ್ರಮ ನಡಪರಮುಂಡು ಐನು ಪ್ರಾರಂಭ ಮಲ್ಪ ಅವು ಏನ ಸೆಮಿಫೈನಲ್ ಸುರಾನಾಗ ಆ ಸಭಾ ಕಾರ್ಯಕ್ರಮ ಪ್ರಾರಂಭ ಮಲ್ಪ ಆ ಪೊರ್ತುಡು ಒಂತೆ ನಮ್ಮ ಸಹಕಾರ ಕೊರು ಸರಿ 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 ಖಂಡಿತ ಎಸ್ ರೆಡಿ ಎಸ್ ರೆಡಿ ಪಿಕ್ ಅಪ್ ದ ರೋಪ್ ಟೈಟ್ ರೆಡಿ ಅಲ್ಲಾ ಮಿಡಲ್ ಲೈನ್ ಮಧ್ಯ ಸೆಂಟರ್ ಮಿಡ್ಲೆ ನಡು ಮಧ್ಯ ಓಹೋ ಅಂತಪ್ಪ ಬಲ್ಲ ಹೋಯ್ತಪ್ಪ ಮಾತ್ರ ಓಪನ್ ಸೈಲೆನ್ಸರ್ ಅಲ್ಲ ಬಲ್ಲೆ 1 ಇಂಚಿನ ಬಲ್ಲೆ ಲೇ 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 ಗಾ 2 ನಿಮಿಷ ಆ ಬಲ್ಲಿನ ನೇಲಿಲಿ ಜ್ವಾಲಿ ಜ್ವಾಲಿ ಬಲ್ಲೆ ಜನ್ಕಾಯ್ದಂಚಿಂಡು ಜನ್ಕಾಯ್ದಂಚಿ ಧೂಮವತಿ ಫ್ರೆಂಡ್ಸ್ ಗಳಂಚಿ ಬಲ್ಲುಂಡು ಧೂಮವತಿ ಫ್ರೆಂಡ್ಸ್ ಬೀದಂಚಿ 2 ಇಂಚಿನ ಬಲ್ಲೆ ಒಂಜಿ ಕಡೆಟ್ ಗಣಾನುಗಟ್ಟಿ ಸಮಾರೋಪ ಸಮಾರಂಭದ ಬಿನ್ನೆರೆ ಗೌರವಾನ್ವಿತ ಹರೀಶ್ ಪಕ್ಕಳ ಉದ್ಯಮಿಲು ಈ ಕಾರ್ಯಕ್ರಮ ಜೊತೆ ಇರನ ವೇದಿಕೆಗೆ ಆಹ್ವಾನ ಮಲ್ತೊಂದುಲ ಇರು ಮತ್ತರ್ಮೆಗೆ ಬಡು ಪನ್ಮನಂಚಿನ ಬಿನ್ನೆ ಮಲ್ತೊಂದುಲೆ ಅಲೇ ಹಲೋ ಹಲೋ ಲೈಟ್ ಮಾಡಿ ಕೊನೆಯ 1 ನಿಮಿಷ ಕೊನೆಯ 1 ನಿಮಿಷಗಳು ಮಾತ್ರ ಉಳಿದಿವೆ ಹಗ್ಗ ಮಾತ್ರ ಒಂಚಿ ಧೂಮವತಿ ಪ್ರತಿಭಾನ್ವಿತ ಪ್ರತಿಭೆಗಳ ಆಟದ ಅನಾವರಣವಾಗಿದೆ ಚಿತ್ತಾಜಿತ್ತಿನ ಸೆಣಸಾಟವನ್ನು ವೀಕ್ಷಣೆ ಮಾಡುತ್ತಾ ಇದ್ದಾವೆ ಭುಜಬಲದ ಪರಾಕ್ರಮದೊಂದಿಗೆ ನಡೆಯುತ್ತಿರುವಂತಹ ಹಗ್ಗ ಜಗ್ಗಾಟದ ಕದನ ನೋಡುವ ಪ್ರೇಕ್ಷಕರಿಗೆ ಮನೋರಂಜನೆಯಾದ್ರೆ ಆಡುವ ಆಟಗಾರರಿಗೆ ಇದು ಸ್ಪರ್ಧಾ ಕಣವೇ ಸರಿ ಅತ್ತ ಇತ್ತ ಸುತ್ತಮುತ್ತ ನೆರೆದಿರುವ ಪ್ರೇಕ್ಷಕರ ಚಿತ್ತ ನೇರವಾಗಿ ಮೈದಾನದತ್ತ ಕೊನೆಯ 25 ಸೆಕೆಂಡ್
ಕೊನೆಯ 25 ಸೆಕೆಂಡ್ಗಳು ಮಾತ್ರ. ಸಬಾಸ್. ಕೊನೆಯ ಅಂತರದಲ್ಲಿ ಶಹಬಾಸ್. ಧೂಮವತಿ ಫ್ರೆಂಡ್ಸ್ ನ ಬಾಳದಲ್ಲಿ 10 9 ಹಾ. 8 ಹಾ. 7 ಹಾ. 6 ಹಾ. 5 ಹಾ. 4 ಹಾ. 3 2 1 ರಡ್ಡು ಸುತ್ತಲು ಹೋಯ್ತಾರ. ರಡ್ಡು ಸುತ್ತಲು ಹೋಯ್ತಾರೆ. ನೆಕ್ಸ್ಟ್ ಧೂಮವತಿ ಫ್ರೆಂಡ್ಸ್ ಎ ಅಂಜನೆ, ತುಳುನಾಡು ಫ್ರೆಂಡ್ಸ್ ಬೋಲಾ ಸಿ. ಕರ್ನಾಟಕ ಸ್ಟೋನ್ ಕ್ರಷರ್ ಆನರ್ಸ್ ಅಸೋಸಿಯೇಷನ್ ದ ಫೆಡರೇಷನ್ ಗುರಿಕಾರ್ ಡಾಕ್ಟರ್ ರವೀಂದ್ರ ಶೆಟ್ಟಿ ಬಜಗೋಳಿ ಈ ಕಾರ್ಯಕ್ರಮ ಜೊತೆ ಹತ್ತಿರ ಅರಿಣೆ ವೇದಿಕೆಗೆ ಆಹ್ವಾನ ಮಾಡ್ತದಲ್ಲ. ಬಿನ್ನೆರಾದ ಇಣಿತ ಲೇಸಡೆ ಪಾಲ್ಪಡೆಯವರು ಪುನಂಚಿನ ಗೌರವಾನ್ವಿತ ಬಜಗೋಳಿ ರವೀಂದ್ರ ಶೆಟ್ಟರನೆ ಈ ಪೊರ್ತರು ಅತ್ಯಂತ ಆಧಾರಪೂರ್ವಕವಾದ ಇಣಿತ ವೇದಿಕೆಗೆ ಆಹ್ವಾನ ಮಾಡ್ತದಲ್ಲ. ಕ್ಯಾಪ್ಟನ್ಸ್ ಇತ್ತೆ ಧೂಮಾವತಿ ತಗಲು ಹೋಯ್ತಿರತ್ತೆ. ಸಮಾಸ ಮಾತದ ವಾಯ್. ಹಲೋ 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 ಚೇತೋ ಹಲೋ ಹಲೋ ಬಲ್ಲೆ ಸಮಾಸ ಮಾತದ. ಓ ಐಡ್ ವಿನ್ನರ್ ಧೂಮಾವತಿ ಹಾ ಬಿ. ಅನಿತ ನೆಕ್ಸ್ಟ್ ಮ್ಯಾಚ್ಗೆ ನೆಕ್ಸ್ಟ್ ಮ್ಯಾಚ್ ಧೂಮಾವತಿ ಫ್ರೆಂಡ್ಸ್ ಎಡ್ಮೇರೆ ಎ, ಹಾ. ತುಳುನಾಡು ಫ್ರೆಂಡ್ಸ್ ತುಳುನಾಡು ಫ್ರೆಂಡ್ಸ್ ಸಿ ಬೊಕ್ಕ ಧೂಮಾವತಿ ಫ್ರೆಂಡ್ಸ್ ಎಡ್ಮೇರೆ ಎ. ಟಾಸ್ ವಿನ್ ಬೈ ಧೂಮಾವತಿ ಫ್ರೆಂಡ್ಸ್ ಎಡ್ಮೇರೆ ಎ. ಆಯ್ತಾ ಬೆರೀಕೆ ಸೆಮಿಫೈನಲ್ ಪಂದ್ಯಾಟ ನಡಪಡು. ಸುರೂತ ಸೆಮಿಫೈನಲ್ ಪಂದ್ಯಾಟಗೆ ಧೂಮಾವತಿ ಫ್ರೆಂಡ್ಸ್ ಎಡ್ಮೇರೆ ಬಿ ಬೊಕ್ಕ ಜೋಕುಲ ಕಂಬಳ ಕಟ್ಟೆದಾಗ ಕಂಬಳ ಜೋಕುಲ ಕಂಬಳ ಪಟ್ಟೆ ತಂಡದಲ್ಲಿ ತಯಾರಾಡು. ತುಳುನಾಡು ಫ್ರೆಂಡ್ಸ್ ಬೋಲ ಎ ಬೊಕ್ಕ ಜೈ ತುಳುನಾಡು ಕಾರ್ಕಳ. ಹಲೋ ಹಲೋ ಚೇತನ್ ರುದ್ರ ಬೈರಿ. ಆರ್ ಬರ್ಕೆ ಬರಂದು ಗೊತ್ತಿರು. ಅಯ್ಯೋ ಐನಾ ಜವಾನ್ ಮುನ ಐನ ಮೇನೀರ್ ಮೈಪಾರ ಬೈರ್ದ್ವ ನೋಡು. ಪೂರಗಲ ಮೈ ಬರನದು ಅತ ಐನ ಮೇನೀರ್ ಮೈಪಾರ ಹೋಗ್ತಿರ್ದ್ವ ನೋಡು. ತುಳುಟ ಒಂತೆ ಕಮ್ಮಿ ಇಲ್ಲ. ತುಳುಟನ್ನ ತಾವು ಮಾತಿರ್ಲ ಅಂಚೆನೆ ಹಾತಿರು. ಅವ್ ಗುಪ್ತ ಓ ಭಾರಿ ಒಂದು ಉಲ್ಲಾಸ ಅಂದ. ಗೇಟಿಗೆ ಸತೀಶಣ್ಣ ಓ ಓ ಇರು ಒಂಜಿ ಮ್ಯಾಚ್ ಮಿಸ್ ಮಾಡ್ತಾರೆ. ಓ ಬನ್ನಿ ಐದನೇ ಮ್ಯಾಚ್ ಬಾಕಿ ಉಂಟು. ಅಂದತೆ ತುಳುನಾಡು ಫ್ರೆಂಡ್ಸ್ ಎ ಜೈ ತುಳುನಾಡು ಕಾರ್ಕಳ. ಕರೆಕ್ಟ್ ಇರ್ ಬತ್ತು ನಾವು ಸರಿಯಾ ನೆನ್ಪು ಮಾಡ್ತಾರ. ಜೈ ತುಳುನಾಡು ಫ್ರೆಂಡ್ಸ್ ಎ ಜೈ ತುಳುನಾಡು ಕಾರ್ಕಳ. ತುಳುನಾಡು ಫ್ರೆಂಡ್ಸ್ ಎ ಬೊಕ್ಕ ಜೈ ತುಳುನಾಡು ಕಾರ್ಕಳ. ಕ್ಯಾಪ್ಟನ್ ರೆಡಿ ಇತ್ತೆ ಇರ್ನ ಸೊಂಟದ ಆಟಗಾರೆ ಪೊಲಿಪು ಮಿಥುನ್. ಅಣ್ಣ ದಯದಿದ್ದ ಅಣ್ಣ ಬೋಳದಾಗ ತುಲೆ ಬೋಳದಾಗ ಇದ ಮುಟ್ಟ ನಿಗ್ಲಿ ಪೊರ್ಲುಡಿತ್ತಾರೆ ಇತ್ತೆ ಬರ್ನಾಗ ಪೂರ ಎಟ್ಟಿ ಬತ್ತಿನಕ ಬತ್ತಾರೆ ಪೂರ. ರಾಷ್ಟ್ರೀಯ ಮಟ್ಟೊಡೆ ಪುದರ್ಬಡೆ ನೆಂಚಿನ ತಂಡ ಆಳ್ವಾಸ್ ಮೂಡಬಿದ್ರೆ ತಂಡ. ಕಬಡ್ಡಿ ಎಸ್ಟಿಎಂ ಮೂಡಬಿದ್ರೆ ಬೊಕ್ಕ ಆಳ್ವಾಸ್ ಮೂಡಬಿದ್ರೆ ರಾಷ್ಟ್ರೀಯ ಮಟ್ಟೊಡೆ ಪುದರ್ಬಡೆ ನೆಂಚಿನ ತಂಡ. ಅಂಚಿತನ ತಂಡನ ಪ್ರತಿನಿಧಿಸಿನ ಆಟಗಾರೆ ಮಿಥುನ್ ಪೊಲಿಪು. ಆತೆ ಆ ತಂದೆ ದುಬೈ ನಡತ ನಂಚಿನ ಕಬಡ್ಡಿ ಪಂದ್ಯಾಟಲ್ಲ ಭಾಗವಹಿಸಾದೆ ಅವಲ್ಲ ತನ್ನ ಚಾತುರ್ಪಣ ತೊಜಪಾದೆ ಅಲ್ಪಲ ವೈಯಕ್ತಿಕ ಬಹುಮಾನ ಪಡೆ ನೆಂಚಿನ ಆಟಗಾರೆ ಮಿಥುನ್ ಪೊಲಿಪು. ಹಗ್ಗ ಜಗ್ಗಾಟದಲ್ಲ ಒರಿ ಬಿಡಿಸೆಯಾದೆ ಇನಿ ಹಗ್ಗ ಜಗ್ಗಾಟ ಸ್ಪರ್ಧೆಯಲ್ಲಿ ಭಾಗವಹಿಸುವುದಿಲ್ಲ. ಅವರ ಗಟ್ಟಿ ಚಪ್ಪಾಲೆಡೆ ಅರೇನು ಸ್ವಾಗತಿಸೋದು ನೆಂಚಿನ ಭಿನ್ನಯ ಮಾಡ್ತದಿಲ್ಲ. ಮಿಥುನ್ ಪೊಲಿಪು ಅಣ್ಣ ಲಕ್ಕದುಂತುಲೆಗೆ ಅವರ ಕೈದಿರ್ಪುಲೆ ಮಿಥುನ್ ಪೊಲಿಪು ఆయన టగపరడు అత్ర నెట్ కబడ్డీ పత్తర సాధ్యనే అందప జేసీబీ బరడు కబడ్డీ అరే ನೋಡಿ ಯಾರು ಪತ್ತ ನೋಡಿ ಬಲ್ಲನು. ಎಸ್ ರೆಡಿ ಕ್ಯಾಪ್ಟನ್ ರೆಡಿ ಪಿಕ್ ಅಪ್ ದ ರೋಪ್ ಟೈಟ್ ರೆಡಿ ರೆಡಿ ಎಂಕಲ ಮಂಡೆ ಎಂಕಲ ಮೊಗಲ ಲೋಡ್ ಲೋಡ್ ಮೂರು ಕೆಂಪು ಗಲ್ಲೆಜ್ಜಿ ಪೋಯಲ್ಲ ಅಂದಪ್ಪ ಬೊಕ್ಕ ಇನ್ನ ಲೋಡ್ ಮಾಡ್ಬೋದು. ಎಸ್ ಕಮ್ ಆನ್ ಪ್ಲೇ ಒಂದು ಬಲ್ಲೆ ವೈಪನಗಲ ನಿಕಲೆ ಬಿಚ್ಚಾದು ಅಲ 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 ರಗಾಲೆಜ್ಜಿ ಒಂದು ಫ್ಲಾಶ್ ಇಂದ ಕೊರಪುರ ನೀರು ವೈಪನ ಬೇರೆ ದರನೆ ದರ ದರನೆ ಗರನೆ ಗರ ಗರ
ಧರಣಿ ಧರಣೆ ಧರಣಿ ತಿರುಗುತ್ತಿ ನಿನ್ನ ನೋಡಿ ತರುಣಿ ತರುಣಿಯ ಹೌಲ ಹೌಲ ಹೌಲತ್ತೊಂದು ಅವತ್ತು ಬೆಳಕಾಯಿ. ನಾಗವಲ್ಲಿ ಸೈದುಲ್ ನಿಂಡೆ ಚೋರ ಗುಡಿ ಕಡೆ ಎಂದ ಮಲಯಾಳಿ ಪಲೆಕರ್ನ ನಮ್ಮೊಟ್ಟೊಂಜಿ ಬಾರಿ ಸ್ನೇಹಿತರುಲ್ಲೇರಿ ಏರಿ ಅಖಿಲೇಶ್ಲ ಪುಕಿಲೇಶ್ಲ ಅಂದ ದೇಪಣ್ಣಗ ಆಗಲು ಸ್ನೇಹಿತರ ಮಿಕ್ಕಿ ಬೆಲೆ ನಗ್ಲ ಬಾರಿ ಬಂಡ 1ನೇ ಕ್ಲಾಸ್ నుంచి ಬಾರಿ ಸ್ನೇಹಿತರು ಅಖಿಲೇಶ್ ಅಂಚನೆ ಪುಕಿಲೇಶ್ ಅಂದಪ್ಪ ತುಲೆ ಎಂಚಿನ ಪುದರಿ ಚೋಟು ಮೋಟು ಅಂಚೆತರತೆ ಅಖಿಲೇಶ್ ಅಂಡ್ ಪುಕಿಲೇಶ್ ಎಂಚಿನ ಮಾತ ಪುದರ್ ದೀಪಿರಿ ಪುದರ್ ಬಾರಿ ಶೋಕ ಪುದರ್ದ ಕತೆ ಇತ್ತದ ಪುದರ್ ಪುರ ಬಾರಿ ಚೇಂಜ್ ಆತೆ ದುಂಬುದ ಪುದರ್ನ ಮಾತ ಕೆನ್ನಗ ನಮ್ಮ ಬಾರಿ ಖುಷಿ ಆಗುತ್ತಿನಿ ಅದೇ ಸೋಮವಾರದಾನೆ ಪುಟ್ಟೆಂದಂಡ ತೋಮೆಗೆ ತೋಮೆ ಅಂಗಾರದಾನೆ ಪುಟ್ಟೆಂದಂಡ ಅಂಗಾರೆ ಅಂಗಾರೆ ಬುಧವಾರದಾನೆ ಪುಟ್ಟೆಂದಂಡ ಬೂದಿ ಬೂದಿ ಗುರುವಾರದಾನೆ ಪುಟ್ಟೆಂದಂಡ ಗುರುವೆ ಗುರುವೆ ಶುಕ್ರವಾರದಾನೆ ಪುಟ್ಟೆಂದಂಡ ತುಕ್ರೆ ತುಕ್ರೆ ಶನಿವಾರದಾನೆ ಪುಟ್ಟೆಂದಂಡ ತನಿಯೆ ತನಿ ಐತಾರದಾನೆ ಪುಟ್ಟೆಂದಂಡ ಐತು ಆಯ್ತು ಐದು ಬೊಕ್ಕವಂತೆ ಬದಲಾವಣೆ ಅಂಡ್ ಅಂದೆ ಜಾತಕದ ಪುದರ್ದಿ ಇದೆ ಜಾತಕನು ತುದು ಪುದರ್ದಿ ವಾರ ಸುರು ಮಲ್ತೇರಿ ಎಂಚ ಐಟ್ ಎಡ್ಡೆ ಪುದರ್ ಮಾತ ಬತ್ತನೆ ವೆಂಕಟರಮಣ ಸೀತಾರಾಮ ರಾಮ ಇಂಚ ಬೇತೆ ಬೇತೆ ಸಂಗೀತ ಬೊಕ್ಕ ಸರಸ್ವತಿ ಇಂಚ ಮಾತ ಪುದರ್ಲು ಬತ್ತನೆ ಅವಳ ಕಾಲ ಕರಿಂಡ್ರಿ ಪೊನ್ನನಲ್ಲ ಅಪ್ಪೆನಲ್ಲ ಅಮ್ಮೆರ್ನಲ್ಲ ರಡ್ಡು ಜನತ ಒಂಜೊಂಜಿ ಅಕ್ಷರನ ನಾಡು ಪತ್ತಿದೆ ಐಟ್ ಪುದರ್ದಿ ವಾರ ಸುರು ಮಲ್ತೇರಿ ಅದೇ ಎಂಚ ಎಂಚ ಇತ್ತ ಪೂರ್ಣಿಮಾ ಅಂದೆ ಪೊನ್ನನ ಬುದರ್ ಪುದಾರಿ ಐತ ಸುರುತ ಅಕ್ಷರು ಪೂ ಕಿಶೋರ್ ಒಂದು ಅಮ್ಮೆರ್ನ ಬುದರ್ ಐತ ಸುರುತ ಅಕ್ಷರು ಗೊತ್ತುಜಿ ಸುರುತಾಕ್ಷರು ಇರೇಗ ಅವು ಗೊತ್ತಾತನ ಒಂದು ಗೊತ್ತಾತಿಜ ಏನೇ ಸುರುತಾಕ್ಷರು ಸುರುತಾಕ್ಷರ ಹೋಗಿ ಕೀ ಕೀ ಅಪನ ಒಟ್ಟು ಸೇರ್ಸನ್ನ ದಾದಾ ಬುಂಡು ಕಾಕಿ ಅಂಚ ಲೆಪ್ಪರ ಆ ಬುಂಡು ಆಡ ಅತ್ತೆ ಇರು ಈತಿ ತುಳುನಾಡದ ಪೂರ ಪುದರ್ ಬಂಡಾರು ಆಲೆಕ್ಕೊಡು ಕೊರೋನಾಡು ಪುಟ್ಟಿದಿನ ಜೋಕಿಲೆ ವಾನಮ್ಮನಿ ಪುದರ್ ದಿತ್ತೋಡು ಎಂಚದಿ ದಿಪ್ಪೇರಿ ಕೊರಿಯೋಣ ಕೊರಿಯೋಣ ಕರಿಯೋಣ ಅಮಾಸೆ ಪುಟ್ಟಿದಿನ ಆಗಿದ ಅಮಸಣ್ಣಿ ಉಮೇಶಣ್ಣಿ ಉಮೇಶಣ್ಣಿ ಅಂಚ ಅಂಚ ಮತ್ತೆ ಪುದರ್ದಿ ಇದು ಲೆತ್ತೊಂದಿತ್ತೀರಿ ಪುದಾರ್ ಇತ್ತೆದಾಂಡಲ ಓಕೆ ಒಂಜಿ ಪುದಾರುಲ್ಲ ನನ್ನ ದುಂಬುದ ಇಂಚ ಲೆಪ್ಪುನು ಒಂದು ಒಂಚೂರು ಆಲೋಚನೆ ಮಲ್ಪ ಬಾರಿ ಆಲೋಚನೆ ಅದಪ್ಪ ಕೆಲವು ಅಜ್ಜಿಯರ್ಲಿಗೆ ಮಾತ್ರ ಪುದರಿನ ಜೋಕಲ್ನ ಪುದರ್ ಲೆಪ್ಪರನೆ ಬಾರಿ ಬಂಗ ನನ್ನ ಪೂರ ಒಂಜಿ ನನ್ನ ಶೂತ ಬ್ರ್ಯಾಂಡ್ LG ಅಂಚ ಬರಬರ್ ಪುಣ್ಣ ನನ್ನ ಪೂರ ಒಂಜಿ ಅಂದಪ್ಪ ಎಸ್ ರೆಡಿ ಕ್ಯಾಪ್ಟನ್ ರೆಡಿ ಕ್ಯಾಪ್ಟನ್ ರೆಡಿ ಪಿಕ್ ಅಪ್ ದ ರೋಪ್ ಆಡತ್ತ ಮುಗುಲ್ದಾನಿ ಬೋಳದಾಗ ಮನೆ ಪಂದೆ ಗುಲ್ದಿನಿ ನಿಗಿಲ್ ಒಂಚೂರು ತಿರಬಲೆ ರವೀಂದ್ರ ಶೆಟ್ಟರ್ ವೇದಿಕೆ ಡುಲ್ಲೇರಿ ಚೇತನ್ರ ಬಜಗೋಳಿ ಡಾಕ್ಟರ್ ರವೀಂದ್ರ ಶೆಟ್ಟರಿ ಗೋದಾನನು ಮಲ್ಪನ ಮುಖಾಂತರ ಇನಿ ಅವಿಯತ್ತು ಇಲ್ಲದಗ್ಲ ಗೋವುಲು ಮಾತ ಕಲೆಯದೆ ಬೋತುಂಡು ಅವು ಕಳವಾತಂಡು ಅಂಚಿತ್ತನ ನಿರ್ಗತಿ ತೆರಿಗೆ ಇನಿ ಆಧಾರ ಅವಾರ್ಡು ಪಡ ಮನುಷ್ಯ ಲೆಟ್ಟೆ ಈರ್ನ ಶುರು ಆತಂಡ ರೋಪ್ ಟೈಟ್ ರೆಡಿ ಗಾಯ್ಸ್ ಬಲ್ಲೆ ವಜ್ಜಿ ಬಾಲ ಬಾಲ ಏ ಸೈತಾನಿಕ ಸಾಲ ಬಲ್ಲೆ ಒಂಜೆ ಧೂಮಾವತಿ ಫ್ರೆಂಡ್ಸ್ ಎಡಮೇರೆ ಸುರುತ ಸುತ್ತದ ಬಲ್ಲೆಡೆ ಮೇಲುಗೈ ಸಾಧಿಸೈ ನಂಚನ ತಂಡ ರಡ್ನೇ ಸುತ್ತುಡು ಧೂಮಾವತಿ ಕಡೆಗೆ ಹಗ್ಗ ಬಾಲುತ್ತಾ ಇದೆ ಬಲಿಷ್ಠ ಆಟಗಾರರ ತಂಡವಾಗಿ ಮುಂಚೂಣಿಯಲ್ಲಿ ನೆಕ್ಸ್ಟ್ ಮ್ಯಾಚ್ಗೆ ತುಳುನಾಡು ಫ್ರೆಂಡ್ಸ್ ಎ ಜೈ ತುಳುನಾಡು ಕಾರ್ಕಳ ತುಳುನಾಡು ಫ್ರೆಂಡ್ಸ್ ಎ ಅಂಜನೆ ಜೈ ತುಳುನಾಡು ಫ್ರೆಂಡ್ಸ್ ಕಾರ್ಕಳದ ಬಲಿ అయితే ಬರೀಕೆ ಸುರುತ ಸೆಮಿಫೈನಲ್ ಗೊಬ್ಬರ ಧೂಮಾವತಿ ಫ್ರೆಂಡ್ಸ್ ಎಡಮೇರೆ ಬಿ ಬೊಕ್ಕ ಜೋಕುಲ ಕಂಬಳ ಪಟ್ಟೆ ಬಲೆ ರೆಡ್ ಟೀಮ್ ದಾಗಲ ಕ್ಯಾಪ್ಟನ್ ಆಗಲು
ಟಾಸ್ ಆಯಿ ಪೆಟ್ಟು ನಿಖಿಲು ದಯದೀದ ಅಲ್ಪ ಗುರಿಗೆ ಪ್ಲೇ ದಾದಲ ಮಲ್ಪ್ಲೆ 1 ನಿಮಿಷದ ಅವಕಾಶ ಅಲ್ತರ ಬೊಕ್ಕ ನಿಖಿಲು ವಿಸಿಲ್ ಪಾಡಿ ಬೆಟ್ಟು ವೈಪರೆಗೆ ಸರಿ ಬೊಕ್ಕ ಆತಜಿ ಬಂಡ್ರೆಜಿ ಬೊಕ್ಕ ಬಲ್ಲು ಕೊರ್ನಾಗ ಸಮಾಧಾನ ನೋಡಕ್ಕೆ ನೋಡು ರೆಡಿ ಬಲೆ ಹಲೋ ಹಲೋ ಚೇತನ್ ಪಳ್ಳೆ ರವೀಂದ್ರ ಶೆಟ್ಟಿ ಹಾ. ಆ ಪರ್ಬದ ಆ ದೀಪಾವಳಿದ ಸಂದರ್ಭಡೆ ಇನಿ ಏರ್ ಮಾತ ಪೆತ್ತನ ಕಳೆ ಒಂದಿರ ಅಗ್ಲಿಗೆ ಗೋದಾನ ಮಲ್ಪುಂಚಿನ ಕಾರ್ಯಕ್ರಮ ಮಲ್ಪುವೇರಿ ಆತ ಅಂತಂದ್ರೆ ಈ ಭಾಗದ ಅವಿಯತ್ತು ದೇವಸ್ಥಾನದ ಜೀರ್ಣೋದ್ಧಾರದ ಮುಂಚೂಣಿಡಿತ್ತೊಂದು ಐತ ಅಧ್ಯಕ್ಷರಾದೆ ಐನ ಪೊರ್ಲು ನಿಭಾಯಿಸವನಂಚಿನ ಡಾಕ್ಟರ್ ರವೀಂದ್ರ ಶೆಟ್ಟರ್ ನಮ್ಮಡಪ್ಪ ವೇದಿಕೆಡುಲ್ಲಿರಿ ನನಾತ್ ಗಣ್ಯರ್ನಾಗ್ಲಿ ವೇದಿಕೆಡು ಜೊತೆ ಅವರುಲ್ಲಿರಿ ಆಗ್ಲಿ ಬತ್ತು ಸೇರಿ ಕೂಡ್ಲೆ ಕಾರ್ಯಕ್ರಮದ ಅಕೇರಿದ ಸಮಾರೋಪ ಸಮಾರಂಭ ಕಾರ್ಯಕ್ರಮ ನಗಿತು ಬರೆಯೋಣ ಮಾತ ಬಂದುಲು ಕಾರ್ಯಕ್ರಮ ಇತ್ತೊಂದು ಈ ಕಾರ್ಯಕ್ರಮ ಒಂಜಿ ಪುರ್ಲುದ ತಾಂಗುಣ ಕೊರಡು ಪಂಪನಂಚಿನ ಭಿನ್ನಯನ ಮಲ್ತೊಂದು ಜೈ ತುಳುನಾಡು ಬತ್ತಿಜರ ಜೈ ತುಳುನಾಡು ಕಾರ್ಲಾದ ಗಲೆಗಳ ತುಳುನಾಡು ಫ್ರೆಂಡ್ಸ್ ಎ ಎ ರಡ್ಡಿಲ ತುಳುನಾಡದ ತಂಡೊಲೆ ಮತ್ತೆ ಓ ಓ ಓ ಹಲೋ ಹಲೋ ಓ ಚೇತನ್ ಆರ್ ಮೊಬೈಲ್ ಡಾಲೋ ಬಂದಲ್ಲಿ ಅಂದ ಊಟ ಮಾಡುವಾಗ ಮಾತನಾಡುವಾಗ ಊಟ ಮಾಡಬಾರ್ದು ಮೈಕೊಡು ಬಾತೆನ್ನಾಗ ಮೊಬೈಲ್ ಬಾತಿರಬಲ್ಲಿ ಏನಂದೆ ಕೇಂದ್ರಿ ಅಂದ ಅಂಚಿನಬ್ಬರು ಎಡ್ಡೆಡ್ಡೆ ವಿಷಯ ರೇಖೆ ಏನಂದು ಹಲೋ ಓ ಕಾಂಡೆಡ್ದಿಂಚಿ ನಮ್ಮ ಮಡೆಂಜಿ ಒಂಜಿ ಇಜ್ಜಿ ಬಣದಿತ್ತ ಅಂದೆ ಅಕೇರಿದ ಕಂಡುಡೊಂಜಿ ಮಡೆಂಜಿ ಒಂಜಿ ತನ್ನ ತೆಗಿ ಹಾ ನೀನು ಒಂದುಂಡು ಎಲ್ಲ ಶಾಲೆ ಹೋಪಿನ ನಿಘಂಟು ರಜೆ ಆರು ಎನ್ನದೇರು ಅರ್ನ ಇಲ್ಲದಾಗ್ಲಿ ಎಲ್ಲ ಎತ್ತನ ನಾಡ ದಯದಿದ ಬಾಲೆ ತೂವನೋಡು ಮಡೆಂಜಿ ಬದಿಕ್ ಹೋದು ಪುಡಿಟ್ಟು ಪೋನು ನಾಡ ಆ ಜೋಕ್ಲಿನ್ ಮಾತೆ ಮುಲ್ಪರ್ದೆ ಮೀಪಾದ ಕಡಬಿಡೋಡು ದಯಂದು ಕೆಂಡ ಹಲೋ ಮೀಪದ ಕಡಪುಡ ಬಣ್ಣ ಎಲ್ಲ ಪೂರ ಜೋಕ್ಲಿ ಇಡೆಗೆ ಬರುವ ಅಂಚತ್ತಿ ಅವು ಇತ್ತಾಗ್ಲಿ ಪುನಃ ಕಂಡೋಗಿ ಜತ್ತಿದಿರತ್ತ ಅಗ್ಲಿನ ಮಾತ ಮೀಪದ ಕಡಬಿಡೋಡು ಒಂಜಿ ವೇಳೆ ಅಂಚೆನೆ ಮೀನಿ ಆಗ್ಲಿ ಇಲ್ಲಡೆ ಪೋಯಿಡ್ದಂಡ ಅಗಲ ಇಲ್ಲದ ನಾಯಿ ಅಗ್ಲಿಗೆ ಕುರೆಪ್ಪು ಗುರ್ತದ ಅಂತೆ ಅಣ್ಣ ಒಂಚೂರು ರೋಪ್ ಕೊರ್ಲಿ ಅಣ್ಣ ಒಂಚೂರು ಬಲ್ಲು ಕೊರ್ಲಿ ಒಂದು ಹಗ್ಗ ಕೊಡಿ ಸ್ವಲ್ಪ ಹಗ್ಗ ಕೊಡಿ ಅಂದ ಈತ ಮೂಲ ಬಲ್ಲೆ ತುಂಡಿ ಕೆಂಪು ಸಮವಸ್ತ್ರದ ಸ್ವಲ್ಪ ಹಿಂದೆ ಬನ್ನಿ ಸ್ವಲ್ಪ ಹಿಂದೆ ಬನ್ನಿ ಅಣ್ಣ ಅಣ್ಣ ದಯದಿ ಅಲ್ಪ ಏರು ಒಂಜನ ಕೋಚ್ ಮಾತ್ರ ನಿತಿನ್ ಬೋಳ ದಯದಿದ್ದವರ ವೇದಿಕೆದ ಕೈತಲ್ ಬೋಡನ ತೀರ್ಪುಗಾರರೇ ದೈಹಿಕ ಶಿಕ್ಷಣ ಶಿಕ್ಷಕರೇ ನಿತಿನ್ ಬೋಳ ಈರನ ವೇದಿಕೆದ ಕೈತಲ್ ಬಾಮಿಂತುದುಲೆ ರೋಪ್ ಟೈಟ್ ಗೆಟ್ ರೆಡಿ ವಿಜಿಲ್ ಮಾಡಿ ತುಳುನಾಡು ಫ್ರೆಂಡ್ಸ್ ಬೋಳದಲ್ಲಿ ಮಲ್ಲೊಂಡು ತಪಸ್ಸುದ ಬಲ್ಲೆ ಅಲ್ಲ ಬಲ್ಲೆ ತುಳುನಾಡು ಫ್ರೆಂಡ್ಸ್ ಭಾರಿ ಜೋಗದ ಬಲ್ಲು ವೈಪರು ಒಂಜಿ ಕಡೆಟ್ಟು ತುಳುನಾಡು ಜೈ ತುಳುನಾಡು ಕಾರ್ಕಳದಾಗಲಿ ಕೊಡಂಜಿ ಮೈಟ್ ತುಳುನಾಡು ಫ್ರೆಂಡ್ಸ್ ವಾಲಿಬಾಲ್ ಬೊಕ್ಕ ಥ್ರೋಬಾಲ್ದ ಸ್ಪರ್ಧೆದ ತೀರ್ಪುಗಾರರಾದೆ ಬಾರಿ ಪೊಳ್ಳದ ತೀರ್ಪುಗಾರಿ ಮಲ್ತು ನಂಚಿನ ನಿತಿನ್ ಬೋಳ ಅರೆಗಳ ಈ ಪೊರ್ತುಡು ಈ ಗೌರವನ ಸಂದೈತ ಮಲ್ತೊಂದುಲ್ಲ ಅಂಚನೆ ನಿತಿನ್ ಬೋಳ ನಿಟ್ಟೆ ಕಾಲೇಜದ ವಿದ್ಯಾಸಂಸ್ಥೆದ ಬರೀ ದೈಹಿಕ ಶಿಕ್ಷಣ ಶಿಕ್ಷಕರೇ ನಿತಿನ್ ಬೋಳ ಇವರಿಗೆ ಪುರ್ತುಡಿ ಗೌರವನ ಸಂದೈತ ಮಲ್ತೊಂದುಲ್ಲ ಅಂಚನೆ ಜಯರಾಜ್ ಇರ್ಲ ವೇದಿಕೆ ಬತ್ತದಿ ಗೌರವನ ಸ್ವೀಕಾರ ಮಲ್ಪುಡು ಬಂದ್ಬನಂಚಿನ ವಿನಂತಿನ ಮಲ್ತೊಂದುಲ್ಲ ಆಯ್ನಾತಿವೇಗ ಗುರಿ ತೋಡು ನಿಖಿಲ್ ಸಂದೇಶ್ ತೀರ್ಪುಗಾರಿಕೆ ಮಲ್ದ ನಂಚಿನ ಸಂದೇಶ್ ಇರ್ಲ ವೇದಿಕೆ ಬತ್ತದಿ ಗೌರವನ ಸ್ವೀಕಾರ ಮಲ್ಪುಡು ಬಂದ್ಬನಂಚಿನ ಭಿನ್ನಯನ ಮಲ್ತೊಂದುಲೆ
ಕ್ಯಾಪ್ಟನ್ ರೆಡಿ ಅಂಚನೆ ನಿತೇಶ್ ಪಿಕ್ ಅಪ್ ದ ರೋಪ್ ನಿತೇಶ್ ಆತ್ಯ ಬಲ್ಲು ಬಲ್ ಕೊರ್ಲೆ ಜೋರ್ ಬಲ್ ಕೊರ್ಲೆ ನಿತೇಶ್ ಬಲ್ಲು ಹೋಯ್ತಲ್ಲ ಅಣ್ಣ ಬಲ್ಲು ಹೋಯ್ತಲ್ಲ ಬಲ್ಲು ಕೊರ್ನಾಗ ಬಲ್ಲು ಗೆತ್ತ ನೋಡು ಆ ಕಡೆಕ್ಲ ಒಂಜಿ ಮಡೆಂಜಿ ಮಿತ್ತು ಬತ್ತನ್ ಕಡೆಕ್ಲ ಒಂಜಿ 501 ತೀರ್ಪುಗಾರಿಕೆ ಮೊದಲನೆಂಚಿನ ಸಂದೇಶ್ ಹಿರೇಗಲಿ ಗೌರವ ಸಂದೇಶ ಮತ್ತೊಂದುಲ್ಲ ಅಂಚನೆ ರೋಪ್ ಟೈಟ್ ಪಿಕ್ ಅಪ್ ದ ರೋಪ್ ಗೆಟ್ ರೆಡಿ ಅಂಚನೆ ತೀರ್ಪುಗಾರಿಕೆ ಮೊದಲನೆಂಚಿನ ನಿತೇಶ್ ಇರ್ಲ ಈ ಗೌರವವನ್ನು ಸ್ವೀಕಾರ ಮಾಡಿಕೊಡ ಬಂದ ಭಿನ್ನಯ ಮತ್ತು ಕಾರ್ಯಕ್ರಮದ ಮಲ್ಲ ಬಿಟ್ಟರೆ ಸಾಲನ್ನು ನಮ್ಮ ಪೈ ಕೊಡ್ತಡು ಪಾಲ್ಪಡುವಂತೆ ಕೆ ಕೃಷ್ಣಮೂರ್ತಿ ಆಚಾರ್ಯ ನಿಕಟ ಪೂರ್ವ ಅಧ್ಯಕ್ಷರೇ ಶ್ರೀ ಜಯದುರ್ಗ ಪರಮೇಶ್ವರಿ ದೇವಸ್ಥಾನ ಕನ್ನರ್ಪಾಡಿ ಉಡುಪಿ ಇರಣಿ ಪುತ್ರ ವೇದಿಕೆಗೆ ಆಹ್ವಾನ ಮತ್ತೊಂದಲ್ಲ ಶ್ರೀಯುತರೆ ವೇದಿಕೆಗೆ ಬೋರ್ಡು ಪ್ರಮುಖನ ಭಿನ್ನಯ ಮತ್ತೊಂದಲ್ಲ ಬೋಳದಂಚಿಂಡು ಬಲ್ಲೆ ಒಂಜಿ ಚೂರು ಕಾರ್ಕಳದಂಚಿ ಒಂಜಿ ಬಲ್ಲುಂಡು ಇಲೇಸದ ಅಧ್ಯಕ್ಷರೇ ಚಾವಡಿ ಅರಮನೆ ನಂದಲಿಕದ ಸುಹಾಸ್ ಹೆಗ್ಡೆರ್ಲ ಕಾರ್ಯಕ್ರಮದ ಜೊತೆ ಒಂದಿಲ್ಲರಿ ಅರೆಲ್ಲ ಅರ್ತಿ ಬಿಡ್ತಿದೆ ಇನ್ನಿತ ಕಾರ್ಯಕ್ರಮಕ್ಕೆ ಮೋಕೆಡೆದುಕೊಂಡಲ್ಲ ಶ್ರೀಯುತರ್ಲ ವೇದಿಕೆಗೆ ಬೋರ್ಡು ಬಂದ ಭಿನ್ನ ಮತ್ತು ಕಾರ್ಕಳದಂಚಿ 10 ಇಂಚಿದ ಬಲ್ಲು ಕಳೆದ 10 ಒರ್ಮ ಎಡುಮ 7 ಆಜಿ 5 4 ಮೂಜಿ ರಡ್ಡು ಒಂಜಿ ಸೊನ್ನೆ ಗೇಮ್ ಓವರ್ ಏರ್ ಹೋಯ್ತೀರಿ ರಡ್ಡುಲ ಸಮ ಮಗಳಿಗೆ ಒಂಚೂರು ಎಷ್ಟು ಕೊರಡ ಪುಣಿಸಿ ಹಲೋ ಥರ್ಡ್ ಫೋರ್ತ್ ಮ್ಯಾಚ್ ಮಲ್ಪೇರ ಉಂಟಾಗಿ ಥರ್ಡ್ ಫೋರ್ತ್ ಎಜಿಜಿ ಇಲ್ಲ ರಿಸಲ್ಟ್ ಎಂಚ ಕೊರಪಿನಿಗೆ ಏನದು ಲೇದು ಟಾಸ ನಾಣ್ಯ ಚುಮ್ಮಿಗೆ ಸತೀಶ್ ಅಣ್ಣ ಮ್ಯಾಚ್ ಮಲ್ಪುಗಣ ಹಲೋ ಸತೀಶ್ ಅಣ್ಣ ಬನ್ಪ ಒಂದೇ ನಿಮಿಷ ಹಲೋ ಹಲೋ ಅವು ಶಾಶ್ವತ ಫಲ ಕಡೆ ಒಂಜಿ ವ್ಯತ್ಯಾಸಲ್ಲ ಎಲ್ಲಿ ಮಲ್ಲು ನಂಚ ದಿಪ್ಪನಾಗ ಮ್ಯಾಚ್ ಮಲ್ಪೊಡೆ ಮ್ಯಾಚ್ ಮಲ್ಪೊಡ ಅವು ಮೂಜನೇ ಬಹುಮಾನ ಒಂಚೂರು ಮಲ್ಲ 4ನೇ ಬಹುಮಾನ ಒಂತ ಇಲ್ಲಿ ನಂಚ ದಿಪ್ಪನಾಗ
ಥರ್ಡ್ ಫೋರ್ತ್ ಮ್ಯಾಚ್ ಆವಡೆ ಐತೆ ಎಂಕಲೆ ಮೊಗಲಿಗೆ ಈ ಮ್ಯಾಚ್ ದಾಗಲೆ ಒಂಚೂರು ರೆಸ್ಟ್ ಬೋಡು ಐತ ಅಂಚನ್ ನಂದ ಸೆಮಿಫೈನಲ್ ಮ್ಯಾಚ್ ಲೆಪ್ಪಲೆ ಅವಳು ಧೂಮಾವತಿ ಫ್ರೆಂಡ್ಸ್ ಎಡಮೇರು ಬೀಲ ಜೋಕುಲ ಕಂಬಳ ಪಟ್ಟೆ ದಗಲ ತಯಾರವಳು ಚೇತನ್ ಫ್ರೆಂಡ್ಸ್ ಎಡಮೇರು ಬಿ ಆತೆ ಬೊಕ್ಕೊಂಜಿ ಜೋಕುಲ ಕಂಬಳ ಪಟ್ಟೆ ಬಲೆ ಜೋಕುಲ ಕಂಬಳ ಪಟ್ಟೆ ಬಿ. ಹಲೋ ಹಲೋ ಚೇತನ್ ರೇ ವೇದಿಕಡೆ ಸಭಾ ಕಾರ್ಯಕ್ರಮ ನಡಪರವುಂಡು ಐಕ್ ಒಂಚೂರು ಸಹಕಾರ ಕೊರಡವೆ ಪ್ರಾರಂಭ ಮಲ್ಪ ಅಂದೆ ಐರ್ ಲೆಪ್ಪಲೆ ಏರ್ ಬರೋಡಾಗ್ಲಿ ಟೀಮ್ ದಾಗ್ಲಿ ಲೆಪ್ಪಲೆ ಶುರು ಜೋಕುಲ ಕಂಬಳ ಪಟ್ಟೆದಾಗಲ್ಲ ಅಂಚನೆ ಧೂಮಾವತಿ ಫ್ರೆಂಡ್ಸ್ ಬಿ ತಗಲು ಸೆಮಿಫೈನಲ್ ಲೆತ್ತೊಂದುಲ್ಲ ಟಾಸ್ ವಿನ್ ಆತೇರು ಧೂಮಾವತಿ ಫ್ರೆಂಡ್ಸ್ ಬಿ ತಗಲು ಐತ ಬೆರಿಕೆ ಸಮಾಸಮಾಯಿನಗಲೇ ತಯಾರದಿಪ್ಪಡು ನೆಕ್ಸ್ಟ್ ಸಮಸಮಾಯಿನಗಲ್ ತಯಾರಾವಡು ಐತ ವಿನ್ನರ್ಸ್ಲ ಧೂಮಾವತಿ ಫ್ರೆಂಡ್ಸ್ ಏತನದಗಲ ಅಗ್ಲಿ ಸ್ಪರ್ಧೆಗೆ ತಯಾರಾವಡು ದಯ ಗೊತ್ತುಂಡೆ ಯಾ ಚೇತನ್ ರೇ ನೆತ್ತ ಒಂಜು ಸುತ್ತು ಆಯ್ ಕೂಡ್ಲೆ ಅప్పుడు ನಂದ ಯಾಕಡೆ ಸಮಾಸಮಾಯಿನಗಲ್ ಲೆಪ್ಪಡು ದಯ ಕಂಡ ಅಗ್ಲಿ ಕುಡೋರ ಮ್ಯಾಚ್ ತಿಕ್ಕೊಂಡು ಸೆಮಿಫೈನಲ್ ರನ್ನೇ ಸೆಮಿಫೈನಲ್ ಒಂದು ಮ್ಯಾಚ್ ಆಯ್ ಪೆಟ್ಟು ಅಗಲೆಗೆ ಬರ್ರೆಗೆ ಅಂದ ಅಗ್ಲಿಗೆ ಬರ್ಪುನ ಹಿಡಿದಿಲ್ಲ ಒಂದು ಸಟ್ಟ ಆಯ್ ಪೆಟ್ಟು ಅವು ಆಯ್ ಬೊಕ್ಕಲ ಅಗ್ಲಿ ಕೂಡ ಮ್ಯಾಚ್ ಐತ ಬೆರಿಕೆ ತಿಕ್ಕುಡು ಅವು ಮುಕ್ತಾಯ ಕೂಡಲೇ ಕೂಡ ಮ್ಯಾಚ್ ತಿಕ್ಕುಡು ನೆಟ್ ಒಂಜಿ ಸಟ್ ಮಲ್ಪುವ ಒಂಜಿ ಸಟ್ ಮಲ್ತದೆ ಸಟ್ ಮಲ್ತದೆ ಇತ್ತ ನೆಕ್ಸ್ಟ್ ಮ್ಯಾಚ್ ಗೆ ಅಕಡೆ ಸಮಸಮಾಯನಗಲಿಗೆ ಬರ್ರೆಗೆ ಆ ಸಮಾಸಮಾಯಿನಗಲ ಅಲ್ಪನೆ ಉಳಿರತ್ತ ಉಲ್ಲರತ ರಡ್ಡ ಟೀಮ್ ದಾಗಲ ಅಣ್ಣ ಓ ಉಲ್ಲರತ ಆಗ್ಲೇನೆ ಮಲ್ಪಲೆ ಅವಳು ಸಭಾ ಕಾರ್ಯಕ್ರಮ ಮಲ್ತೊಂದು ಲೈಕ್ ಸುರುಕು ಆಗ್ಲೇ ಲೆತ್ತದ ನಮ್ಮ ಅಲ್ಪ ಕುಲ್ಲಗ ಓಕೆ ಅವೇ ಆಗ್ಲೇ ಬಕ್ಕ ಅಲ್ಪ ಗುಟ್ಟುಡು ಬಣ್ಣಲ್ಲ ಅವನು ಐನು ರಟ್ಟು ಮಲ್ಪೊಡು ನಿಜ್ಜು ಓಕೆ ಅಪ್ಪಣ ಇತ್ತ ಇರು ನಾನು ಮುಂದುವರಿಸಾರತ ನೆಕ್ಸ್ಟ್ ಕಾರ್ಕಳದಾಗಲ ರೆಡಿ ಪ್ಲೇ ಅಣ್ಣ ಸಮಸಮಾಯನಗಲು ಕಾರ್ಕಳದಾಗಲು ರೆಡಿ ಅದು ಉಪ್ಪುಡು ಒಂಜಿ ನಿಮಿಷ ಉಂಡು ಗುರಿಗೆ ಒಂದು ಮಾತ್ರ ಭಾರಿ ಫೈಟ್ ದ ಮ್ಯಾಚ್ ಆಸ್ಟ್ರೇಲಿಯಾ ಇಂಡಿಯಾಲ ಕೊನೆಯ ಒಂದು ನಿಮಿಷ ಆತನೆ ಹಲೋ ಸ್ಪರ್ಧೆ ಆವೊಂದುಂಡು ಐತ ಜೊತೆ ಈ ಬಯ್ಯದ ಸಮಾರೋಪ ಸಮಾರಂಭದ ಕಾರ್ಯಕ್ರಮನೆ ಪ್ರಾರಂಭ ಮಲ್ತೊಂದುಲ್ಲ ಮೂಡೇರು ಉದಿತ್ತ ನಂಚಿನ ಬಾಣ ದೇವರೇ ಪಡ್ಡಾಯಿ ಕಡಲಪ್ಪೆನ ಮಟ್ಟಿಲಿಗೆ ಜಾರುಣ ಪೊಡ್ತಾತಂಡೆ ಚಿಲಿಪಿಲಿ ಪಕ್ಕಿಲು ದಿನಚರಿ ಮುಗಿತಿದೆ ಮರಕ್ಕ ಮರ್ಗಿಲಿ ಪಾಡ್ದು ಹೊರಗುನ ಪೊಡ್ತಾತಂಡೆ ಕಂಜಿ ಕೈ ಕಂಜಿಲು ಬಂಜಾರ ಬಂಜಿ ದಿಂಜಾದೆ ಗೂಡು ಸೇರುನ ಏಳಿಯ ಆತಂಡೆ ಪಡ್ಡಾಯ ಕಡಲ ಬರಿಡಿದೆ ಇರಿಮೆಣದ ಗಾಳಿ ಬೀಜೊಂದುಂಡು ಇಂಚಿತ್ತನ ಪೊರ್ತುರು ಒಂಜಿ ಪೊರ್ಲುದ ಸಭಾ ಕಾರ್ಯಕ್ರಮ ಬೋಡಾದೆ ಸಿರಿಸಿಂಗಾರದ ಈ ಚಾವಡಿ ಅಂಟನೆ ಆತನೆ ಈ ಪೊರ್ಲ ಗಂಟದ ಚಾವಡಿಡೆ ನಮ್ಮಡಪ್ಪ ಗುರುಕರ್ಮೆದ ಗದ್ದಿಗಿಡೆ ಬಾಲಗ ಆತಿನಾರೆ ಚಾವಡಿ ಅರಮನೆ ನಂದಲಿಕೆದ ಸುವಾಸ್ ಹೆಗ್ಡೇರಿ ಬಂದುಲೆ ಅಪ್ಪೆ ಸಿರಿ ಮಹಾತ್ಮೆನ ಒಂಜಿ ಪುಣ್ಯ ಸಾನ್ನಿಧ್ಯ ಇತ್ತು ನಂಡ ಅವು ನಂದಲಿಕೆ ಅಂಚಿತ್ತಿನ ಸಿರಿನ ಪುಣ್ಯ ಸಾನ್ನಿಧ್ಯಡೆ ಇನಿ ಆನಗ ಚಾವಡಿದ ಅರಮನೆತ ಆ ಗದ್ದುಗೆಡೆ ಇತ್ತೊಂದು ಮಾತಿರಲ್ಲ ಸಮಾನತೆದ ಮಟ್ಟಿಲ್ಲ ಮಾನವೊಂದು ಬತ್ತಿನಾರೆ ಸುವಾಸ್ ಹೆಗ್ಡೇರಿ ನ್ಯಾಯ ಧರ್ಮ ಸತ್ಯವನ್ನು ಬತ್ತಿದೆ ಮಾತಿರಗಳ ಒಂದು ನ್ಯಾಯವಂತೆಯಾದೆ ಧರ್ಮಿಷ್ಠೆಯಾದೆ ಇಪ್ಪಿನಾರೆ ಅವು ಸುವಾಸ್ ಹೆಗ್ಡೇರಿ ನಮ್ಮ ಚಾವಡ್ಡುಲೇರಿ ಅರಣ್ಯ ಸೇರಿದ ಸಮಸ್ತ ಬಂಧುಲ ಪರವಾದೆ ಆತ್ಮೀಯವಾದೆ ಸ್ವಾಗತ ಮಲ್ತೊಂದುಲ ಶ್ರೋತರಿಗೆ ಗೌರವದ ಶಾಲನ್ನು ಪಾಡ್ದೆ ಈ ಕಾರ್ಯಕ್ರಮಕ್ಕೆ ಮೋಕೆಡೆ ಎತ್ತುಕೊಂಡು ಬಂದ್ಬನಂಚಿನ ಭಿನ್ನಯ ಮಲ್ತೊಂದುಲ ಈ ಸಮಿತಿದ ಕಾರ್ಯಂತರ ಆದಿಪನಂಚಿನ ಸಚೇಂದ್ರ ಅಮೀನ್ ಇರೆ ವೇದಿಕೆಡೆ ಬತ್ತದ ಉಪಸ್ಥಿತರಾವಡು ಬಂದ್ಬನಂಚಿನ ಭಿನ್ನಯ ಮಲ್ತೊಂದುಲ ಇರ್ಲ ಅಲ್ಪ ವೇದಿಕೆಡೆ ಉಪಸ್ಥಿತರಾವಡು ಅಂಚನೆ ಅಧ್ಯಕ್ಷರಾದಿಪನಂಚಿನ ಸಂತೋಷ್ ನಂದಲಿಕೆ ಸುದೇಶ್ ಶೆಟ್ಟಿ ನಂದಲಿಕೆ ಒತ್ತು ಗುರಿಕಾರ ನಿಗಲ ಉಪಸ್ಥಿತರಾವಡು ಬಂದ್ಬನಂಚಿನ ಭಿನ್ನಯ ಸುಖೇಶ್ ಶೆಟ್ಟಿ ಚಾವಡಿ ಅರಮನೆತ ಸುವಾಸ್ ಹೆಗ್ಡೇರಿಗೆ ಗೌರವದ ಶಾಲನ್ನು ಪಾಡ್ದೆ ಈ ಲೇಸಿಗೆ ಎದುಕೊಂಡು ಬಂದ್ಬನಂಚಿನ ಭಿನ್ನಯನ ಮಲ್ತೊಂದುಲ ಅಂಚನೆ ವೇದಿಕೆಡೆ ಬಿನ್ನೆರೆ ಸಾಲಿನ ನಮ್ಮಡಪ್ಪ ಜೊತೆ ಏನಾರು ದುಷ್ಟರಿನ ಸಂಹಾರಿಣೆ ಶಿಷ್ಟರಿನ ಪರಿಪಾಲಿನೆ ಅಪ್ಪೆ ದುರ್ಗಾ ಪರಮೇಶ್ವರಿ ಅಂಚಿತ್ತಿನ ದೇವರಿನ ದೇವಲ್ಯ ಇತ್ತು ನಂಡ ಅವು ಕಣ್ಣರ್ಪಾಡೆ ಉಡುಪಿ ಆ ದೇವಸ್ಥಾನದ ಒರಿ
ನಿಕಟಪೂರ್ವ ಅಧ್ಯಕ್ಷರಾದ ಬಾರಿ ಪೊರ್ಲುಡು ಜವಾಬ್ದಾರಿದ ಕೆಲಸ ಕಾರ್ಯ ಮಲ್ತೊಂದು ಬತ್ತಿನಾರೆ ಕೆ ಕೃಷ್ಣಮೂರ್ತಿ ಆಚಾರ್ಯ ಮೇರೆ ಪೊರ್ತುಡು ವೇದಿಕೆಗೆ ಉಪಸ್ಥಿತರಾದುಲ್ಲೇರಿ ಅರೇಣ ಸೇರಿದ ಸಮಸ್ತ ಬಂಧುಗಳ ಪ್ರಭಾದೆ ಕಾರ್ಯಕ್ರಮದ ವ್ಯವಸ್ಥಾಪಕನ ಪ್ರಭಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲೆ ಶಿವತರಿಗೆ ಯೋಗೇಶ್ ಸಫಲಿಗೆ ಮೇರೆ ಬತ್ತಿದ ಗೌರವದ ಶಾಲನ ಪಾರ್ದೆ ಈ ಲೇಸಿಗೆ ಎತ್ತುಕೊಂಡು ಪನ್ಮನಂಚನ ಭಿನ್ನಯನ ಮಲ್ತೊಂದುಲೆ ಮಲ್ಲ ಬಿನ್ನೆರೆ ಸಾಲಡೆ ಇನಿ ಆನಗ ಈ ಚಾವಡಿದ ಮಿತ್ತ ಗದ್ದೆಗೆಡ ಬತ್ತಿದ ಬಾಲಗಾತನಾರೆ ಕೆ ಕೃಷ್ಣಮೂರ್ತಿ ಆಚಾರ್ಯ ಅರೆಗೆ ಸೇರಿದನ ಸಮಸ್ತ ಬಂಧುಗಳ ಪ್ರಭಾದೆ ಆತ್ಮೀಯ ಸ್ವಾಗತ. ಅಂಚನೆ ಕುಡೋರಿ ಬಿನ್ನೆರೆ ಡಾಕ್ಟರ್ ರವೀಂದ್ರ ಶೆಟ್ಟಿ ಬಜಗೋಳಿ ಬಂದುಲೆ ಅವಿಯೋತು ದೇವಸ್ಥಾನದ ಬುಳೆಚಲಿಗೆ ಎದುರು ಪಂಜಿನ ಪಾಡ್ದೆ ದೈವ ದೇವಸ್ಥಾನಗೆ ಜೀರ್ಣದ ಮುಗುಳಿ ಎರ್ಕಾಯಿ ನೆಂಚಿನ ದೈವ ದೇವರನ ಭಕ್ತಿದಾತೆರೆ ಧಾರ್ಮಿಕ ಸಾಮಾಜಿಕ ಶೈಕ್ಷಣಿಕ ಕ್ಷೇತ್ರದ ಮುತ್ಸದ್ದಿಯಾದೆ ಇನಿ ಮಾತ ಕಡೆಕಲ ಸೇವೆನ ಮಲ್ಪನಂಚಿನ ಮಲ್ಲ ಮನಸ್ಸಾರೆ ಕರ್ನಾಟಕ ಸ್ಟೋನ್ ಕ್ರಷರ್ ಆನರ್ಸ್ ಅಸೋಸಿಯೇಷನ್ ಉದ್ದೇತ ಫೆಡರೇಷನ್ ಗುರಿಕಾರ್ರೆ ಡಾಕ್ಟರ್ ರವೀಂದ್ರ ಶೆಟ್ಟಿ ಬಜಗೋಳಿ ಈ ಪೊರ್ತುಡು ವೇದಿಕೆಗೆ ಉಪಸ್ಥಿತರಾದುಲ್ಲೇರೆ ಅರಣ್ಯ ಸೇರಿದ ಸಮಸ್ತ ಬಂಧುಗಳ ಪ್ರಭಾದೆ ಆತ್ಮೀಯವಾದೆ ಸ್ವಾಗತ ಮಲ್ತೊಂದುಲೆ ಶಿವತೆರೆಗೆ ಕೃಷ್ಣ ಮಾವಿನ ಕಟ್ಟೆ ಬೇರೆ ಬತ್ತದ ಗೌರವದ ಶಾಲನ ಪಾರ್ದೆ ಲೇಸಿಗೆ ಎದುಕೊಂಡು ಪನ್ಮನಂಚನ ಭಿನ್ನಯನ ಮಲ್ತೊಂದುಲೆ ಕೊನೆಯ 1.5 ನಿಮಿಷ ಬಲ್ಲೆ ಜೋಕುಲ ಕಂಬಳ ಪಟ್ಟೆ ಅಂಚಿಂಡು ಬಂದುಲೆ ಒರಿ ಉದ್ಯಮಿಯಾದೆ ಇಂಚಿತ್ತಿನ ಸಂಘ ಸಂಸ್ಥೆಗೆ ನಿರಳಾದ ಸಕಾಯ ಮಲ್ಪನಂಚಿನ ಮಲ್ಲ ಮನಸ್ತಾರೆ ಎಂಗಳು ಕಾರ್ಯಕ್ರಮ ಮಲ್ತೊಂದುಲ್ಲ ಈ ಬರಡು ಸಾಕಾರ ಕೊರಡು ಪನ್ಪನಂಚಿನ ಒಂಜಿ ಭಿನ್ನಾಪಗು ಇನಿ ಓಕೊರದು ಬತ್ತಿದೆ ನಮ್ಮ ಚಾವಡ್ಡೆ ವಾಲಗ ಆತನಾರೆ ಪೆರ್ಮೆದ ಉದ್ಯಮಿಲು ಹರೀಶ್ ಪಕಳ ಈ ಪೊರ್ತು ನಮ್ಮ ಚಾವಡ್ಡೆ ಬಿನ್ನೆರಾದ ಜೊತೆ ಆತೇರೆ ಅರಣ್ಯ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಕಾರ್ಯಕ್ರಮದ ವ್ಯವಸ್ಥಾಪಕನ ಪರವಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲೆ ಶಿವತರಿಗೆ ಧರ್ಮ ಇಂಬೇರೆ ಬತ್ತಿದ ಗೌರವದ ಶಾಲನ ಪಾರ್ದೆ ಈ ಕಾರ್ಯಕ್ರಮಕ್ಕೆ ಮೋಕೆ ಎದುಕೊಂಡು ಪನ್ಮನಂಚಿನ ಭಿನ್ನಯ ಮಲ್ತೊಂದುಲೆ ಕಡೆತ 1 ನಿಮಿಷದ ಆಟ ಒಂಜಿ ಬೀಟದ ಬಲ್ಲೆ ಜೋಕುಲ ಕಂಬಳ ಪಟ್ಟದಂಚಿಂಡು ಹಿಂದುಲಿನ ಯುವ ಕಣ್ಮಲಿನ ಯುವ ಶಕ್ತಿಯಾದೆ ಹಿಂದುತ್ವದ ಪಡಿ ಅಡಿಟೆ ಕೆಲಸ ಕಾರ್ಯ ಮಲ್ತೊಂದು ಬತ್ತಿನಾರೆ ಗುರುಪ್ರಸಾದ್ ನಾರಾವಿಡೆ ಸಾವಿರಾರು ಸಂಖ್ಯೆದ ಜನಕ್ಲೇನ್ ಮಾತ ಒಟ್ಟು ಪಾಡ್ದೆ ಅಲ್ಪ ಮಹಾಚಂಡಿಕ ಯಾಗನ ಮಲ್ತು ನಂಚನ ಆ ಚಂಡಿಕ ಯಾಗದ ರುವಾರಿಯಾದಿತ್ತಿನಾರೆ ಅವು ಗುರುಪ್ರಸಾದ್ ನಾರಾವಿ ಈ ಪೊರ್ತು ನಮ್ಮಡಪ ಉಳ್ಳೇರೆ ಅರಣ್ಯ ಸೇರಿದ ಸಮಸ್ತ ಬಂಧುಗಳ ಪ್ರಭಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲೆ ಶಿವತರಿಗೆ ರಮೇಶ್ ಶೆಟ್ಟಿ ಮೇರೆ ಬತ್ತಿದೆ ಗೌರವದ ಶಾಲನ ಪಾಡ್ದೆ ಈ ಲೇಸಿಗೆ ಎದುಕೊಂಡು ಮನಂಚನ ಭಿನ್ನಯ ಮಲ್ತೊಂದುಲೆ ಕಡೆತ 10 ವರ್ಮ ಎಡುಮ 7 ಆಜಿ 5 4 ಮೂಜಿ 2 1 0 ಜೋಕುಲ ಕಂಬಳ ಪಟ್ಟದಂಚಿ ಬಲ್ಲೆ ಅಂಜನೆ ಎಂಕೆ ಫ್ರೆಂಡ್ಸ್ ಪನ್ಪನಂಚನ ಈ ಕೂಟದ ಬರಿ ಅಧ್ಯಕ್ಷೆಯಾದೆ ಈ ಕಾರ್ಯಕ್ರಮ ಮಲ್ಪನೋಯ್ತು ಪಿರವಡು ಪುರ್ಮಾಟ ಮಲ್ದಿನಾರೆ ಇನ್ನು ಕಾರ್ಯಕ್ರಮ ಯಶಸ್ವಿದ ಬರಿ ರೂವಾರಿಯಾದೆ ಈ ಕೂಟದ ಬರಿ ಅಧ್ಯಕ್ಷೆಯಾದೆ ಮಾತಿರೆಲ್ಲ ಸಮಾನತದ ನಿರಲಿಡಿ ಮಾನವನಂಚನ ವ್ಯಕ್ತಿ ಅವು ಸಂತೋಷ್ ನಂದಳಿಕೆ ಈ ಪುರ್ತನ ಮಡಪ್ಪ ವೇದಿಕೆಡುಲ್ಲೇರು ಅರೇನ್ ಸೇರಿದ ಸಮಸ್ತ ಬಂಧುಗಳ ಪ್ರಭಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲೆ ಶಿವತರಿಗೆ ಹರೀಶ್ ಶೆಟ್ಟಿ ಬೇರೆ ಬತ್ತದ ಗೌರವದ ಶಾಲನ ಪಾರ್ದೆ ಲೇಸಿಗೆ ಎತ್ತುಕೊಂಡು ಪನ್ಮನಂಚನ ಭಿನ್ನಯನ ಮಲ್ತೊಂದು ಬೋಳ ಅಂಚನೆ ಕಾರ್ಲದಗಲ ಬಲೆ ಟಾಸ್ಗೆ ಬೋಳ ಅಂಚನೆ ಕಾರ್ಲದಗಲ್ ಬೇಗ ಅಂಚನೆ ವೇದಿಕೆಡೆ ನಮ್ಮಡಪ್ಪ ಬಿನ್ನೆರಾದು ಒರಿ ಅಧ್ಯಕ್ಷಗೆ ಪೂರ್ಣ ತಾಂಗಡು ಕೊರ್ಪುಣಿ ಏರಂದಿಕೆಂಡ ಒತ್ತು ಗುರಿ ಕಾರ್ಯಗೆ ಆ ಒತ್ತು ಗುರಿ ಕಾರ್ಯನ ಜಬೇದಾರಿನ ಬಾರಿ ಪೊರ್ಲುಡು ತರ್ಕೊಂದು ಇನಿ ಈತ ಪೊರ್ಲದ ಕಾರ್ಯಕ್ರಮ ಆಬುಣಾಯ್ತು ಪಿರವಡು ಇನಿ ಬಾರಿ ಪೊರ್ಲದ ಕೆಲಸ ಕಾರ್ಯ ಮಲ್ದಿನಾರೆ ಕಾರ್ಯ ಕಜ್ಜಡು ಬೆಂತಿನಾರೆ ಸುದೇಶ್ ಶೆಟ್ಟಿ ನಂದಲಿಕೆ ಈ ಪುರ್ತೂರು ಉಲ್ಲೇರೆ ನಮ್ಮ ಚಾವಡ್ಡೆ ಅರೆಣ್ಣ ಸೇರಿದ ಸಮಸ್ತ ಬಂಧುಗಳ ಪ್ರಭಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲೆ ಶಿವತರಿಗೆ ತಿಲಕ್ ಇಮೇರ್ ಬತ್ತದ ಗೌರವದ ಶಾಲನ ಪಾರ್ದೆ ಲೇಸಿಗೆ ಎದುಕೊಂಡು ಪನ್ಮನಂಚನ ಭಿನ್ನಯ ಮಲ್ತೊಂದುಲೆ ಅಂಚನೆ ಕಾರ್ಯಂತೆರಾದಿಪುರಂಚನ ಸಚೀಂದ್ರ ಅಮೀನ್ ಆರ್ಲ ಈ ಪುರ್ತುಡು ವೇದಿಕೆಗೆ ಉಪಸ್ಥಿತರಾದುಲ್ಲೇರೆ ಅರೆಲ್ಲ ಸೇರಿದ ಸಮಸ್ತ ಬಂಧುಗಳ ಪ್ರಭಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲೆ ಶಿವತರಿಗೆ ಸುಖೇಶ್ ಶೆಟ್ಟಿ ಬೇರೆ ಬತ್ತದ ಗೌರವದ ಶಾಲನ ಪಾರ್ದೆ ಲೇಸಿಗೆ ಎದುಕೊಂಡು ಪನ್ಮನಂಚನ ಭಿನ್ನಯ ಮಲ್ತೊಂದುಲೆ ಟಾಸ್ವಿನ್ ಕಾರ್ಕಳ ಬಡ್ಕಾಯ್ ಚೇತನ್ರೆ ಬತ್ತಿನಂಚಿನ ಮಾತ ಬಂದುಲೇನೆ ಮಾಧ್ಯಮದಾಗ್ಲೇನೆ ಅಂಚನೆ ಕ್ರೀಡಾಭಿಮಾನಿ ಬಂದುಲೇನೆ ಕ್ರೀಡಾಪಟು ನಗ್ಲೇನೆ ಮಾತಿರಲ್ಲ ಈ ಪುರ್ತರು ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲೆ ಪತ್ರಿಕಾ ಮಿತ್ರರೇ ಅಂಚನೆ ಮಾತ ಸಜ್ಜನ ಬಂದುಲೇನೆ ಈ ಪುರ್ತರು ಈ ಸಂಘಟಕನ ಪರವಾದ ನಿಗಲಿನ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಈ ಸಮಾರೋಪ ಸಮಾರಂಭದ ಕಾರ್ಯಕ್ರಮ ಮುಂದುವರಿಸುವುದಿಲ್ಲ
ಇನಿತಲೇಸದ ಮಲ್ಲ ಬಿನ್ನೇರೆ ಸಾಲು ನಮ್ಮನಪ್ಪ ಜೊತೆಯ ಒಂದಿಪ್ಪುನಂಚಿನ ಡಾಕ್ಟರ್ ರವೀಂದ್ರ ಶೆಟ್ಟಿ ಬಜಗೋಳಿ ಅದ್ಭುತವಾಯಿನಂಚಿನ ಸಾಧಕೆ ಇನೇ ಅವಿಯತ್ತು ಸಂಘ ಸಂಸ್ಥೆಗೆ ಇನೇ ಬೋಡಾಪುಣಂಚಿನ ವ್ಯಕ್ತಿ ಅಧ್ಯಕ್ಷ ಪೀಠಗೂ ಒಪ್ಪುಣಂಚಿನ ವ್ಯಕ್ತಿ ಇರಿಂದಕ್ಕೆಂಡ ಅವು ಬಜಗೋಳಿ ರವೀಂದ್ರ ಶೆಟ್ಟಿ ಈ ಕಾರ್ಯಕ್ರಮದ ಭಿನ್ನ ಪೀಠೋಡು ಬಾಲಗಾತಿರೆ ಭಿನ್ನಾತಿಗೆ ನೆಲೆಟ್ಟು ಪೊರ್ಲುದ ನುಡಿ ಸಂದೇಶನ ಸಾರೋಡು ನುಡಿ ಪುರ್ಪುಣ ಬಿರ್ಕೋಡು ಬಣ್ಣದ ಅಡಕೆನದುಲೆ ಒಂಜಿ ನಿಮಿಷ ಆಯ್ನದು ಬೇಗ ಪರಮಶಕ್ತಿ ఆయన ಚಿತ್ನ ಸೂರ್ಯದೇವರನ್ನ ತಂದು ಈ ಊರುಡು ಆರಾಧನೆ ಹೊಂದಿಪ್ಪ ಚಿತ್ನ ದೈವ ದೇವರೇ ನಾಗದೇವರೆಲ್ಲನೆ ತಂದು ಇನ್ನಿತ ಈ ನಮ್ಮ MK ಫ್ರೆಂಡ್ಸ್ದ 4ನೇ ವರ್ಷದ ಗ್ರಾಮೀಣ ಕ್ರೀಡೋತ್ಸವ ಕೆಸರಡು ಒಂಜಿ ದಿನ ಈ ಒಂಜಿ ಕಾರ್ಯಕ್ರಮದ ಸಮಾರೋಪ ಸಮಾರಂಭದ ವೇದಿಕೆ ಡಿಪ್ಪನ ಎನ್ ಆತ್ಮೀಯರು ನಂದಳಿಕೆ ದೇವಸ್ಥಾನದ ಮುಕ್ತೇಶ್ವರರು ಅಂಚನೆ ಊರುದ ಮಾತ ಎಡ್ಡಪ್ಪು ಬೇಲೆಗೆ ತನ್ನ ತೊಡಗಿಸೋ ಚಿತ್ನ ಈ ಒಂದು ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸೋ ಚಿತ್ನ ಶುಭಾಶಿಸಿದ್ದಾರೆ ಅಂಚನೆ ರಾಜಕೀಯ ಧಾರ್ಮಿಕ ಕ್ಷೇತ್ರಡು ತನ್ನನ್ನೇ ವಿಶಿಷ್ಟಪೂರ್ಣವಾಯಿನ ಆಲೋಚನೆಲೆಡೆ ಕೊಡುಗೆಯನ್ನು ಕೊರೊಂದು ಎಡ್ಡೆ ಸಮಾಜ ನಿರ್ಮಾಣ ಕಟ್ಟುನಲ್ಪ ಸದಾ ಶ್ರಮಿಸೋ ಒಂದಿಪ್ಪನ ಚಿತ್ನ ನಮ್ಮ ಕೃಷ್ಣಮೂರ್ತಿ ಆಚಾರ್ಯರೇ ಅಂಚನೆ ನನ್ನ ಆತ್ಮೀಯ ಆತ್ಯನ್ನ ಮಾರ್ಗದರ್ಶಕಲ್ಲ ಅಂದು ನಮ್ಮ ಚಿತ್ನ ಒವ್ವೇ ರೀತಿದ ಸಮಾಜಮುಖಿ ಕಾರ್ಯಕ್ರಮ ಅವು ಎಂಚ ಅವಡೊಂದು ಪಂದು ಈಗಲೇ ಮಾರ್ಗದರ್ಶನ ಮಲ್ಪನಾರ ಗುರುಪ್ರಸಾದ್ ನಾರಾವಿರೇ ಅಂಚನೆ ಈ ಒಂಜಿ ಕಾರ್ಯಕ್ರಮ ಮುಲ್ಪ ಪೊರ್ಲುಡು ಅವರೆಗೆ ರಾತ್ರಿ ಪಗಲು ಮಾತರೆ ನೊಟ್ಟು ಪಾರ್ದು ಬೆನ್ನಿ ಬೆಂತನಾರ ಈ ಒಂಜಿ ಸಂಘಟನೆದ ಅಧ್ಯಕ್ಷೆ ಸಂತೋಷ್ ಮುಕ್ತ ಮಾತ್ರತ್ ಎಂಗ್ಲ ಪರ್ಪಲೆದ ಆ ಒಂಜಿ ದೇವಸ್ಥಾನದ ಜೀರ್ಣೋದ್ಧಾರದ ವ್ಯವಸ್ಥೆ ಪರ್ಯವು ಪ್ರತಿ ಒಂಜಿ ಕಡೆಟ್ಲ ಒಂಜಿ ಎಡ್ಡಪ್ಪು ಬೇಲೆಲೆಗೆ ತನ್ನನ್ನು ತೊಡಗಿಸ ಒಂದು ಅಲ್ಪ ಸರ್ವ ರೀತಿಯ ಸಹಕಾರ ಮಲ್ತೊಂದು ಮಾತ ಜವನೇರಿ ನೋಟು ಮಲ್ತು ಬೆನ್ನೊಂದಿ ಪುನಂಚಿತ್ನ ಸಂತೋಷ್ರೆ ಅಂಚನೆ ಸುರೇಶ್ ಶೆಟ್ರೆ ವೇದಿಕೆದ ಮಿತ್ತಿಪ್ ಚಿತ್ನ ಮಾತ ಗಣ್ಯರೇ ಸೇರ್ ನನ್ನ ಚಿತ್ನ ಮಾತ ಬಂದುಲೆ ನಮ್ಮ ಇನ್ನಿತೆ ಕಮೆಂಟ್ರಿ ಬುಡಕ್ಕೆ ಏನೊಂದಿಲ್ಲ ನಮ್ಮ ತುಳುನಾಡದ ಜಾನಪದ ಕ್ರೀಡೆ ಅವು ಕಂಬಳ ಅಂದ ಬಂದು ನಮಕ್ ಮಾತ ಗೊತ್ತಿತ್ತಂಡು ಅವೇನು ನಮ್ಮ ಒಪ್ಪೊಂದ ಅಂಡ ಇಂಚಿತ್ನ ಕೆಸರದ ಕೂಟೋಲ್ನ ಒಂಜಿ ಜಾನಪದ ಕ್ರೀಡೆ ಅಂದ್ ಗೆತ್ತೋ ನನ್ನ ಚಿತ್ನ ಕಾಲ ಬರ್ಪುಂಡು ಒಂದು ತೋಜುಂಡು ಇನ್ನಿತ್ತೆ ಈ ಕೂಟ ಒಂದು ತೂನಾಗ ನಾನು ಕಾಂಡೇದ ಬೊಕ್ಕ ಲೈವ್ ಇಡ್ತು ಒಂದಿತ್ತೆ ಆ ಒಂಜಿ ಕಮೆಂಟ್ರಿ ಬಂದ್ಪುನ ಸ್ಟೈಲ್ ಒಂಜಿ ನೆಕ್ಕೆ ಒಂಜಿತ್ತೆ ಎಡ್ಡೆ ನಮ್ಮ ಜಾನಪದ ಕ್ರೀಡೆ ಅಂದೆ ನನ್ನ ಬರ್ಪುನಾಲಕ ಲಕ್ಷಣ ನಮ್ಮನ ಕಣ್ಣೆ ದೇಡುಂಡು ಯಾಕೆಂದ್ರೆ ಪಂಡ ಆ ಒಂಜಿ ಅರ್ಥಪೂರ್ಣವಾದ ಆಯೋಜನೆ ಮಲ್ಪುನ ಆ ನಮ್ಮ ಮಾತ ಜವನರೇನು ಆ ಎಲ್ಲೇ ಜೋಕ್ಲೆಲ್ಲ ಪೂರ ಕೆಸಾಡಿನಿ ಗೊಬ್ಬವನಂಚಿತ್ನ ಬೇಲೆ ಆ ಒಂಜಿ ಮಣ್ಣದ ಮಹಾತ್ಮೆನೆ ನಮ್ಮ ತುಳುನಾಡದ ಮಣ್ಣದ ಮಹಾತ್ಮೆನೆ ಮಾತ ನಮ್ಮ ಸಮಾಜ ತೆರಪವನ ಬೇಲೆ ಈ ಕೆಸರದ ಕೂಟದ ಮುಖಾಂತರವಾದಿನಿ ಆ ಒಂದುಂಡು ಬಂದುಲೆ ಒಂಜಿ ಕೋಡಿಡೆ ಧರ್ಮ ರಕ್ಷಣೆಗೆ ಭಜನಾ ಕಮ್ಮಟಲ್ನ ಮುಖಾಂತರವಾದ ಧರ್ಮದ ರಕ್ಷಣೆ ಒಂದಿತ್ತಂಡ ಬೊಕ್ಕೊಂಜಿ ಕಡೆ ಇಟ್ಟು ಇಂಚಿತ್ನ ಕೆಸರದ ಕೂಟದ ಮುಖಾಂತರವಾದ ಈ ಆಟಿದ ತಿಂಗಳು ಒಂಜಿ ಜಾನಪದ ಕ್ರೀಡೆ ಲಕ್ಕದುಂಟು ನಂಚಿತ್ನ ಬೇಲೆ ಭಾರಿ ಪೊರ್ಲುಡ ಒಂದಿಪ್ಪುನ ಒಂದೇ ನಮ್ಮ ಮಾತೆರ್ಲ ನೆಕ್ಕಿ ಸಹಕಾರ ಕೊರಡು ಇಂಚಿತ್ತಿನ ಕ್ರೀಡೆಕ್ಲೇನು ಒರ್ಪಾವಡು ದಯಗಂದ ಬಂಡ ಒಂದೆಟ್ಟು ನಮ್ಮ ಆರೋಗ್ಯಗಳ ಎಡ್ಡೆ ಹಾಪು ನಮ್ಮ ಏಪಲ ಪನ್ಪ ಒಂದೆಟ್ಟು ಖಾಲಿ ಮನೋರಂಜನೆ ಮಾತ್ರ ನಮ್ಮ ಆರೋಗ್ಯಗಳ ಎಡ್ಡೆ ಹಾಪುಣ ಒಂದು ಅಂಚ ಅದು ಎಡ್ಡೆ ಒಂಜಿ ಆಲೋಚನೆ ಆಯೋಜನೆ ಒಂದಿಪ್ಪು ನಂಚಿತ್ನ ಈ ಕೆಸರದ ಕೂಟ ದುಂಬುರ ದಿನಟ್ಲೆ ಎಡ್ಡೆ ಮೂಡುದು ಬಾಡು ಈ ಒಂಜಿ ಆಯೋಜನೆ ಮಲ್ನ ಸಂತೋಷರು ಬಕ್ಕ ಈ ಒಂಜಿ ಸಂಘಟನದ ಮಾತೆರೆಗ್ಲ ಆ ದೇವರನ್ನ ಅನುಗ್ರಹ ಇಪ್ಪಾಡು ದುಂಬುರ ದಿನಟ್ಲ ನನಾತ್ ನಮ್ಮ ಒಂಜಿ ಸಹೋದರತೆಡು ಖುಷಿ ಇಟ್ಟು ಬದುಕು ನಂಚಿತ್ನ ವಾತಾವರಣ ಆ ದೇವರು ನಮಕ್ ಮಲ್ತು ಕೊರಾಡು ಇಂಚಿತ್ತಿನ ಒಂಜಿ ಎಡ್ಡೆ ಕೆಲಸಲು ನನಾತ್ ಮುಲ್ಪ ಅವರೆಗೆ ಆ ದೇವರನ್ನ ಪ್ರಯಾಣ ಇಪ್ಪಾಡನ್ನು ಬಂದು ಅವಕಾಶ ಕೊರ ನೆಗನಿಗ್ಲಿ ಮಾತೆರೆಗ್ಲ ಒಂದಿಸದೆ ಎಂದೆರಡು ಬಾತನ್ನು ಮುಗಿತು ಸುಲ್ಮೇಲು ಡಾಕ್ಟರ್ ರವೀಂದ್ರ ಶೆಟ್ರಿಗೆ ಕಾರ್ಯಕ್ರಮದ ನನ್ನ ದುಮ್ಮದ ಭಿನ್ನ ಪಾತ್ರೆಗೆ ಬೋಡಾದೆ ಪಾತ್ರದ ಕಟ್ಟೆಗೆ ಲೆಪ್ಪು ಕೊರೊಂದುಲೆ ಬಂದುಲೆ ಕೋರೆಕೋಟೆಲೆ ಸೀಕಿ ಸಂಕಟಗೆ ಮರ್ದದಾದ ಅಂದ ಕೆಂಡ ಅವು ಶ್ರೀ ಜಯದುರ್ಗ ಪರಮೇಶ್ವರಿ ದೇವರಿನ ಆ ಗದ್ದುಗೆದ ಪ್ರಸಾದ ಅಂಚಿತ್ತಿನ
ದೇವರನ ದೇವಲ್ಯ ಉಂಡು ಕನ್ನರ್ಪಾಡಿ ಉಡುಪಿಡಿ ಆ ಸಾನ್ನಿಧ್ಯದ ഒരു നികടപൂർവ അധ്യക്ഷരാതെ ಕೆಲಸ ಕಾರ್ಯನು ಮಲ್ದಿನಾರೆ ಕೆ ಕೃಷ್ಣಮೂರ್ತಿ ಆಚಾರ್ಯರೇ ಈ ಪುರ್ತೂರು ನಮ್ಮ ಚಾವಡ್ಡೆ ಉಪಸ್ಥಿತರುಳ್ಳರೆ ಭಿನ್ನ ನೆಲೆಟೆ ಭಿನ್ನಾದಿಗದ ನುಡಿಪುರ್ಪುಣ ಬಿರುಕೋಡು ಪಣದೆ ಶ್ರೀ ಕೆ ಕೃಷ್ಣಮೂರ್ತಿ ಆಚಾರ್ಯ ಬೆರಡಕ್ಕೆ ನೊಂದಲೆ ಬಲೆ ಸೆಮಿಫೈನಲ್ ಜೋಕುಲ ಕಂಬಳ ಪಟ್ಟೆ ಅಂಜನೆ ಧೂಮಾವತಿ ಫ್ರಾನ್ಸ್ ಎಂಕೆ ಫ್ರೆಂಡ್ಸ್ ಮೊಗಲ್ನ ಕೆಸರಡು ಒಂಜಿ ದಿನ ಸಮಾರಂಭಡು ಅಧ್ಯಕ್ಷತೆಯನ್ನು ವಹಿಸಿದಂಚಿನ ಹಿರಿಯರು ಎಂಕಲ್ಲ ಮಾರ್ಗದರ್ಶಕರು ಶ್ರೀ ಸುಹಾಸ್ ಹೆಗ್ಡೆರೆ ಎನ್ನ ಆತ್ಮೀಯರು ಐನಂಚಿನ ಶ್ರೀಯುತ ರವೀಂದ್ರ ಶೆಟ್ಟಿ ಬಜಗೋಳ್ರೆ ವೇದಿಕೆಡಿ ಪುನಂಚಿನ ಮಾತ ಗೌರವಾನ್ವಿತ ಅತಿಥಿ ವರೇಣ್ಯರೇ ಈ ಕಾರ್ಯಕ್ರಮದ ರೂವಾರಿ ಎಂಕೆ ಫ್ರೆಂಡ್ಸ್ದ ಅಧ್ಯಕ್ಷರಾಯಿನ ಶ್ರೀಯುತ ಸಂತೋಷ್ ಬೊಕ್ಕ ಮಾತ ಪದಾಧಿಕಾರಿಲೆ ತುಳುನಾಡದ ಗೊಬ್ಬು ಕೆಸರಡು ಒಂಜಿ ದಿನ ತೂವರೆ ಬತ್ತಿನ ಗೊಬ್ಬರೆ ಬತ್ತಿನ ಮಾತ ಎನ್ನ ಬಂದುಲೆ ಕೆಸರಡು ಒಂಜಿ ದಿನ ರವೀಂದ್ರ ಶೆಟ್ರು ಅರ್ಥ ಗರ್ಭಿತವಾಯಿನ ಒಂಜಿ ನಾಲ್ ಪಾತೆರ ಬಂಡೇರು ಮಸ್ತ್ ಖುಷಿ ಅಂಡ್ ಬಂದುಲೆ ದೇ ಬನ್ನಗ ಎಂಕುಲೊಂಜಿ 50 ವರ್ಷ 35-40 ವರ್ಷ ಪಿರ ಪೋನಾಗ ಕೆಸರಡು ಒಂಜಿ ದಿನ ಇತ್ತಜಿ ಎಂಕಲ್ ಪೂರ ತೋಟದ ಬೇಲೆ ಕೂಲಿ ಬೇಲೆ ಖಂಡದ ಬೇಲೆ ಪೋದಿತ್ತಿನ ಸಮಯ ಒಂಜಿ 40 ವರ್ಷ ಪಿರ ಪೋಂಡ ಅಂದ್ರೆ 40 ವರ್ಷ 30 ವರ್ಷದ ಪಿರ ಬನ್ನಗ ನಮ್ಮ ಇಂಚಪ್ಪ ಬನ್ನಗ ನಮ್ಮಲ್ಪ ಖಂಡ ದಪ್ಪುನೇ ಕಮ್ಮಿ ಅಂಡ್ ತೋಟ ಪೋಪಿನ ಜವನರೇ ಕಮ್ಮಿ ಅಂಡ್ ದೇ ಬನ್ನಗ ಇಸೆ ಮೊಬೈಲ್ ದ ಯುಗ ಆ ಮೊಬೈಲ್ ತೂಯಿ ಕೊಡ್ಲೆ ಎದುರುಡು ಎಂಕಲ ಇಲ್ಲದ ಎದುರುಡು ಎಂಕಲ ಎದುರುಡೆ ಕೇರೆನ ಸರ್ಪನ ದಾಲ ಪಾಸಾಂಡಲ ಎಂಕಲೆ ಗೊತ್ತಾಪುಜಿ ರೋಡ್ ಇತ್ತನ ಬಸ್ ಪಾಸಾಂಡಲ ಗೊತ್ತಾಪುಜಿ ಅಂಚಿನ ಯುಗ ಎಸೆ ಬಂದುಲೆ ಬಾರಿ ಎಡ್ಡೆ ಕಾರ್ಯಕ್ರಮವನ್ನು ಮಲ್ದೇರು ದೇಪಣ್ಣಗ ಕೆಸರಡು ಒಂಜಿ ದಿನ ಸಂತೋಷರಿಗೆ ನಾನು ಬನ್ನಗನೆ ಪಂಡೆ ಫೋನುಡ್ಲ ಪಂತೆ ಬಾರಿ ಎಡ್ಡೆ ಕಾರ್ಯಕ್ರಮ ಕೆಸರಡು ಒಂಜಿ ದಿನ ಬನ್ನಗ ದುಂಬು ನಮ್ಮ ಆರೋಗ್ಯವಾದಿ ಪೊಡ್ಡ ನಮ್ಮ ಮಾತೆರ್ಲ ಕೈಕ್ಲ ಗ್ಲೌಸ್ಲ ಇಜ್ಜಿ ಕಾರಿಗೆ ಚಪ್ಪಲ್ಲ ಇಜ್ಜಿ ಅಂಡ್ ನಮ್ಮ ಹಿರಿಯರು ಏತು ವರ್ಷ ಬದುಕದೇರು ಬಂದಾಗ 95 87 100 ವರ್ಷ ಬದುಕದೇರು ಎನ್ನ ಹಿರಿಯರೆಲ್ಲ ಬದುಕದೇರು 102 105 ವರ್ಷ 95 ವರ್ಷ ಬಂದುಲೆ ಅಂಡ ಇಷ್ಟದಾಗ ನಮ್ಮ ಪೂರ ಕಾರಿಗೆ ಚಪ್ಪಲ್ ಪಾಡೊಂಬ ಶೂ ಪಾಡೊಂಬ ಗ್ಲೌಸ್ ಪಾಡೊಂಬ ಮಾಸ್ಕ್ ಪಾಡೊಂಬ ಅಂಡ ಎಂಕಲೆಗ್ 50 40 30 ಅಷ್ಪನ ಗೊತ್ತೇ ಪೂಜೆ ಎಂಕಲ್ ಏಪ ಎಂಕಲ್ 20 ಇಜ್ಜ ಪಂಡು ಅಂಡ ಆ ಫುಡ್ ಇಡ್ಲ ಆ ನಮ್ಮ ನಡಪುನ ಒಂಜಿ ತಾದಿ ಇಡ್ಲ ಮಸ್ತ್ ಚೇಂಜಸ್ ಆತಂಡು ಅಂಚ ಇಪ್ಪುನಗ ಈ ಕೆಸರಡು ಒಂಜಿ ದಿನ ಗೊಬ್ಬುಂಡ ಇನಿ ಗೊಬ್ಬು ದಿನ ಖಾಲಿ ಗೊಬ್ಬು ಮಾತ್ರ ಆತು ಒಂದು ಕಿಂಜ ಮಟ್ಟದ ಗೊಬ್ಬಲ ಮಲ್ಲ ಮಟ್ಟದ ಗೊಬ್ಬಲ ದೇ ಬಣ್ಣಗ ಪ್ರೈಸ್ಗೋಸ್ಕರ ಈತ ಮಾತೆರ್ಲ ಗೊಬ್ಬು ದಿನ ಗೊಬ್ಬತ್ತು ಯಾನ್ ಎನ್ನೊಂಬೆ ದೇ ಬಣ್ಣಗ ಟ್ರೋಫಿ ಮಲ್ಲೆ ಪ್ರೈಸ್ ದ ಬಾಪ್ತು ಎಂಕಲ್ ಕ್ರಿಕೆಟ್ ಮ್ಯಾಚ್ ಪೋಂಡ ಕಬಡ್ಡಿ ಮ್ಯಾಚ್ ಪೋಂಡ ವಾಲಿಬಾಲ್ ಮ್ಯಾಚ್ ಪೋಂಡ ಫ್ರೆಶ್ ಪ್ರೈಸ್ ಇತ್ತೆ 50,000 1 ಲಕ್ಷ 2 ಲಕ್ಷ 3 ಲಕ್ಷ ಹೆಚ್ಚು ಕಮ್ಮಿ ಕ್ರಿಕೆಟ್ ಮ್ಯಾಚ್ 50,000 ಕಮ್ಮಿ ಇಜ್ಜ ಬಾರಿ ಕಮ್ಮಿ ಆತಂಡ 10,000 5,000 ಇಜ್ಜಿ ಅಂಡ ಕಿಂಜ ಒಂಜಿ ಪ್ರಥಮ ಬಹುಮಾನ ಇಂಚಪುರ 7,000 5,000 ದೀದು ಈ ಗೊಬ್ಬನ ಗೊಬ್ಬಾಯಿನ ಸಂತೋಷ ಬಳಗಗೆ ಅಭಿನಂದನೆ ಬಂತು ದೇಪನ್ನಗ ನೆಟ್ಟು ನಮ್ಮ ಆರೋಗ್ಯವದಿಲ್ಲ ನಮ್ಮ ಈತ್ ಮಾತ ಮೂಲ ಮೂಲ ಇಪ್ಪುನಗ ವಾ ಜಾತಿದಾಯೇ ನಂಗೆ ಗೊತ್ತಿಪ್ಪುಜಿ ರವೀಂದ್ರ ಶೆಟ್ಟರ್ ಪನ್ಲಕ್ಕನೆ ನಮ್ಮ ಖಾಲಿ ಎದುರ್ದಾಯನ ಸೋಪಾವಡು ಅವೇ ಒಂಜಿ ಏಮ್ ದಿಯೊಂದು ನಮ್ಮ ಮಾತೆರ್ಲ ಒಂಜಿ ಪನೊಂದು ಈ ಗೊಬ್ಬು ಕೆಸರಡು ಒಂಜಿ ದಿನ ಗೊಬ್ಬುನ ಈ ಗೊಬ್ಬು ಮಸ್ತ್ ಸಂತೋಷಲ ಆಪುಂಡು ದೇಪಣ್ಣಗ ಈ ಭಾಗಗೂ ಯಾರು ದುಂಬು ಬರೊಂದಿತ್ತೆ ಕಲ್ಯ ಬೆಳ್ಮಣ್ಣು ಪೂರ ಎಂಕಲ್ನ ಡ್ಯಾನ್ಸ್ ಗ್ರೂಪ್ ಇಪ್ಪನಾಗ 30 ವರ್ಷ ಪಿರೋಡು ಕಲ್ಯ ಶಾಲೆಡಿ ಅನ್ನೊಂದು 4 ವರ್ಷ ಕಂಟಿನ್ಯೂ ಎಂಕಲ್ ಅದಾಗ
ಡ್ಯಾನ್ಸ್ ಪ್ರೋಗ್ರಾಮ್ ಕೊಡ್ತಾ ಇಶಾತು 25 ವರ್ಷ ಪಿರೋಡು ಈ ಭಾಗಗೂ ಎಂಕಲ್ ಲೆತ್ತಿನೈಕ್ ಇಂಕ ಮಸ್ತ್ ಸಂತೋಷ ಲಾಪುಡು ನನ್ನಾ ತಿಂಚಿನ ಕಾರ್ಯಕ್ರಮ ಧಾರ್ಮಿಕತೆಗೆ ಸೇರಿನ ಕಾರ್ಯಕ್ರಮ ಊರಿಗೂ ಬೋಡಾಯಿನ ಕಾರ್ಯಕ್ರಮ ದೇಪನ್ನಗ ಧಾರ್ಮಿಕತೆ ಬನ್ನಗ ಹಿಂಗ್ ಪಂಡೇರು ಜಯದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಎನರ್ದಾಲ ಏನಪ್ಪೆ ಮಲ್ಪಾಯಿ ನಾಂಡಲ ಐಕ ಸಹಕಾರ ಕೊನ್ನೆಗ್ಲು ಭಕ್ತೇರ್ ನಗಲ್ ಬಂದುಲೆ ಆ ಭಕ್ತೇರ್ ನಗಲ್ನ ಸಹಕಾರಡು ಇನಿಕಿ ಈ ವೇದಿಕೆಡು ಎಂಕ್ ನಿಕಟಪೂರ್ವ ಅಧ್ಯಕ್ಷೆ ಜಯದುರ್ಗಾ ಪರಮೇಶ್ವರಿ ಒಂಜಿ ಪನ್ಪಿನ ಒಂಜಿ ಯೋಗ ತಿಕ್ಕಂಡು ಐಕೋಸ್ಕರ ನಿಗಲೆ ಪೂರಾಗಲ್ಲ ಅಭಿನಂದನೆ ಪನ್ನೊಂದು ಎದನ್ ಲೆತ್ತಿನೈಕ್ ಏನ್ ಅಪ್ಪೆ ಪೆದ್ದು ದಿನ ಅಪ್ಪೆಲ್ಲ ಯಾನ ನಂಬು ದಿನ ಅಪ್ಪೆ ಜಯದುರ್ಗಾ ಪರಮೇಶ್ವರಿ ಏಪ ಮುಟ ಸಮಾಜಗೂ ಸೇವೆ ಮಲ್ಪನ ಶಕ್ತಿನ ಕೊರ್ಪಲು ಆನಿ ಮುಟ ಸಮಾಜದ ನಡೂಟೆ ಉಲ್ಲೆ ಪನ್ನೊಂದು ಲೆತ್ತಿನೈಕ್ ಸದಾ ನಿಖಿಲ್ನ ಬೇರಿಕೆ ಯಾನ್ ಉಲ್ಲೆ ಪನ್ನೊಂದು ಎನ್ನ ರೆಡ್ಡು ಪಾತ್ರೆಯನ್ನು ಮುಗಿತೊಂದುಲ್ಲೆ ಮೋಕೆದ ಸೊಲ್ಮೆಲು ಲೇಸಡೆ ಪಾಲ್ಪಡುವಿನ ಜೊತೆಟೆ ನಮ್ಮ ಮಾತೆಲ್ಲ ಸಮಾನತೆ ಇಪ್ಪಡು ಸಮಾನತೆ ಉಲ್ಲಾಪನ್ಪುನಂಚಿನ ವಿಚಾರಧಾರಣೆ ಬಾರಿ ಪೊರುಳು ತೆರಿಪಾದ ಅರ್ಥಪೂರ್ಣವನಿಂಚಿನ ಪಾತ್ರದ ಬೊರುಟು ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ ಮಲ್ತನಂಚಿನ ಗೌರವಾನ್ವಿತ ಕೆ ಕೃಷ್ಣಮೂರ್ತಿ ಆಚಾರ್ಯ ಇರೆಗೆ ಸೊಲ್ಮೆಲು ಸಂದಾಯಿತ ಮಲ್ತೊಂದು ಕಾರ್ಯಕ್ರಮದ ಸಮಾರೋಪ ಸಮಾರಂಭದ ಅಕೇರಿದ ಪಾತ್ರೆಗೆ ದುಮ್ಮುಪ ಹೊಂದಿಲ್ಲ ಆದಿ ಆಲಡದ ಪುಣ್ಯಕ್ಷೇತ್ರ ಅಂಚಿತ್ತಿನ ನಂದಲಿಕೆ ಕ್ಷೇತ್ರದ ಒಂಜಿ ಧರ್ಮ ಚಾವಡಿ ಉಂಡು ಅರಮನೆ ಚಾವಡಿ ಆ ಚಾವಡಿ ಪುನಾರೆ ಸುವಾಸ ಹೆಗ್ಡೆರೆ ಇನಿ ಆನಗ ಸಾಮಾಜಿಕ ಧಾರ್ಮಿಕ ಮಾತ ಕ್ಷೇತ್ರಗಳ ಸೇವೆನ ಮಲ್ತೊಂದು ಬರೋಂದಿ ಪುನಾರೆ ಮಾತೆರೆಗಳ ಒರಿ ಬೋಡಿತ್ತಿನ ವ್ಯಕ್ತಿಯಾದೆ ಆ ಭಾಗಡೆ ಧರ್ಮನು ಸಂಸ್ಥಾಪನೆ ಮಲ್ತೊಂದು ಬರೋಂದಿ ಪುನಾರೆ ಸುವಾಸ ಹೆಗ್ಡೆರೆ ಈ ಪುರ್ತುಡು ಗುರುಕರ್ಮದ ಪೀಠಡು ವಾಲಗಾತೆರೆ ಅಣ್ಣ ಗುರುಕರ್ಮದ ನುಡಿ ಪಾತಿರನು ಪಾತಿರ್ಲೆ ಲೇಸಗೆ ಎಡ್ಡೆಪ್ಪುನು ಬೈಕ್ಲೆ ಪಣದ ಎರಡು ಭಿನ್ನಯ ಮಲ್ತೊಂದು ತುಳುನಾಡು ಫ್ರೆಂಡ್ಸ್ ಬೋಲಾಯೆ ಅಂಚನೆ ಧೂಮಾವತಿ ಫ್ರೆಂಡ್ಸ್ ಎಡ್ಮೇರು ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಂದಿರ ಜೋಕುಲ ಕಂಬಳ ಪಟ್ಟೆ ನಂದಳಿಕೆದ ಮಾತ ದೇವರನ ಮನಸ್ಸುಡು ನೆನೆತೊಂದು ಮಹಾಮಾಯ ಅಮ್ಮನ ಆಶೀರ್ವಾದಕ್ಕೆ ತೊನ್ನೊಂದು ಮಾಲಿಂಗೇಶ್ವರ ದೇವರನ ಪಾದಪತೊಂದು MK ಫ್ರೆಂಡ್ಸ್ ಎತ್ತ ಗ್ರಾಮೀಣ ಕ್ರೀಡೋತ್ಸವ ಕೆಸರಡು ಒಂಜಿ ದಿನ ಕೆಸರಡು ಇನಿ ಒಂಜಿ ದಿನ ಉಂಡು ಎಂಕಲ 375 ದಿನ ಪನ್ಪಿನಿ ಕೆಸರಡು ದೇಪನ್ನಗ ಇತ್ತದ ಜೋಕ್ಲೆಗ್ ಒಂದೊಂಜಿ ಗಮ್ಮತ್ತದ ವಿಷಯ ಖುಷಿತ ವಿಷಯ ಅಪ್ಪಡು ಅಂಡ ಎಂಕುಲು ಎಲ್ಲಿ ಪುನಗಲ ಎಂಕಲೆಗಲ ಒಂದು ಗಮ್ಮತ್ತದ ವಿಷಯನೇ ಆವೊಂದು ಅಂಡ ಇಂಚತ್ ನಾನೊಂಜಿ ಟೈಪುಡು ಎಂಚ ಬನ್ನಗ ಎಂಕಲ ಇಲ್ಲಡ್ಲ ಸಾಗುವಳಿ ಮಸ್ತ್ ಇತ್ತನು ಸಾಗುವಳಿಗೆ ಅದಾಗ ಇಂಚ ಪುರ ರೇಟ್ ಬಿಜಾಪುರದ ಕೊಲ ಅತನ ಜಾರ್ಖಂಡ್ದ ಕೊಲ ಅತನ ಕುಡೊಂಜಿ ಮಾರ್ಗಿಲ್ ಹಿಡ್ದ ಬರೋದು ಇತ್ತಿಜೀರ್ ಅದಾಗ ಬರೋದು ಇತ್ತೀನಿ ನಮ್ಮ ಒಟ್ಟುಗಿತ್ತಿನ ಆಸುಪಾಸದ ಇಲ್ಲದ ಕುಲು ಬೆನ್ನಿದ ನಾಲ್ ಎರುತ್ತಿನ ಕುಲು ಅದನ್ನ ಅದಕ್ಕೆ ಒಣಸುಗಳ ಬಾರಿ ಬಂಗತ್ತು ಅದಗ ನಟ್ಟಿ ನಡ್ರೆ ಆವಡು ದಪ್ಪರೆ ಆವಡು ಬುಟ್ಟಿದ ಎರುದು ಎರುನು ಬರೋದು ಎಂಕಲೆ ಖುಷಿ ಆ ದಿನ ಬಂದಾಗ ಒಂಜಿ ಪರ್ಬದ ಲೆಕ್ಕ ಇಲ್ಲಡು ಎಂಕಲೆಲ್ಲ ಮನಿ ಪಂದೆ ಕುಲ್ಲ ಒಂದು ಇತ್ತಿಜೀರು ಎಂಕಲ ದಪ್ಪರೆ ಕಲ್ಪಾದೇರು ಎಂಕಲ ಬುಟ್ಟಿದ ಎರುದು ಎರ್ನಾಗ ಉಣರೇರು ಪತ್ತನು ಬನೊಂದುತ್ತೇರು ಎಂಕುಲು ಅವು ಟೈಮ್ ಏದಾಗ ಬರ್ಪುಂಡು ಕಾತಂದುತ್ತ ಎರು ಗಿಡ್ಪು ದಪ್ಪನ ಆ ಒಂಜಿ ಅರ್ಧ ಗಂಟೆನ ಒಂಜಿ ಅಕಲೆ ಚಾಪರ ಬುಡ್ಪಿನ ಒಣಸ್ ಬರ ಬುಡ್ಪಿನ ಆ ಟೈಮ್ ಏದಾಗ ಬರ್ಪುಂಡು ಬಟ್ ಎಂಕಲಿಗೆ ದಪ್ಪರ ತಿಕ್ಕೊಂಡು ಬಂದು ಆ ಖುಷಿ ಇತ್ತು ನೋಂಜಿ ಆ ಖುಷಿ ಬೇತೇನೆ ಅವಾಂಡ ದತ್ತದ ಮಧ್ಯಾಹ್ನದ ಒಂಜಿ ಒಣಸು ಮಧ್ಯಾಹ್ನದ ಒಣಸುಗೊಂಜಿ 50 ಜನ ಕುಲ್ದು ಒಣಸು ಎಂಕುಲು ಆಯ್ತು ನಡುಟು ಬೋದು ಸೇರನ್ನು ಒಣಸು ಕುಲ್ಲರ ಒಂಜಿ ಇರೆ ಪಾಡ್ದು ಒಂಜಿ ನಡುಟು ಬೋದು ಸೇರನ್ನು ಅಲ್ಪ ಒಂಜಿ ಕುಡ್ತ ಸಾರು ಆತು ಎರಲೆಗೆ ಬೇಯ್ಪಾದಿನ ಕುಡ್ತ ಒಂಜಿ ಟೇಸ್ಟೇ ಬೇತೆತ್ತು ಇತ್ತ ನಂಗೆ ಒಂಜಿ 1/4 ಕಿಲೋ ಅರ್ಧ ಕಿಲೋ ಬೇಯ್ಪಾದಿನ ಕುಡ್ತ ಸಾರುಗಳ ಅದಾಗ ಒಂಜಿ 25 ಕಿಲೋ 30 ಕಿಲೋ ಬೇಯ್ಪಾದಿನ ಕುಡ್ತ ಸಾರುಗಳ ಮಸ್ತ್ ಡಿಫರೆನ್ಸ್ ಉಂಡು ಅವನು ಶ್ರೀಕಾಂತ್ ಭಟ್ರು ಬೈದೆರಡ ಗೊತ್ತಾತವು ಆ ಕುಡ್ತ ಸಾರು ಒಂಜಿ ಗುಜ್ಜದ ಕೈಪು ಆ ಬೋಲೆ ಪುರ ಪಾಡ್ದ ಒಂಜಿ ಗುಜ್ಜದ ಕೈಪು ಐತೊಟ್ಟಿಗೆ ಒಂಜಿ ಮುಡಿತ ಉಪ್ಪಾಡು ಸತ್ಯ ಪನೋಡುಂದಾಂಡ ಯಾನು ಇನಿ ಮಸ್ತ್ ಕೋಡಿಗೆ ಪೋತೆ ಬೇತೆ ಬೇತೆ 5 ಸ್ಟಾರ್ ಹೋಟೆಲ್ ಪೋತೆ ಒಣಸು ಮಲ್ದೆ ಆಂಡ
ಎಂಕ್ ಖುಷಿ ಆದಿನಿ ಅವು ಒಣಸು ಕುಡ್ತ ಸಾರು ಉಪ್ಪಡು ಗುಜ್ಜದ ಕೈಪು ಪಾಡ್ದು ಉಂತಿನ ಒಣಸ್ದ ಎದುರು 5 ಸ್ಟಾರ್ ಹೋಟೆಲ್ ಒಣಸ್ಲ ಖುಷಿ ಆತ ಆ ನಮನಿದ ಒಂಜಿ ಸಮಾರಂಭ ಇತ್ತು ನಾವು ಒಂಜಿ ಸಂಭ್ರಮ ಇತ್ತು ನಾವು ಇತ್ತದ ಏನಾದ್ರು ಮನ್ನಾಗ ನಂಕ ಒಂಜಿ ಕ್ರೀಡೆ ಆದ್ ಬೋತುಂಡು ಇತ್ತ ಕೆಸರಿಗೆ ಜಪ್ಪನು ಬಣ್ಣಗನೆ ಬಾರಿ ಮಲ್ಲ ಖುಷಿ ಆದ್ ಬೋತುಂಡು ಬಾರಿ ಖುಷಿತ ವಿಷಯ ಬಾರಿ ಶೋಕದ ಕಾರ್ಯಕ್ರಮ ಆಯೋಜನೆ ಮಲ್ದರು ತೂನಗ ಒಂಜಿ ಸ್ಟೇಡಿಯಂ ಹುಡುಕುಲ್ದು ತೂಪಿ ಲೆಕ್ಕ ವ್ಯವಸ್ಥೆ ಆತಂಡು ತೋಜುಂಡು ಉಂದೆಕ್ ನಮಕ್ ಬದದು ಅರ್ಧ ಗಂಟೆ ಪಾತಿರದು ಬೋರೆ ಖುಷಿ ಆಪು ಅಣ್ಣ ನೆತ್ತ ಪಿರೋಡು ಬೇಲೆ ಮಲ್ಪನ ಸಂತೋಷ್ ಸುದೇಶ್ ಅಕಲ್ನ ಗ್ರೂಪ್ ಪೂರ ಏತು ಭಂಗ ಬಿಡ್ತೇರಿ ಏತು ದಿನತ್ತ ಒಂಜಿ ಬೆಗರ್ಸಿ ಇಂಟಿದೇರ್ನೆಕ್ ಅಕಲಿಗೆ ನಿಕಲ್ನ ಮಾತೇರ್ನ ಬರವದು ಏನೊಂದು ಅಭಿನಂದನೆ ಸಲ್ಲಿಸ ಒಂದೊಳ್ಳೆ ಜವನೆರಡ ಕುಡಂಜಿ ಪಾತೆರ ಯಾನದಾಲ ಮಸ್ತ್ ತೆರಿದಿನ ಹಿರಿಯ ಅಂಚೆ ಪಾತೆರ್ನತ್ ಅಂಡ್ ಇನಿ ಕೋಡಿ ಏನಾತನ ಮಣ್ಣ ನಂಕ್ ಎಕ್ಸಸೈಸ್ ವ್ಯಾಯಾಮ ಅದನ್ನ ಅಂಡ ಕ್ರೀಡೆ ಒಂದು ಮಸ್ತ್ ಮಾತೃ ಬೋತಿ ಲೆಕ್ಕ ತೋಜುಂಡು ಕುಡಂಜಿ ಆಂಗಲ್ಡ್ ಪನ್ಪುನ ಅಂಡ ನಮ್ಮ ನಂದಳಿಕೆಡೆ ತೂಪುನ ಅಂಡ ವಾಲಿಬಾಲ್ ಸೃಜನ್ ಶೆಟ್ಟಿ ಬ್ಯಾಡ್ಮಿಂಟನ್ ನಂದಳಿಕೆದೇನೆ ಆಯುಷ್ ಶೆಟ್ಟಿ ಅಂಚೆನೆ ಮಸ್ತ್ ಜನ ಎತೋ ಜನ ವಿದ್ಯಾರ್ಥಿಗಳು ಎತೋ ಜನ ಯುವಕಿಯರು ಬಾರಿ ಮಲಮಲ್ಲ ಪುತ್ರ ಕಂದಿನಗಳು ನಮ್ಮ ನಂದಳಿಕೆದ ಮಣ್ಣು ಅಂಚೆನೆ ಆ ಕೆಸರದ ಮೂರಿ ಬಾರಿ ಪರಿಮಳದ ಮೂರಿ ನಮ್ಮ ನಂದಳಿಕೆದ ಸಿರಿಕಲ್ನ ವಿಷಯ ಹಿಡಿದು ಬತ್ತುಂಡ ಅಲ್ತದ ಬಕ್ಕ ಕವಿ ಮುದ್ದಡನ ವಿಷಯ ಬತ್ತುಂಡ ಬಿಡಾರಾಮ್ ಕೃಷ್ಣಪ್ಪರು ಎನ್ ವಿ ರಾವ್ ಅಂಚೆನೆ ನಂದಳಿಕೆ ಇಂಚಿಂಚಪ್ಪ ತೀರ್ಪೋಯ್ನ ನಂದಳಿಕೆ ಬಾಲಚಂದ್ರ ರಾವ್ ಮಾತೆರ್ಲ ನಂದಳಿಕೆಗೆ ಬೋಡಾದು ಊರಿಗೂ ಬೋಡಾದು ಮಸ್ತ್ ಬೇಲೆ ಮಲ್ದಿನಗಳು ಮಸ್ತ್ ಕೆಲಸ ಮಲ್ದಿನಗಳು ಅಂಚೆನೆ ನನ್ನತ ಜವನೇರ್ಲ ಯಾನ್ ಪನ್ಪಿನಿ ಜವನೇರಿಗೆ ಸಂಘಟನೆ ಉಪ್ಪುಲೆ ಬೇತೆ ಬೇತೆ ಪಕ್ಷ ಉಪ್ಪುಲೆ ಬೇತೆ ಬೇತೆ ಪಾಲಿಟಿಕ್ಸ್ ಉಪ್ಪುಲೆ ಅಂಡ ನಿಕಲ್ನ ಬೇಲೆದಾದಕ್ಕೆ ನಿಕಲಿಗೆ ಒಂಜಿ ಬೇಲೆ ಉಪ್ಪೊಡು ಪನ್ಪಿನಿ ಎಂಕುಲು ಬೇಲೆದ ಅಂತ ಈ ಸಂಘಟನೆ ಉಲ್ಲ ಬೇಲೆದ ಅಂತ ಈ ಪಕ್ಷ ಉಲ್ಲ ಅಂತ ಏಪ್ಪಲ ಪನ್ರೆ ಬೋಡೆ ಕಾಂಡೇಡ್ದು ಬಯ್ಯ ಮುಟ್ಟದ ಒಂಜಿ ಬೇಲೆ ಅತನ ಒಂಜಿ ಉದ್ಯೋಗ ಇದ್ದಿನ ಒಂಜಿ ಬಿಸ್ನೆಸ್ ನಿಕಲಡು ಉಪ್ಪೊಡು ಹೌದಾ ಅಂತ ಖಾಲಿ ಕುಲ್ದು ಎಂಗುಲು ಇಂಚಿನ ಬೇಲೆ ಮುಲ್ಪಲ್ಲ ಎಂಗುಲು ನೆಟ್ಟಲ್ಲ ಪನ್ಪಿನ ಖಂಡಿತವಾದಲ ಯಾನ ಮೀನಿ ಒಪ್ಪರೆ ಪೋಪುಜಿ ದೇಪಂಡ ಎನ್ನ ಗ್ರಾಮಾಡು ಅತನ ಆಸುಪಾಸು ಇಡ್ತಿನ ಜವಣರಿಗೆ ಬೇಲೆ ಬೋಡು ಉದ್ಯೋಗ ಬೋಡು ಇಜಿಂದ ಒಂಜಿ ವ್ಯಾಪಾರ ಬೋಡು ಒಂದು ಮುಖ್ಯ ವಿಷಯ ಇನ್ನು ಎಂಚಿನ ಆತರ ಮಣ್ಣಾಗ ಕಾಂಡ ಲಕ್ಷಾತ್ ಎಂಕ್ ತಿಗಲೆ ಬೇನೆ ಹಾಪುಡು ಇತ್ತ ಒಂಜಿ ಹೊಸತ್ತು ಸೀಕು ಸುರ ಅಲ್ಪ ತಿಗಲೆ ಬೇನೆ ಹಾರ್ಟ್ ಫೈಲ್ ಸೈತರಿಗೆ ನೆಟ ತಿಗಲೆ ಬೇನೆ ಆಯ್ ಪೋಯೆಗೆ ನೆಟ ಉಮೆ ಪೋಯೆಗೆ ಮಾತೆರೆಗಳ ಮನಸ್ಥಿತಿ ಏನಾದ್ರು ಮಣ್ಣ ಎಂಕಲ ತಿಗಲೆ ಬೇನೆ ಮಣ್ಣಿನ ಮನಸ್ಥಿತಿ ಬರೋದುಂಟು ಮಾತಿರಲ್ಲ ಹಾಸ್ಪಿಟಲ್ ಕೇಳೈತಿ ಇಸಿಜಿಗೆ ಏತ್ ಜನ ಪೋಪೆರ್ತೀನಿ ಒಂದು ನಮ್ಮ ಒಂಥರ ಮನೋರೋಗದ ಲೆಕ್ಕ ಬುಲೆ ಒಂದುಂಡು ಐಕ್ ಬೋಡಾ ತಿನ್ನಂಕ್ ಆ ಮೊಬೈಲ್ ಒಂಚೂರು ಬರೀಕ್ದು ಇಂಚಿನ ಕಾರ್ಯಕ್ರಮ ಲೆಡ್ ಅತನ ಕಾಂಡಲೆಕ್ಕದ ಒಂಚೂರು ಎಕ್ಸಸೈಸ ಕಾಂಡಲೆಕ್ಕದ ನಡಪುನನ ದೇಪಣ ನಮ್ಮ ಆ ಐಕ್ ಟೈಮ್ ಕೊರಪಿನ ಮಸ್ತ್ ಕಮ್ಮಿ ಮಲ್ತೊಂದುಲ್ಲ ನಮ್ಮ ಆರೋಗ್ಯದ ದೃಷ್ಟಿಡ್ ನಮ್ಮ ಎಲ್ಲ ಬಡ್ಕ ಸೈತನ ನಂಗೆ ಏರ್ಲ ತೂವರ ಹೆಚ್ಚಿಬೇಕ ಆ ಆಯುಷ್ಯನ ವೃದ್ಧಿ ಮಲ್ಪುಲೆಕ್ಕತ್ತಿನ ಆರೋಗ್ಯನ ವೃದ್ಧಿ ಮಲ್ಪುಲೆಕ್ಕತ್ತಿನ ನಂಗೆ ಕಾರ್ಯಕ್ರಮ ಬೋಡು ಅಂಜಿನಾಗ ಇಂಚಿನ ಕೆಲವು ಕ್ರೀಡಾಕೂಟಲು ಕೆಲವು ನೆಮ್ಮದಿದ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಐಟ್ ನೆಮ್ಮದಿನ ಒತ್ತುದು ಬಂದೊಂದಿಲ್ಲ ನಾನು ಕೆಲವು ಇತ್ತದ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಚಿತ್ರ ವಿಚಿತ್ರ ಒಂದುಂಡು ಆ ನೆಮ್ಮದಿದ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಬೋಡು ಮನಸ್ಸಿಗೆ ಉಲ್ಲಾಸ ಕೊರಪಿನ ಚಿತ್ರ ಕ್ರೀಡೆಲು ಬೋಡು ಅಂಚನೆ ದಸರಾ ಐನಾತ್ ಮೊಬೈಲ್ ಬಡ್ಚಿ ಬಂದೊಂದು ಜಾನ್ ಮೊಬೈಲ್ ನಂಗೆ ಮಸ್ತ್ ಉಪಯೋಗ ಇತ್ತೆ ಮೊಬೈಲ್ ಇಜ್ಜಿರ ಸಾಧ್ಯನೇ ಇಜ್ಜಿರಲ್ಲ ಅಂಡ ಆಯ್ತು ಒಟ್ಟುಗು ಇಂಚಿನ ಕಾರ್ಯಕ್ರಮ ಮಲ್ಪುಲೆ ಮಸ್ತ್ ನಂಗೆ ಬೋಡುತ್ತಿಲ್ಲ ಊರಿಗೂ ಬೋಡುತ್ತಿನ ವಿಚಾರಗಳು ಊರಿಗೂ ಬೋಡುತ್ತಿನ ಕೆಲವು ಕಾರ್ಯಕ್ರಮಗಳು ಊರ್ದ ದೇವಸ್ಥಾನಗಳಿಗೆ ಪೋಪಿನ ಮುಖ್ಯವಾದ ವಿಷಯಗಳು ಊರ್ದ ದೇವಸ್ಥಾನಗ್ ಊರ್ದ ಎಡ್ಡೆಪ್ಪುಗು ಬೋಡೆಲ್ಲ ಪೋಪಿನ ಒಂಜಿ ಏರ್ಲ ಹುಷಾರಿಜ್ಜಿಂದ ಅದನ್ನ ಉರಿಯಲ್ಲ ವಿದ್ಯಾಭ್ಯಾಸದ ಪ್ರಾಬ್ಲಮ್ ಇತ್ತಿಂದ ಬೊಕ್ಕರನೆ ಅಪ್ರೋಚ್ ಆದ್ ನಮ್ಮನೆ ದುಡ್ಡು ಕೊರೋಣ ದುಜ್ಜಿ ಬೇತ ಇತ್ತ ಬೋಡುತ್ತಿನ ರವೀಂದ್ರ ಶೆಟ್ಟರ್ ಉಳ್ಳಿರು ಕೃಷ್ಣಮೂರ್ತಿ ಮೂರ್ತಿ ಆಚಾರ್ಯರು ಉಳ್ಳಿರು ಅಂಜನೆ ವೇದಿಕೆ ಹಿಡಿತಿನ ಮಲ್ಲ ಗಣ್ಯರು ಉಳ್ಳಿರು ಅಕಲ್ಲ ಬೋದು ಪೋಂಡ 1,000 2,000 ದಾಲ ಪ್ರಾಬ್ಲಮ್ ಇಚ್ಚಿ ಅಂಚಿನ ಮಲ್ತೊಂದು ನಮ್ಮ ಕಾರ್ಯಕ್ರಮ ಮಲ್ಪುಗ ಎಡ್ಡೆ ಮನಸ್ಸನ್ನು ನಮ್ಮ ನೆಟ್ಟ ಜೀವನ್ಗ ಮಾತ್ರೆಗಳ ಎಡ್ಡೆ ನಮ್ಮ ದೇವರೇ ಕೈ ಮುಗಿನಾಗಲ ಅಂಚಿನ ಎಂಕುರಿಯಾಗ ಎಡ್ಡೆ ಅವಡನ್ನು ಕೈ ಮುಗಿ ಹೊಡಿಚಿ ದೇವನ್ನಾಗ ಒರಿಯಾಗ ಎಡ್ಡೆ ಅದು ಬೊಕ್ಕದಗಳು ಹಾಲಣ್ಣ ನಂಗೆ ಬದುಕರೆ ಆಪುಜಲ್ಲ ಅಂಚ ದೇವರ ಕೈ ಮುಗಿನಗಳು ದೇವರೇ ಮಾತ್ರನ್ನ ಎಡ್ಡೆ ಮಲ್ಪುಲೆ ಬೈದಿನಗಳಿಗೆ ಮಾತ್ರೆಗಳ ನೆಮ್ಮದಿ ಸಂತೃಪ್ತಿ ಸುಖ ಕೊರ್ಲಿ ಬಂದು ಕೈ ಮುಗಿ ಒಂದು ಎಲ್ಲ ಮಾತ್ರೆಗಳ ಎಡ್ಡಾಡು ಬಂದಿಲ್ಲ 2 ಪಾತ್ರೆ ಮುಗಿಪೆ ನಮಸ್ತೆ ಗುರ್ಕರ್ ಮೆದ ಡಿಲೇಟೆ
ಗುರ್ಕರ್ಮೆದ ಪಾತೆರ ಪಾತೆರ ನೆಂಚಿನ ಸುಹಾಸ್ ಹೆಗ್ಡೆ ಇರೆಗಳ ಸೊಲ್ಮೆಲ ಸಂದೈತ ಮಲ್ತೊಂದು ದೈದಿದೆ ಬಹುಮಾನ ಪಡೆನಗಲ ಮಾತೆರ್ಲ ವೇದಿಕೆದ ಮುಂಭಾಗಕ್ಕೆ ಬರಡು ಬಂದ ನೆಂಚಿನ ಭಿನ್ನ ಮಲ್ತೊಂದಲೆ ಇನಾಮ್ ಪಡೆನಗಲ ಮಾತೆರ್ಲ ನಿಗಲೆ ವೇದಿಕೆದ ಮುಂಭಾಗದ ಬತ್ತದೆ ಮತ್ತರ್ಮೆದ ಎದುರ ಮಾರ್ಗಿಲಿ ಬತ್ತ ನಿಗಲೆ ಒಟ್ಟು ಸೇರೋಡು ಬಂದ ನೆಂಚಿನ ಅರಿಕೆಯನ್ನು ಮಲ್ತೊಂದಲೆ ಇತ್ತೆ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ಮುಂದುವರಿಸೋದಿಲ್ಲ. ಹಲೋ ಚೇತನ್ ರೇ ಅವು ಇತ್ತೆ ವೈಟ್ ವಾಹನ ತೊಡುಂಡು ಬಲ್ಲು ಇಬ್ರ ಬಂದದ ತಾಡ್ ಪೋರ್ತು ಫೈನಲ್ಗೆ ಒಂಜಿ ಎಡ್ಮೇರ್ ಬೀತಾಗಲ್ಲ ಅಂಚನೆ ಜೋಕುಲ ಕಂಬಳ ಪಟ್ಟದಾಗಲ ಫೈನಲ್ ಪ್ರವೇಶ ಮಂದಿರು ಉನ್ನಿತ ತಾಡು ಫೋರ್ತ್ ಮ್ಯಾಚ್ ಒಂದುಂಡು ಏರೇರಿಗೆ ಒಂದು ನಮ್ಮ ಬೋಳದಗಲೆಗಲ ಪಕ್ಕ ಧೂಮಾವತಿ ಏತಗಲೆ ಅಕೇರಿದ ಮ್ಯಾಚ್ ಒಂದುಂಡು ತನ್ನ ಜೋಕುಲು ಒಲ್ಪಲ ಕಂಡದ ಮುಂದೆ ಎಲ್ಲಿತ್ತಿನ ದೈದಿದ್ ಲೆಸಂ ಪೋರೆ ಹಲೋ ಕೂಡ ಮಡೆಂಜಿ ಎಂದು ಗೊತ್ತಾ ಒಂದು ಅಂದ ಮುಗುಡ ಮಡೆಂಜೆ ಮಲ್ಲೆಜ್ಜಿ ನನ್ನ ಜೋಕುಲೇನು ಮತ್ತೆ ನಾಡುನ ಪರಿಸ್ಥಿತಿ ಅವರು ಲೈಕ್ ಲೆತ್ತೊಂದು ಪೋಲೆ ಅವೇ ಬೊಕ್ಕ ಇಲ್ಲಡೆ ಸಮಸ್ಯೆ ಚೇತನ್ ರೇ ಇತ್ತೆ ಬಹುಮಾನ ವಿತರಣಾ ಕಾರ್ಯಕ್ರಮದ ವೇದಿಕೆ ಮುಂದುವರಿಸವ ಖಂಡಿತ ಕೆಲವು ಪ್ರತ್ಯೇಕ ಸ್ಪರ್ಧೆದ ಬಹುಮಾನ ಮಾತು ಕೊರೋಣತೆ ಅವು ಕೊರ್ದು ಮುಕ್ತಾಯ ಆಯ್ ನಡೆದ ಬೊಕ್ಕ ನಿಗಲ್ನ ಸ್ಪರ್ಧೆಗಿದ ಬಹುಮಾನ ಅಲ್ಪ ಹಗ್ಗಜಗಡದ ಬಹುಮಾನದಾಗ ತಯಾರಾಮುಡು ಒಂದು ಸೆಮಿಫೈನಲ್ ದ ಪ್ರಥಮ ತೃತೀಯ ಬೊಕ್ಕ ಚತುರ್ಥ ಬಹುಮಾನತೆ ಬಹುಮಾನ ಪಡೆನಗಲ್ ದೈದಿದೆ ವೇದಿಕೆದ ಮುಂಭಾಗಕ್ಕೆ ಬಲೆ ಪನ್ಮನಂಚಿನ ವಿನಂತಿ ಬಂದಲೆ 4ನೇ ವರ್ಷದ ಈ ಕ್ರೀಡಾಕೂಟಡು ಹಲವಾರು ಗೊಬ್ಬುಲು ಮಾತ ಆಯೋಜನೆ ಮಲ್ತಿತ್ತೇರೆ ಆ ಗೊಬ್ಬುಡು ಗೆಂದಿನಂಗ್ಲೆಗೆ ಇತ್ತೆ ಇನಾಮ ಪಟ್ಟು ನುಂಚಿನ ಲೇಸಿಗೆಂಗ್ಲು ಪಡಿಮೂಡುವುದಿಲ್ಲ. ಸಂಗೀತ ಕುರ್ಚಿ ಸ್ಪರ್ಧೆ ಪುಂಜೋಕ್ಲ ವಿಭಾಗದ ಸಂಗೀತ ಕುರ್ಚಿ ಸ್ಪರ್ಧೆ ಪ್ರಥಮ ಸುಷ್ಮಿತಾ ಸುಷ್ಮಿತಾ ಬಹುಮಾನ ಸ್ವೀಕಾರ ಮಲ್ಪಡು ಸಂಗೀತ ಕುರ್ಚಿ ಪುಂಜೋಕ್ಲ ವಿಭಾಗದ ವೀಣಾ ಎನ್ ಬಂಗೇರ ಪುಂಜೇನಗಲ ವಿಭಾಗದ ಸಂಗೀತ ಕುರ್ಚಿಡೆ ವೀಣಾ ಎನ್ ಬಂಗೇರ ಬಹುಮಾನ ಪಡೆಯುತ್ತಾರೆ. ಆಂಜೋಕ್ಲ ವಿಭಾಗದ ಸಂಗೀತ ಕುರ್ಚಿಡೆ ರೂಪೇಶ್ ನಂದಲಿಕೆ ರೂಪೇಶ್ ನಂದಲಿಕೆ ನಿತಿನ್ ಕೆ ಬಲ್ಲೆ ಕಡಿಮೆ ಒಂದು ಸತ್ತು ಮುಗಿದನು ಫೈನಲ್ ದಾಗಲ ಜೋಕಳ ಕಂಬಳ ಪಟ್ಟೆ ಅಂಚನೆ ಎಡಮೇರು ಏತಾಗಲ ನಿತಿನ್ ಕೆ ಸಂಗೀತ ಕುರ್ಚಿಡೆ ನಿತಿನ್ ಕೆ ಇತರ ನನ್ನ ಕೂಡ್ಲೆ ಬರಡು ದಯದಿದೆ ಬೇಗ ಬಲ್ಲೆ ಬಹುಮಾನ ಸ್ವೀಕಾರ ಮಲ್ಪಲೆ ಹಿಮ್ಮುಖ ಓಟಡೆ 7ನೇ ತರಗತಿ ಜೋಕಲ್ನ ಹಿಮ್ಮುಖ ಓಟಡೆ ಪ್ರಥಮ ಬಹುಮಾನ ನಿತಿನ್ ಕೆ, ದ್ವಿತೀಯ ಬಹುಮಾನ ರಕ್ಷನ್. ನಿತಿನ್ ಕೆ ಪ್ರಥಮ ಬಹುಮಾನ, ದ್ವಿತೀಯ ಬಹುಮಾನ ರಕ್ಷನ್. ಫೈನಲ್ ನಡೆಯೋಡು ಜೋಕುಳ ಕಂಬಳ ಪಟ್ಟೆ ಅಂಜನೆ ಎಡಮೇರು ಬಿ ಅತಿ ಭಾರಿ ಫೈಟ್ ಮ್ಯಾಚ್. ಚೇತನ್ ರೇ ಈ ಜೋಕುಲ್ ಗೆಂದಂದಾಗಲಿ ಬಹುಮಾನ ಬಿಡ್ತು ಸೀದ ಇಲ್ಲಡೆ ಬೋತಾರ ಅಯ್ಯೇ ದೇವರೇ ಒಂದು ಲೆತ್ತನೆಲ್ಲ ಬರೊಂದಿಜ್ಜರತೆ ಅಪ್ಪನಿಲ್ಲ ಬೋತಾನ ಅಂದ ಕೆಲವು ಹಿಮ್ಮುಖ ಓಟಡೆ ಪ್ರಥಮ ಬಹುಮಾನ ನಿತಿನ್ ಕೆ 7ನೇ ತರಗತಿ ಜೋಕುಲ್ನ, 2ನೇ ಬಹುಮಾನ ರಕ್ಷನ್. ಅಗಲ ಏರ್ಲ ಇಲ್ಲದಾಗಲಿತ್ತು ಅಣ್ಣಲ್ಲಿ ಕೆತ್ತೋನಲ್ಲಿ 8ರಿಂದ 10 ಪ್ರಥಮ ಶ್ರೇಯಸ್ ಪ್ರಥಮ, ಕೃತಿಕ್ ಎಸ್ ಪೂಜಾರಿ ದ್ವಿತೀಯ. ನೆಕ್ಸ್ಟ್ ಮ್ಯಾಚ್ ಫೈನಲ್ ರೆಡಿ ಆಡು ಜೋಕುಳ ಕಂಬಳ ಪಟ್ಟೆ ಅಂಚನೆ ಎಡಮೇರು ಬೀತಗಲು ಕೃತಿಕ್ ಎಸ್ ಪೂಜಾರಿ ದ್ವಿತೀಯ.
ಪೊಣ್ಣು ಜೋಕುಲ ವಿಭಾಗದ ಹಿಮ್ಮುಖ ಒಟ್ಟಡೆ ಪ್ರಥಮ ಪ್ರಣಮ್ಯ ಅಶೋಕ್ ಸಾಲ್ಯಾನ್. ಪ್ರಣಮ್ಯ ಅಶೋಕ್ ಸಾಲ್ಯಾನ್. ದ್ವಿತೀಯ ಹರ್ಷಿತಾ ಜಯಶ್ರೀ ಪೂಜಾರಿ. ಹಿಮ್ಮುಖ ಒಟ್ಟಡೆ ಪುಂಜನಗಲ ವಿಭಾಗದ ನಂದಿತ ದೇವಾಡಿಗ ಪ್ರಥಮ, ದ್ವಿತೀಯ ಸುಷ್ಮಿತಾ ಆಚಾರ್ಯ. ನಂದಿತ ದೇವಾಡಿಗ ಪ್ರಥಮ, ಸುಷ್ಮಿತಾ ಆಚಾರ್ಯ ದ್ವಿತೀಯ. 10 ಇಂಚಿದ ಬಲ್ಲ ಎಡಮೇರ್ದಂಚಿ. ಪುಣ್ಯಜೋಕಲ ವಿಭಾಗದ ಕರದರ್ಪಣ ಸ್ಪರ್ಧೆಡೆ ಶಿವಾನಿ. ಕರದರ್ಪಣ ಸ್ಪರ್ಧೆದ ಬಹುಮಾನ ಪಡೆಯುತ್ತಾರೆ ಶಿವಾನಿ. ಕಳೆದ 2 ನಿಮಿಷ. ಪುಂಜನಗಲ ವಿಭಾಗದ ಕರದರ್ಪಣ ಸ್ಪರ್ಧೆಡೆ ಲಾವಣ್ಯ. ಬಲ್ಲ ಎಡಮೇರದಂಚಿಂಡು. ಕಳೆದ 1 ನಿಮಿಷ. ಆಂಜೋಕ್ಲ ವಿಭಾಗದ ಕರದರ್ಪಣ ಸ್ಪರ್ಧೆಡೆ ಪ್ರಣಮ್. ಕಡೆತ್ತ 1 ನಿಮಿಷ. ಕಡೆತ್ತ 1 ನಿಮಿಷ. ಲಾವಣ್ಯ ಕರದರ್ಪಣ ಸ್ಪರ್ಧೆಡೆ ಬಹುಮಾನ ಪಡೆಯ ನೆಚ್ಚಿನ ಲಾವಣ್ಯ ಇತರ ನನ್ನ ದೈದಿದೆ ಬಹುಮಾನ ಪಡೆಯರ ಬರೋಡು ತಿರುಪಲೆ ಲಾವಣ್ಯನಾ. ರಡ್ಡ್ ಫೀಟ್ ದ ಬಲ್ಲ ಎಡಮೇರದಂಚಿ. ರಿಲೇ ಸ್ಪರ್ಧೆಡೆ ಪ್ರಥಮ ಬಹುಮಾನ ಬೆಳಮನ್ ಫ್ರೆಂಡ್ಸ್ ತಗಲಿಗೆ ರಿಲೇ. ಕಡೆತ್ತ 1 ನಿಮಿಷ. ಮೂಜಿನಂಚಿನ 4 ಪ್ರೈಸ್ ಗಾದ ಕಡೆತ್ತ 1 ನಿಮಿಷ. ರಿಲೇ ಸ್ಪರ್ಧೆದ ಪ್ರಥಮ ಬಹುಮಾನ ಬೆಲ್ಮನ್ ಫ್ರೆಂಡ್ಸ್ ತಗಲಿಗೆ. ದ್ವಿತೀಯ ಬಹುಮಾನ ಕಾರ್ತಿಕ್ ಬೊಕ್ಕತನ ತಗಲಿಗೆ. ಕೆಲವೇ ಸೆಕೆಂಡ್ ಬಾಕಿ ಇಳಿದ್ರು. ಕಡೆತ್ತ 30 ಸೆಕೆಂಡ್. ಮೂಜಿನಂಚಿನ 4 ಗಾದ ಕಡೆತ್ತ 30 ಸೆಕೆಂಡ್. ಪೊಣ್ಣುಜೋಕಲ ವಿಭಾಗದ ರಿಲೇ ಸ್ಪರ್ಧೆದ ಪ್ರಥಮ ಬಹುಮಾನ ಕೆಕೆ ಫ್ರೆಂಡ್ಸ್ ತನದಗಳಿಗೆ. ಕಡೆತ್ತ 10 ಕೆಕೆ ಫ್ರೆಂಡ್ಸ್ ತನದಗಳಿಗೆ ರಿಲೇ ಸ್ಪರ್ಧೆದ 1ನೇ ಬಹುಮಾನ. 4 ಮೂಜಿ ರಡ್ಡೆ 1 0. ಥರ್ಡ್ ಪ್ರೈಸ್ ಧೂಮವತಿ ಬಿ ಸಾರಿ ಭವ್ಯ ಬೊಕ್ಕ ತಂಡದಗಳಿಗೆ ರಿಲೇ ಸ್ಪರ್ಧೆದ 2ನೇ ಬಹುಮಾನ. ಬಲೆ ಫೈನಲ್ ತಗಲು ಬಲೆ ಒಂಜಿ ಕಡೆ ಎಟ್ಟು ಗಣಾನು ಗಟ್ಟಿಲು ಜೋಕುಳ ಕಂಬುಳ ಪಟ್ಟೆ ಕುಳಂಜಿ ಮೇಟ್ ಎಡಮೇರು ರಡ್ಡಲ 2ನೇ ಬಹುಮಾನ ಭವ್ಯ ಬೊಕ್ಕ ತಂಡದಗಳಿಗೆ. ಬಲೆ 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 ತಾಡು ಪೋರ್ತದಲ್ಲ ಬಾರಿ ಶೋಕದ ಒಂಜಿ ಮ್ಯಾಚ್ ದೇಪಂಡ ರಟ್ಟ ಟೀಮ್ಲ ಒಂಜಿ ಬೋಳದವಾಡು ಅಂಚನೆ ನಮ್ಮ ಎಡ್ಮೇರ್ದಾಗಲಾವಡು ಫೈಟ್ ಕೊರ್ದು ಸೋಲು ಗೆಲುವು ಇಪ್ಪುನನೆ ಭಾಗವಹಿಸಲು ನಮಕ್ ಮೇನ್ ಆಡಲ ತೃತೀಯ ಸ್ಥಾನಡು ಎಡ್ಮೇರ್ದಾಗಲು. ಉಪ್ಪು ಮೂಟೆ ಸ್ಪರ್ಧೆದ 1ನೇ ಬಹುಮಾನ ಸುಷ್ಮಿತಾ ಆಚಾರ್ಯ, 2ನೇ ಬಹುಮಾನ ಶಶಿಕಲಾ. ಬಲೆ ಫೈನಲ್ ದ ರಡ್ ಟೀಮ್ ದ ಕ್ಯಾಪ್ಟನ್ ಸುಷ್ಮಿತಾ ಆಚಾರ್ಯ ಪ್ರಥಮ, ಶಶಿಕಲಾ ದ್ವಿತೀಯ. ಕ್ಯಾಪ್ಟನ್ ಫೈನಲ್ ಬಲ್ಲೋಯ್ ಪ್ರಬಂಧದ ಅಖೇರಿನ ಸುತ್ತು ಫೈನಲ್. ಒಂಜಿ ಕಡೆಟ್ಟು ಜೋಕುಳ ಕಂಬಳ ಪಟ್ಟೆ, ಕುಡವಂಜಿ ಕಡೆಟ್ಟು ಧೂಮವತಿ
ಎಡಮೇರ್ ಫ್ರೆಂಡ್ಸ್ ಬಿ ಬಲೆ ಒಪ್ಪು ಮೂಟೆ ಸ್ಪರ್ಧೆದ ಆಂಜೋಕುಲಂ ವಿಭಾಗದ ಸ್ಪರ್ಧೆದ ಒಂದನೇ ಬಹುಮಾನ ನಿರಂಜನ್ ಬೊಕ್ಕ ರೂಪೇಶ್ ಜೋಕುಳ ಕಂಬಳ ಪಟ್ಟೆ ಅಂಜನೆ ಎರಡನೇ ಬಹುಮಾನ ರಂಜಿತ್ ಬೊಕ್ಕ ನೀರಜ್ ಧೂಮವತಿ ಫ್ರಾನ್ಸ್ ಬಲೆ ಬಲಿಷ್ಠ ದಂಡಲ್ಲ ಹಿಮ್ಮುಖ ಓಟರ್ ಎರಡನೇ ಬಹುಮಾನ ಪಡೆ ನಂಚಿನ ಹುಡುಗೆ ರಕ್ಷಣ್ ವೇದಿಕೆ ಬತ್ತದಿ ಬಹುಮಾನ ಸ್ವೀಕಾರ ಮಾಡ್ಬಿಡ್ಬಂದಕ್ಕೆ ಏನಂದ್ರೆ ಈ ವರ್ಷದ ಬಲ್ಲೋಯ್ ಪ್ರಪಂಚದ ರಡ್ ದಿಗ್ಗಜರು ಬಾಲ್ ಪಾಸಿಂಗ್ ಸ್ಪರ್ಧೆದ ಬಹುಮಾನ ಪಡೆಯುತ್ತಾರೆ ಜ್ಯೋತಿ ಕೈರಬೆಟ್ಟು ಎದುರು ಭಾಗ ಆತಿನ ಕೆಲವು ಒಂಜಿಗೇಟ್ ಜೋಕುಳ ಕಂಬಳ ಪಟ್ಟೆ ಕುಡಂಜಿಮೇಟ್ ಎಡಮೇರು ರಟ್ಟಲ ಗಣಾಳಕ್ಕಿಲ್ಲ ಫೈನಲ್ ಸುತ್ತು ಬಾಲ್ ಪಾಸಿಂಗ್ ಜ್ಯೋತಿ ಕೈರಬೆಟ್ಟು ಕಾರ್ಕಳ ಟೈಗರ್ಸ್ ಕಾರ್ಕಳದ ಬೋರಿ ಪೆರಿಮೆದ ಉದ್ಯಮಿ ಗಾಯತ್ರಿ ಎಕ್ಸ್ಪೋರ್ಟ್ದ ಯಜಮಾನರೇ ಬೋಳ ಪ್ರಶಾಂತ್ ಕಾಮತ್ ಈ ಕಾರ್ಯಕ್ರಮ ಜೊತೆ ಆತಿರಿ ಗಿರಣ್ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ವೇದಿಕೆಗೆ ಸ್ವಾಗತ ಮಲ್ತದಲ್ಲ ಕಾರ್ಕಳ ಟೈಗರ್ಸ್ ಬಂದ್ಕೊಡಂಚನ ಒಂಜಿ ತಂಡ ಉಂಡು ಅವು ಬೋಳ ಪ್ರಶಾಂತ್ ಕಾಮತ್ ಒಂಜಿ ತಂಡ ಇನಿ ಆ ತಂಡದ ಜೊತೆಗೆ ಇಡೀ ಸಮಾಜಮುಖಿ ಕೆಲಸಕಾರನು ಮಲ್ತೊಂದು ಬರೋದು ಇಪ್ಪನಾರೆ ಬೋಳ ಪ್ರಶಾಂತ್ ಕಾಮತೇನೆ ಪಿಳಿರಂಗ ದೈಸಿರ ಕೆಸರ್ದ ಗೊಬ್ಬು ಅಷ್ಟಮಿದ ಕಾರ್ಯಕ್ರಮ ಇನ್ನಿತರ ಬೇತೆ ಬೇತೆ ಕಾರ್ಯಕ್ರಮ ಮಾತ ಆಯೋಜನೆ ಮಲ್ತೊಂದು ಒಂಜಿ ಸಂದರ್ಭಡೆ ಬರಗಾಲ ಬತ್ತಿತ್ತಿನ ನೀರಿದ ಬರಗಾಲ ಬತ್ತಿಪ್ಪನಂಚಿನ ಸಂದರ್ಭಡೆ ಆ ಪೊರ್ತರು ಅವಿಯತೋ ಜನಕ್ಕೆ ನೀರಿದ ವ್ಯವಸ್ಥೆಯನ್ನು ಮಲ್ತುಕೊಡಿ ನೆಂಚಿನ ಬರೀ ಧರ್ಮಾತ್ಮೆರೆ ಗೌರವಾನ್ವಿತ ಬೋಳ ಪ್ರಶಾಂತ್ ಕಾಮತೆ ನಮ್ಮಡ ಪೊಲ್ಲೆರೆ ಅರಣ್ಯ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ ಶ್ರೋತರಿಗೆ ಸಂತೋಷ್ ನಂದಲಿಕೆ ಗೌರವದ ಶಾಲನ್ನು ಪಾಡ್ದೆ ಇನಿತ ಲೇಸಿಗೆ ಮೋಕೆ ಎದುಕೊಂಡು ಪನ್ಮನಂಚಿನ ಭಿನ್ನ ಏನ್ ಮಲ್ತೊಂದುಲೆ ಸಮಾಜದ ಎಡ್ಡೆಪ್ಪು ಬೋಡಾದೆ ಸೇವೆಯನ್ನು ಮಲ್ಪನಂಚಿನ ಮಲ್ಲ ಮನಸ್ಸುದಾರೆ ನಮ್ಮ ಮಾತಿನೆಲ್ಲ ಮೋಕೆದಾರೆ ಬೋಳ ಪ್ರಶಾಂತ್ ಕಾಮತೆರಿಗೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಕಾರ್ಯಕ್ರಮದ ವ್ಯವಸ್ಥಾಪಕನ ಪರವಾದೆ ಆತ್ಮೀಯ ಸ್ವಾಗತ ಸುಸ್ವಾಗತ ಅಮ್ಮನ ನೆರವು ಚಾರಿಟೇಬಲ್ ಟ್ರಸ್ಟ್ ದ ಅವಿನಾಶ್ ಶೆಟ್ರೆ ಬಯ್ಯದ ಸಮಾರೋಪ ಸಮಾರಂಭದ ಬಿನ್ನೆರೆ ಇರ್ಲ ವೇದಿಕೆಗೆ ಬೋರ್ಡು ಮನುಷ್ಯನ ಭಿನ್ನೆಯನ್ನು ಮಲ್ತೊಂದುಲೆ ಇನಿ ಬರವು ಕಲ್ಪನಂಚಿನ ಜೋಕ್ಲಿಗೆ ತನ್ನ ಸಂಸ್ಥೆದ ಮುಖಾಂತರ ಬಾಧೆ ದೇಣಿಗೆ ಮಲ್ತೊಂದಿಪ್ಪಿನಾರಿ ಗೌರವಾನ್ವಿತ ಅವಿನಾಶ್ ಶೆಟ್ರೆ ಅರೆಗೆ ಸೇರಿದ ಸಮಸ್ತ ಬಂಧುಗಳ ಪರಬಾಧೆ ಆತ್ಮೀಯವನಿಂಚಿನ ಸ್ವಾಗತ ಸುಸ್ವಾಗತ ಗೆಟ್ ರೆಡಿ ಕ್ಯಾಪ್ಟನ್ ಫೈನಲ್ ದ ಸುತ್ತು ಗುರಿ ತೋಡಿನ ತೂಜ ಜಾಸ್ತಿ ಬರ್ಪುಡು ಇಂಜಿ ಕಡೆಟ್ ಧೂಮವತಿ ಎಡ್ಮೇರ್ ಕಾರ್ಕಳ ಟೈಗರ್ಸ್ ಮಾತ ತಂಡದ ಸದಸ್ಯರಲ್ಲ ಈ ಕಾರ್ಯಕ್ರಮದ ಜೊತೆ ಆತಿರಿ ಆ ಟೈಗರ್ಸ್ ಮಾತ ಸದಸ್ಯರಿಗಳ ಕೊಡೋರ ಆತ್ಮೀಯವನಿಂಚಿನ ಸ್ವಾಗತ ಈ ಪುರ್ತರು ಬಯಕೊಂದುಲ್ಲ ಬಂದುಲೆ ಬರ್ಪಿನ 27ನೇ ತಾರೀಕಿದ ಐತಾರದಾನಿ ಕಾರ್ಕಳದ ಇಂದ್ರಪ್ರಸ್ಥ ಆ ಮೈದಾನಡೆ ಕಾರ್ಕಳದ ಇಂದ್ರಪ್ರಸ್ಥ ಆ ಜಾಗೆಡೆ ಕೆಸಡ ಒಂಜಿ ದಿನದ ಕಾರ್ಯಕ್ರಮ ನಡಪರಗೊಂಡು ನಿಗಲು ಮಾತಿರಲ ಆ ಕಾರ್ಯಕ್ರಮದ ಭಾಗವಹಿಸೋಡು ಪನ್ಮನಂಚಿನ ಭಿನ್ನ ಮಲ್ತುಂದಲೆ ಬರ್ಪಿನ ಐತಾರ 27ನೇ ತಾರೀಕಿದಾನಿ ಕೆಸರದ ಕಮ್ಮಿನ ಪನ್ಮನಂಚಿನ ಕಾರ್ಯಕ್ರಮ ನಡಪರಗೊಂಡು ಬೋಳ ಪ್ರಶಾಂತ್ ಕಾಮತೆಯನ್ನ ಸಾರಥ್ಯಡೆ ಕಾರ್ಕಳ ಟೈಗರ್ಸ್ ದ ಮುತಾಲಿಕೆಡೆ ಕಾರ್ಯಕ್ರಮ ನಡಪರಗೊಂಡು ನಿಗಲು ಮಾತಿರಲ ಕಾರ್ಯಕ್ರಮದ ಭಾಗವಹಿಸೋಡು ಪನ್ಮನಂಚಿನ ಇರಾದೆನೆ ಭಾಗವಹಿಸೋಡು ಪನ್ಮನಂಚಿನ ವಿನಂತಿ ನೀ ಪಡ್ತು ಮಲ್ತೊಂದಲ್ಲ ರೆಡಿ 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 ಫೈನಲ್ ಫೈನಲ್ ಮುಂದಿತ ಸೆಕೆಂಡ್ ಪ್ರೈಸ್ ಪಡೆನಗಲ್ ದೈದಿದ್ ಬಲೆ ಫೈನಲ್ ದ ಸುಟ್ಟು ಶ್ರೀಯುತ ಅವಿನಾಶ್ ಶೆಟ್ರಿಗೆ ಗೌರವದ ಶಾಲನ್ನು ಪಾಡದೆ ಈ ಕಾರ್ಯಕ್ರಮಕ್ಕೆ ಮೋಕೆಡೆ ಎದುಕೊಂಡು ಬಂದ ಭಿನ್ನ ಮಲ್ತೊಂದಲೆ ರಿಲೇ ಸ್ಪರ್ಧೆದ ಎರಡನೇ ಬಹುಮಾನ ಪಡೆನಗಲ್ ದೈದಿದ್ ಬಲೆ ಜೋಕುಲು ಬರಿ ಬಲೆ IPL ಇಂಚ ಬಾರಿ ಫೈನಲ್ ತೂತನ ಇತ್ತ ಫೈನಲ್ ದ ಸುತ್ತಲು ಜೋಕುಳ ಕಂಬಳ ಪಟ್ಟೆ ವಂಜಿಗಟ್ಟಾಣ ಕುಡಿಂಜಿಮೆಟ್ಟು ಎಡ್ಮೇರು ದಗ್ಗಲು ಪದಘೋಷ ಸ್ಪರ್ಧೆ ಪದಘೋಷಡೆ ಇನಿ ಆನಗ ಬಹುಮಾನ ಪಡೆಯುತ್ತೀರಿ ಆರಾಧ್ಯ ಆರಾಧ್ಯ ಆರಾಧ್ಯ
ಬಲ್ ಮಿಡಲ್ ಲೈನ್ ಒಂಜಿಂಚಿದ ಬಲ್ ಎಡಮೇರ್ದಂಚಿಂಡು ಒಂಜರ ಇಂಚಿದ ಬಲ್ ಎಡಮೇರ್ದಂಚಿ ಪದಪಂತ ಸ್ಪರ್ಧೆದ ಬಹುಮಾನವನ್ನು ಪಡೆದಿದ್ದಾರೆ ಆರಾಧ್ಯ ಅಂಚನೆ ಭವಿಷ್. 2 ಇಂಚಿದ ಬಲ್ ಎಡಮೇರ್ದಂಚಿಂಡು ಬಲಿಪುಣ ಸ್ಪರ್ಧೆ ಇಂಚಿದ ಬಲ್ ಎಡಮೇರ್ದಂಚಿ ಬಲಿಪುಣ ಸ್ಪರ್ಧೆ ಒಂಜೆಡ್ದು 5ನೇ ತರಗತಿ ಜೋಕುಲ ಬಲಿಪುಣ ಸ್ಪರ್ಧೆ ಪ್ರಥಮ ರಿಷಿ ದ್ವಿತೀಯ ಸರ್ವಜಿತ್. ಪ್ರಥಮ ರಿಷಿ ದ್ವಿತೀಯ ಸರ್ವಜಿತ್. 4 ಇಂಚಿದ ಬಲ್ ಎಡಮೇರ್ದಂಚಿ 5 ಇಂಚಿದ ಬಲ್ ಎಡಮೇರ್ದಂಚಿಂಡು 5 ಇಂಚಿದ ಬಲ್ ಎಡಮೇರ್ದಂಚಿಂಡು ಒಂಜೆಡ್ದು 5ನೇ ತರಗತಿ ಜೋಕುಲ ಬಲಿಪುಣ ಸ್ಪರ್ಧೆ ಪ್ರಥಮ ರಿಷಿ ದ್ವಿತೀಯ ಸರ್ವಜಿತ್. ಕೊನೆಯ 2 ನಿಮಿಷ ಕಡೆತ 2 ನಿಮಿಷ ಉಂಟು. ಸೆಕೆಂಡ್ ಸರ್ವಜಿತ್. ಅಂತರ ಕಮ್ಮಿ ಆತಡು. ಆಜೆಡ್ದು 10ನೇ ತರಗತಿ ಜೋಕುಲ ಬಲಿಪುಣ ಸ್ಪರ್ಧೆ ಪ್ರಥಮ ಶ್ರೇಯಸ್ ದ್ವಿತೀಯ ಮನೋಜ್. ಶ್ರೇಯಸ್ ಪ್ರಥಮ ಮನೋಜ್ ದ್ವಿತೀಯ. 5 ಇಂಚಿದ ಬಲ್ ಎಡಮೇರದಂಚಿಂಡು ಫೈನಲ್ ದ ಸುತ್ತು ಒಂಜಿ ಕಡೆಟ್ಟು ಯತಿಯನ್ನೇ ಕುಣಿಗೆ ಇಟ್ಟು ಒಂಜೆಡ್ದು 6ನೇ ತರಗತಿ ಜೋಕುಲ ಪುಣ್ಯ ಜೋಕುಲ ಬಲಿಪುಣ ಸ್ಪರ್ಧೆ ಪ್ರಥಮ ಪ್ರಣಮ್ಯ ದ್ವಿತೀಯ ತನ್ವಿ. ಪ್ರಣಮ್ಯ ಪ್ರಥಮ ತನ್ವಿ ದ್ವಿತೀಯ. ತನ್ವಿ ದ್ವಿತೀಯ. ನನ್ನ ಕೊನೆಯ 1 ನಿಮಿಷ. ಆಂಜೋಕುಲ ಬಲಿಪುಣ ಸ್ಪರ್ಧೆ ಪ್ರಥಮ ಸಂತೋಷ್ ಕೊಡಿಮಾರ್. ಕೊನೆಯ 1 ನಿಮಿಷಗಳು. ಸೂರಜ್ ದ್ವಿತೀಯ. 10ನೇ ಕ್ಲಾಸ್ ಮಿತ್ತದ ಜೋಕುಲ್ನ ಬಲಿಪುಣ ಸ್ಪರ್ಧೆ ಪ್ರಥಮ ಸಂತೋಷ್ ಕೊಡಿಮಾರ್ ದ್ವಿತೀಯ ಸೂರಜ್. ಪುಣ್ಯಜೋಕುಲ ಬಲಿಪುಣ ಸ್ಪರ್ಧೆದ ಪ್ರಥಮ ಸುಷ್ಮಿತಾ ಆಚಾರ್ಯ ದ್ವಿತೀಯ ನಿಧಿ. ಅಲ್ಲ ಚೂರು ಸೈಡ್ ಪೋಲೆ ನಾ ಆಪೆದಾಗ ತೋಜೊಂದಿಜ್ಜಿ ಬಾರಿ ಮಲ್ಲ IPL ಮ್ಯಾಚ್ ಫುಲ್ಲಿ ಬಲ್ಲು ಇಪ್ಪುನ 26 ಸೆಕೆಂಡ್ ಉಂಡು. 21 ಸೆಕೆಂಡ್. 19 ಸೆಕೆಂಡ್. ಬಲ್ಲು ಮಾತ್ರ ಎಡಮೇರ್ದಂಚಿ 10. ವಾಲಿಬಾಲ್ ಸ್ಪರ್ಧೆದ ಪುರುಷರ ವಿಭಾಗದ ವಾಲಿಬಾಲ್ ಸ್ಪರ್ಧೆದ 1ನೇ ಬಹುಮಾನ ವಿಕ್ಕಿ ಫ್ರೆಂಡ್ಸ್ ಮೂಳ್ಕಿ ತಂಡದಗಳಿಗೆ 1ನೇ ಬಹುಮಾನ. ವಿಕ್ಕಿ ಫ್ರೆಂಡ್ಸ್ ಮೂಳ್ಕಿ ತಂಡದಗಳಿಗೆ ವಾಲಿಬಾಲ್ದ 1ನೇ ಬಹುಮಾನ. ತುಳುನಾಡ ಫ್ರೆಂಡ್ಸ್ ಬೋಳ ತಂಡದಗಳಿಗೆ 2ನೇ ಬಹುಮಾನ. ವಿಕ್ಕಿ ಫ್ರೆಂಡ್ಸ್ ಬಲಿ ವಾಲಿಬಾಲ್ ಸ್ಪರ್ಧೆದ ಪ್ರಥಮ ಬಹುಮಾನ ವಿಕ್ಕಿ ಫ್ರೆಂಡ್ಸ್ ಮೂಳ್ಕಿ ತಂಡದಗಳಿಗೆ 7777 ಪಣವದ ಬುಟ್ಟುಗು ಟ್ರೋಫಿ ಪ್ರಥಮ ಬಹುಮಾನ. ಅಖಿಲೇಶ್ ಬುಕಿಲೇಶ್ ಬಾರಿ ಆತ್ಮೀಯರು. ಎರಡನೇ ಬಹುಮಾನ ತುಳುನಾಡ ಫ್ರೆಂಡ್ಸ್ ಬೋಳ ತಂಡದಗಳಿಗೆ. ಎರಡನೇ ಬಹುಮಾನ ತುಳುನಾಡ ಫ್ರೆಂಡ್ಸ್ ಬೋಳ ತಂಡದಗಳಿಗೆ.
ತುಳುನಾಡು ಫ್ರೆಂಡ್ಸ್ ಬೋಳ ತಂಡಗಳಿಗೆ ದ್ವಿತೀಯ ಬಹುಮಾನ. ವಾಲಿಬಾಲ್ ಸ್ಪರ್ಧೆದ ಬೆಸ್ಟ್ ಅಟ್ಯಾಕರ್ ಪ್ರಧಾನ್. ಬೆಸ್ಟ್ ಅಟ್ಯಾಕರ್ ಪ್ರಧಾನ್. ಬೆಸ್ಟ್ ಅಟ್ಯಾಕರ್ ಪ್ರಧಾನ್. ಬೆಸ್ಟ್ ಸೆಟ್ಟರ್ ಗಿರಿ. ಸಭ್ಯಸಾಚಿ ಆಟಗಾರೆ ಶರಣ್. ಬೆಸ್ಟ್ ಆಲ್ರೌಂಡರ್ ಶರಣ್. ಥ್ರೋಬಾಲ್ ಸ್ಪರ್ಧೆದ ಮುಂಜಾನೆ ಬಹುಮಾನ ಕೆಕೆ ಫ್ರೆಂಡ್ಸ್ ಶಿರುವ ತಂಡಗಳಿಗೆ. ಥ್ರೋಬಾಲ್ ಸ್ಪರ್ಧೆದ ಪ್ರಥಮ ಬಹುಮಾನ ಕೆಕೆ ಫ್ರೆಂಡ್ಸ್ ಶಿರುವ ತಂಡಗಳಿಗೆ. ಥ್ರೋಬಾಲ್ ಸ್ಪರ್ಧೆದ ಪ್ರಥಮ ಬಹುಮಾನ ಕೆಕೆ ಫ್ರೆಂಡ್ಸ್ ಶಿರುವ ತಂಡಗಳಿಗೆ. ಮೂಜಿ ಸಾರತ್ತ 330 ಮೂಜಿ ಪಣವದ ಬೊಟ್ಟುಗು ಮಾಣಾದಿಗೆದ ಟ್ರೋಫಿ. ದ್ವಿತೀಯ ಬಹುಮಾನ ಮೀನಾಕ್ಷಿ ಹೆಗಡೆ ಟೀಮ್ ನಿಟ್ಟೆದಗಲಿ. ಮೀನಾಕ್ಷಿ ಹೆಗಡೆ ಟೀಮ್ ನಿಟ್ಟೆದಗಲಿಗೆ ಎರಡನೇ ಬಹುಮಾನ. ಮೀನಾಕ್ಷಿ ಹೆಗಡೆ ಟೀಮ್ ದಗ್ಲಿಗೆ ಎರಡನೇ ಬಹುಮಾನ. ಕಂಗ ನಡ್ರೆ ಮಾಡೋದಿತ್ತ ಇಂತ ತಾರೆ ನೋಡೋದಿಲ್ಲ ಆ ನಮ್ಮನಿ ಗುರಿ ತೋರ್ದೇರು ದಯದಿದ್ದ ಒಂಜಿ ಬ್ರೇಕ್ ಚೆಕರ್ನ ಅಲ್ಪ ಉಂತಿದ್ನಾಗಲ್ಲ ಒಂಜಿ ದಯದಿ ಅಣ್ಣ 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 ಈರ್ನ ನಲ್ಲ ಪಿರಿದಿಜ ತೋಜಿ ಯಾವ ನಲ್ಲ ಪಿರಿದಿಜ ಮುಗಿದಿಜ ಚೇತೋ ನಲ್ಲ ಮುಗಿದಿಜ ಫೈನಲ್ ಬಾರಿ ಮಲ್ಲ ಒಂಜಿ ಬಾರಿ ಫೈಟ್ ದ ಫೈನಲ್ ಅಂದ ಬಾರಿ ಒಂಜಿ ಗುರಿ ತೋರ್ದೇರು ದಾಲ ತಾರೆ ನೋಡಲಿ ತಾರೆ. ಪೊಂಜೇನಗಲ ವಿಭಾಗದ ಬಲ್ಲು ಒಯ್ತ ಪತ್ತಾಟದ ಎರಡನೇ ಬಹುಮಾನ ತುಳುನಾಡ ಫ್ರೆಂಡ್ಸ್ ಬೋಳ ಬಿ ತಂಡದಗಳಿಗೆ ಎರಡನೇ ಬಹುಮಾನ. ತುಳುನಾಡ ಫ್ರೆಂಡ್ಸ್ ಎ ತಂಡದಗಳಿಗೆ ಮುಂಜಾನೆ ಬಹುಮಾನ. ಎರಡು ತಂಡದಗಳ ಒಟ್ಟಿಗೆ ಬಲೆ. ತುಳುನಾಡ ಫ್ರೆಂಡ್ಸ್ ಬೋಳ ಎ, ತುಳುನಾಡ ಫ್ರೆಂಡ್ಸ್ ಬಿ ತಂಡದಗಳಿಗೆ ಪ್ರಥಮ ಬೊಕ್ಕ ದ್ವಿತೀಯ ಬಹುಮಾನ. ಬಲ್ಲೆ ಒಂಜಿಂಚಿದ ಅಂತರ ಬಲ್ಲೆ ಪಟ್ಟೆದಂಚಿಂಡು 2 ಇಂಚಿದ ಬಲ್ಲೆ ಪಟ್ಟೆದಂಚಿಂಡು ಒಂದು ಫೈನಲ್ ದ ಕದನ. ಓಹೋ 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 ಒಂದು ಅಂಚಿಂಚಿನ ಗೊಬ್ಬತ್ತೆ ಒಂದು ಬಲ್ಲು ಇಪ್ಪನ ಪಂತ. ಹಗ್ಗಜಗಾಟ ಸ್ಪರ್ಧೆದ ಪೊಂಜೇನಗಲ ವಿಭಾಗದ ಪ್ರಥಮ ಬಹುಮಾನ ಮೂಜಿಸಾರತ್ತ 330 ಮೂಜಿ ಪಣವದ ಬೊಟ್ಟುಗು ಮಾನ ತೆಗೆದ ಟ್ರೋಫಿ. ಎರಡನೇ ಬಹುಮಾನ 2222 ಪಣವದ ಬೊಟ್ಟುಗು ಮಾನ ತೆಗೆದ ಟ್ರೋಫಿ. ಮೂಜಿಂಚಿದ ಬಲ್ಲೆ ಪಟ್ಟೆದಂಚಿಂಡು
ಮೂಜಿಂಚಿದ ಬಲ್ಲೆ ರಡ್ಡಿ ಟೀಮ್ ಈತೆ ಜನನ ರಟ್ಟಿಂಚಿದ ಬಲ್ಲೆ ಅಂತರ ಕಮ್ಮಿ ಒಂದುಂಡು ರಟ್ಟಿಂಚಿದ ಬಲ್ಲೆ ಪಟ್ಟೆದಂಚಿಂಡು ಕೊನೆಯ 2 ನಿಮಿಷಗಳು ಎರಡಲ್ಲ ಬಹುಮಾನ ಸ್ವೀಕಾರ ಮಲ್ಪರ ಬಾಕಿ ಇತ್ತು ನನ್ನ ದಯದಿದೆ ಬತ್ತು ತೆರಿಪಾಲೆ ಒಂಜಿಂಚಿದ ಬಲ್ಲೆ ಖಾಲಿ ಒಂಜಿಂಚೆ ಸಮಗ ಚೂರುಪ್ಪುಣು ಅರ್ಧ ಇಂಚಿದ ಬಲ್ಲೆ ಬಲ್ಲೆ ಟೈ ಆದ ಟೈ ನಿಧಿ ಶೋಧನೆ ಬಹುಮಾನ ಪಡೆದರೆ ಸಂತೋಷ್ ಕುಲಾಲ್ 1 ನಿಮಿಷ ಪಣವುದ ಗಂಟೆ ನಾಡು ಪತ್ತನ ಪಂತೋಡು ಇನಿತ ದಿನ ಬಹುಮಾನ ಪಡೆದರೆ ಸಂತೋಷ್ ಕುಲಾಲ್ ಬಲ್ಲ ಮಾತ್ರ ಸೆಂಟರ್ ಲೈನ್ ಮಿಡಲ್ ಮಾತ್ರ ಮಿಡಲ್ ಲೈನ್ నుండి ಬಲ್ಲ ಒಂದು ನಿಜವಾದ ಟಗಪರ್ತ ಫೈನಲ್ ಕೊನೆಯ 1 ನಿಮಿಷಗಳ ಆಟ ಬಾಕಿ ಉಳಿದಿದೆ ಕಡೆಯತ್ತ 1 ನಿಮಿಷ ಬಲ್ಲ ಮಾತ್ರ ಸೆಂಟರ್ ಲೈನ್ ಅಂಚಿಲೆಜ್ಜಿ ಮಿಡಲ್ ಲೈನ್ ಸೆಂಟರ್ ಲೈನ್ ಮಿಡಲ್ ಲೈನ್ ಬಲ್ಲ ಮಾತ್ರ ಒಂಜಿ ಚೂರು ದಾನ ತಿರುಗಿಚ್ಚಿನ 45 ಸೆಕೆಂಡ್ ಉಂಟು ಒಂಜಿ ಚೂರು ಬಲ್ಲು ಪಟ್ಟೆದಂಚಿ 39 ಸೆಕೆಂಡ್ ಉಂಟು ಬಲ್ಲು ಮಾತ್ರ ರಡ್ಡು ಒಂಜರೆಂಚಿದ ಬಲ್ಲು ಪಟ್ಟೆದಂಚಿ ಹೊರ ಹೋಯ್ತಾರ 30 ಸೆಕೆಂಡ್ ಉಂಟು ಬಲ್ಲು 4 ಇಂಚುಂಡು ಬಲ್ಲು 4 ಇಂಚಿದ ಬಲ್ಲು ಪಟ್ಟೆದಂಚಿ 22 ಸೆಕೆಂಡ್ ಉಂಟು ಕಡೆತ್ತ 17 ಸೆಕೆಂಡ್ ಕಡೆತ್ತ 4 ಇಂಚಿದ ಬಲ್ಲು ಕಡೆತ್ತ 10 ವರ್ಮ ಎಡಮ 7 ಆಜಿ 5 4 ಮೂಜಿ ರಡ್ಡು ಒಂಜಿ ನೀರು ನಿಜವಾದ ಒಂದು ಚಪ್ಪಾಳೆ ಬರಡು ಫೈನಲ್ ಬಣ್ಣ ಇಂಚ ಬಣ್ಣಗ 3 ನಿಮಿಷದ ಕಾಲಾವಕಾಶ ಕೊರ್ನುಂದಲ್ಲ 3 ನಿಮಿಷ ಬಲ್ಲು ಉಂತುದ್ರು ಆಡಲ ಒಂದು ಬಾರಿ ಮಲ್ಲ ಫೈಟ್ ಮ್ಯಾಚ್ ಆತನು ಒಂಜಿ ಕಡೆ ಆಸ್ಟ್ರೇಲಿಯಾ ಕುಡಂಜಿ ಮೇಟ್ ಇಂಡಿಯಾ ದಕ್ಕಾತನು ಅಂದ ಬಾರಿ ಫೈಟ್ ಮ್ಯಾಚ್ ಮುಗಿದ ಎದುರು ಆಪಿನೇ ಬಾರಿ ಅಪರೂಪ ಇನಿ ಪಟ್ಟೆಲ ಅಂಜನೆ ನಮ್ಮ ಇತ್ತ ಫೈನಲ್ ಒಂದು ಸಮಾಸಮಾಂಡ ಒಂದು ಫೈನಲ್ ದ ಸುತ್ತುಡು ಸಮಸಮಾಂಡು ಅಯ್ಯೋ ದೇವ ಬಣ್ಣಗ ಆತು ವಿಚಿತ್ರುಂಡು ಎಲ್ಲ ಮಿನಿ ಕಂಡೋಗ ನಂಡ್ರೆ ಬತ್ತಿರಡ ದಯದೀದು ತಾರೆ ನೋಡಲಿ ಆನಾಮನಿ ಗುರಿ ಆತನು ಮಿತ್ತುನು 11 ಫೀಟ್ ಇತ್ತಿನಾಯಿ 4 ಫೀಟ್ ಆತೆ ಆಪೇಳಿ ಎತ್ತಿ ಎಣ್ಣೆಲ ಆತೆ ಗುರಿ ತೋರ್ದು ಉಲೇ ಬೋತಿರು ಅಪ್ಪನ ಮಗಲ ಗುರಿಗೆ ಪುನ ತಾಕತ್ತಲೆ ಏತು ಗುರಿ ತಿಪ್ಪೇರು ಎಲ್ಲೇ ಪುಲ್ಯನ ನೆಟ್ಟು ನಡ್ರ ಖಂಡಿತ வந்து ಬಿತ್ತರಲ ಖಂಡಿತ வந்து ಇತ್ತ ನಾಣ್ಯ ಚುಮ್ಮಿಗೆ ಅದೃಷ್ಟ ಲಕ್ಷ್ಮಿ ಚಂಚಲೆ ಟಾಸ್ ಬಲೆ ಅಣ್ಣ ಒಂದು ಕ್ಯಾಪ್ಟನ್ ಟಾಸ್ ಬಲೆ ಬೊಕ್ಕ ಟಾಸ್ ಆದ ಅಲ್ದ್ರ ಬೊಕ್ಕನಿಗೆ ಒಂಚೂರು ರೆಸ್ಟ್ ಉಂಟು ಬಲೆ ಯಾರಿಗೆ ಉಂಟು ಅದೃಷ್ಟದ ಗಂಟು ಸೋತರೆ ಚಿನ್ನದ ಗಂಟು ಗೆದ್ದರು ಕೂಡ ಚಿನ್ನದ ಗಂಟು ಅದೃಷ್ಟದ ಲಕ್ಷ್ಮಿ ಕಂಚಲೆ ಅಣ್ಣ ಬಲೆ ಕ್ಯಾಪ್ಟನ್ ಬಲೆ ಪಟ್ಟದಲ್ಲಿ ಕ್ಯಾಪ್ಟನ್ ಬಲೆ ಲೆಪಿ ರಬಕ್ಕೈತೆ ಮ್ಯಾಚ್ ಒಂಜಿ ಮುಗಿಪೋಡಿತ್ತೆ ಗಣ್ಯರ್ನಾಗ್ಲು ಉಳ್ಳೇರಿ ಅಗಲ್ನ ಕೈಟೇ ಬಹುಮಾನ ವಿತರಣೆ ಆವಡು ನಾಣಿತ್ತೆ ಬಾರಿ ಫೈಟ್ ಅಂದಲ್ಲ ಐನತ್ತೆ ಬೇಗ ಒಂಜಿ ಮುಗಿಪುನ ಪ್ರಯತ್ನ ಬರೋಡು ಬಣ್ಣಗ ಒಂದು ಕಿಂಜ ಟೀಮ್ ಆನಂದಾಣ ಎಂಕಲ್ ದಾದಾನ ಮಲ್ತದುವ ಧ್ವನಿ ಬರ್ತಕ್ಕದವ್ರು ಕಂಬ್ಲೋಡು ಎಡ್ಡೆ ಎರುಕುಲು ಎಂಚ ಉಂತಾರೆ ಕೇಣು ಜನ ಅಂಚೆನೇ ನೆಟ್ಟು ಅಗ್ಗಲ್ಲ ಉಂತಾರೆ ಕೇಣು ಜೇರು ಹಲೋ ಇತ್ತ ನಾಣ್ಯ ಚುಮ್ಮಿಗಡೆ ವಿನ್ ಆತೇರೆ ಎಡ್ಮೇರು ತಗಲು ಎತ್ತೆ ತೋಡು ಅದೃಷ್ಟ ಲಕ್ಷ್ಮಿ ಚಂಚಲೆ ವೇದಿಕೆ ಗಣ್ಯರು ಒಂಜಿಗಳಿಗೆ ಶ್ವಾಸಗಿಡರು ಉತ್ತಡು ಬಂದಲೆ ಈ ಕಾರ್ಯಕ್ರಮದ ಸಮಾರೋಪ ಸಮಾರಂಭದ ಪೊರ್ತುಡು ನಮ್ಮಡಪ್ಪ ವೇದಿಕೆ ಜೊತೆಯಾದ ಗುರುಕರ್ಮದ ಗದ್ದಿಗೆಡೆ ಬಾಲಗಾಯಿ ನೆಂಚಿನ ಗೌರವಾನ್ವಿತ ಚಾವಡಿ ಅರಮನೆ ನಂದಲಿಕೆ ಸುವಾಸಗಿಡರಿಗೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲ ಉದಯನ ಹೊರ ಇಂಚಿ ತಿರುಗಿಲೆಗೆ ಫೋಟೋಗ್ರಾಫರ್ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲ ಅರೆಗೆ ನೆಂಪುದ ಕಾಣಿಕೆಲ್ಲ ಈ ಪೊರ್ತುಡು ಸಂದಾಯಿತ ಮಲ್ತೊಂದುಲ್ಲ ಮಲ್ಲ ಬಿನ್ನೆರೆ ಸಾಲೂರು ಜೊತೆ ನೆಂಚಿನ ಕೆ ಕೃಷ್ಣಮೂರ್ತಿ ಆಚಾರ್ಯ ನಿಕಟಪುರ ಅಧ್ಯಕ್ಷರೇ ಜಯದುರ್ಗ ಪರಮೇಶ್ವರಿ ದೇವಸ್ಥಾನ ಕನ್ನರ್ಪಾಡಿ ಉಡುಪಿ ಅರೆಗಳ ಸೇರಿದ ಸಮಸ್ತ ಬಂಧುಗಳ ಪರವಾದೆ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದು ನೆಂಪುದ ಕಾಣಿಕೆಲ್ಲ ಈ ಪೊರ್ತುಡು ಸಂದಾಯಿತ ಮಲ್ತೊಂದುಲ್ಲ
ನನ್ನದ ಗಣ್ಯರ ನಗಲಿಗೆ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ಮುಗಿ ಕೂಡ್ಲೆ ಧನ್ಯವಾದ ಸಮರ್ಪಣೆ. ಮುರಿದಿನ ಹಗ್ಗ ಜಗ್ಗ ಆಟದ ಅಕೇರಿದ ಪಂತ ಮುಗಿ ಕೂಡ್ಲೆ ಧನ್ಯವಾದ ಸಮರ್ಪಣೆ ಮಲ್ತದ ನೆಪದ ಕಾಣಿಕೆ ಸಂದೈತ ಮಲ್ಪ. ಹಲೋ ಹಲೋ, ಏನಾಯ್ತು? ಏನೇ ಇಲ್ಲ, ಈಗ ಟಾಸ್ ವಿನ್ ಆಗಿದ್ದಾರೆ. ಅದರಲ್ಲಿ ಎಡ್ಮೇರ್ ಅವರು ಗೆದ್ದಿದ್ದಾರೆ. ಹೌದಾ? ಹೌದೌದು. ಈಗ ಫೈನಲ್ ನ ಸುತ್ತು ಎಲ್ಲಾ ಕಥೆನೆಲ್ಲ ಕಿನ್ನೆ ಜೋಕುಲ್ ಮೀನ್ ಇಡೇ ಬಾತನ ಮುರ್ಕುನ ಕತೆ ಆಪುನು ಅಂದ ಆತದ ಗುರಿ ಆತಂಡಿ ಆನಮಣಿ ಗುಂಡಿದೆ ಎತ್ತೀರಿ ಗುಂಡಿದ ಎತ್ತೀರಿ ಪಣ್ಣಗ ಮಗಳು ಸಾಧಾರಣದ ನರಮಣಿ ಅತ್ತಿ ಮಿಥುನು 10 ಫೀಟ್ ಉಲ್ಲಿ ಆಂಡ ನೆತ್ತವಲೆ ಬರ್ನಾಗ 5 ಫೀಟ್ ಆತಿ. ಓ ದೇವ ಎತ್ತಿ ಎಣ್ಣೆಲ 10 ಫೀಟ್ ಮುಟ್ಟಲ್ಲಿ ಆರ್ಲ ಆಪೆಲ್ ಬೋರ್ನಾಗ 5 ಫೀಟ್ ಆತಿರು. ಆಲೆ ಕೊಡು 5 ಫೀಟ್ ದ ಮಗಳು ಕಂಗು ಗುರಿದ ಎದಿನತ್ತು ಮಲ್ಲ ಗೆಂದಲಿಗೆದ ತಾರದ ಮರ ನಟರಿಗೆ ಗೆದಿ. ಅಯ್ಯೋ ದಿಪ್ಪನಗ ಬಾರಿ ಒರಿಯದ ತೂಲಿ ಅಪ್ಪಣ್ಣ ಮೊಗಲಿಗೆ ಒಂಜಿ ಬೇಲೆ ಕೊರೊಲಿ ಗಂಡಲ ಮೀನಿ ಕಂಗದ ಗುಂಡಿದೆ ಪೊಡು ಇನ್ನಿ ಒಂಜಿ ಮಾತ್ರ ಬಾರಿ ಒಂಜಿ ಸಂಪರ್ಕಿಸಿ 9845 ಆತೇನಾ ಆತ ಸಣ್ಣ ಓ ಬಲ್ಲು ಇಪ್ಪನ ಪಂತೋಡು ಮೊಗಲು ಬಾರಿ ಪುಗಾರ್ತೆ ಬಡತ್ನಾಗ್ಲಿ ಬಿರ್ಸೇರು ಅಂದ ಆನ ಮೊಗುಲೇ ಇನಿ ಎದುರು ಬೆದುರು ಆತೇರು ಎದುರು ಬದುರು ಆತೇರು ದೇಪಣ್ಣಗ ಮ್ಯಾಚ್ ಬುಗಿ ಬೆಟ್ಟು ಆಪೆಲ್ಡ್ ಮೊಗಲು ರಡ್ಡು ಜನಲ ಫ್ರೆಂಡ್ಸ್ ಆಂಡ ಈ ಕಲಕ್ ಜಪ್ಪನಗ ರಡ್ಡುಲ ಕ್ರೀಡೆಡ್ ಮೊಗಲು ಇರುವೇರ್ಲ ಬಾರಿ ಪುಗಾರ್ತದ ತಂಡೋಲು ಅಂಚ ದಿಪ್ಪನಗ ಸೇರ್ದಿನ ಜನ ಮಂದಿಲ ಮಾತಿರ್ಲ ರಡ್ಡು ಕೈನ ಸೇರ್ಪಾದ ಗಟ್ಟಿ ಚಪ್ಪಳೆ ಸ್ವಾಗತಿಸೋಡು. ತಿಗಲೆಡು ತಂಕ ಇತ್ತನ ಲಟ್ಟೆಡು ಬಲ ಇತ್ತನ ಪೊಟ್ಟೆಡು ತಾಕತ್ತೆ ಇತ್ತನ ಬೆಪ್ಪು ನೆತ್ತಿರದ ಗಟ್ಟಿದ ಜವನಿರಿ ಒಂದು ಪೂರಗಲ ಇಂಚನೆ ನಮ್ಮ ತೊಡೆ ಗಟ್ಟಿತ್ರ ತೊಡೆ ಪರಿವು ನಾನಮ್ಮದ ಬಲ್ಲತ್ತಪ್ಪ ಸಂತೋಷ್ ಕುಲಾಲ್ ಬೊಕ್ಕ ರಮೇಶ್ ಶೆಟ್ಟಿ ದೈದಿದ್ದು ವೇದಿಕೆಗೆ ಬೋರ್ಡು ಬಂದ ಕೆರಂದುಲ್ಲ ಸ್ಮರಣೆಗೆ ಸ್ವೀಕಾರ ಮಾಡ್ತಾರೆ. ರಮೇಶ್ ಶೆಟ್ಟಿ ವೇದಿಕೆ ಬೋರ್ಡು ಬಂದ ವಿನಂತಿ ಮಲ್ತೊಂದುಲ್ಲ. ಮುಗುಲ್ ಮೀನಿ ಇಂಡಿಯನ್ ಆರ್ಮಿ ಸೇರ್ದುವೇರನ್ನಾಂಡ ಉಗ್ರೇರ್ನಾಗಲೇ ಬಲ್ಲ ಬಾರ್ದು ವೈದ್ಯಕಲ್ ತಾಕು ಬಿಡ್ತೀವಿ ಅಂಚನೆ ರಮ್ಮೆ ಸಂತೋಷ್ ಕುಲಾಲ್ರ ವೇದಿಕೆ ಬತ್ತಿದೆ ಈ ನೆಂಪುದ ಕಾಣಿಕೆನೆ ಸ್ವೀಕಾರ ಮಲ್ಪಡ ಮುಂಚಿನ ಭಿನ್ನ ಮಲ್ತೊಂದಲ್ಲ. ಸಂಸ್ಥದ ವ್ಯವಸ್ಥೆನೆ ಬಾರಿ ಪೊರ್ಲಾದ ಅಚ್ಚುಕಟ್ಟ ನಿಭಾಯಿಸ ನೆಂಚಿನ ಧ್ವನಿ ಬರ್ತಕ್ಕದ ಅರ್ಲ ಈ ವೇದಿಕೆ ಬತ್ತಿದೆ ಈ ಗೌರವನೆ ಸ್ವೀಕಾರ ಮಲ್ಪಡ ಮುಂಚಿನ ಭಿನ್ನ ಮಲ್ತೊಂದಲ್ಲ. ಹಲೋ ಹಲೋ, ನಮ್ಮ ಪಾತಿರ ನಂಚಿನ ಪ್ರತಿ ಒಂಜಿ ಪಾತಿರಲ್ಲ ಆ ಶಬ್ದ ಪ್ರತಿ ಊರಿನ ಕೆಬಿಕೊಂಡೆಗೆ ಅರ್ಥಪೂರ್ಣವಾದ ಸ್ಪಷ್ಟವಾದ ಮುಟ್ಟೋಡು ನಂಡ ಐಟಿ ಸಂಸ್ಥೆಗಳ ಬಾರಿ ಪೊರ್ಲದ ಕೈ ಚಾತುರ್ಪಂಡು ಅಂಚ ಇನ್ನಿತ ಸಂಸ್ಥೆಗಳ ಬಾರಿ ಪೊರ್ಲದ ಕೆಲಸ ಮಲ್ದಿರಿ ಅಗ್ಲೆಗ್ಲ ನೆಂಪದ ಕಾಣಿಕೆ ಪೊರ್ತರು ಸಂದಾಯಿತ ಮಲ್ತೊಂದಿಲ್ಲ. ಅಗಲ್ ಮೇನಿ ಇತ್ತಿಜೇಡ ಇತ ಲೈಟ್ ಒಲ್ಲು ಚುಮುಡಿ ಇಪ್ಪಿನ ಗ್ಯಾಸ್ ಲೈಟ್ ಇಲ್ಲ ಬಿಟ್ಟಿತ್ತೆ ಅಂಡ ಲೈಟ್ ವ್ಯವಸ್ಥೆ ಮಲ್ತಿದ್ದಾರೆ. ದುರ್ಗಾ ಸಂಸ್ಥೆಗಳೇ ಈ ಸಂಸ್ಥೆ ವ್ಯವಸ್ಥೆ ಮಲ್ದಿರಿ ಅಗ್ಲೆಗ್ಲ ಈ ಪೊರ್ತು ನೆಂಪದ ಕಾಣಿಕೆ ಸಂದಾಯಿತ ಮಲ್ತೊಂದಿಲ್ಲ. ಸಾಗರ್ ಕುಲಾಲ್ ಇರ್ಲ ವೇದಿಕೆ ಬತ್ತಿದ ಬಂದು ಗೌರವದ ಸ್ಮರಣಿಕೆ ಸ್ವೀಕಾರ ಮಾಡ್ಕೊಂಡು ಮುಂಚಿನ ಭಿನ್ನ ಮಲ್ತೊಂದಿಲ್ಲ. ಸಾಗರ್ ಕುಲಾಲ್ ಅಂಚನೆ ನಯನ ಸಂತೋಷ್ ಇರ್ಲ ವೇದಿಕೆ ಬತ್ತಿದ ಬಂದು ಗೌರವ ಸ್ವೀಕಾರ ಮಲ್ಪಡ ಮುಂಚಿನ ಭಿನ್ನ ಮಲ್ತೊಂದಿಲ್ಲ. ಇರ್ನ ಓಡಿಕೊಂಡು ಅನ್ನ ಪಾತಿಯೇ ಅಮ್ಮಯ್ಯ ಪಾತಿಯೇ ಪಾತಿಯೇ ಮೂಲ 5 ಫೀಟ್ ದ ಗುಂಡಿ ಪಾತಿಯೇ ಐನು ತೋಡಿಯೇ ತೋಡಿ ಮೊಗಲ್ ಕೆಲವರು ನಾಟಕ ಹರೀಶ್ ಶೆಟ್ಟಿ ವೇದಿಕೆ ಬತ್ತಿದ ಬಂದು ನೆಂಬುದ ಕಾಣಿಕೆ ಸ್ವೀಕಾರ ಮಲ್ಪಡ ಮುಂಚಿನ ವಿನಂತಿ ಬಲ್ಲುಗೊರ್ಲಿ ಚಪ್ಪರದ ವ್ಯವಸ್ಥೆ ಮಲ್ತನಾಗಲ್ಲ ಸಂಸ್ಥೆ ವ್ಯವಸ್ಥೆ ಮಲ್ತನಾಗಲ್ಲ ಶ್ರೀ ದುರ್ಗದಾಗಲಿ ನಿಗಲಿಗಳ ಹಾರ್ದಿಕ ವಂಚನ ವಂದನೆ ಅರ್ಪಣೆ ಮಲ್ತಂದಲ್ಲ. ಅಂಜನೆ ಮೊಗಲೆ ಮಿನಿ ಉಗ್ಗೆಲ್ ಮಿನಿ ತೋಡ್ರೆ ಕೊಡ್ತು ಎಡ ಈತು ಬರ್ತು ಕಲ್ಲು ಕಟ್ಟದು ಅಂಜನೆ ದಕ್ಷ ನ್ಯೂಸ್ ತಗಲಿ ನೇರ ಪ್ರಸಾರ ಮಲ್ತು ದಿಪ್ಪಣಂಚಿನ ದಕ್ಷ ನ್ಯೂಸ್ ಮುಖ್ಯಸ್ಥರು ಬತ್ತಿದೆ ಈ ಗೌರವನೆ ಸ್ವೀಕಾರ ಮಲ್ಪಡ ಮುಂಚಿನ ಭಿನ್ನ ಮಲ್ತಂದಲ್ಲ. ದಕ್ಷ ನ್ಯೂಸ್ ತಾರೆ ವೇದಿಕೆ ಬತ್ತಿದ ಗೌರವ ಸ್ವೀಕಾರ ಮಾಡ್ಕೊಂಡು ಅಂಚನೆ ತುಳುನಾಡ ವಾರ್ತೆದಾರಲ ವೇದಿಕೆ ಬತ್ತಿದೆ ಈ ಗೌರವನೆ ಸ್ವೀಕಾರ ಮಲ್ಪಡ ಮುಂಚಿನ ಭಿನ್ನ ಮಲ್ತಂದಲ್ಲ. ಅಣ್ಣ ದಯವಿಟ್ಟು ಅಂಚಿದ ಮೇಲೆ ಅಣ್ಣ ಫ್ಲಾಶ್ ಲೈಟ್ ಅವು ಇದ್ದ ಜನಕ್ಕೂ ಕಣ್ಣಿಗೆ ಹಾಕೊಂಡು ನನ್ನ ಬಕ್ಕ ಸಮಸ್ಯೆ ಆಪನ್ ಬರ್ಚಿ ಕೋಚ್ ಮಾತ್ರ ಅವರಿಗೆ ಬೇಡ ಬೇಡ ಈತ ಶೋಕದ ಕಾರ್ಯಕ್ರಮ ಒಂದುಂಡು ಎರಡು ಮೇಡಮ್ ಲೈಟ್ ಬಾರ್ದೇರಿ ಇನ್ನೊಂದು ಫ್ಲಾಶ್ ಲೈಟ್ ಬಕ್ಕ ಬರ್ಗ. ಓಕೆ ಥ್ಯಾಂಕ್ ಯು. ಅಂಚನೆ ಛಾಯಾಚಿತ್ರಣ ಮಲ್ದ ನಂಚಿನ ಉದಯ ಪೂಜಾರ್ ಮುಣಕೂರು ಇರ್ಲ ವೇದಿಕೆ ಬತ್ತಿದ ಗೌರವನ ಸ್ವೀಕಾರ ಮಲ್ಪಡ ಮನುಷ್ಯನ ಭಿನ್ನ ಲೈಟ್ ಅವನು ನನ್ನ ಬೇಜಾರು ಮಾಡ್ಬಿಟ್ಟೆ ಮೊಬೈಲ್ ಲೈಟ್ ಆನ ಬಲ್ಲ ಕೈ ಕೊರಿಯರ
ಹೆಸರಡೆ ಹೆಸರಡಿ ಅಣ್ಣ ಆತಜಿ ಬಲ್ಲು ಬಲ್ಲು ಕೊರ್ಲಿ ಅಂಚು ಈರ್ನೆತ್ತೆ ಮುಜಿನೆ ಬಹುಮಾನ ಏರಿಗೆ ಮೂಜಿನ ಬೇವಣ ಎಂಕೆ ಕೊರ್ಲಿ ಅಂದ ಅಪ್ಪನ ಬಹುಮಾನ ಚೇತು ಆಂಟಿಮ ಪಲ್ಲು ಬತ್ತನ ಯಾವಣ ಹೆಸರಡೆ ಹೆಸರಡಿ ಅಣ್ಣ ಅಣ್ಣ ಒಂದು ನಿಮಿಷ ಆ ಪೇದ ಟೀಮ್ ತಗ ಖಾಲಿ ಒಂದು ಜನ ಕೋಚ್ ಮಾತ್ರ ಹಿಂಚಬಲಿ ಬೇಜಾರು ಮಾಡ್ಕೊಡ್ತಿ ಬೇಗ ಬಲಿ ಬೇಗ ರೆಡಿ ಕ್ಯಾಪ್ಟನ್ ರೆಡಿ ಪಿಕ್ ಅಪ್ ದ ರೋಪ್ ಟೈಟ್ ರೆಡಿ ಈ ರೋಪ್ ಒಂದು ನಿಜವಾದ ಫೈನಲ್ ಪ್ರತಿಜ್ಞಾ ವೇದಿಕೆ ಬತ್ತದ ಗೌರವ ಸ್ವೀಕಾರ ಮಲ್ಪಡು ನೆಂಪದ ಕಾಣಿಕೆನೆ ಪ್ರತಿಜ್ಞಾ ಸ್ವೀಕಾರ ಮಲ್ಪಡು ಬಲ್ಲು ಒಂಜರಿಂಚಿದ ಬಲ್ಲು ಪಟ್ಟದಂಚುಂಡು ಜೋಕುಳ ಕಂಬಳ ಪಟ್ಟದಂಚಿ ಒಂಜರಿಂಚಿದ ಬಲ್ಲು ಅಪರಾಜಿತ ತಂಡವಾಗಿ ಆಗಮಿಸಿ ಫೈಟ್ ದ ಮ್ಯಾಚ್ ಆವೇಶಭರಿತವಾದ ಆಟವನ್ನು ಪ್ರದರ್ಶಿಸಿ ಅಂಕಣದ ಬಲಭಾಗದಲ್ಲಿ ಗೆದ್ದೇ ಗೆಲ್ಲುತ್ತೇವೆ ಎನ್ನುವಂತ ಛಲದೊಂದಿಗೆ ಆಡಿ ಆಟದ ಉತ್ತುಂಗ ಶಿಖರವನ್ನೇರಿರುವಂತಹ ಎರಡು ತಂಡಗಳ ಮಧ್ಯ ಫೈನಲ್ ಸೆಣಸಾಟ ನೋಡುವ ಪ್ರೇಕ್ಷಕರಿಗೆ ಮನೋರಂಜನೆಯ ಒಂಜಿಂಚಿದ ಬಲ್ಲು ಪಟ್ಟದಂಚಿ ಭಾರಿ ಫೈಟ್ ದ ಮ್ಯಾಚ್ ಗೆಲ್ಲುವವರು ಯಾರು ಗೆದ್ದವರಿಗೆ ಪ್ರಥಮ ಬಹುಮಾನದ ಗೌರವ ಸೋತವರಿಗೂ ಸಹ ಸಿಗುತ್ತದೆ ದ್ವಿತೀಯ ಬಹುಮಾನದ ಪಾರಿತೋಷಕ ಬಲ್ಲು ಕೊನೆಯ 2 ನಿಮಿಷಗಳ ಆಟ ಬಾಕಿ ಉಳಿದಿದೆ ಕೊನೆಯ 2 ನಿಮಿಷ 2 ನಿಮಿಷ ಮಾತ್ರ ಬಲ್ಲು ವಂಚಿಂಡು ಬಲ್ಲು ಮಾತ್ರ ಸೆಂಟರ್ ಲೈನ್ ಮಿಡಲ್ ಲೈನ್ ಮಧ್ಯಗೆರೆಯಲ್ಲಿ ಸ್ಥಗಿತವಾದಂತಹ ಹಗ್ಗ ಎಡಮೇರ್ ದಂಚಿ ಬಲ್ಲುಂಡು ಧೂಮಾವತಿ ಫ್ರೆಂಡ್ಸ್ ಎಡಮೇರ್ ಬಿ ಕಡೆಗೆ ಹಗ್ಗ ಭಾಗವಹಿಸಿನ ವರ್ಮ ತಂಡದ ಒಂದನೇ ಬಹುಮಾನ ಪಡೆಯಿನಾಗಲು ಎಡಮೇರ್ ಫ್ರೆಂಡ್ಸ್ ತಗಲು ರಡ್ಡನೇ ಬಹುಮಾನ ಪಡೆಯಿನಾಗಲು ಜೋಕುಳ ಕಂಬಳ ಪಟ್ಟೆ ಪ್ರವಾನ್ ಜಯಲಕ್ಷ್ಮಿ ಬೊಕ್ಕ ಭವ್ಯ ವೇದಿಕೆ ಬೋರ್ಡು ಮನದ ಕೆನದುಲೆ ಈ ಗೌರವದ ನೆಂಪದ ಕಾಣಿಕೆನ ಸ್ವೀಕಾರ ಮಲ್ಪರೆ ನಿಗಲು ಮತ್ತರ್ಮೆಗೆ ಬೋರ್ಡು ಪಂಡ ಮನುಷ್ಯನ ಭಿನ್ನಯ ಮಲ್ತು ಚೆಂಡೆ ಬಳಗದ ಪ್ರಭಾದವರೇ ಗೌರವ ಸ್ವೀಕಾರ ಮಲ್ಪರ ವೇದಿಕೆ ಬೋರ್ಡು ಇನ್ನು ಅಬ್ಬರದ ಸ್ವರ ಲಕ್ಕದಿ ಕೇಂದ್ರದಲ್ಲಿ ಆ ಚೆಂಡೆದ ಸ್ವರದಿಂಜಯ ನಂಚಿನ ಚಿಂತನ ಚೆಂಡೆ ಬಳಗ ಮುನ್ಕೂರು ಹಲೋ ಚೇತನ್ ಚೇತನ್ ಹಲೋ ಪ್ರಥಮ ಏರು ಪ್ರಥಮ ಧೂಮಾವತಿ ಫ್ರೆಂಡ್ಸ್ ಬಿ ಎಡಮೇರ್ ಬಿ ದ್ವಿತೀಯ ಬಹುಮಾನ ಜೋಕುಳ ಕಂಬಳ ಪಟ್ಟೆ ಭವ್ಯ ದಯದಿದೆ ವೇದಿಕೆ ಬತ್ತಿದ ಗೌರವವನ್ನು ಸ್ವೀಕಾರ ಮಲ್ಪಡು ಮನದ ಕೆರಂದುಲೆ ಪ್ರಸಾದ್ ಶೆಟ್ಟಿ ಮಿಯಾರು ದಯದಿದೆ ವೇದಿಕೆ ಬತ್ತಿದ ಗೌರವವನ್ನು ಸ್ವೀಕಾರ ಮಲ್ಪಡು ಜೋಕುಳ ಕಂಬಳ ಪಟ್ಟೆ ಪ್ರಥಮ ಧೂಮಾವತಿ ದ್ವಿತೀಯ ಜೋಕುಳ ಕಂಬಳ ಪಟ್ಟೆ ತೃತೀಯ ಮುಗುಲು ಧೂಮಾವತಿಯೇ ಅದ್ರ ಪಕ್ಕ ಬೋಳ ತುಳುನಾಡು ಫ್ರೆಂಡ್ಸ್ ಬೋಳದಾಗಲು ಚತುರ್ಥ ಐಟೆ ಬೆಸ್ಟ್ ಕೋಚರ್ ಏರು ವೈಟ್ ಇತ್ತೆಂಗಲ ಬರೆಯೊಂದುಲ್ಲ ಐತ ಮನ್ಪ ಬಾರಿ ಓಕೆ ಹಲೋ ಸೆಲ್ಫಿ ಸ್ಟ್ಯಾಂಡರ್ಡ್ ಸೆಲ್ಫಿ ದೆತ್ತಿದೆ ಏನೇ ವಾಟ್ಸಪ್ ಸ್ಟೇಟಸ್ ಪಾಡ್ದಿರಿ ಐಟಿ ವೈಶಾಖ್ ದೇವಾಡಿಗೆರ್ನ ಸೆಲ್ಫಿನ 150 ಜನ ತೂತಿರಿಗೆ 5 ಜಾಸ್ತಿ ಏರಣ್ಣಲ್ಲ ಇನ್ನು ವೀಕ್ಷಣೆ ಮಲ್ತಿದ್ದಿರ್ನ ವ್ಯವಸ್ಥಿತ ದಯದಿದೆ ತೆರಿಪಾಲಿ ಬಹುಮಾನ ಸ್ವೀಕಾರ ಮಲ್ಬಲಿ ಹಲೋ ಚೇತುಬಾಯಿ ಹಲೋ ಆ ಬಹುಮಾನ ಪಡೆನಾಗ್ಲಿ ಸೀದಾ ವೇದಿಕೆದ ಕೈ ತಲೆ ಬರೋಡು ಆಗ್ಲಿ ಮುಲ್ಪನೆ ಬಹುಮಾನ ಕೊರ್ಪ ಅದೇ ಇದೆ ಇತ್ತೆ ಎಂಗ್ಲ ಅನೌನ್ಸ್ಮೆಂಟ್ ಮಲ್ತಾ
ಬೆಸ್ಟ್ ಕೋಚರ್ ಯಾರು? ಬೆಸ್ಟ್ ಕೋಚರ್ ಪಟ್ಟದ ನಿತಿನ್ ಚಪ್ಪಳೆ ಬಡು ಏರ್ಲೆಜ್ಜಿ ಅಡ್ಬಕ್ಕ ಬೆಸ್ಟ್ ಸೊಂಟಗಾರಿಕೆ ಮಿಥುನ್ ಪೊಲಿಪು ಅಡ್ಬಕ್ಕ ಬೆಸ್ಟ್ ಹ್ಯಾಂಡ್ ಪ್ರಹ್ಲಾದ್ ಪಟ್ಟೆ ಚಪ್ಪಾಳೆ. ಬೆಸ್ಟ್ ಹ್ಯಾಂಡ್ ಯಾರು? ಬೆಸ್ಟ್ ಹ್ಯಾಂಡ್ ಪ್ರಹ್ಲಾದ್ ಪಟ್ಟೆ. ಓ ಏರ್ ಪಟ್ಟೆ? ಪ್ರಹ್ಲಾದ್ ಇರ್ಲ ಬಲೆ ಇಂಗ್ಲಿಷ್ ಮಾರ್ಕ್ ಕೊಡು ಒಡೆ ಬೋಪಿನಿಂದ ಆತೀನಿ ಅಂದ ಈಗ ನೀರಿಡಿತದ ಮಾರ್ಕ್ ಆತ ನಾವುಲಿ ಮಾರ್ರೆ ಅಣ್ಣ ದಯದೀದು ಮುಲ್ಪ ವೈಶಾಖ್ ದೇವಾಡಿಗ ಗುರಿ ಕಂಡಪಟ್ಟೆ ಇನ್ನಿತ ದಿನ ಆ ಸೆಲ್ಫಿ ಡೇ ಬಹುಮಾನ ಪಡೆಯುತ್ತೀರಿ ಈ ವೇದಿಕೆ ಬತ್ತಿದೆ ಈ ಬಹುಮಾನ ಸ್ವೀಕಾರ ಮಲ್ಪಡ ಮುಂಚಿನ ವಿನಂತಿ ಮಲ್ತೊಂದು ಚೇತು ಬಲೆ ಈ ಕಾರ್ಯಕ್ರಮದ ಪೊರ್ಲುದ ಪಿರವಡು ಈ ಪೊರ್ಲಾವಡು ನಂದ ಕನ್ನಡ ಇತ್ತೊಂದು ತನ್ನ ಮಧುರ ವಾಯಿನೆಂಚಿನ ಕನ್ನಡೆ ಕಂಟೊಡು ಪಾತೆರನ್ನೇ ಬಿತ್ತಾರ ಮಲ್ತದ ಐತೆ ಜೊತೆಟಿ ಆ ಕನ್ನಡೆ ತೆಲಿಕೆ ನಲಿಕೆದ ಐಸಿರದ ಹೊರಟು ಜನ ಮಂದಿರಿಗೆ ಇನಿ ಮನಸ್ಸಿಗೆ ನೆಮ್ಮದಿ ಕೊಡ್ತುನಾರೆ ಚೇತು ಚೇರ್ ಬಾಯ್ ಚೇತು ಈ ವೇದಿಕೆ ಬತ್ತಿದೆ ಒಂಜಿ ಗೌರವನ ಸ್ವೀಕಾರ ಮಲ್ಪಡು ಕಾರ್ಯಕ್ರಮ ಸುಧಾರಿಕೆದ ಪಿರವಡು ಬಾರಿ ಪೊರ್ಲುದ ಪಾತೆರ ಪಾತೆರ್ದೆ ಏರೆಗ್ಲ ಬೇನೆ ಬೇಜಾರು ಆ ಒಂದಿನ ರೀತಿ ಈ ಕಾರ್ಯಕ್ರಮ ಬಾರಿ ಪೊರ್ಲು ಸುಧಾರಿಕೆ ಮಲ್ತರಂಚಿನ ಚೇತು ಶಂಕರಪುರ ಅರೆಗೆ ಪೊರ್ತುಡಿ ಗೌರವನ ಸಂದಾಯಿತ ಮಲ್ತೊಂದುಲ್ಲ ಈರ್ನ ಸೇವೆ ಸದಾಕಾಲ ಇಪ್ಪಡೆ ನನಾತ್ ಕಡೆಟೆ ಈರ್ ಇಂಚನೆ ಮಿನ್ಕದ ಬರಡೆ ಚೇರ್ ಬೈ ಚೇತುಂದು ಪಂಡ ಕುಳಿಕಿ ತಕ್ಕ ತೈ ಚೇತು ಈ ಕಾರ್ಯಕ್ರಮ ಬಾರಿ ಪೊರ್ಲು ಸುಧಾರಿಕೆ ಬಲ್ದಿರಿ ಇರೆಗೆ ಸುಲ್ಮೇಲು ಅಭಿನಂದನೆ ನೀ ಪೊರ್ತುಡು ಸಂದಾಯಿತ ಮಲ್ತೊಂದುಲ್ಲ ಅಂಚನೆ ಇನ್ನಿತ ಹಗ್ಗ ಜಗ್ಗಾಟ ಸ್ಪರ್ಧೆದ ಚತುರ್ಥ ಬಹುಮಾನ ಅರ್ಥಾತ್ 4ನೇ ಬಹುಮಾನ ತುಳುನಾಡ ಫ್ರೆಂಡ್ಸ್ ಬೋಳ ತಂಡದಗಳಿಗೆ ಚತುರ್ಥ ಬಹುಮಾನ. ನಗದುದ ಬೊಟ್ಟುಗು ಶಾಶ್ವತ ಫಲಕ ತುಳುನಾಡ ಫ್ರೆಂಡ್ಸ್ ಬೋಳ ತಂಡದಗಳಿಗೆ. ಜೈ ತುಳುನಾಡ್ ಅವರ ಜಯಘೋಷ ಪಾಡು ನಮ್ಮ ತುಳುನಾಡಿಗೆ ಜೈ ತುಳುನಾಡ್ ಜೈ. ಇನಿತ ಬಲ್ಲು ಹೋಯ್ತ ಪತ್ತಾಟದ 3ನೇ ಬಹುಮಾನ ಧೂಮಾವತಿ ಫ್ರೆಂಡ್ಸ್ ಎಡಮೇರ್ ಎ ತಂಡದಗಳಿಗೆ ಬಿ ತಂಡದಗಳಿಗೆ. ಧೂಮಾವತಿ ಫ್ರೆಂಡ್ಸ್ ಎಡಮೇರ್ ಬಿ ತಂಡದಗಳಿಗೆ ಇನಿತ ಹಗ್ಗ ಜಗ್ಗಾಟದ 3ನೇ ಬಹುಮಾನ ಶಾಶ್ವತ ಫಲಕದ ಬೊಟ್ಟುಗು ನಗದು ಬಹುಮಾನ. ಬಲೆ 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 ಧೂಮಾವತಿ ಧೂಮಾವತಿ ಬಿ.
ಅನ್ನ ಬಿ ತಂಡ ತಗೊಳ್ಳೋಲ್ಲರೆ ಧೂಮಾವತಿ ಸಮಿತ್ ಬಿ ಬಿ ಪಟ್ಟೆ ಧೂಮಾವತಿ ತಗೊಳ್ಳೋಲ್ಲರೆ ಮಿಥುನ್ ಪೊಲಿಪೋ ಬಲೆ ಬಲೆ ಧೂಮಾವತಿ ಫ್ರೆಂಡ್ಸ್ ಎಡಮೇರ್ ಬಿ ತಂಡದಗಳಿಗೆ ಹಗ್ಗಜಗ್ಗಾಟದ ತೃತೀಯ ಬಹುಮಾನ ನಗದುದ ಒಟ್ಟುಗು ಶಾಶ್ವತ ಫಲಕ. ವೈಯಕ್ತಿಕ ಬಹುಮಾನ ನೀ ಪುರ್ತರು ಘೋಷಣೆ ಮತ್ತೊಂದಲ್ಲ. ಬೆಸ್ಟ್ ಕೋಚರ್ ತರಬೇತುದಾರ ಬೆಸ್ಟ್ ತರಬೇತುದಾರ ಪ್ರಶಸ್ತಿಯನ್ನು ಪಡೆಯುತ್ತೀರಿ ಪಟ್ಟೆ ನಿತಿನ್, ಪಟ್ಟೆ ತಂಡದ ನಿತಿನ್. ಬೆಸ್ಟ್ ಹ್ಯಾಂಡ್ ಪ್ರಹ್ಲಾದ್, ಪ್ರಹ್ಲಾದ್ ಪಟ್ಟೆ ತಂಡದ ಪ್ರಹ್ಲಾದ್. ಸೊಂಟಗಾರಿಕೆ ವಿಭಾಗದ ಪ್ರಶಸ್ತಿಯನ್ನು ಪಡೆಯುತ್ತೀರಿ ಮಿಥುನ್ ಪೊಲಿಪು. ಮಿಥುನ್ ಪೊಲಿಪು ದ್ವಿತೀಯ ಬಹುಮಾನ ಘೋಷಣೆ ಮತ್ತೊಂದಲ್ಲ. ಇನ್ನಿತ ಹಗ್ಗ ಜಗ್ಗಾಟದ ಎರಡನೇ ಬಹುಮಾನ ಜೋಕುಲ ಕಂಬಳ ಪಟ್ಟೆ ತಂಡದಗಳಿಗೆ ಹಗ್ಗ ಜಗ್ಗಾಟದ ಎರಡನೇ ಬಹುಮಾನ ದ್ವಿತೀಯ ಬಹುಮಾನದ ಘೋಷಣೆ ಜೋಕುಲ ಕಂಬಳ ಪಟ್ಟೆ ತಂಡದಗಳಿಗೆ. ಜೋಕುಲ ಕಂಬಳ ಪಟ್ಟೆ ತಂಡದಗಳಿಗೆ ಇಣಿತ ಹಗ್ಗ ಜಗ್ಗಾಟದ ಎರಡನೇ ಬಹುಮಾನ. ಪ್ರತ್ಯೇಕ ಸ್ಪರ್ಧೆನೆ ವೈಯಕ್ತಿಕ ಬಹುಮಾನ ಪಡೆದ ಮಿಥುನ್ ಪೊಲಿಪು. ವೈಯಕ್ತಿಕ ಬಹುಮಾನ ಪಡೆದ ಮಿಥುನ್ ಪೊಲಿಪು ದಯದಿ ತನ್ನ ಇರೆ ಬಹುಮಾನ ಸ್ವೀಕಾರ ಮಲ್ಪರ ವೇದಿಕೆ ಬೋರ್ಡು. ತೀರ್ಪುಗಾರಿಕೆ ಮಲ್ದನಂಚಿನ ಹಗ್ಗ ಜಗ್ಗಾಟದ ತೀರ್ಪುಗಾರಿಕೆ ಮಲ್ದನಂಚಿನ ರಂಜಿತ್ ವೇದಿಕೆ ಬತ್ತದ ಒಂದು ಗೌರವವನ್ನು ಸ್ವೀಕಾರ ಮಲ್ಪಡ ಬಂದ ಭಿನ್ನಯ ಮತ್ತೊಂದಲೇ ರಂಜಿತ್. ಅಂಚನೆ ಅವಿನಾಶ್, ದಯದಿದೆ ಮಿಥುನ್ ಪೊಲಿಪು. ಒಂದಲ ಇಂಚಿನ ಪೊರ್ಲುದ ಕಾರ್ಯಕ್ರಮನೆ ಅಚ್ಚುಕಟ್ಟಾದೆ ಆಯೋಜನೆ ಮಲ್ದನಂಚನ ಏರೆಗಳ ತೊಂದರೆ ಆವಂದಿನ ರೀತಿಡೆ ಮಾತಿರೆಗಳ ಮನ ಉಲ್ಲಾಸ ದಿಂಜಾವನ್ನ ನೆಲೆಟ್ಟೆ ಎಂದಿನಾಗಲಿಗೆ ಒಂದು ವಿಶೇಷ ಆಕರ್ಷಣದ ಒಂದು ಶಾಶ್ವತ ಫಲಕದ ಜೊತೆಟೆ ಅದ್ದೂರಿಯಾಯಿನಂಚಿನ ಒಂದು ಅರ್ಥಪೂರ್ಣವಾಯಿನಂಚಿನ ಕಾರ್ಯಕ್ರಮನ ಆಯೋಜನೆ ಮಲ್ದಿನ ಎಂಕೆ ಫ್ರೆಂಡ್ಸ್ ತಗಲೆ ಹೊರ ಸೇರಿದ ಮಾತ ಬಂದ್ರು ಹೊರ ಗಟ್ಟಿ ಚಪ್ಪಾಲೆ ಅಭಿನಂದಿಸೋಡು ಬಂದ ಭಿನ್ನ ಮಲ್ತದಲೆ ನಿಗಲ್ ನಿರಂತರವಾದ ಇಂಚಿನ ಕಾರ್ಯಕ್ರಮ ಮಲ್ಪಲೆ ಕಾರ್ಯಕ್ರಮ ಮಲ್ಪನಾಗ ಈತ ಜನ ನಿಗಲ ಮಾತೆರ್ಲ ಭಾಗವಹಿಸೋಡು ಬಂದ ವಿನಂತಿನ ಮಲ್ತದಲ್ಲ ನಿಗಲ ಮಾತೆರ್ಲ ನಾನು ದುಮ್ಮು ನಡಪನಂಚಿನ ಕಾರ್ಯಕ್ರಮಗಳ ಭಾಗವಹಿಸಾದೆ ಐಕ್ ಪೊರ್ಲುದಿಂಜ ಉಡುಪನ್ಮನಂಚಿನ ಅರಿಕೆಲ್ಲ ಈ ಪೊಡ್ತರು ಮಲ್ತದಲ್ಲ ದಯದಿದೆ ಧೂಮಾವತಿ ತಂಡದಗಲೆ
ಹಲೋ ಅಂಚನೆ ಈ ಒಂಜಿ ಕಾರ್ಯಕ್ರಮನು ಭಾರಿ ಶೋಕುಡು ಒಂಜಿ ತುಳುವೆಪ್ಪನ ಜೋಕುಲಾದ ಸತೀಶನ್ನೆ ಕಂಬಳ ಕ್ಷೇತ್ರ ಅಂಚನೆ ತುಳುತ ದಾದ ಜ್ಞಾನ ಭಂಡಾರುಂಡ ಈತೊಂಜೆಟ್ಟೆ ಕಾರ್ಯಕ್ರಮ ಯಶಸ್ವಿಯಾರೆ ಕಾರಣಲ ಆರಾದುಲ್ಲೆರು ಅಂಚದು ಸತೀಶನ್ನಗ್ಲ ಈ ಒಂಜಿ MK ಫ್ರೆಂಡ್ಸ್ ಪರವಾದ ಅರೆಗೊಂಜಿ ಸ್ಮರಣಿಕೆ ಕೊರ್ದು ಗೌರವ ಮಂತಲ್ಲ ಮಾತೆರ್ಲ ಗಟ್ಟಿ ಚಪ್ಪಾಳೆ ಮುಖಾಂತರವಾದ ಅರೆನ್ನು ಉರಿದುಂಬಿಸಾಡು ದೇಪಣ್ಣಗ ಎಡೆಟ್ಟೆ ಒಂಜಿ ಶಬ್ದಲು ಅಂಚನೆ ತುಳುತ ದಾದ ವಿಚಾರಲುಂಡ ಒಂಜಿ ಕಾರ್ಯಕ್ರಮವನ್ನು ಸುಧಾರಿಕೆ ಎಂಚ ಮಲ್ಪೋಡ ಅವೇನು ಈ ಸತೀಶನ್ನೆ ಮಲ್ತಿದ್ದಾರೆ ಅರೆಗ್ ಪೊರ್ಲುದ ಗೌರವದ ಮಾನದಿಗೆ ವಿಶೇಷమైన ಆಕರ್ಷಣದ ಬೊರುಟು ಈ ಕಾರ್ಯಕ್ರಮ ನೆಗೆದು ಬತ್ತನು ದಯಗೋಸ್ಕರ ಪಾತೆರನ್ನು ಪಂಡ ಆ ಧೂಮಾವತಿ ತಂಡದಲ್ಲಿ ಮೀಯರ ಬಾರಿ ದೂರ ಪೋತಿರದನ್ನ ಆಗ್ಲಿ ಬರಂದೆ ಈ ಕಾರ್ಯಕ್ರಮನ ಮುಕ್ತಾಯ ಮಲ್ಪರಾಬ್ಜಿ ಅನ ಧೂಮಾವತಿ ತಂಡದಲ್ಲಿ ಐನಂತ ಬೇಗ ನಿಗಲೆ ಆ ಇನಾಮನು ತರ್ಕೊಂಡರೆ ಇನಾಮು ಸ್ವೀಕಾರ ಮಲ್ಪರೆ ನಿಗಲ ಐನಂತ ಬೇಗ ಬರಡು ಪನ್ಮನಂಚಿನ ವಿನಂತಿನ ಮಲ್ತೊಂದಲ್ಲ ಈ ಭಾಗ ನಡಪನಂಚಿನ ಕೆಸರದ ಗೊಬ್ಬು ನಿಗಲ ಮಾತಿರ್ಲ ಪಾಲ್ಪಡೆಯೋಡು ಬರ್ಪಿನ ಅನ ಜೋಕುಲ ಕಂಬಳ ಪಟ್ಟೆದಗ್ಲಿ ಬರ್ಪಿನ ಐತಾರದಾನಿ ಕಾರ್ಕಳದ ಇಂದ್ರಪ್ರಸ್ಥದ ಮೈದಾನಡೆ ಕೆಸರದ ಗೊಬ್ಬದ ಕಾರ್ಯಕ್ರಮ ನಡಪರವುಂಡು ಆ ಕಾರ್ಯಕ್ರಮದ ಇಂಚಿತ್ತಿನ ಬಹುಮಾನದ ಗೊಂಚಿಲ್ಲ ಉಂಡು ನಿಗಲು ಮಾತಿರ್ಲ ಆ ಕಾರ್ಯಕ್ರಮದ ಭಾಗವಹಿಸೋಡು ಪ್ರತ್ಯೇಕವಾಗಿನ ಸ್ಪರ್ಧೆಗಳ ಇನಾಮುಲ್ಲ ಪ್ರತ್ಯೇಕವಾಗಿನ ಸ್ಪರ್ಧೆಗಳ ಪಣವುದ ಇನಾಮುಂಡು ಅಂಚಾದೆ ಪುನಗ ಆ ಸ್ಪರ್ಧೆ ನಿಗಲು ಮಾತಿರ್ಲ ಭಾಗ್ಯಾವಡು ಪನ್ಮನಂಚಿನ ಭಿನ್ನಯ ಮಲ್ತುಂದಲ್ಲ ಬೋಳ ಪ್ರಶಾಂತ್ ಕಾಮತೇರ್ನ ಸಾರಥ್ಯಡೆ ಕಾರ್ಕಳ ಟೈಗರ್ಸ್ ಮುತಾಲಿಕೆಡೆ ಬರ್ಪಿನ 27ನೇ ತಾರೀಕಿದಾನಿ ಆ ಗೊಬ್ಬದ ಇಸಿರ ಇಂದ್ರಪ್ರಸ್ಥ ಕ್ರೀಡಾಂಗಣ ನಡಪರಗೊಂಡು ಕಾರ್ಕಳದ ಸಿಟಿಟಿ ನಡಪಡಂಚಿನ ಕಾರ್ಯಕ್ರಮ ನಿಗಲು ಮಾತಿರಲ್ಲ ಆ ಲೇಸಡೆ ಜೊತೆ ಆವಡು ಪಡಂಚಿನ ಅರಿಕೆಲ್ಲ ಮಲ್ತೊಂದು ಪ್ರತ್ವಿಶ್ ವೇದಿಕೆ ಬದ್ದ ಒಂದು ಗೌರವ ಸ್ವೀಕಾರ ಮಲ್ಪಡು ಪಡಂಚಿನ ಭಿನ್ನ ಮಲ್ತೊಂದಲೆ ನಿಂಪದ ಕಾಣಿಕೆನ ಸ್ವೀಕಾರ ಮಲ್ಪಡು MK ಫ್ರೆಂಡ್ಸ್ ತಗಲ ಆಲೋಚನೆ ಆಯೋಜನೆದ ಪ್ರಕಾರವಾದ ಇನಿ ಅಗಲ ಯೋಚನೆ ಒಂಜಿ ದಡ ಮುಟ್ಟದುಂಡು ಒಂಜಿ ಕಾರ್ಯಕ್ರಮ ಮಲ್ಪಡು ಆ ಮುಖಾಂತರ ಒಂಜಿ ನಂದಲಿಕೆ ಪರಿಸರಲ ಒಂಜಿ ಕ್ರಾಂತಿನ ಪುಟ್ಟೋಡು ಪನ್ಮನ ನೆಲೆಟಿ ಕಾರ್ಯಕ್ರಮದ ಆಯೋಜನೆ ಮಲ್ತೀರಿ ಸಾವಿರ ಗಟ್ಟಲೆ ಜನ ಈತ ವರ್ಷ ಮುಟ್ಟ ಈತ ಜನ ಆತಿಜಿ ಈ ಭಾಗದ ಒವೇ ಒಂಜಿ ಜಾಗೆಡೆ ಕೆಸರದ ಗೊಬ್ಬು ಆನಾಗ ಈತ ಜನ ಸೇರ್ದಿದ್ದೇರು ಅಂಚಿತ್ತನ ಒಂಜಿ ಅದ್ದೂರಿ ಅಣಿಂಚನ ಕಾರ್ಯಕ್ರಮ ಆಯೋಜನೆ ಮಲ್ತದ ಆಚಿ ಜನ ಇನಿ ಸೇರ್ದಿರಿ ಕಾರ್ಯಕ್ರಮಕ್ಕೆ ಪೊರ್ಲು ದಿಂಜಾದರೆ ಮಾತ ಕ್ರೀಡಾಭಿಮಾನಿ ಬಂಧುಲೆಗೆ ಕ್ರೀಡಾಪಟು ನಗಲಿಗೆ ಕೊಡೋರ ನಿಗಲಿಗೆ ವಂದನೆ ಅಭಿನಂದನೆಯನ್ನು ಸಂದಾಯಿತ ಮಲ್ತದಲ್ಲ ತಿಲಕ್ ಸಾನೋರು ಈರೆ ಒಂಜಿ ನೆಂಪದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಪರ್ಮನಂಚಿನ ಭಿನ್ನಯ ಮಲ್ತದಲೆ ಯತಿರಾಜ್ ಯೋಗಿ ಸಫಲಿಗ ಇರ್ಲ ನೆಂಪದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಬರವಣಿಗೆಡೆ ಭಾರಿ ಪೊರ್ಲದ ಸಾಕಾರ ಕೊಡ್ತುನ ಈ ತಂಡದ ವರಿ ಸದಸ್ಯೆ ಯೋಗೀಶನ್ನೆಲ್ಲ ವೇದಿಕೆ ಬತ್ತಿದೆ ಆ ನೆಂಪದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಬಂದ ಭಿನ್ನಯ ಮಲ್ತದ ರಾಕೇಶ್ ಇರ್ಲ ವೇದಿಕೆ ಬತ್ತಿದೆ ಆ ಗೌರವ ಸ್ಮರಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಸುಕೇಶ್ ಅನ್ನ ನಿಗಲ ಬಾರಂದೆ ಕಾರ್ಯಕ್ರಮ ಮುಕ್ತಾಯ ಮಲ್ಪರಾಬ್ ಆಯ್ನತ್ ಬೇಗ ಧೂಮಾವತಿ ತಂಡದಗಲೇ ಒಂಜನೇ ಬೊಮ್ಮನ ತೀರ್ಪಡೇನ ಧೂಮಾವತಿ ತಂಡದಗಲೇ ಆಯ್ನತ್ ಬೇಗ ಬಲ್ಲೇನ ಪ್ರಶಾಂತ್ ಕುಕ್ಕುದಕಟ್ಟೆ
ಡ್ರೋನ್ ಕ್ಯಾಮರಾಡೆ ಬಾರಿಪುರ್ಲುಡು ಈ ಕಾರ್ಯಕ್ರಮದ ಚಿತ್ರೀಕರಣ ಮಲ್ದನಂಚಿನ ಸವಿನ್ ಅಣ್ಣ ಧೂಮಾವತಿ ಫ್ರೆಂಡ್ಸ್ ಪೊಳಿಪು ತಂಡದಾಗ್ಲಿ ಅವರು ಬರ್ತಾರೆ. ಧೂಮಾವತಿ ಫ್ರೆಂಡ್ಸ್ ಎಡಮೇರ್ ತಂಡದಾಗ್ಲಿ ಸೊಂಟಗಾರಿಕೆ ವಿಭಾಗಡೆ ಮಿಥುನ್ ಪೊಲಿಪು ಈ ಮೇರೆಗೆ ವೈಯಕ್ತಿಕ ಬಹುಮಾನ ತೆಗೆದಿದೆ. ಆ ಬಹುಮಾನ ಈ ಪೊರ್ತುಡು ಪಟ್ಟೊಂದಿಲ್ಲ ಅರ್ನ ಪರವಾದ ಅರ್ನ ತಂಡದ ಸದಸ್ಯೆ ಈ ಬಹುಮಾನ ಸ್ವೀಕಾರ ತಂದುಲ್ಲೇರೆ. ಅಂಚನೆ ಇಣಿತ ಕೂಟದ ಹಗ್ಗಜಗ್ಗಾಟದ ಭಜನೆ ಬಹುಮಾನ ಧೂಮಾವತಿ ಫ್ರೆಂಡ್ಸ್ ಎಡ್ಮೇರೆ ಏ ತಂಡದಾಗ್ಲಿ ಈ ಬಹುಮಾನಲ್ಲ ಆ ತಂಡದ ಸದಸ್ಯೆ ಸ್ವೀಕಾರ ಮಾಡ್ತಂದುಲ್ಲೇರೆ. ಬಲೆ ಧೂಮಾವತಿ ಫ್ರೆಂಡ್ಸ್ ಎಡಮೇರೆ ಏ ತಂಡದಾಗ್ಲಿಗೆ ಇನಿತ ಹಗ್ಗಜಗ್ಗಾಟದ ಪ್ರಥಮ ಬಹುಮಾನ. ಸ್ಪರ್ಧೆಯಲ್ಲಿ ಭಾಗವಹಿಸಿನ ಮಾತ ತಂಡದಾಗ್ಲಿಗೆ ಸ್ಪರ್ಧೆಯಲ್ಲಿ ಭಾಗವಹಿಸಿನ ಮಾತ ಕ್ರೀಡಾಪಟುಗಳಿಗೆ ಸ್ಪರ್ಧೆಯ ವೀಕ್ಷಣೆ ಮಲ್ಪರ ಬೈದಿನ ಕ್ರೀಡಾಭಿಮಾನಿ ಬಂಧುಗಳಿಗೆ ಪ್ರತ್ಯಕ್ಷ ಪರೋಕ್ಷವಾದ ಸಹಕಾಯ ಮಲ್ದನ ಮಾತೆರೆಗಳ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದಿಲ್ಲ. ಅಂಚನೆ ವೇದಿಕೆ ಪುರಂಚಿನ MK ಫ್ರೆಂಡ್ಸ್ ಆಗ್ಲಿ ಬರೋಡು ಮಾತ ಸದಸ್ಯರ ವೇದಿಕೆ ಬೋರ್ಡು ಬಂದು ಭಿನ್ನ ಮಲ್ತೊಂದಿಲ್ಲ. ಇಣಿತ ಗಣ್ಯರ ಸಾಲಡಿ ಭಿನ್ನರ ಸಾಲರ ಜೊತೆ ನೆಂಚಿನ ಕರ್ನಾಟಕ ಸ್ಟೋನ್ ಕ್ರಷರ್ ಆನರ್ಸ್ ಅಸೋಸಿಯೇಷನ್ ಫೆಡರೇಷನ್ ಗುರಿಕಾರ್ರೆ ಗೌರವಾನ್ವಿತ ಡಾಕ್ಟರ್ ರವೀಂದ್ರ ಶೆಟ್ಟಿ ಬಜಗುಳಿ ಮೇರೆಗೆ ಸೇರಿದ ಸಮಸ್ತ ಬಂಧುನ ಪ್ರಭಾದೆ ಧನ್ಯವಾದ ಸಮರ್ಪಣೆ ಮಲ್ತುದು. ಶ್ವೇತರಿಗೆ ನೆಂಪದ ಕಾಣಿಕೆ ನೀ ಪೊರ್ತುಡು ಸಂದೈತ ಮಲ್ತುದಿಲ್ಲ. ಅಂಜನೆ ಬೋಳ ಪ್ರಶಾಂತ್ ಕಾಮತ್ತಿರ್ಲ ಈ ಪೊರ್ತು ನಮ್ಮಡಪ್ಪ ಉಪಸ್ಥಿತರಾದುಲೇರೆ ಅರೆಗಳ ಸೇರಿದ ಸಮಸ್ತ ಬಂಧುನ ಪ್ರಭಾದೆ ಧನ್ಯವಾದ ಸಮರ್ಪಣೆ ಮಲ್ತುದಿಲ್ಲ. ಅಂಜನೆ ಹರೀಶ್ ಪಕ್ಕಲ ಉದ್ಯಮಿಲು ಅರೆಗಳ ಸೇರಿದ ಸಮಸ್ತ ಬಂಧುನ ಪರವಾದೆ ಧನ್ಯವಾದ ಸಮರ್ಪಣೆ ಮಲ್ತುದಿಲ್ಲ. ವೇದಿಕೆ ಪಂಚಿನ ಮಾತ ಗಣ್ಯರಿಗೆ ಅವಿನಾಶ್ ಶೆಟ್ಟಿಗಳ ಸೇರಿದ ಸಮಸ್ತ ಬಂಧುನ ಪರವಾದೆ ಧನ್ಯವಾದ ಸಮರ್ಪಣೆ ಮಲ್ತುದಿಲ್ಲ. ಅಂಜನೆ ಮಾತೆರೆಗಳ ಪ್ರತ್ಯಕ್ಷ ಪರೋಕ್ಷವಾದ ಸಕಾಯ ಮಲ್ದನ ಮಾತ ಬಂಧುಲೆಗಳ ವಂದನೆ ಅಭಿನಂದನೆ ಸಂದೈತ ಮಲ್ತೊಂದು 4ನೇ ವರ್ಷದ ಕಾರ್ಯಕ್ರಮಕ್ಕೆ ಮುಗಿತಲೆದ ಪರದನೆ ಪಾಡುವ ನಾನು ದುಮ್ಮು ನಡಪನಂಚಿನ ಕಾರ್ಯಕ್ರಮಗಳ ನಿಗಲ ಪೂರ್ಣ ರೀತಿಯ ಸಹಕಾರ ಇಪ್ಪಡೆ ಕಾರ್ಯಕ್ರಮ ಪೊರ್ಲಾವಡು ಪನ್ಪನಂಚಿನ ಇರಾಧನೆ ವ್ಯಕ್ತಪಡಿಸ ಒಂದು ಈ ಕಾರ್ಯಕ್ರಮಕ್ಕೆ ಈ ಪೊರ್ತುಡು ಮುಗಿತಲೆ ಬರೆಯ ಒಂದುಲ್ಲ ಮಾತೆರೆಗಳ ಎಡ್ಡೆಪ್ಪದ ಸಾಧಿಯಾವಡೆ ಸರ್ವೇ ಜನ ಸುಖಿನೋ ಭವಂತು. ಈ ಕಾರ್ಯಕ್ರಮಕ್ಕೆ ಭದ್ರಂ ಶುಭಂ ಮಂಗಲಂ.